ಪದಾಧಿಕಾರಿಗಳ ಸಂಭವ ಸಡಗರಡು ಪತ್ತಿ ಬಿನ್ನೆರೆ ಎತ್ತಿ ಬಿನ್ನೆರೆ ಸೇತಿ ಬಿನ್ನೆರೆ ಆತ ಬಿನ್ನೆರ್ನಕಲ ಓಳಗಳು ಎಲ್ಲ ಯಜಮಾನನಕಲ ಭಾಗವಹಿಸೋದೊಟ್ಟಿಗೆ ವರ್ಷ ಪ್ರತಿ ಈ ವರ್ಷದ 31ನೇ ವರ್ಷದ ಪುತ್ತೂರದ ಕೂಟ ಭಾರಿ ಸಂತೋಷ ಸಂಭ್ರಮಡು ಉದಿಪಾನ ಉಂಡು. ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿ ಅಧ್ಯಕ್ಷರು ಮುಳಿಯ ಕೇಶವ ಪ್ರಸಾದರ್ನ ಇಲ್ಕೈ ಮಾತ ಬಿನ್ನೆರ್ನ ಸೇರುವಿಕೆದೊಟ್ಟಿಗೆ ಪೂರ್ಣದೊಟ್ಟಿಗೆ ಸಹಕಾರದೊಟ್ಟಿಗೆ ಸಂಭ್ರಮದ ಪುತ್ತೂರದ ಕೂಟ ಮೇಲೈಸದೆ ಉದಿಪನಾಡೆ ಸರ್ವ ದೈವಿಕ ಶಕ್ತಿಲಿನ ಸ್ಮರಣೆದೊಟ್ಟಿಗೆ 30 ವರ್ಷದಿಂಚಿ ನಡತೊಂದು ಬತ್ತನ ರೀತಿ ರಿವಾಜಿದೊಟ್ಟಿಗೆ ಪೂರ್ವ ಪದ್ಧತಿದ ಕಟ್ಟು ಕಟ್ಲೆದೊಟ್ಟಿಗೆ ನಡತೊಂದು ಬರ್ಪಣ ಕೂಟನೆ ಅವು ಪುತ್ತೂರದ ಕೂಟ ಭಾರಿ ಸಂತೋಷ ಸಂಭ್ರಮಡು ಉದಿಪನಾಥನೆ. ನಮ್ಮ ಕೂಟಕ್ಕೂ ನಮ್ಮೊಟ್ಟಿಗೆ ಬತ್ತದ ಮುಖ್ಯ ಬಿನ್ನೆರಾದ ಮಾರ್ಗದರ್ಶಕರಾದ ಪಾರು ಪಡೆಯುವ ಪುನಾರು ಸುಧಾನ ವಸತಿಯುತ ಶಾಲೆದ ಸಂಚಾಲಕರು ಮಾರ್ಗದರ್ಶಕರಾಯಿನ ರೆವರೆಂಡ್ ಫಾದರ್ ವಿಜಯ್ ಹಾರ್ವಿಂಡ್ರೆ ಅರೇನು ಅತ್ಯಂತ ಪ್ರೀತಿಡಿ ವೇದಿಕೆಗೆ ಸ್ವಾಗತ ಮಾಡ್ತದಲ್ಲ. ಮಾತ ಬಿನ್ನೆರ್ ನಕಲಿ ಅಧ್ಯಕ್ಷರು ಸಂಚಾಲಕರು ಮಾತ ಬಿನ್ನೆರ್ ನಕಲಿ ಮಾಧ್ಯಮದಕಲಿ ಮಿತ್ತ ಚಾವಡಿಗೆ ಬತ್ತ ಸೇರೊಂದು ಈ ಉದಿಪಣದ ಲೇಷನೆ ಪೊರ್ಲು ಮಲ್ತು ಹಲೋ ನಾಯರ್ದ ಇಲ್ಲ ಎರಡನೇ ಯಜಮಾನಿಯರನ ಗಮನಗನ್ನ 10:30 ಗಂಟೆಗಿಂತ ಸಮಯ ಕೊಡ್ದಿತ್ತ ಗಂಟೆ 10:45 ವ್ಯವಸ್ಥೆ ಮಾತು ದಿಕ್ಕೆಲ್ಲ ಪಾಲ್ದಾರನಗಳು ಸಮಯಕ್ಕೆ ಸರಿಯಾದ ಎರು ಜಪ್ಪುಡ ದಾಲಾ ದಾಕ್ಷಿಣ ಮಲ್ಪೊಡ್ಚಿ ಮುಲ್ಪ ಮಾತ ವ್ಯವಸ್ಥಾಪಕರು ತೀರ್ಪುಗಾರರು ಬರವಣಿಗೆ ದಕ್ಕಲು ನಿಕ್ಕಲ ಕಾತೊಂದುಳ್ಳೇರು ನಿಕ್ಕಲೆಗೆ ಉಜೀತದ ಸಮಯ ಕೊಲ್ಪ ಹಿಡಿದು ಮುಕ್ಕ ನಿಕ್ಕಲು ಸೀದಾ ಚಾನ್ಸ್ ಗಿಡ ಗೇಟ್ ದಡೆ ಪೋಡು ಪತ್ತೊಂಜಿ ಗಂಟೆ ಉಳೈ ಮಾತ ಎಲ್ಲ ಜಪ್ಪಾದಾವಳು ಐದು ಮುಕ್ಕ ಬತ್ತನಗಳಿಗೆ ನೇರವಾದ ಗೇಟ್ ದಲ್ತು ಬತ್ತದ ದಿಕ್ಲೆ ಮುಲ್ಪಡ್ದು ಪಾಸ್ ತೊಲ್ಪೋಡು. ಇದು ಪುತ್ತೂರದ ಕಂಬಳ ಮಹಾಲಿಂಗೇಶ್ವರ ದೇವರನ ದೇವರ ಮಾರಣ ನಡಪನ ಕಂಡ ಅಂಚದಿಪ್ಪನಾಗ ಪುತ್ತೂರದಲ್ಲ ಕೆಲವು ವಿಶೇಷವಾದ ಪ್ರಕಟಣೆಯಲ್ಲಿ ದಿಕ್ಲು ಕೆಮ್ಮಿಕೊಡೋದು ಕೇಳೋಡು ದಯಮಂಡ ಕಂಬಳ ಬೇಗ ಮುಗಿಯೋಡು. ಆ ಸುಧಾರಿಕೆ ವ್ಯವಸ್ಥಾಪಕರಿಗೆ ಮಾತ್ರ ಇರಲೇ ಯಜಮಾನಿಯರಿಗೆಲ್ಲ ಆ ಜವಾಬ್ದಾರಿ ಉಂಟು. ದಯದೀದು ಕೆಬಿ ಕೊರತು ಕೇಳೊಳ್ಳೆ ಮಸ್ತ್ ಮಾತ ಇರಲಿಲ್ಲ ಒರೋನೆ ಎದುರು ಪೋದು ಪಿರಾವ್ ಬರಿಯಾರ ರಡ್ಡನೇ ಸರ್ತಿ ಏರೆಗಳ ಪಿರಾವ್ ಪೋಯಾರ ಅವಕಾಶ ಹೆಜ್ಜಿ ದಯದೀತಿ ಕೆಬಿ ಕೊರಲ್ಲ ಜಪ್ಪಾವನಿಗೆ ದುಂಬೆ ನಿಕಡ ಬರೋದಿಲ್ಲ. ಹಲೋ ನಿರಂಜನ್ ರೈಕ್ಲೆ, ಹಲೋ ನಿರಂಜನಣ್ಣ ದಾದ ಬಡ್ಡ ಎರ್ಲಿ ಜಪ್ಪೇರಣ್ಣಗೆ ನಮ್ಮ ಮೂಲು ಅಕ್ಲಿಗೆ ಸ್ವಾಗತ ಮಲ್ಪೇರ ಸಮಿತಿದ ಅಧ್ಯಕ್ಷರು ಪೂರ ಪದಾಧಿಕ ಲೆಪ್ಪುಲೆ ಬತ್ತಿಗುಳ್ಳೆ ಎಂಕಲ ಬರ್ಪ ನಿನ್ನೆ ಒಂದು ಹೆಚ್ಚಾಡ 15 ನಿಮಿಷದ ಕೊಡ್ತು ಶಶಿಕಿರಣ್ ರೈ ನೂಜಿ ಬೈಲ್ರಿಗೆ ಚಾಲು ಪಾಠ ಇತ್ತು ಬೋಧ ವ್ಯವಸ್ಥೆದ ಕೊಡ್ತಾ ಪಲ್ಲೆ ಜವಾಬ್ದಾರಿ ಬೋರ್ಡ್ ಆ ಏರಿಯಾದ ಜವಾಬ್ದಾರಿ ತಕ್ಕ ಉಳ್ಳೇರಿ ಅತ್ತ ಸುಧಣ್ಣ ಭಾರಿ ಜಾಗ್ರತೆ ಅಡಿಪಡೋದು ಭಾರಿ ಜಾಗ್ರತೆ ಉಂಡ ಬಯ್ಯ ಬಿಟ್ಟ ಭಾರಿ ಜಾಗ್ರತೆ ಉಂಟು ಅತ್ತ ಎಲ್ಲ ಕಬ್ಬಳ ಮುಗಿನಾಡಿ ಬಿಟ್ಟ ಅದು ಎಲ್ಲ ಬಯ್ಯ ಬಿಟ್ಟ ಬನ್ನಿ ಎಲ್ಲ 10 ಗಂಟೆ ಬಹುಮಾನ ವಿತರಣೆ ಅದು ಯಾವಡು ಏಪ ಎಲ್ಲೇ ಅದು ಕಾಂಡೆನಾ ಕಾಂಡೆ ಕಾಂಡೆ ಸರಿ ಸರಿ ನಿರಂಜನ 10 ಗಂಟೆದ ಸಮಯ ಕೊಡ್ತಾ ಸರಿ ಯಾರೋ ನೀ ಪ್ರಾರಂಭ ಮಲ್ಪಡ ಉದಿಪಣದ ಎಸ್ ದೇವರು ನೋಡಪ್ಪ ಅವರು ನಿತ್ಯ ನಿರಂತರವಾದ ನೆತ್ತಿಗೆ ನಿರಳಾದ ಕಾಪುನ ಸೀಖ ಸಂಕಟಗಳಿಗೆ ಪಣಿಮರ್ದಾದ ಕಾಪುನ ನಮ್ಮ ಏಪಲ ನಂಬುನ ನಮ್ಮ ಆರಾಧ್ಯ ಮೂರ್ತಿ ಪುತ್ತೂರದ ಮುತ್ತು ಶ್ರೀ ಮಹಾಲಿಂಗೇಶ್ವರ ದೇವರನ್ನ ಪುಣ್ಯ ಪಾದೊಲೆಗೆ ಪೂಜ್ಯ ಪಾಡೊಂದು ಅಡ್ಡಬೂರೊಂದು ಪ್ರಸಾದನು ಸ್ವೀಕಾರ ಮಲ್ತೊಂದು 30 ವರ್ಷ ದಿಂಚಿ ನಡತೊಂದು ಬರ್ಪುಣ ಕೂಟೋಣಿ ಆ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟ ಅಪ್ಪೆ ಬಲ್ನಾಡು ಉಲ್ಲಾಳ್ತಿ ಅಪ್ಪೆನ ಚನ್ನನಾಯಕ ದೈವದ ಪ್ರಸಾದವನ್ನು ತಂದು ಅಷ್ಟಕುಲ ನಾಗಬ್ರಹ್ಮರಿಗೆ ತಂಬಿಲಾದಿ ಪರ್ವಲೆನ ಕೊರೊಂದು ಮಣ್ಣದ ಮಲ್ಲಾಯಿ ನಮ್ಮುಣ ಉಲ್ಲಾಯಿ ಪನ್ಪುಣ ಪುಣ್ಯಕೀರ್ತಿನ ಪಡೆಯೊನ್ನ ನಾಗದೇವರಿನ ಪ್ರಸಾದ ತಂದು ತಂಬಿಲಾದಿ ಪರ್ವಲೆನ ದೇವರಿಗೆ ದೈವ ದೇವರಿಗೆ ಸಂದಹಿತ ಮಲ್ತೊಂದು ಕಾಣತ್ತೋರು ನಾಲ್ವರು ದೈವಗಳನ್ನ ಅಡೆ ಪೋದು ಪೂಜಾ ವಿಧಿವಿಧಾನವನ್ನು ಕೊರೊಂದು ಪ್ರಸಾದನು ಸ್ವೀಕಾರ ಮಲ್ತೊಂದು ಧರ್ಮಸ್ಥಳದ ಮಂಜುನಾಥ ದೇವರನ್ನ ಪ್ರಸಾದವನ್ನು ಕೊಡುತ್ತದೆ ಮಾತ ಪ್ರಸಾದಲ ಈ ಕಂಬುಲ ಸಮರ್ಪಣ ನಡಪೋಡು ನಾಡ ಉದಿಪಣದ ಪೊರ್ತುಡಿ ಬಾರಿ ಪೊರ್ಲೋಡು ಮಾತೆರ್ನ ಸೇರೊಂದು ಪ್ರಸಾದವನ್ನು ಪಾಡದ ಕರೆಕ ಪಾಡದು ಉದಿಪನಾಪನ ಕೂಟೋಣಿ ಪುತ್ತೂರ್ದ ಕೋಟಿ ಚೆನ್ನೈ ಜೋಡುಕರೆ ಕಂಬುಲ ಕೂಟ. ರಾಜಶ್ರೀ ಪದ್ಮವಿಭೂಷಣ ಡಾಕ್ಟರ್ ಡಿ ವೀರೇಂದ್ರ ಹೆಗ್ಡೆರ್ನ ಶುಭಾಶೀರ್ವಾದದೊಟ್ಟಿಗೆ ಆನಿ ಜಯಂತ ರೈಕುಲು ಅಪಗದ ಶಾಸಕರಾಯಿನ ಮಾನ್ಯ ವಿನಯ್ ಕುಮಾರ್ ಸೊರಕೆರ್ನ ಒಂದು ಸಹಕಾರವನ್ನು ಪಡೆಯೊಂದು ಈ ತುಳುನಾಡ್ದ ಮಲ್ಲಾದಿಗೆದ ಈ ಕಲೆ ಮೇಲೈಸೋಡು ಪುತ್ತೂರ್ದ ದೇವರನ್ನ ಎದುರುಡು ನನೊಂಜಿ ಜಾತ್ರೆದ ಲೆಕ್ಕ ಈ ಕಂಬುಲ ಪರ್ವದ ಲೆಕ್ಕ ನಡತ ಬರಡು ಪನ್ಪುನ ಮಾತ ತುಳುವಪ್ಪೆ ಜೋಕುಲ್ನ ಮಲ್ಲ ಮನಸ್ಸು ದೊಟ್ಟಿಗೆ ಅರಲ್ದ ಬತ್ತನ ಕೂಟನೆ ಅವು ಪುತ್ತೂರ್ದ ಕೂಟ. ಅವೆದ್ದು ಬೊಕ್ಕನ ನಾತನೆಕ್ ದುನ್ನ ಬನ್ನೋಡು ದಿಂಜಾಯಿನಾರು ಕೀರ್ತಿಶೇಷ ಮುತ್ತಪ್ಪ ರೈಕುಲು. ಜಯ ಕರ್ನಾಟಕದ ಸಂಸ್ಥಾಪಕರಾದ ಪುತ್ತೂರ್ದ ಮಣ್ಣುದಾರ ಒಂದು ಈ ಕಲೆ ಕೃಷಿ ಪ್ರಧಾನವಾಯಿನ ಈ ಕಲೆಕ್ ನನಾತ್ ಇಂಬು ಪೊರ್ಲುಡು ಕೊರ್ನಾರು ಮುತ್ತಪ್ಪ ರೈಕುಲು. ಅಂಚ ಮಾತೆರ್ನಲ ಇನಿ ಮಾನ್ಯ ವಿನಯ್ ಕುಮಾರ್ ಸೊರಕೆರ್ನ ಗೌರವ ಅಧ್ಯಕ್ಷತೆ, ಎನ್ ಚಂದ್ರ ಶೆಟ್ಟರ್ನ ಅಧ್ಯಕ್ಷತೆ, ಸಂಚಾಲಕರು ವಸಂತ್ ಕುಮಾರ್ ರೈ ಜಯಂತ ರೈಕಲ್ನ ಸಹೋದರಿ, ಐಕು ದುಂಬುದ ಸಂಚಾಲಕರಾದಿತ್ತನಾರು ಕೀರ್ತಿಶೇಷ ಸುಧಾಕರ ಶೆಟ್ರು. ನೆಲ್ಲಿಕಟ್ಟೆ ಸುಧಾಕರ ಶೆಟ್ರು ದೇವರನ್ನ ಮಾಲಿಂಗೇಶ್ವರ ದೇವರನ್ನ ವ್ಯವಸ್ಥಾಪನಾ ಸಮಿತಿಯ ಅಧ್ಯಕ್ಷರ ಒಂದು ಕಿಲ್ಲ ಮೈದಾನದ ಶ್ರೀ ಮಹಾಗಣೇಶೋತ್ಸವದ ಪೊರ್ಲುದ ರುವಾರಿಯ ಒಂದು ಆ ಸಾರಥ್ಯನ ಪತೊಂದು ಮಾತ ಭಾಗೊಡ್ಲ ದೈವ ದೇವನ ಜನಪದ ಕ್ರೀಡೆದ ಈ ನಮ್ಮ ಕಂಬುಲ ಕೂಟದಲ ಸಂಚಾಲಕರ ಒಂದು ಇಲ್ಲೇ ಮುಟ್ಟ ಕರಿ ವರ್ಷ ಮುಟ್ಟ ನಮ್ಮಕ್ಕೆ ಬಾತ ಪೂರ್ತಿ ಕೊಡ್ದು ಮಾರ್ಗದರ್ಶನ ಕೊಡ್ನಾರು ಆ ಸುಧಾಕರ್ ಶೆಟ್ರು, ನೆಲ್ಲಿಕಟ್ಟೆ ಸುಧಾಕರ್ ಶೆಟ್ಟರೆಲ್ಲ ಈ ಸಂದರ್ಭಡು ನೆನಪು ಮಂತೊಂದು ಇತ್ತೆ ಬತ್ತಿನ ಮಾತ ಬಿನ್ನೆರಿಗೆಲ್ಲ ಬತ್ತಿ ಬಿನ್ನೆರಿಗೆ ಪೊರ್ಲುದ ಮರ್ಯಾದೆ ಕೊರ್ಪುನಾರು ನಮ್ಮ ಕಂಬಳ ಸಮಿತಿದ ಅಧ್ಯಕ್ಷರೇ, ನಂಗೆ ಮಾತ್ರೆಗಳ ಮಾರ್ಗದರ್ಶಕರ ಒಂದು ಕಂಬಳ ಕೂಟಗೊಂಜಿ ದೇಕಿನ ಕೊರ್ನಾರು ಎಂಗಳ ಮಾತೆರ್ನಲ್ಲ ಹಿರಿಯ ಸಹೋದರ ಸಮಾನರಾಯಿನ ಎನ್ ಚಂದ್ರ ಶೆಟ್ರು ಬತ್ತಿನ ಮಾತೆಗಳ ಪ್ರೀತಿದ ಸ್ವಾಗತ ಮಲ್ತೊಂಡು ಪಂದು ವಿನಂತಿ ಮಲ್ತೊಂದುಲ್ಲೆ. ಮಾಲಿಂಗೇಶ್ವರ ದೇವರೇನ ಆಶೀರ್ವಾದ ನಟ್ಟೊಂದು 31ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ 30 ವರ್ಷಕ್ಕೂ ತುಂಬು ದಿವಂಗತ ಎನ್ನ ಆತ್ಮೀಯರಾಯನ ಜಯಂತ್ ಕುಮಾರ್ ರೈಕಲ್ಲ ಮಠದ ಬೆಟ್ಟು ದಿವಾಕರ್ ರೈಕ್ಲ ದಿವಂಗತ ದಿವಾಕರ್ ರೈಕಲ್ನ ನೇತೃತ್ವಡು ಆ ಟೈಮ್ಡು ಪುತ್ತೂರದ ಶಾಸಕರಾಯನ ವಿನಾಯಕ್ ಕುಮಾರ್ ಸೊರಕೆಂಬೆನ ಗೌರವಾಧ್ಯಕ್ಷತೆ ಪುತ್ತೂರದ ಮಾಲಿಂಗೇಶ್ವರ ದೇವರ ನೇತೃತ್ವದ ದೇವರ ಮಾರ್ಗದ್ದೇಳಿ ಈ ಕಂಬಳ ಕೂಟ ಪ್ರಾರಂಭ. ಅಪ್ಪಾಗ ಮಾತೆರ್ಲ ಎಂಕಲ್ಪುರ ಸೇರಿದು ಸಮಾಧಾನದ ಮೂಲಕ ಕರೆ ಪ್ರಾರಂಭ ಆಂಡು. 5 ಬೊಕ್ಕ 2 ವರ್ಷದೊಕ್ಕ ಜಯಂತ್ ಕುಮಾರ್ ರೈಕ್ಲು ತಿರುಪೋಯರು. 5 ಬೊಕ್ಕ 10 ವರ್ಷದ ಬೊಕ್ಕ ಈ ಕಂಬಳದ ಸಾರಥ್ಯನು ದಿವಂಗತ ಹಿರಿಯರಾಯನ ಅಣ್ಣೆ ಮುತ್ತಪ್ರೈಕಲ್ನ ಸಾರಥ್ಯುಡು ಈ ಪುತ್ತೂರು ಕಂಬಳ ನಡತೊಂದು ಬತ್ತನು. ಈ ಪುತ್ತೂರು ಕಂಬಳನು ಒಂಜಿ ಭಾರಿ ಪೊರ್ಲುಡು ಭಾರಿ ಒಂಜಿ ವಿಜೃಂಭಣೆ ನಮ್ಮ ಪುತ್ತೂರು ಕಂಬಳ ಆಚರಣೆ ಮಲ್ಪಿರ ಕಾರಣ ಇತ್ತಂದ ಅವು ದಿವಂಗತ ಮುತ್ತಪ್ರೈಕಲು. ಆ ಪೊತ್ತುಗು ಮುತ್ತಪ್ರೈಕಲಿಗೆ ಹುಷಾರಿದ್ದಂದಿಪ್ಪುಗ ಕೆಲವು ಜನ ಪೂರ ಅಪಸ್ವರ ಶುರು ಆಂಡದ ಆಂಡ ಪುತ್ತೂರು ನನ್ನ ಕಂಬಳ ಆ ರೀತಿಯ ಕಂಬಳ ಮಲ್ಪೇರ ಉಂಡ ಮುಗುಲು ಪನ್ಪುನ ಪಾತೆರ ಬತ್ತನು. ಅಪ್ಪಗ ನಮ್ಮ ಕೆಲವು ಆತ್ಮೀಯರ್ನಗಲಿ ಒಂಜಿ ಉಮೇಶ್ ನಾಡಾಜಿರು, ಬುಕ್ಕೊಂಜಿ ರಾಧಾಕೃಷ್ಣ ನಾಯ್ಕರು, ಬುಕ್ಕೊಂಜಿ ಪಂಜುಗುಡ್ಡೆ ಈಶ್ವರ ಭಟ್ರು, ಭರತ್ ಬುಕ್ಕ ಅಜೀಶ್ ಶೆಟ್ಟಿ, ಬುಕ್ಕ ಗಂಗಾಧರ್ ಶೆಟ್ಟಿ, ಶಿವರಾಮ ಆಳ್ವ ಮುಗುಲ್ಪುರ ಪಂಡೇರು ವಾ ನಮ್ಮ ಪುತ್ತೂರು ಕಂಬಳ ಉಜ್ಜರಬಲ್ಲಿ ನಮ್ಮ ಇನ್ನು ಆಚರಣೆ ಕಂಬಳನು ನಡಪ ಒಂದು ಪೋಡು ಒಂದು ಪಂಡಿತ್ತಿರು. ಅದಕ್ಕೆ ಪೂರಕವಾದ ಈ ವೇದಿಕೆ ಮಾತ್ರ ಇನ್ನಿ ಮುಟ್ಟ ನಾಲ್ಕು ಈ ಕಂಬಳ ನಡಪೇರ ಸಂಪೂರ್ಣ ಸಹಕಾರ ಕೊರ್ನಾಗಲಿ ಈ ವೇದಿಕೆ ಉಳ್ಳೇದು. ದಾಯ ಪನ್ಪೆ ಬಂಡ ಕಂಬಳ ವರ್ಷ ಎಂಕ್ಲು ಪುತ್ತೂರು ಕಂಬಳ 10 ವರ್ಷಕ್ಕೂ ಪ್ರಥಮ ಬಾರಿಗೆ ಸ್ಟಾರ್ಟ್ ಮಾಡ್ತಾನೆ 2 ಪವನ್ ಪುತ್ತೂರು ಕಂಬಳ ಐದುಕೈತ ಮಾಂತ ಕಂಬಳ ಅಟ್ಲ 2 2 ಪವನ್ ಬಂಗಾರ ಕೊರೊಂದುಲ್ಲೇರು. ಅಪ್ಪಗ ಒಂಜಿ ಪವನ್ ನಮ್ಮ ಕೇಶವ ಪ್ರಸಾದ್ ಮುಳಿಯರು ಅಪ್ಪಗಡ್ದು ಒಂಜಿ ಪವನ್ ಕೊರೊಂದಿದ್ದೇರು. ಅಪ್ಪಗ ಪಣ್ಣೊಂದಿದ್ದೇರು. ಅಪ್ಪಗ 3,000 ರೂಪಾಯಿ ಇತ್ತು, ಇತ್ತ 50,000 ರೂಪಾಯಿ ಆತನ ಪಣೊಂದುಲ್ಲೇರು. ನಾನ್ಲ ಉಂತಾದ ಕೊರೊಂದುಲ್ಲೇರು. ದಾನ್ನ ನಮ್ಮ ಯೋಗ ದಯಬಂಡ ಆರ್ನಕೈಟಿ 4 ವರ್ಷದ ಕಂಬಳನ 6 ಕೊಲ್ಪದ ಕಾರ್ಯಕ್ರಮ ಉದ್ದೀಪನ ಮಲ್ಪುನ ಒಂಜಿ ಅವಕಾಶ ಆರೆಗ್ಲ ತಿಕ್ಕನು ಎಂಕ್ಲೆನ ಸೌಭಾಗ್ಯ. ಅಂಚನೆ ಪುತ್ತೂರದ ಕಂಬಳ ಈ 31ನೇ ವರ್ಷದ ಕಂಬಳ ಈ ವೇದಿಕೆಡು ಇನಿ ಕಾಂಡೆ ಉದ್ದೀಪನ ಮಲ್ತೇರು ಕೇಶವ ಪ್ರಸಾದ್ ಮುಳಿಯರು. ಆರೆಗ್ 4 ವರ್ಷಡು ಈ ನಮ್ಮ ಕಂಬಳದ ಕಾರ್ಯಕ್ರಮ ಉದ್ದೀಪನ ಮಲ್ತನ ಕೇಶವ ಪ್ರಸಾದ್ ಮುಳಿಯರಿಗೆ ಆರೆಗ್ಲ ಒಂಜಿ ಕಂಬಳದ ದುಂಬುಡ್ದೇ ನಂಟುಂಡು. ಅಂಚಾದು ಆರೆಗ್ ಎಂಕ್ಲ ಕಂಬಳ ಸಮಿತಿ ಪರವಾದ ತುಂಬು ಹೃದಯದ ಸ್ವಾಗತನು ಪಣ್ಣೊಂದುಲ್ಲೆ. ಯಾನು 14ನೇ ವರ್ಷದ ಅಧ್ಯಕ್ಷೆಯಾದ ಪುತ್ತೂರು ಕಂಬಳದ ಐಕು ತುಂಬಳ ಇಂಕಲ ಹಿರಿಯರ್ಲ ಮಾರ್ಗದರ್ಶಕರ್ಲ ಆದನ ಎನ್ನ ಊರು ಸೌನೂರ್ದ ಶಿಲ್ಪಿಲಿಂದೇ ಪಣ್ಪಣೆ ಸೀತಾರಾಮ್ ರೈಕ್ಲಿ ಆರು ಎಂಕ್ಲೆಗ್ ಆನೇರ್ದು ಇನ್ನಿಮುಟ್ಟಲ ಸಂಪೂರ್ಣ ಸಹಕಾರ ಕೊರ್ದು ಈ ಸಮಾರಂಭದ ಅಧ್ಯಕ್ಷ ಸ್ಥಾನವನ್ನು ಆರೇ ವಹಿಸುವುದಿಲ್ಲ ಇನ್ನಿಮುಟ್ಟಲ ಆರೇಗ್ಲ ಕಂಬಳ ಸಮಿತಿ ಪರವಾದ ಪೂರ ಜನಕಲ ಪರವಾದ ಹಾರ್ದಿಕವಾದ ಸ್ವಾಗತ ಪಣ್ಣೊಂದುಲ್ಲೆ. ಬುಕ್ಕೋರಿ ಬಿನ್ನೆ ನಮ್ಮ ಫಿಲೋಮಿನಾ ಕಾಲೇಜ್ ಪ್ರಿನ್ಸಿಪಾಲ್ ಭಾರಿ ಒಂಜಿ ಕ್ರಿಯಾಶೀಲವಾಯಿನ ಒಂಜಿ ವ್ಯಕ್ತಿ ನಮ್ಮ ಫಿಲೋಮಿನಾ ಕಾಲೇಜ್ ಪ್ರಿನ್ಸಿಪಾಲ್ ಆಯಿನ reverend father doctor Antony Prakash Monteiro ಇವರಿಗೆ ಕಮಿಲ ಸಮಿತಿಯ ಪರವಾಗಿ ಹಾರ್ದಿಕವಾದ ಸ್ವಾಗತವನ್ನು ಬಯಸ್ತಾ ಇದ್ದೇನೆ. ಮತ್ತೋರ್ವ ಬುಕ್ಕೋರಿ ಬಿನ್ನೆ ಮಾಂತೆರೆಗಳ ಚಿರಪರಿಚಿತರಾಯಿನಾರು ಡಾಕ್ಟರ್ ಸುರೇಶ್ ಪುತ್ತರಾಯರು ಆರಿಗೆ 6 ಮಂತ್ನ ಸೇವೆಗೆ ಕೋಡದ ಬೇಪಡುತ್ತಿಯೇ ಆರಿಗೆ ಒಂದು ಅವಾರ್ಡ್ ಸಿಕ್ಕಿದಂಗೆ ಸೆಂಟ್ರಲ್ ಗವರ್ಮೆಂಟ್ ಭಾರತ ಸರ್ಕಾರದ ಒಂದು ಅವಾರ್ಡ್ ಕೂಡ ಸಿಕ್ಕಿದಂಗೆ ಆರಿಗೆ ಪ್ರೀತಿ ತೀತಿ ನಮ್ಮ ಕಾರ್ಯಕ್ರಮಕ್ಕೆ ಭಾಗವಹಿಸಿದ ಆರೇಗಳ ಸ್ವಾಗತವನ್ನು ಪಣ್ಣೊಂದುಲ್ಲೆ. ಬುಕ್ಕೋರಿ ಆತ್ಮೀಯರ್ಲ ಪುತ್ತೂರು ತಾಲೂಕುದ ಇಒ ಏಪೋಲ ತೆಲಿಕೆದ ಮೋನೆಡು ಮಾತೆರೆಡ್ಲ ಪಾತ್ರನಂಚಿನ ನವೀನ್ ಭಂಡಾರ್ಲು ನಮ್ಮ ವೇದಿಕೆ ಆರೇಗಳ ಸ್ವಾಗತ. ಬುಕ್ಕೋರಿ ಬಿನ್ನೆ ಏಪಲ ನಮ್ಮ ಒಬ್ಬೇ ಒಂಜಿ ಕಾರ್ಯಕ್ರಮಕ್ಕೂ ಆರ್ನಾಟೆ ಪೊಂಡ್ಲ ಒಂಜಿ ಬಾರಿ ಒಂಜಿ ಪೊರ್ಲುದ ನಮಕ್ ಪಾತ್ರ ಪಂಡದು ಬೇಸಾಯ ಮಲ್ಪುನಂಚಿನ ರೆವರೆಂಡ್ ಫಾದರ್ ವಿಜಯ ಆರ್ವೇಂಡ್ರು ಆರೇಗಳ ಕಮಲ ಸಮಿತಿ ಪರವಾದ ಸ್ವಾಗತ ಪಣ್ಣೊಂದುಲ್ಲೆ. ಬುಕ ಪುತ್ತೂರ್ದ ಎಂಗಳ ಉಪ್ಪಿನಂಗಡಿದ ದಂತ ವೈದ್ಯರ್ಲ ಆತ್ಮೀಯರ್ಲ ಉಪ್ಪಿನಂಗಡಿ ವಿಟ್ಲಾದ ಬ್ಲಾಕ್ದ ಅಧ್ಯಕ್ಷರಾಯಿನ ಡಾಕ್ಟರ್ ರಾಜಾರಾಮೇರುಲ್ಲೇರು ಆರೇಗಳ ಸ್ವಾಗತ ಪಣ್ಣೊಂದುಲ್ಲೆ. ಬುಕ್ಕೋರಿ ಎಂಗಳ ಹಿರಿಯರ್ಲ ಮಾರ್ಗದರ್ಶಕರ್ಲ ಆಯ್ನ ಮಾಜಿ ಆಡಳಿತ ಮುಕ್ತೇಶ್ವರ ಮೈಸಮಾತ್ರಿ ದೇವಸ್ಥಾನ ದುರ್ಗಾಮ ಪರಮೇಶ್ವರಿ ದೇವಸ್ಥಾನ ಕೆಯ್ಯೂರು ಎಂಕಲ ಹಿರಿಯರಾಯನ ಚೆನ್ನಪ್ಪ ಹಿರಿಯರ್ಲ ಆರೇಗಳ ಸ್ವಾಗತ ಪಣ್ಣೊಂದುಲ್ಲೆ. ಎಂಕಲ ಹಿರಿಯರ್ಲ ಪುತ್ತೂರದ ಮಾಜಿ ಶಾಸಕರ್ಲ ಎಂಕಲ ಕಂಬಳದ ಕೆಲವು ವರ್ಷದ ನಮ್ಮ ಕಂಬಳದ ಗೌರವ ಉಪಸ್ಥಿತಿ ಮತ್ತು ನಮಕ ಮಾರ್ಗದರ್ಶನ ಕೋರ್ಪಣ್ಣಂಚಿನ ಹಿರಿಯರಾಯನ ಅಕ್ಕ ಶಕುಂತಲಾ ಶೆಟ್ಟಿಗಳ ಕಂಬಳ ಸಮಿತಿ ಪರವಾದ ಹಾರ್ದಿಕವಾದ ಸ್ವಾಗತ ಪಣ್ಣೊಂದುಲ್ಲೆ. ಬುಕ್ಕೋರಿ ಬಿನ್ನೆ ಪುತ್ತೂರು ಜುಮ್ಮಾ ಮಸ್ಜಿದ್ ಅಧ್ಯಕ್ಷರು ಹಾಜಿ ಎಲ್ ಟಿ ರಜಾಕೇರುಳ್ಳೇರು ಆರೇಗಳ ಕಂಬಳ ಸಮಿತಿ ಪರವಾದ ಹಾರ್ದಿಕವಾದ ಸ್ವಾಗತ. ಬುಕ್ಕೋರಿ ಎಂಕಲ ಹಿರಿಯರ್ಲ ಹಿರಿಯರದ ಪಣಿಯರಾಪಜಿ వంట ಭಾರಿ ಆಕ್ಟಿವ್ ಲೇರು ಎಂಕ್ಲೇರ್ದಲ್ಲ ಭಾರಿ ಆಕ್ಟಿವ್ ಲೇರು ಆಂಡ ಆನಿ ಕಮಲ ಸುರೋಹಿನಿರ್ದು 30 ವರ್ಷ ಬತ್ತದ ಇತ್ತೆ 31 ವರ್ಷಗಳು ನಮ್ಮ ವೇದಿಕೆ ಉಳ್ಳೇರು ಬಯಲು ಗೊತ್ತು ಮಾರಾಪ ಸೆಟ್ರು ಆರೇಗಳ ಮಾತ್ರ ಪರವಾದ ಸ್ವಾಗತ ಪಣ್ಣೊಂದುಲ್ಲೆ. ಬುಕ್ಕೋರಿ ಬಿನ್ನೆ ನಮ್ಮ ಕಂಬಳ ಕುಟೋಡು ಏಪಲ ನಮ್ಮೊಟ್ಟಿಗೆ ಭಾಗವಹಿಸೋಣ ಸಂಜೆ ಪೂಜಾರಿ ಕೂರೇಲು ಆರೇಗಳ ಕಮಲ ಸಮಿತಿ ಪರವಾದ ಹಾರ್ದಿಕವಾದ ಸ್ವಾಗತ ಪಣ್ಣೊಂದುಲ್ಲೆ. ಬುಕ್ಕೋರಿ ಜಪ್ಪು ಮನ್ಕುತೋಟ ಅನಿಲ್ ಶೆಟ್ರು ಜಪ್ಪು ಕಮ ಜಪ್ಪಿನ ಮಗರ ಕಮಲದ ಅಧ್ಯಕ್ಷರಾಯಿನ ಆತ್ಮೀಯರಾಯಿನ ಅನಿಲ್ ಶೆಟ್ರು ಆರೇಗಳ ಸ್ವಾಗತ ಪಣ್ಣೊಂದುಲ್ಲೆ. ಬುಕ್ಕೋರಿ ಎನ್ನ ಆತ್ಮೀಯರ್ಲ ಒಂಜಿ ನಿವೃತ್ತ ಅಧಿಕಾರಿಗಳ ಆದಿತ್ಯನ ಮೌರೀಸ್ ಮಸ್ಕರೇನೆ ಸುಳ್ಳಿರೆ ಆರೇಗಳ ಕಮಲ ಸಮಿತಿ ಪರವಾದ ಹಾರ್ದಿಕವಾದ ಸ್ವಾಗತ. ಬುಕ್ಕ ಕಲ್ಲಗ ದೇವಸ್ಥಾನದ ಅಧ್ಯಕ್ಷರಾಯಿನ ಅಜಿತ್ ಕುಮಾರ್ ಜೈನ್ರು ವೇದಿಕೆ ಉಳ್ಳೇರು ಆರೇಗಳ ಸ್ವಾಗತ. ಬುಕ್ಕರಿ ಬಿನ್ನಿ ಭಾರಿ ವಿನಯ್ ಕುಮಾರ್ ಸೊರಕೆ 1985 ಪುತ್ತೂರು ಎಂ ಎಲ್ ಎ ಉತ್ತರಗಾರದು ಇನಿಮುಟ್ಟ ನಮ್ಮ ಬಾರಿಮಲ್ಲ ಆತ್ಮೀಯರು ಆರ್ಯಾಪು ಸಿ ಎ ಬ್ಯಾಂಕ್ದ ಅಧ್ಯಕ್ಷರ್ಲ ಒರಿ ನಾಯಕಿಲ ಆಯ್ನ ಮೊಹಮ್ಮದ್ ಅಲಿಯರು ವೇದಿಕೆರುಳ್ಳೇರು ಆರೆಗ್ಲ ಸ್ವಾಗತ ಪಣ್ಣೊಂದುಲ್ಲೆ. ಬುಕ್ಕೊರಿ ಆತ್ಮೀಯರು ರಮಣಾಥ್ ವಿಟ್ಲ ವೇದಿಕೆರುಳ್ಳೇರು ಆರೆಗ್ಲ ಸ್ವಾಗತ ಪಣ್ಣೊಂದುಲ್ಲೆ. ಬುಕ್ಕೊರಿ ಪಶುಸಂಗೋಪನಾ ಅಧಿಕಾರಿಲಾಯಿನ ಧರ್ಮಪಾಲ ಗೌಡ್ರುಳ್ಳೇರು ವೇದಿಕೆಡು ಆರೆಗ್ಲ ಸ್ವಾಗತ ಪಣ್ಣೊಂದುಲ್ಲೆ. ಬುಕ್ಕೊರಿ ಏಕಲ ಹಿರಿಯರ್ಲ ಆತ್ಮೀಯರ್ಲ ಆಯ್ನ ಏಕೆ ಕೃಷಿಕರ್ಲ ಆಯ್ನ ಏಕೆ ಜಯರಾಮ ವೇದಿಕೆರುಳ್ಳೇರು ಆರೆಗ್ಲ ಸ್ವಾಗತ ಪಣ್ಣೊಂದುಲ್ಲೆ. ಬುಕ್ಕೊರಿ ಎಂಕಲ ವಿಜಯ ಬ್ಯಾಂಕ್ದ ನಿವೃತ್ತ ಅಧಿಕಾರಿಲಾಯಿನ ಉಪ್ಪಿನಂಗಡಿ ಕಂಬಳದ ಕೋಶಾಧಿಕಾರಿಲಾಯಿನ ಹೆಗಡೇತು ಸೀತಾರಾಮ್ ಶೆಟ್ಟರ್ ವೇದಿಕೆರುಳ್ಳೇರು ಆರೆಗ್ಲ ಸ್ವಾಗತ ಪಣ್ಣೊಂದುಲ್ಲೆ. ಬುಕ್ಕೊರಿ ಹಿರಿಯರಾಯಿನ ಮೈತಮಾತಿನ ದೇವಸ್ಥಾನದ ಆಡಳಿತ ಮುಕ್ತ ಮಾಜಿ ಆಡಳಿತ ಮುಕ್ತ ಸಂಕಪ್ ಶೆಟ್ಟರ್ ವೇದಿಕೆರುಳ್ಳೇರು ಆರೆಗ್ಲ ಸ್ವಾಗತ ಪಣ್ಣೊಂದುಲ್ಲೆ. ಬುಕ್ಕೊರಿ ನನ್ನ ಎನ್ನ ಆತ್ಮೀಯರ್ಲಾಯಿನ ಸುಧಾಕರ್ ಶೆಟ್ಟಿ ಮಿತ್ತೂರು ಸಿ ಎ ಬ್ಯಾಂಕ್ದ ಅಧ್ಯಕ್ಷರಾಯಿನ ಸುಧಾಕರ್ ಶೆಟ್ಟರ್ ವೇದಿಕೆರುಳ್ಳೇರು ಆರೆಗ್ಲ ಕಮಲ ಸಮಿತ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತ ಪಣ್ಣೊಂದುಲ್ಲೆ. ಬುಕ್ಕೊರಿ ಮಿತ್ರಿ ಬಿನ್ನೇರ್ಲಾಯಿನ ದವಿನ್ ಶೇಟ್ ಬೇರ್ಲಾ ವೇದಿಕೆರುಳ್ಳೇರು ಆರೆಗ್ಲ ಸ್ವಾಗತ ಪಣ್ಣೊಂದುಲ್ಲೆ. ವಿದ್ಯಾಮಾತದ ನೆತ್ತ ಫೌಂಡೇಶನ್ದ ಅಧ್ಯಕ್ಷರಾಯಿನ ಆತ್ಮೀಯರಾಯಿನ ಭಾಗ್ಯೇಶ್ ರೈಕ್ಲು ವೇದಿಕೆರುಳ್ಳೇರು ಆರೆಗ್ಲ ಕಮಲ ಸಮಿತಿ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತ ಪಣ್ಣೊಂದುಲ್ಲೆ. ಬುಕ್ಕೊರಿ ಸೆಲೆಬ್ರಿಟಿ ಬರೋಳಿ ಕಬಡ್ಡಿದ ಒಂಜಿ ಬಾರಿಮಲ್ಲ ನಮ್ಮ ಊರದ ಕಬಡ್ಡಿ ಪ್ಲೇಯರ್ ಪ್ರಶಾಂತ್ ಕುಮಾರ್ ರೈಕ್ಲು ವೇದಿಕೆರುಳ್ಳೇರು ಆರೆಗ್ಲ ಕಮಲ ಸಮಿತ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತ. ಹಲೋ ಡೆನ್ನಿಸ್ ಮಸ್ಕರೇನೆಸ್ ನಮ್ಮ ಆತ್ಮೀಯರ್ಲಾಯಿನ ಡೆನ್ನಿಸ್ ಮಸ್ಕರೇನೆಸ್ ವೇದಿಕೆರುಳ್ಳೇರು ಆರೆಗ್ಲ ಸ್ವಾಗತ. ಬುಕ್ಕೊರಿ ವಲ್ಲೇರಿಯನ್ ಟಯಲ್ಸ್ ಬಾಬಂಡೆ ಹಿರಿಯರಾಯಿನ ಬಾಬಂಡೆ ವೇದಿಕೆರುಳ್ಳೇರು ಆರೆಗ್ಲ ಕಮಲ ಸಮಿತ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತ ಪಣ್ಣೊಂದುಲ್ಲೆ. ಬುಕ್ಕ ಮೂಲು 31ನೇ ವರ್ಷದ ಕಂಬಳ ಕೂಟಗೂ ಆಗಬೈನ ಪತ್ರಕರ್ತ ಮಿತ್ರರಿಗೆ ದೃಶ್ಯ ಮಾಧ್ಯಮದಗಳಿಗೆ ಬುಕ್ಕ ಕಂಬಳದ ಎರ್ಲಿನ ಯಜಮಾನರಿಗೆ ಮಾನಗಳಿಗೆ ಬುಕ್ಕ ಪೂರ ಕಂಬಳದ ಅಭಿಮಾನಿಗಳಿಗೆ ಮಾತ ಈ ಕಂಬಳ ಕೂಟಗೂ ಆಗಮಿಸಾಯಿನ ಮಾತ ಬಂಧುಲೆಗೆ ಪುತ್ತೂರು ಕೋಟಿ ಚೆನ್ನೈ ಕಂಬಳ ಸಮಿತಿ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತ ಪಣ್ಣೊಂದು ಈ ಕೂಟ ಯಶಸ್ವಿಯಾದ ನೆರವೇರಡು ಪಂಡು ಮಾಲಿಂಗೇಶ್ವರನ ಪೂರ ಪ್ರಾರ್ಥನೆ ಮಲ್ತು ಬತ್ತ ಅಂಚಾದಿಪ್ಪನ ಮಾಲಿಂಗೇಶ್ವರ ದೇವರನ್ನ ಕಂಪ್ಲೀಟ್ ಆಶೀರ್ವಾದ ನಮಕ್ ಈ ಕಂಬಳ ಕೂಟಗೂ ತಿಕ್ಕುಣು ಪಂಡೊಂದು ಈ ಅವಕಾಶಕ್ಕೂ ವಂದಿಸಾಬೆ. ಅಣ್ಣ ನಾಯರ್ದ ಎಲ್ಲೇರ ಮಕ್ಕಳು 10 ಗಂಟೆ 32 ನಿಮಿಷ ಕರೆತ ಉದೀಪನೆ ಆತಂಡು ನಿಕುಲ್ ಮಾತ ಬಾರಿ ದೂರಡ್ದು ಬರ್ಪಿನಕುಲು ಒಂದು ಪಂಡದು 10 ಬೊಕ್ಕನೆ ಇರ್ಲು ಜಪ್ಪನೊಂದು ಗಂಟೆ ಮಲ್ದ ಗಂಟೆ 11 ಅವನು ಬತ್ತಂದು ದಯದೈದು ಕಟ್ಟದಾಯ ನಕುಲು ಮಂಜೊಟ್ಟಿಗೆ ಬಲೆ ನಾಯರ್ದ ಎಲ್ಲೇರ ನಕಲು. ಉದ್ಯಮಿಲ್ಲ ಮಂಗಳೂರದ ಉದ್ಯಮಿಲ್ಲ ಜಪ್ಪುದ ಸೆಕೆಂಡ್ ಸೆಟ್ ನಮ್ಮ ವೇದಿಕೆಯಲ್ಲಿ ಆರ್ಯಗಳ ಕಮಲ ಸಮಿತ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತ. ಬುಕ್ಕೊರಿ ಯಾನೆ ಕಡೆ ಪಂಡೆ ಉಮೇಶ್ ನಾಡರಾಜ ಅಂದು ಉಮೇಶ್ ನಾಡರಾಜ ಪಂಡ ಏರಂದು ಮುಗ್ಲಿಗೆ ಬರ ಗೊತ್ತುಜ್ಜಿ ಅಂಡ ಉಮೇಶ್ ನಾಡರಾಜ ಪಂಡಾರ್ ನಮ್ಮ ಊರ್ದಾರೆ ಅಂಡ ಇತ್ತಾರು ಬಜ್ಬೇಡುಳ್ಳೇರು. ಉಮೇಶ್ ನಾಡರಾಜೆ ಯಾನು ತೂಯಿನ ಎನ್ನೊಂಜಿ ಆತ್ಮೀಯರು ಆರುವರಿ ದಯ ಪಂಡ ಯಾನೊಂಜಿ ಪಾತ್ರ ಪಂಡೆ ಕಾಡು ಕಂಬಳ ಉಂತುನಷ್ಟು ಪಣ್ಣು ಪ್ರಚಾರ ಅನಗ ನಮ್ಮ ಎರನ್ ಲೆತ್ತದು ಪಣ್ಣಾರ ಚಂದ್ರಣ್ಣ ವಾ ನಮ್ಮನಲ್ಲ ಕಂಬಳನ ಒಂಜಿ ಉಂತಾರ ಬಲ್ಲಿ ಎಂಚಾಲ ನಮ್ಮ ನಡಪೋಡದು ಫಸ್ಟ್ ಕೊಂಜಿ ಈರೆಗೆ ಯಾನು ಉಳ್ಳೇನು ಪಣ್ಣಾರು ಉಮೇಶ್ ನಾಡರಾಜೆ ಆರು ಈ ವೇದಿಕೆ ಉಳ್ಳೇರು ಆರೆಗೆ ಮಾತ ಕಂಬಳ ಸಮಿತಿಯ ಪರವಾದ ಕಂಬಳದ ಪದಾಧಿಕಾರಿಗಳ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತ. ಬುಕ್ಕೋರಿ ಬಿನ್ನೆ ಕಿರಣ ಎಂಟರ್ಪ್ರೈಸಸ್ ಕೇಶವ ಮಾಂತೆರೆಗ್ಲ ಈ ಕೋಟಿ ಚೆನ್ನೈ ಕಮಲ ಸಮಿತಿಯ ಪರವಾದ ಸ್ವಾಗತ ಪಣ್ಣೊಂದು ಸ್ವಾಗತ ಭಾಷಣ ಉಂಟಾವೆ. ಓಕೆ. ಉಡಲ ದಿಂಜಿನ ಮಲ್ಲ ಮನಸ್ಸದು ಪ್ರೀತಿಲಿ ಎತ್ತದ ಮೈ ಮನಸ್ಸು ಇರ್ಮೇನ ಅಂದು ಪಂತೇರು ತಿರ್ನಕುಲು. ಆ ಇರ್ಮೇನ ಮಲ್ತೊಂದು ಮಾತೆರೆನ ಪ್ರೀತಿಲಿ ಎತ್ತದ ಕೊಂಡಾಟೋಡು ಕೊಂಡಾಡೊಂದು ಪತ್ತಿ ಪಿಂದಿರೇನ ಮೋಕೆ ಇಲ್ಲೆತ್ತೊನ್ನ ಎಂಕಲ ಅಧ್ಯಕ್ಷರು ಎನ್ ಚಂದ್ರ ಶೆಟ್ಟಿಗಳ ಪ್ರೀತಿಯ ಸ್ವಾಗತವನ್ನು ಬಯಸೊಂದು ಇತ್ತೆ ಇತ್ತೆ ನಾವು ಪಂಡ ವಿಚಾರೋಣ. ಆರ ಮಗೆ ಉದ್ಯಮಿ ಅಭಿಜಿತ್ ಶೆಟ್ರುಲ ನೆಲ್ಲಿಕಟ್ಟೆ ಅಭಿಜಿತ್ ಶೆಟ್ರು ಉದ್ಯಮಿಲ ಒಂದು ನಮ್ಮೊಟ್ಟಿಗೆ ಮಿತ್ತ ಚಾವಡಿ ಉಪಸ್ಥಿತರು ಅರೆಲ್ಲ ಈ ಕೊಡ್ತಡು ಪ್ರೀತಿಡು ಸ್ವಾಗತ ಮಲ್ತೊಂದು ನನ್ನ ದುಂಬುಡು ಆರೆಗಳ ಈ ಜವಾಬ್ದಾರಿ ಉಲ್ಲ ಅಂತ ಪನ್ಬಿಡ ಪಾತ್ರೆಗಳು ಪಂಡೊಂದು ಅರ್ತಿ ಪಿರ್ತಿಡು ಸಾಲು ಪಾಡೊಂದು ಕಾರ್ಯಕ್ರಮ ಎದ್ಕೊಂದುಲ್ಲ. ಇತ್ತೆ ನಮ್ಮ ಉದ್ದೇಶದ ಪಾತಿರ್ನಾರು ಗೆಲುಕೈತೆ ಎಕಡೆ ಪಂಡಿರ್ ಮುಲಿಯ ಕೇಶವ ಪ್ರಸಾದಿರು ಒರಿಯ ವ್ಯವಸ್ಥಾಪನಾ ಸಮಿತಿದ ಅಧಿಕಾರ ಪುಣಿ ದೇವರ ಸೇವೆ ಮಲ್ಪಡ ಭಾಗ್ಯ ಪುಣಿ ಮೂಜು ವರ್ಷ ಎಂಕ್ 4 ವರ್ಷ ಕಂಬಳನ ಉದಿಪನ ಮಲ್ಪಡ ಭಾಗ್ಯ ತಿಕ್ಕಿನ ಪನ್ಪುನ ಮಲ್ಲ ಪಾತೆರ ಆ ಉಡಲ್ದೊಳ ಇದ ಪಾತೆರ ನಂಗೆ ನನಾದು ಶುಭ ಸಂದೇಶ ಕೊರಿಯರೆ ಉದಿಪನದ ಪಾತೆರ ಪಾತೆರ್ರೆ ರಡ್ಡು ಪಾತೆರದ ಮದಿಪು ಕೊರ್ರ ಬದ್ದು ನಮ್ಮೊಟ್ಟಿಗೆ ಬರಲೇರು ಮುಲಿಯ ಕೇಶವ ಪ್ರಸಾದಿರು. ನಮ್ಮ ಸೇವಾದಳದ ಅಧ್ಯಕ್ಷರಲ್ಲ ಆರೆಂಕಲ ಕಂಬಳದ ಕಮಿಟಿ ಉಳ್ಳೇರು ಆರೆಗೆ ಸ್ವಾಗತ ಪನೊಂದು ಜಾನ್ಲ ಆರೊಂಜಿ ಸೇವಾದಳದ ಜಿಲ್ಲಾಧ್ಯಕ್ಷರಾದುಳ್ಳೇರು ಆರೆಂಗಲ ಕಂಬಳ ಸಮೇತವಾದ ಹಾರ್ದಿಕವಾಯಿನ ಸ್ವಾಗತ. ಬುಕ್ಕೋರಿ ಎನ್ನ ಆತ್ಮೀಯರ್ಲ ಎಂಕಲ್ ಒಟ್ಟಿಗೆ ಬ್ಯಾಂಕ್ ಇತ್ತ ಶ್ರೀಧರ್ ಶೆಟ್ಟಿ ಜಪ್ಪು ಕಂಬಳದಾರ್ ಆರ್ಲ ವೇದಿಕೆ ಉಳ್ಳೇರು ಆರೆಗ್ಲ ಸ್ವಾಗತ. ಓಂ ಶ್ರೀ ಮಾಲಿಂಗೇಶ್ವರಾಯ ನಮಃ. ಅಜ್ಞಾನತಿಮಿರಾಂಧಸ್ಯ ಜ್ಞಾನಾಂಜನಶಲಾಕೆಯ ಚಕ್ಷುರ್ಮೀಲಿತಮೇನ ತಸ್ಮೈ ಶ್ರೀ ಗುರುವೇ ನಮಃ. ಶ್ರೀ ಗುರು ಗಣಪತಿಗೆ ನಮಸ್ಕರಿಸುತ್ತಾ ಇಂದಿನ ಕಂಬಳ ಕಾರ್ಯಕ್ರಮದ ಅಧ್ಯಕ್ಷರಾದ ಪುರಂಚಿನ ಹಿರಿಯರಾಂಚಿನ ಸವಣೂರು ಸೀತಾರಾಮ ರೈಕ್ಲೆ, ಹಿರಿಯರಾಂಚಿನ ಮಾಜಿ ಶಾಸಕರಾಂಚಿನ ಶಕ್ವಕ್ಕ, ಅಂಚನೆ ವೇದಿಕೆಡಿಪ್ಪುನ ಮಾತ ಹಿರಿಯರೇ ಗಣ್ಯರೇ ಅತಿಥಿಲೆ ಮುಖ ಕಂಬಳ ಪ್ರೇಮಿಲೆ ಅಂಚನೆ ಎದುರು ಬತ್ತಿನಂತರ ಮಾತಾ ಕಂಬಳ ಪ್ರೇಮಿಲೆ ಕ್ರೀಡಾ ಪ್ರೇಮಿಲೆ ಇತ್ತನೆ ಪಣ್ಣಿಲಕನೆ ಭಾರಿ ಸಂತೋಷ ಒಂದು ಒಂಜಿ ಸಾಹಸ ಕ್ರೀಡೆನ ಉದ್ದೀಪನ ಮನ್ಪುನ ಭಾಗ್ಯ ನಮ್ಮ ಆತನ ಯಾನ ಯಾನಾದೇ ಸಾಹಸ ಕ್ರೀಡೆನ ಜಾಸ್ತಿ ಸಾಹಸ ಕ್ರೀಡೆ ಪಾರ್ಟಿಸಿಪೇಟ್ ಮನ್ಪುನೆ ಕಾರ್ ರೇಸ್ಡ್ ಅಂಚನೆ ಆಫ್ ರೋಡ್ ರೇಸಿಂಗ್ ಪೂರ ಪೋಪುನ ಜನ ಅಂಚಾದ ಇನ್ನೊಂಜಿ ಸಾಹಸ ಕ್ರೀಡೆ ಎಂಕ್ ಸುರೂರ್ದೆ ಭಾರಿ ಒಂಜಿ ಸಂತೋಷದ ವಿಷಯ. ನಮ್ಮ 31ನೇ ವರ್ಷದ ಕ್ರೀಡೆಡುಲ್ಲ ಆ ಸಂದರ್ಭ ಭಾರಿ ಒಂಜಿ ಜನ ಸೇರಿನ ಒಂಜಿ ನಂಗೆ ತೋಜೊಂದುಂಡು. ದಯಪಂಡ ಇತ್ಯಾದೆ ನಂಗೆ ಬೆಂಗಳೂರು ಕಂಬಳಲ್ಲ ಆತಂಡು ಇಡೀ ರಾಜ್ಯಗೆ ಕಂಬಳ ಪೋಯಿನ ಒಂಜಿ ಪುದರ್ ಇತ್ತಿಂದ ಅವು ಪುತ್ತೂರುಗು ಪನ್ಪುನ ಎಂಕ್ ಪಣ್ಯರ ಭಾರಿ ಒಂಜಿ ಸಂತೋಷ ಒಂದುಂಡು. ಇಡೀ ದೇಶಕ್ಕೆ ಒಂಜಿ ಅವು ಪೋಯಿನ ಇತ್ತನೆ ಪುತ್ತೂರುಡ್ದೊಂದು ಪಣ್ಯರ. ಈ ಒಂಜಿ ಕಂಬಳ ಭಾರಿ ಯಶಸ್ವಿ ಆವಡೊಂದು ಪಣೊಂದು ಒಂಜಿ ರಡ್ಡ ಪಾತೆರ ಪಣೀರ ಇಂಕ ಭಾರಿ ಸಂತೋಷ ಒಂದುಂಡು. ದೇವಸ್ಥಾನದ ಆಡಳಿತಾವಧಿ 3 ವರ್ಷ ವಿವಿಧ ಕಾರ್ಯಕ್ರಮಗಳನ್ನು ನಮ್ಮ ಪಾಡೊಂದಿತ್ತ. ಆ ಕಾರ್ಯಕ್ರಮಡ್ ಮಾತ ನಿಕ್ಲು ಮಾತ ಸೇರಿದು ದೇವರನ ಅನುಗ್ರಹಡ್ ಬೇತೆ ಬೇತೆ ಕಾರ್ಯಕ್ರಮ, ಉದಾಹರಣೆ ಧಾರ್ಮಿಕ ಶಿಕ್ಷಣ, ಅಂಚನೆ ಅನ್ನಛತ್ರದ ಕಾರ್ಯಕ್ರಮ ನಿರ್ಮಾಣ ಇತ್ತೆ ಅವೊಂದುಂಡು. 31ನೇ ತಾರೀಕಿಗೆ ಅನ್ನಛತ್ರದ ಲೋಕಾರ್ಪಣೆ ಮುಹೂರ್ತ ನಡೆಯರುಂಡು. ಅಂಚನೆ 2ನೇ ತಾರೀಕಿಗೆ ಐತ ಸಭಾ ಕಾರ್ಯಕ್ರಮ ನಡೆಯರುಂಡು. ಐಟ ನಿಕ್ಲು ಪೂರ ಬತ್ತದ ಐನ ಯಶಸ್ವಿ ಮಂತ್ ಕೊರಡೊಂದು ಈ ಸಂದರ್ಭಡ್ ಯಾನ್ ಕೇಳೊಂದಿಲ್ಲ. ಇತ್ತೆ ಮೂಲು ಗೋಣೇರ್ನಕ್ಲೆನ ಒಂಜಿ ಉತ್ಸವ ನಡತೊಂದುಂಡು. ಅಂಚನೆ 3 ತಾರೀಕಿಗೆಲ್ಲ 4ನೇ ತಾರೀಕಿಗೆಲ್ಲ ಮಾಲಿಂಗೇಶ್ವರ ದೇವಸ್ಥಾನಕ್ಕೆ ಬತ್ತಿನಂಚಿನ 19 ಎಕರೆ 10 ಸೆಂಟ್ಸ್ ಗೋ ವಿಹಾರಧಾಮ ಮನ್ಪೇರ ಸರ್ಕಾರದ ಬತ್ತದಂಡಂದು ಪನ್ಪುನ ಮೂಲು ಅನೌನ್ಸ್ ಮನ್ಪೇರ ಎಂಕ್ ಭಾರಿ ಸಂತೋಷ ಆವೊಂದುಂಡು. ಆ ಜಾಗೆಡ್ ಗೋಲೋಕೋತ್ಸವ ಒಂದು ಕಾರ್ಯಕ್ರಮ ಒಂಜಿ ನಡಪೆರುಂಡು. 3ನೇ ತಾರೀಕಿಗೆಲ್ಲ 4ನೇ ತಾರೀಕಿಗೆಲ್ಲ ಗೋ ಪ್ರದರ್ಶನ, ರಾಸು ಪ್ರದರ್ಶನ, ಗೋ ಉತ್ಪನ್ನಗಳ ಪ್ರದರ್ಶನ, ಗೋ ವಿಚಾರ ಸಂಕಿರಣ ಅಂಚನೆ ಆ ಅವಳೊಂಜಿ ಒಂಜಿ ಎಕ್ಕೆರಡು ದಿನ ಮಿತ್ತದ ಒಂಜಿ ಕೆರೆ ನಿರ್ಮಾಣದ ಚಾಲನೆ ಕಾರ್ಯಕ್ರಮಲ ಮನ್ಪೆರಲ್ಲ. ಆ ಕಾರ್ಯಕ್ರಮ ನಮ್ಮ ಪೂರ ಸೇರು ನೋಡು ಒಡಿಯೂರು ಸ್ವಾಮಿಲು, ಮಾಣಿಲ ಸ್ವಾಮಿಲು, ಅದಮಾರು ಶ್ರೀಲ್, ಅಂಚನೆ ರಾಘವೇಶ್ವರ ಶ್ರೀಲ್ ಕಾರ್ಯಕ್ರಮ ಆ ಸಂದರ್ಭದ ಬತ್ತದ ಅಕ್ಲೇನ ಪಾದಸ್ಪರ್ಶ ಮಂತದ ಪೋಯರುಲ್ಲೇರು. ಆ ಕಾರ್ಯಕ್ರಮಗಳ ನಮ್ಮ ಮಾತೆರ್ಲ ಬತ್ತದ ಇನ್ನೇನು ನಡೆಪಾದ ಕೊರಡೊಂದು ಯಾನ್ ಮೂಲಕ. ಕಂಬಳದ ಈ ಒಂಜಿ ನಮ್ಮ ಮಾಸ್ಟರ್ ಪ್ಲ್ಯಾನಡ್ ಇತ್ತೆಯಲ್ಲಿ ಶಾಸಕರು ನಮ್ಮ ಒಂಜಿ ಯೋಚನೆ ಮಂತನ ಉಂಡು. ಇಂದು ಬಲತ್ತ ಮೈಕ್ ಇಂಚಿಗೆ ಒಂತೆ ಪೋಡು ದಾಯಪಂಡ ಎಡತ್ತ ಮೈಟ್ ನಮ್ಮ ತೂಪುನ ಸಾದಿಡ್ ರಥ ಬೀದಿದಲ್ಪ ಒಂತೆ ಇನ್ನು ನೇರ ಮನ್ಪೊಡು ದಾಯಪಂಡ ಅವಳು ಎದುರು ಮಹಾದ್ವಾರಲ್ಲ ಮನ್ಪೇರ ಒಂಜಿ ಅವಕಾಶ ಅವಡು. ಅವತ್ತಂದೆ ಕಂಬಳಗ ಕುಲ್ಲುದು ತೂಯರ ಆಪೆದ ಸೈಡ್ ಗ್ಯಾಲರಿ ಮನ್ಪೇರ ಕೂಡ ವ್ಯವಸ್ಥೆ ಅವಡು ಪನ್ಪುನ ಒಂಜಿ ದಿಟ್ಟಡು ಆ ಒಂಜಿ ವ್ಯವಸ್ಥೆ ಎಲ್ಲ ಅವಡು ಐಕ್ ಮಾತೆರ್ಲ ನಮ್ಮ ಸಹಕಾರ ಕೊರಡು ಒಂದು ಈ ಸಂದರ್ಭಡ್ ಯಾನ್ ಕೇನೊಂದುಲ್ಲೆ. ವಿಶೇಷವಾದ ಇತ್ತೆ ಪಂಡೆ ಬೆಂಗಳೂರದ ಕಂಬಳ ಒಂದು ಆ ಬೆಂಗಳೂರು ಕಂಬಳ ನಮ್ಮ ಶಾಸಕರು ಐನು ಮಾಂತೇರನ್ ಪನ್ಪುನ ಹೆಮ್ಮೆಯಿಂದ ಪಣೊಂದು ಆ ಸಂದರ್ಭದಲ್ಲ ಈ ಒಂಜಿ 31 ವರ್ಷ ಇತ್ತೆ ಪಂಡೇರು 31 ವರ್ಷ ಮುಳಿಯಾಡ್ದು ಸಹಕಾರ ಮಂತನೆ ಎಂದು ಬೆಂಗಳೂರು ಕಂಬಳಗಳ ಸಹಕಾರ ಮನ್ಪೇರ ಮನ್ಪನ ಒಂಜಿ ಸೌಭಾಗ್ಯ ನಮ್ಮ ವಾಂಡ್ ಶಾಸಕರು ಪಂಡೇರು ಯಾನಕ್ಕೆ ಎಂತ ಜಿನ್ನ ಅತಿ ಸಂದರ್ಭ ಬಂದಿತ್ತೇರು ಅವು ಯಾನೆಲ್ಲ ಪನ್ಪನೆ ಆಯ್ತಾನೆ ದಾಯ ಇಂದು ಸಾಹಸ ಕ್ರೀಡೆ ಆ ಸಾಹಸ ಕ್ರೀಡೆ ಓಲಾಂಡಲ ಆವಡು ಆ ಕಾರ್ಯಕ್ರಮ ಮಂತನ ಆರೆಗೆ ನಮ್ಮ ಸಹಕಾರ ಏಪಲ ಇಪ್ಪಡು ಒಂದು ಪನ್ಪನ ವಿಷಯಡ್ ನಮ್ಮ ಇಕ್ ಸಹಕಾರ ಕೊರ್ತ ಅವು ಏರೇ ಆವಡು ಮಂತನ ಇಕ್ ನಮ್ಮ ಮುಲಿಯಡ್ದು ಖಂಡಿತವಾದ ಸಹಕಾರ ಏಪಲ ಉಂಡು ಬೆಂಗಳೂರದ ಕಂಬಳಗೆ ಪನ್ಪನ ಪನ್ನೀರ ಇಂಕ ಮೂರು ಭಾಳ ಸಂತೋಷ ಒಂದುಂಡು. ಈ ಕಂಬಳ ಯಶಸ್ವಿ ಆವಡೊಂದು ಪಂಡದ ನನೋರ ಕೇಣೊಂದು ಮಾಲಿಂಗೇಶ್ವರನ ಅನುಗ್ರಹ ಏಪಲ ಇಪ್ಪಡು ಇಂಚನೆ ನನ್ನ ಬತ್ತಿನ ಅಧ್ಯಕ್ಷರಿಗೆಲ್ಲ ನಮ್ಮ ಪೂರ್ಣ ಸಹಕಾರ ಕೋರ್ಪ ನಮ್ಮ ಇತ್ಯಾದಿ ರಿಲೀಸ್ ಮಂತಿನಂತಿನ ಮಾಸ್ಟರ್ ಪ್ಲ್ಯಾನನ್ನು ಕಂಪ್ಲೀಟ್ ಮನ್ಪಿರ ನಮ್ಮ ಪೂರ ಒಟ್ಟು ಸೇರಿದು ಸುಮಾರು 55 ಕೋಟಿದ ಒಂಜಿ ಮಾಸ್ಟರ್ ಪ್ಲ್ಯಾನ್ ಐನು ಕಂಪ್ಲೀಟ್ ಮನ್ಪಿರ ನಮ್ಮ ಪೂರ ಒಟ್ಟಿಗೆ ಸೇರಿದು ಬೇಲೆ ಮನ್ಪಕ ಅಂದು ಪನ್ನೊಂದು ಎನ್ನ ರಡ್ಡು ಪಾತೆರನು ಅಂತಾಪೆ ಮಾಲಿಂಗೇಶ್ವರನ ಚರಣಾರವಿಂದಕ್ಕೆ ನಮಸ್ಕಾರ ಅಂತಂದು ಕಾರ್ಯಕ್ರಮ ಯಶಸ್ವಿ ಆರ ಪೂರ್ಣ ಅನುಗ್ರಹ ಮಾಲಿಂಗೇಶ್ವರ ನೀಡೋದು ಕೇಳೊಂದು ಎನ್ನ ರಡ್ಡು ಪಾತೆರ ಅಂತಪೆ ನಮಸ್ಕಾರ. ದೇವರ ನಡಿಟ್ಟು ಭಕ್ತಿರ ಪ್ರಾರ್ಥನೆ ಮಲ್ಪುನಲ್ಪ ಮುಕ್ತಿ ಕೊರಪೇರು ದೇವರ ಪನ್ಪುಣ ಪಾತೆರದೊಟ್ಟಿಗೆ ಆ ದೇವರನ ವ್ಯವಸ್ಥಾಪನಾ ಸಮಿತಿ ಅಧ್ಯಕ್ಷರಾದ ಭಾರಿ ಪೊರ್ಲುದ ಪಾತೆರ ಪಾತೆರನ ಮುಳಿಯ ಕೇಶವ ಪ್ರಸಾದರಿಗೆ ಉಡಲ್ ದಿಂಜಿ ಅಭಿನಂದನೆ ಕೊರೊಂದು ಇತ್ತೆ ನಮ್ಮ ಉದ್ದೇಶ ನಮ್ಮ ಕಾರ್ಯಕ್ರಮ ಬೈದಿನಾರು ಉಮ್ಮರ್ ಕೋಡಿಂಬಾಡಿ ಒಂಜಿ ಉದ್ಯಮಿಲ ಒಂದು ಅನೇಕ ಕಾರ್ಯಕ್ರಮವು ಜಾತಿ ಮತ ಧರ್ಮದ ಪಂಥದ ಭೇದ ಇಜ್ಜಂದೆ ಮಾತ ಕಾರ್ಯಕ್ರಮಗಳ ಒಂಜಿ ಆತ ಪ್ರೋತ್ಸಾಹ ಕೊರ್ಪುನಾರು ಪೋಷಕರಾದ ಕೆಲಸ ಕಾರ್ಯ ಮಲ್ಪುನಾರು ಉಮ್ಮರ್ ಕೋಡಿಯಂಬಾಡಿ ಉದ್ಯಮಿಲು ಅವರ ನಮ್ಮೊಟ್ಟಿಗೆ ಬತ್ತ ಕಾರ್ಯಕ್ರಮ ಉಪಸ್ಥಿತರುಳ್ಳಿ ಅತ್ಯಂತ ಗೌರವಪೂರ್ವಕವಾದ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಶ್ರೀ ಜಯಂತ ನಡುಬೈಲ್ ಅಕ್ಷಯ ಕಾಲೇಜ್ ಸಂಪ್ಯದ ಸಂಚಾಲಕರ ಒಂದು ಬೇತೆ ಬೇತೆ ಕಾರ್ಯಕ್ರಮ ನಮ್ಮೊಟ್ಟಿಗೆ ಒಟ್ಟು ಸೇರೊಂದು ಮಾರ್ಗದರ್ಶನ ಕೊರೊಂದು ಪುನಃ ಜಯಂತ ನಡುಬೈಲು ಬತ್ತ ನಮ್ಮೊಟ್ಟಿಗೆ ಕಾರ್ಯಕ್ರಮ ಉಪಸ್ಥಿತರುಳ್ಳರು ಅತ್ಯಂತ ಗೌರವಪೂರ್ವಕವಾದ ಎಲ್ಲ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ತೊಂದುಲ್ಲ. ಪುಣಚ ಸಿ ಎ ಬ್ಯಾಂಕ್ದ ಉಪಾಧ್ಯಕ್ಷರು ಶ್ರೀಯುತ ಪ್ರೀತಂ ಪೂಂಜೇರು ಒಂದು ಯುವ ನಾಯಕರಾದ ಪ್ರತಿಬಿಂಬಿಸ ಒಂದು ಪುನಃ ಪೂಂಜೇರು ನಮ್ಮ ಇಂಥ ಕಾರ್ಯಕ್ರಮಡು ಉಪಸ್ಥಿತರುಳ್ಳರು. ಅದೇನಲ್ಲ ಪುತ್ತೂರ್ದ ಕಂಬಳ ಕೂಟಗು ಬಡಲ ಪತ್ತೊಂದೇಲು ಕರಿಯೋಡ್ಸಲು ಎರಲು ಇತ್ತ ಪ್ರೀತಿದ ಪ್ರೀತಂ ಪೂಂಜರೇನು ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಲ್ತೊಂದಿಲ್ಲ. ಇತ್ತೆ ಈಗ ನಮ್ಮನ್ನು ಉದ್ದೇಶಿಸಿ ನಮ್ಮ ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರಿರುವ ಫಿಲೋಮಿನಾ ಕಾಲೇಜಿನ ಪ್ರಾಂಶುಪಾಲರು ಮಾರ್ಗದರ್ಶಕರಾಗಿರುವ ಎರಡು ಮಾತುಗಳು ರೆವರೆಂಡ್ ಫಾದರ್ ಆಂಟನಿ ಪ್ರಕಾಶ್ ಮೋಂತೇರ್ರವರು ನಮ್ಮನ್ನು ಉದ್ದೇಶಿಸಿ ಮಾತನಾಡಬೇಕಾಗಿ ವಿನಂತಿಸುತ್ತಿದ್ದೇವೆ. ಶುಭಾಶಯದ ಮಾತು. 31ನೆಯ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳದ ಈ ಉದ್ಘಾಟನಾ ಸಮಾರಂಭದ ಉದ್ಘಾಟಕರಾದಂತಹ ಮುಳಿಯ ಕೇಶವ ಪ್ರಸಾದ್ರವರೇ, ಅಧ್ಯಕ್ಷತೆಯನ್ನು ವಹಿಸಿದಂತಹ ಶ್ರೀ ಕೆ ಸೀತಾರಾಮ್ ರಾಯ್ ಸವಣೂರಿವರೇ, ಹಾಗೂ ವೇದಿಕೆಯಲ್ಲಿ ಆಸೀನರಾಗಿರುವಂತಹ ಎಲ್ಲ ಗಣ್ಯ ಅತಿಥಿಗಳೇ, 31 ವರ್ಷಗಳ ಕಾಲ ಈ ಪುತ್ತೂರು ನಗರದಲ್ಲಿ ಕೋಟಿ ಚೆನ್ನಯ ಜೋಡುಕೆರೆ ಕಂಬಳವನ್ನು ಉಂಟು ಮಾಡಿದಂತಹ ಕೀರ್ತಿ ಕೋಟಿ ಚೆನ್ನಯ ಕಂಬಳ ಸಮಿತಿಗೆ ಇದೆ. ಈ 31 ಕಂಬಳಗಳಲ್ಲಿ ಸಾಧಾರಣ 13 ಕಂಬಳಗಳನ್ನು ಪ್ರತ್ಯಕ್ಷವಾಗಿ ಹಾಗೂ ಪರೋಕ್ಷವಾಗಿ ವೀಕ್ಷಿಸಿದ, ನೋಡಿದ ಅನುಭವ, ಅನುಭವಿಸಿದ ಅನುಭವ ನನಗಿದೆ. ಈ ಉದ್ಘಾಟನಾ ಸಮಾರಂಭದಲ್ಲಿ, ಈ ಉದ್ಘಾಟನಾ ಸಮಾರಂಭದ ಒಬ್ಬ ಪಾಲುದಾರನಾಗಿ ನನಗೆ ಈ ಕಂಬಳದಲ್ಲಿ ಭಾಗವಹಿಸಲು, ಉದ್ಘಾಟನಾ ಸಮಾರಂಭದಲ್ಲಿ ಭಾಗವಹಿಸಲು ಅತೀವವಾದಂತಹ ಸಂತೋಷವೆನಿಸುತ್ತದೆ. ಮನುಷ್ಯರಾದವರಿಗೆ ನಮಗೆ 3 ವಿಷಯಗಳಲ್ಲಿ ಬಹಳಷ್ಟು ಆಸಕ್ತಿ ಹಾಗೂ ಈ 3 ವಿಷಯಗಳಲ್ಲಿ ನಾವು ಒಂದಾಗುತ್ತೇವೆ, ನಮ್ಮ ಮನುಷ್ಯತ್ವವನ್ನು ನಾವು ಮೆರೆಯುತ್ತೇವೆ. ಅದು ಊಟ, ಆಟ ಮತ್ತು ಪಾಠ. ಊಟದಲ್ಲಿ ಮನುಷ್ಯರಾದವರು ಒಂದಾಗುತ್ತಾರೆ, ಏಕತೆಯನ್ನು ಪಡೆಯುತ್ತಾರೆ. ಆ ಊಟದ ಜೊತೆಗೆ ನಾವು ಪಾಠವನ್ನು ಮಾಡುತ್ತೇವೆ. ಪಾಠದಲ್ಲಿ ಎಲ್ಲ ಧರ್ಮದವರು, ಎಲ್ಲ ವರ್ಗದವರು, ಎಲ್ಲ ಜಾತಿಯ ಜನ, ಎಲ್ಲ ನಾಡಿನ ಜನ ಒಂದಾಗುತ್ತಾರೆ. ಮೂರನೆಯದ್ದು, ನಮಗೆ ಅತ್ಯಂತ ಖುಷಿ ಕೊಡುವಂತಹ ವಿಷಯ ಯಾವುದು ಅಂತ ಹೇಳಿದ್ರೆ ಆಟ. ಕರಾವಳಿ ಜಿಲ್ಲೆಯಲ್ಲಿ ನಮ್ಮಲ್ಲಿ ಕಂಬಳ ಅನ್ನುವಂಥದ್ದು ಇತಿಹಾಸ ಪ್ರಸಿದ್ಧ. ಎಲ್ಲರೂ ನಾವು ಪ್ರೀತಿಸುವಂತಹ ಕ್ರೀಡೆ. ಹೆಚ್ಚಾಗಿ ನಾವು ಈ ಕಂಬಳದಂತಹ ಅವರು ನಮ್ಮ ಇವತ್ತಿನ ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರಿದ್ದಾರೆ. ಅವರನ್ನು ಕೂಡ ಅತ್ಯಂತ ಪ್ರೀತಿಯಿಂದ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸ್ತಾ ಇದ್ದೇವೆ. ರಾಜವಣ್ಣ, ಪಾತ್ರೆ ಪಾತ್ರೆ ಓಕೆ ಓಕೆ ಓಕೆ. ಶ್ರೀಯುತ ತಾಲೂಕು ಪಂಚಾಯತ್ದ ಕಾರ್ಯನಿರ್ವಹಣಾಧಿಕಾರಿಗಳು ಅನೇಕ ಕೆಲಸ ಕಾರ್ಯಡು ಕಂಬುಲಾಗಲ 2-3 ವರ್ಷ ಬತ್ತದನ ನೆಂಪುಡು ನಮ್ಮ ನಿತ್ಲ ಕಾರ್ಯಕ್ರಮಡು ಭಿನ್ನರಾದ ಉಪಸ್ಥಿತರುಳ್ಳೇರು ಶ್ರೀಯುತ ನವೀನ್ ಭಂಡಾರ್ಲು ಆರ್ಲ ಆರು ನಮ್ಮನ್ನು ಉದ್ದೇಶ ರಡ್ಡು ಪೊರ್ಲುದ ಪಾತೆರ ಪಾತೆರಡೊಂದು ನವೀನ್ ಭಂಡಾರ್ಲೆಡ ವಿನಂತಿ. ಎಲ್ಲರಿಗೂ ನಮಸ್ಕಾರ. ಪುತ್ತೂರು ಶ್ರೀ ಮಹಾಲಿಂಗೇಶ್ವರ ದೇವರ ಆಶೀರ್ವಾದದೊಂದಿಗೆ ಕೋಟಿ ಚೆನ್ನಯ್ಯ ಜೋಡುಗೆರೆ ಕಂಬಳ ಇವತ್ತು ಉದ್ಘಾಟನಾ ಸಮಾರಂಭ ನಡೀತಿದೆ. ಈ ಉದ್ಘಾಟನಾ ಸಮಾರಂಭದ ವೇದಿಕೆಯಲ್ಲಿ ಗೌರವಾನ್ವಿತ ಅಧ್ಯಕ್ಷರೇ ಹಾಗೂ ಎಲ್ಲ ಗಣ್ಯರೇ ಹಾಗೂ ಕಂಬಳ ಎಲ್ಲ ಪ್ರೇಮಿಗಳೇ, ಈಗಾಗಲೇ ಕಳೆದ 31 ವರ್ಷದಿಂದ ಈ ಒಂದು ಕೋಟಿ ಚೆನ್ನಯ್ಯ ಜೋಡುಗೆರೆ ಕಂಬಳ ಅತ್ಯಂತ ಅದ್ಧೂರಿಯಾಗಿ ನಡೀತಾ ಬರುತ್ತಾ ಇದೆ. ಆದರೆ 1 ವರ್ಷ 2 ವರ್ಷ ನಮಗೆ ಒಂದು ಕಾರ್ಯಕ್ರಮವನ್ನು ಎಷ್ಟು ಬೇಕಾದ್ರೂ ಅದ್ಧೂರಿಯಾಗಿ ಮಾಡಬಹುದು. ಆದರೆ ನಿರಂತರವಾಗಿ ಈ ಒಂದು ಕಂಬಳದ ಸಮಿತಿ ನಡೆಸುತ್ತಾ ಬರ್ತಾ ಇರೋದು ನಮಗೆಲ್ಲ ಪುತ್ತೂರಿಗೆ ಒಂದು ಹೆಮ್ಮೆಯ ಸಂಗತಿ. ಯಾಕೆಂದ್ರೆ ಈ ಒಂದು ಕಂಬಳ ಸಮಿತಿ ನಿರಂತರವಾಗಿ ಪ್ರತಿ ವರ್ಷ ಒಂದು 2-3 ತಿಂಗಳಿಂದ ಇದರ ಹಿಂದೆ ಕೆಲಸ ಮಾಡಿ ಇವತ್ತು ಕಾರ್ಯಕ್ರಮವನ್ನು ವರ್ಷ ವರ್ಷ ಯಶಸ್ವಿಗೊಳಿಸುತ್ತಾ ಬರ್ತಾ ಇದ್ದಾರೆ. ಈಗಾಗಲೇ ನಮ್ಮ ಪುತ್ತೂರಿನಿಂದ ಎಲ್ಲರ ಚಿರಪರಿಚಿತ ಇರುವಂತಹ ಒಂದು ಶಬ್ದ ಏನಂದರೆ ಅಲೆ ಬುಡಿಯರು ಅಂತ. ಇವತ್ತು ರಾಜ್ಯದ ರಾಜಧಾನಿಯಲ್ಲಿ ಸಹ ನಾವು ಆ ಶಬ್ದವನ್ನು ಎಲ್ಲರೂ ತುಂಬ ಸಂತೋಷದಿಂದ ಕೇಳಿದ್ದಾರೆ. ಅದೇ ರೀತಿ ಕಾಂತಾರ ಫಿಲ್ಮಲ್ಲಿ ಸಹ ಹೌದು, ಇಂಟರ್ನ್ಯಾಷನಲ್ ಲೆವೆಲಲ್ಲಿ ಸಹ ಇದು ಎಲ್ಲರೂ ಕೇಳಿದ್ದಾರೆ. ಅದೇ ರೀತಿ ನಮ್ಮ ರಾಷ್ಟ್ರದ ರಾಜಧಾನಿಯಲ್ಲಿ ಸಹ ಇದು ಅಬ್ಬರಿಸಬೇಕು ಅಂತ ನಾನು ಈ ಸಂದರ್ಭದಲ್ಲಿ ದೇವರ ಹತ್ರ ಪ್ರಾರ್ಥಿಸುತ್ತಾ ಈ ಒಂದು ಚೈತನ್ಯ ಈ ಸಮಿತಿಯವರಿಗೆ ಕೊಡ್ಲಿ ಅಂತ ಆಶಿಸುತ್ತಾ ಅವಕಾಶ ಕೊಟ್ಟ ಎಲ್ಲರಿಗೂ ಒಂದೇ ಮಾತನ್ನು. ಜೈ ಹಿಂದ್. ನಾವಿಡದಲ್ಲಿ ವಿಭಾಗದ ಒಂದನೇ ನಂಬರ್ದ ಎರ್ಮಾಲ್ ಪುಚ್ಚಟ್ಟು ಬೀಡು ಲಾಸ್ಯ ಬಾಲಚಂದ್ರ ಶೆಟ್ಟರ್ನ ನಾವಿಡದಲ್ಲಿ ವಿಭಾಗದ ಎರಡನೇ ನಂಬರ್ದಲ್ಲಿ ಕರಗಿ ಜತ್ತೊಂದಲ್ಲ ಕನ್ನಡ ಕಮಲನ್ನು ಒಂದನೇ ಬಹುಮಾನ ತೀರ್ಪಡೆ ನೆರಳು ಎರ್ಮಾಲ್ ಪುಚ್ಚಟ್ಟು ಬೀಡು ಲಾಸ್ಯ ಬಾಲಚಂದ್ರ ಶೆಟ್ಟರ್ ನೆರಳು. ಪುತ್ತೂರದ 31ನೇ ವರ್ಷದ ಕೋಟಿ ಚೆನ್ನಯ ಜೋಡುಕರೆ ಕಮಲ ಎಂಕ್ ಏಕರ್ ಪಂದು ಪನಿಯರ ಮರತು ಪೋಂಡು ಇತ್ತೆ ಎಂಕಲ್ನ ಪುತ್ತೂರದ ಶಾಸಕರಾಯನ ಆರ್ಲ ಒಂಜಿ ಕಂಬಳ ಕೂಟ ನಡಪೊಂದಿತ್ತಿನಾರು ಪುತ್ತೂರುಡು. ಅವು ಬುಕ್ಕ ಈ ವರ್ಷ ಬ್ಯಾಂಗ್ಳೂರು ನಮ್ಮ ರಾಜಧಾನಿ ಕಂಬಳ ಮಲ್ತದು ಬಹಾ ಬಾರಿ ಒಂಜಿ ಪುದರಪಡೆ ನಂಚಿನ ಅಶೋಕ್ ಕುಮಾರ್ ಎಂಕ್ಲಿಗೆ ಎಂಕಲ್ನ ಕಂಬಳದ ಗೌರವ ಸಂಚಾಲಕರಾದುಲ್ಲೇರು ಪುತ್ತೂರು ಕೋಟಿ ಚೆನ್ನಯದ ಅಂಚ ಯಾನೆ ಕಡೆ ಪನ್ಲೆ ಕಡೆ ನಾನು ಎಂಕ್ಲಿಗೆ 5 ವರ್ಷದ ಮಟ್ಟಿಗೆ 10 ವರ್ಷದ ಮಟ್ಟಿಗೆ ದಾಳ ತೊಂದರೆ ಇಜ್ಜಿ. ಎಂಕಲ್ನ ಪುತ್ತೂರದ ಶಾಸಕರೇನ ಅಶೋಕ್ ಕುಮಾರ್ ಎಂಕ್ಲ ಎಂಕಲ್ನ ಒಟ್ಟಿಗೆ ಉಳ್ಳೇರು. ಆರೇಗಲ ಆರ ಬಯ್ಯಗ್ ನಮ್ಮ ಕಾರ್ಯಕ್ರಮದ ಅಧ್ಯಕ್ಷ ಸ್ಥಾನ ವಹಿಸಾರ ಉಳ್ಳೇರು. ಆರೇಗಲ ಎಂಕಲ್ನ ಮಾತೆರ ಪರವಾದ ಅಭಿನಂದನೆ ಸಲ್ಲಿಸ ಒಂದು ಸಲ್ಲಿಸಬೆ ಬಂದುಲೆ ತುರ್ತುಡುಳ್ಳ ಅಲ್ಲ ಪೊರ್ತು ಪೋಂದಿತ್ತಲ್ಲ ಆವಡಾಯಿನ ಆವಡೆ ಐತ ಪರವಾದ 2 ಜನ ದಿಗ್ಗಜರ್ನಕಲಿಗೆ ಇತ್ತೆ ಅಭಿನಂದನೆ ಉಂಡು. ಸುರೂಟು ನಮ್ಮ ಕೀರ್ತಿಶೇಷ ಜಯಂತ ರೈಕಲಿನ ವೇದಿಕೆ ಈ 31 ವರ್ಷದ ಕೂಟಡು ಬೊಲ್ಪದ ಉದಿಪನ ಸಮಾರಂಭಡು ನಮ್ಮ ಹರ್ಹವಾದ ನಮ್ಮ ಮಲ್ಪಡಾಯಿನ ಒಂದು ವಿಚಾರ ಅಭಿನಂದನೆ ಗೌರವಾರ್ಪಣೆ ಶ್ರೀಯುತ ಮುಂಡಾಜೆ ಬಂದುಬಿಟ್ಟು ಲಕ್ಷ್ಮಣರನ್ನ ನಾವರದಲ್ಲಿ ವಿಭಾಗದಲ್ಲಿ ಕರಗಿ ಜತ್ತೊಂದಲ್ಲ ಒಂದು ಅಭಿನಂದನೆ ಒಂದುಂಡು ಇತ್ತೆ ಡಾಕ್ಟರ್ ಸುರೇಶ್ ಪುತ್ತೂರಾಯರ್ ದಯವಿಟ್ಟು ಅವರು ನಮ್ಮ ಪೀಠವನ್ನು ಅಲಂಕರಿಸಬೇಕು. ಸುರೇಶ್ ಪುತ್ತೂರಾಯರು ಪುತ್ತೂರು ಮಾತ್ರ ಧಾರ್ಮಿಕ ಸಾಮಾಜಿಕ ವೈದ್ಯಕೀಯ ಶಿಕ್ಷಣ ಇಂಚಿನ ಬೇತೆ ಬೇತೆ ಕ್ಷೇತ್ರಡು ಒಂದು ಪುದರ ಪುಗರ್ತೆದ ಪುದರ್ ಡಾಕ್ಟರ್ ಸುರೇಶ್ ಪುತ್ತೂರಾಯರ್ನ ಬೇತೆ ಬೇತೆ ಜನಕ್ಕಳು ವೈದ್ಯಕೀಯ ಸೇವೆಗಾದ ಸುರೂಕಾದ ಒಂದು ರೋಗಿ ಅಥವಾ ಒಂದು ಅಸಹಾಯಕ ಒಂದು ಆಸಕ್ತಿ ಆಲೋಚನೆ ಮಲ್ಪುಣೆ ಪುತ್ತೂರಾಯರು ತಿಕ್ಕುವೇರ ಪುತ್ತೂರಾಯರ್ ನಡೆಪೋಂಡೆ ಎಂಚ ಅಂತ ಅಂಡ ಇನಿತ್ತ ಅಭಿನಂದನೆ ಒಂದು ನಿಮಿಷ ಐತ ಒಟ್ಟಿಗೆ ಡಾಕ್ಟರ್ ಸುರೇಶ್ ಪುತ್ತೂರಾಯರಿಗೆ ಒಂದು ಮಲ್ಲ ಪ್ರಶಂಸನೀಯವಾಯಿನ ಪುರಸ್ಕಾರ ಬೈದನು. ಡಯಾಬಿಟಿಸ್ ಇನ್ಸೆಂಟಿವ್ ಅವಾರ್ಡ್ ಗೌರವಾರ್ಪಣೆ ಇಡೀ ಇಂಡಿಯಾದ ಇಡೀ ಭಾರತ ದೇಶದ ಒಂದು ಗೌರವದ ಪ್ರಶಂಸೆ ಪುರಸ್ಕಾರ ಡಾಕ್ಟರ್ ಸುರೇಶ್ ಪುತ್ತೂರಾಯರಿಗೆ ತೆಗೆದಂಡೆ ಐತ ಪರವಾದ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕುಟ್ಟೋಡು ಅಧ್ಯಕ್ಷರೇ ಅಂಜನೆ ಪ್ರತಿ ತಿಂಗಳು ಕ್ಯಾಂಪ್ ಅಂತಂದ್ರೆ ಬೇತೆ ಬೇತೆ ಮರ್ಗಿಲ್ಡ್ ಕೆಲಸ ಕಾರ್ಯ ಮಾಡ್ತಾರೆ 12 ಬತ್ತನ 2 ದಿನ ಯಾವೊಂದು ಅಂಚಿನ ಬೇಲೆ ಮಲ್ಪುನ ಸಾಧಕ ಮಾತೆರ್ನ ಉಪಸ್ಥಿತಿ ಮಾತೆರ ಲಕ್ಕದ ಉಂಟು ಬಿಂದಿರ್ ನಕಲು ನಮ್ಮ ಗೌರವದ ಈ ಪುರಸ್ಕಾರ ಡಾಕ್ಟರ್ ಸುರೇಶ್ ಪುತ್ತೂರಾಯರಿಗೆ. ಒಂದು ವ್ಯಕ್ತಿ ಒಂದು ಶಕ್ತಿಯಾದ ಕೆಲಸ ಕಾರ್ಯ ಮಲ್ತನ ರಾಷ್ಟ್ರಡು ಅಂತಾರಾಷ್ಟ್ರೀಯ ಮಟ್ಟಡು ಗುರುತಿಸಾರ ಕಾರಣೀಯ ಅಭಿನಂದನೆ ಇನಿ ಡಾಕ್ಟರ್ ಸುರೇಶ್ ಪುತ್ತೂರಾಯರಿಗೆ ಅಭಿನಂದನೆಗಳು. ಈಗ ನಮ್ಮನ್ನು ಉದ್ದೇಶಿಸಿ ಡಾಕ್ಟರ್ ಸುರೇಶ್ ಪುತ್ತೂರಾಯರು ಎರಡು ಶುಭ ನುಡಿಗಳನ್ನು ಅರ್ಪಿಸಬೇಕಾಗಿ ವಿನಂತಿಸ್ತಾ ಇದ್ದೇವೆ. ಬನ್ನಿ ಡಾಕ್ಟರ್. ಬೆಳ್ಳಿಪಾಡಿ ಕೊಡಪಟ್ಯ ಸುರೇಶ್ ಕೃಷ್ಣಯ್ಯ ಆಚಾರ್ಯ ನೇರಲು ಕರೆಗೆ ಜತ್ತೊಂದಲ್ಲ. ಹರಿ ಓಂ. ಈ 31ನೇ ವರ್ಷದ ಕೋಟಿ ಚೆನ್ನಯ ಕಂಬಳದ ಉದ್ಘಾಟನಾ ಸಮಾರಂಭದ ಅಧ್ಯಕ್ಷರೇ ಶ್ರೀಯುತ ಸವಣೂರು ಸೀತಾರಾಮರಯ್ಯವರೇ ಹಾಗೂ ಕಂಬಳವನ್ನು ಉದ್ಘಾಟಿಸಿದಂಥ ಶ್ರೀಯುತ ಮುಳಿಯ ಕೇಶವಪ್ರಸಾದ್ ಅವರೇ ಹಾಗೂ ಈ ವೇದಿಕೆಯಲ್ಲಿರುವ ಎಲ್ಲ ಗಣ್ಯರುಗಳೇ, ಈ ಕಂಬಳವನ್ನು ಆಯೋಜಿಸಿದಂಥ ಸಂಘಟಕರೇ ಹಾಗೂ ಕಂಬಳ ಅಭಿಮಾನಿಗಳೇ. ಅರ್ಜಿಲ್ ಕುಂಜಾಲು ಧನ್ಯಶ್ರೀ ಹರೀಶ್ ನಾಯ್ಕರ್ ನೇರಲು ಕರೆಗೆ ಜತ್ತೊಂದಲ್ಲ. ಪುತ್ತೂರಿನಲ್ಲಿ ಧನ್ಯಶ್ರೀ ಇನ್ನೊಂದು ಜಾತ್ರೆ ಎಂದೇ ಹೆಸರುವಾಸಿಯಾದಂಥ ಪುತ್ತೂರು ಕೋಟಿ ಚೆನ್ನಯ ಕಂಬಳವನ್ನು ಬಹಳ ಅದ್ಧೂರಿಯಾಗಿ ನಡೆಸ್ತಾ ಬರ್ತಾ ಇದ್ದಾರೆ. ಈ ಕಂಬಳವು ಅತ್ಯಂತ ಯಶಸ್ವಿಯಾಗಿ ನಡೆಯುತ್ತಾ ಇದೆ. ಮುಂದೆಯೂ ಸಹ ಈ ಕಂಬಳವು ಇದೇ ರೀತಿ ನಡೆಯಲಿ, ಇನ್ನಷ್ಟು ಉತ್ತಮವಾಗಿ ಹೆಸರುವಾಸಿಯಾಗಿ ಎಲ್ಲ ಕಡೆ ಈ ಕೋಟಿ ಚೆನ್ನಯ ಕಂಬಳದ ಹೆಸರು ಪಸರಿಸಲಿ ಅಂತ ದೇವರಲ್ಲಿ ಬೇಡಿಕೊಳ್ತಾ ಇದ್ದೇನೆ. ಹಾಗೆಯೇ ನನಗೆ ಒಂದು ಸಿಕ್ಕಿದಂತಹ ಪ್ರಶಸ್ತಿ, ಇದು ನಮ್ಮ ಸಂಪ್ಯದಲ್ಲಿ ನಾವೊಂದು ವೈದ್ಯಕೀಯ ಶಿಬಿರವನ್ನು ಮಾಡ್ತಾ ಇದ್ದೇವೆ. ಆ ಶಿಬಿರದಲ್ಲಿ ಪುತ್ತೂರಿನ ಅನೇಕ ವೈದ್ಯರುಗಳು ಭಾಗವಹಿಸಿದ್ದಾರೆ ಹಾಗೂ ಅನೇಕ ಸಿಬ್ಬಂದಿಗಳು ನೆರವನ್ನು ನೀಡಿದ ಅನೇಕರು ಈ ವೇದಿಕೆಯಲ್ಲಿ ಸಹ ಇದ್ದಾರೆ. ಅವರೆಲ್ಲರಿಗೂ ಈ ಒಂದು ಪ್ರಶಸ್ತಿ ಸಿಕ್ಕಿದ್ದು ಅವರೆಲ್ಲರಿಗೂ ಅರ್ಪಣೆ ಮಾಡ್ತಾ ಇದ್ದೇನೆ. ಈ ಪ್ರಶಸ್ತಿ ಸಿಕ್ಕಿದ್ದು ಡಯಾಬಿಟಿಸ್ ಅನ್ನು ಸ್ಕ್ರೀನಿಂಗ್ ಮಾಡುವಂತ ಒಂದು ಕಾರ್ಯಕ್ರಮ, ಅಂದ್ರೆ ಡಯಾಬಿಟಿಸ್ ಎಷ್ಟು ರೋಗಿಗಳಿಗೆ ಇದೆ ಅಂತ ಒಂದು ಗ್ರಾಮೀಣ ಪ್ರದೇಶದಲ್ಲಿ ನಡೆಸುವಂತಹ ಕಾರ್ಯಕ್ರಮಕ್ಕೆ ಸಿಕ್ಕಿದಂತಹ ಪ್ರಶಸ್ತಿ ಆಗಿದೆ. ಈ ಒಂದು ಪ್ರಶಸ್ತಿಯ ಸಿಕ್ಕಿದ್ದನ್ನು ಇಲ್ಲಿ ಗುರುತಿಸಿದ್ದಕ್ಕೆ ನಿಮಗೆಲ್ಲರಿಗೂ ಆಭಾರಿಯಾಗಿ ಮತ್ತೊಮ್ಮೆ ಈ ಕಂಬಳಕ್ಕೆ ಶುಭವನ್ನು ಹಾರೈಸ್ತಾ ಎರಡು ಮಾತನ್ನು ಮುಗಿಸ್ತಾ ಇದ್ದೇನೆ. ಜೈ ಹಿಂದ್. ಶುಭಾಶಯದ ಮಾತುಗಳನ್ನಾಡಿ ನಮಗೆ ಪ್ರೀತಿಯನ್ನು ಅರ್ಪಿಸಿದ ಡಾಕ್ಟರ್ ಅವರಿಗೆ ವಂದನೆಗಳು. ಇತ್ತೆ ನಮ್ಮ ಪುತ್ತೂರುಡು ಹಾರ್ದಿಕ್ ಕುಲಾಲ್ರ ನೇರಲು ಕರೆಗೆ ಜತ್ತೊಂದಲ್ಲ. ಶಿಕ್ಷಣ ಕ್ಷೇತ್ರಡು ಅನೇಕ ಜನ, ಸುಮಾರು ಜನ ಕುಲುನೇಟೆ ಮಲ್ಲ ಮಲ್ಲ ಶಿಕ್ಷಣ ಕ್ಷೇತ್ರದ ದಿಗ್ಗಜನಕಲು. ಪುತ್ತೂರು ನಗರಡು ನಗರ ಪ್ರದೇಶಡು ಮಂಜಲ್ ಪಡ್ಪುಡು ಸುಧಾನ ವಸತಿಯುತ ಶಾಲೆ ಉಂಡು. ಒವೇ ಒಂಜಿ ಮಲ್ಲ ಮಲ್ಲ ಕಾರ್ಯಕ್ರಮ ಆವಡ ಬೇತೆ ಬೇತೆ ಸಾಹಿತ್ಯದ ಆದುಪ್ಪು, ಸಾಂಸ್ಕೃತಿಕ ಆದುಪ್ಪು, ಬೇತೆ ಬೇತೆ ಮರಕಲ್ದ ಕಾರ್ಯಕ್ರಮ ಆವಡನಾಡ ರೆವರೆಂಡ್ ಫಾದರ್ ವಿಜಯ್ ಹಾರ್ವಿಂದ್ರ ಪೋದು ಸರ್ ಎಂಕಲ್ ಇಂಚಿನ ಕಾರ್ಯಕ್ರಮ ಅಲ್ಪ ಆ ಕಾರ್ಯಕ್ರಮ ಎಡ್ಡೆ ಉಂಡು ನಾಡ ಐಕೊಂಜಿ ಸ್ಥಳಾವಕಾಶ ಕೊರ್ನೆದ್ದ ಬೊಕ್ಕ ಒಂಜಿ ಆ ಒಂಜಿ ಕೆಲಸ ಕಾರ್ಯ ನಂಗೆ ಮಾತ್ರ ಹುರಿದುಂಬಿಸದು ಆ ಶಾಲೆನು ಸಂಪೂರ್ಣವಾದ ಆ ಕೆಲಸ ಕಾರ್ಯ ಮಲ್ಪಾದು ನಂಗೆ ಮಾತ ಪೊರ್ಲು ಕೊರ್ಪವರ ವಿಜಯ್ ಹಾರ್ವಿಂಡ್ರು ತಮ್ಮಣದ ಪೀಠ ಬರಲು ರಾಯಬಂಡ ಈ ಸತಿ ರಾಜ್ಯೋತ್ಸವ ಪ್ರಶಸ್ತಿ ಆರಿಗಳ ಬೈದನು ಶಿಕ್ಷಣ ಕ್ಷೇತ್ರಡು. ದಯವಿಟ್ಟು ವಿಜಯ ಹರಿಂದವರು ಒಂಜಿ ಶಾಲೆದ ಕೀರ್ತಿದೊಟ್ಟಿಗೆ ಇಡೀ ಊರು ದಕ್ಲಿನ ಪ್ರೀತಿದೆ ಕೊಂಡಾಟೋಡು ಒಂಟೊಂದು ಪೋಪುನ ಮಹಾನ್ ವ್ಯಕ್ತಿ ವಿಜಯ ಹಾರಿಂದ್ರೆ ಇನಿ ಗೌರವ ಅರ್ಪಣೆ ಸ್ವೀಕಾರ ಮಲ್ತೋಡು ಬಂದು ಮಾತಿನ ಪರವಾದ ವಿನಂತಿ ಮಲ್ತೊಂದುಲ್ಲ. ಬಲೆ ಮುಳಿಕಾರು ಜಾನ ಮನೆ ಜಗೀಶ್ ಚೇಂಡ್ರನ ನಾವಡದಲ್ಲಿ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದಿಲ್ಲ. ಅಭಿನಂದನೆಗಳು. ಸನ್ಮಾನ ಸ್ವೀಕರಿಸಿದ ವಿಜಯ ಅರವಿಂದ್ ಅವರಿಗೆ. ನಮ್ಮ ಕಾರ್ಯಕ್ರಮಕ್ಕೂ Thomas Anthony United States of ಅಮೆರಿಕದಲ್ಲ ಈ ಕಾರ್ಯಕ್ರಮಕ್ಕೂ ವೈದ್ಯರ ಅರೆಲ್ಲ ಅತ್ಯಂತ ಪ್ರೀತಿಯ ಸ್ವಾಗತ ಮಲ್ತೊಂದು ಈಗ ನಮ್ಮನ್ನು ಉದ್ದೇಶಿಸಿ ವಿಜಯ ಹಾರ್ವಿನ್ ರವರು ಪ್ರೀತಿಯ ನುಡಿಗಳನ್ನು ಅರ್ಪಿಸಬೇಕಾಗಿ ವಿನಂತಿಸ್ತಾ ಇದ್ದೇವೆ. 31ನೇ ಕೋಟಿ ಚೆನ್ನಯ ಈ ಪುತ್ತೂರದ ಕಂಬಳನ ಉದ್ಘಾಟನೆ ಮಲ್ತಿನಂಚಿನ ಕೇಶವ ಪ್ರಸಾದ್ ಮುಳಿಯರವರೇ, ಈ ಕಂಬಳದ ಅಧ್ಯಕ್ಷತೆಯನ್ನು ವಹಿಸಿರತಕ್ಕಂಥ ಆತ್ಮೀಯರಾದಂಥ ಸೀತಾರಾಮ ರೈಗಳೇ, ಮಾಜಿ ನಮ್ಮ ಶಾಸಕಿ ಅಂತ ಶಕುಂತಲಾ ಶೆಟ್ರೆ, ಬೆಂಗಳೂರು ವೇದಿಕೆ ಕೆ ಸುರೇಶ್ ಕುಮಾರ್ ನೆರ್ಲು ಕರೆಗೆ ಜಾತೊಂದುಲ್ಲ. ಬೆಂಗಳೂರು ಆತ್ಮೀಯ ಕೆ ಸುರೇಶ್ ಕುಮಾರ್ ಮೊತ್ತಪದಾಗಿ ಈ 31ನೇ ಕಂಬಳದ ಈ ಉದ್ಘಾಟನಾ ಸಮಾರಂಭದಲ್ಲಿ ನನ್ನನ್ನು ಸನ್ಮಾನಿಸಿದಂಥ ಸನ್ಮಾನ ಸಮಿತಿಯ ಮತ್ತು ಈ ಕಂಬಳ ಸಮಿತಿಯ ಎಲ್ಲ ಸಂಬಂಧಪಟ್ಟವರಿಗೆ ನನ್ನ ಹೃತ್ಪೂರ್ವಕವಾದಂಥ ಕೃತಜ್ಞತೆಯನ್ನು ಅಭಿನಂದನೆ ಸಲ್ಲಿಸ್ತೇನೆ. 31 ವರ್ಷಗಳ ಕಾಲ ಸತತವಾಗಿ ಒಂದು ಇಂಥ ಒಂದು ಸಮಾರಂಭವನ್ನು ಆಯೋಜಿಸಿ ಅದನ್ನು ನಡೆಸಿಕೊಂಡು ಬರತಕ್ಕಂಥದ್ದು ಅದು ಅದು ಬಹಳ ಕಷ್ಟತರವಾದಂಥದ್ದು ಮತ್ತು ಅಷ್ಟೇ ಅದು ಗಟ್ಟಿತನ ಮತ್ತು ಅಷ್ಟೇ ಅದು ಸಮಾಜದ ಬಗ್ಗೆ ಕಾಳಜಿ ಅಭಿಮಾನ ಇರತಕ್ಕಂಥ ಒಂದು ಒಂದು ವ್ಯವಸ್ಥೆ. ಇದನ್ನು ಆಯೋಜಿಸಿಕೊಂಡು ಬಂದಂಥ ಕಂಬಳ ಸಮಿತಿಯ 31 ವರ್ಷಗಳಲ್ಲಿ ಕೂಡ ಈ ಒಂದು ಕಂಬಳವನ್ನು ಆಯೋಜಿಸಿದಂಥ ಸಂಬಂಧಪಟ್ಟ ಎಲ್ಲರಿಗೂ ಕೂಡ ನಾನು ಹೃತ್ಪೂರ್ವಕವಾದಂಥ ಕೃತಜ್ಞತೆಯನ್ನು ಅಭಿನಂದನೆಯನ್ನು ಸಲ್ಲಿಸ್ತೇನೆ. ಕಂಬಳವು ನಮ್ಮನ್ನು ಉಪಾಧಿಯಲ್ಲಿ ಅದು ಇರುತ್ತದೆ. ಈ ಜನಪದ ಜನಪದ ಜನಪರವಾದಂಥ ಈ ಒಂದು ಕ್ರೀಡೆ ಇದು ನಮ್ಮ ವೀರ ಕ್ರೀಡೆ ಅಂತ ನಾವು ಎಲ್ಲ ಧರ್ಮ, ಎಲ್ಲ ವ್ಯವಸ್ಥಾಪಕರು, ಎಲ್ಲ ಜನಾಂಗ ಅದು ನಾವು ಈ ಜನಪದ ಕ್ರೀಡೆಯನ್ನ ಬೆಳೆಸೋಣ ಅಂತ ಹೇಳುತ್ತಾ ಕೊಟ್ಟಂತ ಅವಕಾಶ ನನ್ನ ಎರಡು ಮಾತುಗಳನ್ನು ಮುಗಿಸ್ತೇನೆ. ಧನ್ಯವಾದಗಳು. ಪುತ್ತೂರ ಮುಂಜೆ ಸಮೀರ್ ಸಾಹೇಬರ್ನ ಫಾರೂಕ್ ಅತ್ಯಂತ ಹೃದಯಸ್ಪರ್ಶಿಯಾಗಿ ಸಾಹೇಬರ್ನೆರಳು ಕರೆಗೆ ಜಾತೊಂದರು ಪ್ರೀತಿಯ ನುಡಿಗಳನ್ನು ಅರ್ಪಿಸಿದ ವಿಜಯ ಹಾರ್ವಿನ್ರವರಿಗೆ ಎಲ್ಲರ ಪರವಾಗಿ ಪ್ರೀತಿಯ ಧನ್ಯವಾದಗಳನ್ನು ಸಮರ್ಪಿಸುತ್ತಾ, ಇತ್ತೆ ನಮ್ಮ ಉದ್ದೇಶದ ಪಾತಿರ್ನಾರು ಪುತ್ತೂರು ಜುಮ್ಮ ಮಸೀದಿದ ಅಧ್ಯಕ್ಷರು, ಕಂಬಳಗೆ ಪ್ರೋತ್ಸಾಹ ಕೊಡ್ಪುನಾರು ಎಲ್ ಟಿ ಅಬ್ದುಲ್ ರಜಾಕಿರ್ ದಯಮಲ್ತು ಕಮಲ ನಮ್ಮ ಉದ್ದೇಶ ರೆಡ್ಡಿ ಶುಭ ನುಡಿ ಕೊರಡೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಇತಿಹಾಸ ಪ್ರಸಿದ್ಧ ಪುತ್ತೂರು ಕೋಟಿಜನಯ ಜೋಡುಕರೆ ಕಂಬಳ 31ನೇ ವರ್ಷ ಇದರ ಈ ಉದ್ಘಾಟನಾ ಸಮಾರಂಭ. ಈ ಸಮಾರಂಭದ ಅಧ್ಯಕ್ಷತೆಯನ್ನು ವಹಿಸಿಕೊಂಡಿರುವಂತಹ ಸನ್ಮಾನ್ಯ ಸವಣೂರು ಸೀತಾರಾಮ್ ರೈಗಳವರೇ ಹಾಗೂ ಇದನ್ನು ಉದ್ಘಾಟಿಸಿದಂತಹ ಅನಿಲ್ ಕ್ರಾಸ್ ಶ್ರೀಮಾನ್ ಮುಳಿಯ ಕೇಶವ ಪ್ರಸಾದ್ ಗಳವರೇ ಹಾಗೂ ಮಾಜಿ MLA ಆದಂತಹ ಶಕುಂತಲಾ ಶೆಟ್ಟಿಯವರೇ ಹಾಗೂ ಈ ಕಂಬಳ ಸಮಿತಿಯ ಅಧ್ಯಕ್ಷರಾದ ಚಂದ್ರ ಶೆಟ್ಟಿಯವರೇ ಹಾಗೂ ಈ ವೇದಿಕೆಯಲ್ಲಿರುವ ಎಲ್ಲ ಗಣ್ಯ ಅತಿಥಿಗಳು ಸೇರಿದಂತಹ ಎಲ್ಲ ಸಹೋದರರು, ಬಹಳ ಸಂತೋಷವಾಗ್ತಾ ಇದೆ. ನಿರಂತರವಾಗಿ ವರ್ಷಗಳ ಕಂಬಳವು ಪುತ್ತೂರಿನಲ್ಲಿ ಎಲ್ಲ ಜಾತಿ ಧರ್ಮಗಳನ್ನು ಸೇರಿಸಿಕೊಂಡು ಬಹಳ ಅತ್ಯುತ್ತಮವಾಗಿ ಒಂದು ಸೌಹಾರ್ದತೆಯ ಒಂದು ಕೂಟವಾಗಿದೆ ಈ ಕಂಬಳ ಕೂಟ. ಈ ಒಂದು ಕಂಬಳ ಕೂಟದ ಎಲ್ಲ ಪದಾಧಿಕಾರಿಗಳಿಗೂ ಅಧ್ಯಕ್ಷರಿಗೂ ನಾನು ಅಭಿನಂದನೆಗಳನ್ನು ಸಲ್ಲಿಸುತ್ತಾ ಈ ಸಮಾರಂಭವು ಯಶಸ್ವಿಯಾಗಲಿ ಎಂದು ಶುಭ ಹಾರೈಸುತ್ತಾ ಎರಡು ಮಾತುಗಳನ್ನು ಮುಗಿಸುತ್ತೇನೆ. ಗೋಪಾಲಕೃಷ್ಣ ಶೆಟ್ಟರನ್ನ ನಾವರ್ದಳ್ಳಿ ಭಾಗದಲ್ಲಿ ಕರೆಗೆ ಜಾತೊಂದಲ್ಲ. ಬಲೆ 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 ವಿಟ್ಲ ಕಲಾಯಿಗುತ್ತು ಗೋಪಾಲ ಕೃಷ್ಣ ಶೆಟ್ಟರನ ಪ್ರೀತಿಯ ನುಡಿಗಳನ್ನು ವೇದಿಕೆಯಿಂದ ಅರ್ಪಿಸಿದ ಎಲ್ ಟಿ ಅಬ್ದುಲ್ ರಜಾಕ್ ರವರಿಗೂ ವಂದನೆಗಳನ್ನು ಸಲ್ಲಿಸುತ್ತಾ, ಪ್ರತಿ ವರ್ಷದ ನಮ್ಮ ಕೂಟಕ್ಕೆ ಬರ್ತದೆ ಈ ವೇದಿಕೆ ನಮ್ಮೊಟ್ಟಿಗೆ ಉಪಸ್ಥಿತರಿರ್ತದೆ. ಉದ್ಘಾಟನಾ ಸಮಾರಂಭ ಬಾಗಿಲಾದ ನಂಗೆ ಪ್ರೀತಿಯ ಮದಿಪುಂಡು ಪಟ್ಟುನಾರು ಹಿರಿಯರು ಮಾರ್ಗದರ್ಶಕರು ಸವನೂರು ಸೀತಾರಾಮ ರೈಕಲು. ಇತ್ತೆಲ್ಲ ಈ ವರ್ಷಲ ನಮ್ಮ ಗುರುಕಾರ ಸಮಾರಂಭದ ಉದಿಪನ ಸಮಾರಂಭದ ಗುರುಕಾರ ಆದಿತ್ತದು ಸಹಕಾರಿ ರಕ್ತ ಪನ್ಪುನ ಪಡೆಯೊಂದು ಸವನೂರು ಶಿಲ್ಪಿಲಾದ ಬೇರೆ ಬೇರೆ ಮರ್ಗಿಲೆಡು ಜನಕಲಿನ ಸೇವೆ ಮಲ್ಪುನ ಭಾಗ್ಯವನ್ನು ಪಡೆಯುವ ಹಿರಿಯರು ಸವನೂರು ಸೀತಾರಾಮ ರೈಕಲು ಇನ್ನು ಗುರುಕಾರ ಮೇಲೆ ಮದಿಪುಣ ಕೊರಡು ಪಂದು ವಿನಂತಿ ಮಲ್ತೊಂದುಲ್ಲೆ. ಈ ಸುಂದರ ಜಾನಪದ ಕ್ರೀಡೆಯಾದ ಕಂಬಳವನ್ನು ಉದ್ಘಾಟನೆ ಮಾಡಿರತಕ್ಕಂಥ ಆತ್ಮೀಯರಾದಂಥ ಕೇಶವ ಮುಳಿಯವರೇ, ವೇದಿಕೆಯಲ್ಲಿ ಉಪಸ್ಥಿತರಿರತಕ್ಕಂಥ ಮಾಜಿ ಶಾಸಕ ಜೈತುಲ್ಲಾಡ್ ಪುತ್ತೂರು ಸರ್ವೆ ಬೊಟ್ಯಾಡಿ ಕಿಶೋರ್ ಭಂಡಾರಿನ ನಾವಿಡದಲ್ಲಿ ವಿಭಾಗದಲ್ಲಿ ಕರಗಿದ ಕರಿನ ಕಂಬಳದ ನಾವಿಡದಲ್ಲಿ ವಿಭಾಗದ ಎರಡನೇ ಬಹುಮಾನ ತೀರ್ಪಡೆ ನೆರಳು. ನಾನು ಕಂಬಳದ ಬಗ್ಗೆ ಜೈತುಲ್ಲಾಡ್ ಮಾತಾಡುವುದಿಲ್ಲ. ಈಗಾಗಲೇ ಕಳೆದ ತಿಂಗಳಲ್ಲಿ ರಾಜ್ಯದಲ್ಲಿ ಕಂಬಳವನ್ನು ನೋಡಿದ ನಂತರ ಸರ್ವೆ ಬೊಟ್ಯಾಡಿ ಪ್ರತಿಯೊಬ್ಬರಿಗೂ ಕಿಶೋರ್ ಭಂಡಾರಿನ. ಈ ಜಾನಪದ ಕ್ರೀಡೆ, ಈ ಕಂಬಳದ ವಿಶೇಷ ಏನು, ಮಹತ್ವ ಏನು ಅಂತ ಹೇಳುವುದನ್ನು ತಿಳ್ಕೊಂಡಿದ್ದಾರೆ. ನಾನು ಇವತ್ತು ಹೇಳುವಂಥ ವಿಚಾರ, ಈ 31 ವರ್ಷಗಳಿಂದ ಇದನ್ನು ನಡೆಸಿಕೊಂಡು ಬರಬೇಕು ಅಂತಾದರೆ ಅದಕ್ಕಿರತಕ್ಕಂಥ ಕಷ್ಟ ಕಾರ್ಪಣ್ಯಗಳ ಬಗ್ಗೆ ನಾನು ನಿಮ್ಮ ಇವತ್ತು ಇದನ್ನು ಮಾಡಿದಂಥ ಮುಂಚಿನ ಹಿಂದಿನ ಜಯಂತರು ಇರ್ಬೋದು, ಅಥವಾ ಮುತ್ತಪ್ರೈಗಳಿರ್ಬೋದು, ಅಥವಾ ಸುಧಾಕರ್ ಶೆಟ್ಟಿ ಅವರು ಮಾಡಿದಂಥ ಸೇವೆಯನ್ನು ಈ ಸಂದರ್ಭದಲ್ಲಿ ನೆನಪಿಸಿಕೊಳ್ಳುತ್ತಾ ನಮ್ಮ ಚಂದ್ರ ಇದನ್ನು ಮುಂದುವರಿಸಿಕೊಂಡು ಬಹಳ ಅಚ್ಚುಕಟ್ಟಾಗಿ ಇದನ್ನು ಬಂಗಾಡಿ ನಡೆಸಿಕೊಂಡು ಹೋಗುವಂಥ ಮೊಹಮ್ಮದ್ ವ್ಯವಸ್ಥೆ ಹನೀಫ್ ಒಟ್ಟಿಗೆ ಕರ್ಗೆ ಈ ಒಂದು ಸಂಬಳ ಇಂದು ನಾಳೆವರೆಗಿನ ಯಶಸ್ವಿಯಾಗಿ ನಡೆಯಲಿ ಅಂತೇಳಿ ಇದಕ್ಕೆ ಶುಭ ಹಾರೈಸಿ ನಾನು ಮಾತನ್ನು ಮುಗಿಸ್ತೇನೆ. ಕಂಬಳಗೆ ಒಂಜಿ ಪ್ರೀತಿದ ಪಾತೆರ ಪಂಡದು ಅಭಿನಂದನೆ ಕೊರೊಂದು ಹಿರಿಯತ್ವದ ಮದಿಪುಣ ಕೊರ್ನಾರು ಸೌನೂರು ಸೀತಾರಾಮ ರೈಕೇಳ ವಂದನೆ ಕೊಂಡಾನ ಸಲ್ಲಿಸ ಸೋವರು ಸಮೀಕ್ಷಾ ಕೃತಿ ಆಳುವೆರ್ ನೆರಳು ಕರಗಿ ಜತ್ತೊಂದಿಲ್ಲ. ಕೊಂಡಾನ ಸೋವರು ಬಲೆ ಬಲೆ ಅಣ್ಣ ಜಾಗುಂಡತ್ತೆ ಜಬಡಲ್ಲಿ. ಕೊಂಡಾನ ಸೋವರು ಸಮೀಕ್ಷಾ ಕೃತಿ ಆಳ್ವೆರ್ನ. ನಂಗೆ ವೇದಿಕೆ ಉಪ್ಪುನಾರು ಶಕು ಒಕ್ಕಾರ್ ಬಯ್ಯಂಗ ಪಾತೆರೋಡು ಪಂಡಿತೆ ಪಾತೇರು ಪದಜ ದಯಬಂಡ ಎಲ್ಲ ತಪ್ಪು ಎಣ್ಣೆ ಉಡ್ಚಿ ಚಂದ್ರ ನಿತ್ಯ ಪತ್ತದೆಲ್ಲ ಕೇಳಿರಿ ಶಕು ಏನೊಂಡೆ ಬಯ್ಯಾರ ಪಾತೇರನ ಇಕ್ಲ ಬಯ್ಯ ಪಾತೇರು ಇರಾರು ಏಪಲ ಆ ಪೊರ್ಲುದ ಪಾತೇರ ಪಂಡದ್ದು ಭಾರಿ ಪೊರ್ಲುಡು ಪಾತೆರ ಪಾತ್ರೆ ಸೀತಾರಾಮ ರೈಕೇಳ ಒಂದನೇ ಸಲ್ಲಿಕೆ ಮಲ್ತೊಂದು ಇತ್ತೆ ನಮ್ಮ ಕಡೇತ ಹಂತಗೂ ಬರೊಂದಿಲ್ಲ. ಬತ್ತಿನ ಮಾತ ಬೆನ್ನೆಲೆಗಳ ವಿಲಿಯಂ ಮ್ಯಾನ್ವೆಲ್ ಧನ್ಯವಾದ ಸಮರ್ಪಣೆ ಮಲ್ಪೆರೊಳ್ಳೇರು. ಪ್ರತಿ ವರ್ಷ ನಂಗೆ ವೇದಿಕೆ ಇತ್ತೊಂದು ಈ ವರ್ಷ ಸಂಚಾಲಕರಾದ ಪೊರ್ಲುಡ ಮಾರ್ಗದರ್ಶನ ಕೊರ್ಪುನಾರು ವಸಂತ್ ಕುಮಾರ್ ರೈಕಲ್. ಕೋಟಿ ಚೆನ್ನೆಯ ಜೋಡುಕರೆ ಕಂಬಳದ ಈ 31ನೇ ಕೂಟದ ಉದ್ಘಾಟನಾ ಸಮಾರಂಭದ ಉದ್ಘಾಟನೆ ಮಲ್ತನಂಚನೆ ನಮ್ಮ ಆತ್ಮೀಯರು ಅಂಚನೆ ನಮ್ಮ ಮಾಲಿಂಗೇಶ್ವರ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿಯ ಅಧ್ಯಕ್ಷರು ಮುಳಿಯ ಕೇಶವ ಪ್ರಸಾದರಿಗೆ ನಮ್ಮ ಕಂಬಳಾಭಿಮಾನಿಗಳ ಪರವಾತ ಬುಕ್ಕ ಸಮಿತಿಯ ಪರವಾತ ಆತ್ಮೀಯವಾಯಿನ ಧನ್ಯವಾದವನ್ನು ಸಮರ್ಪಣೆ ಮಲ್ತೊಂದಿಲ್ಲ. ಅಂಚನೆ ನಮ್ಮ ಈ ಅಧ್ಯಕ್ಷತೆ ವಹಿಸಿನಾರು ನಮ್ಮ ಹಿರಿಯರು ಮಾರ್ಗದರ್ಶಕರು ಅಂಚನೆ ವಿದ್ಯಾರಶ್ಮಿ ವಿದ್ಯಾಲಯದ ಸವಣೂರು ನನ್ನ ಸಂಚಾಲಕರಾಯನಂಚಿನ ಕೆ ಸೀತಾರಾಮ ರೇಖಲ್ ಸವಣೂರು ಆರೇಗಿಲ ನಲ್ಮದಿಂಜಿನ ಸೋಲ್ಮೇಲಿನ ಸಂದ ಒಂದಿಲ್ಲ. ಈ ಕಾರ್ಯಕ್ರಮಡು ಮುಖ್ಯ ಅತಿಥಿಲಾತ್ ನಂಗೆ ಪ್ರೋತ್ಸಾಹ ಈ ಕೂಟದ ಮುಖ್ಯ ಸುರೇಶ್ ಪುತ್ತರಾಯರು ನಮ್ಮ ಈ ಪುತ್ತೂರದ ಪ್ರಸಿದ್ಧ ವೈದ್ಯರು ಆರೇಗಿಲ ಒಡಲ್ದಿನ ಸೌಮ್ಯ ಸಂದಾಯ ಮತ್ತೊಂದಲ್ಲ. ನವೀನ್ ಭಂಡಾರಿ ಕಾರ್ಯನಿರ್ವಹಣಾಧಿಕಾರಿಗಳು ತಾಲೂಕು ಪಂಚಾಯತ್ ಪುತ್ತೂರು ಆರೇಗಿಲ ಧನ್ಯವಾದ. ಅಂಚನೆ doctor reverend father Vijay Harvin ಆರೇಗಿಲ ಧನ್ಯವಾದ ಸಮರ್ಪಣೆ ಮತ್ತೊಂದಲ್ಲ. ಅಂಚನೆ ಈ ಕಾರ್ಯಕ್ರಮಡು ಭಾಗವಹಿಸಿನಂಚಿನ ಸಂಜೋ ಪೂಜಾರಿ ಕೂರೇಲು, ಚೆನ್ನಪ್ಪರ Derla, Razak LT, doctor Rajaram, Ajit Kumar Jain, Maram Shettar, ಅಂಚನೆ ಉಮೇಶ್ ನಾಡಾಜೆ, ಸೀತಾರಾಮ ರೇಖೆ ಹೆಗಡೆತ್ತಲು, ಬೈಲುಗುತ್ತು ಮಾರಪ್ ಶೆಟ್ರು, ಶಿವರಾಮ ಆಳ್ವಿರು, ಅಂಚನೆ ಈ ಕಾರ್ಯಕ್ರಮಗಳು ಬೈದಿನ ಪೂರ ವಿಶೇಷವಾದ ನಮ್ಮ ಈ ಉದ್ಘಾಟನಾ ಸಮಾರಂಭಕ್ಕೆ ಬತ್ತನ ಅತಿಥಿಗಳಿಗೆ ಅಂಚನೆ ಈ ಕಂಬಳ ವೀಕ್ಷಣೆ ಬತ್ತನ ಅಂಚನ ಕಂಬಳಾಭಿಮಾನಿಗಳ ಅನಂತ ಅನಂತ ಧನ್ಯವಾದ ಸಮರ್ಪಣೆ ಮಲ್ತಂತಲು ವಂದನೆ. ಪುಂಚತ್ತಾರು ಪೈಕ್ಯ ಲಕ್ಸ್ ಪ್ರಶಾಂತ್ ಗೌಡರ್ನ ನಾವಿಡದಲ್ಲಿ ವಿಭಾಗದಲ್ಲಿ ಕರೆಗೆ ಜಾತೊಂದಿಲ್ಲ. ಏನಕ್ಕಲ್ಲು ತುಷಾನ್ ಕರ್ನೀರ್ ನೇರ್ಲು ಕರೆಗೆ ಜತ್ತೊಂದಿಲ್ಲ. ಬಲೆ ಬಲೆ ಒಂತೆ ಎದುರ್ಲೆತ್ತಲ್ಲ ನಿಗಲಿ ಎದುರ್ಲೆತ್ತಲ್ಲ. ಕೆದಿಂಜೆ ಶ್ರೀ ಸತ್ಯಸಾರಮಣಿ ಯುವ ಬಾಂಧವರ ನೆರಳು ಕರೆಕ್ಟ್ ಬರೋದು ಪುನಃ ಅಣ್ಣ. ನಾವಿರದಲ್ಲಿ ವಿಭಾಗದಾಗಲಣ್ಣ ಕರೆಗೆ ಜಪ್ಪರ ಬಾಗಿತ್ತನಾಗಲಿ ಕೂಡಲೇ ಬರೋಡು. ಹಲೋ ಕರೆಕ್ ಜತ್ತ ಏನಾಗಲಿ ಚಾನ್ಸ್ ಗಿಡವರು ಗೇಟ್ ತಡೆಪೋಡು. ಕರೆಕ್ ಮಿತ್ತು ಬತ್ತು ನಡೆದು ಬೊಕ್ಕ ಚಾನ್ಸ್ ಗಿಡವರನ್ನ ನಾವಿರದಲ್ಲಿ ವಿಭಾಗದಾಗಲಿ ನೀವು ಗೇಟ್ ತಡೆಪೋಡು. ಕರೆಕ್ ಜಪ್ಪರ ಬಾಗಿತ್ತನಾಗಲಿ ಐನಾತ್ ಬೇಗ ಬರೋಡು. ಅಣ್ಣ ದಯದೀದ ಗಮನಿಸಲಿ ನಾವಿರದಲ್ಲಿ ವಿಭಾಗದಾಗಲಿ ನಾವಿರದ ಎಲ್ಲಿ ವಿಭಾಗದಾಗ್ಲನ್ನ ಕರೆಗೆ ಜಪ್ಪರ ಬಾಗಿತ್ತನಾಗ್ಲನ್ನ ಕಕ್ಕಿಪದ ಮೈರಶ್ರೀ ಕುಕ್ಕಾಜೆ ಲತೇಶ್ ಸುನೀತಾ ಪೂಜಾರಿ ನೆರಳು ಕರೆಗೆ ಜತ್ತೊಂದು ಬಲೆ ಬಲೆ. ಮಹೇಶ್ ರೈಕಳು ಕೂಟವು ಆಗಮಿಸದಿರಿ. ಆಗಮಿಸಿದ ಬೈಲುಗುತ್ತು ಮಹೇಶ್ ರೈಕಳೆಲ್ಲ ವಿಶೇಷವಾದ ಕೂಟಗೂ ಸ್ವಾಗತ ಮಲ್ತೊಂದಿಲ್ಲ. ತಾಲೂಕು ಎಮೆಚೂರ್ ಕಬಡ್ಡಿ ಅಸೋಸಿಯೇಷನ್ ಅಧ್ಯಕ್ಷರೇ, ನಮ್ಮ ಪುತ್ತೂರು ಕೋಟಿ ಚೆನ್ನಯ್ಯ ಕಂಬಳ ಕೂಟದ ಮಾತ ರೀತಿದ ಸ್ವಯಂ ಸೇವಕರಾದ ಆರ್ಯಾಪು ಸಿಎ ಬ್ಯಾಂಕ್ ಉಪಾಧ್ಯಕ್ಷರಾದ ಪುನಃ ಬಲ್ಲಮಜಲು ಸುರೇಂದ್ರ ಐಕಲ್ ಕಾರ್ಯಕ್ರಮ ಗೋಪಾಲಕೃಷ್ಣ ಶೆಟ್ಟರ್ ನಾವರದಲ್ಲಿ ಜೊತೆಯಲ್ಲೂ ಬ್ರಹ್ಮಾವರ ಹಂದಾಡಿ ಶೇಖರ ಪೂಜಾರಿ ನೆರಳು ಕರಗಿ ಜತ್ತೊಂದಿಲ್ಲ. ಬ್ರಹ್ಮಾವರ ಹಂದಾಡಿ ಶೇಖರ ಪೂಜಾರಿ. ಓ ಅಂದ ಬತ್ತನಂಚಿನ ಇರಲಿ ನಿಜಮಾನಗಲಿನ ಗೌರವಪೂರ್ವಕವಾದ ಶಾಲದ ಮಾನಾದಿಕದ ಉರುಟು ಎದುಕೊಂಡಂಚಿನ ಕಾರ್ಯಕ್ರಮ. 31 ವರ್ಷದ ಕೂಟ ಈತ ಪೊರ್ತುಗು ಎರಲು ಕರಗಿ ಜತ್ತೊಂದಿಲ್ಲ. ನಾವಿಡ್ದ ಎಲ್ಲಿ ವಿಭಾಗದಾಗ್ಲನ್ನ ನನ್ನ ಬಾಕಿತ್ತನಾಗ್ಲಿ ಕರಗಿ ಜಪರ ಬಾಕಿತ್ತನಾಗ್ಲಿ ಕೂಡಲೇ ಬರೋಡು. ನೆಟ್ಲಮಕ್ಕಾರು ಅನಿಲ್ ಕ್ಲಾಸ್ಟರ್ ನಾವರದಲ್ಲಿ ಜೊತೆಯಲ್ಲೂ ಸುಬ್ರಹ್ಮಣ್ಯ ದೇವಸ್ಥಾನದ ಅನೇಕ ವರ್ಷದ ಆಡಳಿತ ಮುಕ್ತೇಶ್ವರಾದಿತ್ಯನ ಕೇನ್ಯ ರವೀಂದ್ರನಾಥ ರೈಕುಲ್ಲ ಪುತ್ತೂರ್ದ ಕೋಟಿಚೆನೆ ಜೋಡುಕರೆ ಕಂಬಲ ಕೂಟಕ್ಕೆ ಆಗಮಿಸಿದ್ದೀರಿ. ದೇವರನ ಕೆಲಸ ಕಾರ್ಯವನ್ನು ಮಲ್ತೊಂದಿತ್ತಿನ ಕೇನ್ಯ ರವೀಂದ್ರನಾಥ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮತ್ತೊಂದಿಲ್ಲ. ಪರಣೆ ಬರಕೆ ಗಂಗಾಧರ ಗೌಡರ ನೆರಳು ಕರೆಗೆ ಜತ್ತೊಂದು. ನೋಟರಿ ವಕೀಲರು ಕಂಬಳದ ಬಗ್ಗೆ ಕಂಬಳ ಅಭಿಮಾನಿಗಳಾದ ಪುತ್ತೂರದ ಕೋಟಿ ಚೆನ್ನೈ ಕಮಲ ಸಮಿತಿದರ ಮಾರ್ಗದರ್ಶಕರಾದ ಅದು ಪುನಃ ಭಾಸ್ಕರ ಕೋಡಿಂಬಲ ಅರೆಲ್ಲ ಅತ್ಯಂತ ಪ್ರೀತಿಯ ಸ್ವಾಗತ. ಕರೆಗೆ ಜತ್ತೊಂದಿಲ್ಲ. ಸವನೂರು ಬಂಬಿಲ ಹಳ್ಳೆ ಮನೆ ಉಷಾ ಕೃಷ್ಣಪ್ಪ ಗೌಡರ ನೆರಳು ಕರೆಗೆ ಜತ್ತೊಂದಿಲ್ಲ. ಕರಾಯ ಆನೆ ಪಲ್ಲ ಗುಣಕಲ ಮಲಿ ಗುಣಕರ ಮಡಿವಾಳ್ರ ನೆರಳು ಕರೆಗೆ ಜತ್ತೊಂದು. ಬಲೆ ಬಲೆನಾ ಕರಾಯ ಆನೆ ಪಲ್ಲ ಗುಣಕರ ಮಡಿವಾಳ್ರ. ಅದೇ ಕೋಟಿ ಚೆನ್ನೈ ಫ್ರೆಂಡ್ಸ್ ಕ್ಲಬ್ ದಕ್ಕಲ ಒಂದನೇ ನಂಬರ್ ಅವರಲ್ಲಿ ಜಾತಿಯಲ್ಲೂ ಅದೇ ಮರೆಪ್ಪಾದ ಕರಾಯ ಎ. ಪೊಲಬು ಆದುಪ್ಪು ಜನಕುಲ ಆರೇನು ತಿರಿಯೊಂದನ ಪ್ರೀತಿ ವಿಶ್ವಾಸದ ಮದಿಪು ಆದುಪ್ಪು ರಾಜುವನ್ನನ ಪುಟ್ಟುನ ವೇಳೆಗಳಿಗೆಲ್ಲ ಆದುಪ್ಪು ತೀವ್ತ ಎತ್ತೂರು ರಾಜೀವ ಶೆಟ್ರು ಇದ್ದ ತೆಗಡೆ ಬೈದೇರೆ ಕೂಟವು ಅತ್ಯಂತ ಪ್ರೀತಿ ವೇದಿಕೆ ಅರೇನು ಮಾತ್ಯ ಕಂಬಳ ಸಮಿತ ಪರವಾದ ಸ್ವಾಗತ ಮಾತೊಂದಿಲ್ಲ ತುಲೆ ಚಂದ್ರಣ್ಣ ಏರೇಗ ಶಾಲು ಬಾಂತಿಸೇರಿ ರಾಜೀವನ್ನ ಶಾಲು ಮಾಡಿದ ಅಧ್ಯಕ್ಷರು ಚಂದ್ರ ಶೆಟ್ರೆ ಆ ಪ್ರೀತಿಯ ಶಾಲು ಪಾಡದು ಕಂಬಳನ್ನು ಸುಧಾರಿತ ಕೊರಡು ಪಂಡ ಪಾತ್ರದ ಮದಿಪು ಕೊರೊಂದು ಸ್ವಾಗತ ಮಾತೊಂದಿಲ್ಲ ನಿರಂಜನ ಚಂದ್ರ ಶೆಟ್ಟರ ಮೋಕೆದಾರ ರಾಜೀವಣ್ಣ ಮಾತಿರಿಗೆಲ್ಲ ಮೋಕೆ ಚಂದ್ರ ಮಾತಿರಲ್ಲ ಮೋಕೆ ರಾಜುವನ್ನಾಗ ಜೋಕುలకు ಮಾತ್ರ ಮಲ್ಲ ಪ್ರೀತಿ ಜೈ ತುಳುನಾಡ್ ಪುತ್ತೂರು ಬಟ್ಯಾಡಿ ಸರ್ವೆ ಕಿಶೋರ್ ಭಂಡಾರ್ ಕಾಂತವರ ಬಂದಟ್ಟು ನಿಖಿಲ್ ಮೋಕ್ಷ ಪೂಜಾರಿ ನೆರಳು ಕರೆಗೆ ಜೊತೆ ಸತೀಶಣ್ಣ ಇಂತ ಗೊತ್ತುಂಡಿ ಬೆಂಗಳೂರು ಕಂಬಳದ ಮನ ನಾನೊಂದು ವಿಷಯ ನೆನಪಾಂಡು ಮುರಳೀಧರ್ ರೈಕುಲು ಪುತ್ತೂರ್ದಾರು ಎಂಕ್ಲೆ ಒಂದು ಮುಟ್ಟಡ ಬೋಡಿತ್ತನಾರು ಪುತ್ತೂರು ಕಂಬಳಾಡು ಪ್ರತಿ ವರ್ಷದ ಕೆಲಸ ನಮ್ಮೊಟ್ಟಿಗೆ ಸೇರೋಣಾರು ಚಂದ್ರನ ಇಂಜಿನ ಪಂಡಿರೋಣ ಮಾತೆಲ್ಲ ಪಂಪ ಮಾರೆ ಆನಂದನೇ ಪಂಪು ಅಂತ ಮುರಳೀಧರ್ ರೈಕುಲು ಬೆಂಗಳೂರದ ಕಂಬಳದ ಕಾರ್ಯಾಧ್ಯಕ್ಷರಾದ ಅವೆಲ್ಲ ಕೆಲಸ ಕಾರ್ಯ ಮಲ್ತನ ಮಲ್ಲ ನೆಂಪು ನಂಗೆ ಮಾದರಿಗಳು ಉಂಟು ಅಂಚಿನ ಕೆಲಸ ಕಾರ್ಯ ನನಾತ ಮಲ್ಪುಡ ಯೋಗ ಬಾಗಿಲ ತಿಕ್ಕಾಡು ಕೆಲಸ ಕಾರ್ಯದೊಟ್ಟಿಗೆ ಬೇತೆ ಬೇತೆ ಸ್ಥಾನಮಾನವುಳ್ಳ ತಿಕ್ಕಾಡನ್ನು ಪಂಡು ನಾನು ಪ್ರೀತಿ ಸ್ವಾಗತ ಮಂತೊಂದಿಲ್ಲ. ಮುನಿಯಾಳು ಉದಯ ಕುಮಾರ್ ಶೆಟ್ಟನ ಎ, ಮುನಿಯಾಳು ಉದಯ ಕುಮಾರ್ ಶೆಟ್ಟನ ಬಿ ಎ ಕರೆಗೆ ಜೊತೆ ಮುನಿಯಾಳು ಉದಯ ಕುಮಾರ್ ಶೆಟ್ಟನ ಒಂದನೇ ನಂಬರ್ದ, ಮುನಿಯಾಳು ಉದಯ ಕುಮಾರ್ ಶೆಟ್ಟನ ಎರಡನೇ ನಂಬರ್ದ ಕರೆಗೆ ಜೊತೆ. ಹಲೋ, ಒಂದು ನಿಮಿಷ ಕೊಟ್ಟು ಅವ್ರು ನೆಕ್ಕಿಲಾಡಿ ವಿಷ್ಣುಮೂರ್ತಿ ದೇವತಾ ಪ್ರಜ್ಞಾ ಲಿಂಗಪ್ಪ ನಾಯಕರ ಕರೆಗೆ ಜೊತೆ. ಕಡೆ ಹಲೋ, ಪುತ್ತೂರದ ಕೋಟಿಚೆನ್ನೆ ಜೋಡುಕರ ಕಂಬಳಕೂಟದ ಭಾಗವಹಿಸಾರ ಬೈದನ ಬಲ್ಲುದ ಎಲ್ಲಿ ವಿಭಾಗದಲ್ಲಿ ಯಜಮಾನರಗಳೇನೆ ಈ ಕಂಬಳಕೂಟದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದಲನ್ನ 16 ಗಂಟೆದ ಪೊರ್ತಗೂ ಸರಿಯಾದ 16 ಗಂಟೆ 30 ನಿಮಿಷಕ್ಕೂ ಸರಿಯಾದ ಬಲ್ಲುದ ಎಲ್ಲಿ ವಿಭಾಗದ ಇರಲಿನ ಕಟ್ಟದನಿಗೆ ಕರೆಕ್ ಜಪ್ಪರ ತಯಾರಾದ ಬರುಡು ಬುಡಬಲಿ. ಹಲೋ ಬುಡಬಲಿ. ಬಲ್ಲೆ ನಿಖಿಲ್ ಬಲ್ಲೆ. ಮಾಣಿಗುತ್ತು ಸಚಿನ್ ರೈಕಲ್ನ ಎ, ಮಾಣಿಗುತ್ತು ಸಚಿನ್ ರೈಕಲ್ನ ಬಿ ಎರ್ ಕರೆಗೆ ಜೊತೆ. ಕುರುವಾರಗೋಳಿ ಪುನ್ಕೆದಡಿ ದಿನೇಶ್ ಪೂಜಾರಿ ಕರೆಗೆ ಜೊತೆ. ಬೆಳ್ಳಾರ ನೆಟ್ಟಾರು ಹೇಮನಾಥ್ ಕೃಷ್ಣಪ್ಪ ಮೂಲ್ಯರ್ನೆಲ್ಲೋ ಕರೆಗೆ ಜತ್ತದಲ್ಲ. ಅನಂತಾಡಿ ವೈಶಕ್ ವೈಭವ ಮಣಿವಾಳ್ರನ್ನೆಲ್ಲೋ ಕರೆಗೆ ಜತ್ತದಲ್ಲ. ಕೆಎ 21 ಪುತ್ತೂರು 51 58 ಗಾಡಿ ಪುತ್ತೂರು ನೆಲ್ಲಿಕಟ್ಟೆ ಸಂದೀಪ್ ಎರ್ನ ಎ ಪುತ್ತೂರು ನೆಲ್ಲಿಕಟ್ಟೆ ಪುತ್ತೂರು ನೆಲ್ಲಿಕಟ್ಟೆ ಎ ಪುತ್ತೂರು ನೆಲ್ಲಿಕಟ್ಟೆ ಕೆಎ 21 51 58 ಈ ಗಾಡಿನಲ್ಲಿ ಪಡೆದು ತಕ್ಷಣ ದೆಪ್ಪೊಡನ್ನ 55 ಕೆಎ 21 51 55 ಗಾಡಿನವರ ಅಲ್ತದೆ ಪೊಡನ್ನ. ನಮಸ್ಕಾರ ಪ್ರತಿ ನಮಸ್ಕಾರ. ಹಾ ಜಪ್ಪರ ಇತ್ತೆ ಮಂಜು ಆಗಲಿ ಆಗಲಿ ಜಪ್ಪರ ವಾಹಿನಿ ಬೇಗ ಅದು ಜಪ್ಪರ ತರಗತ್ತದೆ ಜಪ್ಪರ ಸುರುಮಲ್ ಮಗನೇ ತರಗತ್ತದೆ. ಹಾ ಜಪ್ಪರ ಜಪ್ಪರ ಅಣ್ಣ ಒಂಚೂರು ಬಲೆ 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 ಜಪ್ಪರ ಬಲೆ ಅಗಲ ಬಲ್ಲೆಗೆ ಹೊಸ ಕಡೆ ಓ ಓ ಓ ಏನಕ್ಕಲ್ಲು ತುಷಾರ್ ಕರುಣಾಕರ್. ಪ್ರಭಾಕರ್ ಹೆಗ್ಡೆರ್ನ ಎ ಬೊಕ್ಕ ಬಿ ಇರ್ಲೋ ಕರೆಗೆ ಜತ್ತೊಂದುಲ್ಲ. ಸತೀಶ್ ಕುಮಾರ್ ಕರೆಗೆ ತುಷಾರ್ ರಾಮನಗೌಡ ಕರೆಗೆ That's how we live 24/7 of our lives. Oh yeah. Drive your style with the all-new Celerio. ಈ ಎಲೆಕ್ಷನ್ ನಮ್ದೇ sir. Number sir with us. Majority ಇದೆ, ಇಂಡಿಪೆಂಡೆಂಟ್ ಕ್ಯಾಂಡಿಡೇಟ್ ಸಪೋರ್ಟ್ ಮ್ಯಾಂಡೇಟ್ ಎರಡೂ ಇದೆ. ಈ ಆಪೋಸಿಷನ್ ಹತ್ರ ಏನಿದೆ ಹೇಳಿ? Don't worry, we are cool. ಹೌದು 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 ಸರ್. ಸರ್, ಕೂಲ್ ಅಲ್ಲ, ಬಿಂದು. ಏನು? We are cool ಅಲ್ಲ ಸರ್, ನೀವು ಹೇಳಿ we are ಬಿಂದು. ಏನ್ ಹೇಳ್ಬೇಕು ಅಂತಿದ್ದೀರಾ ಸರ್? ಕೂಲ್ ಬಿಂದುನೇ ಅಲ್ವಾ? ಹಾ ಸರ್. ಈ ಸಮರ್ನಲ್ಲಿ ಕೂಲ್ ಬಿಂದುನೇ. ನಿಮ್ಗೆ ಯಾರು ಹೇಳಿದ್ರು ಮಿಶ್ರಾಜಿ? ಪಾರ್ಲಿಮೆಂಟ್ ಅಲ್ಲಿ ಅನೌನ್ಸ್ ಮಾಡಿದ್ರು ಸರ್. ಓ ಕೂಲ್ ಸರ್. ಬಿಂದು ಬಿಂದು. ಬಿಟ್ಟು ತ್ರಿಷಾ ಹರೀಶ್ ಶೆಟ್ಟರ್ನ ಬಲೆ ಮಂಗಲ್ಪಾಡಿ ಮಾಣಿಬೆಟ್ಟು ತನ್ವಿ ಬಿ ಶೆಟ್ಟರ್ನೆರ್ಲು ಕರೆಗೆ ಎ ಬಿಯಾ ಹಾ ಮಂಗಲ್ಪಾಡಿ ಮಾಣಿಬೆಟ್ಟು ಎ ಬೊಕ್ಕ ಬಿ ಇರಲು ಕರೆಗೆ ಕಮಲದ ತೀರ್ಪುಗಾರರು ಆ ತರಟೆಯಲ್ಲಿ ಬರೆದು ಕಮಲನ ಬಾರಿ ಪೊರುಳು ಸುಧಾರಿಕೆ ಮಲ್ಪನಂಚಿನ ಬಂಗಾಡಿ ಸುಧೀಶ್ ಕುಮಾರ್ ಆರಿಗೇರಿ ಪುರ್ತು ನಮ್ಮಡಪ್ಪ ಜೊತೆ ಅತೆರಾರಿನ ಸೇರಿದ ಮಾತ್ರ ಕಮಲ ಅಭಿಮಾನಗಳ ಪರವಾದ ಕಮಲ ಕೂಟದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ. ಹಲೋ ಬರ್ಪಿನ ಶನಿವಾರದಾನಿ ಐಕಳ ಭಾವದ ಕಾಂತಾಬಾರ ಬೂದಾಬಾರ ಜೋಡುಕೊರೆ ಕಮಲಕೂಟ ಐತ ಬಿತ್ತ ಶನಿವಾರದಾನಿ ಜಪ್ಪಿನ ಮೊಗರುದ ಜಯ ವಿಜಯ ಜೋಡುಕೊರೆ ಕಮಲಕೂಟ ಆ ಕಮಲಕೂಟದ ವ್ಯವಸ್ಥಾಪಕರೇ ಇರುತ್ತೆ ಯಜಮಾನರಾದ ಆದಿಪುಣಂಚನ ಜಪ್ಪು ಮಣ್ಪು ತೋಟಕ್ಕೂ ಅನಿಲ್ ಶೆಟ್ರಿ ಪೊರ್ತುಡು ಜೊತೆಯಾತೇರಿ ಆ ಕಮಲಕೂಟಕ್ಕೂ ಮಾತೆಲ್ಲ ಬರಡೋ ಪನ್ಪುಣಂಚನ ಆಮಂತ್ರಣದ ಓಲೆದ ಒಟ್ಟುಗು ನಿಖಲಿನ ಮೋಕೆಡೆ ಎದುಕೊಂದುಲ್ಲೆ. ಉದ್ಯಾವರ ಪಣತೆರ್ಲು ಕರೆಕ್ಟ್ ಬರೋದು ಇಪ್ಪಣ ಉಡುಪಿರ ಬೆಟ್ಟು ದೀಕ್ಷಿತ್ ಕುಮಾರಿ ಶಿವಪಾಣರನೆರ್ಲು ಕರೆಕ್ಟ್ ಜೊತೆ. ಅನಾರೋಪಟ್ಟ ಮೆಮೋರ್ಲಗೊಂಡಿ ಶ್ರೇಷ್ಠ ಸದಾನಂದ ಶ್ರೇಷ್ಠ ಶುದ್ಧ ಆನಂದಾಚಾರ್ಯರು ಕರೆಗೆ ಜೊತೆ ಅನಾರೋಪಟ್ರಮೆ ಮಾಣಿಗುತ್ತು ಸಚಿನ್ ರೈಕಲ್ ನಾವಿಡದಲ್ಲಿ ಭಾಗದಲ್ಲಿ. ಹಲೋ ಯಾರೇ ಮಂಜು ಏತ್ ಬಲ್ಲಗಳು ನಿಗಿ ಬಲ್ಲಿ ಎದುರು ಬಲ್ಲಿ ಎದುರು ಬಲ್ಲಿ. ಹಲೋ ಚಾನ್ಸ್ ಇರಲಿಲ್ಲ ನಾವೇ ಇತ್ತ ಮಂಜುಟ್ಟಿ ನೇರು ಅಗಲು ಮಾತ್ರ ಕರಗಿ ಜಪರ ಅವಕಾಶ ಉಂಟು. ಹಾ ಬಲೆ ಬಲೆ ಇವ್ರು ನಿತ್ಯ ಹೊರಡು. ಹಾ 16 ಗಂಟೆದ ಪೊಟ್ಟಕ್ಕೂ ಸರಿಯಾದನ ಬಲ್ಲದಲ್ಲಿ ಹಾಕದಾಗಲಿ ನಿಗ್ಲಿ ಎರಡನೇ ಕಡದಕ್ಕೆ ತಯಾರಾದ ಬರೋಡು ಚಾನ್ಸ್ ಆವೊಂದಿತ್ತು ಲೆಕ್ಕನೆ ನಿಗ್ಲಿ ತಯಾರಾದ ಬರೋಡಿ ಆ ಚಾನ್ಸ್ ಒಂದೇ ಕರೆಕ್ಟ್ ಇರ್ಲಿಕ್ಕೆ ಗಿಡವ ನಿಗ್ಲಿನೇ ಕರೆಗೆ ಜಪಾವ. ಶಾಂತಿ ಕೊಡೋದಿರಲು ಕರೆಗೆ ಜಪ್ಪ. ಶಾಂತಿಗೋಡು ಸಿಂಧು ಬಿಂದು ವಿಟ್ಲ ಕಮಲ ಬಿಟ್ಟು ಕೋಡಿಜಾವು ಜನಾರ್ದನ್ ಗೌಟೇರ್ನೇರು ಕರೆಗೆ ಬಲೆ ಬಲೆ ಕಾಂತಾವರ ಬಾರಾಡಿ ಬೇಡು ನಿಹಾಲ್ ಜೆ ಬಲ್ಲಾಳ್ರನ್ನ ನವರದಲ್ಲಿ ಬಾಗ್ದಿರ್ಲು ಕರೆಗೆ ಕಾಂತಾವರ ಬಾರಾಡಿ ಬೇಡು ನಿಹಾಲ್ ಜೆ ಬಲ್ಲಾಳ್ರನ್ನ. ಕೆಎ 21 Z 51 55 ಈ ನಂಬರ್ದ ಕಾರ್ನೋಡ ತೆಕ್ಕೊಡನ್ನ ಐನ ಎದುರೊಂಜಿ ಕಾರ್ ಉಂಡು. ಮಿತ್ರಸ್ಥಾಯ ಕುಂಟ್ಯಾನ ಮೌನಪ್ಪ ಗೌಡರು ಕರೆಕ್ಟ್ ಜೊತೆ. ಅಣ್ಣ ಚಾನ್ಸ್ ಸುರಾರ್ದು ಬತ್ತನ್ನ ಮಾತ್ರ ನಿಖಿಲ ಕರೆಕ್ಟ್ ಜಪರಂಚಿನ ಅವಕಾಶ ಚಾನ್ಸ್ ಸುರಾರ್ದು ನಿಖಿಲ ಬತ್ತವರು ದಯವಿಟ್ಟು ಗಮನಿಸಲಿ. ಪಂಚಲಿಂಗೇಶ್ವರ ಬಸವನಗುಡಿ ತೇರ್ಲು ಕರೆಕ್ಟ್ ಬರೋದಿಪ್ಪು. ಪುತ್ತೂರು ಅಮ್ಮುಂಜೆ ಫಾರೂಕ್ ಸಾಹೇಬರು. ಓ ಕರೆಗೆ ಜಪ್ಪನ ಕಾರ್ಯಕ್ರಮ ಮುಗಿದ್ರೆ ಒಂಜಿ ಬಾಲ್ದಾಗಲಿ ಮತ್ತು ಬನ್ನಿರಿ ಎಂಗ್ಲ ನಟ ಜೆತ್ತಲು ಕರೆಗೆ ಜಪ್ಪರ ಒಂದು ಒಂದು ಬತ್ತೆ ಇರ್ಬೇಕು ಅಂಚ ಚಾನ್ಸ್ ಸುರಾವ್ದು ಬತ್ತೆ ನನಗೆ ಮಂಜು ಕರೆಗೆ ಜಾಮ ಹೆಚ್ಚಿನ ನನಗೆ ಸೀತೆ ಕೇಳ್ತಾರೆ ಬೋಡು. ಹಲೋ ತಡಾದ ಜಾತ್ರೆ ನನ್ನ ಆಗಲಿ ಈ ಪೊರ್ತುಗಳ ಕರೆಗೆ ಜಪ್ಪುಡು చేసిన ಅಂದ ಆಗಲಿ ಜಪ್ಪುನು ಏತು ಕೊಡ್ತುಗು ಅಗ್ಲ ಅಗ್ಲ ಹೆಚ್ಚಾನ ಪ್ರಕಾರ ಅಗ್ಲ ಪೊರ್ತುಗು ಕರೆಗೆ ಜಪ್ಪುಡ ಅವು ಆಗ ಜಾಸ್ತಿ ಕಮಲಡೊಂಜಿ ಕ್ರಮ ಪನ್ಪುಡ ಉಂಡು ಕಮಲಡೊಂಜಿ ಆ ವ್ಯವಸ್ಥಾಪಕನಾಗಲಿ ಒಂದು ಸಮಯ ನಿಗದಿ ಮಲ್ತು ಇಪ್ಪೆ ಅವಿತುಲೇ ಏರ್ಲು ಕರೆಗೆ ಜತ್ತಾವು ಅಚ್ಚ ಇತ್ತ ಪುದಾರ ಕೊಡ್ನಗ್ಲನ್ನ ನಿಗಲಿ ಕರೆಗೆ ಜಪ್ಪ ಅವ್ರನ್ನ ಇತ್ತ ಬಲೆ ನಿಗಲಿಗೆ ಮಂಜುಟ್ಟಿಗೆ ಕರೆಗೆ ಜಪ್ಪರ ಅವಕಾಶ ಉಂಡು ಇಚ್ಚಿ ನನ್ನ ಸೀದ ಕೇಳ್ತಾರೆ ಕೊಡ್ನಿಗೆ. ನಕ್ರೆ ಬಲಿಪು ಗೊತ್ತು ಶುಭನ್ ಕುಮಾರ್ ಶೆಟ್ಟರ್. ಕತ್ತಲೆಗೆ ಬೇಜಾರು. ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ್ ಒಂಜಿನ ಬರ್ದಿದೆ ಅಣ್ಣ ಕರೆಗೆ ಜಪ್ಪನಾಗಲಿ ನಿಗ್ಲಿ ಮಂಜುಟೀತನಾಗಲಿ ಬಲಿ ನಿಗ್ಲಿ ಈತ ಕೊಡ್ತ ನಲ್ಲ ನಿಗ್ಲಿ ದಾದ ಬಲಿ ಬಲಿ ಅಣ್ಣ ಜಪಡಲ್ಲಿ ಹಲೋ ಕರೆಗೆ ಜಪ್ಪನ ಕಾರ್ಯಕ್ರಮ ಇದೆ ಮುಗಿಲಿ ನನ್ನ ಏರಲ್ಲ ಕರೆಗೆ ಜಪ್ಪನಾಗಲಿ ಇದ್ದರೆ ನನ್ನ ಆಗಲಿ ಸೀದಾ ಕೇಳ್ತಾರೆ ಬೋಡು ಅವಳ ಚಾನ್ಸ್ ಸುರಾಣಕ ಬತ್ತಾರೆ ನನ್ನ ಆಗಲಿ ನೇರ ಚಾನ್ಸ್ ಅವೆ ಆಗ್ಲಿಗೆ ಜಡ್ಜ್ ಸುತ್ತು ಗಿಡ ಅವ್ರಿ ಜಗಲ್ ನೇರ ಚಾನ್ಸ್ ಗಿಡ ಅವರು 14 ಗಂಟೆ ಕರೆ ನಲ್ಲ ನಿಗಲು ಕರೆಗೆ ಜಪ್ಪರ ಉಂಡು ಕರೆಗೆ ಜಪ್ಪರ ಉಂಡು ಬಂದಾರಲ್ಲ. ಹಲೋ 16 ಗಂಟೆಗೆ ಸರಿಯಾದ ಬಲ್ಲುದಿಲ್ಲಿ ಭಾಗದಾಗಲಿ ಕರೆಗೆ ಜಪ್ಪರ ನಮ್ಮ ಆಹ್ವಾನ ಕೊಡ್ತಾ ಅವೆರಡು ನಾವರದಲ್ಲಿ ಭಾಗದ ಚಾನ್ಸ್ ಮುಗಿದವಳು. ಗೋಪಾಲ ಶೆಟ್ಟರ್ ಒಂಜತ್ತೆ ಬರ್ಪ ಗೆಡ್ದರೆ ಬರುತ್ತು. ಹಲೋ ಓ ಈ ಜಪ್ಪಿನಲ್ಲಿ ನಿಮಗೆ ತಡದ ಇದೆ ಪುತ್ತೂರಿನಲ್ಲಿ ಕಟ್ಟೆ ಸಂದೀಪ ಪುತ್ತೂರಿನಲ್ಲಿ ಕಟ್ಟೆ ಬಿ ನೆಟ್ಟ ಬರೀತಕ್ಕೆ ತಯಾರಾರು. ಹಲೋ ಓ ನೆಟ್ಟ ಬರೀತಕ್ಕೆ ನಾಯರ್ ಪಗಡ ತಯಾರಾದೆ ನಾಯರ್ ಪಗಡ ತಯಾರಾದೆ. ಹಾಂ ಗುಡಾಡಿ ಬೆಳಗ್ಗೆ. ಹಲೋ ಓ ಸ್ವಲ್ಪ ನಾಲ್ಕು ಜೊತೆಗಳು ನಾಲ್ಕು ಬಾಕಿ ಭಾಗವಹಿಸ್ತಾರೆ ಇದನ್ನೆಲ್ಲ ಕರೆಯುತ್ತೇವೆ. ಕರಂಗಾಯ ಸೋಷಲ್ ಆಫಿಯರ್ ನವದೆಹಲಿಯ ದೃಷ್ಟಿಯಲ್ಲಿ ಅಣ್ಣ ನಿಮಗೆ ಸೀದಾ ಕೇಳ್ತಾರೆ ಬೋಲೆ ಅವ್ರು ನಿಮಗೆ ಪಾಸ್ ಕೊಡ್ತಾರೆ. ಪಾಸ್ ಹಾಕೊಂಡು ಬಿರಿಯಾನಿ ಬನ್ನಿ ಉದಾರ ಮಾಡ್ಕೊಡು. ಮುನಿಯಾಳು ಉದಯ ಕುಮಾರ್ ಕ್ಷೇತ್ರದ ನವದೆಹಲಿ ಭಾಗದ ರಜನೆ ನಂಬರ್ ಕಲ್ಲೇರಿ ಬೋಲಕ್ಕ ಚಿನ್ನಪ್ಪನಾಯ್ಕ ಕಲ್ಲೇರಿ ಬೋಲಕ್ಕ ಮೇಲೆ ಕರೆಕ್ಟ್ ಬರಬೇಕು. ಅಣ್ಣ ಕಪ್ಪಳದ ವ್ಯವಸ್ಥೆ ಮಂಜೆ ಬಿಡ್ಬೋದು. ಅವಕಾಶ ಉಡುಪಿ ಕೊರಂಗಪ್ಪಾಡಿ ಕರುಣಪ್ರಭಾ ಕನೆಕ್ಟ್ ಒಂದಿನ ನಂಬರ್ ನಾಲ್ಕು ಜೊತೆಯಲ್ಲ ಉಡುಪಿ ಕೊರಂಗಪ್ಪಾಡಿ. ಬಲೆ ಬಲೆ ಒಂದು ಎದುರು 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 ಬಲೆ ಅನಿಲ ಹಲೋ ಚಾನ್ಸ್ ಆಗಲಿ ಬಿಡ್ಲಿ ಚೆನ್ನಾಗಿರ. ಅಣ್ಣ ಕ್ಷಮಿಸಲಿ ನಿಮಗೆ ಸೀದಾ ಕೇಳ್ತಾರೆ ಉದಾರ ಕೊಡ್ಲಿ ಪಾಸ್ ಹೋಗ್ತಾ. ಹಲೋ ಚೆನ್ನೈ ಚಾನ್ಸ್ ಆಗಲಿ. ಏನಣ್ಣ ದಾದ ಪಲ್ಲೆ ಜಪ್ಪಿನ ತಂದೆ ಜಪ್ಪುನ ಕಡೆ ಗೇಟ್ ತಡಿಪುಣೆ ನಿಗಲ್ ಗೇಟ್ ದಾರಿಗೆ ಪೋಯರ ಒಟ್ಟ ನಮ್ಮ ಸುಲಟ್ಟು ಹೋಯಿ ಏನಂಬೋಡ ಓ ನೆಟ್ಟಾ. ಪಾಲನೆ ಮಾಡ್ಕೊಂಡು ಪೋಂಡ ಅವು ಕಂಬಳಗಳ ಪೊರ್ಲು ನಂಕಲ ಪೊರ್ಲು ಕಂಬಳ ಸುಧಾರಿಪೇಟ ಪೊರ್ಲು ಆಯ್ತು. ಪ್ರಥಮ ಗಣನಾಥ ಹೆಗ್ಡೆರ್ನ ನಾವೇ ಡೆಲ್ಲಿಯ ಎತ್ತಿಯರು. ತುರುಟ್ಲ ಚಾನ್ಸ್ಗಳ ಪೂರ ಆಜರೆ ಕೋಲು ಈ ಬರೀತ ನಿಶಾನಿ ತಿರುಚಿದ ನಿಶಾನಿ ಐದು ಬೊಕ್ಕ ಪಾರುಣಾಯ ಪೂರ್ಣ ಮಾತ್ರ ಪಿರಕೆರೆಯ ಅವಕಾಶ ಗುಡ್ಡ ಗಿಡ್ಡ ವ್ಯವಸ್ಥೆ ಇದ್ದು ನಮ್ಮನ್ನು ಬೇಗ ಸೇರ್ಪಡೆ ದೃಷ್ಟಿಕೋನ ಒಂದು ಈ ವ್ಯವಸ್ಥೆಯಲ್ಲಿ ಬದಲಾವಣೆ ದಯಮಾಡಿ ಎಲ್ಲನ ನಿಜವಾಗ್ಲೂ ಗಮನಿಸೋಡು ಚಾನ್ಸ್ ಇದೆ. ಈ ಬರಿತ ಆಜರೆ ಕೋಲದ ಇಂಚಿದೆ ಪೂರ್ಣ ಮಾತ್ರ ಪಿರಕೆರೆಯ ಅವಕಾಶ ಅದೇ ಇವಾಗ ಪರೋಡು ಅವಕಾಶ ಇದ್ದಿ ಬುಕ್ಕ ಎಲ್ಲ ಯಜಮಾನರಲ್ಲಿ ಪ್ರೀತಿಯ ವಿಜ್ಞಾಪನೆ ಇಸಿನ ಮಲ್ಪ ಬಂದ ಒವೇ ಬದಲಾವಣೆ ಪುನಿ ಕಂಬಳನ ಪೊರ್ಲುಡು ಬೇಗ ಮುಗಿಪೆರ ಕೊಡಾದ ಮಾತ್ರ ಬೇಕಾದ ನಮ್ಮ ಏಕಲ ನನಗೆ ಮನಸ್ತಾಪ ಹೆಚ್ಚಿ ಏಕಲ ಬೇಜಾರು ಹೆಚ್ಚಿ ಪೂರಿನ ಸಂತೋಷ ನಾವು ಪ್ರೀತಿ ಸ್ವಾಗತ ಮಾಡ್ಕೊಂಡು ಈ ಕಂಬಳದ ದೇಕಿ ಬಣ್ಣ ಸುಣ್ಣ ಆಸೆ ಮಣ್ಣದ ಮಲ್ಲಾದಿಗೆ ಕೂಟ ಅದು ಒರಿಯೋಡು ನಾಡ ಮಾತನ್ನು ಸಹಕಾರ ಕೂಡ ಮತ್ತೆ ಅಂದು ಬಲ್ಲದ ವಿಭಾಗದಲ್ಲಿ 12.5 ಗಂಟೆಗೆ 10 ನದಿ ಪ್ರಕಾಶರೇ. ಹಲೋ ಹೋಗೋ ಬಲ್ಲದ ಎಲ್ಲಿ ಆಗಲಿ 12.5 ಗಂಟೆಗೆ ಸರಿಯಾದ ಜಪ್ಪೆರ ಪಂತ ಅದೊಂದೇ ಐತೌಲಾಯಿ ಕಾಂತಾವಡಿ ಇಲ್ಲ ನಾಗರಜಿಲ್ಲೆ ವಿಭಾಗದಲ್ಲಿ ನಾಗರಜಿಲ್ಲೆ ವಿಭಾಗದಲ್ಲಿ ಕಾಂತ ಬೆಳಿಗ್ಗೆ ಬಲ್ಲದ ಎಲ್ಲಿ ಆಗಲಿ ದಯವಿಟ್ಟು ಗಮನಿಸೋಡನ್ನ ಪುತ್ತೂರ್ದ ಕೂಟೋಡು ಮಾತ ಕೂಟೋಡ್ಲ ಪೊರ್ಲುಡು ಒಂಜಿ ಕಮಲ ಸುಧಾರ್ಚೊಂದು ಪೋಡ್ ನಾಡ ಮಾತ ಇರಲಿ ಯಜಮಾನನಾಗಲ ಸಹಕಾರ ಬೋರ್ಡು ಐತು ಬೊಕ್ಕ ಇಂಚ ಆತದ ಇಂಚ ಆತದ ಬೇನೆ ಬೇಜಾರು ಅವಲೋಪಿರವಲ್ಲಿ ಪವಿತ್ರವಾಯಿನ ಈ ಕಮಲ ಕೂಟ ಅನೇಕ ಏತ ಸಾವಿರ ವರ್ಷದ ಇತಿಹಾಸ ಉಂಟು. ಒರಿದು ಬರೋಣ ನಾಡ ಮಾತನ್ನು ಸಹಕಾರ ಬೋರ್ಡು ಬಲ್ಲದಿಲ್ಲಿ 14.5 ಗಂಟೆಗೆ ಸರಿಯಾದ ಕೂಟೋಡು ಭಾಗವಹಿಸ್ಯಾರ ಕರಿಕಿ ಜಪ್ಪೆರೆ 1 ಗಂಟೆ ದೊಲೈ ಬಲ್ಲದೆಲ್ಲಿ ವಿಭಾಗದ ಜತ್ತುದಾವುಡು ಮಾತು ವಿಭಾಗದ ಇಂಕ ಅವೇ ಪಂಪುನಿ ಸಮಯ ಮೀರು ನಾನು ನಿಮಗೆ ಗೇಟ್ ದಾರಿ ಕಡಪಡು ದಯಮಾಡಿ ಗಮನಿಸೋ. ಸಮಯ ಮೀರಿದ ಬೊಕ್ಕ ಸಮಯ ಪಾಲನೆ ಮಲ್ಪೋದು. ಹಲೋ ಏರುಳ್ಳೇರಿ ಓ ಚೆನ್ನೈ ಕರೆಕ್ಟ್ ಮರಿಪಾದ ಕರೆಯ ಕೋಟಿ ಚೆನ್ನಯ್ಯ ಫ್ರೆಂಡ್ಸ್ ಕ್ಲಬ್ ಒಂಜನ್ ನಂಬರ್ ದತೆ ಬಿ ಬಿ ಒಂಜಿ ನಮ್ಮ ವಾಲಂಟಿಯರ್ಸ್ ಸುಮಾರು ಜನ ಉಳ್ಳಾರ ಕೆಂಪ ಮುಂಡ ಸಣ್ಣ ಒಂಜಿ 2 ಜನ ಇಂಚು ಬಲೆ ಮುಲ್ತು ಈ ಚೀಟು ಕೊಂಡ ಯಾರುಂಟು ಕಂಬಳದ ವಾಲಂಟಿಯರ್ಸ್ ಪಟಾವಡ ಸಂಜೆ ನಿನ್ನ ಕೊರಲಿ ಗೋಪಾಲಣ್ಣೆ ಕೊಡಪೇರು ಏರ್ಲ ಕೊಡ ಪಾಪ ಪ್ರಾಯ ದಾಖಲೆ ಅವಡ ಉಲಸಾತಿ ಬೇತೆ ಬೇತೆ ಜವಾಬ್ದಾರಿ ಉಂಟು ಮತ್ತು ಚೀಟು ಕೊಲಪುಡ ಜವಾಬ್ದಾರಿ ಉಂಟು. ಐಕ್ ಒಂಜಿ ಅಂದಂದು ಅವು ನಮ್ಮ ಕಂಬಳ ನಮ್ಮ ಕೂಟದೈತೆ ಎಲ್ಲೇ ಮಲ್ಲೆ ಓಲ ವಿಚ್ಚಿ ಮಾತೆಲ್ಲ ಮಾತ ಬೇಲೆ ಎಲ್ಲ ಮಲ್ಪೇರೆ ಮಂಜೋಟಿ ತಕ್ಕ ಒಂಜಿ ಸೋಕು ತೊಂಜಿ ಕೊಡೆ ಬಾರ್ದೆ ರೈಟ್ 2 ಜನ ಆ ಕೊಡೆ ತೆಟ್ಟು ಕುಳ್ಳುದೇರು ಅಂದಂದು ಮೂಚನ ಚೆನ್ನೈ ಕರೆಕ್ಟ್ ನಾವೆಲ್ಲ ವಿಭಾಗದ ಪುತ್ತೂರ್ದ ಕೊಟ್ಟರು ಸುರೂತ ಚಾನ್ಸ್ ಎಲ್ಲ ತಯಾರಾವೊಂದು ಲತೆ. 28 ಕೋಟಿ ಕರೆಕ್ಟ್ ಏರುಳ್ಳೇರು ಬುಡ್ಪಲೆ ಕೂಡ ಇತ್ತು ಕೊಡ್ತು ಕೋಡೆನೆ ಅಕೇರಿದೊಂಜಿ ಬಯ್ಯ ಒಂಜಿ ಅಂತಿಮ ಹಂತದ ಮೀಟಿಂಗ್ ಆತನ ಪ್ರಕಾಶ್. ಹಲೋ ಹಲೋ ಹಾ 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 they ಕೋಡೆ ನೀನು ಏನೇ ಪನ್ನಿ ಬಯ್ಯದ ಒಂಜಿ ಅಂತಿಮ ಹಂತದ ಮರಿಪಾದ ಕರೆಯ ಕೋಟಿ ಚೆನ್ನಯ್ಯ ಫ್ರೆಂಡ್ಸ್ ಕ್ಲಬ್ ದಕ್ಕಲ ಎರಡನೇ ನಂಬರ್ದ ನಾವೆದಲ್ಲಿ ವಿಭಾಗದ ಚಾನ್ಸರ್ಲು ಚೆನ್ನಯ್ಯ ಕರೆಕ್ಟ್. 13-02. ಪಲ್ಲೆ ಚೆನ್ನೈ ಮೂಲಂತೆ ಪೋಪುನ ಕಮ್ಮಿ ನನಪ ಅರೆಜಿ ಮೂಲೆ ಮೂಲು ಬಾರಿ ಅಂಜಿಂಜಿ ಪೋಪುನ ಜಾಸ್ತಿ ಆಯ್ತು ಎಂಕ್ಲೆ ಅಡ್ಡ ಅಡ್ಡ ಒಂಜಿ ಪುರೇಟು ನಿಲೆ ಅವಡು. ಬುಡ್ಪಲೆ ಜತಿರ್ಲತೆ ಕಾಂತಾವರ ಬಾರಾಡಿ ಬೀಡು ನಿಯಲ್ ಜಯಬಲ್ಲಾಳ್ರನ್ನ ನವಜಲ್ಯ ಜತ್ತಿಯರ್ ಚಾನ್ಸ್ ಇರಲಿಲ್ಲ ಪುರ್ತು ಮಲ್ಪೊಟ್ಟಿ. ಬೋಳಂತೂರು ಬಂಡಸಾಲೆ ರಿಯನ್ ರಾಮ್ ಪ್ರಸಾದ್ ಜಿ ರೈಕಲ್ನ ಚೆನ್ನೈ ಕರಡು ಕರೆಕ್ಟ್ ಬರೆದು ಚಾನ್ಸ್ ಇರಲು 12-12. ಮಿತ್ತ ಹಾಕೆರೆಜ್ಜಿ ಮೂವತ್ತೊಂಬತ್ತು. ಪುಂಚತ್ತಾರು ಪೈಕ ಲಕ್ಸ್ ಪ್ರಶಾಂತ್ ಗೌಡ್ರನ್ನ ಸರಿ ಸರಿ ಪುಂಚತ್ತಾರು ಪೈಕ ಲಕ್ಸ್ ಪ್ರಶಾಂತ್ ಗೌಡರ್ನ ಚೆನ್ನೈ ಕರೆಕ್ಟ್ ಬರಂದು ಪುನಃ ಚಾನ್ಸ್ ಇರಲು 12-14. ಏರ್ತಾರೆ ಒಂದು ಚಾನ್ಸ್ ಹಾಕ್ಲು ಚೆನ್ನೈ ಕರೆಕ್ಟ್. ಪಟ್ಟ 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 ಅವರು ರವಿಕುಮಾರ್ ರೇಣ ಹಳದಂಗಡಿ ಸಿಂಚನ ರವಿಕುಮಾರ್ ರೇಣ ಚೆನ್ನೈ ಕರೆಕ್ಟ್ ಚಾನ್ಸ್ ಇರಲು ನಾವು ಎಲ್ಲಿ ತಯಾರಾಗಿಲ್ಲ. ಅದೇ ಹಲೋ ಪುತ್ತೂರಿನ ಕಮ್ರಲ್ಲ ಬೇತೆ ಬೇತೆ ಪುಸತನತ್ತ ಪ್ರಯೋಗ ಒಂದು ಪುರ ನಂಗೆ ಮಾತ್ರೆ ಗೊತ್ತಿತ್ತು. ಅದೇ ಈ ಸರ್ತಿಲ ಒಡಂಜಿ ಸಮಿತಿ ತೀರ್ಮಾನ ಆತನ ಎರ್ಲಿನಕ್ಲು ಪೂರ ಒಂಜಿ ಗೌರವಪೂರ್ವಕವಾದ ಕೂಟಗೂ ಭಾಗವಹಿಸೋನು. 16 ವಿಭಾಗದ 14 ಜೊತೆ ಇರ್ಲಿಕ್ಕೆ ಮಾತ್ರ ಬಹುಮಾನ ತಿಕುಣಿ ಅತ ಆಡ ಅಂಚಾದ ಬತ್ರ ಮಾತ್ರ ಇರ್ಲಿನ ಒಂಜಿ ಪ್ರೀತಿದ ದ್ಯೂತಕವಾದ ಹೊಸತ್ತೊಂಜಿ ಪ್ರಯೋಗ ಮಲ್ತ ಪುತ್ತೂರುಡು ಮಲ್ಪಗ ಅಂದೊಂಜಿ ತೀರ್ಪುಗಾರ ನಮ್ಮ ರಾಜು ಅನ್ನಡ ಅಂಚ ಮಾತ ಹಿರಿಯಕಂದಕ್ಕೆ ಏನೊಂದು ಸಮಿತಿಗಳನ್ನು ತೀರ್ಮಾನ ಬೈದೇರು ಸುರೂಟು ಉದಾಹರಣೆಗೆ ನಾವೆರದಲ್ಲಿ ವಿಭಾಗದ ಸುರೂತ ಸುತ್ತ ಸಾಲಾಪುಂಡು ಅಂಚನೆ ಮಾತ ಮಾತ ವಿಭಾಗದ ಸಾಲದ ಬೆರೀಕ್ ಹಲೋ ಸಾಲಾಯ್ ಸಾಲಾಯಿನ ಲೆಕ್ಕನೆ ನಮ್ಮ ವೇದಿಕೆದ ಎಡತ್ತ ಮೇಟ್ ಬಲತ್ತ ಮೇಟ್ ಒಂಜಿ ವಿಜಯ ಪಂಡ ವಿಕ್ಟರಿ ಸ್ಟ್ಯಾಂಡ್ ಅಂದ್ ಮಲ್ತ ವಿಜಯ ವೇದಿಕೆ ಮೂಜಿ ಪೀಠ ಎತ್ತರಡು ಮಲ್ತ ಪಂಡ ಎಲ್ಲ ಯಜಮಾನರಲ್ಲಿ ತೋಜುಡು ಐಟ್ ಸುರೂತ ಹಂತದ ಸಾಲಡು ಗೆಲ್ತಿನಕಲೆಗೆ ಸ್ವರ್ಣ ಪದಕ ಒಂಜಿ ಪರಾಜಿತ ಆಯ್ನಕಲೆಗಿಲ ಅಕ್ಲು ಪರಾಜಿತ ಆದಿತ್ತಲ್ಲ ಅಕ್ಲು ಭಾಗವಹಿಸ ಪನ್ಪುನ ದೃಷ್ಟಿಕೋನ ದೀವೊಂದು ಅಳದಂಗಡಿ ಸಿಂಚನ ರವಿಕುಮಾರನ ನಾವರ್ಜಲ್ಯ ಚಾನ್ಸ್ ಎಲ್ಲು ಚೆನ್ನಯ ಕರೆಕ್ಟ್ 13:35 95 ದುಂಬುಗಂಚ ಅಂಚ ಸೋತುನ ಇರ್ಲಿಗಲ ರಜತ ಪದಕ ಗೆಲ್ತಿನಕ್ಲಿಗೆ ಸ್ವರ್ಣ ಪದಕ ಅಂದ್ರೆ ಅಡ್ಡು ಪಂಡ ಪುತ್ತೂರ್ದ ಕೋಟಿ ಚೆನ್ನೈ ಕಂಬಳದ 31ನೇ ವರ್ಷದ ಈ ಕೂಟದ ಸಲ ಪರವಾದ ವಿಜಯ ವೇದಿಕೆ ಇನ್ನು ಪಾಡುಣಿ ಆ ಸಾಲಾಯಿ ಕೂಡಲೇ ಇರಲಿ ಯಜಮಾನರಲ್ಲಿ ಅಡೆ ವೇದಿಕೆದ ಬಲಮೇಯ್ತು ವಿಜಯ ವೇದಿಕೆಗೆ ಬರಡು ಎಂಗಲ್ ಕೊರ್ಪುನಂಚಿನ ಈ ಪದಕಗಳನ್ನು ಸ್ವೀಕಾರ ಮಲ್ತನೋಡು ಬಂದು ಈ ಪೊರ್ತುಡು ನಿಖಿಲ ವಿನಂತಿ ಮಲ್ತೊಂದು ಇರಲಿ ಯಜಮಾನರಲ್ಲಿ ವಿನಂತಿ ಮಲ್ತೊಂದುಲ್ಲ. ಕೊಂಡಾಣ ದಿವಂಗತ ಕಲ್ಯಾಣಿ ಲಕ್ಷ್ಮೀ ಶೆಟ್ಟರ್ನ ನಾವೆದೆಲ್ಲಿಯ ಚಾನ್ಸೆರ್ಲು 19 ಚೆನ್ನಯ ಕರೆಕ್ಟ್ 12:68. 50 ಪಲ್ಲೆ ಪಲ್ಲೆ 60 59 ಹನ್ನೊಂದು. ಹೌದಾ? ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಬರ್ಪಜೀರಾ? ಬುಡ್ಪಲೆ ಪಟ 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 ಬುಡ್ಪಲೆ. ಜತ್ತಿರ್ಲತೆ ನಮ್ಮ ಇನ್ನಿತ ಉದ್ದೇಶ ಐತಿ. ಅವಳು ಗೇಟ್ ದಲ್ಪ ಸುದರ್ಶನ್ ನಾಯ್ಕರಿ, ಪ್ರೇಮಾನಂದ ನಾಯ್ಕರಿ, ಬೆಳ್ಳಾರೆ ನೆಟ್ಟಾರು ಹೇಮನತ್ತ ಕೃಷ್ಣಪ್ಪ ಮೂಲ್ಯರ್ನ ಚೆನ್ನೈ ಕರೆಕ್ಟ್ ಬರ್ಪುನ ಚಾನ್ಸ್ ಇರಲು 12 12:92. ಚೆನ್ನೈ ಕರೆಕ್ಟ್ ನಂಬರ್ 51 ಪರಂಗಿಪೇಟೆ ಕರಡಿ ಮನೆ ಸಂಜೀವ ಹೆಗ್ಡೆರ ನಾವಲ್ಲಿ ಚಾನ್ಸ್ ಇರಲು ಚೆನ್ನೈ ಕರೆಕ್ಟ್ ನಂಬರ್ 51. ಕೋಟಿ ಕರೆಕ್ಟ್ ಉಡುಪಲೆ ಇನಿ ಒವ್ವೇ ಕಾರಣಕ್ಕೂ ನಮರ್ದವರ ಪೊರ್ತಾ ಇರವಲ್ಲಿ ಎರ್ಲಿನ ಯಜಮಾನರ ಒಂಜಿ ಪ್ರೀತಿಪೂರ್ವಕ ಅದಕ್ಕೆ ಏನೊಂದಿಲ್ಲ. ಇಂದುವೇ ಹುಮ್ಮಸ್ಸು ನಂಗೆ ಎಲ್ಲ ಎಲ್ಲ ಕಂಬಳ ಮುಗಿನೆಲ್ಲ ಬೋಡು. ಪರಂಗಿಪೇಟೆ ಕರಡಿ ಮನೆ ಸಂಜೀವ ಹೆಗ್ಡೆರ್ನ ನಾವೆರ್ಜಲ್ಲಿ ವಿಭಾಗದ ಚಾನ್ಸಲರ್ ಪರಂಗಿಪೇಟೆ 12.87. ಚೆನ್ನೈ ಕರಡು ನಂಬರ್ 15 ಅರ್ಜೀಲು ಪುಣ್ಯಾರು ಧನ್ಯಶ್ರೀ ಹರೀಶ್ ನಾಯ್ಕರ ನಾಮದ ಚಾನ್ಸಲರ್ ಚೆನ್ನೈ ಕರಡು ನಂಬರ್ 15. 15 ಸರಿ. ಅರ್ಜಿಯಲು ಕುಂಜಾರು ಎನ್ ಧನ್ಯಶ್ರೀ ಹರೀಶ್ ನಾಯ್ಕ ಅದೇ ಚೆನ್ನೈ ಕರೆಂಟ್ ಚಾನ್ಸಲರ್ ಕೋಟಿ ಕರೆಂಟ್ ಜತ್ತಿ ಇರಲಿಲ್ಲ ನಾನೇ ಅದು ಪುರ್ತ ಚಾನ್ಸಲರ್ ಬರ್ಪ ಜತ್ತಿ ಇರಲಿದ್ದಾದ ಈ ನಮೂನೆ ಕತೆ. ಹಾಕೇನೆ ಮಿತ್ರ. ಹಲೋ ಅಣ್ಣ, ಅಣ್ಣ ಹಲೋ ಒಂದೇ ಅಣ್ಣ ಪಾರ್ನವ್ರು ಇದ್ದ ಅಣ್ಣ ಇದಕ್ಕೆ ಏನು ಜಾ ಮಿತ್ತ ಮಂಜಟಿ ಪತ್ರದ ಬುಕ್ಕ ಹಾಕೇರೆಜ್ಜಿ. ಶಿಟ್ಟಾಡಿ ಜತ್ತಿರ್ಲತೆ ಶಿಟ್ಟಾಡಿ ತಕ್ಕ. ಕಂಬಳಕೂಟದ ತೀರ್ಪುಗಾರರಾಯನ ವಿಜಯಕುಮಾರ್ ಕಂಗಿನಮನೆ ಅನೇಕ ವರ್ಷದಿಂಚಿ ದುಂಬು ಎರುಗಿಡತ್ತನ ಅಂಚಿಡ್ದು ಬರ್ತದೆ ಇತ್ತೆ ತೀರ್ಪುಗಾರರ ಮುಟ್ಟ ಅನೇಕ ವರ್ಷ ತೀರ್ಪುಗಾರ ಆದ ಪುನಃ ವಿಜಯಕುಮಾರ್ ಜೈನ್ ಕಂಗಿನಮನೆ ಪುತ್ತೂರದ ಕೂಟಗೂ ಆಗಮಿಸಿದಾರೇನು ಅತ್ಯಂತ ಪ್ರೀತಿದೆ ಕಂಬಳ ಅಭಿಮಾನಿಗಳ ಪರವಾದ ಕಂಬಳ ಸಮಿತ ಪರವಾದ ಕೂಟಗೂ ಸ್ವಾಗತ ಬಲ್ತೊಂದಿಲ್ಲ. ಅರ್ಜಿಲು ಕುಂಜೇಲು ಎನ್ ಧನ್ಯಶ್ರೀ ಹರೀಶ್ ನಾಯ್ಕರ್ನ ಚೆನ್ನೈ ಕರೆಂಟ್ ಬರಲುಪುದ ಚಾನ್ಸಲರ್ ನಾಲ್ಕನೇ ವಿಭಾಗದ 13.09. ಗೊತ್ತೇ ತೀರ್ಪುಗಾರನ ಪುತ್ತೂರು ಸೋಕದ ಬ್ಯಾಜ್ ಬಂತಿರತೆ ಅವು ಈ ಸಮಿತಿದ ತೀರ್ಮಾನ ತೀರ್ಪು ಒಂಜಿ ಪುದರ್ ಅಕ್ಲೆ ಕಂಬಳ ಸುಧಾರ್ಥ ಕೊರ್ಪುನ ಅಕ್ಲೆ ಸುಧಾರ್ಥ ಕೊರ್ಪುನ ದೃಷ್ಟಿಕೋನ ಅಕ್ಲೆನ ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತ ಬಂತ ಜತ್ತಿರ್ಲ. ಹಲೋ 13 ನಂಬರ್ ಅದನ್ನ ಮರೋಡಿ ಹೊಸಮನೆ ಪ್ರಕಾಶ್ ಸಿಸೋದರ್ನ 13.16. ಮತ್ತು ಚಾನ್ಸಲರ್ ಮರೋಡಿ ಹೊಸಮನೆ ಪ್ರಕಾಶ್ ಸಿಸೋದರ್ನ 13.16. ಮೈಕ್ ಹಾಲಾತದಪ್ಪ ಅಣ್ಣ ಎಲೆಕ್ಟ್ರಿಷಿಯನ್ ಅಲ್ಪ ಮೈಕ್ ಯಾಕಂತ. ಹಲೋ ಚಾನ್ಸ್ ಪುಡ್ಪೋಟಿತ್ತೆ ಮೈಕ್ ಸರಿಯಾಗಿ ನುಗ್ಗುಡ್ಪಲ್ಲಿ ಮೈಕ್ ಸರಿಯಾಗಿ ಮುಖ ಕೊಡ್ಪಲ್ಲಿ ಹಲೋ ಹಲೋ ಮುಲ್ತ ಸೆನ್ಸರ್ ರನ್ನಿಂಗ್ ಉಂಡು. ಹಲೋ ಹಲೋ ಪುತ್ತೂರದ ಕೋಟಿ ಚೆನ್ನಯ ಕಂಬಳ ಸಮಿತಿ 31ನೇ ವರ್ಷ ಕೋಟಿ ಚೆನ್ನಯ ಕಂಬಳ ಸಮಿತಿಗೆ ಹಲೋ ವಿದ್ಯಾಬಿಲ್ಲ ಆಯ್ನ ಮೋಹನ್ ನಾಯ್ಕೇರಿ ನಮ್ಮ ಕಂಬಳದ ಕೂಟದ ಬರ್ತೀರಿ ಆರೆಗೆ ಕೋಟಿ ಜನ ಕಂಬಳ ಸಮಿತಿ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತ ಮಾಡೋದು. ಅಣ್ಣ ಆರೋಗ್ಯದ ಎಲೆಕ್ಟ್ರಿಷಿಯನ್ ಆತರೆ ಕೊಡೋಡು ಮೈಕ್ ಕೈ ಕೊಟ್ಟು ಸರಿ ಮೊನಪಣ್ಣ ಮೋನಪ್ಪೇರು ಮೊರೈದ ತರಿಕು ಹೋದ ಮೈಕ್ರೋ ಸರಿ ಮಲ್ಪುಲೆ. ಹಲೋ 21 ಅತ್ತೆ. ಹಲೋ 27 ಮಣಿಪಾಲ ಕರೆಯ ಕೋಟಿ ಚೆನ್ನೈ ಫ್ರೆಂಡ್ಸ್ ಕ್ಲಬ್ದ 1ನೇ ನಂಬರ್ ಅತ್ತೆ. ನಂಬರ್ 4 ಕೋಟಿ ಕರೆ ಸರಿ. ಮೊನಪಣ್ಣ ಒಂದು ಆತನಲ್ಲಿ ಎಂತ ಅದು ಸರಿಯಾಗಬೇಕಲ್ಲದು ಒಂದು ಮೊನಪೆರಣ್ಣ ಆರೋಗ್ಯದ ಮೊನಪೆರೆ ಮೊನಪಣ್ಣ ನಂಬರ್ 4 ದೇಲಂಪಾಡಿ ಮಯ್ಯಾಳ ಪುಷ್ಪಾವತಿ ಉಮೇಶ್ ಸುವರ್ಣ ಬಿಡ್ತಾರೆ. ನಂಬರ್ 4 ದೇಲಂಪಾಡಿ ಮಯ್ಯಾಳ ಪುಷ್ಪಾವತಿ ಉಮೇಶ್ ಸುವರ್ಣರ್ನ ಕೋಟಿ ಕರೆಕ್ಟ್ ಬರ್ಪಣ ಆವಿಡ್ದೆಲ್ಲಿಯ ಚಾನ್ಸರ್ಲು ದೇಲಂಪಾಡಿ ಮಯ್ಯಾಳ 16:65. ಅಣ್ಣ ಬಲೆ ಬೇಗ ಬಲೆ. ಹಲೋ ನಂಬರ್ 22 ಕೋಟಿ ಕರೆಟೆ ಚೆನ್ನೈ ಕರೆಟೆ ನಂಬರ್ 27. ಅಣ್ಣ ಬೀಚ್ ಬಲೆ 72. ಹಾ 72 ಕೋಟಿ ಕರೆಟೆ 72. ಹಾ ಕಾರಿಂಜ ಕೊಂಬೇಲು ಗೊತ್ತು ಪ್ರಶಾಂತ್ ಪೂಜಾರಿ ನತೆ ಅಪ್ಪಪ್ಪ ಬರೊಂದುಲ್ಲೇರು ಎಂಕಲ ಅಧ್ಯಕ್ಷರು ಕಮಲ ಪೊರ್ಲಾವಡು ಕಮಲ ಬೇಗ ಸುಧಾರಿಯೋಡು ಯಾಕೆ ಇಂಚಿನ ಮಾತ್ರ ವ್ಯವಸ್ಥೆ ಆವಡು ಪನ್ಪಣ ಒಂಜಿ ದೃಷ್ಟಿಕೋನ ಒಂಜಿ ಒಂದು ಒಂಜಿ ತಿಂಗಳು ದಿಂಚಿಲ ಬೇತೆ ಬೇತೆ ನಮ್ಮನೆದ ಸ್ವಯಂ ಸೇವಕರನ್ನಾದ ತೀರ್ಪುಕಾರನಕ್ಲ ಪಾತೆರೊಂಡಂಚಿನ ಬೇತೆ ಬೇತೆ ಸಭೆಯನ್ನು ಮಾಡ್ತದೆ ಕಂಬಳನೆ ಅಲ್ಪಲ ಗೇಟ್ ತಲ್ಪಾಡು ಗಂತು ಜನತೆ ಒಂದು ಸ್ವಯಂ ಸೇವಕರು ಇತ್ತೊಂದು ಒಂದೊಂದು ಮುಗಿಯೋಡು ಪನ್ಪಣ ದೃಷ್ಟಿಕೋನ ಅಧ್ಯಕ್ಷರು. ಹಲೋ 27 ನಂಬರ್ ನಕಲು ಚೆನ್ನೈ ಗಂಟೆ ಬದ್ದಾಯ್ತು ಬರ್ತಾಂಡೆ. ಅಣ್ಣ ಅಣ್ಣ ಪುರ್ತಾಂಡ್ ಪುರ್ತಾಂಡ್ ಅಣ್ಣ ಅದಕ್ಕೆ ಸರಿ ಮಲ್ಪಣ ನಿಗಲು ಅಣ್ಣ ನಿಗಲ್ಲ. ನಂಬರ್ 72 ಕೋಟಿ ಕರಡಿ ಚೆನ್ನೈ ಕರಡಿ 27. ಬರ್ತಾರೆ ನಂಬರ್ 72 ಕಾರಿಂಜ ಕೊಂಬೇಲು ಗೊತ್ತು ಪ್ರಶಾಂತ್ ಪೂಜಾರನ ನಾವರದಲ್ಲಿ ಚಾನ್ಸರ್ಲು. ಕಾರಿಂಜ ಕೊಂಬೇಲು ಗೊತ್ತು ಪ್ರಶಾಂತ್ ಪೂಜಾರನ ನಾವರದಲ್ಲಿ ವಿಭಾಗದ ಚಾನ್ಸರ್ಲು ಕೋಟಿ ಕರೆಂಟ್ ಬರೋದು ಪುಲ್ಲೇರಿ ಕಾರಿಂಜ ಕೊಂಬೇಲು ಗೊತ್ತು ಪ್ರಶಾಂತ್ ಪೂಜಾರನ 16:15. ಕೋಟಿ ಕರೆಟು ನಂಬರ್ ಮೋಜಿ ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಬೇಶ್ ಕುಂಬಾಶದ ನಾಗರದಲ್ಲಿ ಚಾನ್ಸ್ ತರಲು ನಂಬರ್ ಮೋಜಿ ಕೋಟಿ ಕರೆಟ್. ಅಣ್ಣ ಚೆನ್ನೈ ಕರೆ ತಗೊಳ್ಳೊಂದು ಪುರ್ತಾ ಇದ್ಯಾ? ಹಲೋ ಒಂಜಿ ಜವಾನ್ ಒಂಜಿ ಪೊರ್ಲುದ ಒಂಜಿ ಹುಮ್ಮಸ್ಸ ತೀರ್ಮಾನ ದಾದೆಗೆ ಕೊಡ್ತಾರೆ ನಂಬರ್ 27 27 ಕರಾಯ ಕೋಟಿ ಚೆನ್ನೈ ಫ್ರೆಂಡ್ಸ್ ಕ್ಲಬ್ ದಕ್ಕಲ ಒಂಜಿನ ನಂಬರ್ ನಾವರದಲ್ಲಿ ಚಾನ್ಸ್ ತರಲು. ಮರಿಪಾದೆ ಕರಾಯ ಕೋಟಿ ಚೆನ್ನೈ ಫ್ರೆಂಡ್ಸ್ ಕ್ಲಬ್ the ಒಂಜನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ಚೆನ್ನೈ ಕರೆಂಟ್ ಬರೋದು ಪುನಃ 13:23. ಎಂಜಿನ ಗೊತ್ತುಂಡು ತೀರ್ಮಾನ? ಪುತ್ತೂರ್ದ ಕೂಟೋಡು ಈ 31ನೇ ವರ್ಷದ ಕೂಟೋಡು ಒವ್ವೇ ವಿಭಾಗಡ್ಲಾವಡ್ ಹೈಯೆಸ್ಟ್ ಪಾರ್ನ ಸ್ಪೀಡ್ ಪಾರ್ನ ಇರ್ಲೇಗೆ ಮಲ್ಲ ಸ್ಪೀಡ್ ಪಾರ್ನ ಮಲ್ಲ ಸ್ಪೀಡ್ ಪಾರ್ನ ಇರ್ಲೇಗೆ ಅಭಿರಾಮ್ ಎರ್ಲಿಗ ತೆರ್ಲಿನ ಗಿಡತ್ತನಾರಿಗೆ ಎರ್ಲಿನ ಗಿಡತ್ತನಾರಿಗೆ ಅಭಿರಾಮ್ ಫ್ರೆಂಡ್ಸ್ ಕ್ಲಬ್ ಪುತ್ತೂರು ತಕ್ಕಲನ ಒಂದು ಕೊಡುಗೆಳು ಎಲ್ಲಿಯ ಸ್ವರ್ಣ ಪದಕ ಮಲ್ಲ ಮನಸ್ಸದ ಪೊರ್ಲುದ ಬಂಗಾರದ ಪದಕ ಕೊರ್ಪೇರಿಗೆ ಆ ಅಭಿರಾಮ್ ಫ್ರೆಂಡ್ಸ್ ದಕ್ಲೆಗೆಲ್ಲ ಮಾಲಿಂಗೇಶ್ವರ ದೇವರ ಎಡ್ಡೆ ಮಲ್ಪಾಡು. ಆ ಎಡ್ಡೆ ಪಾರ್ದು ಎಡ್ಡೆ ಪಾರ್ನ ಗಿಡತ್ತನಾಯೇ ಎಡ್ಡೆ ಗಿಡತ್ತದು ಆ ಒಂಜಿ ಪದಕನ್ನು ಸ್ವೀಕಾರ ಮಲ್ತರನ್ನು ನಾವು ಮಾತ ಕೋಟಿ ಚೆನ್ನಯ್ಯ ಕಮಲ ಸಮಿತ ಪರವಾದ ಅಕ್ಲೆ ಅಭಿನಂದನೆ ಪಣಕ. ಅಭಿರಾಮ್ ಫ್ರೆಂಡ್ಸ್ ಕ್ಲಬ್ ಪುತ್ತೂರು ದಕ್ಲು. ನಮ್ಮ ಇನಿತ್ತ ಕೂಟೋಡು ಹೈಯೆಸ್ಟ್ ಸ್ಪೀಡ್ ಪಾರ್ನ ಎರ್ಲೆನ ಗಿಡತ್ತನಾರಿಗೆ ಬಂಗಾರದ ಪದಕ ಕೊರ್ಪುಣಕ್ಲೆ ಅಭಿರಾಮ್ ಫ್ರೆಂಡ್ಸ್ ಕ್ಲಬ್ ಪುತ್ತೂರು ದಕ್ಲು ಅಕ್ಲೆ ಧನ್ಯವಾದಗಳು. ನನಾದ್ಯನ ಅಂಚ ಪುಟ್ಟದು ಬರಡೆ ಪದಕ ಕೊಡೊಂದು ಬರಡೆ ಕೊರ್ತು ಗಮ್ಮತ್ತು ಮಲ್ಪಾಡೆ ಎರ್ಲೆನ ಖುಷಿ ಆಗೋಡು. ಅಣ್ಣ ಕೋಟಿ ಕರೆತಕಲು ಸರಿ ಮೇಲೆ ಪನ್ನಡು ಬಾರಿ ಪೊರ್ತಾ ಒಂದೊಂದು ಚಾನ್ಸ್ ಒಂದೇ ತಡಾವಣೆ. ಮೂಜಿ ನಂಬರ್ ಕೋಟಿ ಕೆರೆಟ್ ನಂಬರ್ ಮೂಜಿ ಕೋಟಿ ಕೆರೆಟ್ ಶ್ರೀ ಸ್ವಾಮಿಧಾಮ ಹೊಳಕಟ್ಟು ಕುಂಭಾಷದ ನಾವರದಲ್ಲಿ ಚಾನ್ಸ್ ತರಲು ಕೋಟಿ ಕೆರೆಟ್. ಚೆನ್ನೈ ಕರಡು ನಂಬರ್ 61 61 ಚೆನ್ನೈ ಕರಡು ನಂಬರ್ 61 ಪುತ್ತೂರು ನೆಲ್ಲಿಕಟ್ಟೆ ಸಂದೀಪ್ ಪೇರ್ನ ಒಂಜಿನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ಚೆನ್ನೈ ಕರೆಟ್. ಸರಿ ಮೂಜಿ ನಂಬರೇ ಕೋಟಿ ಕರೆಟ್ ಶ್ರೀ ಸ್ವಾಮಿಧಾಮ ಅಣ್ಣ ಪನ್ನಡು ಪನ್ನಡು ಕೋಟಿ ಕರೆತ ಅಂತ ಬರ್ತಾಂಡು. 31ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟಗೂ ಸಮರ್ಥ ನಿಧಿ ನಿನ್ನ ನಿರ್ದೇಶಕರಾಯನ ಬಾಲಕೃಷ್ಣಂಬೇರೆ ಪಾಲು ಪಡೆತಿರುವವರಿಗೆ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಸಮಿತಿದ ಪರವಾಗಿ. ಹಲೋ ಹಲೋ ಗಂತುಡು ಬತ್ತಿಯೆಲ್ಲ ಹಾಕಿರಜ್ಜಿ ಇಜ್ಜಿ ಏರು ವಾ ಕರೆ ಜೊತೆ ಅವೇ ಕರೆಕ್ಟಿಗೆ ಇಡಪಡು ಮುಲ್ಪೈಗೆಲ್ಲ ನೋಟು ಬಂತು ಯಾಕಂದ್ರೆ ಬೀಳೋಡು ಬರಪ ವಾ ಇರಲಿಲ್ಲ ವಾ ಕರೆಕ್ಟ್ ಅವ್ವ ವ್ಯವಸ್ಥೆ ಬಂಡ ಅವ್ವವೇ ಅವೇ ಕರೆಕ್ಟ್ ಗಿಡತಿ ಜಡಿದಿತ್ತು ಅక్కడికి ಚಾನ್ಸ್ ಅಲ್ಲಿ ಸಾಲು ಮಾಡ್ನಾಗ ಮುಲ್ಪಂದು ಜಡಿಪಾಪ ಒಂದೇ ಕರೆಕ್ಟ್ ಗಿಡಪಡು ಅಜ್ಜಿ ಬುಕ್ಕಳ ಸಾಲ್ಡು ವಾ ಕರೆಕ್ಟ್ ಕೊಂಡು ಗೊತ್ತು ದಯದೀತಿ ಗಮನ ಹಿಡಿಪಾಡು ಬುಕ್ಕ ಹೊರ ಬೋನು ಪಂಡು ಹಿಡಿಬಾರ್ದು ಆರ್ಕೆದ ಸೆಟ್ರು ಹೊರ ಬರಡು ಸೆಟ್ರು ಬರ್ಪೇರಿ ವ್ಯವಸ್ಥೆ ಬಾರಿ ಪರಿಪೂರ್ಣವಾದ ಅದೊಂದು ನಂಬರ್ ಮೂಜಿ ಮೂಜಿ ಶ್ರೀ ಸ್ವಾಮಿಧಾಮ ಹೊಳಕಟ್ಟು ಕುಂಬಾಸಿ ನಾವಿರದಲ್ಲಿ ವಿಭಾಗದಿರಲು ಚಾನ್ಸ್ ಇರಲು ಕೋಟಿ ಕರೆಕ್ಟ್ 12 82 92 92 12 92. ನಂಬರ್ 61 ಪುತ್ತೂರಿನಲ್ಲಿ ಕಟ್ಟ ಸಂದೀಪರ್ನ ಒಂದಿನ ನಂಬರ್ ನಾವರದಲ್ಲಿ ಚಾನ್ಸ್ ತರಲು. ಪುತ್ತೂರು ನೆಲ್ಲಿಕಟ್ಟೆ ಸಂದೀಪರ್ನ ಒಂದನೇ ನಂಬರ್ದ ಚಾನ್ಸ್ ಇರಲು 12 57. ಕೋಟಿ ಕೆರಡು ನಂಬರ್ 20 ಗಿರಿಜಾ ರೋಡ್ ಲೈನ್ಸ್ ಕೋಟೆಗಾಡಿ ಕೂಸಪುಟ್ಟಾರ ನಾವರದಲ್ಲಿ ಚಾನ್ಸ್ ತರಲು. ನಂಬರ್ 20 ಗಿರಿಜಾ ರೋಡ್ ಲೈನ್ಸ್ ಕೋಟಗಾಡಿ ಕೂಸ ಪೂಜಾರ್ಲಿನ 12 60. ನಂಬರ್ 1 ಚೆನ್ನೈ ಕರೆಟೆ ಪಟ್ಟೋರಿ ಮಹಕಾಳಿ ಪಡಪು ಪುರುಷೋತ್ತಮ ಪೂಜಾರ ನಾವರದಲ್ಲಿ ಚಾನ್ಸ್ ತರಲು. ನಂಬರ್ 1 1 ಚೆನ್ನೈ ಕರೆಟೆ. ಅಣ್ಣ ಏರು ಬಿಡ್ತಾರೆ ಏತು ಏತು ನಂಬರ್ ಒಂದು ನಿಮಿಷ ನಂಬರ್ ಒಂಚೂರು ತತ್ತ ಏತು ನಮ್ಮನೆದ ಮಾಧ್ಯಮದಕಲು ಪುತ್ತೂರ್ದ ಕೂಟೊಂಜಿ ಪೊರ್ಲುದ ಒಂಜಿ ಸೆನ್ಸರ್ದ ವ್ಯವಸ್ಥೆ ಮಲ್ತನ ಹಾಕಲು ಅರು ಸ್ಕೈ ವ್ಯೂದ ರತ್ನಾಕರ್ ಆ ಫ್ರಾಕ್ಷನ್ ಆಫ್ the ಸೆಕೆಂಡ್ಲ ಎರ್ಲು ಒಂದು ಸಾಲ್ದೆರ್ಲು ಬನ್ನಾಗ ಸುರುಟು ಮಂಜೊಟ್ಟಿಡಿ ಬತ್ತನ ಎರ್ಲೇನು ತೊಜಿಪೋನಂಚಿನ ವ್ಯವಸ್ಥೆ ಸ್ಕೈ ವ್ಯೂದಕ್ಕೆಲ್ಲ ಸೆನ್ಸರ್ದ ಈ ವ್ಯವಸ್ಥೆನ ಮೂಲಕ ಪುತ್ತೂರು ಅನೇಕ ವರ್ಷದಿಂಚಿ ನಡತೊಂದುಂಡು. ಐತ ಒಟ್ಟುಗು ಒಂಜಿ ಮೂಜಿ ನಾಲು ಕ್ಯಾಮರಾ ದಕ್ಕಲ ತೋಜೊಂದುಲ್ಲ ಬೇತೆ ಬೇತೆ ಮಾಧ್ಯಮ ದಕ್ಕಲ ಉದರ ಪಂಡ ಪನ್ನೀರಾಪುಂಡು. ನಂಬರ್ ಪಲ್ಲೆ ನಂಬರ್ ನಂಬರ್ 63 ಕೋಟಿ ಎರಡು ಬಿಡ್ತಾರೆ. ನಕ್ರೆ ಬಳಿಪರ ಗೊತ್ತು ಶುಭನ್ ಕುಮಾರ್ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ತರಲು. ನಂಬರ್ ನಕ್ರೆ ಬಳಿಪ ಗೊತ್ತು ಶುಭನ್ ಕುಮಾರ್ ಶೆಟ್ಟರ್ನ ಕೋಟಿ ಕರೆಕ್ಟ್ ಬರೋದು ಪೂರ್ಣ ಚಾನ್ಸ್ ತರಲು ನಾವಿರದಲ್ಲಿ ವಿಭಾಗದ ನಕ್ರೆ 13 27. ನಂಬರ್ 55 ಕೋಟಿ ಕ್ಯಾರೆಟ್ 55 ಅತಿ ಚೆನ್ನೈ ಕರೆಕ್ಟ್ ನಂಬರ್ 74. ಅಳಿಯೂರು ಮಿತ್ತೊಟ್ಟು ಸೀತಾರಾಮ ಆನಂದ್ ಶೆಟ್ಟರ್ ನಾವರದಲ್ಲಿ ಚಾನ್ಸ್ ತರಲು ಚೆನ್ನೈ ಕೆರೆಟ್ ನಂಬರ್ 74. 74. ಕೊಡ್ತಾರೆ ಕೋಟಿ ಕೆರೆಟ್ ನಂಬರ್ 55. ನೆಕ್ಕಿಲಾಡಿ ವಿಷ್ಣುಮೂರ್ತಿ ದೇವಸ್ಯ ದರ್ಕಾಸು ಪ್ರಜ್ಞಾ ಲಿಂಗಪ್ಪ ನಾಯ್ಕರ ನಾವರದಲ್ಲಿ ಚಾನ್ಸ್ ತರಲು. ನೆಕ್ಕಿಲಾಡಿ ವಿಷ್ಣುಮೂರ್ತಿ ದೇವಸ್ಯ ದರ್ಕಾಸು ಪ್ರಜ್ಞಾ ಲಿಂಗಪ್ಪ ನಾಯ್ಕರ್ನ ನಾವದಲ್ಲಿಯ ಚಾನ್ಸರ್ಲು ಕೋಟಿ ಕರೆಕ್ಟ್ 1274 1274. ನಂಬರ್ 74 ಅಳಿಯೂರು ಮಿತ್ತೊಟ್ಟು ಸೀತಾರಾಮ ಆನಂದ್ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ತರಲು. ಅಳಿಯೂರು ಮಿತ್ತೊಟ್ಟು ಸೀತಾರಾಮ ಆನಂದ ಶೆಟ್ಟರ್ನ ಚೆನ್ನೈ ಕರೆಕ್ಟ್ ಬತ್ತನ 1227. ಚೆನ್ನೈ ಕರೆಕ್ಟ್ ನಂಬರ್ 1. ನಂಬರ್ 1 ಅತಿ ಚೆನ್ನೈ ಕರೆಕ್ಟ್. ಕೋಟಿ ಕರಡು ನಂಬರ್ ಆಜಿ ಚೆನ್ನೈ ಕರಡು ಅಡಕಲಕಟ್ಟೆ ಚಂದ್ರಹಾಸರ ನಾವರದಲ್ಲಿ ಚಾನ್ಸ್ ತರಲು ಚೆನ್ನೈ ಕರಡು ನಂಬರ್ 1. 1. ಕೋಟಿ ಕರಡು ನಂಬರ್ 6 ಏದು ಭ್ರಮರಾಂಬಿಕೆ ಸುನೀತಾ ಸುಧೀರ್ ಶೆಟ್ಟರ್ ನಾವರದಲ್ಲಿ ಚಾನ್ಸ್ ತರಲು ಕೋಟಿ ಕರಡು. ಅಣ್ಣ ಒಂಚೂರು ಎಂಜಿನ ಮ್ಯೂಸಿಕ್ ಸಿಂಗಾರ ಸಿರಿತಾಗ್ಲ ಒಂಚೂರು ವಾಲ್ಯೂಮ್ ಕಮ್ಮಿ ಮಲ್ಪೊಡಣ್ಣ. ಅವು ಕಾಂತಾರದಕ್ಲಿ ಒಂಜಿ ಪತ್ತೆ ಆಗಿರೋದು ಬೊಕ್ಕ ಅದನ್ನ. ಹಲೋ ಅಣ್ಣ, ಅವು ಎಂಚಿನ ಸೈಕಲ್ ಸವಾರಿ ಅಣ್ಣ, ಅವು ಸ್ವಯಂ ಸೇವಕರು ಅಲ್ಪ ಒಂಜಿ ಪೋದು ಒಂಚೂರು ಆಯ್ತಾ ವಾಲ್ಯೂಮ್ ಕಮ್ಮಿ ಮಲ್ಪಲೆ. ಮೈಕ್ ಬಂದು ಮಲ್ತನ ಬಾರಿ ಅಡ್ಡೆ ಮೈಕ್ ಅಲ್ಪತಿಯಿಂದ ಕಮಲಗ ಬಾರಿ ಮಲ್ಲ ತೊಂದರೆ ಉಂಡು. ದಯಮಲ್ತು ನಿಖಲ್ ಒಂಚೂರು ಬರಿಕೆ ತೀದು ಉಪದ್ರ ಒಂದು ಲೆಕ್ಕ ವ್ಯವಸ್ಥೆ ಮಲ್ಪೋಡು. ದೇವಸ್ಥಾನದ ಅಲ್ಪ ರೆಡ್ಡಿಗೆ ಕಂಬಳದ ತೀರ್ಪುಗಾರರಿ ಅನೇಕ ವರ್ಷಗಳು ಎರುಕಟ್ನಂಚಿನ ನಂಬರ್ 1 ಅಡಕಲಕಟ್ಟೆ ನಂಬರ್ 6 ಕೋಟಿಕೆರಡು ಇದು ಭ್ರಮರಾಂಬಿಕೆ ಸುನೀತಾ ಸುಧೀರ್ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ತರಲು ಕೋಟಿಕೆರೆ. ಇದು ಭ್ರಮರಾಂಬಿಕೆ ಸುನೀತಾ ಸುಧೀರ್ ಶೆಟ್ಟರ್ನಿರಲು ಕೋಟಿಕರೆಟ್ ಚೆನ್ನೈ ಕರೆಕ್ಟ್ ಅಡಕಲಕಟ್ಟೆ ಚಂದ್ರಾಸೇರ್ನ ನಾವಿರದಲ್ಲಿ ಚಾನ್ಸ್ ಸೇರ್ಲು. ಕೋಟಿ ಕರೆತ 1303, ಚೆನ್ನೈ ಕರೆತ 1760. ಕುಕ್ಕುಂದೂರು ರವೀಂದ್ರ ಕುಮಾರ್ ತೀರ್ಪುಗಾರರು ಪುತ್ತೂರ್ದ ಕೂಟಕ್ಕೆ ಆಗಮಿಸಿದರೆ ಆಗಮಿಸೈನ ಇರ್ಬಾರ್ದು ಕುಕ್ಕುಂದು ಚಂದ್ರ ಅಧ್ಯಕ್ಷರು ಪಾಡ್ನ ತುಲೆ. ನಂಬರ್ 10 ನಂಬರ್ 10 ನಂಬರ್ 10 ನಿಡ್ವಾಳ ಪುದುಬೆಟ್ಟು ಚೇತನ್ ಸಮಿತಿಯರ ನಾವರದಲ್ಲಿ ಚಾನ್ಸ್ ತರಲು. ನಿಡ್ವಾಳ ಪುದುಬೆಟ್ಟು ಚೇತನ್ ಸಮಿತಿಯರ್ನ ನಾವರದಲ್ಲಿಯ ಚಾನ್ಸ್ ಇರಲು ಜವಾಬ್ದಾರಿ. 1581. ನಂಬರ್ 52 ಕೋಟಿ ಕರೆಟ್ ನಂಬರ್ 80 ಚೆನ್ನೈ ಕರೆಟ್ 80 ಚೆನ್ನೈ ಕರೆಕ್ಟ್. ನಂಬರ್ 52 ಕಾಂತಾಪುರ ಬಂದ್ಬಿಟ್ಟು ನಿಖಿಲ್ ಮೋಕ್ಷಿತ್ ಪೂಜಾರಿ ನೆರಳು ನಾವರದಲ್ಲಿ ಚಾನ್ಸ್ ತರಲು ಕೋಟಿ ಕರೆಕ್ಟ್. ಚೆನ್ನೈ ಕರೆಕ್ಟ್ ನಂಬರ್ 80. ಮಾಲಾಡಿ ಬರ್ನ ಸಾಹುಲ್ ಹಮೀದರ ನಾವರದಲ್ಲಿ ಚಾನ್ಸ್ ತರಲು ಬರ್ತಾರೆ. ನಂಬರ್ 80 ಮಾಲಾಡಿ ಬರ್ನ ಸಾಹುಲ್ ಹಮೀದರ ನಾವರದಲ್ಲಿ ಚಾನ್ಸ್ ತರಲು. ಮಾಲಾಡಿ ಬರ್ನ ಸಾಹುಲ್ ಹಮೀದರ್ನ ನಾವರದಲ್ಲಿ ಚಾನ್ಸ್ ತರಲು. ಚೆನ್ನೈ ಕರೆಕ್ಟ್ ಬರೋದು ಪುನಃ 1464. ಚೆನ್ನೈ ಕರೆಕ್ಟ್ ನಂಬರ್ 81 ಬಾರಂಗಯ್ಯ ಕೌಶಲ್ ಆದ್ಯ ನಿಸರ್ಗ ಸವಣಿಯರ ನಾವರದಲ್ಲಿ ಚಾನ್ಸ್ ತರಲು ನಂಬರ್ 81 ಚೆನ್ನೈ ಕರೆಕ್ಟ್. ಕೋಟಿ ಕರೆಕ್ಟ್ ನಂಬರ್ 52 ಕೊಡ್ತಾರೆ. ನಂಬರ್ 52 ಕಾಂತಾವರ ಬಾಂದೊಟ್ಟು ನಿಖಿಲ್ ಮೋಕ್ಷಿತ್ ಪೂಜಾರ ನಾವರದಲ್ಲಿ ಚಾನ್ಸ್ ತರಲು. ಕಾಂತಾವರ ಬಾಂದೊಟ್ಟು ನಿಖಿಲ್ ಮೋಕ್ಷಿ ಕುಮಾರ್ರೇನ ನಾವರದಲ್ಲಿ ಚಾನ್ಸ್ ತರಲು. 1228. ಕೋಟಿ ಕೆರೆಟ್ ನಂಬರ್ 33 ಕೊಂಡಾಣ ಸೋವರು ಸಮೀಕ್ಷಾ ಕೃತಿ ಆಳ್ವೆರ ನಾವರದಲ್ಲಿ ಚಾನ್ಸ್ ತರಲು ಕೋಟಿ ಕೆರೆಟ್ ಚೆನ್ನೈ ಕೆರೆಟ್ ಬಿಡ್ತಾರೆ. ನಂಬರ್ 81 ಬಾರಂಗಯ್ಯ ಕೌಶಲ್ ಆದ್ಯ ನಿಸರ್ಗ ಚಮಣಿರ ನಾವರದಲ್ಲಿ ಚಾನ್ಸ್ ತರಲು. ಎರುಬುಡುಪುನಲ್ಪ ತೀರ್ಪುಗಾರಾದ ನಂಗೆ ಸಹಕಾರ ಕೊರ್ಪುನ ಶ್ರೀಯುತ ವಿಶ್ವನಾಥ ಪ್ರಭುಕುಲು ನಮ್ಮ ಕೂಟ ಆಗಮಿಸದಿರ ಅರೆಲ್ಲ ಅತ್ಯಂತ ಪ್ರೀತಿದೆ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. 81 18 35. ನಂಬರ್ 8 ಚೆನ್ನೈ ಕರೆಟ್ ಬ್ರದರ್ ನಂಬರ್ 33 ಹೊನ್ನಾಣ ಸೋಗರು ಸಮೀಕ್ಷಾ ಕೃತಿ ಆಳ್ವೇರ್ ನೆರಳು ಕೋಟಿ ಕರೆಟ್ ಚೆನ್ನೈ ಕರೆಟ್ ನಂಬರ್ 8 ಎರ್ಮಾಳ್ ಪುಚ್ಚೊಟ್ಟಬೇಡು ಲಾಸ್ಯ ಚಂದ್ರ ಬಾಲಚಂದ್ರ ಶೆಟ್ಟರ್ನ ರಡ್ನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರು ಕೋಟಿ ಕರೆಟ್ ಕೊಂಡಾಣ ದಕ್ಲು ಸೋವರು ಸಮೀಕ್ಷಾ ಕೃತಿ ಆಳ್ವೇರ್ನ 1386 ಚೆನ್ನೈ ಕರೆಟ್ ಬತ್ತನ ನಂಬರ್ 8 1450 ನಂಬರ್ 8 ಎರ್ಮಾಲು ಪುಚ್ಚೊಟ್ಟಬೀಡು ಲಾಸ್ಯ ಬಾಲಚಂದ್ರ ಶೆಟ್ಟರ್ನ ಬಿ ಎರಡನೇ ನಂಬರ್ದ ಅದೇ 11 ಕೋಟಿ ಕೆರೆಟ್ ನಂಬರ್ 18 ಚೆನ್ನೈ ಕೆರೆಟ್ ನಂಬರ್ 22 ಕೋಟಿ ಕೆರೆಟ್ ಪುರ್ವಾಜೆ ಕೃತಿ ಹಾರ್ದಿಕ್ ಕುಲಾಲ್ ನಂಬರ್ 18 ಚೆನ್ನೈ ಕೆರೆಟ್ ನಂಬರ್ 22 ಕೆದಿಂಜೆ ಮಂಜಲ್ ಪಲ್ಕೆ ಶ್ರೀ ಸತ್ಯಸಾರಮಣಿ ಯುವ ಬಂಧುವರ ನವರದಲ್ಲಿ ಚಾನ್ಸ್ ತರು. ಕಂಬಳ ಕೂಟಗೋ ಸುರೇಶ್ ಗೌಡ ಕೊಡ್ತಾರೆ ನಂಬರ್ 18 ಪೆರುವಾಜೆ ಕೃತಿ ಹಾರ್ದಿಕ್ ಕುಲಾಲ್ ನವರದಲ್ಲಿ ಚಾನ್ಸ್ ತರಲು. ಪೆರುವಾಜೆ ಕೃತಿ ಹಾರ್ದಿಕ್ ಕುಲಾಲ್ರನ ನಾವೆಲ್ಲಿ ಚಾನ್ಸ್ ಇರಲು ಕೋಟಿ ಕರೆಂಟ್ ಬರೋದು ಪುನಃ 1461 ಕೋಟಿ ಕರೆಂಟ್ ಅಣ್ಣ ಅವು ಗ್ಯಾಲರಿ ಪಾರ್ದನಿ ನಮ್ಮ ಇಲ್ಲಲ್ದ ಪೊಂಜಿನಕ್ಕೆಲ್ಲ ಬರ್ಪೇರು ಬೇತೆ ಬೇತೆ ಊರ್ದಕ್ಕೆಲ್ಲ ಬರ್ಪೇರು ಅವು ಪೊಂಜನಕ್ಲೆ ಕುಳ್ಳಿಯಾರ ಅಂದ ಆ ಗ್ಯಾಲರಿ ಆಂಜನಗಳಿಗೆ ಗೊತ್ತಿಜ್ಜಂದೆ ಕುಳ್ಳುದುಪ್ಪಾರು ಒಲ್ಲ ಪೊಂಜನಕ್ಲನ್ನು ನಿಕ್ಲು ಕುಳ್ಳುದಿತ್ತಾರೆ ನಿಕ್ಲು ಪೊಂಜನಕ್ಲ ಆಪಾರು ದಯ ಮಲ್ತದ ಅಲ್ತು ಆ ಪೊಂಜನಕ್ಲಡ್ ಗ್ಯಾಲರಿಡ್ ಕುಳ್ಳುದನ ಆಂಜನಕ್ಲು ಲಕ್ಕದು ಸಾಕಾರ ಕೊರ್ಲೆ ದಯ ಮಲ್ತದ. ಕೋಟಿ ಕೆರಡು ನಂಬರ್ 87 ಅನಾರಪಟ್ಟಣ ಮುರಳಗೊಂಡಿ ಶ್ರೇಷ್ಠ ಸುತ ಆನಂದಾಚಾರ್ಯ ನಾವರದಲ್ಲಿ ಚಾನ್ಸ್ ತರಲು ಕೋಟಿ ಕೆರಡು ನಂಬರ್ 87 87 ಚೆನ್ನೈ ಕೆರಡು ನಂಬರ್ 22 ಕೆದಿಂಗಿ ಮಂಜಲ್ ಪೈಕಿ ಶ್ರೀ ಸತ್ಯಸಾರಮಣಿ ಯುವ ಬಂಧುವರ ನಾವರದಲ್ಲಿ ಚಾನ್ಸ್ ತರಲು ನಂಬರ್ 22 22 ಕೆದಿಂಜೆ ಮಂಜಲ್ ಪಲ್ಕೆ ಶ್ರೀ ಸತ್ಯಸಾರಾಮಣಿ ಯುವ ಬಾಂಧವರನ್ನ 1275 ಕೋಟಿ ಕೆರಟು ನಂಬರ್ 87 87 ಚೆನ್ನೈ ಕೆರಟೆ ನಂಬರ್ 37 ಸರಪಾಡಿ ಮಿಯಾರು ಸುರೇಶ್ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ತರಲು ಚೆನ್ನೈ ಕೆರಟು ನಂಬರ್ 37 37 ನಂಬರ್ 87 ಅನಾರ್ ಪಟ್ರಮೆ ಮುರಳಿಗೊಂಡಿ ಶ್ರೇಷ್ಠ ಶ್ರುತ ಆನಂದಾಚಾರ್ಯ ನಾವರದಲ್ಲಿ ಚಾನ್ಸ್ ತರಲು. ಅನಾರ್ ಪಟ್ರಮೆ ಮಾರ್ಲಗುಂಡಿ ಶ್ರೇಷ್ಠ ಶ್ರುತ ಆನಂದಾಚಾರ್ಯನ ನಂಬರ್ ನಾವರದಲ್ಲಿ ಚಾನ್ಸ್ ತರಲು ಕೋಟಿ ಕರೆಕ್ಟ್ 1322 ನಂಬರ್ 37 ಸರಪಾಡಿ ಮಿಯಾರ್ ಸುರೇಶ್ ಶೆಟ್ಟರ್ನ ನಂಬರ್ 1249 ಚೆನ್ನೈ ಕರೆಕ್ಟ್ ಬತ್ತಿನ ಸರಪಾಡಿ ಮಿಯಾರ್ ಸುಕೇಶ್ ಶೆಟ್ಟರ್ನ ಅದೇ ಆನಂದ್ ನಕ್ರಗಿರೀಶ್ ಈ ತರಕ್ಕೆ ಬರಡು ಸುರೇಶ್ ಶೆಟ್ಟರ್ನ ನೀವು ದೂರ ಪದವ ಬರಿ ಉಂತಲೆ ಮೂಲೆ ನನ್ನ ಅಡಬಿಡ ಪದೊಂಬಲೆ ದಾಯ ಮೂಲೆ ಉಂತವರ ನಿಕ್ಲಿಗೆ ನಂಬರ್ ನಂಬರ್ ಪಲ್ಲೆ ಕೋಟಿ ಕರೆಕ್ಟ್ ಐತೆ ನಂಬರ್ ಒಂದು ಚೆನ್ನೈ ಕರೆದು 41 ಪುತ್ತಲ ಮಜಲು ಎಂ ಶಿವಾಸರ ನಗರದಲ್ಲಿ ಚಾನ್ಸ್ 41 ನಂಬರದ ಪುತ್ತಿಲ ಮಜಲ್ ಎಂ ಸಿಹಾರ್ವನ ಸಿಹಾರ್ವೇರ್ನ ನಾವೆರ್ದೆಲ್ಲಿಯ ಚಾನ್ಸರ್ಲು 1430 99 ಹಲೋ ಅನಾರ ಪಟ್ರ ಮಕ್ಕಳು ಚಾನ್ಸ್ ಗಿಡತ್ತಿ ಜೇರಿಗತಿ 13 27 ಫಂಡೆ ಐತೆ 87 ನಂಬರ್ ಒಂದು ಫಂಡೆ ಅವು ಬೇತೆ ಇರಲು ಬತ್ತನಿ ದಾದಾ ಸರಿ ನಂಬರ್ ಬಂದರೆ ಸ್ವಲ್ಪ ಅక్కడ ಅನಾರ ಪಟ್ರ ಮಕ್ಕಳು ಬತ್ತಿದ್ದೀರ ಅವು ಏರ್ ಏರ್ ಸರಿ ಸರಿ ಪಲ್ಲೆ ಸರಿ ಕೇ ನೋಡಿ 21 ನಂಬರ್ 21 ಓ ಇತ್ತ ಬರೋದು ಪುನಃ ಚೆನ್ನೈ ಕರೆಕ್ಟ್ ಬರೋದು ನಂಬರ್ 21 ಮುಳಿಕಾರು ಜ್ಞಾನಮನೆ ಜಿಗೀಶ್ ಜೈನರ್ನ ಅವರದಲ್ಲಿ ಚಾನ್ಸ್ ಮುಳಿಕಾರು ಜ್ಞಾನಮನೆ ಜಿಗೀಶ್ ಜೈನರ್ನ 1347 ಅವಂಜಿ ಒಂದು ಸರಿ ಮಲ್ತೋನಿ ಅಕಲು ನಂಬರ್ ಅವೇ ಬಂತಾರೆ ಅಕಲಿಗೆ ನಂಬರ್ ಒಂದು ಗೊತ್ತು ಅಕಲ್ನ ಅವು ಗಿಡ ಒಂದು ಬರ್ತಾರೆ ಕಡೆ. ಹಲೋ 87 ನಂಬರ್ ಏರಾ ಪಂತೇರಿ ಮುಕ್ಕಲು ಅನಾರ ಪಟ್ಟಣದಲ್ಲಿ ಪನ್ಪೇರಿ ಎಂಕ್ಲೇರ್ಲು ಬೈಜ ಅಂದ್ ನನ್ನ ಮೊಕಲು ಬಣಂದ್ರೆ ಎಗಲ ನಂಬರ್ 87 ಒಂದು ಅಕಲ್ ನಂತರ ನಂಬರ್ 78 78 ಅಕಲು 87 ಒಂದು ಮಂತೇರಿ ಪನ್ನೀರ ಪನ್ನೀರ ಬಲ್ಲಿ ನಂದು 78 ನಂಬರ್ ಅವೇ ನಂಚ ಬರೆಯೋಡ 78 ನಂಬರ್ಗೆ ಅವು 13 ನಂಬರ್ 87 ಗಿಡ ಬರಡು ನಂಬರ್ 16 ಶ್ರೀ ಮಹಾಮಾಯಿ ಕಲ್ಲೇರಿ ಬೋಲ್ನಾಡ್ಕದಕ್ಲತೆ ಸರಿ ಕಟೀಲು ಕೊಡೆತ್ತೂರು ಕಿನ್ನೆಚ್ಚಿಲು ಲತಾ ಪ್ರಸಾದ್ ಶೆಟ್ಟರ್ನ ನಾವೆರ್ದಲ್ಲಿ ಚಾನ್ಸರ್ಲು ಚೆನ್ನೈ ಕಂಡು ಬರೋದು ಪುನಃ ಕಟೀಲು 1296 ಅಲ್ಲಿ 62 ಅತಿ ಸರಿ ಕಕ್ಕೆಬದು ಮೈರಶ್ರೀ ಕುಕ್ಕಾಜೆ ಲತೀಶ್ ಪೂಜಾರನ ನಾವಡದಲ್ಲಿ ವಿಭಾಗದ ಚಾನ್ಸರ್ ಹಾ ಚೆನ್ನೈ ಕರೆತ 14.17 14.17 ಕೋಟೆ ಕರೆತ 12.88 ಪುತ್ತೂರು ನೆಲ್ಲಿಕಟ್ಟೆ ಸಂದೀಪೇರ್ನ ಎ ಏರ್ ಬತ್ತೀರಿ ಹಲೋ ಬಲ್ಲುದಿಲ್ಲಿ ವಿಭಾಗದಗಳನ್ನ ಕಟ್ಟುತ್ತಾ ಇರೋದು ಬೋರ್ಡು ನಂಬರ್ 77 ನಂಬರ್ 77 ಸಿದ್ದಕಟ್ಟೆ ಕೆರೆ ಬಳಿ ಲತೀಫೇರ್ನ ನಾವಡದಲ್ಲಿ ಚಾನ್ಸರ್ಲು ಸಿದ್ದಕಟ್ಟೆ ಕೆರೆ ಬಳಿ ಲತೀಫೇರ್ನ ನಾವಡದಲ್ಲಿ ವಿಭಾಗದ ಚಾನ್ಸರ್ಲು ರತ್ನಾಕರ್ ಅಣ್ಣ ನಿಗ್ಲಿ ಕೊಡೋರ ಪೋಡವೆ ಓ ನಂಬರ್ 29 ಚೆನ್ನೈ ಕರೆಟ್ ನಂಬರ್ 34 ಕೋಟಿ ಕರೆಟ್ ಅಣ್ಣ ಗುರ್ಪಾಲಿಯಾ ರತ್ನಾಕರ್ ರೆಡಿಯಾ ಹಲೋ ಓ ಒಂದು ನಿಮಿಷ ಹಾ ಅಣ್ಣ ಉಂಟಲ್ಲ ಚೂರು ರಿತೇಶ ಅಲ್ಲ ಸೌಂಡ್ ಬರ್ತೀನಿ ಹಾ ಫುಟ್ಬಾಲ್ ಫುಟ್ಬಾಲ್ ಹಾ ಹಾ ಅಣ್ಣ ಬನ್ನಿ 28 34 ಲತೆ ಹಲೋ 29 ಚೆನ್ನೈ ಕರೆಟ್ 34 ಕೋಟಿ ಕರೆಟ್ ಪಂಜಿಕಾಲು ಕದಿಬೈಲು ವಿಲಿಯಂ ಮ್ಯಾನುವೆಲ್ ರೋಡ್ ನಾವರದಲ್ಲಿ ಚಾನ್ಸ್ ತರಲು ಕೋಟಿ ಕರೆಟ್ ಹಲೋ ಬಲ್ಲುದಿಲ್ಲಿ ಭಾಗದಗಳನ್ನ ಕಡುತ್ತಾ ಇರೋದು ಬೋರ್ಡು ತಡಮಲ್ಪರ ಬಲ್ಲಿ ಪಂಜಿಕಲ್ಲು ಕಜ್ಜೆಬೈಲು ವಿಲಿಯಂ ಮ್ಯಾನ್ವಲ್ ರೋಡಿಗಸರ್ನ ಕುಡ ಸಮಯ ಬತ್ತಿ ಜೊತೆ ಹಲೋ ಬುಡಪ ಅವ್ರಚೆ ಮನ್ಪಾಯ ನಾವೇ ಬುಡಪಾಲಿಯ ವೈಟ್ ಚೆನ್ನೈ ಕರೆಕ್ಟ್ ಬುಡಪಲ್ಲೆ ಕೋಟಿ ಕರೆಕ್ಟ್ ಬುಡಪ ಅವ್ರು ಚಂಗ್ಲ ಪನ್ಪಾವೆ ಚೆನ್ನೈ ಕರೆಕ್ಟ್ ಬುಡಪಲ್ಲೆ ನಂಬರ್ 29 ವಿಟ್ಲ ಕಲಾಯ ಗುತ್ತು ಗೋಪಾಲಕೃಷ್ಣ ಶೆಟ್ಟರ್ ನಾವರದಲ್ಲಿ ಚಾನ್ಸ್ ತರಲು ವಿಟ್ಲ ಕಲಾಯ ಗುತ್ತು ಗೋಪಾಲಕೃಷ್ಣ ಶೆಟ್ಟರ್ನ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ಸೇರ್ಲು 12.35 ಓ ಓ ನಂಬರ್ 76 ಚೆನ್ನೈ ಕರೆಟ್ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಡೆರ್ನ 2ನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ನಂಬರ್ 76 ಕೊಡ್ತಾರೆ ನಂಬರ್ 76 ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಡೆರ್ನ 2ನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ ಹೆಗ್ಡೆರ್ನ 2ನೇ ನಂಬರ್ದ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ಸೇರ್ಲು ಉಡುಪಿ ಬ್ರಹ್ಮಗಿರಿ ಬಿ 11.76. ನಂಬರ್ 54 ಕೋಟಿ ಕ್ಯಾರೆಟ್. 54 ಕೋಟಿ ಕ್ಯಾರೆಟ್. ಮುನಿಯಾಳು ಉದಯ ಕುಮಾರ್ ಶೆಟ್ಟರ್ನ 2ನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ಕೋಟಿ ಕ್ಯಾರೆಟ್. ನಂಬರ್ 91 ಚೆನ್ನೈ ಕ್ಯಾರೆಟ್. ಕಾಂತಾವರ ಬಾರಡ್ ಬಿಡು ನಿಹಾಲ್ ಜಯೇಶ್ ಬಲಾಲ್ರ ನಾವರದಲ್ಲಿ ಚಾನ್ಸ್ ತರಲು ಚೆನ್ನೈ ಕ್ಯಾರೆಟ್. ಹಣ ಗಟ್ಟಿ ಮಾತಾಡೋಣ ಬೋಡ್ತಾರೆ. ನಂಬರ್ 91 ಕಾಂತಾವರ ಬಾರಡ್ ಬಿಡು ನಿಹಾಲ್ ಜಯೇಶ್ ಬಲ್ಲಾಳ್ರ ನಾವರದಲ್ಲಿ ಚಾನ್ಸ್ ತರಲು. ಕಾಂತಾವರ ಬಾರಾಡಿ ಬೇಡು ನಿಹಾಲ್ ಜಯೇಶ್ ಬಲ್ಲಾಳ್ರನ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ಸೇರಲು ಚೆನ್ನೈ ಕ್ಯಾರೆಟ್ ಬರೋದಿಪಡ. ಕಾಂತಾವರ ಬಾರಾಡಿ ಬೀಡು 14.49. ನಂಬರ್ 71 ಚೆನ್ನೈ ಕ್ಯಾರೆಟ್. ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ತುಷಾರ್ ರಾಮಣ್ಣಗೌಡರ ನಾವರದಲ್ಲಿ ಚಾನ್ಸ್ ತರಲು ನಂಬರ್ 71 ಚೆನ್ನೈ ಕ್ಯಾರೆಟ್. ಅಣ್ಣ ಕೋಟಿ ಕ್ಯಾರೆಟ್ ತಗೊಳ್ಳಂತ ಬರ್ತಾ ಇದ್ಯಾ? ಹಲೋ, ಓ ಕೋಟಿ ಕ್ಯಾರೆಟ್ ಬಿಡ್ಪಾವಲ್ಲ? ಹಾ ಅಣ್ಣ ಉಂಟಲ್ಲ ಉಂಟಲ್ಲ. ಓ ಎಲೆಕ್ಟ್ರಿಷಿಯನ್ ಅವರ ವೇದಿಕೆ ತಡೆ ಬರೋಡು ಪಣ್ಣದ ವಿನಂತಿ ಮತ್ತೊಂದಲ್ಲ. ಹಲೋ, ಬಲ್ಲುದಿಲ್ಲಿ ಆಗ್ಲೇ ಕರೆಗೆ ಪ್ರಮಾಣ ಕೊತ್ತುಂಡು ಆಗ್ಲೇ ಲಿಪ್ಪು ಬಂತ ಒಂಜೇ ಒಂಜಿ ಪಲ್ದಾಗ್ಲಿ ಮಂಜೊಟ್ಟಿಗೆ ಬೈಜೇರಿ ತಡಮಲ್ಪಂದೆ ಬರೋಡು ಅಣ್ಣ. ಬಲ್ಲುದ ಎಲ್ಲಿ ವಿಭಾಗದಾಗ್ಲ ತಡಮಲ್ಪಂದೆ ಬರೋಡು ನಿಗ್ಲ ಸಾಕಾರ ಕೊರಡು. ಬಿಡ್ತಾರೆ. ನಂಬರ್ 71 ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ತುಷಾರ್ ರಾಮಣ್ಣಗೌಡರ ನಾವರದಲ್ಲಿ ಚಾನ್ಸ್ ತರಲು. ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ತುಷಾರ್ ರಾಮಣ್ಣಗೌಡರನ್ನ 13.16. 16. ಚೆನ್ನೈ ಕರೆಟ್ ನಂಬರ್ 17 ಪಡಂಗಡಿ ತುಂಬೆದೊಟ್ಟು ನಮನ್ ರಾಜ್ ಜೈನರ ನಾವರದಲ್ಲಿ ಚಾನ್ಸ್ ತರಲು ಚೆನ್ನೈ ಕರೆಟ್ ನಂಬರ್ 17. ಕೋಟಿ ಕರೆಟ್ ತಗೊಳ್ಳುಂತಲೆ. ಪಲ್ಲ ಪಲ್ಲ ಪಲ್ಲ. ಬರ್ತಾರೆ. ನಂಬರ್ 17 ಪಡಂಗಡಿ ತುಂಬೆದೊಟ್ಟು ನಮನ್ ರಾಜ್ ಜೈನರ ನವರದಲ್ಲಿ ಚಾನ್ಸ್ ತರಲು. ಪಡಂಗಡಿ ತುಂಬೆದೊಟ್ಟು ನಮನ್ ರಾಜ್ ಜೈನರನ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ಇರಲು ಚೆನ್ನೈ ಕರೆಕ್ಟ್ ಬರೋದು. ಪಡಂಗಡಿ ತುಂಬೆದೊಟ್ಟು ನಮನ್ ರಾಜ್ ಜೈನರನ್ 13.68. ಫುಟ್ಬಾಲ್ ಯಾ ಬರ್ತಾರೆ. ನಂಬರ್ 24 ಪುತ್ತೂರು ಕುರಿಯ ಮುಂಜೆ ಫಾರೂಕ್ ನಾವರದಲ್ಲಿ ಚಾನ್ಸ್ ತರಲು. ಪುತ್ತೂರು ಕುರಿಯ ಅಮ್ಮುಂಜೆ ಫಾರೂಕೇರ್ನ ಪುತ್ತೂರು ಕುರಿಯ ಅಮ್ಮುಂಜೆ ಫಾರೂಕೇರ್ನ ನಾವಿಡದಲ್ಲಿ ವಿಭಾಗದ ಚಾನ್ಸ್ ತರಲು 12.61. ಚೆನ್ನೈ ಕರೆದ ನಂಬರ್ 57 ಮಾಣಿಗುತ್ತು ಸಚಿನ್ ರೈಕ್ಲೇನರ್ 2ನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ನಂಬರ್ 57. ಕೋಟಿ ಕ್ಯಾರೆಟ್ ಬಿಡ್ಪಾವಲ್ಲ? ಬರ್ತಾರೆ. ನಂಬರ್ 57 ಮಾಣಿಗುತ್ತು ಸಚಿನ್ ರೈಕ್ಲೇನರ್ 2ನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ಮಾಣಿಗುತ್ತು ಸಚಿನ್ ರೈಕಲ್ನರ್ 2ನೇ ನಂಬರ್ದ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ಸೇರಲು ಚೆನ್ನೈ ಕರೆಕ್ಟ್ ಬರೋದು ಪಡ. ಮಾಣಿಗುತ್ತು ಸಚಿನ್ ರೈಕಲ್ನ ಬಿ 13.76. ಚೆನ್ನೈ ಕರೆಕ್ಟ್ ನಂಬರ್ 5 ಪುತ್ತೂರು ಸರೋವರ ಹರೀಶ್ ಶಾಂತಿಯರ ನಾವರದಲ್ಲಿ ಚಾನ್ಸ್ ತರಲು ಚೆನ್ನೈ ಕರೆಕ್ಟ್. ಪಲ್ಲೆ ಅಡಿಗೆ ಪಲ್ಲೆ. ಹಲೋ, ಈ ಪೊರ್ತು ನಮ್ಮಡಪ್ಪ ಜೊತೆ ಒಂದುಲ್ಲೇರಿ ಇನ್ನಿತ ಸನ್ಮಾನಿತೇರಿ ಕೊಡ್ತಾರೆ. ನಂಬರ್ 5 ಪುತ್ತೂರು ಸರೋವರ ಹರೀಶ್ ಹರೀಶ್ ಶಾಂತಿಯರ ನಾವರದಲ್ಲಿ ಚಾನ್ಸ್. ಪುತ್ತೂರು ಸರೋವರ ಹರೀಶ್ ಹವೀಶ್ ಶಾಂತಿಯರ್ನ. 12.00. ಹಲೋ, ಇನ್ನಿತ ಕಂಬಳೋಡಿ ಈ ಪೊರ್ತು ನಮ್ಮಡಪ್ಪ ಪಾಲ್ಪಡೆ ಒಂದುಲ್ಲೇರಿ ಇನ್ನಿತ ಸನ್ಮಾನಿತೇರಿ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತೇರಿ. ಕಂಬಳ ಕ್ಷೇತ್ರದ ಸಾಧನೆಗೋಸ್ಕರ ಅವರಿಗೆ ರಾಜ್ಯೋತ್ಸವ ಪ್ರಶಸ್ತಿ, ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆತೇರಿ. ಇನ್ನಿತ ಸನ್ಮಾನ ಪಡೆಯರಿ ಪುಣಂಚಿನ ಗೌರವಾನ್ವಿತ ಮಾನಿಸಾಗು ಹೊಸಮನೆ ಉಮೇಶ್ ಶೆಟ್ಟಿ ಪೊರ್ತನ ಬಡಬ ಜೊತೆ ಜೊತೆ ಆತೇರಿ. ಅರಿನ ಸೆಡದ ಸಮಸ್ತ ಬಂಧುಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲು. ನಂಬರ್ 44 ಚೆನ್ನೈ ಕರೆಟ್ ಕಡಂಬಾರು ಸುಲೈಮಾನ್ ಸಾಹೇಬರ ನಾವರದಲ್ಲಿ ಚಾನ್ಸ್ ತೇರು. ನಂಬರ್ 44 ಚೆನ್ನೈ ಕರೆಟೆ. ಬರ್ತಾರೆ. ನಂಬರ್ 44 ಕಡಂಬಾರು ಸುಲೈಮಾನ್ ಸಾಹೇಬರ ನಾವರದಲ್ಲಿ ಚಾನ್ಸ್ ತೇರು. ಕಡಂಬಾರು ಸುಲೈಮಾನ್ ಸಾಹೇಬರ ನಾವರದಲ್ಲಿ ಭಾಗದ ಚಾನ್ಸ್ ತೇರ್ಲು. 15.03. ಚೆನ್ನೈ ಕರಡು ನಂಬರ್ 82 ಮಂಗಲ್ಪಾಡಿ ಮಾಡಿಬಿಟ್ಟು ತನ್ವಿ ವಿ ಶೆಟ್ಟರ್ನ ಒಂದಿನ ನಂಬರ್ ಬರ್ತಾರೆ. ನಂಬರ್ 82 ಮಂಗಲ್ಪಾಡಿ ಮಾಡಿಬಿಟ್ಟು ತನ್ವಿ ವಿ ಶೆಟ್ಟರ್ನ ಒಂದಿನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ಇರಲು. ಮಂಗಲ್ಪಾಡಿ ಮಾನಿಬೆಟ್ಟು ನಂಬರ್ ಐತೆ ನಂಬರ್ ತನ್ವಿ ವಿ ಶೆಟ್ಟರ್ನ ಒಂದಿನ ನಂಬರ್ದ 13.80. ಹಲೋ, ನಂಬರ್ ರಡ್ಡು ಚೆನ್ನೈ ಕರೆಟ್. ಹಲೋ, ನಂಬರ್ 2 ಚೆನ್ನೈ ಕರೆಟ್. ಪಟ್ಟೋರಿ ಮಹಾಕಾಳಿ ಪಟ್ಟು ಪುರುಷೋತ್ತಮ ಪೂಜಾರಿ ಬರ್ತಾರೆ. ನಂಬರ್ 2 ಪಟ್ಟೋರಿ ಮಹಾಕಾಳಿ ಪಟ್ಟು ಪುರುಷೋತ್ತಮ ಪೂಜಾರಿ ಅವರದಲ್ಲಿ ಚಾನ್ಸ್ ತರು. ಪಟ್ಟೋರಿ ಮಹಾಕಾಳಿ ಪಡುಪು ಪುರುಷೋತ್ತಮ ಪೂಜಾರೇಣ. 14.29. ನಂಬರ್ 64 ಒಳಕಡಮ ಕಟ್ಟಮನೆ ತುಳಸಿ ಲೋಕಯ್ಯ ಗೌಡರ ನಾವರದಲ್ಲಿ ಚಾನ್ಸ್ ತರು. ಒಳಕಡಮ್ಮ ಕಟ್ಟಮನೆ ತುಳಸಿ ಲೋಕೇಶ್ ಗೌಡರ್ನ. 16.59. ಚೆನ್ನೈ ಕರಡು ನಂಬರ್ 26 ನೆಟ್ಲಮಕ್ಕಾರು ಅನಿಲ್ ಕ್ರಾಸ್ ತೇರ ನಾವರದಲ್ಲಿ ಚಾನ್ಸ್ ತೇರು. ನಂಬರ್ 26 ಚೆನ್ನೈ ಕರೆಟ್. ಪಲ್ಲೆ ಪಲ್ಲೆ ಅಡಿಗೆ ಪಲ್ಲೆ. ಬಲ್ಲುದಲ್ಲಿ ಭಾಗದಗಳನ್ನ ಒಂದೇ ಒಂಜಿ ಪಾಲ್ ಪಾಲ್ದಾಗ್ಲಿ ತಯಾರಾದ ಬೈಜಾರು. ನಾವರದಲ್ಲಿ ಚಾನ್ಸ್ ಮುಗ್ದೊಂದು ಬತ್ತುಂಡು ಬಳುದಲ್ಲಿ ತಯಾರಾದ ಬರಡು. ಪಲ್ಲೆ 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 ತಡ ಮಲ್ಪರೆ ಜಡೆಗೆ ಸರಿ ಮಲ್ತು ಪಲ್ಲೆ. ಚೆನ್ನೈ ಕರ್ತಕಲು ಅಂತ ಬರ್ತಾ ಇದ್ಯಾ? ಬನ್ನಿ. ಬರ್ತಾರೆ ನಂಬರ್ 26 ನೆಟ್ಲಮಕ್ಕಾರು ಅನಿಲ್ ಕ್ರಾಸ್ಟರ್ ನಾವರದಲ್ಲಿ ಚಾನ್ಸರ್ಲು. ನೆಟ್ಲಮಕ್ಕಾರು ಅನಿಲ್ ಕ್ರಾಸ್ಟರ್ನ ನಾವರದಲ್ಲಿ ವಿಭಾಗದ ಚಾನ್ಸರ್ಲು. 13.87. ಚೆನ್ನೈ ಕರೆಟು ನಂಬರ್ 68 ಉಡುಪಿ ಕೊರಂಗಪಾಡಿ ಪುಡುಮನೆ ವೀರ್ ಕರ್ಣ ಪ್ರಭಾಕರ್ ಹೆಗ್ಡರ್ ಪ್ರಭಾಕರ್ ಶೆಟ್ಟರ್ನ ವಂಜನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ಚೆನ್ನೈ ಕರೆಟ್. ಏತ್ ನಂಬರ್? ನಂಬರ್ ಅಶ್ಪತ್ತ ಎಡ್ಮ. ಬಿಡುವಲೆ? ಹಾ. ಹಲೋ. ಪಲ್ಲೆ ಪಲ್ಲೆ. ಬರ್ತಾರೆ ನಂಬರ್ 68 ಉಡುಪಿ ಕೊರಂಗರಪಾಡಿ ಪಡುಮನೆ ವೀರ್ ಕರ್ಣಾ ಪ್ರಭಾಕರ್ ಶೆಟ್ಟರ್ನ ಒಂದಿನ ನಂಬರ್ದ ನಾವರದಲ್ಲಿ ಚಾನ್ಸರ್. ಉಡುಪಿ ಕೊರಂಗರಪಾಡಿ ಪಡುಮನೆ ವೀರ್ ಕರ್ಣಾ ಪ್ರಭಾಕರ್ ಹೆಗ್ಡರ್ನ ಒಂದಿನ ನಂಬರ್ದ ನಾಡದಲ್ಲಿ ಚಾನ್ಸರ್ಲು. 12.66. ಯಾವ ಯಾವ ಧನಂಜಯ್? ನಂಬರ್ 50 ಚೆನ್ನೈ ಕರೆಟ್ ಕರಾಯ ಆಣಪಲ್ಲ ಆರ್ಯ ಗುಣಾಕರ ಮಡಿವಾಳರ ನಾವರದಲ್ಲಿ ಚಾನ್ಸ್ ತರಲು ಚೆನ್ನೈ ಕರೆಟ್ ನಂಬರ್ 50. ಪಲ್ಲೆ ಪಲ್ಲೆ ಪಲ್ಲೆ. ದಾನಂడి ಅಣ್ಣ ನೀವು ದೂರ ಪತ್ತೊಂದು ಪರಿ ಓ ಪತ್ತೊಂದೇ ಓಪನಾ ದಾದೆ ಆ ಕಂಜಿಲೇನು ಪತ್ತೊಂದು ಪೋಪನು. ಹಲೋ, ಚಾನ್ಸರ್ ನೀ ತಡಬೋಡ. ಅಣ್ಣ ಬಂತ ಗಟ್ಟಿ ಮಂದಿ ಸುತ್ತಲ್ಲ ಅಡಿಗೆ ಅಡಿಗೆ ಸರಿ ಮಂದಿ ಪಲ್ಲೆ ಬರ್ತಾರೆ. ನಂಬರ್ 50 ಕರಾಯ ಆನೆಪಲ್ಲ ಆರ್ಯ ಗುಣಕರ ಮಡಿವಾಳರ ನಾವರದಲ್ಲಿ ಚಾನ್ಸ್ ತರಲು. ಕರಾಯ ಆನೆಪಲ್ಲ ಆರ್ಯ ಗುಣಕರ ಮಡಿವಾಳರನ್ನು ನಾವರದಲ್ಲಿ ವಿಭಾಗದ ಚಾನ್ಸರ್. 18.53. ಅಣ್ಣ ಬಿಡೋಚ್ ಬಿಡೋಚ್ ಅಂತ. ನಂಬರ್ 32 ಚೆನ್ನೈ ಕರೆಟ್. ಹಲೋ ಓಬೋ. ನಂಬರ್ 32 ಚೆನ್ನೈ ಕರೆಟ್ ಬಂಗಾಡಿ ಮೊಹಮ್ಮದ್ ಹನೀಫರ್ ನಾವರದಲ್ಲಿ ಚಾನ್ಸ್ ತರಲು ನಂಬರ್ 32. ನಂಬರ್ 32 ಬಂಗಾಡಿ ಮೊಹಮ್ಮದ್ ಹನೀಫೇರ್ ನಾವರದಲ್ಲಿ ಚಾನ್ಸರ್. ಬಂಗಾಡಿ ಮೊಹಮ್ಮದ್ ಹನೀಫೇರ್ನ ನಾವರದಲ್ಲಿ ವಿಭಾಗದ ಚಾನ್ಸರ್. ಚೆನ್ನೈ ಕರೆಟ್ ಬರೋದಿಪ್ಪಡ ಬಂಗಾಡಿ ಮೊಹಮ್ಮದ್ ಹನೀಫೇರ್ನ 13.76. ನಂಬರ್ 86 ಚೆನ್ನೈ ಕರೆಟ್ ಉಡುಪಿ ಹಿರೇಬೆಟ್ಟು ದೀಕ್ಷಿತ್ ಕುಮಾರಿ ಶಿವಪಾನರನ್ನು ನಾವರದಲ್ಲಿ ಚಾನ್ಸ್ ತರಲು ನಂಬರ್ 86 ಚೆನ್ನೈ ಕರೆಟ್. ಪಲ್ಲೆ ಪಲ್ಲೆ ಅಡಿಗೆ ಸರಿ ಮತ್ತು ಪಲ್ಲೆ. ಬರ್ತಾರೆ ನಂಬರ್ 86 ಉಡುಪಿ ಹಿರೇಬೆಟ್ಟು ದೀಕ್ಷಿತ್ ಕುಮಾರಿ ಶಿವಪಾಣರನ್ನ ನಾವರದಲ್ಲಿ ಚಾನ್ಸ್. ಉಡುಪಿ ಹಿರೇಬೆಟ್ಟು ದೀಕ್ಷಿತ್ ಕುಮಾರಿ ಶಿವಪಾಣರನ್. ಉಡುಪಿ ಹಿರೇಬೆಟ್ಟು ದೀಕ್ಷಿತ್ ಕುಮಾರಿ ಶಿವಪಾಣರನ್ನ ನವರದಲ್ಲಿ ಚಾನ್ಸ್ ಇರಲು 13.76 13.76. ಚೆನ್ನೈ ಕರೆಟ್ ನಂಬರ್ 40 ಏಣಕಲ್ಲು ತುಷಾನ್ ಕರುಣಾಕರನ್ ನವರದಲ್ಲಿ ಚಾನ್ಸ್ ಇರಲು ನಂಬರ್ 40 ಚೆನ್ನೈ ಕರೆಟ್. ಅದು ಬುಡ್ಪುನಗರದೊಕ್ಕ ಚೆನ್ನೈ ಕರೆಕ್ಟ್ ಇದೆ ಅಂದೆ. ಏರ್ ಬರ್ತೀರಿ? ನಂಬರ್ 40 ಏಣಕಲ್ಲು ತುಷಾನ್ ಕರುಣಾಕರನ್ ನಾವರದಲ್ಲಿ ಚಾನ್ಸ್ ತರಲು. ಪಲ್ಲೆ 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 ಅಡಿಗೆ ಪಲ್ಲೆ. ಅಡಿಗೆ ಸರಿ ಬಂತು ಪಲ್ಲೆ ತಡಮಾಲ್ ಪರಜಿ ಚಾನ್ಸ್ ಇರಲಿ. ಏಣಕಲ್ಲು ಸುಶಾಂತ್ ಕರುಣಾಕರನ್. ಬರ್ತಾರೆ ನಂಬರ್ 40 ಏಣಕಲ್ಲು ತುಷಾನ್ ಕರುಣಾಕರನ್ ನಾವರದಲ್ಲಿ ಚಾನ್ಸ್ ತರಲು. ತುಷಾನ ಸುಶಾನ ಅಣ್ಣ ತುಷಾನ. ಏನಕಲ್ಲು ಸುಶಾನ್ ಕರುಣಾಕರನ್ 14.09. ಹಲೋ ಓಬೋ ತುಷಾನ್ ಅವೇ. ತುಷಾನ್. ನಂಬರ್ 42 ಜೈ ಕಾರಂಜೇಶ್ವರ ಯುವ ಪ್ರಿನ್ಸ್ ಕುಂಟಾಲ್ ಪಲ್ಕದ ಕಲ ನಾವರದಲ್ಲಿ ಚಾನ್ಸ್ ತರಲು ಚೆನ್ನೈ ಕರೆಕ್ಟ್. 82 42 ಜೈ ಕಾರಿಂಜೇಶ್ವರ ಯುವ ಫ್ರೆಂಡ್ಸ್ ಕುಂಟಾಲ್ ಪಲ್ಕೆ. ಬರ್ತಾರೆ ನಂಬರ್ 42 ಜೈ ಕಾರಂಜೇಶ್ವರ ಯುವ ಫ್ರೆಂಡ್ಸ್ ಕುಂಟಾಲ್ ಪಲ್ಕದ ಕಲನಾವರದಲ್ಲಿ ಚಾನ್ಸ್ ತರಲು. ಜೈ ಕಾರಿಂಜೇಶ್ವರ ಯುವ ಫ್ರೆಂಡ್ಸ್ ಕುಂಟಾಲ್ ಪಲ್ಕೆ ಜೈ ಕಾರಿಂಜೇಶ್ವರ ಯುವ ಫ್ರೆಂಡ್ಸ್ ತಂಗ್ಲ 13.60. ನಂಬರ್ 73 ಪುತ್ತೂರು ಮುಕ್ರಂಪಾಡಿ. ಪುತ್ತೂರು ಮುಕ್ರಂಪಾಡಿ ತಾರನಾಥ ಶಾಲೆ ಅಂಟರ್ ನವರದಲ್ಲಿ ಚಾನ್ಸ್ ತರಲು ಚೆನ್ನೈ ಕರೆಕ್ಟ್ ನಂಬರ್ 73. ನಂಬರ್ 73 ಪುತ್ತೂರು ಮುಕ್ಕಂಪಾಡಿ ತಾರನಾಥ್ ಶಾಲೆ ಅಂಟರ್ ನವರದಲ್ಲಿ ಚಾನ್ಸ್ ತರಲು ನಂಬರ್ 73 ಪುತ್ತೂರು ಮುಕ್ರಂಪಾಡಿ ತಾರನಾಥ್ ಶಾಲೆ ಅಂಟರ್. ಕೋಟಿ ಕರೆದ ನಂಬರ್ 54 ಮುನಿಯಾಳು ಉದಯಕುಮಾರ್ ಶೆಟ್ಟರ್ನ ರಡನ್ ನಂಬರ್ ನವರಲ್ಲಿ ಚಾನ್ಸ್ ತರಲು. ಮುನಿಯಾಳು ಬಿ ಕೋಟಿ ಕರೆಕ್ಟ್ 12.84 ಪುತ್ತೂರು ಮುಕ್ರಂಪಾಡಿ ಮುನಿಯಾಳು ಬಿ 12.10. ಚೆನ್ನೈ ಕರಡು ನಂಬರ್ 75 ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನ ತೆಡ್ಡಿಯರ್ನ ಒಂದಿನ ನಂಬರ್ದ ನವರದಲ್ಲಿ ಚಾನ್ಸ್ ತರಲು ಚೆನ್ನೈ ಕರಡು ನಂಬರ್ 75. ನಂಬರ್ 75. ನಂಬರ್ 75 ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಡೆರ ನವರದಲ್ಲಿ ಚಾನ್ಸ್ ತರಲು. ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಡೆರ್ನ ಒಂದಿನ ನಂಬರ್ದ ನಾಡದಲ್ಲಿ ಚಾನ್ಸ್ ತರಲು 13.58. ನಂಬರ್ 96 ಕೋಟಿ ಕರೆಟ್. 94 ಚೆನ್ನೈ ಕರೆಟ್ ಈಶ್ವರಮಂಗಲ. 94 ಈಶ್ವರಮಂಗಲ ಸಾಂತುಟೇಲು ಸುಭಿಕ್ಷ ಬಿ ಸಾರಕೋಟೆಲ್ಲ 14.82. ನಂಬರ್ 79 ಚೆನ್ನೈ ಕರೆಟ್. ನಂಬರ್ ಕೋಟಿ ಕರೆಟ್ 96. ಹಲೋ 73 76 76 ಕೋಟಿ ಕರೆಟ್. ಬ್ರದರ್ ನಂಬರ್ 76 ಚೆನ್ನೈ ಕರೆಟ್. ಚೆನ್ನೈ ಕರೆಟ್ 76 ಅಣ್ಣ 76 ಆತನತೆ 79 79 13.01 ಕೊಯ್ಲ ಬೊಟ್ಟು ಮಜಲು ನಿವಾಸ ಚಂದ್ರಶೇಖರ್ ದಾಸರ್ನ. ನಂಬರ್ ಬಲ್ಲೆ ಬ್ರದರ್ ನಂಬರ್ 96 ಕೋಟಿ ಕರೆಟ್ ನಂಬರ್ 96 ಕಡಬ ಅಂಗಡಿ ಕೃಷ್ಣಾನಂದ ನಿವಾಸ 14.10. ಚೆನ್ನೈ ಕರೆಟ್ ನಂಬರ್ 23. 23 ಚೆನ್ನೈ ಕರೆಟ್ ನಂಬರ್ 23. ಬೆಂಗಳೂರು ಕೆ ಸುರೇಶ್ ಕುಮಾರ್. ಕೋಟಿ ಕರೆಟ್ ನಂಬರ್ 30. ಕೋಟಿ ಕರೆಟ್ ಬರೋದು ಪುನಃ ನಂಬರ್ 30. ಕೋಟಿ ಕರೆತ ನಂಬರ್ 30, ಚೆನ್ನೈ ಕರೆತ ನಂಬರ್ 26. 23 23. ಹಾ, ಕೋಟಿ ಕರೆತ 14.34, ಚೆನ್ನೈ ಕರೆತ 14.11. ಲೊರೆಟ್ಟೊ ಕುರಿಯಾಳ ಸ್ಟಾನಿ ಬರ್ಬೋಜೆರ್ನ 14.34. ಬೆಂಗಳೂರು ಕೆ ಸುರೇಶ್ ಕುಮಾರ್ನ 14.11. ಕೆ 84 ಕೋಟಿ ಕ್ಯಾರೆಟ್ ಶತಾಡಿ ಬಂಗಾರ ಬಿಟ್ಟು ಹರೀಶ್ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ತರಲು ನಂಬರ್ 84 ಕೋಟಿ ಕ್ಯಾರೆಟ್. ಕೆ 21 ಝಡ್ 42 87 ನಂಬರ್ದ ಒಂಜಿ ಗಾಡಿ ಅಲ್ಪ ಅಡ್ಡದಿತ್ತರ್ಗೆನ ಎರುಕೊನಾರು ಅಂತ ಕಷ್ಟ ಒಂದುಂಡು ಆ ಗಾಡಿ ನಿಗ್ಲ ಅಲ್ಪ ಅಡ್ದೆಪೋಡು. ನಂಬರ್ 84 ಶಿರ್ತಾಡಿ ಬಂಗಾರ ಬಿಟ್ಟು ತುಷಾ ಹರೀಶ್ ಶೆಟ್ಟರ್ನ ಮುಂದಿನ ನಂಬರ್ದ ನವರದಲ್ಲಿ ಚಾನ್ಸ್ ತರಲು. ಶಿರ್ತಾಡಿ ಬಂಗಾರ ಬೆಟ್ಟು ತ್ರಿಷಾ ಹರೀಶ್ ಶೆಟ್ಟರ್ನ ಒಂಜನೇ ನಂಬರ್ದ ತ್ರಿಷಾ ಹರೀಶ್ ಶೆಟ್ಟರ್ನ ಎ 15.13. ಹಲೋ, ನಾವರದಲ್ಲಿ ವಿಭಾಗದ ಚಾನ್ಸ್ ಮುಖ್ಯ ಒಂದು ಬರ್ತೇನೆ. ಬಲ್ಲದಲ್ಲಿ ಎಲ್ಲಿ ವಿಭಾಗದಾಗ ನಲ್ಲ ಬೈದ್ಯರು ದಾನ ಬತ್ತಿಜರಿಗೆ ಅಣ್ಣ ಬಲ್ಲದಲ್ಲಿ ಯಾಕಲ ಅಣ್ಣ ಬಲ್ಲದ ಎಲ್ಲಿ ವಿಭಾಗದಾಗಲಿ ಕಟ್ಟು ತಯಾರಾದ ಕೂಡಲೇ ಬರೋಡು ನಿಗಲಿ ತಡಮಲ್ಪರ ಬಲ್ಲಿ ನಾವರದಲ್ಲಿ ಚಾನ್ಸ್ ಬೇರಿಕೆ ನಿಗಲಿ ತಯಾರಾದ ಇಪ್ಪಣೆ ಮಂಜುಟ್ಟಿಡು. ಹಲೋ, ಪಿರಿಂಜ ಪ್ರಮೋದ್ ಕೋಟೆ ಅಂದ್ರೆ ಹೊಸಬೆಟ್ಟು ಟೆಂಟ್ ದಡಿಪೋಡಿಗೆ. ಏರ್ ಬರ್ತಾರೆ? ಕೋಟಿ ಕರಡು ನಂಬರ್ 60, ಚೆನ್ನೈ ಕರಡು ನಂಬರ್ 36. ಬರ್ತಾರೆ ನಂಬರ್ 36 ಪನೋಲಿ ಬೈಲು ಭಂಡಾರದ ಮನೆ ಪುನೀತ್ ಕುಮಾರನ ರಡ್ನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ಪನೋಲಿ ಬೈಲು ಭಂಡಾರದ ಮನೆ ಪುನೀತ್ ಕುಮಾರನ ರಡ ನಂಬರ್ದ ನಾಡದಲ್ಲಿ ಚಾನ್ಸ್ ಇರಲು. ಪನೋಲಿ ಬೈಲು ಭಂಡಾರದ ಮನೆ ಪುನೀತ್ ಕುಮಾರನ ಬಿ 12.86. ಓ ಅಂದು ಹಾ ಲೋಹಿತ್ ಬಂಗಿ ಹಾ ಈ ಕೆಸರು ಗದ್ದೆದ ಮಲ್ಲ ಕ್ರೀಡಾಕೂಟಗಳಲ್ಪ ಅಂದು ನಂಬರ್ 66 ಮಂಜೇಶ್ವರ ಉದ್ಯಾವರ ಪಂಡ ಶರತ್ ಕುಮಾರ್ ಅವರದಲ್ಲಿ ಚಾನ್ಸ್ ತರಲು. ನಂಬರ್ 66 ಮಂಜೇಶ್ವರ ಉದ್ಯಾವರ ಪೊನ್ನೆ ಶರತ್ ಕುಮಾರ್. 13.07. ಅಣ್ಣ ಕೋಟಿಗಾರ ಅಂತ ಬರ್ತಾಜ ಬರ್ತಾನೆ ಬರ್ತಾನೆ ಅಡಗೆ ಸರಿ ಮಾತಪ್ಪ ನೋಡು ನಂಬರ್ ಅಶ್ಪ ಲೋಹಿತ್ ಬಂಗೇರ್ ಇಡೀಲ ಪುತ್ತೂರ್ದ ಕೂಟಕ್ಕೂ ಎರು ಕೊಣತ್ತದೆ ಎರುದ ಯಜಮಾನರಾದ ಕಂಬಳದ ಪ್ರೋತ್ಸಾಹಕರಾದ ಉದ್ಯಮಿಲಾದ ಬೆಂಗಳೂರು ನಂಬರ್ 38 ಚೆನ್ನೈ ಕರೆಟ್ ನಂಬರ್ 60 ಅಣ್ಣ ಚೆನ್ನೈ ಕೋಟಿಗರ ತಗೊಂಡು ಬರ್ತಾನೆ ಅಡಿಗೆ ಸರಿಮಂತ ಪನ್ನಡು ಪ್ರೀತಿ ಬತ್ತ ಪಾಲು ಪಡೆಯುವ ನಿಪುಣ ಬರ್ತಾರೆ. ನಂಬರ್ 38 ಸುರೇಶ್ ಸೊರಕೆ ಪ್ರಸಾದ್ ರೈಕಲ್ ನಾವರದಲ್ಲಿ ಚಾನ್ಸ್ ತರಲು. ಸೊರಕೆ ಪ್ರಸಾದ್ ರೈಕಲ್ನ ನಾವಡದಲ್ಲಿ ವಿಭಾಗದ ಚಾನ್ಸ್ ಇರಲು. ಅಂಚನೆಂಗಲ ಪ್ರಮೋದನೆ ಪ್ರಮೋದ್ ಶೆಟ್ರು ಒಂಜಿ ಎರುತ್ತ ಅಣ್ಣ ನಿಖಲ ಆ ಮೇಕ ಮಂಡಲ ಇಂಚನ ಈ ಮೇಕ ಬತ್ತ ಲಂಚನ 14 ಓ ಓ ಪ್ರಕಾಶ್ ಒಂದು ನಿಮಿಷ. 14.05 ಬರ್ತಾರೆ. ನಂಬರ್ 60 ಅನಂತಾಡಿ ವೈಶಾಖ್ ವೈಭವ್ ಮಡಿವಾಳ್ ನಾವರದಲ್ಲಿ ಚಾನ್ಸ್ ತರಲು. ಅನಂತಾಡಿ ವೈಶಾಖ್ ವೈಭವ್ ಮಡಿವಾಳ್ರನ 12.41. ಸ್ವಾಗತ ಮತ್ತೊಂದಿಲ್ಲ. ಹಲೋ ಅಣ್ಣ ನಂಬರ್ ಐತಿ ಹೋಯ್ 70 ನಂಬರ್ 70 ಚೆನ್ನೈ ಕಡೆ ನಂಬರ್ 70 ಉಡುಪಿ ಕೊರಂಕರಬಾಡಿ ಭುವಿ ಸುರೇಶ್ ಕುಮಾರ್. ಕಂಬಳದ ಒಂದು ಕುಟುಂಬನೇ ಬರಲಿ ಪೂರ ಪ್ರೀತಿಪೂರ್ವಕವಾದ ಪುತ್ತೂರದ ಕುಟುಡು ಮೋಕೆಡೆ ಸ್ವಾಗತ ಮತ್ತೊಂದಿಲ್ಲ. 15.94. ಹಲೋ ವೇದಿಕೆ ಎಡತ ಬಾಗಡೆ ಜೈನ್ ರೆಸ್ಟೋರೆಂಟ್ ಉಂಡು. ಅಲ್ಪ ವನಸ್ ತಯಾರಾತನ ಮಧ್ಯಾಹ್ನದ ವನಸ್ ತಯಾರಾತನ ವನಸ್ ಮಲ್ಪನಗಲಿ ವನಸ್ ಮಲ್ಪೊಲಿ ಕಾಸ್ಕೊರಡು. ಚೆನ್ನೈ ಕರಡು ನಂಬರ್ 69 ಕೋಟಿ ಕರಡು ನಂಬರ್ 48. ಹಲೋ ಹಲವಾರು ಕಂಬಳಡ್ ಹಲೋ ಹಲವಾರು ಕಂಬಳಡಿ ಜೈನ್ ರೆಸ್ಟೋರೆಂಟ್ ತಗಲವ ಹೋಟೆಲ್ ಉಂಡು ಪ್ರತಿ ಒಂಜಿ ಕಂಬಳಲ್ಲ ಬಾರಿ ಪೊರ್ಲುದ ಮಧ್ಯಾಹ್ನದ ಶುಚಿ ರುಚಿ ಐನಂಚಿನ ವನಸ್ ತಯಾರು ಮಲ್ಪೇರು. ಅಂಚಾದಿಪ್ಪನಾಗ ನೀನಿಲ್ಲ ಅಂಚಿತ್ತಿನ ಶುಚಿ ರುಚಿ ಐನಂಚಿನ ವನಸ್ಸ ವ್ಯವಸ್ಥೆ ಉಂಡು. ವನಸ್ ಮಲ್ಪನಾಗ್ಲಿ ಬಡವಾಪನಾಗ್ಲಿ ದುಡ್ಡು ಕೊಡ್ತು ವನಸ್ ಮಲ್ಪೋಡು. ನಂಬರ್ 48 ಕೋಟಿ ಕ್ಯಾರೆಟ್ ಪುತ್ತೂರು ಚೆನ್ನವರ ಸೈಯದ್ ಸಮೀರ್ ಸಾಹೇಬರ ನಾವರದಲ್ಲಿ ಚಾನ್ಸ್ ತರಲು ಕೋಟಿ ಕ್ಯಾರೆಟ್. ಚೆನ್ನೈ ಕರಡು ನಂಬರ್ 69 ಉಡುಪಿ ಕೊರಂಗಪ್ಪಾಡಿ ಪಡಮನೆ ವೀರ್ ಕರುಣಾ ಪ್ರಭಾಕರ್ ಶೆಟ್ಟರ್ನ 2ನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ಚೆನ್ನೈ ಕರೆಟ್. ನಂಬರ್ 48 48 ಪುತ್ತೂರು ಚೆನ್ನಾವರ ಸೈಯದ್ ಸಮೀರ್ ಸಾಬೆರ್ 14.94. ಕೋಟಿ ಕರಡು ನಂಬರ್ 7 ಬರ್ತಾರೆ. ನಂಬರ್ 7 ಎರ್ಮಾಳ ಪುಚ್ಚೊಟ್ಟು ಬೇಡು ಲಾಸ್ಯ ಬಾಲಚಂದ್ರ ಶೆಟ್ಟರ್ನ ಒಂದಿನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ಎರ್ಮಾಳ ಪುಚ್ಚೊಟ್ಟು ಬೇಡು ಲಾಸ್ಯ ಬಾಲಚಂದ್ರ ಶೆಟ್ಟರ್ನ ಒಂದನೇ ನಂಬರ್ದ ಕರಣ ಕಮಲದ ಒಂದನೇ ಬಹುಮಾನ ತೀರ್ಪಡೆಯರು ಎರ್ಮಾಳ ಪುಚ್ಚೊಟ್ಟು ಬೀಡು ಎ 11.81. ಕೋಟಿ ಕರಡು ನಂಬರ್ 9 ಮುಂಡಾಜೆ ಬಂದ ಬಿಟ್ಟು ಲಕ್ಷ್ಮಣರ ನವರದಲ್ಲಿ ಚಾನ್ಸ್ ತರಲು ಕೋಟಿ ಕರಡು ನಂಬರ್ 9. ಮುಂಡಾಜೆ ಬಂದ ಬಿಟ್ಟು ಲಕ್ಷ್ಮಣರನ್ನ ನಾಡದಲ್ಲಿ ವಿಭಾಗದ ಚಾನ್ಸ್ ಇರಲು ಕೋಟಿ ಕರಡು ಬರ್ತಾರೆ. ನಂಬರ್ 69 ಉಡುಪಿ ಕೊರಂಗಪ್ಪಾಡಿ ವೀರ್ ಕರ್ಣ ಪ್ರಭಾಕರ್ ಶೆಟ್ಟರ್ನ 2 ನಂಬರ್ ನವರದಲ್ಲಿ ಚಾನ್ಸ್ ತರಲು. ಉಡುಪಿ ಕೊರಂಗ್ರಬಾಡಿ ಪಡುಮನೆ ವೀರ್ ಕರ್ಣಾ ಪ್ರಭಾಕರ್ ಶೆಟ್ಟಣ ಬಿ 12.77. ಚೆನ್ನೈ ಕರಡು ನಂಬರ್ 88 ಕೋಟಿ ಕರಡು ನಂಬರ್ 9. ಅಣ್ಣ ನಿಗಲ್ ಬಿಡ್ತಾರಾ? ನಿಗಲ್ ಬಿಡ್ಲಿ ಅಣ್ಣ, ನಿಗಲ್ ಉಂಟಲ್ಲ. ಹಲೋ ನಂಬರ್ ಆಯ್ತು ಒಂದು ನಂಬರ್ 25 ನಂಬರ್ 25 ಪುತ್ತೂರು ಬೆದ್ರಾಳ ಸ್ವಸ್ತಿಕ್ ಸಮೃದ್ಧಿ ಆಚಾರ್ಯ ಕೋಟಿ ಕರಡು ನಂಬರ್ 9 ಮುಂಡಾಜವನ್ನ ಬಿಟ್ಟು ಲಕ್ಷ್ಮಣರನ್ನ ಕೋಟಿಕರಿಗೆ. ಚೆನ್ನೈ ಕರೆತ 16.35, ಕೋಟಿ ಕರೆತ 14.01. ಕೋಟಿ ಕರಡು ನಂಬರ್ 53 ಮುನಿಯಾಳು ಉದಯಕುಮಾರ್ ಶೆಟ್ಟರ್ನ ಒಂದಿನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು 53 ಕೋಟಿ ಕರೆಟ್. ಚೆನ್ನೈ ಕರೆಟ್ ನಂಬರ್ 88 ಶಾಂತಿಗೌಡು ಸಿಂಧು ಬಿಂದುವರ ನಾವರದಲ್ಲಿ ಚಾನ್ಸ್ ತರಲು ನಂಬರ್ 88 ಚೆನ್ನೈ ಕರೆಟ್. ಹಲೋ ಓ ಏತ್ ಜತೆರಲ್ಲಿ ಚಾನ್ಸ್ ಬಾಕಿ ಉಂಡು? ಹಲೋ ಒಂಜಿ 10 ಜೊತೆ ಇರಲು ಚಾನ್ಸ್ ಬಾಕಿ ಉಂಡು. ಅದೇ ಇದು ಬಲ್ಲುದಲ್ಲಿ ಆಗಲಿ ಬರೋಡು ತಯಾರಾದ ಪಕ್ಕದಲ್ಲಿ ತಯಾರಾದ ಕೂಡಲೇ ಬರೋಡೆ. ಕೊಡ್ತಾರೆ ನಂಬರ್ 88 ಶಾಂತಿಗೌಡು ಸಿಂಧು ಬಿಂದುವರ ನಾವರದಲ್ಲಿ ಚಾನ್ಸ್ ಇರಲು. ಶಾಂತಿಗೌಡು ಸಿಂಧು ಬಿಂದು ತಗಲ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ಇರಲು. ನಂಬರ್ 53 ಮುನಿಯಾಳು ಉದಯಕುಮಾರ್ ಶೆಟ್ಟರ್ನ ಒಂದಿನ ನಂಬರ್ ನಾವರದಲ್ಲಿ ಚಾನ್ಸ್ ಇರಲು. 13.76 ಮುನಿಯಾಳು ಉದಯಕುಮಾರ್ ಶೆಟ್ಟರ್ ಒಂದಿನ ನಂಬರ್ ನಾವರದಲ್ಲಿ ಚಾನ್ಸ್ ಇರಲು 13.21. ಹಲೋ ಬಲ್ಲುದಿಲ್ಲಿ ವಿಭಾಗದಗಳನ್ನ ಕಡುತ್ತಾರದ ಬರಡು ಉಭಯ ಕಾರಣಕ್ಕೂ ತಡಮಲ್ಪರ ಬಲ್ಲಿ ನಿಗಲ ಸಹಕಾರ ಬೋರ್ಡು ಒಂದು 10 ಜಾತಿಯಲ್ಲಿ ಚಾನ್ಸ್ ಬಾಕಿ ಉಂಟು. ನಂಬರ್ 65 ಇಸ್ಲಂಪಾಡಿ ಬೇಡು ನಾಗೇಶ್ ಪೂಜಾರಿ ನವರದಲ್ಲಿ ಚಾನ್ಸ್ ತರಲು. ಇಚ್ಚಿಲಂಪಾಡಿ ಇಚ್ಚಿಲಂಪಾಡಿ ಬೀಡಿದವರು ಕರೆಕ್ಟ್ ಬರೋದು ಇಪ್ಪಣ 17.69. ನಂಬರ್ 58 ಚೆನ್ನೈ ಕರೆಕ್ಟ್ ಕುರುವಾರಗೋಳಿ ಪುನ್ಕದಡಿ ದಿನೇಶ್ ಪೂಜಾರನ ನಾವರದಲ್ಲಿ ಚಾನ್ಸ್ ತರಲು. ನಂಬರ್ 58 ಚೆನ್ನೈ ಕರೆಕ್ಟ್. ನಂಬರ್ 58 ನಂಬರ್ 58 ಕುರುವಾರಗೋಳಿ ಪುನ್ಕದಡಿ ದಿನೇಶ್ ಪೂಜಾರನ ನಾವರದಲ್ಲಿ ಚಾನ್ಸ್. ಕುರುವಾರಗೋಳಿ ಪುನ್ಕದಡಿ ದಿನೇಶ್ ಪೂಜಾರಣ 15.63. ಹಲೋ 94 ನಂಬರ್ದ ಚಾನ್ಸ್ ಆತನ ತುಲೆಗೆ. 94 ನಂಬರ್ ಚಾನ್ಸ್ ಆತನ ಆತನ ಆತನತೆ ಮಗಳು ಕೂಡ ಬರ್ತಿದ್ದೀರ ಮುಲ್ ಈಶ್ವರ ಮಂಗಲ ಅಂದೆ ಈಶ್ವರ ಮಂಗಲತೆ ಎ ಬಿ ಉಂಡಾ 95 93. ಹಲೋ ಓ ನಂಬರ್ 93 93 ಈಶ್ವರ ಮಂಗಲ ಸಾರಕುಟ್ಟೇಲು ಕೃಷ್ಣ ಪ್ರಸಾದ್. ಹಲೋ ಇತ್ತವರ ನಿಪುಣ ಚೆನ್ನೈ ಕರಡು ಬರ ನಿಪುಣ ನಂಬರ್ 45 ಬ್ರಹ್ಮಾವರ ಹೊಂದಾಡಿ ಶೇಖರ ಪೂಜಾರಿ ನವರದಲ್ಲಿ ಬ್ರಹ್ಮಾವರ ಹೊಂದಾಡಿ ಶೇಖರ ಪೂಜಾರಿ 12.46. ನಂಬರ್ 93 ಈಶ್ವರ ಮಂಗಲ ಸಾರಕುಟ್ಟೇಲು ಕೃಷ್ಣ ಪ್ರಸಾದ್ ನಾವರದಲ್ಲಿ ಚಾನ್ಸ್. ಈಶ್ವರ ಮಂಗಲ ಸಾರಕುಟ್ಟೇಲು ಕೃಷ್ಣ ಪ್ರಸಾದ್ ನಾವರದಲ್ಲಿ ವಿಭಾಗದ ಚಾನ್ಸರ್. ಹಲೋ ಚಾನ್ಸ್ ಆಗಲನ್ನ ಐನತ್ ಬೇಗ ಚಾನ್ಸ್ ಇರಲಿ ಬಿಡೋರು ಬಲ್ಲುದಿಲ್ಲಿ ವಿಭಾಗದಾಗಲಿ ಒಂದೇ ಒಂಜಿ ಪಾಲ್ದಾಗಲಿ ತೋಜಿದ್ದಾರೆ. ಚೆನ್ನೈ ಕರಡು ನಂಬರ್ 97 ತಯಾರಾದ ಬರ್ತಿತ್ತು. ತೆಕ್ಕಾರು ಆನಲ್ಕೆ ಶರತ್ ಶೇಖರ್ ಪೂಜಾರ ನಾವರದಲ್ಲಿ ಚಾನ್ಸ್ ತರಲು ನಂಬರ್ 97 ಬಿಡ್ತಾರೆ. ನಂಬರ್ 97 ತೆಕ್ಕಾರು ಆನಲ್ಕೆ ಶರತ್ ಶೇಖರ್ ಪೂಜಾರನ ನಾವರದಲ್ಲಿ ಚಾನ್ಸ್ ತರಲು. ಅಣ್ಣ ನಾವರದಲ್ಲಿ ವಿಭಾಗ ಚಾನ್ಸ್ ಬಾಕಿತ್ ನಗಲು ಬೆಲೆ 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 ಕರ್ತಲೆ ಬೆಲೆ 20 25 93 ನಂಬರ್ದ 16.33. ಒಂದು ತೆಕ್ಕಾರು ಆನಲಿಕ್ಕೆ ಶರತ್ ಶೇಖರ ಪೂಜಾರಿ. ನಂಬರ್ 35 ಚೆನ್ನೈ ಕರೆಕ್ಟ್. ಪಣೋಲಿ ಬೈಲು ಭಂಡಾರದ ಮನೆ ಪುನೀತ್ ಕುಮಾರನ ನಾವರದಲ್ಲಿ ಒಂದನೇ ನಂಬರ್ದ ಚಾನ್ಸ್. ಒಂದನೇ ನಂಬರ್ದ ಚಾನ್ಸ್ ತರಲು ಚೆನ್ನೈ ಕರೆಕ್ಟ್. ಕೋಟಿ ಕರೆಕ್ಟ್. ಹೇಳೋಣ. ನಂಬರ್ 49 ಕೋಟಿ ಕರೆಕ್ಟ್. 35 ಚೆನ್ನೈ ಕರೆಕ್ಟ್. ಉಡುಪಲೆ ಇದೆ ತಡ. ಹಲೋ, 1.5 ಗಂಟೆ ದಾಂಟ್ರಿ. ಅಂದೆ ಈತ್ ಕೊಡ್ತು ನಾವರದಲ್ಲಿ ವಿಭಾಗದ ಚಾನ್ಸೇ ಮುಗಿದಾತಿಜಿ. ಹಣ ಇರಬಿಟ್ಟು ಪ್ರದೀಪರು ಇರ ಗಂಟೆ ಬರಡು ಇವ್ರ ಅಗತ್ಯ ತಂಡು ಇರಬಲೆ ದಾದ ಅಗತ್ಯತೆ. ಹಲೋ, ಬಲ್ಲದಲ್ಲಿ ಕಟ್ಟು ತಯಾರಾತಿರ್ಮಲು ಚಾನ್ಸ್ ಇರಲು ಇದು ತಡದ ಏಲ್ ಪಾಲ್ದಕ್ಕಲು ಇದು ತಡದ ಎಂದು ಉಂತರ ಕೆಂಜಿ ತಿರ್ಗಾವನ ಉಂತಲೆ ಕೋಟಿಗಳ ತಗಲು ನಂಬರ್ ನಂಬರ್ 35 ಪಣೋಲಿ ಬೇಲು ಭಂಡಾರದ ಮನೆ ಸುನಿತ್ ಕುಮಾರನ ಒಂದನೇ ನಂಬರ್ ಬರು. ಪುನೀತ್ ಕುಮಾರನ ಪಣೋಲಿ ಬೇಲು ಭಂಡಾರದ ಮನೆ ಪುನೀತ್ ಕುಮಾರನ ಒಂದನೇ ನಂಬರ್ದ ನಾಡದಲ್ಲಿ ಚಾನ್ಸರ್. ನಂಬರ್ 31 ಕೋಟಿ ಕರೆಕ್ಟ್. 12.68. ಸವಣೂರು ಬಂದ ಅಲೆಮನೆ ಉಷಾ ಕೃಷ್ಣಪ್ಪ ಗೌಡರಿನಲ್ಲಿ. ಸವಣೂರು ಬಂಬಿಲ ಹಳೆಮನೆ ಉಷಾ ಕೃಷ್ಣಗೌಡರ್ನ 14.67. ನಂಬರ್ 27 ಕೋಟಿ ಕರೆಕ್ಟ್. ಸಾಲತ್ತೂರು ಪಾನಾಜ ಕೋಡಿ ಜವನೇರಿನ ಕೂಟದ ನ್ಯಾಯದಲ್ಲಿರಲು ಚೆನ್ನೈ ಕರೆಕ್ಟ್. ನಂಬರ್ 27. 98 ನಂಬರ್ ಕೋಟಿ ಕರೆಕ್ಟ್. 95 ನಂಬರ್ ಕೋಟಿ ಕರೆಕ್ಟ್. ಬರ್ತಾರೆ ನಂಬರ್ 27. ಸಾಲಿತ್ತೂರು ಪಾಣಜ ಕೋಡಿ ಜವಣರ ಕೂಟದ ನಾವರದಲ್ಲಿ ವಿಭಾಗದ ಚಾನ್ಸರ್. 15.54. ಚೆನ್ನೈ ಕರೆಕ್ಟ್. ಜೈ ಜೈತುಲ್ನಾಡ್ ಪುತ್ತೂರು ಸರ್ವೆ ಬಟ್ಟ್ಯಾಡಿ ಕಿಶೋರ್ ಭಂಡಾರಿನ ನಾಯರ್ಬೆಳೆ ಚಾಂತೂರು. ಸುಳ್ಳು ಮರ್ಕಂಡ ಶಾಂತಪ್ಪರ ನಾಯರ್ಬೆಳ್ಳಿ ಅವರು ಕೋಟಿ ಕರೆಕ್ಟ್. ನಂಬರ್ 95. ಬರ್ತಾರೆ ನಂಬರ್ 95. 95 ನಿತ್ಯ ಬರ್ತದ. 95 ನಿತ್ಯ ಕಾರ್ನಾರ್ ತಿರ್ತು. ಜೈತುಲ್ನಾಡ್ ಪುತ್ತೂರು ಸರ್ವೆ ಬಟ್ಟಾಡಿ ಕಿಶೋರ್ ಭಂಡಾರನ ನಾಯರ್ಬೆಲೆ ಚಾಂಗ್ ತೋರ್ಲು ಚೆನ್ನೈ ಕರೆಕ್ಟ್. ನನ್ನ ಬಲ್ಲಿ ಒಂದು ಎರಡು ಮೂರು ಪಾದಗಳು ನನಗೆ ಬಳಿ ಕಣ್ಣಿಗೆ ಆಗ್ಬೋದು ಗಿಡದೆ ನಂಬರ್ ಅಡವಂತಲೆ. ಹಲೋ, ಅದು ಏತಿತ್ತಲ್ಲ ನಾವಿದ್ದಲ್ಲಿ ಮತ್ತೆ ಜೈ ತುಳ್ನಾಡು ಪುತ್ತೂರು ಸರ್ವ ಬಟ್ಟಾಡಿ ಕಿಶೋರ್ ಭಂಡಾರಿ ನಾಯದಲ್ಲಿ ಜೈ ತುಳ್ನಾಡು ಪುತ್ತೂರು ಸರೋವರ ಬುಟ್ಟ್ಯಾಡಿ ಕಿಶೋರ್ ಭಂಡಾರನ ಸರ್ವೇನ ಪೂರ ಬೋಪೇರಾಗಲತ್ತೆ ತಡಾಲ್ಪುರ ಜಿಗ್ಗುಂಡೆ ಪೂರ ಸುಧನ್ನ ಸುಧನ್ನ ಬಲಿ ಸುದರ್ಶನ್ ನಾಯಕರು ಇದು ಬರು ಇಡೇ ಬರಬಲಿಗೆ ಉಳ್ಳೇರಿ ಉಳ್ಳೇರ ಉಳ್ಳೇರು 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 ಅದ್ರ ಪೂರ ಬೋರ್ಡ್ ಬರ್ಚ ಅಂದಾರೆ ಬೋರ್ಡ್ ಅತಾ ಬರಲಿ ಬರಲಿ ಬರಬಲೆ ನಿಗೆ ಬಲೆ ಅಣ್ಣ ಆರ್ಕೆದವರು ಎಲೆಕ್ಟ್ರಿಷಿಯನ್ ವೇದಿಕೆ ದಡಿಪೋಡು. ಹಲೋ ಓ ಓ ನಂಬರ್ 14 ಚೆನ್ನೈ ಕರೆಕ್ಟ್. ಬೆಳ್ಳಿಪ್ಪಾಡಿ ಕೊಡಪಟ್ಯ ಸುರೇಶ್ ಕೃಷ್ಣಯಾಚಾರ್ಯನವರು. ಬೆಳ್ಳಿಪ್ಪಾಡಿ ಕೊಡಪಟ್ಯ ಸುರೇಶ್ ಕೃಷ್ಣಯಾಚಾರ್ಯನ ರವೀಂದ್ರಣ್ಣ ದಾನಮುಖ ಬತ್ತನಾಥಣ್ಣ ಎಡ್ಡೆ ವಿಷಯ. ಕರಿನ ವರ್ಷ ಬರ್ರೆ ಆತಿದ್ದೆ ಆಯ್ತಾ, ದುಮ್ಮದ ವರ್ಷ ಬರ್ರೆ ಆತಿದ್ದೆ. ರಡ್ಡು ವರ್ಷ ಬೈಜಾರು, ಈ ವರ್ಷ ಬತ್ತಾರೆ ಬರಡ ಒಬ್ಬ ಬತ್ತನಂಚಿನ ಕಾರಣ ಉಂಡು ಉಂಡು. ಅಣ್ಣ ನಿಗಲು ಕೋಟಿಗೆ ತಗಲಿ ಸರಿ ಅಂತಲ್ಲಿ ನಂಬರ್ 95 ಕೋಟಿ ಕರೆಕ್ಟ್. 95 ಅಣ್ಣ ಸುಳ್ಯ ಮರ್ಕಂಜ ಸಂಗಪ್ರೈಕುಲ ನಾಯದಿಲ್ಲ ಸಾಂತವರು. ಸುಳ್ಯ ಮರ್ಕಂಜ ಶಾಂತಪ್ಪ ರೈಕಲ್ ಬರ್ತಾರೆ. ನಂಬರ್ 14 ಬೆಳ್ಳಿಪ್ಪಾಡಿ ಕೊಡಪಟ್ಟೆ ಸುರೇಶ್ ಕೃಷ್ಣಯಾಚಾರ್ಯ ನಾಯಕರ ಚಾಂತರು ಚೆನ್ನೈ ಕಾಡು ಬಂದಿಪ್ಪ. ಬೆಳ್ಳಿಪ್ಪಾಡಿ ಕೊಡಪಟ್ಯ ಸುರೇಶ್ ಕೃಷ್ಣಯಾಚಾರ್ಯನ ನಾವೇರ್ದೆಲ್ಲಿಯ ಚಾನ್ಸ್ ಇರಲು ಚೆನ್ನೈ ಕಡೆ ಬರೋದಿಪ್ಪನ. ಬೆಳ್ಳಿಪ್ಪಾಡಿ ಕೊಡಪಟ್ಯ 14:57. ನಂಬರ್ 34 ಚೆನ್ನೈ ಕರೆಕ್ಟ್. ಪಂಜಿಕಲ್ಲು ಕಜಬೆಲೆ ವಿಲಿಯಂ ಮ್ಯಾನ್ಯಲ್ ರೋಡಿಗಸ್ ಸೇರ್ನ. ಮಿತ್ತೆಪ್ಪಲೆ ಎರ್ಲು ಬರೋದಿಲ್ಲ ಅವಳು. ಅಣ್ಣ ನಿಗಲ್ದಾದೆ ಕೋಟಿ ಇಂಚೆಯಣ್ಣ ಬರ್ತಾರೆ. ಪಂಜಿಕಲ್ಲು ಕಜಬೆಲೆ ವಿಲಿಯಂ ಮ್ಯಾನ್ಯಲ್ ರೋಡಿಗಸ್ ಸೇರ್ನ ನಾಯಕದಲ್ಲ ಚಾಂತರು. ಪಂಜಿಕಲ್ ಕಜಬೆಲ್ ವಿಲಿಯಂ ಮ್ಯಾನ್ಯುವಲ್ ರೋಡ್ರಿಗಸ್ ಸೇರ್ನ ನಂಬರ್ ಏತವು? ನಂಬರ್ 34. 34 13:39. 13:39. ಅಣ್ಣ ನಂಬರ್ ಬರಲಿ ನಿಗಲೆ ಚೆನ್ನಾಗಿರ್ತಕ್ಕ. ಅಣ್ಣ ಬಲ್ಲುದ ಎಲ್ಲಿ ವಿಭಾಗದ ಇರಲಿ ಯಜಮಾನ್ರಗುಲ್ದ ಇದು ಗಮನಿಸೋಡು. 7 ಜೊತೆ ಮಾತ್ರ ಇಪ್ಪನು ನಾವಿರ್ದ ಎಲ್ಲೇ ವಿಭಾಗಡು. ನಂಬರ್ 82 ಮಂಗಲ್ಪಾಡಿ ಮಂಗಲ್ಪಾಡಿ 83 ನಂಬರ್ ಅವಿ. ಮಂಗಲ್ಪಾಡಿ ಮಾಡಿಬಿಟ್ಟು ತನ್ವಿ ವಿ ಶೆಟ್ಟನ 2ನೇ ನಂಬರ್ದ. ಮಂಗಲ್ಪಾಡಿ ಮಾಡಿಬಿಟ್ಟು ತನ್ವಿ ವಿ ಶೆಟ್ಟನ 2ನೇ ನಂಬರ್ ಇರಲು 14:68. 14:68. ಬಲ್ಲುದ ಎಲ್ಲೇ ವಿಭಾಗದ ಎರಡನೇ ಯಜಮಾನ್ರಗಳು ದಯವಿಟ್ಟು ಗಮನಿಸಿ. ಈತ ಜತ ಚೆನ್ನೈ ಬಿಡಿ ರಾಂಡ ಕೋಟಿಗರ ತೊಂದರೆ ಸರಿ ಬಂತರ ನಲ್ಲ ಆತ ಜತ. ಬಾನೆ ಆತಿಗೆ ಕರಕಾಲಿದಿವರ ಅಪ್ಪಜಿ ಚಾನ್ಸ್ ಮುಗ್ದಿನಕ ಬಲ್ಲುದ ಎಲ್ಲೇ ವಿಭಾಗದ ಎರಲು ಕರಕೆ ಜಪ್ಪರ ತಯಾರಾದ ಬರೋಡು. 43 ಜೊತೆ ನಂಬರ್. ಹಲೋ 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 ನಂಬರ್ ಕೇಳಿ. ನಂಬರ್ 46 ಬುಲೇರಿಯಾ ಎಡಪ್ಪಾಡಿ ವರ್ಷಿತ್ ಗಣೇಶ್. 46 ಇತ್ತ ಬರೋಂದಿಪ್ರನ ಮುಳ್ಳೇರಿಯಾ ಎಡಪ್ಪಾಡಿ ವರ್ಷಿಣಿ ಗಣೇಶರ್ನ ಮುಳ್ಳೇರಿಯಾ 14:72. ಮಾನಿಗೊತ್ತು ಸಚಿನ್ ರೈಕಲ್ನ ಒಂದೇ ನಂಬರ್ದ ಚಾಂತರು ಚೆನ್ನೈ ಕ್ರಿಕೆಟ್. ಅವನ ಬಳಿ ಕೋಟಿಗಳಿಗೆ ಬಳಿ. ಹಲೋ ಓ ಬಲ್ಲದಲ್ಲಿ ನಾಯಕದಲ್ಲಿ ವಿಭಾಗದ ಚಾನ್ಸ್ ಮುಗ್ದು ಬರ್ತಾನೆ. ಅಂದೆ ಬಲ್ಲದಲ್ಲಿ ವಿಭಾಗದ ಕಟ್ಟುತ್ತಾ ಇರೋದು ಬಂದು ಬರೋಡು ಇದ್ದಾರ ತಡಮಲ್ಪರ ಬಲ್ಲಿ ಅದು ವೈದ್ಯರ ವೈದ್ಯರು ಬರೋಡತ್ತ ಮಾತಗೋಟ್ಲ ಕೆಲಸ ತಡಮಲ್ಪರ ನಿದರ್ಶನ ಉಂಟು ಮೂಲಾಂಚ ಮಾತ ಆಪುಜಿ ಮತ್ತೆ ತಗಲಿ ಸಮಯ ಕೊಡ್ತುಂಡು ಖರೀದಾತನು ಗೊತ್ತು ಗಿಡ ವೈದ್ಯರು ಬರೋಡು ಮಾತ್ರ ಬಲೆ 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 ನೀವು 4-5 ಲಕ್ಷ ಚಾನ್ಸ್ ಗಿಡ ಬಾಕಿ ನಾನು ಬಲೆ 11 ಗಂಟೆ 16 ಗಂಟೆ ಅಂತ ಬಂದು ಮಜಿತ್ತನು 1.5 ಗಂಟೆ ಆಂಡು ಬಲ್ಲುದ ಎಲ್ಲೇ ವಿಭಾಗದ ಎರ್ಲೇನ ಯಜಮಾನರಾಗಲಿ ದಯದೀದು ತಡಮಲ್ಪರ ಬಲ್ಯಣ್ಣ ಕಟ್ಟುತ್ತಾರತ್ನಗಲು ಮಂಜೊಟ್ಟಿಗೆ ಬರೋಡು ಕಟ್ರೆ ಬಾಕಿತ್ನಗಲು ಕೂಡ್ರೆ ಕಟ್ಟೋಡು. ಸ್ವಲ್ಪ 7 ಜೊತೆ ನಾವಿರ್ದ ಎಲ್ಲೇ ವಿಭಾಗದಲ್ಲೂ ಕರಗಿ ಜೊತೆ ಚಾನ್ಸ್ ಮುಖ್ಯ ಮಾನಿಗೊತ್ತು ಸಚಿನ್ ರೈಕೋಣ ನಾಯಕದಲ್ಲಿ ಒಂದೇ ನಂಬರ್ದ ಚಾನ್ಸ್ ಚೆನ್ನೈ ಕಟ್ಟು ಬಂದು ಪುನಃ ಮಾಣಿಗುತ್ತು ಸಚಿನ್ ರೈಕಲ್ನ 56 ನಂಬರ್. ಮಾಣಿಗುತ್ತು ಸಚಿನ್ ರೈಕಲ್ನ 1ನೇ ನಂಬರ್ದ 12.99 12.99. ಕೋಟಿಗರದ ನಂಬರ್ ಬನ್ನಿ. ಓ ಪುದರ ಹೋಗಿ ನೆಟ್ಟಾರು ಕುಂಟ್ಯಾಣ ಮೋನಪ್ಪ ಗೌಡ್ರನ ನಾಯಕರ ಚಾಂತವರು ಬಿಡಿ ಬಿಡಿ ಚೆನ್ನಾಗಿ ಕರೆಕ್ಟ್ ಬಿಡಿ ಬಿಡಿ ನೆತ್ತರ್ದೆಯ ಕುಂಟ್ಯಾಣ ಮೋನಪ್ಪ ಗೌಡ್ರನ 90 ಕೋಟಿ ಕರೆಕ್ಟ್ ನಂಬರ್ ಸ್ವಲ್ಪ ಕೋಟಿಗಟ್ಟೆ ಸ್ವಲ್ಪ ಹಂಗೊಂದು ಸ್ವಲ್ಪ ಬೆಟ್ಟಂಪಾಡಿ ಚೇತನ್ ಗಣೇಶ್ ರಾಯ್ಕುಲ್ಲ. ಬೆಟ್ಟಂಪಾಡಿ ಚೇತನ್ ಗಣೇಶ್ ರೈಕಲ್ನ ಕೋಟಿಗಟ್ಟೆ ತಾಯರಾನುಲ್ಲಿರು. ಸ್ವಲ್ಪ ಅಲ್ಲ ಸ್ವಲ್ಪ ತ್ರಡ್ಲ ಅವು ಬರ್ತಾರೆ ಸ್ವಲ್ಪ ತ್ರಡ್ಡ ಅಂದ್ರೆ ನೆತ್ತರ್ದಯ ಕುಂಟ್ಯಾನ ಮೋನಪ್ಪ ಗೌಡ್ಯರ್ನ. ನೆಟ್ಟಾರ ಕುಂಟ್ಯಾನ ಮೋನಪ್ಪ ಗೌಡರ್ನ ನಾವೆರ್ದೆಯಲ್ಲಿ ವಿಭಾಗದ ಚಾನ್ಸರ್ಲು ಚೆನ್ನೈ ಕಡೆ ಬರಂದಿಪ್ಪನ ಬರ್ತಾರೆ ನಂಬರ್ ಸ್ವಲ್ಪ 14 13. ಬೆಟ್ಟಂಪಾಡಿ ಚೇತನ್ ಗಣೇಶ್ ರೈಕಲ್ನ ಕೋಟಿಗರಡೆ ಬರಂದಿಪ್ಪನ ನಾವೆರ್ದೆಲ್ಲ ವಿಭಾಗದ ಚಾನ್ಸರ್ಲು ಚೆನ್ನೈ ಕರೆಕ್ಟ್ ನಂಬರ್ ಸ್ವಲ್ಪ 5 15 77 15 77 ಕೋಟಿಗರೆ. ಚೆನ್ನೈ ಕರೆಕ್ಟ್ ನಂಬರ್ 95. ಸುಳ್ಯ ಮರ್ಕಂಜ ಶಾಂತಪ್ಪ ರೈಕಲ್ನ ಸುಳ್ಯ ಮರ್ಕಂಜ ಶಾಂತಪ್ಪ ರೈಕಲ್ನ 17 35 17 35. ಅಣ್ಣ ನಿಖಿಲ್ ನಂಬರ್ ಒನ್ನೆ ಸಿದ್ದಘಟ್ಟ ಕೆರೆಬಳಿ ಸಿದ್ದಘಟ್ಟ ಕೆರೆಬಳಿ ಚಾನ್ಸ್ ಆತಂದತ್ತ ಬಿಡ್ತೀರಾ ಆತಿಗೆ ಇಜ್ಜಿ ಹಾಂ ಬರ ಬಲೆ ಬಲೆ 85 ನಿಖಿಲ್. ಚೆನ್ನೈ ಘಾಟ್ ನಂಬರ್ 85 85. ಬಂಗಾರಬೆಟ್ಟು ಸಿತ್ತಾಡಿ ಬಂಗಾರಬೆಟ್ಟು ತ್ರಿಷಾ ಹರೀಶ್ ಶೆಟ್ಟರ್ ನಾಯಕಿ 2ನೇ ನಂಬರ್ ಚಾನ್ಸರ್ ಬರ್ತಾರೆ ನಂಬರ್ 85. ಸಿರ್ತಾಡಿ ಬಂಗಾರಬೆಟ್ಟು ತ್ರಿಷಾ ಹರೀಶ್ ಶೆಟ್ಟರ್ನ 2ನೇ ನಂಬರ್ದ ನಾವಿರ್ದೆಲ್ಲ ಚಾನ್ಸರ್ಲು ಚೆನ್ನೈ ಕರೆಕ್ಟ್ ಬರೋ ನಿಪ್ನ ಕೋಟಿ ಕರೆಕ್ಟ್ 15 91. ಕೋಟಿ ಕರೆಕ್ಟ್ ಸಿದ್ದಘಟ್ಟ ಕೆರೆ ಬಳಿ ಲತೀಫ್ ನಾಯಕದಲ್ಲ ಚಾನ್ಸ್ ಇರಲ್ಲ ನಂಬರ್ 77 ಚೆನ್ನೈ ಘಾಟ್ ನಂಬರ್ 87. ಅನಾರ್ಪಟ್ಟಣೆ ಮೋರ್ಲಗೊಂಡಿ ಶ್ರುತ ಶ್ರೇಷ್ಠ ಆನಂದಾಚಾರ್ಯನರು. ಅಣ್ಣ ಬಲ್ಲುದಯಲ್ಲಿ ವಿಭಾಗದ ಎಲ್ಲರ ಯಜಮಾನರಾಗಲು ದಯದೀದು ಗಮನಿಸೋಣ ಅಂಚನೆ ಸಾಕಾರ ಕೊರಡು ಚಾನ್ಸ್ ಮುಖ್ಯನ್ ಬತ್ತನ ನಾವಿರ್ದ ಎಲ್ಲಿ ವಿಭಾಗದ ಇರ್ಲೇನ ಕರಕ್ಕೆ ಜಪ್ಪರ ಬಲ್ಲುದ ಎಲ್ಲಿ ವಿಭಾಗದ ಇರಲು ಎತ್ತಿ ಬತ್ತಾರಣ್ಣ ಒಂಜೇನ ಹಾ ನಾಲ ಅನ್ನೊಂದು ಬರ್ತಾರೆ ನಂಬರ್ 87. ಸಿದ್ದಕಟ್ಟ ಕೆರೆ ಬಳಿ ಲತೀಪೇರ್ನ 87 87. ಅನಾರ್ಪಟ್ಟಣ ನೇರಲಗುಂಡಿ. ಆವ ಅನಾರ್ಪಟ್ರಮೆ ಮೂರ್ಲೆ ಗುಂಡಿ ಶ್ರೇಷ್ಠ 13 16. ಬರ್ತಾರೆ ಸಿದ್ದಕಟ್ಟ ಕೆರೆ ಬಳಿ ಲತೀಪೇರ್ನ ನಾಯಕದಲ್ಲ ಚಾಂತದ್ದು ಕೋಟಿಗೌಡ ಬಂದಿಪ್ಪನ ಸಿದ್ದಕಟ್ಟೆ ಕೆರೆ ಬಳಿ ಲತೀಪೇರ್ನ 11 84. ಸಬನೂರು ಪಾಲನ ಬರ್ಕೆ ಚೇತನ್ ಗಂಗಾಧರ ಗೌಡರ ನಾಯಕದಲ್ಲ ಚಾಂತಿರ್ಲು ನಂಬರ್ 47 ಚೆನ್ನೈ ಕಟ್ ನಂಬರ್ 47. ಇಡೀ ಚಾನ್ಸ್ ಮುಗಿ ನಿನ್ನಲ್ಲಿ ಕೊಡು. ಸವಣೂರು ಪರಣಬರ್ಕೆ ಚೇತನ್ ಗಂಗಾಧರ ಸವಣೂರು ಪರಣಬರ್ಕೆ ಚೇತನ್ ಗಂಗಾಧರ ಗೌಡರ್ನ ನಾವಿರ್ದ ಎಲ್ಲಿ ವಿಭಾಗದರು. ಹಲೋ 89 ವಿಟ್ಲ ಕಂಬಳ ಬೆಟ್ಟು ತಗಲು ಕೋಡಿಜಾಲ 89 ವಿಟ್ಲ ಕಂಬಳ ಬೆಟ್ಟು ಕೋಡಿಜಾಲು ಜನಾರ್ದನ ಗೌಡರ್ನ ಒಂಜಿ ಬಾಕಿ ತೋಜುಂಡು ಗಿಡಾಜಿಯರ್ ಗಿಡಾಜಿಯರ್ ಐಡ್ ಬೊಕ್ಕ ಜೈತುಲ್ ನಾಡ್ದಾಗ ಒಂದು ಆದ ಕತೆ ಜೈತುಲ್ ನಾಡ್ದಾಗಲೇ ಬರ್ತಾರೆ ಬರ್ತಾರೆ ಬರ್ಬೇರಾ ಬರ್ತಾರೆ ಸವಣೂರು ಪರಣೆ ಬರ್ಕೆ ಚೇತನ್ ಗಂಗಾಧರ ಗೌಡರ್ನ 13:53 ಸವಣೂರು ಪರಣೆ ಬಾರಿಕೆ ರವೀಂದ್ರಣ್ಣ ಬರ್ಕೆ ದೆಪ್ಪೋಡು ಬರ್ಕೆ ಬಾರಿಕೆ ಬಾಳಿಕೆನಾ ಬಾರಿಂಜೆ ಬಾರಿಂಜೆ ಬಾಳಿಂಜೆ ಹೌದು ಬಾರಿಕೆ ಆವು ಸುಧಣ್ಣ ಕೈತಾಲು ಆವು ಆವು ಸುಧಣ್ಣೆ ಸುಧಣ್ಣೆ ಬನ್ನಿ ಒಕ್ಕ ಮುಗ್ಗಿ ಇತ್ತ ಜೈತುಲ್ ನಾಡ್ದಾಗ್ಲು ಬೊಕ್ಕ ಬರ್ಪೇರ್ಗೆ ಬೇತೇರು ಬತ್ತೇರು ಒಂಜಿ ಬಾಕಿ ಇತ್ತನತ ಅಕ್ಕಲ ಜೈತುಲ್ ನಾಡು ಮಲ್ಲಾಜಿ ಬೊಕ್ಕ ಬರ್ಪೇರು ಇತ್ತ ಏರ್ ಬತ್ತೇರು ನಾನು ಒಂಜಿ ಬಾಕಿ ಇತ್ತನ 89 ನಂಬರ್ ಬರಡು ಬತ್ತಿಜಾರ ಕೋಡಿಜಾಲು ವಿಟ್ಲ ಕಂಬಳ ಬೆಟ್ಟು ಜನಾರ್ದನ ಗೌಡರ್ನ ಅಕುಲು ಬರೋಡು ಜಗತ್ತು ಜಿ ಗಿಡದಾರ್ನ ಗಿಡವರು ಗಿಡಾವಡಿ. ದಾಟ ಪನಡು ನನ್ನ ಇಜ್ಜಿಗೆ ನನ್ನ ಒಂಜಿ ಬಾಲ್ಯಕ್ಕೆ ಮಾತ್ರ ಅವಕಾಶ ಇಪ್ಪುನ ಪುಂಕೆದರ್ಥಕ್ಕೆ ಮಾತ್ರ ಬರಡು ಬತ್ತಿ ಅಡ್ಡ ಎಂಗುಲು ಬಲದೆಲ್ಲ ಜಪಡುವ ಅಂದೆ ಕಾಪಾರಜ್ಜಿ ದೊಂಬುದು ಗೇಟಿಗೆ ಬೀಗ ಮುರ್ದಾಂಡು ಶಶಿಕಿರಣ್ ರೈಕಲು ಬರಡು ಬಲ್ಲುದ ಎಲ್ಲೆ ವಿಭಾಗದಲ್ಲೂ ಕರಕಿ ಜಪ್ಪರ ತಾರಾದ ಬತ್ತೇರು ಕಂಬಳದ ಪದಾಧಿಕಾರಿಗಳು ಏರು ಮಾತ ಉಲ್ಲರ ಇರ್ಲೇನ್ ಜಪುಟ್ನಕ್ಕಾಗ್ಲೇನ್ ಗೌರವಿಸಾರೆ ಉಮೇಶ್ ಕರ್ಕೇರು ಬತ್ತೇರು ಆರ್ನಟ್ಟು ಬರೆಪ್ಪುನಾರ ಪೋಯರು ನನ್ನ ಏರು ಮಾತ ಬರೋಡು ಹಾಕ್ಲು ಬರೋಡು ಇರ್ಲಿನ ಯಜಮಾನ್ರಂಗ್ಲೇನು ಸಾಲು ಪಾಡ್ದು ಗೌರವಡು 35ನೇ ವರ್ಷದ ಪುತ್ತೂರದ ಇತಿಹಾಸ ಪ್ರಸಿದ್ಧವಾಯಿನ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟಕ್ಕೆ ಬಲ್ಲುದ ಎಲ್ಲೆ ವಿಭಾಗದಲ್ಲಿನ ಕರೆಕ್ ಗೌರವಪೂರ್ವಕವಾದ ಜಪ್ಪುನಂಚಿನ ಸಂಪ್ರದಾಯ ಉಂಡು ಇದೆ ಕಂಬಳದ ಪದಾಧಿಕಾರಿನಗಳು ಏನ್ ಮಾತ ಪುರುಷೋತ್ತುಲ್ಲರ ಶಶಿಕುಮಾರ್ ರೈಕ್ಲ ಬತ್ತೇರ ಶಶಿಕಿರಣ್ ಬತ್ತೇರು ಬತ್ತೇರು ನಂಬರ್ ದಕ್ಕಲಿ ಚೆನ್ನೈ ಕರೆಗೆ ಬತ್ತೀರಿ ನಂಬರ್ 89 ವಿಟ್ಲ ಕಂಬಳ ಬಿಟ್ಟು ಕೋಡಿಜಾಲು ಜನಾರ್ದನ ಗೌಡರನ್ನ ನಾಯದಲ್ಲಿ ಚಾಂಕ್ಯರು ಚೆನ್ನೈ ಕರೆಕ್ಟ್ ಜಪ್ಪುಡ್ಗನ ಅಕ್ಲೊಂಜಿ ಬತ್ತೇರತ್ತ ಬ್ಯಾಗ್ ಬಿಡು ಅವು ನಿಮ್ಮ ಬಂದಾಗ ಬರೋಣ ಹಾ 89 ಹಾ ಅಡೆಗಾಂಡತ್ತ ಅಡೆಗೆ ನನ್ನ ಜೈತನಾಡು ಪುತ್ತೂರು ಬೆಟ್ಟ ಬರೋಡು ಬೊಕ್ಕ ಅರ್ಪೇರಿಗೆ ಬರುವೇರು ಬರುವೇರು 14 18 ಅವು ಸೀಟಿಂಗ್ there ತೊಂದರೆ ಇಜ್ಜಿ 14 18 ಇತ್ತೆ ಬತ್ತನ 89 ನಂಬರದ ಬ್ಯಾಂಡ್ ದಾಗುಲ್ಲಾರ ಬ್ಯಾಂಡ್ ದಾಗುಲ ಮೇಲೆ ಉಲ್ಲಾರ ಹಾ ಪನ್ಪ ಬ್ಯಾಂಡ್ ದಾಗುಲು ಒಂದು ನಿಮಿಷ ಪನ್ಪ. ಗುರುತಿಸುತ್ತಿದ್ದಾರೆ ತಿಂಗಳಾಡಿ ಪ್ರವೀಣ್ ಶೆಟ್ರು. ಈ ನಮ್ಮ ಪುತ್ತೂರದ ಕೂಟಗಳ ಪೊರ್ಲುಡು ಆಗಮಿಸದೇರ ಅರೇನು ಅತ್ಯಂತ ಪ್ರೀತಿಯಡಿ ಕೂಟకు ಸ್ವಾಗತ ಮಲ್ತೊಂದುಲ್ಲ ಶ್ರೀಯುತ ಪ್ರವೀಣ್ ಶೆಟ್ಟಿ ಕಂಬಳ ಬಿಟ್ಟು ಬೇರೆ ಪ್ರವೀಣ್ ಶೆಟ್ರು ಪ್ರವೀಣ್ ಶೆಟ್ಟಿ ಶಾಲ್ ಪಾಡ್ದು ಕೂಟకు ದೇಕಿದೆ ಎತ್ಕೊಂಡು ಬಂದು ವಿನಂತಿ ಮಲ್ತೊಂದುಲ್ಲೆ. ಮುಪ್ಪತ್ತೊಂದನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನ ಜೋಡುಕರ ಕಮಲ ಕೊಟ್ಟಾಗಿ ಬಲ್ಲುದಲ್ಲಿ ವಿಭಾಗದಿರಲು ಕರೆಗೆ ಜಾತೊಂದಿಲ್ಲ. ಮುಡಾರು ಬಜಗೋಳಿ ರಮ್ಯಾ ರತ್ನಾಕರ ಮಡಿವಾಳ್ರನ್ನ ಬಲ್ಲುದಲ್ಲಿ ವಿಭಾಗದಿರಲು ಕರೆಗೆ ಜಾತೊಂದಿಲ್ಲ. ಮುಡಾರು ಬಜಗೋಳಿ ರಮ್ಯಾ ರತ್ನಾಕರ ಮಡಿವಾಳ್ರ. ಬಜಗೋಳಿ ಪ್ರೇಮ ನಿಲಯ ಹರ್ಷ ಸುಂದರ ಶೆಟ್ಟರನ್ನ ಬಲದಲ್ಲಿ ವಿಭಾಗದಿರಲು ಕರೆಗೆ ಜಾತೊಂದು. ಎಂಬತ್ತು ಬಡಕ ಬಿಟ್ಟು ಕಲ್ಲಪಾಪು ಶ್ರೀಕಾಂತ್ ಸಂದೀಪ್ ಶೆಟ್ಟರ್ನ ಬಲ್ಲುದ ಎಲ್ಲಿ ವಿಭಾಗದಿರಲು ಕರೆಗೆ ಜಾತೊಂದುಲ್ಲ. 80 ಬಡಕ ಬಿಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ಬಲ್ಲದಲ್ಲಿ ವಿಭಾಗದಿರಲು ಕರೆಗೆ ಜಾತೊಂದು. ವೇಣೂರು ಪೆರ್ಮುಡ ದಿವಂಗತ ಕಿಸ್ತು ಲೋಬೇರ್ನ ಬಲ್ಲುದಲ್ಲಿ ಭಾಗದಿರಲು ಕರಗಿದ ತೊಂದಲ. ವೇಣೂರು ಪೆರ್ಮುಡ ದಿವಂಗತ ಕಿಸ್ತು ಲೋಬೇರ್. ಶ್ರೀಯುತ ಧರ್ಮಪ್ರಸಾದ್ ರೈಕ್ಲೇನೆ ಕೂಟಕ್ಕೂ ಅತ್ಯಂತ ಪ್ರೀತಿದೆ ಸ್ವಾಗತ ಮತ್ತೊಂದಿಲ್ಲ. ನಮ್ಮ ಕೂಟಕ್ಕೂ ಶ್ರೀಮತಿ ರಾಜೀವಿ ರೈಕಲೆ ಕುಂಬ್ರ ಸಿ ಎ ಬ್ಯಾಂಕ್ದ ನಿವೃತ್ತ ಸಿಇಒ ಆಗಮಿಸಿದ್ದಾರೆ. ಅವರೆಲ್ಲ ಪ್ರೀತಿದೆ ಈ ಕೂಟಕ್ಕೂ ಸ್ವಾಗತ ಮತ್ತೊಂದಿಲ್ಲ. ಮುಡಾರು ಬಜಗೋಳಿ ಶರಣ್ ಪೂಜಾರಿ, ಮುಡಾರು ಬಜಗೋಳಿ ಶರಣ್ ಪೂಜಾರಿನ ಬಲ್ಲುದ ಎಲ್ಲಿ ವಿಭಾಗದಲ್ಲಿ ಕರೆಕ್ಟ್ ಜತನು. ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ್ನ ವಜನ ನಂಬರ್ದ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ್ನ ರಡ ನಂಬರ್ದಲ್ಲೂ ಕರಗಿದ ತೊಂದಲ್ಲ. ಸುರತ್ಕಲ್ ಪಾಂಚಜನ್ಯ ಎ, ಸುರತ್ಕಲ್ ಪಾಂಚಜನ್ಯ ಬಿ ಕರಿಣಕಮಲದ ಬಲ್ಲುದಲ್ಲಿ ವಿಭಾಗದ ರಡನೇ ಬಹುಮಾನ ತೀರ್ಪಡೆ ನೆರಳು ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ ನೆರಳು. ಅತ್ಯಂತ ಪ್ರೀತಿದೆ ಊಟಕ್ಕೂ ಸ್ವಾಗತ ಮತ್ತೊಂದು. ಶ್ರೀಯುತ ಚರಣ್ ಚರಣ್ ಬಣ್ಣಾಗ ಪಂಪುಣ ಪ್ರೀತಿ ವಿಶ್ವಾಸ ಅಧಿಕಾರಿಗಳಾದ ಇದರಿಂದ ಪ್ರೀತಿ ವಿಶ್ವಾಸ. ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ್ನ ಮುಂಜಾನೆ ನಂಬರ್ದ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ್ನ ರಡ ನಂಬರ್ದಿರಲು ಕರೆಗೆ ಜತೊಂದಲ್ಲ. ಬಲೆ ಬೆಳವಾಯಿ ಪೇರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಶೆಟ್ಟನ ಬಲದಲ್ಲಿ ಭಾಗದಿರಲು ಕರೆಗೆ ಜತೊಂದಲ್ಲ. ಬೆಳವಾಯಿ ಪೇರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟನ ಬಲ್ಲುದ ಎಲ್ಲಿ ವಿಭಾಗದಿರಲು ಕರೆಗೆ ಜತೊಂದಲ್ಲ. ಒಂದು ಎದುರ್ಲೈತೆ ನೀವು. ಅಣ್ಣ ಒಂದು ಎದುರ್ಲೈತೆ. ಆವೋ ಮೈಕ್ ಮೈಕ್. ಹಲೋ, ಹಲೋ ಹಲೋ. ಪುತ್ತೂರು ಮಹತೋಬಾರು ಶ್ರೀ ಮಹಾಲಿಂಗೇಶ್ವರ ದೇವಮಾರು ಕಣ್ಣು ನಡಪುಣ ಪುತ್ತೂರುದ ಕೋಟಿ ಚೆನ್ನಯ ಜೋಡುಕರೆ ಕಮ್ಮಳ ಕೊಟ್ಟಡು ಭಾಗವಹಿಸರ ಬೈದನ ನಾವರ್ದಮಲ್ಲ ವಿಭಾಗದ ಇರಲಿ ಯಜಮಾನರನಗಳೇನಿ ಈ ಕಮ್ಮಳ ಕೊಟ್ಟದ ಮುಡಾರು ಬಜಗುಲಿ ರಮ್ಯ ರತ್ನಾಕರ್ ಮಡಿವಾಳ್ರಣ ನಾವರ್ದಮಲ್ಲ ವಿಭಾಗದ ಭಾಗವಹಿಸರ ಬೈದನ ಇರಲಿ ಯಜಮಾನರನಗಳೇನಿ ಇರಲಿ ನಟ್ಟು ಬೈದನ ಮಾತಿರಲ್ಲ ಈ ಕಮ್ಮಳ ಕೂಟದ ವ್ಯವಸ್ಥಾಪಕರನ್ನ ಪರವಾದ ಆಧಾರಾತಿಥ್ಯರನ್ನಿಗಳಿನ ಸ್ವಾಗತ ಮಲ್ತೊಂದುಲ್ಲನ 2.75 ಗಂಟೆಗೆ ಸರಿಯಾದ ನಾವರ್ದಮಲ್ಲ ವಿಭಾಗದ ಇರಲಿನ ಕಟ್ಟದ ನಿಗಲೆ ಕರಿಗಿಜ ಪರ ತಯಾರಾದ ಬರಡು 2:45 ಸರಿಯಾದ ನಾವರ್ದಮಲ್ಲ ವಿಭಾಗದ ಕರಿಗಿಜ ಪರ ತಯಾರಾದ ಬರಡು. ಬಲೆ ಬೆಳ್ಳಾರ ನೆಟ್ಟಾರು ಹೇಮನಾಥ ಕೃಷ್ಣಪ್ಪ ಮೂಲ್ಯರ್ನ ಬಲ್ಲದಲ್ಲಿ ವಿಭಾಗದಿರಲು ಕರಿಗಿಜ ತಂದರು. ಬೆಳ್ಳಾರ ನೆಟ್ಟಾರು ಹೇಮನಾಥ ಕೃಷ್ಣಪ್ಪ ಮೂಲ್ಯರು. ಕರುಣಾಕರ ಸುವರ್ಣ ಒಂತೆ ಎದುರ್ಲೆತ್ತ ಮೇಲಿಗ್ಲಿ ಅಣ್ಣ ಓಕೆ. ನೂಜಿಪಾಡಿ ಚಂದ್ರಶೇಖರ ಚಂದ್ರಶೇಖರ ಹೊಳ್ಳೇರ್ನ ಎ, ನೂಜಿಪಾಡಿ ಚಂದ್ರಶೇಖರ ಹೊಳ್ಳೇರ್ನ ಬಿ ಎರ್ಲು ಕರೆಗೆ ಜತ್ತೊಂದಲ್ಲ. ನೂಜಿಪಾಡಿ ಚಂದ್ರಶೇಖರ ಹೊಳ್ಳೇರ್ನ ಎ, ನೂಜಿಪಾಡಿ ಚಂದ್ರಶೇಖರ ಹೊಳ್ಳೇರ್ನ ಬಿ. ಬಲೆ ಕಲ್ಲೇರಿ ಬೋಲ್ ನಡಕ ಗಿರಿಜಾ ನಾಯ್ಕರ್ನ ನಾವಿಡದಲ್ಲಿ ವಿಭಾಗದಿರಲು ಕರೆಗೆ ಜತ್ತೊಂದಲ್ಲ. ಕಲ್ಲೇರಿ ಬೋಲ್ ನಡಕ ಶ್ರೀಮತಿ ಗಿರಿಜಾ ನಾಯ್ಕರ್ನ ನಾವಿಡದಲ್ಲಿ ವಿಭಾಗದಿರಲು ಕರೆಗೆ ಜತ್ತೊಂದಲ್ಲ. ಬಲದಲ್ಲಿ ವಿಭಾಗದಲ್ಲೂ ಕರಗಿ ಜತ್ತೊಂದಲ್ಲ. ಪ್ರೇಮ ನಿಲಯದಲ್ಲಿ ಕರೆಂಟ್ ಬರೋದು ಪುನಃ ಯಾನ ಬಲ್ಲುದಿಲ್ಲಿ ಜತ್ತೊಂದು ನಾಯರದಲ್ಲಿ ಅಂತ ಪಂಡೆ ಬಲ್ಲುದಿಲ್ಲಿ ವಿಭಾಗದಾಗಲಿ. ಬೋಲ್ನಡ್ಕದಿರಲು ಕರಗಿ ಜತ್ತೊಂದು. ಮಾಂಗಾಜ್ಯ ಸತ್ಯಶ್ರೀ ನಿಲಯ ತನ್ವಿ ಲಿಖಿತ್ ಕುಮಾರನ ಬಲ್ಲುದಿಲ್ಲಿ ವಿಭಾಗದರಲು ಕರಗಿ ಜತ್ತೊಂದು. ಮಾಂಗಾಜ್ಯ ಸತ್ಯಶ್ರೀ ನಿಲಯ ಲಿಖಿತ್ ತನ್ವಿ ಲಿಖಿತ್ ಕುಮಾರನ ಬಲ್ಲುದ ಎಲ್ಲಿ ವಿಭಾಗದರಲು ಕರಗಿ ಜತ್ತೊಂದಲ್ಲ. ಅಣ್ಣ ಬಲ್ಲುದಲ್ಲಿ ವಿಭಾಗದಾಗಲಿ ಕರಗಿ ಜಪ್ಪರ ಬಾಕಿತ್ತನಾಗಲಿ ಕೂಡಲೇ ಬರೋಡು. ಬಲ್ಲುದಲ್ಲಿ ವಿಭಾಗದಾಗಲನ್ನ ಕರಗಿ ಜಪ್ಪರ ಬಾಕಿತ್ತನಾಗಲಿ ಐನಾತ್ ಬೇಕ ಬರೋಡು. ನೆದುರ್ಲೆ ತಲೆ 80 ಬಡಗ ಬಿಟ್ಟು ಕಲ್ಲ ಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್. ಬಂಗಾಡಿ ದೇವಪಾಲ್ ದಿನಕರಾಜರ್ನ ಬಲ್ಲದ ಎಲ್ಲಿ ವಿಭಾಗದಲ್ಲೂ ಕರಗಿ ಜಾತೊಂದಲ್ಲ. ಬಂಗಾಡಿ ದೇವಪಾಲ್ ದಿನಕರ ರಾಜನ್. ಹಲೋ, 31ನೇ ವರ್ಷದ ಕಂಬಳೋತ್ಸವ ಈತ ಪೊರ್ತು ಹೋವು ಇರಲು ಜಪ್ಪೋಡಿತ್ತಂಡ ಆಂಡ ಇತ್ತ ಬಲ್ಲುದಲ್ಲಿ ಇರಲು ಜತ್ತೊಂದಲ್ಲ. ಈ ಪೊರ್ತು ಬಲ್ಲದ ಮಲ್ಲ ವಿಭಾಗದಿರಲು ಜಪ್ಪೋಡೊಂದು ಚಿನ್ನ ಪೊರ್ತು ಕರಗಿ ಜಪ್ಪನಾಗ ತಡಾತನಿ ತಡಾತನ ಬಂದ ಉದ್ಘಾಟನೆ ಬೊಕ್ಕ ನಮ್ಮ ಲೆಪ್ಪು ಕೊನೆಯದ ಬೊಕ್ಕ ಸುಮಾರು ಪೊರ್ತದ ಬೊಕ್ಕ ಎರಲು ಕರಗಿ ಜತ್ತ ಜತ್ತನಾಡ್ದ ಬೊಕ್ಕಲ್ಲ ಚಾನ್ಸ್ ಎಲ್ಲ ಅಂತ ತಡ ಮಲ್ತು ಬಿಡ್ತೀರಿ ಬಾರಿ ಬೇಗ ಅಂತೂ ಚಾನ್ಸ್ ಬಿಡ್ತು ಜೇರಿ. ನನ್ನದ ವಿನಂತಿ ದಾದ ಅಂದ್ಕೆಂಡ ಕರೆಗೆ ಜಪ್ಪನಾಗ ಐನತ್ ಬೇಗ ಜಪ್ಪೋಡು ಜತ್ತನಿರ್ಲೇನೆ ಚಾನ್ಸ್ ಬೇಗ ಬಿಡೋಡು ಸಾಲದ ಪೊರ್ತುಗಳ ಲೆಪ್ಪನಾಗ ತಯಾರಾದ ಬೋಡು ತಡ ಮಲ್ಪ ಅಂದ್ರೆ ಸಾಲದಿರ್ಲೇನು ಬಿಡೋರು. ಹಾ ವೇಣೂರ್ ಬೆರ್ಮುಡ ದಿವಂಗತ ಕಿಸ್ತುಲೋ ಬೆರ್ನ ಇದ್ದುಪಾಡಿ ಅರಮನೆ ಅಜಿತ್ ಕುಮಾರ್ ಜೈನ್ರಿ ಈ ಕಮ್ಮಳಕೂಟದ ತೀರ್ಪುಗಾರರು ಈ ಪೊರ್ತೂರು ನಮ್ಮಡಪ್ಪ ಪಾಲ್ಪಡೆ ಒಂದುಲೇರಿ ಗೌರವಾನ್ವಿತ ಈದುಪಾಡಿ ಅರಮನೆ ಅಜಿತ್ ಕುಮಾರ್ ಜೈನ್ರನ್ನು ಸೇರಿದ ಮಾತ ಕಂಬಳ ಅಭಿಮಾನಗಳ ಪರವಾದ ಕಂಬಳಕೂಟದ ವ್ಯವಸ್ಥಾಪಕರನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತದು. ಹಲೋ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರ್. ಅಣ್ಣ ಬಲ್ಲದ ಎಲ್ಲಿ ನಕಲು ತಾನೇ ಗೋಪಾಲಣ್ಣ ಅಂದ ಬಲ್ಲದ ಎಲ್ಲಿ ನಕಲು ಕರೆಕ್ಟ್ ಜಪ್ಪೇರ ಬಾಕಿ ನನ್ನ ತಡಮಲ್ ಪೆರೆ ಜೊತೆ ಅವ್ಳು ಚಾನ್ಸ್ ಶುರು ಅಂಡ ಪಕ್ಕ ಜಪ್ಪೇರ ಬಿಡು ಪೂಜಾ ಒಂದು ಕಂಬಳ ಸಮಿತಿ ತೀರ್ಮಾನ ದಯದೀತಿ ಗಮನಿಸಲಿ. ಬಲ್ಲದ ಎಲ್ಲಿ ಎಲ್ಲ ಚಾನ್ಸ್ ಕೂಡಲೇ ಆತರ ಕೊಡೋಣ ಅಂಚನೆ ಕರೆಕ್ಟ್ ಜಪ್ಪೇರ ಬಾಕಿ ತಿನ್ನಲು ಕೂಡಲೇ ಬರೋರು ಅಡ್ಡೆ ಮುಕ್ಕಾಲು ಗಂಟೆಗೆ ಸರಿಯಾದ ನಾಯರದ ಮಲ್ಲೆ ಇರಲಿ ನಕಲಿ ಬಂತ ಹೋಯರ್ಲು ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರ್ನ ಬಲ್ಲದಲ್ಲಿ ಎರಡನೇ ನಂಬರ್ದಲ್ಲಿ ಧೈರ್ಯದ ಗಮನಿಸಲಿ. ಬಲ್ಲದೆಯಲ್ಲಿ ವಿಭಾಗದ ಇರಲಿ ನಕಲು ಕರೆಕ್ಟ್ ಜಪ್ಪೆರ ಬಾಕಿ ಇತ್ತಿನ ತಡಮಲ್ಪಂದೆ ಕೂಡಲೇ ಬರೋಡು ರಡ್ಡೆ ಮುಕ್ಕಾಲು ಗಂಟೆಗೆ ಸರಿಯಾದ ನಾಯರದ ಮಲ್ಲೆ ಇರಲು ಕಟ್ಟ ತಯಾರಾದ ಕರೆಕ್ಟ್ ಜಪ್ಪೆರ ಬರೋಡು ರಡ್ಡೆ ಮುಕ್ಕಾಲು ಹಿಡಿದು ಮೂಜಿ ಕಾಲೆ ತುಲಾಯಿ ಅರ್ಧ ಗಂಟೆಯಲ್ಲಿ ಮಾತಾ ಇರಲ್ಲ ಕರೆಕ್ಟ್ ಜತ್ತ ಅವಡು ಕಂಬಳ ಸಮಿತಿ ಒಂದು ತೀರ್ಮಾನ ಮಲ್ತಿಂದ ಕೆಂಡ ಎರಡನೇ ಚಾನ್ಸ್ ಶುರುವಾಗಿ ಕರೆಕ್ಟ್ ಜಪ್ಪೆರ ಅವಕಾಶ ಇದ್ದು ಬಂದ ತೀರ್ಮಾನ ಪುತ್ತೂರು ಕಂಬಳ ಸಮಿತಿ ಮಲ್ದೇರು ನೇಕ ಮಾತ್ರ ನಮ್ಮ ಒಂದು ಪೊರ್ಲದ ಸಹಕಾರ ಕೊರಡು ಕಂಬಳ ನಮ್ಮ ಪಣದು ಪಾಲ್ಪಡೆ ಒಂದು ಕಂಬಳನ್ನು ಪೊರ್ಲು ಮಲ್ತು ಕೊರಡು ಮಾತಾಡಲ್ಲ ವಿನಂತಿ ಮಲ್ತಂದುಲ್ಲ ಜಪ್ಪೆರ ಬಾಕಿ ಕೂಡಲೇ ಬಲೆ ಕೊಂಡಾಣ ನಮ್ಮ ಜವಣೇರನ ಬಲುದೆಲೆ ವಿಭಾಗದಲ್ಲಿ ಕರೆಕ್ಟ್ ಜಾತಂದ್ರೆ ಕೊಂಡಾಣ ನಮ್ಮ ಜವಣೇರು ಬಲ್ಲುದ ಎಲ್ಲಿ ವಿಭಾಗದ ಯಜಮಾನ್ರಗಳ ವಿನಂತಿ ಮಲ್ತೊಂದಿಲ್ಲ ಏರಾಂಡಲ ಬಾಕಿ ಇತ್ತಂಡ ಬಾಕಿ ಇಪ್ಪುಡಿ ಜೊತೆ ಮಾತ ಕಮ್ರೋಡ್ಲ ಹಿರಿಯರು ಬರ್ಪಾರ ಗೊತ್ತುಂಡು. ದಯದೀದು ಬಲ್ಲುದ ಎಲ್ಲಿ ವಿಭಾಗದ ಕರಕಿ ಜಪ್ಪರ ಬಾಕಿ ಇತ್ತನಗಳು ಐನಾತು ಬೇಗ ಬರೋಡು ತಡ ಮಲ್ಪುಡು. ಓ ಬಂಟು ಅಂಚಾಣ್ ಇಂಚಾಣ್ ಬಂಡ್ರೆಜ್ಜಿ ಗುಡಾರು ಕೊಂಡು ಬಿಟ್ಟು ಅನಂತಾಡಿ ಗಣೇಶ್ ನಾರಾಯಣ್ ಆಚಾರ್ಯನ, ಅನಂತಾಡಿ ಗಣೇಶ್ ನಾರಾಯಣ ಆಚಾರ್ಯನ ಬಲದಲ್ಲಿ ವಿಭಾಗದವರು. ನಾವಿದ್ದ ಮಲ್ಲ ವಿಭಾಗ ಇರಲಿ ಗಿಡತನಕಲ ಬಾರಿ ಪಿರಾಕದ ಬುದಾರು ನಾರಾಯಣ ಆಚಾರ್ಯನ, ಅನಂತಾಡಿ ಗಣೇಶ್ ನಾರಾಯಣ ಆಚಾರ್ಯನ ನಾವಿದ್ದ ಬಲ್ಲದೆಯಲ್ಲಿ ವಿಭಾಗದಲ್ಲೂ ಕರೆಕ್ಟ್ ಜತ್ತೊಂದುಳ್ಳೇದು. ಎಲ್ಲೂ ಕರೆಕ್ಕೆ ಜಪ್ಪುನಾಗ ಮಾತ ಒಟ್ಟೊಟ್ಟು ಬತ್ತೆಡ್ಡೆ ಎತ್ತು ಪೊರ್ಲುಂಡು. ಕೆಲವು ಕಂಬಳಗಡೆ ಮಾತ ಎರ್ಲಿನಗಳು ಒಟ್ಟು ಬರ್ಪೇರು. ಗಲ್ಕೆ ಗೋರಿ ಕರೆಕ್ಕೆ ಜತ್ತ ನಾವು ಪೊರ್ಲತ್ತು ಬಾರಿ ಆತು ಮಾಧ್ಯಮಲ್ನ ಒಂಜಿ ಶೂಟಿಂಗ್ ಮಾತ ಉಂಡು. ಆ ಪೊರ್ತುಡು ನಿಗಳು ಪೊರ್ಲು ಬತ್ತಡ್ಡ ಮಾತ ಜೊತೆ ಒಟ್ಟು ಬತ್ತಡ್ಡ ಇರ್ಲತ್ತು. ಬಾರಾಡಿ ಬೀಡು ಮೌರ್ಯ ಗೌತಮ್ ಶೆಟ್ಟನ, ಬಾರಾಡಿ ಬೀಡು ಮೌರ್ಯ ಗೌತಮ್ ಶೆಟ್ಟನ ಬಲ್ಲುದ ಎಲ್ಲಿ ವಿಭಾಗದ ಇರಲು. ಕಾಂತಾವರ ಬಾರಾಡಿ ಬೀಡು ಮೌರ್ಯ ಗೌತಮ್ ಶೆಟ್ಟಿ. ಬೆಳುವಾಯಿ ಪೆರೋಡಿ ಪುತ್ತಿಗೆಗುತ್ತು ತಾನಾಜಿ ಬಿ ಶೆಟ್ಟನ, ಕೌಶಿಕ್ ದಿನಕರ್ ಶೆಟ್ಟನ, ಕೌಶಿಕ್ ದಿನಕರ್ ಶೆಟ್ಟನ ಬಲದಲ್ಲಿ ಅದು ಆತ. ನಾನು ಬರೀ ಒಂದು ಇಪ್ಪನಗಳು ಬೇತೆ ಮೈಕೋಡ್ ಪನ್ಪುನಗಳು ಬೇತೆ. ಓ ಅವು ಗಿಡಪ್ಪನಾರಪ್ಪ ಇದ್ದೀರಪ್ಪ ಅಂದಪ್ಪ ಜತ್ತಿಯರಿಗೂ ಲೆಪ್ಪರ ಮತ ಇಪ್ಪರ ಬಲ್ಲಿ ಅತಿ ಬರೋಡ ಗೊತ್ತು. ಸೊನ್ಪತ್ತ ಏಳು ಜೊತೆ ನಾವಿರ್ದ ಎಲ್ಲಿ ವಿಭಾಗದಿರಲು. ಈ ಕುಟೋಡಿನಿ 35ನೇ ವರ್ಷದ ಇತಿಹಾಸ ಪ್ರಸಿದ್ಧವಾಯಿನ ಪುತ್ತೂರದ ಕೋಟಿಚೆನೆಯ ಜೋಡುಕರೆ ಕಮ್ಮಳ ಕುಟೋಡು ಕಿರಿಯ ವಿಭಾಗದ ನಾವಿರ್ದ 97 ಜೊತೆಯಲ್ಲೂ ಕರೆಕ್ಕೆ ಜೊತೆದು ಚಾನ್ಸ್ ಮುಗಿದನು. ಬಲ್ಲುದ ಎಲ್ಲೇ ವಿಭಾಗದ ಎಲ್ಲನಕಲು ಕರೆಕ್ಕೆ ಜತ್ತೊಂದುಳ್ಳೇರು. ಒಂಜಿ 10 10 ಕಮಲ ಇತ್ತ ಮಟ್ಟ ಈ ಜಿಲ್ಲೆ ನಡತ್ತನು. ಕಕ್ಕೆ ಬದಾವು ಕಕ್ಯ ಇಂದಿರಾ ಮಹಾಬಲ್ ರೈಕಲ್ನ, ಕಕ್ಕೆ ಬದಾವು ಕಕ್ಯ ಇಂದಿರಾ ಮಹಾಬಲ್ ರೈಕಲ್ನ ಬಲ್ಲುದ ಎಲ್ಲಿ ವಿಭಾಗದಲ್ಲೂ ಕರೆಕ್ಕೆ ಜತ್ತೊಂದುಳ್ಳೇರು. ಕಕ್ಕೆ ಬದಾವು ಕಕ್ಯ ಏರ್ ನಾನೊಂದು ಪಂಜರ ಯಜಮಾನ್ರ ಬುದಾರ್ಲ ಅವು. ಬೆಳ್ಳಾರೆ ನೆಟ್ಟಾರುಗೆ ಬತ್ತನ ಕೌಡೂರು ರಂಜಿತ್ ಜಯ ಭಂಡಾರನ ಬಲ್ಲುದ ಎಲ್ಲಿ ವಿಭಾಗದವರು. ಕೌಡೂರು ರಂಜಿತ್ ಜಯ ಭಂಡಾರನ ಬಲ್ಲುದ ಎಲ್ಲಿ ವಿಭಾಗದಲ್ಲಿ ಕರೆಕ್ಕೆ ಜತ್ತೊಂದುಳ್ಳೇರು. ಓ ಅಲ್ಲೇ ಅಂದೆ ಗ್ಯಾಸ್ ಉದ್ಯತ್ತು ಅಂತ ಆತನು ಕೆಲವು ಕಡೆ ಮಲ್ಪೋಡು ಸಹಕಾರ ಕೊರಡು ಅಂದ್ ಪನ್ಯ ಪರ್ತು ಕೊಂಚ ಕರೆಕ್ಕೆ ಬರೋಡು, ಪನ್ಯ ಪರ್ತು ಕೊಂಚ ಮಂಜೋಟೆ ಜಪ್ಪೋಡು ಬರ್ನಗೊಂತ ಒಟ್ಟು ಬತ್ತಲ್ಲ ನಿಗ್ಲೆಲ್ಲ ಪೊರ್ಲು ಕಮ್ಲೋಗ್ಲ ಪೊರ್ಲು ಅಂದ್ ಬಿಡೋಡು ಇಜ್ಜಿ ಇಜ್ಜಿ ಒಂಜಿ ಜೊತೆ ಜತ್ತದ ಆ ತಾರೀಕು ಪೋಯ್ ಬಕ್ಕ ಬೊಕ್ಕೊಂಜಿ ಜೊತೆಗೆ ಮಂಜೋಟಿ ಜೊತೆ ನಾವು ಪೊರ್ಲಾಬುಜು. ಹಾ ದಿನಕರ್ ರಾಜ್ ಬಂಗಾಡಿ ದೇವಪಾಲ್ ದಿನಕರ್ ರಾಜರ್ನ ಬಲದಲ್ಲಿ ವಿಭಾಗದವರು. ಬಂಗಾಡಿ ದೇವಪಾಲ್ ದಿನಕರ್ ರಾಜ್ ಹಾ ಹಾ ವಾ ವಾ ಬಲ್ಲ ಬಲ್ಗೊಲ್ಲೆ ಬಲ್ಗೊಲ್ಲೆ ದಿಕ್ಲೆ ಏಯ್ ನೂಜಿಪಾಡಿ ಚಂದ್ರಶೇಖರ್ ಒಳ್ಳೆಯವ್ರ ಏ ಬಾ ಬಲ್ಗೊಳ್ಳು ಬಲ್ ಜತ್ತಿಯರನ್ನು ಜಲ್ದಿ ಬಿಡ್ರೆ. ಏರ್ಲಾವು ಬೇಗ ಬರೋಡು ಪೂರ ಸರ್ವಿಸ್ ಆಗಲಿ ಹಾ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳರ್ನ ನಾ ಬಲ್ಲುದೆಯಲ್ಲಿ ವಿಭಾಗದ ಕರಕಿ ಜಪ್ಪರ ಬಾಕಿದ್ದಾಗಲೂ ಕೂಡಲೇ ಬರಡು ಅಮ್ಮಾಗ ನಮಕ ಖುಷಿ ಬತ್ಲಕ್ಕ ಕರಕಿ ಜಪ್ಪರ ಬತ್ತನ್ನ ನಾವು ಪುರ್ಲಾಪು కొంచెం ಶಿಸ್ತಿನ ಪ್ರಯೋಗ ಒಂದಾಂಡಲ ಅವೇನು ಪರಿಗಣನೆ ಮಲ್ಪೊಡು ಬಲೆ ಚಾನ್ಸ್ ಬೇಕು ಮತ್ತೆ ಹಾ ಬಿಡಲಿಯಾ ಅಣ್ಣ ಕರಕಿ ಜಪ್ಪರ ಬಾಕಿತ್ನಾಗಲು ಕೂಡಲೇ ಚೆನ್ನೈ ಕರಕಿ ಜಪ್ಪರ ಬರೋಡು ఒక ಚಾನ್ಸ್ ಸುರಾಣನಿಗೆ ಕರಕಿ ಜಪ್ಪರ ಮೂಲ ಅವಕಾಶ ಇಜ್ಜಿ ಕಡಂದಲದಾಗಲು ಒಂಜಿ ಪಣಂದು ಬೋತೇರು ಸುದರ್ಶನ್ ರೇ ಒಂಚೂರು ಆಗಲ ವಾಹನ ಸಮಸ್ಯೆ ಆತನ್ಗೆ ಸರಿ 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 ಬರ್ನಕ ಒಂಚೂರು ತಡ ಆತಂದ್ರೆ ಬರ್ಪೆ ಅಂತ ಪಣ್ತೇರು ಕಡಂದಲೇ ಮುಡಾಯಿ ಬಿಟ್ಟು ಬರ ಪಣ್ಣಾಗಲು ಬರೋಡು ನಾನು ಪಣ್ತೇರು ಪಣ್ಣಡ ನಮ್ಮ ಒಂಜಿ ರಿಯಾಯಿತಿ ಉಂಟು ನಾನು ಎಲ್ಲಿಯ ರಿಯಾಯಿತಿ ಮಲ್ಪೋಡತ್ತ ಅನಿವಾರ್ಯ ಕಾರಣಗಳು ವಾಹನ ಒಂಚೂರು ತೊಂದರೆ ಆದ ಬರ್ನಕ ತಡ ಆತಂದ್ರೆ ಬತ್ತೇರಿತ್ತೆ ಕಟ್ಟುವೆನ್ ಬಂತೇರು ಪಕ್ಕ ಕಟ್ಟುದು ಬರೋಡು ನಾನು ಬಲೆ ಬಲೆ ಪಲ್ಲೆ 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 ಜತ್ತಿ ಅಡ್ಡಲಿಕ್ಕೆ ರೋಜು ಪಾಡಿದಕ್ಕಳು ರೋಜು ಪಾಡಿದಕ್ಕಳು ತಡ ಮಾಡ್ಕೊಳ್ಳೋದು ಜತ್ತಿ ಅಡ್ಡಲಿಕ್ಕೆ ಮಂತಲವ ಬಡಿ ಬಡಿ ಬಲ್ಲೆ ಬಲ್ಲೆ ಕೊಯ್ಲಾ ಬೊಟ್ಟು ಮಜಾಲ್ ನಿವಾಸ ರಮೇಶ್ ದಾಸರ್ನ ಬರ್ತೇನೆ ಹಾ ರೋಜು ಪಾಡಿದಕ್ಕಳು ಚಂದ್ರಶೇಖರ ದಾಸರ್ನ ಹಾ ಕೊಯ್ಲಾ ಬೊಟ್ಟು ಮಜಾಲ್ ನಿವಾಸ ಚಂದ್ರಶೇಖರ್ ಚಂದ್ರಹಾಸ ದಾಸರ್ನ ನೂಜಿಪಾಡಿ ಹಾ ನೂಜಿಪ್ಪಾಡಿ ಚಂದ್ರಹಾಸ್ ಹೊಲ್ಲರ್ನ ಹಾ ಚಂದ್ರಶೇಖರ್ ಹೊಳ್ಳ ಹಾ ಏಳು ಇದು ಪುತ್ತೂರ ರೋಯ್ ಇದು ಏರು ಕಲ್ಲೇರಿ ಬೋಲ್ನಾಡ್ಕ ಗಿರಿಜಾ ನಾಯ್ಕ್ ಕಲ್ಲೇರಿ ಬೋಲ್ನಾಡ್ಕ ಗಿರಿಜಾ ನಾಯ್ಕ್ ಬುಡೋರು ಸಿಗ್ಲಿ ಬೇಗ ಪಿರವದಾಕಲು ಸಿಗ್ಲಿ ಬಲ್ಲು ಕೊಡ್ದು ತಯಾರಾವಡು ಹಲೋ ಸುದರ್ಶನ್ ಜತ್ತಿಯರು ತಡ ಮಲ್ತಕ ತೋಜ ಒಂಚೂರು ತಡ ಮಾಡ್ತಾರೆ ಅನ್ನ ನಾವು ಅದು ಪೊರ್ಲು ಲಾಭಜಿ ಇಂಚಿತ್ ಪೋಯ್ಲಿಕ್ಕೆ ನಂಚಿನ ಬರೋ ನಿಪ್ಪುಡು ಪಲ್ಲೆ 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 ಕೊಡ್ತೇನೆ ಅಣ್ಣ ಬಲ್ಲುದೆಯಲ್ಲಿ ವಿಭಾಗದ ಗರಕ್ಕೆ ಜಪ್ಪರ ಬಾಕಿ ತನ್ನ ಕೂಡಲೇ 2 ನಿಮಿಷದ ಅವಕಾಶ ಕೊರ್ಪ ಕಲ್ಲೇರಿ ಬೋಲ್ನಾಡ್ಕ ಗಿರಿಜಾ ನಾಯ್ಕ್ ಹಾ ಬಲ್ಲದಲ್ಲ ಕರಕ್ಕೆ ಜತ್ತ ಮಿತ್ತು ಬತ್ನಾಗಲು ಚಾನ್ಸ್ಗೆ ನೇರವಾದ ಆ ತಾರೀಕು ಬೋಡು ನಂದು ಚಾನ್ಸ್ಗೆ ಗಿಡಪರ ಆ ತಾರೀಕು ಬೋಡಣ್ಣ ಕರಕ್ಕೆ ಜತ್ತ ಮಿತ್ತು ಬತ್ನಾಗಲು ಬಾರಿ ದೂರ ಪೋಂಡ ತಡ ಪೋಡು ನೀರು ಬಾರ್ದು ಸೀದಾ ಆ ತಾರೀಕೆ ಪೋಡು ಓ ಅಣ್ಣ ಬಲ್ಲುದೆಯಲ್ಲಿ ವಿಭಾಗದ ಕಡಂದಲೆ ಮುಡಾಯ್ಪೇಟೆ ತಗಲು ಬಿಡ್ದು ಬಾಕಿ ತಗಲು ಏರು ಬಾಕಿ ಇಲ್ಲಾರ ಕೂಡಲೇ ಬರಡು ಅಕೇರಿದ 5 ನಿಮಿಷದ ಕಾಲ ಅವಕಾಶ ಉಂಟು ಬೊಕ್ಕನಿಗಳು ಬತ್ತಾರ ಚಾನ್ಸ್ ಗಿಡಪರ್ನ ಆ ತಾರೀಕು ಬೋಡು ಮಂಜೂರು ಜಪ್ಪರ ಅವಕಾಶ ಇದ್ದಿ ಸಮಿತಿದ ನಿರ್ಧಾರಣಿಗಳೇ ಬಂತ ಓ ಪುದರ್ ಸರಿ ಪನೋಡಗುಲು ಅರ್ಧಂಬರ್ಧ ಪಂಡೆಡ್ಡ ಬೊಕ್ಕ ನಮ್ಮ ಪನ್ನಾಗ ಹೆಚ್ಚು ಕಡಿಮೆ ಅಂಡ ಬೇಜಾರಪ್ಪನಗ್ಲಿ. ಅನಂತಾಡಿ ಚಂದ್ರಶೇಖರ್ ಗಿಡಪ್ಪನಾರು ಎರುತ್ತ ಬುಧಾರು ಬನ್ಪುಜೇರಕಲು. ಬಂಟ್ವಾಳ ಕಲಾಯಿ ನಿಖಿಲ್ ಪವನ್ ಪೂಜಾರನ ಬಲ್ಲುದೆಲ್ಲ ವಿಭಾಗದಲ್ಲಿ ಕರೆಕ್ಟ್ ತಂದುಳ್ಳೇರು. ಬಂಟ್ವಾಳ ಕಲಾಯಿ ನಿಖಿಲ್ ಪವನ್ ಪೂಜಾರನ ಬಲ್ಲುದೆಲ್ಲ ವಿಭಾಗದಲ್ಲೂ. ಅನಂತಾಡಿ ಗಣೇಶ ಆಚಾರ್ಯನ ಜತಿಯರು. ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನ ಬಲುದೊಲೆ ವಿಭಾಗದ ಜತಿಯರ್ಲು ಕೋಟಿ ಕರಡು ಬರಂದಿಪ್ರ ಅನಂತಾಡಿ ಗಣೇಶ್ ನಾರಾಯಣ ಆಚಾರ್. ನೂಜಿಪ್ಪಾಡಿ ಬಿ ಬುಡೋರು ರಪ್ಪ ಬುಡೋರು ತಿಂಗಳು ಬಲ್ಲ ಮತ್ತೆ ಗೊತ್ತು ಬಾರಿ ಸೋಗಡೆ ತಯಾರಾದ ಬತ್ತೇರು. ಹಾಂ ಸರಿ ಉಂಟು ಪಲ್ಲೆ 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 ಎತ್ತಾಡಿ. ಬಲ್ಲುದ ಎಲ್ಲೇ ವಿಭಾಗದ ಚಾನ್ಸ್ ಬೇರಿಕೆ ನಾವಿರ್ದ ಮಲ್ಲ ವಿಭಾಗದಲ್ಲಿ ಕರೆಕೆ ಜಪ್ಪರ ತಯಾರಾದ ಬರೋಣ. 25ನೇ ವರ್ಷದ ಪುತ್ತೂರದ ಇತಿಹಾಸ ಪ್ರಸಿದ್ಧವಾದ ಕೋಟಿ ಚೆನ್ನಯ್ಯ ಜೋಡುಕರ ಕಂಬಳಗೂಡು ಬತ್ತಿನ ನಾವಿರ್ದ ಮಲ್ಲ ವಿಭಾಗದ ಎರಡನೇ ಯಜಮಾನರನಾಗ್ಲೇನೆ ಎರಡನೇ ಗಿಡಪ್ಪನಾಗ್ಲೇನೆ ಅಂಚನೆ ಹುಟ್ಟುಡು ಬತ್ತಿನ ಮಾತ ಪರಿಚಾರಕರ ವರ್ಗದಾಗಲೇನೆ ಉಡಲ್ ದಿಂಜಿದು ಎತ್ಕೊರೊಂದುಲ್ಲ. ನೂಜಿಪಾಡಿ ಚಂದ್ರಶೇಖರ ಹೊಳ್ಳೆರ್ನ 2ನೇ ನಂಬರ್ದ ಬಲ್ಲುದ ಎಲ್ಲ ವಿಭಾಗದಲ್ಲಿ ಕೋಟಿ ಕರಡು ಬರೋದಿಪ್ಪನ ನೂಜಿಪ್ಪಾಡಿ ಚಂದ್ರಶೇಖರ ಹೊಳ್ಳ ಬಿ. ನಾವಿರ್ದ ಮಲ್ಲ ವಿಭಾಗದ ಎರಲಿನ ಯಜಮಾನರಾಗಲು ದಯವಿಟ್ಟು ಗಮನಿಸೋಡು. ಬಲ್ಲುದ ಎಲ್ಲಿ ವಿಭಾಗದ ಎರಲಿನ ಕರಕ್ಕೆ ಜತ್ತೊಂದುಲ್ಲ ಚಾನ್ಸ್ ಮುಗ್ಗಿನ ಕೂಡ್ಲೆಗೆ 3 ಗಂಟೆಗೆ ನಿಗ್ಲಿ ಪಂತ ಚಾನ್ಸ್ ಬಿಡಲಿ ಸತ್ತ ಕರ್ರೆ ಬರಲ್ಲ ರೀ ಅಲ್ಲ. ಹಾಂ ಉಲ್ಲೇರು ಉಲ್ಲೇರು ಒಂದು ನಿಮಿಷ ಅನ್ಪ ಮೂರು ಜಪ್ಪರ ಅಲ್ಲೇರು ಪೂರ ಜತ್ತ ಆತಜಿ. ಬಾರಾಡಿ ಮೌರ್ಯ ಗೌತಮ್ ಶೆಟ್ರು ಅವು ಅವು ಕೊಂಡಾನ ಕೊಂಡಾನ ನಮ್ಮ ಜವಣೇರ್ನ ಕೋಟಿ ಕರಡು ಬಂದಿಪ್ರ ಕೊಂಡಾನ ನಮ್ಮ ಜವಣೇರ್ನ ನಮ್ಮ ಜವಣೇರು. ಕಾಂತಾರ ಬಾರಾಡಿ ಬೀಡು ಮೌರ್ಯ ಗೌತಮ್ ಶೆಟ್ರು. ಹಾಂ ಮೂಡೋಡು ದಿಕ್ಕಲು ಮೂಡುಬಿದ್ದು ಹೊಸ ಬಿಟ್ಟು ಏರಿ ಮಾರ್ಬರ್ಕೆ ಚಂದ್ರಹಾಸ ಸಾಧು ಸನ್ಲೆರ್ನ ಮೂಡುಬಿದ್ರೆ ಹೊಸಬೆಟ್ಟು ಏರಿ ಮಾರ್ಬರ್ಕೆ ಚಂದ್ರಹಾಸ ಸಾಧು ಸನ್ಲೆರ್ನ 1ನೇ ನಂಬರ್ದ ಮೂಡುಬಿದ್ರೆ ಹೊಸಬೆಟ್ಟು ಬರ್ಕೆ 2ನೇ ನಂಬರ್ದ ಬಲ್ಲುದ ಎಲ್ಲಿ ವಿಭಾಗದ ಎಲ್ಲೂ ಕರೆಕೆ ಜಾತುನ್ಲರು ಕರಿನ ಕಮಲದ 1ನೇ ಬಹುಮಾನದ ತೀರ್ಪು ನಂದಿಕೂರ್ದ ಕಂಬಳೋಡು ಬಲ್ಲುದ ಎಲ್ಲಿ ವಿಭಾಗಡು ಉದಾಹರಣಂತ ಬದಲಾವಣೆ ಇಪ್ಪು 1ನೇ ಬಹುಮಾನದ ತೀರ್ಪಡೆನ ಹೊಸಬೆಟ್ಟು ಏರಿಮಾರ್ ಬರ್ಕೆ ಚಂದ್ರಹಾಸ ಸಾಧು ಸನ್ಲೆರ್ನ ಎ ಬೊಕ್ಕ ಬಿ. ಹಾಂ ತಡ ಮಾಡ್ತೇವೆ ಮಾತ್ರ ಜಪ್ಪಿಯಲ್ಲ. ಬಾರಾಡಿ ಬೀಡು ಮೌರ್ಯ ಗೌತಮ್ ಶೆಟ್ರು ಜತಿಯಲ್ಲೂ. ಮೂಡುಬಿದ್ರೆ ಹೊಸಬೆಟ್ಟು ಏರಿ ಮಾರ್ಬರ್ಕೆ ಚೇತನ್ ಚಂದ್ರ ಹಾಸ ಸನ್ಲೆರ್ನ ಜತಿಯರ್ಲಿತ್ತೆ ಎ ಬಿ ಹೊಸಬೆಟ್ಟು ಏರಿ ಮಾರ್ಬರ್ಕೆ ಚೇತನ್ ಚಂದ್ರಹಾಸ್ ಸನಿಲೇರ್ ಜತಿಯಲ್ಲೂ ತಯಾರಾಗುವುದಿಲ್ಲ. ಕಕ್ಕೆ ಬದವು ಕಕ್ಯ ಕಾಮಧೇನು ಭಾರತ ರಾಜರ ಐಕಲು ಬಲ್ಲೆ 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 ಬಲ್ಲು. ಅಡಿಗೆ ಅಡಿಗೆ ಸರಿ ಮಂತು ಸರಿ ಮಂತು ನಿಗಲು ಅಣ್ಣ ಕಟ್ಟೆ ಕಟ್ಟ Kamadhenu Bharat ಶೆಟ್ಟನ ಬಲದಲ್ಲಿ ಇರಲು ಕೋಟಿಕಟ್ಟು ಬರ್ದಿಪ್ಪನ ಕಕ್ಕೆ ಪದವು ಕಕ್ಕೆ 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 ಓ ಅವ ಬಲದಲ್ಲಿ ಇರ್ಬೇಕಾದ್ರೆ ಜಪ್ಪರ ಬಾಕಿ ಇಲ್ಲ ಉಲ್ಲೇರು ಉಲ್ಲೇರು ಕರೆಕ್ಟ್ ಒಂಜಿ ಎರಡು ಜೊತೆ ಉಲ್ಲ ಮಂಜಟ್ಟಿಡು ಒಂಜಿ ಎರಡು ಜೊತೆ ಉಲ್ಲ ಒಂಜಿ ಜೊತೆ ಬರ್ರೆ ಉಂಡು ಅಂಚಾದ ಚಾನ್ಸ್ ತಗಲು ಅವಳು ಉಂತಾಡು ಚಾನ್ಸ್ ತಗಲು ಬರ್ತಿದ್ದೀರಿ ಅವಳು ನಿರೇಲು ಉಂಡತ್ತ ಒಂತೆ ಒಂಜಿ ಬಾಲ್ ದಾಖಲೆ ಎರಡು ಮೂಜಿ ಬಾಲ್ ದಾಖಲೆ ಬಿಡೇ ಇಲ್ಲ ದಾದ ಅಲ್ಪ ಮೊಗ್ಲು ಬರ್ನಾಗ ತಡ ಮಲ್ತೀರಿ ಬತ್ತೇರಿತ್ತೆ ನಾನೊಂದು 5 ನಿಮಿಷ 5 ನಿಮಿಷದ ಕಾಲಾವಕಾಶ ಕೊಡ್ತಾ 5 ನಿಮಿಷ ಬೊಕ್ಕೆ ಇರಲ ಬತ್ತೆಡ್ಡ ಆ ತಾರೀಕೆ ಬರಡು ಮುಲ್ಪ ಕೊಡ್ತಿ ಜಪ್ಪು ಅದೇ ನಾನು ಕೂರ್ನಾಡು ಗುತ್ತು ಭಂಡಾರದ ಮನೆ ಸ್ವಯಂ ನಾಯ್ಕರ್ನ ಬಲದಲ್ಲಿ ಈ ಭಾಗದಿರಲು ಕೂರ್ನಾಡು ಗುತ್ತು ಭಂಡಾರದ ಮನೆ ಸ್ವಯಂ ನಾಯ್ಕರ್ನು ಕೌಡೂರು ರಂಜಿತ್ ಜಯಭಂಡಾರನ ಕೌಡೂರು ರಂಜಿತ್ ಜಯಭಂಡಾರನ ಬಲದಲ್ಲಿ ಈ ಭಾಗದಿರಲು ಓ ಅಲ್ಲ ಇತ್ತೆ ಬಿಡ್ಲೆಕ್ಕ ಬರೋಡು ಆ ಕೊಂಚ ಪೊರ್ಲುಂಡು ಚಂದ್ರಶೇಖರ್ ದಾಸರ್ನ ಬಲದಲ್ಲಿ ಇರಲು ಹೊಲ್ತಾ ಮುಕ್ಕುಮಜಲ್ ಹಾ ಆ ಅಣ್ಣ ಬಲ್ಲುದೆಯಲ್ಲಿ ಈ ಭಾಗಡು ಕಡೇತ 5 ನಿಮಿಷದ ಕಾಲಾವಕಾಶ ಕೊಡ್ತಾ ನನ್ನ ಬತ್ತಾರ ನನ್ನ ನೇರವಾದ ಚಾನ್ಸ್ ಗಿಡ ಪರಪೋಡು ಓ ಓ ಮೊಕ್ಕಲೊಂಜಿ ಆ ತಾರೀಕು ಬತ್ತೆಡ್ಡ ಕರೆ ಖಾಲಿ ಆನಂದ ನಮ್ಮ ಚಾನ್ಸ್ ಶುರು ಮಲ್ಪುನೆ ಬೊಕ್ಕ ಬತ್ಪುನಕ್ಲ ಬೊಕ್ಕ ತುಕ್ಕ ಅಂದ ಮೂಲ ಜಪಾರ ಬಿಡುಪು ಜಂಗು ಚಾನ್ಸ್ ಶುರು ಆಯ್ ಬೊಕ್ಕ ಒವ್ವೇ ಅಂದೆ ಚಾನ್ಸ್ ಶುರು ಆಯ್ ಬೊಕ್ಕ ಒವ್ವೇ ಕಾರಣಕ್ಕೂ ನೆಟ್ಟ ಜಪಾರ ಇಜ್ಜಿ ಗೋಪಾಲಣ್ಣ ಮಿತ್ತು ಬತ್ತಾಡು ಚಾನ್ಸ್ ಪ್ರಾರಂಭ ಅಲ್ಪ ಜಪಾರ ಅವಕಾಶ ಇಜ್ಜಿ ಗೋಪಾಲಣ್ಣ ಬೊಕ್ಕ ಅರ್ನ ಹುಟ್ಟುಡಿತ್ತನೊಂಜಿ 2-3 ಜನ ಪರು ತುಪ್ಪುನ ಮತ್ತೆ ವ್ಯವಸ್ಥೆದಾಗಲು ಅಡಿಗೆ ಸಾಧಾರಣ ಆಗ್ಲಿರ ಅಂದಾಜಾಂಡು ನಾನು ಇತ್ತಿಂದ ಒಂದ್ ಜೊತೆ ಮಾತ್ರ ಅಗ್ಲು ಪಣದು ಗೋತೇರು ತಡ ಪಣ್ಣು ಅಗ್ಲು ಚಾನ್ಸ್ ಬರ್ತು ಬರುವೇರು ಬನ್ನಿ ಪುದರ್ ಬನ್ನಿ ಕೋಟೆ ಕಟ್ಟಿಪ್ಪಣ ನಾ ದಿನೇಶ್ ಅವರ ಇಂಚಿ ಬಲಣ್ಣ ಏತು ಜೊತೆ ಅಣ್ಣ ತೂಕವ್ರ ಉಂದೇರ್ನಾ ಅಂದ ಪುದರ್ ದೀತಜ ಬಂಟ್ವಾಳ ಅಂತಾರೆ ನಿಖಿಲ್ ಕುಮಾರ್ ಯಾಕಂದ್ರೆ ರವೀಂದ್ರನ್ ಪುದರ್ ಪಂಡ್ರಲ್ಲ ಪುದರ್ ಪಂಡ್ರಲ್ಲ ಅಕುಲ್ ಪಂಡ್ಜೆಟ್ ಬುದ್ಧ ಮುಕ್ಕಾಲು ಬೇಕು ಹುಡುಗಿ ಬತ್ತ ಬಂದು ಬಲೆ ಹೊಸಬೆಟ್ಟೂರು ಮಾರ್ಬರ್ಕೆ ಚೇತನ್ ಚಂದ್ರ ಸಾಧು ಸನ್ನಿಧಾನ ಬಲದಲ್ಲಿ ಇರಲು ಕೋಟಿಕೆಟ್ ಹಲೋ ಬಿಡೊಂದುಲ್ಲೇರಾ ಜತ್ತಿರ್ಲು ಅಂದಂದು ಬಲದ ಶಾಂತಿ ತಾರತೀರು ಹಾ ಹಾ ಎಂಚ ಗುಡ್ಪಾಡ್ ರೋಲ ಸ್ಕೈ ವ್ಯೂ ಉದಯ ಹಾ ಅದು ನಿಗುಲ್ತಾ ಇರತ್ತ ಅಗುಲ್ ಪೋಪೇರಿ ನಿಗುಲ್ ಹಾ ಬಾ ಹಾ ಬಲೆ ಬಲೆ ನ್ಯಾಯದಲ್ಲಿ ಬಲೆ ಪಾಲ್ದಾಗಲಿ 25 ಜೊತೆ ಬಲ್ಲುದ ಎಲ್ಲ ಹೋಗೋ ಚಾನ್ಸ್ ಬಾಕಿ ಆತಂದ್ರೆ ಬತ್ತೇರಾ ಬತ್ತೇರಿ ಜೈ ತುಳುನಾಡು ಜೈ ತುಳುನಾಡು ಪುತ್ತೂರು ಬಟ್ಟಿಯಾಡಿ ಸರ್ವೆ ಕಿಶೋರ್ ಭಂಡಾರನ ನ್ಯಾಯದಲ್ಲಿ ಇರಲು ಪಟಕ್ಕ ಬಿಡೋಡು ಬಲೆ 25 ಜೊತೆ ನಾವೇ ಬಲ್ಲುದ ಎಲ್ಲಿ ವಿಭಾಗದಲ್ಲೂ ಕರೆಕ್ಕೆ ಜಾತ್ರೆ ಉಡಾರು ಬಜಗೋಳಿ ರಮ್ಯ ರತ್ನಾಕರ ಮಡಿವಾಳ್ಟನ ಬಜಗೋಳಿ ಪ್ರೇಮನಿಲಯ ಹರ್ಷ ಸುಂದರ್ ಶೆಟ್ಟನ 80 ಬಡಗುಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟನ ವೇಣೂರು ಪೆರ್ಮುಡ ದಿವಂಗತ ಕಿಸ್ತುಲೋಬೇರ್ನ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ 1 ನಂಬರ್ದ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ 2 ನಂಬರ್ದ ಮುಡಾರು ಕೊಂಡಿಬೆಟ್ಟು ಶರಣ್ ಪೂಜಾರನ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಕೌಶಿಕ್ ದಿನಕರ್ ಶೆಟ್ಟನ, ಬೆಳ್ಳಾರೆ ನೆಟ್ಟಾರು ಹೇಮನಾಥ ಕೃಷ್ಣಪ್ಪ ಮೂಲಿಯರ್ನ, ನೂಜಿಪಾಡಿ ಚಂದ್ರಶೇಖರ ಹೊಳ್ಳೆರ್ನ ಒಂಜನೇ ನಂಬರ್ದ ಅಂಚನೆ ಎರಡನೇ ನಂಬರ್ದ, ಶ್ರೀ ಮಹಾಮಾಯಿ ಕಲ್ಲೇರಿ ಬೋಳ್ನಾಡ್ಕ ಗಿರಿಜಾ ನಾಯ್ಕಿಯರ್ನ, ಮಾಂಗಾಜ ಸತ್ಯಸನಿಲಯ ಧನ್ವಿ ಲಿಖಿತ್ ಕುಮಾರನ, ಬಂಗಾಡಿ ದೇವುಪಾಲ್ ದಿನಕರ್ ರಾಜ್ಯರ್ನ, ಕೊಂಡಾಡ ನಮ್ಮ ಜವಣರ್ನ, ಅನಂತಾಡಿ ಗಣೇಶ್ ನಾರಾಯಣ ಆಚಾರ್ಯನ, ಕಾಂತಾವರ ಬಾರಾಡಿಬೀಡು ಮೌರ್ಯ ಗೌತಮ್ ಶೆಟ್ಟನ, ಕಕ್ಕೆಪದವ್ ಕಕ್ಯ ಇಂದಿರಾ ಮಹಾಬಲ್ ರೈಕಲ್ನ, ಕಡೂರು ರಂಜಿತ್ ಜಯಭಂಡಾರನ್. ಮೂಡುಬಿದ್ರೆ ಹೊಸಬೆಟ್ಟು ಏರಿಮಾಬರ್ಕೆ ಚೇತನ್ ಚಂದ್ರಾಸ ಸಾಧು ಸನಿಲರ್ನ ಒಂಜಿನೇ ನಂಬರ್ ದರ್ಲು. ಕೊಯ್ಲಾ ಬೊಟ್ಟು ಮಜಲು ನಿವಾಸ ಚಂದ್ರಶೇಖರ ದಾಸರ್ನ, ಬಂಟ್ವಾಳ ಕಲಾಯಿ ನಿಖಿಲ್ ಪವನ್ ಪೂಜಾರನ, ಮೂಡುಬಿದ್ರೆ ಹೊಸಬೆಟ್ಟು ಏರಿಮಾರ್ ಬರ್ಕೆ ಚೇತನ್ ಚಂದ್ರಾಸ ಸಾಧು ಸನ್ಲರ್ನ ಎ, ಮೂಡುಬಿದ್ರೆ ಹೊಸಬೆಟ್ಟು ಬಿ. ಕೂರ್ನಾಡುಗುತ್ತು ಭಂಡಾರಮನೆ ಸ್ವಯಂ ನಾಯ್ಕರ್ನ, ಕಡಂದಲೆ ಮುಡಾಯಿಬೆಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣರನ್ನ. 25 ಜೊತೆ ಬಲ್ಲುದ ಜೈ ತುಳ್ನಾಡು ಪುತ್ತೂರು ಬೊಟ್ಟ್ಯಾಡಿ ಕಿಶೋರ್ ಭಂಡಾರನ. ನಾವೇರ್ದ ಎಲ್ಲಿಯ ಯಾಕಡೆ ಬಾಕಿ ಆತನ ಚಾನ್ಸ್ ಇರಲು 11:72. ನಂದು ಕರಿಣ ಕಂಬಳದ ಎರಡನೇ ಬಹುಮಾನ ದಾಖಲೆ 11:72. ಸೊನ್ಪತ್ತ 7 ಜೊತೆ ನಾವಿರ್ದ ಎಲ್ಲೆ ವಿಭಾಗಡು, 25 ಜೊತೆ ಬಲ್ಲುದ ಎಲ್ಲೆ ವಿಭಾಗಡು. ಓವೋ ಅಂದ 80 ಬೆಳಗ್ಗೆ ಬಿಟ್ಟು ಕಲ್ಲಪಾಪು ಕೋಟಿಕಾಡು ಜತ್ತೂರು ಮೊದಲು ಪ್ರವೇಶ ಬಿಟ್ಟು ಏಳ್ಮಾರ್ಬಕ್ಕೆ ಚೇತನ್ ಚಂದ್ರ ಸಾಧು ಸ್ವಾಮಿ ಬಲದಲ್ಲಿ ಜತ್ತಿಯರು ಕೋಟಿಕರೆಟ್ ಚೆನ್ನೈ ಕರೆಕ್ಟ್ 80 ಬಡಗು ಬಿಟ್ಟು ಕಲ್ಲಪಾಪು ತಕಲಿ ಅಲ್ಪರ ಒಂದು ಲೀಸ್ಟ್ ಬರೋಡು ಈ ತಾರೀಕು ಬತ್ತನ ಮೂಲ ಬತ್ತ ಪೋಸ್ಟ್ ಬರ್ತ ಭಾರಿ ಸ್ಪೀಡ್ ಅತ್ತಿ ಭಾರಿ ಬೇಗ 122 ಜೊತೆ ಎರ್ಲು ಇತ್ತು ನೊಟ್ಟ ನಾವಿರ್ದ ಅಂಚನೆ ಬಲ್ಲುದ ಎಲ್ಲಿ ವಿಭಾಗಡು ಕಿರಿಯ ವಿಭಾಗಡು ಭಾಗವಹಿಸದ 25 ಜೊತೆ ಬಲ್ಲುದ ಎಲ್ಲಿ ವಿಭಾಗಡು 97 ಜೊತೆ ಅಂದ ಮುಕ್ಲೇನು ಜಪರ ಆತನ ಒಂದು ನಿಮಿಷ ಆವಾ ಅಗ್ಲು ಪಣದು ಬೋತ್ನಾಗ್ಲು ಕಡೆ ಕಾಳು ಮಾಡಾರನತ್ತ ಕಡಂದಲೆ ಹಾಂ ಕಡಂದಲೆದ ಚೂರುಂತುಲೆ ಒಂದು ಜೊತೆ ಬರಡು ಹಾಂ ಪುದರ್ ಎಂಟ್ರಿ ಮಲ್ದಂಡು ಪಾಸ್ ಹೆಂಗೆಲ್ಲ ಕೈಟುಂಡು ಅವನ್ ಜೊತೆ ಬತ್ತಿ ಓ ಓ ಇಜೆ ಜಪಡೋಜಿ ಜಪಡೋಜಿ ನಮ್ಮ ಗೋರ್ತಾರೆ 80 ಬಡಗ ಬಿಟ್ಟು ಕಲ್ಲಪಾಪ ಶ್ರೀಕಾ ಸಂದೀಪ್ ಶೆಟ್ಟನ ಬಲದಲ್ಲ ಚಾಂತಲ್ಲಿ ಚೆನ್ನೈ ಕಟ್ಟು ಬಂದಿಪ್ಪನ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟನ ಬಲ್ಲುದಯಲ್ಲಿ ವಿಭಾಗದ ಚಾನ್ಸೇರ್ಲು ಚೆನ್ನೈ ಕರಡು ಬಂದಿಪ್ಪನ 80 ಬಡಗಬೆಟ್ಟು 12:66. ಹಲೋ ಒಂಜಿ ಜತೆಯರು ಜಪ್ಪು ಅವೇ ಅಕುಲು ಪಣದ ಬೋತ್ನಾಗಲು ಅಂಚ ಅದು ಒಂಜಿ ವಿನಾಯಿತಿ ಅವು ಕಡಂದಲತ್ತೆ ಪುದಾರಡೊಂಚೂರು ಬದಲಾವಣೆ ಶಿಬರೂರು ಮುಟ್ಟಿಕಲ್ ಕೀರ್ತನ ರಾಜೇಶ್ ಪಾಣಾರ್ರೇನ ಬಲೆ ಬಲೆ ಶಿಬರೂರು ಮುಟ್ಟಿಕಲ್ ಕೀರ್ತನ ರಾಜೇಶ್ ಪಾಣಾರ್ರೇನ ಬಲ್ಲುದೇಲಿ ವಿಭಾಗದಲ್ಲಿ ಕರೆಕ್ಟ್ ಜೊತೆ ಒಂದುಲ್ಲೇರು ಅಡೆಗೆ ಆಣ್ ತೊಜೋಡು 25 ಜೊತೆ ನನ್ನ ಮುಲ್ಪ ಜಪ್ಪರಜ್ಜಿ 122 ಜೊತೆ ಕಿರಿಯ ವಿಭಾಗಡು ಸೊನ್ಪತ್ತೇಲೆ ನಾವೇರ್ದೆಲ್ಲಿಯ ಓವೋ ಮೂಡುಬಿದ್ರೆ ಹೊಸಬೆಟ್ಟು ಏರಿಮಾರ್ಬರ್ಕೆ ಚೇತನ್ ಚಂದ್ರಾಸ ಸನಿಲರ್ನ. ಸಾಧು ಸನಿಲೇರ್ನ ರಡ್ನೇ ನಂಬರ್ ದೇರ್ಲು. ಓ ಓ ಓ ಮುಕ್ಕಲೊಂಜಿ ಪಣ್ಣೆಗೆರೆ ಆಯ್ತು. ಹಾ ನನಗೆ ಮಂಜೋಟಿ ಬತ್ತಲು ಇಜ್ಜಿ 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 ಅವಕ್ಕೆ ಐದಾತನ ಮುಕ್ಕಲೊಂಜಿ ಪಂಚದ ಅಂದಂದು ಯಾಕಡೆ ಪಂಚನೆ ಕೊಂಚ ವಿನಾಯಿತಿ ಆತೆ ಬುಂಡ ನನ ಏರ್ಲ ಮಂಜೋಟಿ ತಲ್ಪ ಬರ್ರೆ ಜಿತ್ತಡ್ಡಲ್ಲ ಚಾನ್ಸ್ ಬತ್ತ ಕರೆಕ್ಟ್ ಉಂಟುದ ಅಂದಂದು ಚಾನ್ಸ್ ಮಾತ್ರ ಒಟ್ರಾಸಿ ಇಜ್ಜಿಲ್ಲ ಅಂದಂದು ಖಂಡಿತ ಇಜ್ಜಿ. ಪೋಲೆ ಪೋಲೆ ಅನ್ನ ಅನ್ನ ಕಡಂಗಲ ಭುವನೇಶ್ ನಾವು ಚಾಂತಾರಲ್ಲ ತಾತ. ಒಲ್ಲಿ ಯಾನೆ ಒಲಿರನ್ ಕಾರ್ಕಳ ಯಕ್ಷಧ್ವನಿತ ಕಂಬಳದ ಬಾರಿಮಲ್ಲ ಅಭಿಮಾನಿ ಒಲೇರಿಯನ್ ಮೆಂಡೊನ್ಸ ಪುತ್ತೂರ್ದ ಕೂಟೋಗ ಬತ್ ನೋಡಪ್ಪ ಕಂಬಳೋಡು ಪಾಲ್ಗೊಂಡು. ಓ ಬತ್ತಂದ ಐಟೊಂಜಿ ಪುದಾರ್ ಬದಲಾವಣೆ ಮೇಲೆ ಪುಡವ ಕಡ ಲಾಸ್ಟ್ the ಪುದಾರ್ ಕಡಂದಲತ್ತು ಸಿಬರೂರು ಮುಟ್ಟಿಕಲ್ ಕೀರ್ತನ ರಾಜೇಶ್ ಪಾಣರ್ ಅಂತ ಬರೆ ಹೊಡಿರಲ್ಪ. ಕಡಂಗಲ ಮರೆಯಬಿಟ್ಟು ವಿಶ್ವನಾಥ ನಿವಾಸ ರಾಜೇಶ್ ಪಾಣರ್ನ ನಾನು ಬರೆಯೋಡು ಇತ್ತ ಬರ ಅಂದಂದು ಕಡಂದಲೆ ಪುದಾರ್ ಚೇಂಜಿ ಸಿಬರೂರು ಮುಟ್ಟಿಕಲ್ ಅವೇ ಸರಿ ಮಲ್ತ ಕಡೋಡಿಯ ಕಡೋಡಿಯ ಕುಡಂಜಿ ಲಿಸ್ಟ್ ಕಡೋಡಿಯ. ಹಲೋ ಓ ಅವು ಕಡಂದಲ ಬೆಟ್ಟ ಶಿಬರೂರು ಮುಟ್ಟಿಕಲ್ಲ. ಶಿಬರೂರು ಮುಟ್ಟಿಕಲ್ ಯಾಕಡೆ ಕಡಂದಲ ಅಂತ ಬರೀತಾನೆ ಇತ್ತ ಶಿಬರೂರು ಸರಿ ಮಲ್ತದೆ ಕಡಬಡಿ ಐತೆ ಅಲ್ಲಿ ಬತ್ತೆ ಇರ್ತಲ್ಲ ಸೆಟ್ರು ನಮ್ಮ ಸೆಟ್ರು ಬತ್ತೆ ವಾ ವೇಗೋಡು ಬತ್ತೆ ಇರ್ತಲ್ಲ. ಆರೆ ಇತೋರ್ತೆ ಒಂಜಿ 100 ಕಿಲೋಮೀಟರ್ ಆಂಡಾರ ಅಂಚಿಂಚಿ ಪೋದು ಕಾಂಡೆಡ್ ಬೊಕ್ಕ ಮುರಾನಿ ಮೂಜಿ ನೋಡಿಂಚಿ ಮೂಲು ಕರೆ ತಲುಪೊಲ್ಲಿರಾರು. ಉಪ್ಪಿನಂಗಡದ ಕಂಬಳಲ್ಲ ಪುತ್ತೂರ್ದ ಕೋಟಿ ಚೆನ್ನ ಕಂಬಳೋಡು ಬಾರಿ ಮಲ್ಲ ಜವಾಬ್ದಾರಿ ಅರಿಗು. ಅಡೇಗೆ ಉಂಟಾಡು ಚಾನ್ಸ್ ಗಿಡಲಿ ಸೆಟ್ರ ಈ ಈ ಮೇಟ ಬರೋಡು ಲಿಸ್ಟ್ ಬರ್ತದೆ ನನ್ನ ಈ ಮೇಕ್ ಬರ್ತದೆ. ಬೇರೆ ಗಿಡ ಬರು ಮಾಂಗಾಜ ಸಪ್ತಶ್ರೀ ನಿಲಯ ಮಾಂಗಾಜ ಸತ್ಯಶ್ರೀ ನಿಲಯ ಧನ್ವಿ ಲಿಖಿತ್ ಲಿಖಿತ್ ಕುಮಾರ್ ಗೊತ್ತು ಸೋಮನಾಥ್ ಕುಮಾರ್ ಗುತ್ತು ಭಂಡಾರ ಮನೆ ಸೋಮನಾಥ್ ನಾಯಕನ ನೆಲದಲ್ಲಿ ಜತ್ತಿಯರು ಕೋಟಿಕಟ್ಟು ಬಂದಿಪ್ಪನ ಕೂರ್ನಾಡು ಗುತ್ತು ಭಂಡಾರದ ಮನೆ ಸ್ವಯಂ ನಾಯ್ಕರ್ನ ಸ್ವಯಂ ನಾಯ್ಕರ್ನ ಅದೇ ಸ್ವಯಂ ನಾಯ್ಕರ್ ಆನಂದ ಲಿಸ್ಟ್ ಬರ್ತಾನೆ. ಈ ರೈತ ಬಾಯಿ ಬರ್ಪಣ ಪೂರ ಒಂದು ಸುತ್ತು ಬರಡತ್ತೀರಿ ನಟ ಬರ್ತಾರೆ ನನ್ನ ನಟ ಹೊರ್ರಾಬ್ಜ ಆರು ಚೀಟಿ ಬರ್ತಂದ ಅಲ್ಪ ಗೇಟ್ ಆಗಿದೆ ಆಮೇಲೆ ಮಾರ್ಗೋದು ಇರೇ ಮಂಡೆ ಹೆಚ್ಚ ಬಿಡ್ತಿ ಆರು ಎಂಚ ಅಣ್ಲ ಒಲ್ಪ ಅಣ್ಲ ಎದಗಣ್ಲ ಬರ್ಪೇರು ಸರ್ತ ಬರ್ತನ ಇದೇ ಎತ್ತು ಇರೇಗಲ ಎಂಕಲ ಗೊತ್ತಿತ್ತು ಜಾಸ್ತಿ ಪುತ್ತೂರು ಕಂಬಳದ ಅದೇ ಗೊತ್ತುಂಡು ಅದು ಮಂಡೆ ಮಂಡೆ ಹೆಚ್ಚು ಅಲ್ಪ ಹೊಡ್ತೀರಿ ಎಲ್ಲ ಬಯ್ಯ ಮುಟ್ಟ ಕಂಬಳ ಮುಗಿನುಟ ಆರೇ ಉರಿ ತಿಕ್ಕು ನಮ್ಮ ಕರೆಕ್ಟ್ ತಿಕ್ಕು ಮಂಡೆ. ಮಾಂಗಾಜ ಸತ್ಯಶ್ರೀ ನಿಲಯ ಧನ್ವಿ ಲಿಖಿತ್ ಕುಮಾರನ ಚಾನ್ಸಲರ್ಲು ಚೆನ್ನೈ ಕಟ್ಟ ಬರ ನಿಪುಣ ಮಾಂಗಾಜ 1371 1371 ಸುಬರವರು ಮುಟ್ಟಿಗೆ ಗೊತ್ತೇ ಪುಸ್ತಕ ಗೊತ್ತು ಕೌಶಿಕ್ ದಿನಾಕರ್ ಶೆಟ್ಟನ ಬಲದಲ್ಲಿ ಚಾನ್ಸಲರ್ಲು ಚೆನ್ನೈ ಕರೆಕ್ಟ್. ಹಲೋ ಓ ಓ ಈತ ಜೊತೆ ನಾಡ್ದ ಎಲ್ಲನು ಅಂದೆ ಮಾತ ಕರೆ ಜೊತೆ ಒಳಗೆ ಬಿಡೋದಿತ್ತ ಅಂದೆ ಬಲ್ಲದ ಎಲ್ಲ ಕಲ್ಲು ಕರೆ ಜೊತೆ ಜೊತೆ ಕರೆக்கு ಬೋದಿದ್ದರು ಪೋಡೆ ಅವಿತ ಮೂಲ ನೋಟ್ ಮಲ್ತುಕೊಂಡು ಅವು ಆಪುಜಿ ಅಕ್ಲೆ ಕೊಂಜಿ ರೂಲ್ಸ್ ಮೊಗಲೆ ಕೊಂಜಿ ರೂಲ್ಸ್ ಆಪುಜಿ ಸಾಲ ಮಾಡಿದಾಗ ಇದು ಅಂದಂದು ಪುತ್ತೂರ್ದ ಗೇಟ್ ಬಗ್ಗೆ ನಿಕ್ಲೆ ಮಾತೆಲ್ಲ ನಡೆದು ಗೊತ್ತುಂಡು ಅಂಚಾದ ಆ ರೂಲ್ಸ್ ಎಂಚಿರಂಡು ಕಾನೂನು ಎಂಚಿರಂಡು ಪಾಲನೆ ಮಲ್ಪೊಡೆ ಅವು 25 ಜೊತೆ ಇಪ್ಪಾಡು 75 ಜೊತೆ ಇಪ್ಪಾಡು ಸೀಟು ದೆತ್ತು ನಾವು ಆ ಕಾರ್ಯಕ್ಕೆ ಬರ್ತಾರ ಆ ಕಾರ್ಯಕ್ಕೆ ಬರೋಡಿ ಅವೇ ಕರೆಕ್ಟ್ ಬಿಡೋಡು ಇದು ಮತ್ತೆ ನಿಯಮ. ಓ ಮುಲ್ಪ ಇಂತಲ ಕಡೆ ಬರುತ್ತ ಅವೇ ಕರೆಕ್ಟ್ ಗಿಡದಿತ್ತಿರಲ್ಲ ಅಗಲೇ ಸಾಲು ಪಾಟ್ನಾಗ ಇಕಲೆ ಮುಲ್ಪ ಇಡ ಬರಲಾಗ್ಲು ಅಂದ್ ಅವೇ ಕರೆಕ್ಟ್ ಗಿಡತಿ ಕೆಲವಾಗ್ಲು ಜತೆ ಬುಕ್ಕದ ಆಚಾರ ಅಗಲೇ ಖುಷಿ ಹೊತ್ತಲ ಗಿಡಪುಣ ನಮ್ಮದೇ ಕಂಬಳ ಮಲ್ಪನು ಓ ಒಂದು ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣೇರ್ನ ಬಲ್ಲದೆಲ್ಲ ಜತ್ತಿರು. ಶಿಬರೂರು ಮುಟ್ಟಿಕಲ್ ಕೀರ್ತನ ರಾಜೇಶ್ ಪಾಣಾರ್ಯನ ಬಲುದೆಲ್ಲ ವಿಭಾಗದ ಜತ್ತಿಯರ್ಲು ಕೋಟಿ ಕರಡು ಬರಂದಿಪ್ಪನ ಶಿಬರೂರ್ ಮುಟ್ಟಿಕಲ್. ನಂಬರ್ 1 ಕೋಟಿಗರ್ತ. ಕೋಟಿಗರ್ತ ನಂಬರ್ 1. ಹಲೋ ಓ ಬಲ್ಲದೆಲ್ಲ ಚಾಂತ ಬಿರಿಯಕ್ಕೆ ನಾಯರ್ದ ಮಲ್ಲ ವಿಭಾಗದಾಗ ಕಟ್ಟುತ್ತಾ ಇರೋದು ಬರೋಡು. ಎಕಾಡ್ ಬಂತ ಕುಡೋರ ನೆನಪು ಮಲ್ದ ಅಣ್ಣ ನಾವಿರ್ದ ಮಲ್ಲ ವಿಭಾಗದ ಎಲ್ಲರ ಯಜಮಾನ್ರಗಳು ದಯದಿದ್ದು ಗಮನಿಸೋಡು. ಕೌಶಿಕ್ ದಿನಕರ ಶೆಟ್ಟನ ಬಲದೆಲ್ಲ ಚಾನ್ಸರ್ಲು. ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಶೆಟ್ಟನ ಬಲದೆಲ್ಲ ವಿಭಾಗದ ಚಾನ್ಸರ್ಲು ಚೆನ್ನೈ ಕರೆಡ್ ಬರೋದಿಪ್ಪನ. 12:22 12:22. ಮುಡಾರ್ ಕೊಂಡಿಬೆಟ್ಟು ಮುಡಾರ್ ಕೊಂಡಿಬೆಟ್ಟು ಶರಣ್ ಪೂಜಾರನ ನಾಯ ಬಲ್ಲದೆಲ್ಲ ಚಾನ್ಸರ್ಲು ಕೋಟಿ ಕರೆಟ್. ಬಜಗೋಳಿ ಪ್ರೇಮ ನಿಲಯ ಹರ್ಷ ಸುಂದರ ಶೆಟ್ಟನ ಬಲದಿಲ್ಲ ಚಾನ್ಸರ್ಲು ಚೆನ್ನೈ ಕರೆಟ್. ಬಜಗೋಳಿ ಪ್ರೇಮ ನಿಲಯ ಹರ್ಷ ಸುಂದರ್ ಶೆಟ್ಟನ. ಅಡಂತ ಅಡಂತ ಅಡಂತಲೆ ಅಡಂತಲೆ ಹಾ ಮುಡಾರ್ ಕೊಂಡಿಬೆಟ್ಟು ಮುಡಾರ್ ಕೊಂಡಿಬೆಟ್ಟು ಶರಣ್ ಪೂಜಾರನ ಬಲದಲ್ಲಿ ಚಾನ್ಸರ್. ಮುಡಾರ್ ಕೊಂಡಿಬೆಟ್ಟು ಶರಣ್ ಪೂಜಾರನ ಚಾನ್ಸರ್ ಜತ್ತಿರ್ಲತಾ ಚಾನ್ಸರ್ಲ ಚಾನ್ಸರ್ ಚಾನ್ಸರ್. ಹಾ 12:43 12:43. ಕೊಂಡಾಣ ಮಜವನರನ್ನ ಬಲದಲ್ಲಿ ಚಾನ್ಸರ್ಲು ಚೆನ್ನೈ ಕರೆಟ್. ಕೋಟಿ ಕರ್ತಕ ತಡಂಗತಿ ಚೆನ್ನೈ ಕರ್ತಕ ತಡಂಗತ್ತ ಕೋಟಿ ಕರೆಟು ಕೊಂಡಾಣದಕ್ಲಿ. ಬಜಗೋಳಿದಗಳು ಕೋಟಿ ಕರೆಟಾ ಅಗ್ಲು ಚೆನ್ನೈ ಕರೆಟ್. ಬಜಗೋಳಿದಗಳು ಚೆನ್ನೈ ಕರೆಟ್. ಬಜಗೋಳಿ ಪ್ರೇಮ ನಿಲಯದಕ್ಕಲೇ ಚೆನ್ನೈ ಕರೆಟ್. ಕೋಟಿ ಕರೆಟು ಕೊಂಡಾಣ ನಮ್ಮ ಜವನರ್ನೆರ್ಲು. ಬಜಗೋಳಿ ಪ್ರೇಮ ನಿಲಯ ಹರ್ಷ ಸುಂದರ್ ಶೆಟ್ಟನ ಬಲದೆಲ್ಲ ಚಾನ್ಸರ್ಲು. ಬಜಗೋಳಿ ಪ್ರೇಮ ನಿಲಯ ಹರ್ಷ ಸುಂದರ್ ಶೆಟ್ಟನ ಬಲದೆಲ್ಲ ಚಾನ್ಸರ್ಲು ಚೆನ್ನೈ ಕಡೆ ಬರೆದಿಪ್ಪನ ಬಜಗೋಳಿ ಪ್ರೇಮ ನಿಲಯ ಹರ್ಷ ಸುಂದರ್ ಶೆಟ್ಟನ. 14:62. ಮುಡಾರ್ ಬಜಗೋಳಿ ರಮ್ಯ ರತ್ನಾಕರ ಮಡಿವಾಳರನ ಬಲದೆಲ್ಲ ಚಾನ್ಸರ್ಲು ಚೆನ್ನೈ ಕರೆಕ್ಟ್. ಕೊಂಡಣದ ಕ್ಲಬ್ಗಳು ಕೊಂಡಾಣ ನಮ್ಮ ಜವನೇರ್ನ ಬಲದಿಂದ ಚಾಂತರು. ಕೊಂಡಾಣ ನಮ್ಮ ಜವನೇರ್ನ ಕೊಂಡಾಣ ನಮ್ಮ ಜವನೇರ್ನ 13:21. 13:21. ಕ್ರಿಸ್ತು ಲೇಬರ್ನ ಬಲದಿಂದ ಚಾಂತರು ಕೋಟಿ ಕ್ರೆಟ್. ವೇಣೂರು ಪೆರ್ಮುಡ ದಿವಂಗತ ಕಿಸ್ತುಲೋ ಪೆರ್ನ ಕೋಟಿ ಕರೆಟ್ ಹಾ ಚೆನ್ನೈ ಕರೆಟ್ ಮುಡಾರ್ ಬಜೆ ಮುಡಾರ್ ಬಜೆಗೊಳಿ ತಕುಲು ಅತ್ತ ಬರ್ತಾರೆ ವೇಣೂರು ವೇಣೂರು ಪೆರ್ಮುಡ ದಿವಂಗತ ಕಿಸ್ತುಲೋ ಪೆರ್ನ ಚಾನ್ಸೇರ್ಲು ಕೋಟಿ ಕರೆಟ್ ಬರಂದಿಪ್ಪನ ವೇಣೂರು ಪೆರ್ಮುಡ 13.81 ಆಕರ್ಷಿ ಏರಿಯೇ ಬಡಿ ಬತ್ತಿಗೆ ದಾನೆ ಗೊತ್ತಾಗಿಲ್ಲ ತಗೊಳ್ಳಿ ಎರೆಗೆ ಹಾಕಿನಿ ಏರ್ ಹಾಕಿನಿ ಎರೆಗೆ ಹಾಕಿನಿ ಏರು ಬನ್ನಿ ಮತ್ತೆ ಎರೆಗೆ ಹಾಕಿನಿ ಹಾಕಿ ಏರು ಕುಬ್ಕೊ ನಾವು ಬರೋಣತ್ತೆ ಹಾಕೊಡ್ತೀಯ ಬಣ್ಣ ಎರೆಗೆ ಹಾಕಿರಿ ಏರ್ ಹಾಕ್ತೀರಿ ಅರೆ ಸರಿ ಮುಡಾರ್ ಬಜೆಗಳನ್ನು ರತ್ನಾಕರ ಮಡಿವಾಳನ ಬಳಿಯಲ್ಲಿ ಚಾಂತೂರು ಮುಡಾರ್ ಬಜಗೊಳಿ ರಮ್ಯಾ ರತ್ನಾಕರ್ ಮಡಿವಾಳ್ರನ ಚೆನ್ನೈ ಕಟ್ ಬರಂದಿಪ್ನ ಮುಡಾರ್ ಬಜಗೊಳಿ ರಮ್ಯಾ ರತ್ನಾಕರ್ ಮಡಿವಾಳ್ರನ ಬಲ್ಲುದೆಲ್ಲ ಚಾನ್ಸ್ ಇರಲು 13.58 ನೂಜಿಪ್ಪಾಡಿ ಚಂದ್ರಶೇಖರ್ ಒಳ್ಳೆಯನ್ನ ಬಲ್ಲದಲ್ಲಿಯ ಒಂಜನ್ ನಂಬರ್ದ ಚಾಂತೇರ್ಲು ಕೋಟಿ ಕರೆಟ್ ನೂಜಿಪ್ಪಾಡಿ ಚಂದ್ರಶೇಖರ ಹೊಳ್ಳೆರ್ನ ಒಂಜಿನ ನಂಬರ್ದ ಬೆಲ್ಲಾರೆ ನಟ್ಟಾರು ಹೇಮನಾಥ್ ಕೃಷ್ಣಪ್ಪ ಮೂಲಿಯರನ ಬಲ್ಲದಲ್ಲಿಯ ಚಾಂತೇರ್ಲು ಚೆನ್ನೈ ಕರೆಟ್ ಹಾ ಅಣ್ಣ ನಟ್ಟಾರು ನಾವೇರ್ದ ಮಲ್ಲ ವಿಭಾಗದ ಏರ್ಲೆನ ಯಜಮಾನ್ರ ಗೊಲ್ತಾ ಇದ್ದಿದ್ದು ಗಮನಿಸೋಡು ಮಾತ ಕಂಬ್ಲೋಡ್ದಿನಿ ತಡಾದಿನಿಗಳಿಗೆ ಅವಕಾಶ ಕರಕೆ ಜಪ್ಪರ ಕೊಡ್ತುನು ಎಕಾಡಲೆತ್ತು ಬಂತ 25 ಜೊತೆ ಏರ್ಲೆನ ಚಾನ್ಸ್ ಮುಗ್ಗಿನಾಗ ಅಪ್ಪಗ ನೆಂಜ ಐನಾಜಿ 7 ಜೊತೆ ಚಾನ್ಸ್ ಮುಗ್ಗಿದುಂಡು ನಾವೇರ್ದ ಬಲ್ಲುದ ಎಲ್ಲೇ ವಿಭಾಗದ ಏರ್ಲೆನ ಚಾನ್ಸ್ ಮುಗ್ಗಿ ಗುಡ್ಲೆಗೆ ನಾವೇರ್ದ ಮಲ್ಲ ವಿಭಾಗದ ಏರ್ಲು ಕರಕೆ ಜಪ್ಪರ ತಯಾರಾದ ಬರೋದು ಬಂತ ದಯದಿದ್ದು ಗಮನಿಸೋಡು ನಿಗುಲು ಬರೋಡು. ಹಲೋ ಕೋಟಿ ಕರೆಕ್ಟ್ ಏರುಳ್ಳರು ನೂಜಿಪಾಡಿ ಕೋಟಿ ಕರೆಕ್ಟ್ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಒಳ್ಳೆಯನ್ನ ಬಲ್ಲದಲ್ಲಿಯ ಒಂಜನ್ ನಂಬರ್ದ ಚಾಂತೇರ್ಲು ಚೆನ್ನೈ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಬೆಲ್ಲಾರೆ ನಟ್ಟಾರು ಹೇಮನಾಥ್ ಕೃಷ್ಣಪ್ಪ ಮೂಲಿಯರನರು ಪ್ರಕಾಶರ ಬಲ್ಲುದಿಲ್ಲಿ ವಿಭಾಗದ ಚಾನ್ಸ್ ಬೇರೆ ನಾವಿಡ್ದ ಮಲ್ಲ ವಿಭಾಗದಾಗಲೇ ಕರೆಗೆ ಜಪ್ಪಾಳ ಅಂಗಲಿ ಜಪ್ಪರ ತಯಾರಾದ ಬರೋಡು ಮತ್ತೆ ಚಾನ್ಸ್ ಇರಲಿಲ್ಲ ತಡಮಲ್ಪರ ಬಲ್ಲಿ ಅಂಜಪುರ ತಿರ್ಗಾರುಂಡ ದುಂಪಿರ ಕೊನಾರುಂಡ ಜೈ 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 ಒಕ್ಕದಾನೆ ಸುಧಾರಣೆ ಇಲ್ಲರ ಅಲ್ಪ ನಿಲ್ಲರು ಇಲ್ಲರ ಇಲ್ಲರು ಇಲ್ಲರು ಸುದರ್ಶನ್ ನಾಯ್ಕರಿ ಗಂತದ ಸಂಪೂರ್ಣ ಜವಾಬ್ದಾರಿ ಇತ್ತಂದು ಕಂಬಳ ಸುಧಾರಿಕೆ ಆಗ್ಲಿನ ಒಂಜಿ ತಂಡ ಬಾರಿಮಲ್ಲ ಕೆಲಸನ ಮಲ್ಪುನು ಪುತ್ತೂರ್ದ ಕಂಬಳ ಬೆಳ್ಳಾರೆ ನೆಟ್ಟಾರು ಹೇಮನಾಥ್ ಕೃಷ್ಣಪ್ಪ ಮೂಲ್ಯರನ ಬಲದಲ್ಲಿಯ ಚಾಂತೇರ್ಲು ಬೆಳ್ಳಾರೆ ನೆಟ್ಟಾರು ಹೇಮನಾಥ ಕೃಷ್ಣಪ್ಪ ಮೂಲ್ಯರ್ನ ಬಲ್ಲದಲ್ಲಿ ವಿಭಾಗದ ಚಾನ್ಸಲರ್ ಚೆನ್ನೈ ಕರೆಕ್ಟ್ ಬರೋದು ಕೂಡ ಬೆಳ್ಳಾರೆ ನೆಟ್ಟಾರು 13.07 13.07 ಕೊಯ್ಲಬೊಟ್ಟು ಮಜಲು ನಿವಾಸ ಚಂದ್ರಶೇಖರ್ ದಾಸರನ ಬಲದಲ್ಲಿ ಚಾಂತೇರ್ಲು ಚೆನ್ನೈ ಕರೆಕ್ಟ್ ಕೋಟಿಗರ ತಕಲ್ ತಡಾಂಡಿ ಜಲ್ದಿ ಬಂತ ನೋಡು ಬರ್ತಾರೆ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಅಣ್ಣನ ಬಲದಲ್ಲಿ ನಂಬರ್ದ ಚಾಂತೇರ್ಲು ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳೆರ್ನ ಬಳ್ಳದಲ್ಲಿ ವಿಭಾಗದ ಒಂದನೇ ನಂಬರ್ದ ಚಾನ್ಸರ್ಲು ಬರ್ತಾರೆ ಕೊಯ್ಲಬೊಟ್ಟು ಮಜಲು ನಿವಾಸ ಚಂದ್ರಶೇಖರ್ ದಾಸರನ 13.24 13.24 ಕೊಯ್ಲಬೊಟ್ಟು ಮಜಲು ನಿವಾಸ ಚಂದ್ರಶೇಖರ್ ದಾಸರ್ನ ಬಲ್ಲದಲ್ಲಿ ವಿಭಾಗದ ಚಾನ್ಸರ್ಲು 13.47 ಅನಂತಾಡಿ ಗಣೇಶ್ ನಾರಾಯಣ ಆಚರಣೆ ಬಲದಲ್ಲಿ ಚಾಂತೇರ್ಲು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಕೌಡೂರು ರಂಜಿತ್ ಜಯಭಂಡಾರನರು ರಕ್ಷಿತ್ ಜಯಭಂಡಾರನರು ರಕ್ಷಿತ ರಂಜಿತ ರಂಜಿತ್ ರಂಜಿತ್ ಆತ ಲೈಕ್ ಬರೀತೇನೆ ಬರೀತಾರೆ ಬರೀತಾರೆ ಜಯಭಂಡಾರ ಮುಂಚೆ ತಿರ್ತು ಬಿಡುದು ನಂಜ ಅವು ಇಂಚೆ ತಿರ್ತು ಬಿಡ್ನಿ ಐನ್ ಗಟ್ಟಿ ಕಟ್ಟೋನು. ಕೌಡೂರು ರಂಜಿತ್ ಜಯ ಭಂಡಾರನ ಬಲದಲ್ಲಿ ಚಾಂತರು. ಕೌಡೂರು ರಂಜಿತ್ ಜಯ ಭಂಡಾರಣ. ಕೌಡೂರು ರಂಜಿತ್ ಜಯ ಭಂಡಾರಣ ಬಲ್ಲುದೆಲಿ ವಿಭಾಗದ ಚಾನ್ಸರ್ 13.75. ಕೋಟೆ ಕರೆಕ್ಟ್, ಕೋಟೆ ಕರೆಕ್ಟ್. ಈ ಸ್ಕೈವ್ಯೂ ರತ್ನಾಕರಣ ತಂಡದಾಗಲಿ ಸೆನ್ಸರ್ ಬೀಮ್ ನೆಟ್ವರ್ಕ್ ಅಂತ ಕೆಲಸ ಮಲ್ಪೇರಿ ಜವಾಬ್ದಾರಿದ ಒಂದು ತೀರ್ಪುಗಾರಿಕೆ ನಿಷ್ಪಕ್ಷಪಾತ ತೀರ್ಪು ತಿಕ್ಕೊಡು ಮನದ ಸೆನ್ಸರ್ ಬೀಮ್ದ ವ್ಯವಸ್ಥೆ. ಇನಿ ಆ ಸೈರನ್ನು ಪಾಡ್ದಿರೋ ಭಾರಿ ಸೌಂಡ್ ಬರ್ಬುಂಡು. ನಿಕ್ಲ ಅಡಿಗೆ ಕೇಂಡ ಕೇಂಡ ಅಡಿ ಕೇನುಡುಂದೆ ಪಾಡ್ತೀನಿ. ನಿಖಿಲ ದೂರ ದುಂಬು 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 ಅಡಿಗೆ ಉಂತಾದ ಸರಿ ಮಂತ ಅಡಿಗೆ ಬಿಡುಡು. ಅಡೆ ಉಂತವನ ಬಿಡ್ಪುಂಡಿ ಆತ ಸೋಕುಂತದ. ಏರು ಬತ್ತೇರಿ ಏರು ಬುಡ್ಬುನಾಗ್ಲಿ ಕೋಟಿ ಕರೆಕ್ಟ್ ಅಲ್ಪ ಮಾವೀರುಲ್ಲೇರು ಏರು ಉನ್ನಸಾಂಡ ಅವು ಬಾರಿ ದೂರ ಬೋರ್ಚಿ ಜೈನ್ ರೆಸ್ಟೋರೆಂಟ್ ಬಾರಿ ಪೊರ್ಲುದ ಬಾರಿ ಎಡ್ಡೆ ವನಸುಂಡು ಶುಚಿ ರುಚಿ ಐನ ಹಂಚನ ವನಸುಂಡು ಪ್ರತಿ ಒಂಜಿ ಕಂಬ್ಲಟ್ಲ ಅಕ್ಲನ ಆ ಹೋಟೆಲ್ ಪಾಡ್ದು ಅಲ್ಪ ವ್ಯಾಪಾರ ಮಲ್ಪರೆ ಜೊತೆಟ್ಟು ಮಾತೆರೆಗ್ಲ ಬಂಜಾರ ವನಸು ಬಲಸುವೇರು ವನಸು ಮಲ್ಪನಾಗ ಒಂತೆ ಕಾಸ್ತೆ ತೊನ್ವೇರು. ಆತ ಐದು ದುಂಬೆ ಕೊರೋಡು ಮಲ್ಪಾರ ದುಂಬೆ ಕೂಪ ಕೂಪ್ ಕೂಪನ್ ಕೊರ್ದೆ ವನಸು. ಅನಂತಾಡಿ ಗಣೇಶ್ ನಾರಾಯಣ ಆಚಾರ್ಯನ ಬಲ್ಲುದಲಿ ಭಾಗದ ಚಾನ್ಸಲರ್ ಚೆನ್ನೈ ಕರೆಕ್ಟ್ ಬರೋದಿ ಪಡ ಅನಂತಾಡಿ ಗಣೇಶ್ ನಾರಾಯಣ ಆಚಾರ್ಯನ 13.98. ಬೊಕ್ಕ ಕೊಕ್ಕ ಕೋಲ ಉಂಡಿಗೆ 5 ರೂಪಾಯಿ. ಓ ಕೊಕ್ಕ ಕೋಲ ಅಂದ 5 ರೂಪಾಯಿ ಕೊರ್ನ ಇರಿದಿ. ಬಂಗಾಡಿ ದೇವಪಾಲ್ ದಿನಕರ್ ರಾಜರ್ನ ಬಂಗಾಡಿ ದೇವಪಾಲ್ ದಿನಕರ್ ರಾಜರ್ನ ಬಲ್ಲುದೆಲ್ಲಿ ವಿಭಾಗದ ಚಾನ್ಸಲರ್ 14.26. ನೂಜುಪಾಡಿ ಚಂದ್ರಶೇಖರ್ ಒಳ್ಳೆಯನ ಬಲ್ಲದೆಲ್ಲಿ 2ನೇ ನಂಬರ್ದ ಚಾನ್ಸಲರ್ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಕರಿಯ ಪೂಜಾರನೇರ್ಲು. ಹಲೋ ಓ ಯೋಗೇಶ್ ಪೂಜಾರ ಯೋಗೇಶ್ ಪೂಜಾರ ಬನ್ನಿ ಬನ್ನಿ. ಈ ಕಂಬಳದ ಪರಿಸರ ಬಂಡ ಅಂಚ ಏ ಜೋಕ್ಲೆ ಮಾತ ಗೊಬ್ಬುನ ಸಾಮಗ್ರಿಗಳು ಮಾತ ತಿಕ್ಕುವ ಐನು ವ್ಯಾಪಾರ ಮಲ್ಪೇರು ಆಯ್ತು ಜೊತೆ ಅಗ್ಲೆ ಬೋಡಿತ್ತಿನ ಮಂಚಿನ ವ್ಯವಸ್ಥೆಲು ಮಾತ ಈ ಕಂಬಳದ ಪರಿಸರ ಮಾತ ತಿಕ್ಕುನು. ಕಂಬಳ ಒಂಜಿ ಮೇಟ್ ಮನೋರಂಜನೆ ಕೊರೊಂದಿತ್ತು ನಂಡ ಬೊಕ್ಕೊಂಜಿ ಮೇಟ್ ವ್ಯಾಪಾರಗಳ ಒಂಜಿ ಸಾದಿಯಾದುಂಡು ವ್ಯಾಪಾರ ಮಲ್ಪನಗ್ಲಿ. ಈ ಕಂಬಳಕ್ಕೆ ಒಂಜಿ ಭಕ್ತಿ ಆರಾಧನೆ ಉಂಡು. ಇನ್ನು ನಮ್ಮ ದೈವೋಲ್ ನಡಪುನಂಚಿನ ದೈವೋಲ್ನ ಜಾಗೆಡ್ಲ ಇನ್ನು ಕಂಬಳೋತ್ಸವವನ್ನು ಮಾತ್ರ ಆಚರಣೆ ಮಲ್ಪೇರು. ಸಾಂಪ್ರದಾಯಿಕ ಕಂಬಳೋಲ್ ಮಾತ್ರ ನಡತೊಂದುಲ್ಲ. ದೈವದ ಧರ್ಮದೊಂಪದ ಕೊಡಿ ಅಡಿಟ್ಟಿಡು ದೈವೋಲಿನ ನರ್ತನ ಸೇವೆ ಹಿಡಿದು ಬೊಕ್ಕ ಆ ಬೂಡುದ ಆತನ ಮನೆತನದ ಇರ್ಲು ಕರೆಗೆ ಜತ್ತನ ಹಿಡಿದು ಬೊಕ್ಕ ಊರದ ಮಾತ ಭಾಗವಹಿಸ ನಿರ್ಲಿಗೆ ಪರವೂರದ ಮಾತ ಭಾಗವಹಿಸ ನಿರ್ಲಿಗೆ ಆ ಕಂಬಳ ಕುಟ್ಟುಡು ಕರೆಗೆ ಜಪ್ಪನಂಚಿನ ಅವಕಾಶ ಮಲ್ತದೆ. ಆ ಇರ್ಲಿಗೆ ಸ್ಪರ್ಧೆ ಮಲ್ಪುನಂಚಿನ ಕಂಬಳೋತ್ಸವಲ್ಲ ನಮ್ಮನ್ನ ತುಳುನಾಡು ಜಿಲ್ಲೆ ನಡಪುಂಡು. ಅಂಚಿತ್ತಿನ ವೈಭವೀಕರಣವಾಯಿನಂಚಿನ ತುಳುನಾಡದ ಜಾನಪದ ಕ್ರೀಡೆ ತಿನ್ನದ ನಮ್ಮ ಕಮಲೋತ್ಸವ. ಇನ್ನು ಕಮಲೋತ್ಸವವನ್ನು ಪ್ರೀತಿ ಮಲ್ಪನ ಜನಕ್ಕೂ ಹೆಚ್ಚುವರಿ ಸೇರೊಂದುಲೇರು. 24 ಗಂಟೆದೊಲೆ ಕಮಲ ಮುಗ್ಗಿಡು ಒಂದು ಪಣ್ಣಾಗ ಮುಗ್ಗಿಪ್ಪನ ಪ್ರಯತ್ನ ಬರ್ತದೆ. 24 ಗಂಟೆದೊಲೆ ಕಮಲ ಮುಗ್ಗಿ ಒಂದು ಬರ್ತದೆ. ಆ ಸಂದರ್ಭ 5 ಬೊಕ್ಕ ಜನಸಂದಣಿ ಮಾತ್ರ ಕಮಲೋಗ ಬರ್ತದೆ. ವೀಕ್ಷಣೆ ಮಲ್ಪರ ಜಾಸ್ತಿ ಸಂಖ್ಯೆ ಬರೋ ಶುರು ಮಲ್ತೇರಿ. ಇನ್ನು ಲೈವ್ ಮಲ್ತದೆ. ಲೈವ್ದ ಮುಖಾಂತರವಾದ ಯಥೋತೋ ದೂರಡಿತ್ತನಗಲು ಮಾತ್ರ ಇನ್ ನೇರ ಪ್ರಸಾರ ಕಮಲನ ವೀಕ್ಷಣೆ ಮಲ್ತೊಂದುಲೇರಿ. ಆಂಡಲ ಪ್ರತ್ಯಕ್ಷವಾದ ಕಮಲನ ತೂಪನಾಗ್ಲಿ ಈ ಭಾಗಕ್ಕೆ ಬರ್ತದೆ ಕಮಲನ ವೀಕ್ಷಣೆ ಮಲ್ಪೇರಿ. ಜನಸಂದಣಿ ಏಪ ಪ್ರಾರಂಭ ಜಾಸ್ತಿ ಆಯ್ನಿನ್ ಪಂಡ 24 ಗಂಟೆದೊಲೆ ಏಪ ಕಮಲ ಮುಗ್ಗ್ಯಾರ ಮುಗ್ಗಿಂಡ ಅವೆಡ್ದು ಬೊಕ್ಕ ಕಂಬಳಗ್ ಬರ್ಪುನಂಚನೆ ಪ್ರೇಕ್ಷಕ ಅಭಿಮಾನಗಲಿ ಹೆಚ್ಚವರ ಸುರಾಯರ್ ಅಂದು ಅಂಚಿತ್ತಿನ ಕಂಬಳೋತ್ಸವ ಬಾರಿ ಪೊರ್ಲುಡು ಅತ್ಯಂತ ಸಡಗರಡು ನಡತೊಂದುಂಡು. ಅದೇ ಪುತ್ತೂರುಡು 31ನೇ ವರ್ಷದ ಕಮಲೋತ್ಸವ ಇನ್ನು ಆಯೋಜನೆ ಅವನು. ಅಂದು ಇತ್ತೆ ರಡ್ಡು ಬಾಲ್ದಕ್ಲ ತಾನೆ ತಡಾಣತ್ತೆ ರಡ್ಡು ಬಾಲ್ದಕ್ಲ ಕರಿನ ಕಂಬಳಲ ಕರಿನ ಅಡ್ವೆನಂದು ಕೊಡ್ದ ಕಂಬಳಲ 31ನೇ ವರ್ಷದ ಕಂಬಳ. ನೂಜಿಪಾಡಿ ಚಂದ್ರಶೇಖರ್ ಒಳ್ಳೆರ್ನ ಬಲ್ಲದಲ್ಲಿ 2ನೇ ನಂಬರ್ದ ಚಾನ್ಸೇರ್ಲು. ನೂಜಿಪಾಡಿ ಚಂದ್ರಶೇಖರ್ ಹೊಳ್ಳೆರ್ನ 2ನೇ ನಂಬರ್ದ ಬಲ್ಲದಲ್ಲಿ ವಿಭಾಗದ ಚಾನ್ಸೇರ್ಲು. ಸೋತ್ಕಲ್ಲ ಪಾಂಚಜನ ಯೋಗೇಶ್ ಪೂಜಾರಿನ 1ನೇ ನಂಬರ್ದ ಚಾನ್ಸೇರ್ಲು. ನೂಜಿಪಾಡಿ ಬಿ 11.61 11.61. ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರಿನ ಎ 12.59. ಕರಿನ ಕಮಲದ 2ನೇ ಭವನ ತೀರ್ಪಡೆಯನೇರ್ಲು. ಸುರತ್ಕಲ್ ಪಾಂಚಜನ್ಯ ಎ 12.59. ಶ್ರೀ ಮಾಮಾಯಿ ಕಲ್ಲೇರಿ ಬಲ್ನಾಡ್ಕ ಗಿರೀಶ ನಾಯಕರ್ನೆರ್ಲು ಚೆನ್ನೈ ಕರೆಕ್ಟ್. ಹಲೋ ಮುಲ್ಪರಿ ಬತ್ತದ ಬಂದ ಬತ್ತದೊಂಜಿ ವಿಚಾರಣೆ ತೆರಿಪೇರು ಒಂಜಿ ಎಚ್ಚರಿಕೆ ಪಾತಿರ ಪಂಡಿರು. ಅಣ್ಣ ನಿಖಲ್ ಒಂಜಿ ಮಿನಿಟ್ ಸತ್ಸರೆ. ಅಣ್ಣ ಕೋಟಿಗಾರ ತಕ್ಕ ನಂಬರ್ ಬನ್ನಿ ಏರು ಪುದಾರಿ ಏರು ಬನ್ನಿ. ಹಲೋ ಇಡೇ ಬಲ್ಲೆ ಎಕಾರ್ಲ ನಿಖಲ್ ಅಂಚನೆ ಅಂತಾರೆ. ಓ ಓ ಒಂಜಿ ಮಿನಿಟ್ ಅಣ್ಣ ಒಂಜಿ ಮಿನಿಟ್ ಒಂಜಿ ಮಿನಿಟ್ ದಾನೇಂಡು ಬಲ್ಲೆ ಒಂಜಿ ಪುದಾರ್ ಬನ್ನಿ. ಹಲೋ ಒಂಜಿ ಮಿನಿಟ್ ಒಂಜಿ ಮಿನಿಟ್ ಮಲ್ಲದಲ್ಲಿ ವಿಭಾಗದ ಚಾನ್ಸ್ ಬರೇಕ್ ನಾವೆಡ್ದ ಮಲ್ಲ ವಿಭಾಗದಾಗಲಿ ಕಡಿದ ಕರಕ್ಕೆ ಜಪರ ತಯಾರಾದ ಬರಡು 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 ಬರಡು. ಬಂಟ್ವಾಳ ಕಳಾಯಿ ನಿಖಿಲ್ ಪವನ್ ಪೂಜಾರನ ಬಲದೆಲ್ಲ ಚಾಂತೇರ್ಲು ಕೋಟಿ ಕರೆಕ್ಟ್. ಹಲೋ ನಮ್ಮ ಕುಟ್ಲ ವಾಹಿನಿದಾಗಲಿ ಅಭಿಮತ ಚಾನೆಲ್ದಾಗಲಿ ಸುದ್ದಿ ವಾಹಿನಿದಾಗಲಿ ಈ ಕಮಲ ನೇರ ಪ್ರಸಾರ ಮಲ್ತೊಂದುಲ್ಲೇರಿ. ದಾದೆ ಸುಧಾರಣ ಉಲಾಡಿ ನಮ್ಮನ ಉಂದೊಂದು ಈ ನೇರ ಪ್ರಸಾರದ ಸುದ್ದಿ ಬಾತಿರ್ನಕ್ಕಾಗಲ್ಲ ದಾದ ಅಲ್ಪ ಸುದ್ದಿ. ಹಲೋ ಹಲೋ ಮೂಜಿ ಚಾನೆಲ್ ದಾಗಲಿ ನೀ ಕಮಲನ್ ನೇರ ಪ್ರಸಾರ ಮಲ್ತೊಂದುಲ್ಲೇರಿ. ತೂಪುನಗ್ಲಿಗೆ ಒಂಜಿ ಸುವರ್ಣಾವಕಾಶ ಒಂಜೈಟ್ ಆಯ್ತಿನ ಬೊಕ್ಕೊಂಜಿ ಚಾನಲ್ ತೂವಲಿ ಬೊಕ್ಕೊಂಜೈಟ್ ಆಯ್ತಿನ ಅಂಡ ಕುಡೊಂಜಿ ಚಾನಲ್ ತೂವಲಿ. ಅಂಚ ಮುಲ್ಪೊರಿ ಬತ್ತದಿತ್ತ ಒಂಜಿ ಪ್ರಕಟಣೆ ಮಲ್ತೇರಿ. ಮಹಿಳೆಯರಿಗೆ ಮೀಸಲಾದಂತ ವ್ಯವಸ್ಥೆಯಲ್ಲಿ ಪುರುಷರಿದ್ದಾರಂತೆ. ಪುಂಜೆ ನಗಲಿಗೆ ಕಮಲ ತೂಪುನಂಚಿನ ಪ್ರತ್ಯೇಕ ವ್ಯವಸ್ಥೆ ಮಲ್ದೇರಿ. ಐಟ್ ಅಂಜೆ ನಗಲು ಉಲ್ಲರಿಗೆ ನಿಗಲು ಅಲ್ಪರ್ದು ಲಕ್ಕೋಡು ದಯದೀದು ನಿಗಲು ಅಲ್ಪರ್ದು ಆ ಜಾಗನ ತೆರವುಗೊಳಿಸೋಡು. ಆರೂರಿ ಪಾಪ ವೈರಸ್ ಅಡ್ಡ ಬತ್ತೀರಿ. ಹಲೋ ಓ ಅಂಡ ಏರ್ ಬತ್ತೀರಿ. ಕೋಟಿ ಕರೆಕ್ಟ್ ಬಂಟ್ವಾಳ ಕಳಾಯಿ ನಿಖಿಲ್ ಪವನ್ ಪೂಜಾರನ ಬಲದಲ್ಲಿ ಚಾಂತೇರು. ಚೆನ್ನೈ ಕರೆಕ್ಟ್ ಶ್ರೀ ಮಹಮ್ಮಾಯಿ ಕಲ್ಲೇರಿ ಕಲ್ಲೇರಿ ಬಲ್ನಾಡ್ಕ ಗಿರಿಜಾ ನಾಯ್ಕರ್ನೆಲ್. ಬೋರ್ತಾರೆ ಶ್ರೀ ಮಹಮ್ಮಾಯಿ ಕಲ್ಲೇರಿ ಬಲ್ನಾಡ್ಕ ಗಿರಿಜಾ ನಾಯ್ಕರ್ನೆರ್ಲು ಚೆನ್ನೈ ಕರೆಕ್ಟ್. ಶ್ರೀ ಮಹಮ್ಮಾಯಿ ಕಲ್ಲೇರಿ ಬೋಲ್ನಾಡ್ಕ ಗಿರಿಜಾ ನಾಯ್ಕರ್ನ ಬಲದಲ್ ವಿಭಾಗದ ಚಾನ್ಸೇರ್ಲು ಚೆನ್ನೈ ಕರೆಕ್ಟ್ ಬರಂದಿಪ್ಪಣ ಶ್ರೀ ಮಹಮ್ಮಾಯಿ ಕಲ್ಲೇರಿ ಬೋಲ್ನಾಡ್ಕ ಗಿರಿಜಾ ನಾಯ್ಕರ್ನ ಬಂಟ್ವಾಳ 14.06. ಬಂಟ್ವಾಳ ಕಲಾಯಿ ಕೋಟಿ ಕರೆಕ್ಟ್. ಬಂಟ್ವಾಳ ಕಲಾಯಿ ನಿಖಿಲ್ ಪವನ್ ಪೂಜಾರನ್. ಬಂಟ್ವಾಳ ಕಲಾಯಿ ನಿಖಿಲ್ ಪವನ್ ಪೂಜಾರನ್ 14.53. ಮೂಡಭದ್ರ ವಶಪಟ್ಟು ಏರಿಮಾರ್ ಬರ್ಕೆ ಚೇತನ್ ಚಂದ್ರ ಸಾಧು ಸನೀರನ ಬಲದೆಲ್ಲ ಚಾಂತ ಒಂದನೇ ನಂಬರ್ ದೇರ್ಲು ಚೆನ್ನೈ ಕರೆಕ್ಟ್. ಕೋಟಿಕರೆಗೆ ಬಲೆ ಕೋಟಿಕರೆಗೆ ಏರ್ ಬತ್ತೇರಿ. ಕೋಟಿಕರೆಗೆ ಬತ್ತೀಜೇರು ಒಂಜಿ ಬಾಲ್ ದಾಖಲು ಕೋಟಿಕರೆಟೆ ಉಳ್ಳೇರು ಮಕ್ಕಳು ಹೊಸಬೆಟ್ಟು ಏರಿಮಾರು ಬಿ. ಹಲೋ ಕಡೆತ ಒಂಜಿ ನಾಲ್ ಜತೆರ್ಲನ್ ಚಾನ್ಸ್ ಮಾತ್ರ ಬಾಕಿ ಮಾತ್ರ ಬಾಕಿ. ನಾವೆಡ್ದ ಮಲ್ಲ ವಿಭಾಗದಾಗಲಿ ನನ್ನ ಕಡುತ್ತಾರ ಅದು ಬೈಜೇರು ಅಣ್ಣ. ನಾವೆಡ್ದ ಮಲ್ಲ ವಿಭಾಗದ ಇರಲಿ ಯಜಮಾನರಂಗ್ಲಿ ಗಮನಿಸವಡು ಬಲ್ಲದಲ್ಲಿ ವಿಭಾಗದ ಚಾನ್ಸ್ ಬೇರಿಕೆ ನಿಗಲಿ ಅತ್ಯಂತ ಗೌರವಪೂರ್ವಕವಾದ ಕರೆಕ್ ಜಪರ್ನಿಗಲಿ ತಯಾರಾದ ಮಂಜೊಟ್ಟಿಗೆ ಬರೋಡು. ಕೆಲವು ದಾಖಲೆ ಬಾಕಿ ದಾಖಲೆ ಬಂದ್ಬಿರ್ದ ಯಾಕು ನಾನು ಹಾಕಲೆ ಹಾಕು ಬೀರ್. ಅಪ್ಪಂದಾಂಡ ಪನ್ಪುನವು ತಪ್ಪತ್ತ ಬೊಕ್ಕ ತಪ್ಪತ್ತಂದೆ ಇತ್ತ ಹಾಕುನವ್ಲಾರು ತಪ್ಪತ್ತ ತಪ್ಪೇ ಕಾನೂನು ಸೃಷ್ಟಿ ಮಲ್ಪುನ ಏರು ಅದೇ ಏರು ನಮನೆತ್ತ ನಮನೆ ಬಗು ಐನ ಪಾಲನೆ ಮಲ್ಪಡ ಐನ ಏರು ನಮನೆ ಮನ್ಪೋಡು ಐಕೆ ವಿರುದ್ಧವಾದ ನಡತಂದ ದಾದ ಮನ್ಪೇರು ದಾದ ಮನ್ಪೇರು ವಿರುದ್ಧವಾದ ನಡತಂದ ಅಕಲ್ ಪನ್ಪೇರು ಕಾನೂನು ಕಾನೂನು ಮಲ್ತನಾರೆ ವಿರುದ್ಧವಾದ ನಡತಂದಲ್ಲೇ ನಂಕದಾನೆ ಉಲ್ಲಂಘನೆ ಮಲ್ತನ ಪನ್ಪುಜೇರ ಉಲ್ಲಂಘನೆ ಮಲ್ತನ ಉಲ್ಲಂಘನೆ. ಬಾ ಉಲ್ಲಂಘನೆ ಮಲ್ತಂದ ಐತ ಗೌರವ ತಿಕ್ಕೊಂಡ ಏನ ತಿಕ್ಕೊಂಡು ಜಿ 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 ಅಡೆ ಉಂತಲೆ ಉಂತಲೆ ಅಣ್ಣ ಕೋಟಿ ಕರೆಕ ಬಳಿ ಸುಧನ ಕೋಟಿ ಕರೆಕ ಲೆತ್ತಲ್ಲಿ ಲೆತ್ತಲ್ಲಿ ಆಪೆ ದಾಖಲು ಹಲೋ. ಹಾಕಲ ಹಾಕಲ ಆಪೆದ ಹಾಕಲು ಇಲ್ಲ ಇರ್ತು ಅಕ್ಕಲ ಅಂದ ಅಕ್ಕಲ ಇರಲಿಲ್ಲನೆ ಹಾಕಲು ಬರಡ ಆಪೆ ದಾಖಲು ಹಲೋ ಓ ಓ ಇತ್ತ ಮೊಗಲ್ನ ಚಾನ್ಸ್ ಅಂತ ಬೇರೆ ನಾವೆಡ್ದ ಮಲ್ಲಗಲಿ ತಯಾರಾದ ಬರೋಡು ಹಾಕಲು ಬರೋಡು ಹಾ ಇತ್ತ ಮೊಗಲ್ನ ಚಾನ್ಸ್ ಐನತ್ ಬೇಗ ಬಿಡೋಡು ನಾಡ್ದ ಮಲ್ಲ ವಿಭಾಗದಾಗಲಿ ತಯಾರಾದ ಬರೋಂದುಲ್ಲೇರು ಹಾ ಅವೇ ಸರಿ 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 ಕೋಟ್ ಹಲೋ ಓ ಓ ಮೊಗಲ ಕತ್ತದಾನೆ ಕರೆತ ಚೀರ್ದೆ ತಿನ್ನಕಲ್ಲ ಕೋಟಿ ಕರೆತಕಲ್ಲ ಮಗಿದ್ದೀನಿ ಚೆನ್ನಾಗಿ ಕರೆಕ್ಟ್ ಮಾತ್ರ ಗಿಡ ಬಾಕಿ ಒಂಜಿ ಬಾಲ್ದಾಕಲ್ ಮಾತ್ರ ಕೋಟಿ ಕರೆಕ್ಟ್ ಉಳ್ಳೇರು ಹಾ ಅಕಲ ಈ ಏರ್ಲಿನ ಗಿಡ ಅದು ಬರ್ಪೇರು ಬೊಕ್ಕದಾಗ್ಲ ಬರೋ ಕರೆಕ್ಟೇ ಉಳ್ಳೇರತ್ತೆ ಚೆನ್ನಾಗಿ ಕರೆಕ್ಟ್ ಉಳ್ಳೇರು ಆಗ್ಲ ಒಂಜಿ ವಿನಂತಿ ಮಲ್ಪುಲೆ ಆ ಕರೆಕ್ಟ್ ಒಂಜಿ ಗಿಡ ರಾಮನಂದ್ ಕೆಲ್ನೆ ಆ ಕರೆಕ್ಟ್ ಗಿಡ ಬೇರೆ ನನ್ನ ಗಿಡ ಅವಳಿ ಅಕ್ಲೆ ಅಂದಾಯ ಬಂದ ಕರೆ ಕಾಳಿ ದೇಪುನ ಅತ್ತ ಕರೆ ಕಾಳಿ ದೇಪುನ ಸರಿ ಆತ್ ಈತ್ ಕರೆಕ್ ಬತ್ತನ ಇರ್ಲು ಈತ್ ತಡ ಮಲ್ಪುನ ಸರಿ ಆತ್ ಅಂದ್ ಒಂತೆ ಜಲ್ದಿ ಮಲ್ಪಡೋರು ಒಂತೆ ಒಂಜಿ ಒಂಚೂರು ಉಂತಾರೆ ಕೇನ್ ಜಾತಿ ಅಡೆ ಉಂತಲ್ಲ ಉಂತಲ್ಲ ಅಡಿಗೆ ಸರಿ ಮಂತ ಉಂತಲ್ಲ ತುಕ ಅಡೆ ಸರಿ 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 ಮುಳಿ ಅವ್ನು ನಿಕ್ಲಿ ಯಾರಲ್ಲ ಕೋಟಿ ಕಾಡು ಗಿಡ ಬಣ್ಣ ಗಿಡ ಅಲ್ಲತ್ತೆ ಗಿಡ ಅಲ್ಲ ಕೋಟಿ ಕರೆಕ್ಟ್ ಹಲೋ ಓ ಓ ರಡ್ಡೆ ಕರೆಕ್ಟ್ಲೆ ಎರ್ಲಿನ ಗಿಡ ಅವಡು ಅಂದ್ ರಡ್ಡೆ ಕರೆಕ್ಟ್ಲೆ ಎರ್ಲಿನ ಗಿಡ ಅವಡು ಅಂಜಾದ ಇಪ್ಪುನಾಗ ಕರೆಕ್ ಬತ್ತು ನೆರ್ಲೇನು ಇತ್ತ ಒಂಜೇ ಕರೆಕ್ಟ್ ಕಾತೊಂದು ಇಪ್ಪುನ ಸರಿ ಎ ಬಿ ಇತ್ತಿನಕಲೆ ರಡ್ಡೆ ಕರೆಕ್ಟ್ ಗಿಡ ಒಂದು ಉಳ್ಳೇರು ಒಂಜಿ ರಡ್ಡೆ ಬಾಲ್ ದಾಖಲೆ ಉಳ್ಳೇರು ಅಕ್ಲೆ ಗಿಡ ಉಂಡ ಗಿಡ ಉಳ್ಳಿ ಅಕ್ಲೆ ಹಲೋ ಆಯ್ತು ಮಗಳು ತಡ ಅನ್ನತ್ತೆ ದಾದ ಒಂಚೂರು ಸರಿ ಮಂತಲ್ಲಿ ಸುಧಾರಣೆ ಅಲ್ಪ ಉಳ್ಳೇರು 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 ದಾದ ಒನ್ ಪೇರು ಪನ್ನೊಂದು ಹೋರ್ತಾರೆ ಮೂಡಬಿದ್ರೆ ಹೊಸಬೆಟ್ಟು ಏರಿಮಾರ್ ಬರ್ಕೆ ಚೇತನ್ ಚಂದ್ರ ಸಾಧು ಸಲೀನ ಬಲದೆಲ್ಲ ಒಂದೇ ನಂಬರ್ ದೇರ್ಲು. ಮೂಡಬಿದ್ರೆ ಹೊಸಬೆಟ್ಟು ಏರಿಮಾರ್ ಬರ್ಕೆ ಚೇತನ್ ಚಂದ್ರಾಸ ಸಾಧು ಸಲೀನ ಒಂದೇ ನಂಬರ್ದ ಬಲದಲ್ಲಿ ಚಾನ್ಸ್ ಇರ್ಲು. ಕನ್ನಡ ಕಮಲದ ಒಂಜನೇ ಬಹುಮಾನ ತಿರುಪಡೆನರ್ಲು 12.07. ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರನ ಬಲದೆಲ್ಲ ಎರಡನೇ ನಂಬರ್ದ ಚಾನ್ಸ್ ತೇರ್ಲು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್. ಕಾಂತಾವರ ಬಾರಾಡಬೇಡು ಮೌರ್ಯ ಗೌತಮ್ ಶೆಟ್ಟನ ಬಲದೆಲ್ಲ ಚಾನ್ಸ್ ತೇರ್ಲು ಕೋಟಿ ಕರೆಕ್ಟ್. ಹಲೋ ಓ ಏರ್ಬತ್ತೇರು ಸುರತ್ಕಲ್ ಪಾಂಚಜನ್ಯದ ಸುರತ್ಕಲ್ ಪಾಂಚಜನ್ಯ ಬಿ ಚೆನ್ನೈ ಕರೆಕ್ಟ್. ಕಾಂತಾವರ ಬಾರಾಡಬೇಡು ಮೌರ್ಯ ಗೌತಮ್ ಶೆಟ್ಟನ ಬಲದೆಲ್ಲ ಚಾನ್ಸ್ ತೇರ್ಲು ಕೋಟಿ ಕರೆಕ್ಟ್. ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರನ ಬಲದಲ್ಲಿ ಎರಡನೇ ನಂಬರ್ದ ಚಾನ್ಸ್ ತೇರ್ಲು. ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರನ ಎರಡನೇ ನಂಬರ್ದ ಬಲದಲ್ಲಿ ಚಾನ್ಸ್ ಇರ್ಲು. ಚೆನ್ನೈ ಕರೆಕ್ಟ್ ಬರೋದು ಪಡ ಸುರತ್ಕಲ್ ಪಾಂಚಜನ್ಯ ಬಿ 12.62. ಏರು ಕಾಂತಾವರ ಬಾರಾಡಿ ಬೇಡದಾಗಲೂ ಕೋಟೆ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಏರು ಬತ್ತೇರು. ಚೆನ್ನೈ ಕರೆಕ್ಟ್ ಕುರ್ನಾಡು ಗುತ್ತು ಭಂಡಾರದ ಮನೆ ಸ್ವಯಂ ನಾಯಕರನೇರ್ಲು. ಕುರ್ನಾಡು ಗುತ್ತು ಭಂಡಾರದ ಮನೆ ಸ್ವಯಂ ನಾಯಕರನ ಬಲ್ಲುದ ಏಳು ವಿಭಾಗದ ಚಾನ್ಸ್ ಸೇರ್ಲು ಚೆನ್ನೈ ಕರೆಕ್ಟ್ ತಯಾರಾವಂದುಲೇರು. ನಿಖಲ್ ಪಾತೋಲ್ ನಕಲ್ ಒಂಚೂರು ಗಟ್ಟಿ ಪಾತೋಲ್ ತುಕ ಅಣ್ಣ ಕೋಟೆ ಕರ್ತಾಕ್ಲಿ sir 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 ಅಂತಲ್ಲಿ ತುಕ ಕಾಂತಾವರ ಬಾರಾಡು ಬೀಡು ತಕ್ಕಲು ಕೋಟಿ ಕರೆಕ್ಟ್. ಕುರ್ನಾಡು ಗೊತ್ತು ಭಂಡಾರದ ಮನೆ ತಕ್ಕಲು ಚೆನ್ನೈ ಕರೆಕ್ಟ್. ಹಲೋ ಓ ನಾವಡದಲ್ಲಿ ವಿಭಾಗದ ಇನ್ನಿತ ಕೊಟ್ಟೋಡು ಸಂಪತ್ತೇಳು ಜೊತೆ ಭಾಗವಹಿಸದಿರಿ. ನಾವಡದಲ್ಲಿ ವಿಭಾಗದ ಸುರೂತು ಸರ್ತಿದ ಸಾಲ್ ಎಂಚ ಒಂಜೆ ತೆರ್ಲಿಗೆ ಒತ್ತೆ ಸೊನ್ಪತ್ತ ಆಜಿ ಜೊತೆರ್ಲಿಗೆ 42 ಸಾಲ್ ಒತ್ತೆ ಎರ್ಮಾಲ್ ಪುಚ್ಚೊಟ್ಟು ಬೇಡು ಲಾಸ್ಯ ಬಾಲಚಂದ್ರ ಶೆಟ್ಟನ ಒಂಜೇನ ನಂಬರ್ದಿರ್ಲಿಗೆ ಸಾಲೆ ಜೈತುಲ್ನಾಡು ಪುತ್ತೂರು ಸರ್ವೆ ಬೊಟ್ಟ್ಯಾಡಿ ಕಿಶೋರ್ ಭಂಡಾರಗಳ ಈಶ್ವರ ಮಂಗಲ ಸಾರಕುಟ್ಟೇಲು ಕೃಷ್ಣ ಪ್ರಸಾದರೆಗಳ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ್ ಹೆಗ್ಡರ್ನ ರಡ ನಂಬರ್ದಲ್ಲೆಗಳ ಕರಯ ಆನೆಪಲ್ಲ ಆರ್ಯ ಗುಣಕರ ಮಡಿವಾಳ್ರೆಗಳ ಸಿದ್ದಕಟ್ಟೆ ಕೆರೆಬಲ್ಲಿ ಲತೀಫೆರೆಗಳ ಬರಂಗಾಯ ಕೌಶಲ್ ಆದ್ಯ ನಿಸರ್ಗ ಜವಣೆರೆಗಳ ಪುತ್ತೂರು ಸರೋವರ ಹವಿಶ್ ಹರೀಶ್ ಶಾಂತಿಯರೆಗಳ ಇಚ್ಚಲಂಪಾಡಿ ಬೇಡು ನಾಗೇಶ್ ಪೂಜಾರಿಗಳ ಮುನಿಯಾಲು ಉದಯಕುಮಾರ್ ಶೆಟ್ಟರ್ನ ರಡನಮರದಲ್ಲೆಗಳ ಅಡಕಲಕಟ್ಟೆ ಚಂದ್ರಹಾಸೆರೆಗಳ ಬೊಳಂತೂರು ಬಂಡಸಾಲೆ ರಿಯಾನ್ ರಾಮ್ ಪ್ರಸಾದ್ ಜಿ ರೈಕ್ಲೆಗಳ ಸುಳ್ಯ ಮರ್ಕಂಜ ಶಾಂತಪ್ಪ ಪೂಜ ರೈಕ್ಲೆಗಳ ಪುಂಚತ್ತಾರು ಪೈಕ ಲಕ್ಷ್ ಪ್ರಶಾಂತ್ ಗೌಡ್ ಎರೆಗಳ ದೇಲಂಪಾಡಿ ಮಯ್ಯಾಲ ಪುಷ್ಪಾವತಿ ಉಮೇಶ್ ಸುವರ್ಣೆರೆಗಳ ಅಳಿಯೂರು ಮಿತ್ತೊಟ್ಟು ಸೀತಾರಾಮ ಆನಂದ ಶೆಟ್ಟರ್ಗಳ ವಾಲಕಡಮಕಟ್ಟೆ ಮನೆ ತುಳಸಿ ಲೋಕೇಶ್ ಗೌಡೆರೆಗಳ ಕಾಂತವರ ಬಂದೊಟ್ಟು ನಿಖಿಲ್ ಮೋಕ್ಷ ಪೂಜಾರಿಗಳ ಪುತ್ತೂರು ಬೆದ್ರಾಳ ಸ್ವಸ್ತಿಕ್ ಸಮೃದ್ಧಿ ಆಚಾರ್ಯಗಳ ವಿಟ್ಟ ಕಲ ಕಲಾಯಿಗುತ್ತು ಗೋಪಾಲಕೃಷ್ಣ ಶೆಟ್ಟರ್ಗಳ ತೆಕ್ಕಾರು ಆಣಲಿಕೆ ಶರತ್ ಶೇಖರ ಪೂಜಾರಿಗಳ ಅನಂತಾಡಿ ವೈಶಕ್ ವೈಭವ್ ಮಡಿವಾಳ್ರೆಗಳ ಕಾರಂಜಿ ಕೊಂಬೆಲುಗುತ್ತು ಪ್ರಶಾಂತ್ ಪೂಜಾರಿಗಳ ಬ್ರಹ್ಮಾರ್ ಹಂದಾಡಿ ಶೇಖರ ಪೂಜಾರಿಗಳ ಶಿತ್ತಾಡಿ ಬಂಗಾರಬೆಟ್ಟು ತುಷಾ ಹರೀಶ್ ಶೆಟ್ಟರ್ನ ರಡ ನಂಬರ್ದಲ್ಲಿಗಳ ಕಾಂತಾವರ ಬಾರಾಡಿಬೇಡು ಮೌರ್ಯ ಗೌತಮ್ ಶೆಟ್ಟರ್ನ ಬಲದಲ್ಲಿ ಚಾನ್ಸ್ ತರಲು. ಕಾಂತಾವರ ಬಾರಾಡಿಬೇಡು ಮೌರ್ಯ ಗೌತಮ್ ಶೆಟ್ಟರ್ನ ಬಲ್ಲದಲ್ಲಿ ಭಾಗದ ಚಾನ್ಸ್ ಇರಲು. 12.76. ಉಂತಲೆ ಒಂಚೂರು ಅಡೆಗೆ ಉಂತ ಸರಿ ಮಲ್ಪಲೆ. ಸರಪಾಡಿ ಮೀಯರು ಸುರೇಶ್ ಶೆಟ್ಟರ್ಗಳ ಉಡುಪಿ ಕೊರಂಕರಪಾಡಿ ಭೂಮಿ ಸತೀಶ್ ಕುಮಾರ್ ರೆಗಳ ಪುತ್ತೂರಿನಲ್ಲಿ ಕಟ್ಟ ಸಂದೀಪರ್ನ ಒಂಜ ನಂಬರ್ದಲ್ಲಿಗಳ ನಿಡ್ವಾಳ ಪುದುಬೆಟ್ಟು ಚೇತನ್ ಸಮಿತಿರೆಗಳ ಗಿರಿಜಾ ರೋಡ್ ಲೈನ್ಸ್ ಕೋಟಗಾಡಿ ಕೂಸಪೂಜಾರೆಗಳ ಬೆಟ್ಟಂಪಾಡಿ ಚೇತನ್ ಗಣೇಶ್ ರೈಕ್ಲೆಗಳ ಪುತ್ತೂರು ಕುರಿಯ ಅಮ್ಮುಂಜೆ ಫಾರೂಕ್ ರೆಗಳ ಕುರುವಾರಗೋಳಿ ಪುಣ್ಕೆದಡಿ ದಿನೇಶ್ ಪೂಜಾರಿಗಳ ಉಡುಪಿ ಕೊರಂಕರಪಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ್ ಹೆಗ್ಡರ್ನ ಒಂಜ ನಂಬರ್ದಲ್ಲಿಗಳ ಸಾಲಿತ್ತೂರು ಪಾಣಾಜಕೋಡಿ ಜವನೇರಿ ಕೂಟದಗ್ಲೆಗಳ ಕೊಂಡಾಣ ದಿವಂಗತ ಕಲ್ಯಾಣಿ ಲಕ್ಷ್ಮೀ ಶೆಟ್ಟರ್ನ ಇಲ್ಲದಿರಲಿಲ್ಲ ಶಿಟ್ಟಾಡಿ ಬಂಗಾರ ಬೆಟ್ಟು ತ್ವಿಷಾ ಹರೀಶ್ ಶೆಟ್ಟರ್ನ ಒಂಜ ನಂಬರ್ದಲ್ಲಿಗಳ ಪನೋಲಿ ಬೆಲ್ ಭಂಡಾರದ ಮನೆ ಪುನೀತ್ ಕುಮಾರ್ನ ಒಂಜ ನಂಬರ್ದಲ್ಲಿಗಳ ಕಡಂಬಾರು ಸುಲೈಮಾನ್ ಸಾಬೇರೆಗಳ ನಿಕ್ಕಿಲಾಡಿ ವಿಷ್ಣುಮೂರ್ತಿ ದೇವಸ್ಯ ದರ್ಕಾಸು ಪ್ರಜ್ಞಾ ಲಿಂಗಪ್ಪ ನಾಯಕರಗಳ ಪುತ್ತೂರು ಚೆನ್ನವಾರ ಸೈಯದ್ ಶಮೀರ್ ಸಾಬೇರೆಗಳ ಈತ ಗೊತ್ತು ಭಂಡಾರದ ಮನೆ ಸ್ವಯಂ ನಾಯಕರನ್ನ ಬಲದಲ್ಲಿ ಚಾನ್ಸ್ ತರಲು. ಈತ ಜೊತೆ ಇರಲಿ ಯಜಮಾನರಾಗಲೇ ಕರೆದೆ ಪರಬರೋಣ. ಕುರ್ನಾಡು ಗುತ್ತು ಭಂಡಾರದ ಮನೆ ಸ್ವಯಂ ನಾಯಕರುಗಳ ಬಲದಲ್ಲಿ ಭಾಗದ ಚಾನ್ಸ್ ಇರಲು ಕುರ್ನಾಡು ಗುತ್ತು 13.69. ಕಕ್ಕಪದವು ಕಕ್ಕ ಇಂದಿರಾ ಮಹಾಬಲ್ ರೈಕ್ಲೆನ ಬಲದಲ್ಲಿ ಚಾನ್ಸ್ ತರಲು ಚೆನ್ನೈ ಕರೆಟೆ. ಆಯ್ತು ಬೇರೆ ಚಾನ್ಸ್ ರಡ್ ಜಾತಿಯಲ್ಲಿ ಮಾತ್ರ ಬಾಕಿ ಬರೀತೀನಿ. ನೋಡಬೇದ್ರೆ ಹೊಸಬೆಟ್ಟಿ ಏರಿಮಾರು ಬರ್ಕೆ ಚಂದ್ರಹಾಸ ಚೇತನ್ ಚಂದ್ರಹಾಸ ಸಾಧು ಸನಿಲ್ರನ ರಡ ನಂಬರ್ದ ಬಲದಲ್ಲಿ ಚಾನ್ಸ್ ತರಲು ಕೋಟಿ ಕರೆಟೆ. ಅಣ್ಣ ನಾವಿರದ ಮಲ್ಲಾಗಲಿ ನಿಗಲ್ಬಲೆ. ಹಲೋ ನಾವಿರದ ಮಲ್ಲ ವಿಭಾಗದಾಗಲ ಅಣ್ಣ ತಯಾರಾದ ಬತ್ತಿಜಾರು ಬಲ್ಲುದಲ್ಲಿ ವಿಭಾಗ ರಡ್ಡು ಜಾತಿಯ ಚಾನ್ಸ್ ಮಾತ್ರ ಬಾಕಿ ಪುನು. ಆನಂದ್ ನಾವಿರದ ಮಲ್ಲಾಗಲಿ ಬರೋಡು. ನಾವಿರದ ಮಲ್ಲಕಲ್ಲಿ ಕೂಡಲೇ ಬರೋಡು. ಹಲೋ ಪುತ್ತೂರು ಮಹತೋಬಾರು ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನದ ದೇವಮಾರು ಕಣ್ಣು ನಡಪುಣ ಏರು. ಮೂಡಬಿದ್ರೆ ಹೊಸಬೆಟ್ಟಿ ಏರಿಮಾರು ಬರ್ಕೆ ಚೇತನ್ ಚಂದ್ರಹಾಸ ಸಾಧು ಸನಿಲ್ರನ ರಡ್ಡ ನಂಬರ್ ಬಲದಲ್ಲಿ ಚಾನ್ಸ್ ತರಲು. ಮೂಡಬಿದ್ರೆ ಹೊಸಬೆಟ್ಟಿ ಏರಿಮಾರು ಬರ್ಕೆ ಚೇತನ್ ಚಂದ್ರಹಾಸ ಸಾಧು ಸನಿಲ್ರನ ರಡ್ಡ ನಂಬರ್ದ ಬಲದಲ್ಲಿ ಭಾಗದ ಚಾನ್ಸ್ ಇರಲು. ಮೂಡಬಿದ್ರೆ ಹೊಸಬೆಟ್ಟಿ ಏರಿಮಾರು ಬರ್ಕೆ ಬಿ 13.18. ಕಕ್ಕೆಪದವು ಕಕ್ಯ ಇಂದಿರಾ ಮಹಾಬಲ್ ರೈಕ್ಲೆನ ಬಲದಲ್ಲಿ ಚಾನ್ಸ್ ತರಲು. ಕಕ್ಕೆಪದವು ಕಕ್ಯ ಇಂದಿರಾ ಮಹಾಬಲ್ ರೈಕಲ್ನ ಕಕ್ಕೆಪದವು ಕಕ್ಯ ಇಂದಿರಾ ಮಹಾಬಲ್ ರೈಕಲ್ನ ಬಲ್ಲುದಿಲ್ಲಿ ಭಾಗದ ಚಾನ್ಸ್ ಇರಲು 13.14. ಹಲೋ 31ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಮ್ಮಲಕೂಟದ ಭಾಗವಹಿಸರ ಬೈದನ ಬಲ್ಲುದಮಲ್ಲ ವಿಭಾಗದ ಇರಲಿ ಯಜಮಾನರಾಗ್ಲೇನೆ ಈ ಕಮ್ಮಲಕೂಟದ ವ್ಯವಸ್ಥಾಪಕನ ಪರವಾದ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದಲ್ಲನ 4.5 ಗಂಟೆದ ಪೊರ್ತುಗೂ ಸರಿಯಾದ ಬಲ್ಲುದಮಲ್ಲ ವಿಭಾಗದ ಎರಲೇನು ಕಟ್ಟದ ನಿಗಲೆ ಕರೆಗ್ ಜಪರ ತಯಾರಾದ ಬರಡು ಬರಡು 4 ಗಂಟೆ 30 ನಿಮಿಷಕ್ಕೂ ಸರಿಯಾದ ಬಲ್ಲುದಮಲ್ಲ ವಿಭಾಗದಗಳನ್ನ ನಿಗಲೆ ಕರೆಗ್ ಜಪರ ತಯಾರಾದ ಬರಡು. ಶಿಬರೂರು ಮಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣಾರಣ ಬಲದಲ್ಲಿ ಚಾನ್ಸ್ ತರಲು ಕರೆಟುಲ್ಲ. ನಾವೆಡ್ದ ಮಲ್ಲ ವಿಭಾಗದ ಚಾನ್ಸ್ ಬೇರೀಕ್ ಬಲ್ಲುದಮಲ್ಲ ವಿಭಾಗದಾಗಲೇ ತಯಾರಾದ ಇಪ್ಪೋಡು ಅಕೇರಿದ್ದ ಚಾನ್ಸ್ ಆಗಲಿ ಬಲ್ಲುದಲ್ಲಿ ವಿಭಾಗದ ಅಕೇರಿದ್ದ ಚಾನ್ಸ್ ಆಗಲಿ ಉಳ್ಳೇರು ನಾವೆಡ್ದ ಮಲ್ಲಾಗ್ಲಿ ಬಲೆ. ಶಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಂಡಾರಣ ಬಲದಲ್ಲಿ ವಿಭಾಗದ ಚಾನ್ಸ್ ಇರಲು ಕೋಟಿ ಕರಟಿ ತಯಾರಾವಂದುಲ್ಲೇರು. ನಾಡ್ದ ಮಲ್ಲಕಲು ಬತ್ತ ತಯಾರ ತೇರಾ ತಯಾರುಲ್ಲೇರು. ಹಲೋ ಓ ತಾನೆ ಕೊಡ್ಪೇರು ಬಿಡೋರು. ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾನಾರಣ ಬಲ್ಲುದಿಲ್ ವಿಭಾಗದ ಚಾನ್ಸರ್ಲು ಕೋಟಿ ಕಟ್ಟಿ ತಯಾರಾವಂದುಲ್ಲ. ಹಲೋ ಓ ನಾವಿಡ್ದ ಮಲ್ಲಾಗಲಿ ಕಡು ತಯಾರಾದ ಬತ್ತೇರು ಮೊಗಲ್ನ ಚಾನ್ಸ್ ಬೆರಿಕೆ ನಿಗಲಿ ತಯಾರಾದು ಬರಡು ಪನ್ಪುನ ಅಂಚನ ನಮ್ಮೊಂಜಿ ಆಹ್ವಾನಗೆ ಓ ಕೊರುದು ಆ ಲೆಪ್ಪುಗು ಒಂಜಿ ಬಿಲೆ ಕೊಡ್ದು ನಾವಿಡ್ದ ಮಲ್ಲಾಗಲಿ ತಯಾರಾದ ಬತ್ತೇರು. ಅತ್ತೆ ನನ್ನ ಬಲ್ಲದ ಮಲ್ಲಾಗಲಿ ಅಂಚೆ ನನ್ನ ನಾವಿಡ್ದ ಮಲ್ಲ ವಿಭಾಗದ ಚಾನ್ಸ್ ಬೆರಿಕೆ ನಿಗಲ್ಲ ತಯಾರಾದ ಇಪ್ಪಡು ಒಬ್ಬೇ ಕಾರಣಕ್ಕೂ ತಡಮಲ್ ಪರ್ಬಲ್ಲಿ ಸಹಕಾರ ಕೊರಡು. ಅಣ್ಣ ಪಲ್ಲೆ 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 ಅಡಿಗೆ ಪಲ್ಲೆ. ಜಿಲ್ಲಾ ಕಂಬಳ ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿಲು ಕಂಬಳನ ಆಯೋಜನೆ ಮಲ್ತನಂಚನ ಕಂಬಳದ ಒರಿ ಸಂಘಟಕೆ ಆದಿ ಇರುತ್ತ ಯಜಮಾನಿಯಾದ ಕಂಬಳ ಕೂಟೋಡು ಭಾಗವಹಿಸ ಒಂದು ಇತ್ತೆ ಜಿಲ್ಲಾ ಕಂಬಳ ಸಮಿತಿದ ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾನಾರಾಯಣ ಬಲದಲ್ಲಿ ಚಾನ್ಸಲರ್ ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾನಾರಾಯಣ. ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾನಾರಾಯಣ 12.47. ಕಂಬಳದ ಜಿಲ್ಲಾ ಕಂಬಳ ಸಮಿತಿದ ಒಂಜಿ ಪ್ರಧಾನ ಜವಾಬ್ದಾರಿ ಪನಂಚಿನ ಪ್ರಧಾನ ಕಾರ್ಯದರ್ಶಿಲು ಈ ಪೊರ್ತು ನಮ್ಮಡಪ್ಪ ಜೊತೆ ಆತೇರಿ ಮುಚ್ಚೂರು ಕಲ್ಕುಡೆ ಲೋಕೇಶ್ ಶೆಟ್ರಿ ಅರಣೆ ಸೇರಿದನ ಸಮಸ್ತ ಕಂಬಳ ಅಭಿಮಾನಗಳ ಪರವಾದ ಕಂಬಳಕೂಟದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದು. ಹಲೋ ಓ ನಾವರ್ದ ಮಲ್ಲಗಲ್ ತಯಾರಾದ ಬತ್ತೀರಿ. ಜಿಲ್ಲಾ ಕಮಲ ಸಮಿತಿದ ಉಪಾಧ್ಯಕ್ಷರು ಇರುತ್ತೆ ಯಜಮಾನರಾದ ಕಮಲಕುಟ್ಟಡು ಭಾಗವಹಿಸ ಒಂದಿಪ್ಪನಾರಿ ಬೊಂಬೆದವರಿ ಪೆರ್ಮೆದ ಉದ್ಯಮ ಇಲ್ಲ ದಿಪ್ಪನಂಚಿನ ಗೌರವಾನ್ವಿತ ಮಾಲಾ ಆನಂದ ನಿಲಯ ಶೇಖರ್ ಶೆಟ್ಟರ್ಲಿ ಈ ಪೊರ್ತು ನಮ್ಮಡಪ್ಪ ಜೊತೆ ಆತೀರಿ ಹರಿಣ ಸೇರಿದ ಸಮಸ್ತ ಕಂಬಳಾಭಿಮಾನಗಳ ಪರವಾದ ಕಂಬಳಕೂಟದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಲು. ಅಣ್ಣ ಕಡೆ ನಾವೆರ್ದ ಮಲ್ಲರಲ್ಲ ಬತ್ತಾರೆ ಎತ್ತಿ ಬತ್ತಾರಣ್ಣ ನಾವೆರ್ದ ಮಲ್ಲ ವಿಭಾಗದರ್ಲನಾಗ್ಲೆ ಬಲೆ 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 2 ನಿಮಿಷದಲ್ಲಿ ಮಂಜಡದಲ್ಲಿ ಪೈಪೋಡು ಮುರಣಿದ ಮೇಯಾರ್ದ ಕಂಬಳ 1.25 ಗಂಟೆಗೆ 34 ಜೊತೆ ಕರೆಕ್ ಜಾತದ ಚಾನ್ಸ್ ಗಿಡ ತಾತಂದು ನಾಯರ್ದ ಮಲ್ಲರ್ಲೇನಾಗಲ್ಲ ಅಂದು ಅಂಚ ಸಹಕಾರ ಕೊರಂಡ ಕಂಬಳೊಂಜಿ ಯಶಸ್ವಿ ಕೂಟಾರ ಸಾಧ್ಯ ಉಂಡು. ಖಂಡಿತ ಕಂಬಳಡ ಪಾಲ್ ಪಡವನಾಗಲ್ನ ಮಾತೆರ್ನ ಪುರ್ಲದ ಸಹಕಾರ ಕಂಬಳ ಯಶಸ್ವಿ ಕೂಟಾದ ಸಂಘಟನೆ ಬಲ್ಪಲಿ ಹತ್ತೂರ ಕಂಬಳಲ್ಲಿ ವಿಶೇಷತೆ ಪಡೆದಂಥ ಪುತ್ತೂರು ಕಂಬಳೋತ್ಸವದಲ್ಲಿ ನಾವು ಪಾಲ್ಗೊಳ್ತಾ ಇದ್ದೇವೆ. ನೇಗಿಲು ಹಿರಿಯ ವಿಭಾಗದ ಕೋಣಗಳು ಕರೆಗಿಳಿಯುವ ಈ ಸಂದರ್ಭದಲ್ಲಿ ತಮ್ಮೆಲ್ಲರ ಸಂಪೂರ್ಣ ಸಹಕಾರವನ್ನು ಬಯಸ್ತಾ ನಾಯರ್ದ ಮಲ್ಲೆರ್ಲನಗಲಿ ದಯದೀದ್ ಬರೋಡನೆ ಅಂಚನೆ 4.30 ಗಂಟೆಗೆ ಸರಿಯಾದ ಬಲ್ಲದ ಮಲ್ಲೆರ್ಲನ ಯಜಮಾನನಾಗ್ಲಿ ಎರ್ಲೇನ ಕಟ್ಟದ ಕರೆಕದಪ್ಪರ ತಯಾರಾದ ಬರೋಡು. ಬಲ್ಲುದ ಮಲ್ಲರ ಯಜಮಾನರಾಗ್ಲಣ 4.30 ಗಂಟೆಗೆ ಸರಿಯಾದ ಕರೆಕ್ ಜಪ್ಪರ ತಯಾರಾದ ಬರಡು. ನಾವೆರ್ದ ಮಲ್ಲೆರ್ಲ ಚಾನ್ಸ್ ಬರಿಕೆ ನಾವೇ ಬಲ್ಲುದ ಮಲ್ಲೆರ್ಲು ಕರೆಕ್ ಜಪ್ಪರ ತಯಾರಾದ ಬರಡು. ಬತ್ತಾರೆ ಏತ್ ಬತ್ತಾರಣ್ಣ ಸಸ ನಾರ್ದಗ್ಲಿ ಜಪ್ಪೋಜ ಏತ್ ಬರ್ತಾರೆ ಮೂಜೇನಾ ಅಣ್ಣ ನಾಯರ್ದ ಮಲ್ಲರ್ನಾಗ್ಲಿ. ಹಲವಾರು ಹೊಸತನ ಕೊರನಂಚಿನ ಕಂಬಳಕೂಟ ನಮ್ಮ ಪುತ್ತೂರದ ಕಂಬಳ ಬ್ಯಾನ್ ತಗ್ಲಲ್ಪಲ್ಲಾರ. ಯೋಗ ಗುರುಕುಲು ಶಿಕ್ಷಣ ಒಂಜಿ ಕ್ಷೇತ್ರಡು ಕೆಲಸ ಕಾರ್ಯ ಮಲ್ತೊಂದು ಜೋಕಲೆ ಪಾಠ ಕಲ್ಪ ಒಂದು ಯೋಗಡು ಅಂತಾರಾಷ್ಟ್ರೀಯ ಮಟ್ಟಡು ಗುರುತಿಸೋದಿತ್ನಾರು ಆ ಚಂದ್ರಣ್ಣನ ಶಿಷ್ಯಲಾರು ಯೋಗಡಣ್ಣ ಶ್ರೀಯುತ ರಾಮಣ್ಣ ಶೆಟ್ಟೇಣೆ ರೈತರೇಣೆ ಅತ್ಯಂತ ಪ್ರೀತಿಡೆ ಯೋಗಡು ಚಂದ್ರಣ್ಣ ಗುರು ಬೇತೆ ವಿಚಾರಣೆ ಚಂದ್ರಣ್ಣನ ಶಿಷ್ಯ ಶ್ರೀಯುತ ರಾಮಣ್ಣ ರೈತರೇಣೆ ಪ್ರೀತಿ ಸ್ವಾಗತ ಮಲ್ತೊಂದುಲ್ಲ. ನಾನು ಆವಿರದ ಮಲ್ಲರ್ಲ ಉಮೇಶ್ ಕರ್ಕೇರಿ ಬತ್ತಾನೆ ಇರು ಬರ್ತಾನೆ. ನನ್ನ ನಾಯರ್ದ ಮಲ್ಲರ್ಲ ನನಗೆ 2 ನಿಮಿಷ ಮೂಜಾರಿಕೆ ಮಾತಾಡಲ್ಲ ನನಗೆಲ್ಲ ಬರೋದು. ಶುದ್ಧ ಕೇಂದ್ರ ಕೆಲಸ ಕಾರ್ಯ ಮಲ್ತೊಂದು ಅಡೂರು ಕ್ಷೇತ್ರದ ಇನ್ನು ಧಾರ್ಮಿಕ ಕ್ಷೇತ್ರ ಕೆಲಸ ಕಾರ್ಯ ಮಲ್ತೊಂದು ಇದ್ದಾರೆ ಸದಾಶಿವ ರೈಕರು ಅತ್ಯಂತ ಪ್ರೀತಿ ಸದಾಶಿವ ರೈಕ್ಲೇನು ಈ ಕಮ್ಮಲ ಕೂಟಡು ಕೂಟಗೂ ಸ್ವಾಗತ ಮಲ್ತೊಂದುಲ್ಲ. ಸುಳ್ಯದ ವಲಯ ಅರಣ್ಯಾಧಿಕಾರಿಗಳು ಶ್ರೀಯುತ ಮಂಜುನಾಥರವರು ಈ ಒಂದು ಕೃಷಿಕರ ಪರಂಪರೆಯ ಕ್ರೀಡೆ ಕಂಬಳಕ್ಕೆ ಪುತ್ತೂರಿನ ಕೂಟಕ್ಕೆ ಆಗಮಿಸಿದ್ದಾರೆ. ಆಗಮಿಸಿದ ಶ್ರೀಯುತ ಮಂಜುನಾಥರವರನ್ನ ಕಂಬಳ ಸಮಿತಿಯ ಪರವಾಗಿ ಪ್ರೀತಿಪೂರ್ವಕವಾಗಿ ಶಾಲು ನೀಡುವ ಗೌರವದ ಶಾಲು ನೀಡುವ ಮುಖಾಂತರವಾಗಿ ಸ್ವಾಗತಿಸುತ್ತಿದ್ದೇವೆ. ಮಂಜುನಾಥರವರಿಗೆ ನಮ್ಮ ಅಧ್ಯಕ್ಷರಾದ ಎನ್ ಚಂದ್ರ ಶೆಟ್ಟಿ ಅವರು ಶಾಲಿನ ಗೌರವವನ್ನು ಮಾಡಬೇಕಾಗಿ ಅತ್ಯಂತ ಪ್ರೀತಿಯಿಂದ ವಿನಂತಿಯನ್ನು ಮಾಡ್ತಾ ಇದ್ದೇವೆ. ಹಲೋ ಶ್ರೀ ಮಾತವ ಬಾರ ಮಾಲಿಂಗೇಶ್ವರ ದೇವರನ ಅನುಗ್ರಹ ಚಂದ್ರಾಶೆಟ್ಟರ ನೇತೃತ್ವಡು ಊರದ ಮಾತ ಚವಣೆರ್ನ ಸಹಕಾರ ನೊಡಪನಂಚಿನ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಮಲಕುಟಗೆ ನಾಗರನಾಲ ವಿಭಾಗದ ಸ್ಪರ್ಧೆಗೆ ಕರೆಕ್ಟ್ ಜಾತೊಂದಲ್ಲೇರೆ ಸುಳ್ಯಕಾಂತಮಂಗಲ ಅನುದೀಪ್ ಸಂದೀಪ್ ಕುಮಾರನ ಸುಳ್ಯಕಾಂತಮಂಗಲ ಅನುದೀಪ್ ಸಂದೀಪ್ ಕುಮಾರನ ಎ ಅನುದೀಪ್ ಸಂದೀಪ್ ಕುಮಾರನ ಬಿ ಎರ್ಲು ಕರೆಕ್ಟ್ ಜಾತೊಂದಲ್ಲೇರು ಸುಳ್ಯಕಾಂತಮಂಗಲಡೆ ಆನಿದ ದಿನ ಕಂಬಳನ್ನ ಆಯುಷ್ಯನ ಮಂತನಾರು ಸರಿ ಸುಮಾರು 84 85ನೇ ಇಸ್ವಿಡ್ ಜೋಡುಕರೆ ಕಂಬಳಕೂಟನ್ನು ಸುಳ್ಯದ ಆ ಊರುಡು ಮಂತದ ಕಂಬಳಕೂಟೋಡು ಪಾಲ್ಪಡೆಪನ ಇರುತ್ತೆ ಯಜಮಾನ್ರೆ ಸುಳ್ಯಕಾಂತಮಂಗಲ ಅನುದೀಪ್ ಸಂತ ಮಾಳ ಆನಂದ ನಿಲಯ ಶೇಖರ ಏಷೆಟ್ರನ್ನ ನಾಬೆರ್ದ ಮಲ್ಲೆರ್ಲು. ಮಾಳ ಆನಂದ ನಿಲಯ ಶೇಖರ ಏಷೆಟ್ರನ್ನ ನಾಬೆರ್ದ ಮಲ್ಲೆರ್ಲು ಕರೆಕ್ ಜತ್ತನ್ನುಲ್ಲ. ನಾವರ್ದ ಮಲ್ಲ ವಿಭಾಗದ ಬಲದ ಮಲ್ಲ ವಿಭಾಗದ ಬಲದ ಎಲ್ಲಿ ವಿಭಾಗದ ಮೂಜಿ ವಿಭಾಗದಲ್ಲಿ ಇರ್ಲೇನು ಕಟ್ಟದ ಗಿಡದ ಬಹುಮಾನ ಪಡೆಯ ಇರುತ್ತೆ ಯಜಮಾನ್ರೆ. ಮಾಳ ಆನಂದ ನಿಲಯ ಶೇಖರ ಏಷೆಟ್ರನ್ನ ನಾಯರ್ದ ಮಲ್ಲೆರ್ಲು ಕರೆಕ್ ಜತ್ತನ್ನುಲ್ಲೇರು. ಕಂಬಳದ ಕೂಟೋಡು ನಿರಂತರ ಪಾಲ್ಪಡೆವಡು. ಕಂಬಳದ ಕೂಟೋಡು ನಮ್ಮ ಎರ್ಲೆನೊಟ್ಟು ಕರೆಕಿ ಜಪ್ಪಡು. ಕಂಬಳದ ಕೂಟೋಡು ಆ ಎರ್ಲೆನೊಟ್ಟು ಕರೆಕಿ ಜಪ್ಪುನಂಚಿನ ಖುಷಿ ಬೇತೆ ಬಹುಮಾನ ತಿಕ್ಕಿಂಡ ಕೂಡೋರ ಫೈನಲ್ಗೆ ಕರೆಕಿ ಜಪ್ಪನ ಅವಕಾಶ ತಿಕ್ಕೊಂಡು ಕಂಬಳ ಪೊರ್ಲ ಉಡುಂದ ಆ ಕಂಬಳ ಎಡಪನಂಚಿನ ಮಾರ್ಚ್ ಫಸ್ಟ್ ದೊಟ್ಟುಗು ಇರುತ್ತೆ ಯಜಮಾನ್ರು ಎರ್ಲಿನ ಗಿಡಪ್ಪನಗ್ಲಿ ಎರ್ಲಿನ ಚಾಕ್ರಿ ವರ್ಗದಾಗಲಿ ಇರಲಿನ ಸಹಕಾರಿ ವರ್ಗದಾಗಲಿ ಒಟ್ಟುಗು ಕರಿಕಿ ಜಪ್ಪನಂಚಿನ ಅವಕಾಶ ಕರಿಕಿ ಜಪ್ಪನ ಈ ಪೊರ್ತುಡು ನಾಬಿರದ ಮಲ್ಲ ವಿಭಾಗದಿರಲು ಕರಿಕಿ ಜತ್ತೊಂದುಲ್ಲೇರು. ಮಾಳ ಆನಂದ ನಿಲಯ ಶೇಖರ ಎ ಶೆಟ್ರನ್ನ ನಾಯರದ ಮಲ್ಲಿರಲು ಕರಿಕಿ ಜತ್ತೊಂದುಲ್ಲೇರೆ. ಈ ವರ್ಷದ ಬೆಂಗಳೂರದ ಕಂಬಳಾಡ ದ್ವಿತೀಯ ಬಹುಮಾನ, ಕಕ್ಕೆಪದವದ ಕಂಬಳಾಡ ದ್ವಿತೀಯ ಬಹುಮಾನ ಪಡೆಯ ಇರುತ್ತೆ ಯಜಮಾನ್ರೆ. ಮಾಳ ಆನಂದ ನಿಲಯ ಶೇಖರ ಎ ಶೆಟ್ರನ್ನ ನಾಯರದ ಮಲ್ಲಿರಲು ಕರಿಕಿ ಜತ್ತೊಂದಲ್ಲ. ಬೆಲ್ಲಾರೆ ಕುಂಟು ಬಣಿಗಿತ್ತು ಪ್ರಮೋದ್ ಶೆಟ್ಟನ ನಾಗರದ ಮಲ್ಲೆರ್ಲು. ಬೆಲ್ಲಾರೆ ಕುಂಟು ಬಣಿಗುತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟನ ಬೆಲ್ಲಾರೆ ಕುಂಟುಪಣಿ ಗುತ್ತುದಗ್ಲು ನಾಬರದ ಎಲ್ಲಿ ವಿಭಾಗದ ಬಹುಮಾನಲ್ಲ ಪಡೆಯಿನಂಚಿನ ಈರ್ಲನೆ ಇಲ್ಲದಾಗಿದೆ. ಇನಿ ನಾವಿರದ ಮಲ್ಲ ವಿಭಾಗದ ಕರಿಕ್ ಜತ್ತೊಂದುಲ್ಲೇರೆ ಬೆಳ್ಳಾರೆ ಕುಂಟುಪಣಿ ಗುತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟನ. ಮಂಜೇಶ್ವರ ಉದ್ಯಾವರಪ್ಪನ್ನೇ ಶರತ್ ಕುಮಾರನ ನಾಬೆರ್ದ ಮಲ್ಲೆರ್. ಮಂಜೇಶ್ವರ ಉದ್ಯಾವರಪ್ಪನ್ನೇ ಶರತ್ ಕುಮಾರನ ನಾಯರ್ದ ಮಲ್ಲೆರ್ಲು ಕರೆಕ್ಟ್ ಜಾತಂದಲ್ಲೇರು. ಶಿವಕ್ಷೇತ್ರ ಇಜ್ಜ ಕಂಗಿತ್ತಲು ದುಮಪ್ಪ ಪೂಜಾರನ ಬರೆದ ಮಲ್ಲೆರ್ಲು. ಶಿವಕ್ಷೇತ್ರ ಇಜ್ಜ ಕಂಗಿತ್ತಲು ದುಮಪ್ಪ ಪೂಜಾರನ. ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಸಾಲಿಯಾನ್ರ ನಾಬರ್ದ ಮಲ್ಲೆರ್ಲು. ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಸಾಲಿಯಾನ್ರನ ನಾಯರ್ದ ಮಲ್ಲೆರ್ಲು ಕರೆಕ್ಟ್ ಜಾತೊಂದಲೇರು. ಸುಳ್ಯಕಾಂತ ಮಂಗಲ ಅನುದೀಪ್ ಸಂದೀಪ್ ಕುಮಾರ್ನ ಒಂದನೇ ನಂಬರ್ದ ನಾವಿರ್ದ ಮಲ್ಲೆರು. ಭಾರ್ಯ ಬಲ್ಲಿದಡ್ಡ ಗುತ್ತಿಯಡ್ಡ ಪರಮೇಶ್ವರ ಡೊಂಬಯ್ಯಗೌಡರನ್ನ ನಾವೆರ್ದ ಮಲ್ಲರು. ಭಾರ್ಯ ಬಲ್ಲಿದಡ್ಡ ಗುತ್ತಿಯಂಡ ಪರಮೇಶ್ವರ ಡೊಂಬಯ್ಯಗೌಡರನ್ನ ನಾಯರ್ದ ಮಲ್ಲರ್ಲು. ಕ್ಷೇತ್ರಡು ಬೇತೆ ಬೇತೆ ಮರ್ಗಿಲಿಡ್ ಕೆಲಸ ಕಾರ್ಯ ಮತ್ತು ನುಪ್ಪುನ ಶ್ರೀಯುತ ಜಯಶೀಲ ಅಡ್ಯಂತಾಯರು ಪುತ್ತೂರ್ದ ಕೂಟಕ್ಕೆ ಬತ್ತದು ಆಗಮಿಸಿದ್ದಾರೆ. ಉಪಸ್ಥಿತರು ಪುನಃ ಅಡ್ಯಂತಾಯರೇನು ಅತ್ಯಂತ ಪ್ರೀತಿಪೂರ್ವಕವಾದ ಶಾಲದ ಮಾನಾದಿಗೆ ಜೊತೆಗೆ ಕೂಟವು ಸ್ವಾಗತ ಮಾಡಿಕೊಂಡಿದ್ದಾರೆ. ಸಾಣೂರು ಸುಂದರ ಕೆ ಆಚಾರ್ಯನ ನಾವಿರ್ದ ಮಲ್ಲರು. ಸಾಣೂರು ಸುಂದರ ಕೆ ಆಚಾರ್ಯನ ನಾವಿರ್ದ ಮಲ್ಲರು ಕರೆಕ್ಟ್ ಜತ್ತೊಂದಲ್ಲ. ಸರಿ ಸುಮಾರು 5 ದಶಕದ ಮಿತಿ ಇರ್ಲಿನ ಕೆಟ್ಟದನಾರು ಓರ್ವ ಶಿಲ್ಪಿ ಅದು ಕರಡು ಬರಂದು ಪುನರ್ಲೋ ಸುಳ್ಯಕಾಂತ ಮಂಗಲ ಅನುದೀಪ್ ಸಂದೀಪ್ ಕುಮಾರ್ ನಾವಿರ್ದ ಮಲ್ಲ ರಡ್ನೇ ನಂಬರ್ ದೇವರು. ಸಾಣವರು ಸುಂದರ ಕೆ ಆಚಾರ್ಯ ನಾವಿರದ ಮಲ್ಲೆರ್ಲು. ಆಂಜ ದಿನ ಕೋಗಾಚಾರ್ಯನ ಪುದರ್ಡ್ ಗಿಡದ ಬಹುಮಾನ ಪಡೆಯುತ್ತಾರೆ. ಇಂಚಿಪದ ದಿನಟ್ಲ ಕಮಲ ಕ್ಷೇತ್ರ ನಿರಂತರ ಪಾಲ್ ಪಡೆಬನ ಸಾಣವರು ಸುಂದರ ಕೆ ಆಚಾರ್ಯ ನಾವಿರದ ಮಲ್ಲೆರ್ಲು ಕರೆಕ್ಟ್ ಜಾತೊಂದಲ್ಲ. ಮುಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪುಷಾರ್ನ ನಾವಿರದ ಮಲ್ಲೆರ್ಲು. ಮುಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪುಷಾರ್ನ ನಾಯರ್ದ ಮಲ್ಲೆರ್ಲು ಕರೆಕ್ಟ್ ಜಾತೊಂದಲ್ಲ. ಉದ್ಯಮಿರಾದ ಪುನಃ ಸಂಬಳ ಉಳೆಪ್ಪಾಡಿ ಬಡಗುಮನೆ ದಿವಾಕರ ಚೌಟರ್ನ ನಾಬರ್ದ ಮಲ್ಲರ್ಲು. ಉಳೆಪ್ಪಾಡಿ ಬಡಗುಮನೆ ದಿವಾಕರ ಚೌಟರ್ನ ನಾಯರ್ದ ಮಲ್ಲರ್ಲು ಕರೆಕ್ಟ್ ಜಾತೊಂದಲೇರು. ಮಾಳಾನಂದ ನಿಲಯ ಶೇಖರೇಶಪ್ಪನ. ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬೆಳಿಯೂರು ಮೇಗಿನ ಮನೆ ಗಣಪ ಭಂಡಾರಿನ ನಾಯರ್ದ ಮಲ್ಲರು. ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬೆಳಿಯೂರು ಮೇಗಿನ ಮನೆ ದಿವಾಕರ ಗಣಪ ಭಂಡಾರನ. ಕಂಬಳಗುಂಜಿ ಪುರ್ಲದ ಬ್ಯಾಂಡ್ ವಾದನ ಇತ್ತಂಡ ಆ ಸ್ವರ ಮಾಧುರ್ಯನಿ ಆ ಪ್ರದೇಶಗೊಂಜಿ ವಾಸ್ತು ಶಕ್ತಿಯನ್ನು ಕೊರಪುಂಡು. ಬಾರಿ ಪುರ್ಲದ ಬ್ಯಾಂಡ್ ವೇದನದಾಗಲಿ ನಮ್ಮ ಪೊಲ್ಲೇರು. ಬೆಳ್ಳಾರೆ ಕುಂಟು ಪಣಿಗುತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರನ ನಾಬೆರ್ದ ಮಲ್ಲಿರ್ಲ. ಮಂಜೇಶ್ವರ ಉದ್ಯಾವರಪ್ಪನ್ನೇ ಶರತ್ ಕುಮಾರನ. ನಕ್ರೆ ಮಹೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರನ ನಾವೆರ್ದ ಮಲ್ಲೇರ್ಲು. ನಕ್ರೆ ಮಹೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರನ ನಾವೆರ್ದ ಮಲ್ಲೇರ್ಲು ಕರೆಕ್ಟ್ ಜಾತೊಂದಲೇರು. ನಾವೆರ್ದ ಎಲ್ಲಿ ವಿಭಾಗ ಬಲ್ಲದ ಎಲ್ಲಿ ವಿಭಾಗ ನಾವೆರ್ದ ಮಲ್ಲ ವಿಭಾಗ ಬಲ್ಲದ ಮಲ್ಲ ವಿಭಾಗ ನಾಲು ವಿಭಾಗಡ್ಲ ಇರ್ಲಿನ ಕಟ್ಟದ ಬಹುಮಾನ ಪಡೆಯನೇ ಇರುತ್ತೆ ಶಮಾನ್ರೆ. ನಕ್ರೆ ಮೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರನ ನಾವೆರ್ದ ಮಲ್ಲೇರ್ಲು ಕರೆಕ್ಟ್ ಜಾತೊಂದಲೇರೆ. ಶಿವಕ್ಷೇತ್ರ ಇಜ್ಜಕಂಗಿತ್ತಲು ಧೂಮಪ್ಪ ಪೂಜಾರ ನಾವರ್ದ ಮಲ್ಲೇರ್ಲು. ಶಿವಕ್ಷೇತ್ರ ಇಜ್ಜಕ್ಕಂಗಿತ್ತಲು ಧೂಮಪ್ಪ ಪೂಜಾರನ. ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಸಾಲ್ಯಾನ್ರನ್ನಾದ್ರದ ಮಲ್ಲೆರ್ಲು. ಪುತ್ತೂರು ತಾಲೂಕು ಪತ್ರಕರ್ತರ ಸಂಘದ ಅಧ್ಯಕ್ಷರಾದ ನಮ್ಮ ಈ ಕಂಬಳ ಕೂಟಕ್ಕೆ ಅನೇಕ ವರ್ಷಗಳಿಂದ ಉದ್ಯಮದ ಮೂಲಕ ಪ್ರತಿಬಿಂಬಿಸಿರುವ ಕಂಬಳದ ಅಭಿಮಾನಿಗಳಾಗಿ ನಮ್ಮೊಂದಿಗೆ ಉಪಸ್ಥಿತರಿದ್ದಾರೆ. ಭಾರ್ಯ ಬಳ್ಳಿ ದಡ್ಡ ಗುತ್ತೆಂಡ ಪರಮೇಶ್ವರ ಡೊಮ್ಮಯ್ಯಗೌಡರ ನಾಮರದ ಮಲ ಜಾತಿಯಲ್ಲೋ. ಭಾರ್ಯ ಬಲ್ಲಿ ದಡ್ಡ ಗುತ್ತೆಂಡ ಪರಮೇಶ್ವರ ಡೊಮ್ಮಯ್ಯಗೌಡರನ್ನ. ಇರೋಯಿಲ್ ಪಾಣಿಲ ಬಾಡ ಪೂಜಾರನ್ನ ಒಂದನೇ ನಂಬರ್ ನಾಬಿರ್ತಮಲ್ಲ. ಇರೋಯಿಲ್ ಪಾಣಿಲ ಬಾಡ ಪೂಜಾರ ಎರಡನೇ ನಂಬರ್ ನಾಬಿರ್ತಮಲ್ಲ ಕರೆಕ್ಟ್ ಆಗ್ತಂದಿಲ್ಲೇರಿ. ಇರೋಯಿಲ್ ಪಾಣಿಲ ಬಾಡ ಪೂಜಾರನ್ನ ಎ, ಇರೋಯಿಲ್ ಪಾಣಿಲ ಬಾಡ ಪೂಜಾರನ್ನ ಬಿ ಎರ್ಲು ಕರೆಕ್ಟ್ ಜಾತಂದಿಲ್ಲೇರಿ. ಈ ವರ್ಷದ ನರಿಂಗಾಣದ ಕಂಬಳದ ಒಂದನೇ ಬಹುಮಾನದ ತೀರ್ಪಡೇನೆ ಸರಿ ಸುಮಾರು 2010-11 ಬೊಕ್ಕ ನಾಬಿರ್ತಮಲ್ಲ ವಿಭಾಗಡು ಸ್ಪರ್ಧೆನ ಕೊರೊಂದು ಅತ್ಯಂತ ವೇಗದ ದಾಖಲೆಯನ್ನು ಮತ ಮಲ್ತನೆ ಇರಲು ಕಂಬಳ ಕ್ಷೇತ್ರಡೆ ಒಂಜಿ ಎರ್ಲೆನ ಪುದರ್ಡೆ ನೀವು ಹೋಟೆಲ್ ಮಲ್ತ ಇತ್ತಂದ ಅವು ತಾಟೆ ಇರುತ್ತ ಪುದರ್ಡೆ ಒಂಜಿ ಅಭಿಮಾನಿ ಆದ ನೀವು ಹೋಟೆಲ್ ಉದ್ಯಮ ನೋಡಿ ಪ್ರಾರಂಭ ಮಾಡ್ತಾರೆ. ಕಂಬಳದ ಎರ್ಲೆನ ಅಭಿಮಾನಿಲು ಆ ಕಂಬಳಡೆ ಕರೆಕ್ಟ್ ಫಾರ್ನ ಪೊರ್ಲುನು ತೂದೈತೆ ಅಭಿಮಾನನು ಬೆಳೆಪೈನಾಗಲಿ ಕಂಬಳ ಕ್ಷೇತ್ರದಲ್ಲಿ ಆ ತಾಟೆ ಇರುತ್ತ ಯಜಮಾನ್ರೆ 2 ವರ್ಷ ಪಿರಪ್ಪ ಸರಿ ಸುಮಾರು 85 ವರ್ಷದ ವಯೋವೃದ್ಧಿಲ್ಲ ಕಂಬಳ ಕೂಟೋಡು ಭಾಗವಹಿಸುವಂದಿತ್ತನ ದಿನ ಕಲಿತ ಅರ ತೀರ್ಥರು ಪೇರೆ ಬಾಡ ಪೂಜಾರ್ರೆ ನಮ್ಮ ನಗಲಿನಲ್ಲಿ ಅರ ಪುದರ್ ನಮ್ಮಡೊಂಡು ಅರ ನೆನಪು ನಮ್ಮಡೊಂಡು. ಇರುವೈಲ್ ಪಾಣಿಲ ಬಾಡ ಪೂಜಾರನ ಒಂದನೇ ನಂಬರ್ದ ನಾಬರ್ದಮಲ್ಲ, ಇರುವೈಲ್ ಪಾಣಿಲ ಬಾಡ ಪೂಜಾರನ ಎರಡನೇ ನಂಬರ್ದ ನಾಯರ್ದ ಮಲ್ಲಿರ್ಲು ಕರೆಕ್ಕೆ ಜಾತೊಂದಲೇ. ಸಾನೂರು ಸುಂದರಕ್ಕೆ ಆಚಾರನ ನಾವರ್ದ ಮಲ್ಲ ಜಾತಿಯನ್ನು. ಸಿದ್ದಘಟ್ಟ ಪೊಡಮ್ಮ ಸರೋಜಿನಿ ಸಂಜೀವ್ ಶೆಟ್ಟರನ ಒಂದನೇ ನಂಬರ್ದ ನಾಬರ್ತಮಲ್ಲ. ಸಿದ್ದಕಟ್ಟ ಪೊಡಮ್ಮ ಸರೋಜಿನಿ ಸಂಜೀವ್ ಶೆಟ್ಟರ ಎರಡನೇ ನಂಬರ್ದ ನಾಬರ್ತಮಲ್ಲಿರ್ಲು ಕರೆಕ್ಟ್ ಜತ್ತೊಂದಲ್ಲ. 78 79 ಇಸ್ವಿಡ್ ಆದಿನತ್ತ ನಾಬರ್ತಮಲ್ಲಿರ್ಲಿನ ಗಿಡ ಹೊಂದಿತ್ತನ್ನ ಒಬ್ಬ ಓಟಗಾರಿ ಸಂಜೀವ್ ಶೆಟ್ರ್. ಇನಿ ಆರ್ನ ಬುಡಿದಿನ ಪುದರ ಶ್ರೀಮತಿ ಸರೋಜಿನಿ ಸಂಜೀವ್ ಶೆಟ್ಟರ್ನ ಪುದರಡು ಎ ಬಿ ಇರ್ಲು ಕರೆಕ್ ಜತ್ತೊಂದುಲ್ಲ. ಈ ವರ್ಷ ಒಕ್ಕಾಡಿ ಪುಸಾತ ಅದು ಕರೆಲ್ಲ ನಿರ್ಮಾಣ ಅಂತಂದಿಲ್ಲ ಆಯ್ತಾ. ಅಧ್ಯಕ್ಷರು ಸಂದೀಪ್ ಶೆಟ್ಟರ್ಲ ಈ ಪುರ್ತುಡು ಕರೆಕ್ ಜತ್ತೊಂದುಲ್ಲೇರೆ ಸಂಜೀವ್ ಶೆಟ್ಟರ್ನ ಸುಪುತ್ರೆ. ಸಿದ್ದಕಟ್ಟೆ ಪೊಡಂಬಾವು ಸುಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟರ್ನ ಒಂದನೇ ನಂಬರ್ದ ನಾವಿರ್ದ ಮಲ್ಲೆರ್ಲು. ಸಿದ್ದಕಟ್ಟೆ ಪೊಡಂಬಾವು ಸುಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟರ್ನ ಎರಡನೇ ನಂಬರ್ದ ನಾವಿರ್ದ ಮಲ್ಲೆರ್ಲು ಕರೆಕ್ ಜತ್ತೊಂದುಲ್ಲೇರೆ. ಮುಗ್ಗದಪ್ಪಿಲ್ಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರನ ನಾವರದ ಮಲ್ಲ ವಿಭಾಗ ಜತ್ತಿಯರ್ಲು ಮೊಗ್ಗದ ಇತ್ತಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರ ನಾವರದ ಮಲ್ಲ ಅಣ್ಣ ನಾವರದ ಮಲ್ಲ ಜತ್ತಿಯರ್ಲ ಗಿಡವನ್ನು ಪೈನಕಲು ಚಾನ್ಸ್ ಗಿಡವರ ಕೋಟಿ ನಾವರದ ಮಲ್ಲರು ಚಾನ್ಸ್ ಗಿಡವರ ಗೇಟ್ ತಡಿ ಪೋಡಣ್ಣ ಆನಂದ್ ಅಂಚನೆ ಬಲ್ಲುದ ಮಲ್ಲರನಗಲೆ ನಾಬೆರ್ದ ಮಲ್ಲರನ ಚಾನ್ಸ್ ಬೇರಿಗೆ ಬಲ್ಲುದ ಮಲ್ಲರ್ಲು ಕರೆಗೆ ಜಪ್ಪರ ತಯಾರಾದ ಬರೋಡು ಅಣ್ಣ ಜತ್ತಿಯರ್ಲ ಗಿಡವನ್ನು ಪೈನಕಲು ಚಾನ್ಸ್ ಗಿಡವರ ಕೂಡಲೇ ಗೇಟ್ ತಡಿ ಇರ್ಲ ಪತ್ತೊಂಬರಡು ತಡ ಮಲ್ಪರ ಜಿನಿಕಲು ವಿಟ್ಲ ಪಡಾರು ಮನೆ ಸುಕುಮಾರ್ ಶೆಟ್ರನ ನಾಬೆರ್ದ ಮಲ್ಲರ್ಲು ವಿಟ್ಲ ಪಡಾರು ಮನೆ ಸುಕುಮಾರ್ ಶೆಟ್ರನ ನಾಯರ್ದ ಮಲ್ಲರ್ಲು ಉಳಪ್ಪಾಡಿ ಪಡಗು ಮನೆ ದಿವಾಕರ್ ಚೌಟನ ನಾವರದ ಮಲ್ಲ ಜತ್ತಿಯರ್ಲು ಜನರೇಟರ್ ದೀಪನ ಅಲ್ಪ ನಿಗಿಲಿ ಗಾಡಿ ಅಡ್ಡ ದೀತಾರಿಗೆ ಆ ಗಾಡಿ ಅಲ್ಪ ದೀತಿಜಿಂದ ಕಂಬಳದ ಕರೆಂಟ್ದ ಲೈಟ್ ಪೊತ್ತುಜಿ ಅಂಜ ಎರುತ್ತಗಿನ ಗಾಡಿ ಅಲ್ಪ ಅರ್ಧ ದಿಪ್ಪೋಡು ಇವರು ಜನರೇಟರ್ ದೀವರ ಅವಕಾಶ ಮಂತ್ ಕೊಡು ಒಂಜಿ 407 ನಮ್ಮನ ಮೋನಪ್ಪಣೆ ಬನ್ನೊಂದುಲ್ಲೇರು ದೆತ್ತಾಟ ಲೈಟ್ ಪೊತ್ತುನು ಆತಡೆ ಜನರೇಟರ್ ದೀಜಿಂದ ಕರೆಂಟ್ದ ವ್ಯವಸ್ಥೆ ಇಜ್ಜಿ ದಯಮಲ್ತದ ಅಲ್ಪ ದೀತನ 407 ಗಾಡಿ ದೆಪ್ಪೋಡ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ಒಂದನೇ ನಂಬರ್ದ ನಾಬರ್ದಮಲ್ಲ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ಎರಡನೇ ನಂಬರ್ದ ನಾಬರ್ದಮಲ್ಲ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ಎ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ಬಿ ಎರಲು ಕರೆಕ್ಟ್ ಜತ್ತೊಂದಲ್ಲ ಕಾಸರಗೋಡು ಜಿಲ್ಲೆ ಇರ್ತದೆ ಪೈವಳಿಕೆದ ಕಂಬಳಡ್ಲ ಸಕ್ರಿಯವಾದಿತ್ತದೆ ಕಂಬಳ ಕೂಟೋಡು ಪಾಲ್ಪಡೋ ಅಪರೂಪದ ಇರುತ್ತೆ ಯಜಮಾನ್ರೆ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ಎ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ಬಿ. ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಗಿನ ಮನೆ ದಿವಾಕರ ಗಣಪ ಭಂಡಾರನ ನಾವದ ಮಲ್ಲ ಜತ್ತಿಯರ್ಲು ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಗಿನ ಮನೆ ದಿವಾಕರ ಗಣಪ ಭಂಡಾರನ ನಾವರದ ಮಲ್ಲ. ಅಣ್ಣ ನಗರದಲ್ಲಿ ಮಾಣಿನಾಗು ಸಂಜೀವ ಶೆಟ್ಟರ್ನ ಒಂದನೇ ನಂಬರ್ದ ನಾವಿರ್ದಮಲ್ಲ ಮಾಣಿನಾಗು ಸಂಜೀವ ಶೆಟ್ಟರ್ ಎರಡನೇ ನಂಬರ್ದ ನಾವಿರ್ದಮಲ್ಲ ಮಾಣಿನಾಗು ಸಂಜೀವ ಶೆಟ್ಟರ್ನ ಮೂಜನೇ ನಂಬರ್ದ ನಾಯಿರ್ದಮಲ್ಲ ಮಾಣಿನಾಗು ಸಂಜೀವ ಶೆಟ್ಟರ್ನ ಎ ಮಾಣಿನಾಗು ಸಂಜೀವ ಶೆಟ್ಟರ್ನ ಬಿ ಮಾಣಿನಾಗು ಸಂಜೀವ ಶೆಟ್ಟರ್ನ ಸಿ ಎರ್ಲು ಕರೆಕ್ಟ್ ಜತ್ತೊಂದಲ್ಲ ಒಂದು ಸಂದರ್ಭ ಬಲ್ಲದ ಮಲ್ಲ ವಿಭಾಗದಲ್ಲಿ ಗಿಡದ ಬಹುಮಾನ ಪಡೆಯಿನಾರು ಮಾಣಿ ಸಂಜೀವ್ ಶೆಟ್ರೆ ಅರ್ನ ಸಹೋದರಿ ಮಾಣಿ ವಿಶ್ವನಾಥ್ ಶೆಟ್ಲೆ ಇರ್ಲಿನ ಗಿಡದ ಬಹುಮಾನ ಪಡೆಯಿನಂಚಿನ ಒಬ್ಬ ಓಟಗಾರೆ ಮಾಣಿ ಸಂಜೀವ್ ಶೆಟ್ರೆ 80 81ನೇ ಇಸ್ವಿಡಿ ಎರ್ಮಾಳು ಪೂಳ ವಿಠಲ್ ಶೆಟ್ರನ ಇರ್ಲಿನ ಗಿಡದ ಆಂದೆ ದಿನ ಬಹುಮಾನ ಪಡೆಯಿನ ಇರ್ಲಿನ ಗಿಡತ್ತರಂಚಿನ ಓಟಗಾರೆ ಇನ್ಯಾರನ ಸುಪುತ್ರೆ Nagu Sanjeev Shettre A B C ಮೂಜಿ ಜೊತೆ ಇರ್ಲಿನ ಜೊತೆ ಕರೆಕಿ ಜತ್ತೊಂದುಲ್ಲೇರೆ ಮಾಣಿ ನಾಗು ಸಂಜೀವ್ ಶೆಟ್ರನ ಒಂದನೇ ನಂಬರ್ದ ಮಾಣಿ ನಾಗು ಸಂಜೀವ್ ಶೆಟ್ಟರ್ ಎರಡನೇ ನಂಬರ್ದ ಮಾಣಿ ನಾಗು ಸಂಜೀವ್ ಶೆಟ್ಟರ್ನ ಮೂಜನೇ ನಂಬರ್ದ ನಾಯರ್ದ ಮಲ್ಲೆರ್ಲು ಕರೆಕ್ಟ್ ಜತ್ತೊಂದುಲ್ಲೆ ಅದಕ್ಕೆ ಸರಿ ಮತ್ತು ಸರಿ ಮತ್ತು ಅಡಿಗೆ ಸರಿ ಮತ್ತು ಪಲ್ಲೆ ಒಂಜಿ ಜೊತೆ ಇರ್ಲೇನಟ್ಟುಗು ಕರೆಕ್ ಜತ್ತೊಂದಿತನ ದಿನಕ್ಕೆ ಎ ಬಿ ಇರ್ಲು ಕರೆಕ್ ಜಪ್ಪನ ದಿನಕ್ಕುಲ್ ಬತ್ತ ಇನಿ ಎ ಬಿ ಸಿ ಮೂಜಿ ಜೊತೆ ಇರ್ಲು ಕರೆಕ್ ಜಪ್ಪನ ಆ ಉಮೇದದ ಇರ್ತಿ ಮಗಳೇರೆ ಸರಿ ಸುಮಾರು 64 65ನೇ ಇಸ್ವಿಡಿ ಪುತ್ತೂರದ ನಿಡಪಳ್ಳಿದಲ್ಪ ಜಯಗೋಪಾಲ ಅನ್ಬನ್ನ ಜೋಡುಕರೆ ಕಮಲ ನಡೆದಿತ್ತಲೆ ಆನಂದ ದಿನ ನಾಬಿರ್ದಮಲ್ಲ ವಿಭಾಗಡೆ ಎಲಿಕ ಧರ್ಮ ಸಾಮ್ರಾಜ್ಯರ್ನೆರ್ಲು ಪಾರ್ದ ಭಾರಿ ಆತ ವರ್ಷ ಮೆಡ್ಲ್ ಮರ್ತನ ಇರ್ಲಿನ ನೆನಪು ಮಾಡೋಂಡು ಆ ಇರ್ಲಿನ ಗಿಡತ್ತನಾರೆ ಕೊಲ್ಲೊಟ್ಟು ಆನಂದ ಶೆಟ್ಟಿ ನಿವಾಸ ಇಶಾನಿ ತುಕ್ರಭಂಡಾರನ ನಾವರದ ಮಲ್ಲರು ನಕ್ರೆ ಮಹೋದರ ನಿವಾಸ ನಕ್ರೆ ಮಹೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರನ ನಾಬಿರ್ದ ಮಲ್ಲರ್ಲು. ಐಕಳಪಟ್ಟೆ ಯುವ ಸಹೋದರರ್ನ ಆಯ್ಕಳಪಟ್ಟೆ ಯುವ ಸಹೋದರರ್ನ ನಾವಿರ್ದ ಮಲ್ಲಿರ್ಲು ಕರೆಕ್ಟ್ ಜತ್ತೊಂದಲ್ಲ. ಅಣ್ಣ ನಾವರದ ಮಲ್ಲಕಲು ಚಾನ್ಸ್ ಗಿಡವರ ಬರಡು ಗೇಡ್ದಡೆ ಬರಡು ನಿಗಲ ಜತ್ತಿ ಇರ್ಲಿಂಗ್ ಗಿಡವನ್ನು ಪೈನಕಲಣ ಚಾನ್ಸ್ ಗಿಡವರ ಕೂಡಲೇ ಗೇಡ್ದಡೆ ಇರ್ಲಿಂಗ್ ಪತಂಬಲೆ ಒಂಜಿ ಪಾಲ್ದಕಲ ಮುಲ್ಪ ತೋಜಾರು ಅಣ್ಣ ಬರಡು ನಿಗಲ. ಮಹಿಳೆಯರಿಗಿಂದು ಒಂಜಾತಿ ಜಾಗ ಸೀಮಿತ ದೀತೇವೆ ಆ ಮಹಿಳೆಯರಿಗಿಂದ ಈತನ ಜಾಗಡ ನಿಗಲಿ ಕುಲ್ದಾರಿಗೆ ಮಾನಿಯರ್ನಾಗಲಿ ದಯಮಲ್ತ ನಿಗಲಿ ಮಾನಿಯರ್ನಾಗಲಿ ಅಲ್ಪಡ್ದು ಗೌರವ ಆದರ ಪೂರ್ವಕವಾದ ನಿಗಲಿಡ ವಿನಂತಿ ನಿಗಲ ಆ ಜಾಗನ ತೆರಮನ್ಪು. ಶಾಲೆ ಒಮ್ಮನ ಜೋಕುಲ್ಲ ಬತ್ತ ಕಮಲ ತಗೊಂಡಿಲ್ಲೇರೆ ತ್ವಯ ವೃದ್ಧಿರ್ನಗಲ್ನ ಕಮಲ ತಗೊಂಡಿಲ್ಲೇರೆ ದುಮ್ಮದ ನೇಜಿ ನಡಪುನ ಕಂಡೋಡು ಜನ ಕಮ್ಮಿ ಇತ್ತನ ಒಂಜಾತಿ ಜನ ಸೇರ್ದೆ ಸಾಗೋಳಿ ಮಲ್ತೊಂದಿತ್ತನಂಚಿನ ಮಹಿಳೆಯರ್ನಾಗಲಿಲ್ಲರೆ ಇನ್ನು ಕಂಬಳ ತೋಬುನಂಚಿನ ಮಹಿಳೆಯರ್ನಾಗಲಿಲ್ಲರು. ಬೋಳ ಗೊತ್ತು ಸತೀಶ್ ಶೆಟ್ರನ ಒಂದನೇ ನಂಬರ್ದ ನಾವಿರ್ದ ಮಲ್ಲರ್ಲು. ಬೋಳದ ಗುತ್ತು ಸತೀಶ್ ಶೆಟ್ರನ ಎರಡನೇ ನಂಬರ್ದ ನಾಯರ್ದ ಮಲ್ಲರ್ಲು. ಬೋಳದ ಗುತ್ತು ಸತೀಶ್ ಶೆಟ್ರನ ಎ ಬೋಳದ ಗುತ್ತು ಸತೀಶ್ ಶೆಟ್ರನ ಬಿ ಎರ್ಲು ಕರೆಕ್ ಜತ್ತನಲ್ಲ. ಈ ವರ್ಷದ ಮೂಲ್ಕಿದ ಕಂಬಳಡು ಒಂದನೇ ಎರಡನೇ ಬಹುಮಾನ ಎ ಬಿ ಬಹುಮಾನ ಪಡೆಯನೇರ್ಲಿನ ಯಜಮಾನ್ರು. ಕರಿನ ಕಂಬಳದ ನಾವಿರ್ದ ಮಲ್ಲ ವಿಭಾಗದ ಒಂದನೇ ಬಹುಮಾನದ ತೀರ್ಪಡೆಯನೇರ್ತ ಯಜಮಾನ್ರು. ಈ ವರ್ಷದ ಇದಮುಟ್ಟದ ಕಂಬಳಡು ನಾವಿರ್ದ ಮಲ್ಲ ವಿಭಾಗದ ಅತಿ ಹೆಚ್ಚು ಬಹುಮಾನ ಪಡೆಯನ ಇರುತ್ತ ಯಜಮಾನ್ರು. ಬೋಳದ ಗುತ್ತು ಸತೀಶ್ ಶೆಟ್ರನ ಒಂದನೇ ನಂಬರ್ದ ನಾವಿರ್ದ ಮಲ್ಲ, ಬೋಳದ ಗುತ್ತು ಸತೀಶ್ ಶೆಟ್ರನ ಎರಡನೇ ನಂಬರ್ದ ನಾಯರ್ದ ಮಲ್ಲರ್ಲು ಕರೆಕ್ ಜತ್ತನಲ್ಲಿ. ಇರುವೈಲು ಪಾಣಿಲ ಬಾಡ ಪೂಜಾರನ ನಾವರದ ಮಲ್ಲ ಒಂದನೇ ನಂಬರ್ದರ್ಲು. ಇರುವೈಲು ಪಾಣಿಲ ಬಾಡ ಪೂಜಾರನ ಜೆ ಇರುವೈಲು ಪಾಣಿಲ ಬಾಡ ಪೂಜಾರನ ಒಂದನೇ ನಂಬರ್ದ ನಾವರದ ಮಲ್ಲರ್ಲು. ನಾನು ಅವ್ರದ್ದು ಮಲಕಲ ಚಾನ್ಸ್ ಗಿಡವರ ಗೇಟ್ ದಡೆ ಅದಾ ಹನ್ನೊಂದು ಒಂಜಿ ಪಾಲ್ದಕಲ ಮುಲ್ಪ ತೋಜಾರೆ ಕೂಡ್ಲೆ ನಾಯರ್ದ ಮಲ್ಲಿರ್ಲು ಚಾನ್ಸ್ ನಾಯರ್ದ ಮಲ್ಲಿರ್ಲು ಚಾನ್ಸ್ ಗಿಡ ಗೇಟ್ ದಡೆ ಪೋಡಣ್ಣ. ನಾವೆರ್ದ ಮಲ್ಲರ್ನ ಚಾನ್ಸ್ ಬೆಳಿಗ್ಗೆ ಬಲ್ಲುದ ಮಲ್ಲರ್ನಲ್ಲಿ ಕರೆಕ್ ಜಪ್ಪರ ತಯಾರಾದ ಬರಡು. ಹಲೋ ಓ ಕರೆಕ್ಟ್ ಅಂತ ನೀರು ಜಾಸ್ತಿ ನಿಮಗೆ ನಾವು ಬುಡ್ನಾಂಡೆ ಒಡ್ಡುಲ ನೀರುತ್ತಾಗ ಹನ್ನೊಂದು ನನ್ನ ಕರೆಕ್ಟ್ ಒಡ್ಡುಲ ನೀರುತ್ತಲೇ ಕರೆಕ್ಟ್ ನೀರು ಅಂತ ಬಿಡ ಬಿಡು. ಕಕ್ಕೆಪದವು ಪೆರಂಗಾಲೆ ಕೃತಿಕ್ ಬಾಬು ವೆಂಕಪ್ಪ ಗೌಡ್ರನ್ನ ನಾಬರದ ಮಲ್ಲರ್ಲು ಕರೆಕ್ಟ್ ಜಾತನಲ್ಲ. ಕಕ್ಕೆಪದವು ಪೆರಂಗಾಲ್ ಕೃತಿಕ್ ಬಾಬು ವೆಂಕಪ್ಪ ಗೌಡ್ರನ್ನ ನಾಬರದ ಮಲ್ಲರ್ಲು ಕರೆಕ್ಟ್ ಜಾತನಲ್ಲ. ಸ್ವತಃ ಗಿಡಪ್ಪನರ್ಲ ಕೃತಿಕ್ ಗೌಡ್ರು. ಈ ಕಂಬಳಡು 94ನೇ ಇಸ್ವಿದ ಪುತ್ತೂರ್ದ ಕೋಟಿ ಚೆನ್ನ ಜೋಡುಕರೆ ಕಂಬಳಡು ನಾಗರದ ಮಲ್ಲ ವಿಭಾಗದ ಆನಿದ ದಿನ ಒಂದನೇ ಬಹುಮಾನ ಪಡೆಯಿನಾರು ಕಕ್ಕೆಪದವು ಪೆರಂಗಾಲೆ ವೆಂಕಪ್ಪ ಗೌಡ್ರೆ. ಈ ವರ್ಷದ ಮೊರಣಿದ ಕಂಬಳಡು ಎರಡನೇ ಬಹುಮಾನದ ತೀರ್ಪಡೆಯಿನಾರು ಕೃತಿಕ್ ಬಾಬು ವೆಂಕಪ್ಪ ಗೌಡ್ರು. ಬಹುಶಃ 94ನೇ ಇಸ್ವಿಡು ಆನದ ದಿನ ಇರ್ಲಿನ ಗಿಡಪ್ಪನಾಗ ಕೃತಿಕ್ ಗೌಡ್ರು ಪುಟ್ಟದಿತ್ತಾರ ಅಥವಾ ಒಂದು ವರ್ಷದ ಬಾಲೆನದನ್ನ. ಬಹುಶಃ ಆನಿದ ದಿನಲ್ಲ ನಾವರದ ಮಲ್ಲ ವಿಭಾಗದ ಬಹುಮಾನ ಪಡೆಯಿನ ಇರುತ್ತೆ ಯಜಮಾನ್ರೆ ಕಕ್ಕೆಪ್ಪದವು ಪೆರಂಗಾಲು ವೆಂಕಪ್ಪ ಗೌಡರು. ಇಂಥ ದಿನ ಮೊಮ್ಮಗೆ ಕೃತಿಕ್ ಬಾಬು ವೆಂಕಪ್ಪ ಗೌಡರ ನಾಬಿರದ ಮಲ್ಲಿರ್ಲು ಕರೆಕೆ ಜಾತನಲ್ಲೇರು. ಕೆ 19 90 73 ಒಂಜಿ ಗಾಡಿ ಅಡ್ಡೋಣ ದಪ್ಪ ದೈದಿದೆ ಜನರೇಟರ್ ದಿವರ ಕೊಕ್ಕಡ ಎಳ್ಳುಗದ್ದೆ ದೀಪಾ ಸುರೇಶ್ ನಾಯ್ಕರ್ನ. ಕೊಕ್ಕಡ ಎಳ್ಳುಗದ್ದೆ ದೀಪಾ ಸುರೇಶ್ ನಾಯ್ಕರ್ನ ತುಳುಟು ಪಂಡ ಎಡಮೆದ ಕಂಡ ಕನ್ನಡకు ಬರ್ನಾಗ ಎಳ್ಳು ಗದ್ದೆ ತುಳುನಾಡದ ಜಾನಪದ ಆಚರಣೆದ ಕಂಬುಳ ತುಳು ಆಡು ಭಾಷೆಯ ಕಂಬುಳ ಅಂದ್ ಪಂಡ ಕಟ್ಟಪುಣಿ ಇತ್ತನ ಕಂಡೋಗು ಕಂಬುಳ ಅಂದ್ ಪುದರೆ ಸುತ್ತ ಕಟ್ಟಪುಣಿ ಇಪ್ಪೊಡು ಮಲ್ಲ ಕಂಡಾದಿಪ್ಪೊಡು ಒಂಜಾತು ಜನ ಇರ್ಲೇನೆ ಆದಿನೊಟ್ಟು ಗಿಡಪುನ ಇತ್ತ ನೆನಪುಗೋಸ್ಕರ ಇನಿ ಜೋಡುಕರೆ ಅಂಡಲ್ಲ ಈ ಕಂಡೋಲ್ನ ನಮ್ಮ ಕಂಬಳ ಅಂತೇನುವ ಕಂಬಳ ಅಂತ ಬನ್ನೋ ಕನ್ನಡದ ಶಬ್ದ ಅಂಡ ಆಡು ಭಾಷೆಯ ಕಂಬುಳಾದ ತುಳು ಶಬ್ದಡೆ ಈ ಕಂಬಳ ಪ್ರಾರಂಭ ಆಯಿನ. ಬಲೆ ಕಡೆಶಿವಾಲ್ಯ ಮಿತ್ತಿಮಾರು ನಡುಮನೆ ಅಜಿತ್ ಅಕ್ಷತ್ ಸಂಜೀವ ಶೆಟ್ರಿನ ನಾಗರದ ಮಲ್ಲೆರ್ಲು ದೋಣಿ ಉಂಡಾ? ಕಂಬಳದ ಪುದರುಪಡಿನ ದೋಣಿಯರು ಈ ಪೊರ್ತುಡು ಕರೆಕ್ ಜಾತೊಂದು ವರ್ಷ ಕಂಬಳದ ಒಂಜೇ ಕಂಬಳಡು ಆಜಿ ವರ್ಷ ಬಹುಮಾನ ಪಡೆಯನೇರು ಇತ್ತಿಂದ ಕೌಡೋಡಿದ ಕಾಂತಪ್ಪ ಪುಷಾರನೇರು ಒಂಜಿ ಆಜಿ ವರ್ಷ ನಿರಂತರ ಸರಣಿ ಶ್ರೇಷ್ಠ ಬಹುಮಾನ ಪಡೆಯನೇರು ಇತ್ತಿಂದ ಅವು ದೋಣಿ ಈ ಪೊರ್ತುಡು ಅಯ್ಯರು ಕರೆಕ್ ಜಾತೊಂದುಂಡು ಒಂಜಾತ್ ಬ್ಯಾಂಗ್ಳೂರು ಸಮೇತ ಆ ದೋಣಿ ಬೊಳ್ಳ ಜೊತೆಗೆ ಸನ್ಮಾನ ಸಮೇತ ಮಂತಿದ್ದಾರೆ. ನಿವೃತ್ತಿದ ಅಂಚಿಡಿ ಪುಣೆಯರುಲ್ಲ ಇನಿ ಕಂಬಳ ಕೂಟಗು ಕರೆಕ್ ಜತ್ತೊಂದುಲ್ಲೇರೆ. ತಲಪಾಡಿ ಪಂಜಾಳ ಜಯಂತಿ ರವೀಂದ್ರ ಪಕ್ಕಳೆರ್ನ ತಲಪಾಡಿ ಪಂಜಾಳ ಜಯಂತಿ ರವೀಂದ್ರ ಪಕ್ಕಳೆರ್ನ ನಾಯರ್ ದಮಲ್ಲೆರ್. ಪನ್ನಡು ಅಡಿಗೆ ಸನ್ಮಲ್ ತುಂದವಡು ತಪ್ಪನುಡು ಜತ್ತಿ ಎಲ್ಲ ತಡ ಮಲ್ಪರಜ್ಜಿ. ಸಿದ್ಧಕಟ್ಟೆ ಪಡುವ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟನ ಒಂಜನೇ ನಂಬರ್ದ ನಾವರದ ಮಲ್ಲರು. ಸಿದ್ಧಕಟ್ಟೆ ಪಡುವ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟನ ಒಂಜನೇ ನಂಬರ್ದ ನಾವರದ ಮಲ್ಲ. ಕೂರ್ನಾಡ್ ಗುತ್ತು ಭಂಡಾರದ ಮನೆ ರಶ್ಮಿ ಸೋಮನಾಥ ನಾಯ್ಕರ್ನ ನಾಯರ್ದ ಮಲ್ಲರು. ಕೂರ್ನಾಡ್ ಗುತ್ತು ಭಂಡಾರದ ಮನೆ ರಶ್ಮಿ ಸೋಮನಾಥ ನಾಯ್ಕರ್ನ ನಾಯರ್ದ ಮಲ್ಲರ್ಲು ಕರೆಕ್ಟ್ ಜತ್ತದಲ್ಲೇ. ಪಜಿಂಗಾರು ಕಡಂಬರ ಬಿಟ್ಟು ಉದಯ್ ಕುಮಾರನ ಬಲೆ ಪಜಿಂಗಾರು ಕಡಂಬರ ಬಿಟ್ಟು ಉದಯ್ ಕುಮಾರನ ನಾವೆರ್ದ ಮಲ್ಲೆರ್ಲು ಕರೆಕ್ಟ್ ಜತ್ತೊಂದಲ್ಲೇ. ಸುತ್ತ ಕಟ್ಟ ಪುಣಿ ಇತ್ತದು ಐಟು ತಾರೆ ಮಲ್ಲ ಮಲ್ಲ ತಾರೆ ಇತ್ತದು ಬೊಂಡದ ಕೈಲಿ ಬಹುಮಾನ ಕೊರೊಂದು ಆನಿದ ದಿನ ಕಂಬಳ ಆಚರಣೆ ಅದು ಪ್ರಾರಂಭ ಆಯಿನ ಕಂಬಳ ಇನಿ ಕನ್ನಡకు ಬತ್ತ ಜೋಡುಕರೆ ಕಂಬಳಾದ ಮಾರ್ಪಾಡಾದ 31ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳೋತ್ಸವ ನಮ್ಮ ಪಾಲ್ಪಡೆಯೋದಲ್ಲ. ಆನಿದ ದಿನ ನೇಜಿ ನಡಪುನ ಪಾರ್ದನ ಪನೊಂದಿತ್ತನ ಮಹಿಳೆಯರ್ನಗಲಿ ನೀ ವೀಕ್ಷಣೆ ಮಲ್ತೊಂದು ಕಂಬಳ ವೀಕ್ಷಣೆ ಮಲ್ತೊಂದು ಇಪ್ಪುನ ನಮ್ಮ ತುಪ್ಪ ಆ ಮಹಿಳೆಯರಿಗಿಂದ ಅದೇ ಒಂದು ವಿಶೇಷವಾದ ಗ್ಯಾಲರಿದ ವ್ಯವಸ್ಥೆ ಮಲ್ತಾರಣ ಅಲ್ಪ ಮಹನೀಯರ್ನಗಲುವಂತ ಜನನಿಗೆ ಕುಲ್ಲುದರಿಗೆ ನೀವು ಅಲ್ಪಡ್ದ ಜಾಗ ತೆರವು ಮಲ್ತದಗಳಿಗೆ ಕುಲ್ಲುದು ಕಂಬಳ ತೋರಂಜಿ ಅವಕಾಶ ಮಂತ್ ಕೊರು. ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಒಂಜಿನ ನಂಬರ್ದ ನಾವಿರದ ಮಲ್ಲಿರ್ಲು. ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ 2ನೇ ನಂಬರ್ದ ನಾವಿರದ ಮಲ್ಲಿರ್ಲು. ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಎ, ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಬಿ ಎರ್ಲು ಕರೆಕೆ ಜತ್ತೊಂದಿಲ್ಲ. ಸರೋಜಿನಿ ಸಂಜೀವ ಶೆಟ್ಟರ್ 2ನೇ ನಂಬರ್ದಲ್ಲೋ. 2 ಬತ್ತನೇರ್ಲು ಸಿದ್ಧಕಟ್ಟೆ ಪಡುವ ಬಿ. ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರು ಸರಿಸುಮಾರು 25 ವರ್ಷದ ಬುಕ್ಕಲ್ಲಿ ಇರ್ಲಿನ್ ಕಟ್ಟದ ಕಮಲರ್ ಪಾಲ್ ಪಡೆವನಾರು. ಆನಂದ ದಿನ ಮಾಂಕು ಭಂಡಾರನ ಬುದಲ್ಡ ನಾವಿರದ ವಿಭಾಗದ ಬಹುಮಾನ ಪಡೆದು ನಾವಿರದ ಮಲ್ಲ ವಿಭಾಗದಲ್ಲ ಸುರೂತ ವರ್ಷದ ಆ ಸರಣಿ ಶ್ರೇಷ್ಠಂದ ಆಯ್ಕೆ ಮಲ್ಪನ ಪುರ್ತುಡ್ಲ ಬಹುಮಾನ ಪಡೆಯ ಇರ್ತೆ ಯಜಮಾನ್ರೆ. ಇಂಥ ದಿನ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಎ, ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಬಿ ಇರ್ಲು ಕರೆಕೆ ಜತ್ತೊಂದಲ್ಲೇ. ಅಶೋಕ ಅಶೋಕ ಪ್ಯಾಡು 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 ಕಂಬಳದ ಗೌರವದ ಶಾಲನ್ನು ಪಾಡದೆ ಕಂಬಳದ ವ್ಯವಸ್ಥಾಪಕರನ್ನು ಮಾತ್ರ ಇರಲಿನಗಲಿಗಳ ಪ್ರೀತಿಪೂರ್ವಕ ಆಹ್ವಾನದ ಗೌರವದ ಶಾಲನ್ನು ಪಾಡದೆ ಕರೆಕ್ ಜಪಡ ಹೊಂದಿಲ್ಲಾರೆ. ಪಳ್ಳಿಪ್ಪಾಡಿ ಗರಡಿ ಹೊಸಮನೆ ಅನ್ವರ್ ಸಾಹೇಬರ್ನ ನಾಯರ್ದ ಮಲ್ಲರ್ಲ. ಪಳ್ಳಿಪ್ಪಾಡಿ ಗರಡಿ ಹೊಸಮನೆ ಅನ್ವರ್ ಸಾಹೇಬರ್ನ ನಾಯರ್ದ ಮಲ್ಲಿರ್ಲು ಕರೆಕ್ ಜತ್ತೊಂದಲ್ಲಿರಿ. ಸುರೂತ ವರ್ಷದ ಪುತ್ತೂರದ ಕಂಬಳಡು ನಾವರದ ಮಲ್ಲ ವಿಭಾಗಡು ಒಂಜನೇ ಬಹುಮಾನದ ತೀರ್ಪು ಅಡೈನಾಗಲಿ ಮುಡಾರ್ ಸಾಂತಾಜೆ ರತ್ನವರ್ಮ ಜೈನರ ನಾವಿರದ ಮಲ್ಲರು. ಸೊನ್ಪತ್ರಜ್ಞಿ ಸ್ವೀಡ್ ಪ್ರಾರಂಭ ಐನ ವರ್ಷದ ಸುರೂತ ಕಂಬಳಡು ಬಹುಮಾನ ಪಡೆಯಿನಾಗಲಿ ಮಾಣಿ ನಾಗು ಸಂಜೀವ್ ಶೆಟ್ಟರ್ನ ಒಂಜನೇ ನಂಬರ್ದ ನಾಯರ್ದ ಮಲ್ಲರ್ಲು. ಮಾಣಿ ನಾಗು ಸಂಜೀವ್ ಶೆಟ್ಟರ್ನ ಎ. 31ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳರು ವೇದಿಕೆಗೆ ಪುತ್ತೂರು ಬ್ಲಾಕ್ ಕಾಂಗ್ರೆಸ್ ಮಹಿಳಾ ಕಾರ್ಯದರ್ಶಿ ಸೀತಾ ಭಟ್ ಬರ್ತಿದ್ದಾರೆ. ಇವರಿಗೆ ಎಂಗಳ ಸಮಿತಿಯ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತ. ತಿಂಗಳಾಡಿ ಬಾಳಯ್ಯ ಬಾಳಪ್ಪ ಸುವರ್ಣರ್ ಒಂದನೇ ನಂಬರ್ದ ತಿಂಗಳಾಡಿ ಬಾಳಯ್ಯ ಬಾಳಪ್ಪ ಸುವರ್ಣರ್ 2ನೇ ನಂಬರ್ದ ನಾವಿರದ ಮಲ್ಲ. ತಿಂಗಳಾಡಿ ಬಾಳಯ್ಯ ಬಾಳಪ್ಪ ಸುವರ್ಣರ್ 3ನೇ ನಂಬರ್ದ ನಾವಿರದ ಮಲ್ಲ. ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ಎ. ತಿಂಗಳಾಡಿ ಬಾಳಯ್ಯ ಬಾಳಪ್ಪ ಸುವರ್ಣರ್ 1ನೇ ನಂಬರ್ದ ನಾವಿರದ ಮಲ್ಲ. ತಿಂಗಳಾಡಿ ಬಾಳಯ್ಯ ಬಾಳಪ್ಪ ಸುವರ್ಣರ್ 2ನೇ ನಂಬರ್ದ ನಾವಿರದ ಮಲ್ಲ. ತಿಂಗಳಾಡಿ ಬಾಲಯ ಬಾಳಪ್ಪ ಸುವರ್ಣರ 3ನೇ ನಂಬರ್ದ ನಾಯಕ ಮಲ್ಯರು. ಎ ಬಿ ಸಿ ಮೂಜಿ ಜೊತೆ ಇರಲಿನೇ ಸಂಘದ ಕಂಬಳ ಪುಟ್ಟರು ಪಾಲು ಪಡೆಯ ಮೆಂಚಿನ ಕುಶಿತ ಯಜಮಾನರಲ್ಲಿ ನಮ್ಮಡಪ್ಪಲ್ಲಿ. ಐಕಳಪಟ್ಟೆ ಯುವ ಸಹೋದರರ ನವರದಮಲ್ಲ ಜತ್ತಿಯರ್ಲು. ಐಕಳಪಟ್ಟೆ ಯುವ ಸಹೋದರರನ್ನು ನವರದಮಲ್ಲ ನನ್ನ K19. ತೊಂಬತ್ತು 73 ಗಾಡಿ 407 ದಯಮಲ್ತದ ಐದು ಕೊಡಲ್ಪಾಡು ಅವ್ರು ಜನರೇಟರ್ ಇವನ ಜಾಗ ಅಂಚಾದ ಈಗ ಅಲ್ಪದ ಆ ಜಾಗ ತೆರವು ಮಲ್ತಿದ್ದಿಂದ ಬಯ್ಯದ ನನದ ಕಮಲ ನಡಪಟ್ರೆ ಬಂಗಾಂಬು. ಆಯ್ತು ಅಡಿಟ್ ಜನರೇಟರ್ ವೈರ್ ಹಾಕೊಂಡು ದಾದಾಗ್ತಾನೆ ಜನರೇಟರ್ ಅಲ್ಪ ದಿವಡಪ್ತಾನೆ. 32 ಜತ್ತಿರು ನಾವಿರದ ಮಲ್ಲ ವಿಭಾಗ ಈಗ ಮುಟ್ಟ ಕರೆಕ್ಟ್ ಜತ್ತೆ ಇತ್ತವರಲ್ಲಿ ಸೇರ್ದ ಒಂದು ಮೂಜಿ ಸೇರ್ದ. ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯರು. ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯರು. ಜಪ್ಪನ ಸ್ಪೀಡ್ ಗೊತ್ತಾಗುದು ಕರೆಕ್ಟ್ ಜಪ್ಪುಡು ನನ್ನ ಉಮೇದಿಪ್ಪುಡು ದುಂಬು ಪುಲ್ಯ ಕಾಂಡ ಲೆಕ್ಕದ ತಂಜನ ಗುಜ್ಜರು ಬೆಂಜನ ಬಾರ್ದು ಉಣಗಿತ್ತನ ಗಟ್ಟಿ ಜವಣಿರಿತ್ತೇವೆ. ಇನಿ ಪುಲ್ಯ ಕಾಂಡ ಲೆಕ್ಕದ ಮಧುನು ತುಟಿ ತಡಿಡಿದೀದು ಒಂಚೂರು ಬಚ್ಚಿದೇವೆ. ನನ್ನ ಕಂಬಳಿನ ಜಪ್ಪನ ಉಮೇದುಂಡು ಜೋಡು ಬಚ್ಚಿಂಡಲ ಮಲ್ಲೈತಿ ಕರೆಕ್ಟ್ ಜಪ್ಪನ ಮತ್ತೆ ಗಟ್ಟಿ ಉತ್ತದು ಕರೆಕ್ಟ್ ಜಪ್ಪನ ಬರೋದು. ಕೆಸರು ಕಂಡು ಇರುಗಿಡ ಉಂದಾಯ ಬಂಡ ಬೂರುಂಡ ಪೆಟ್ಟಾರವಲ್ಲಿ ಇಲ್ಲಿನ ಗುಡ್ಡೆಡು ಪೊಡಿ ಗಂಡಲ್ಲಿ ಇರುಗಿಡ ಆ ನೀರು ಆ ಕೆಸರು ಮಣ್ಣಿಡು ಒಂದು ವೇಳೆ ಜಾರ್ದು ಬೋರ್ಡ್ ನಲಗಲ್ವೋ ಊರ್ನಾರ್ಗುತ್ತ ಮಂಡಾರದ ಮನೆ ರಶ್ಮಿ ಸೋಮನಾಥ ನಾಯ್ಕರ್ನ ಬೋರ್ಗುತ್ತೋ ಸತೀಶ್ ಶೆಟ್ಟರ್ನ ಒಂದನೇ ನಂಬರ್ದ ನಾವರ್ದ ಮಲ್ಲವರು. ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಒಂದನೇ ನಂಬರ್ದ ಕರಿನ ಕಂಬಳದ ಒಂದನೇ ಬಹುಮಾನದ ತೀರ್ಪಡೆಯವರು. ಅಣ್ಣ ಒಂತ ದಂಡ ಬಿಡ್ತು ಬಲ್ಲ ಅಣ್ಣ ಅಣ್ಣ ಕರೆಕ್ಟ್ ಜತ್ತೊಂಬರ್ಕನಕಲು ಒಂತ ದಂಡದ ಬರೆಯ ಬಲೆ ಒಂದೇ ಆ ಸೈಡ್ ಬಲಿ ಬಲೆ ದಂಡ ಬಿಡ್ತು ಬಲೆ ನಾನು ತೋಜಿಲ್ಲ ನಲ್ಪ ಜೊತೆ ಅಣ್ಣ ಚಾನ್ಸ್ ತಗಲು ಬೇಡದಡೆ ಬತ್ತಾರೆ ಪೊಣ್ಣಿಗಳು ನಾವೆಲ್ಲ ಮಲ್ಲರ್ಲ ಚಾನ್ಸ್ ಬರೀಕೆ ಬಲ್ಲುಗ ಮಲ್ಲರ್ಲು ಕರೆಕ್ಟ್ ಜಪ್ಪರ ತಯಾರಾದ ಬರೋಣ. ನಾಗು ನಾಗು ಸಂಜೀವ ಶೆಟ್ಟರ್ನ ಮೂಜನೇ ನಂಬರ್ದ ನಾವರ್ದ ಮಲ್ಲರ್ಲು. ಮಾಣಿ ನಾಗು ಸಂಜೀವ್ ಶೆಟ್ಟರ್ನ ಮೂಜನೇ ನಂಬರ್ದ ನಾವರ್ದ ಮಲ್ಲರ್ಲು. ಮಾಣಿ ನಾಗು ಸಂಜೀವ ಶೆಟ್ಟರ್ನ ಸಿ ಎಲ್ಲಿ ಹಗ್ಗದ ಇಲ್ಲ 16 ಕಡಿಮೆ 16 ಮತ್ತೆ 16 ಹತ್ತು ಹತ್ತು ಹತ್ತಿಲ್ಲವ ಕನ್ನಡ ಟೋಟಲ್ ಅಡ್ಡಳಿಗೆ ಇಲ್ಲ ಅಡ್ಡಲಾಗಿ ಒರುಂಬ ಜೊತೆ ಉಂಟು. ಕನಾಲಗೆ 4 ಅಡ್ಡಲಾಗೆ 10 ಕನಾಲಗೆ ಒರುಂಬ ಅಡ್ಡಲಾಗೆ ಈಗ 10 ಹಾಕ್ತಾರ ಎಲ್ಲ ಕಡೆ 10 ಮತ್ತೊಂದು ಅದರಲ್ಲಿ 5 ಹಾಕಿದ್ರೆ 15 ಪ್ಲಸ್ ನೀವು ಕರಂಚಿದ್ದೀರಿ ಮ್ಯೂಟ್ ಮಾಡಿದೆಯಲ್ಲ. ಹಲೋ ಒಂಜಿ ಜಪ್ಪರ ಬಾಕಿ ಉಂಟು. ಝೂಮ್ ಶ್ರೇಯಸ್ ಚಾನ್ಸ್ ಬಿಡ್ತಾರೆ. ಕಕ್ಕಪದ ಪೆಂಗಾಲೆ ಕೃತಿಕ್ ಬಾಬು ವೆಂಕಪ್ಪಗೌಡರ ನವರದ ಮಲ್ಲರ್ಲೋ. ಕಕ್ಕೆಪ್ಪದ ಪೆರಂಗಾಲ್ ಕೃತಿಕ್ ಬಾಬು ವೆಂಕಪ್ಪಗೌಡರನೇರ್ಲೋ ಕರಿನ ಕಂಬಳದ ಎರಡನೇ ಬಹುಮಾನದ ತೀರ್ಪಡೆಯನೇರ್ಲೋ ಕಕ್ಕೆಪ್ಪದ ಪೆರಂಗಾಲೆ. ಪೌಡ್ರು ಪೌಡ್ರು ಬೀಡು ಇವ್ರ ಹೆಸರಲ್ಲಿ ಇಲ್ಲ ಬೋಳೋದು ಇನ್ನೊಂದು ಬರಲಿ. ಈಗ ಚಾನ್ಸ್ ಬರ್ತದೆ ಈ ಸೈಡಿಂದ. ಅಣ್ಣ ಒಂತ ಎದುರಲ್ಲ ತೊಲೆ ತಲಪಾಡಿ ಪಂಜಲ ಜಯಂತಿ ರವೀಂದ್ರ ಪಟಾಳರ್ನ ನವರದ ಮಲ್ಲರ್ಲು. ತಲಪಾಡಿ ಪಂಜಾಲ ಒಂದು ಕೊಂಬು ಮೇಲೆಗೆ ಒಂದು ಕೊಂಬು ಕೆಳಗೆ. ಅಣ್ಣ ಒಂತ ಎದುರಲ್ಲ ತೊಲೆ ನಿಕೋ. ಅಣ್ಣ ಒಂತ ಎದುರು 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 ಬಲೆ ಚಾನ್ಸ್ ತಗೋ ಬಲೆ. ಅಣ್ಣ ಚಾನ್ಸ್ ತಗೋ ಎಂತ ಪಕ್ಕಳ ಅಂತ ಉಂಟು. ಗಿಡದಲ್ಪ ಅಲ್ಲ ಒಂಜಿ ಜೊತೆ ಬಾಕಿ ಬಲೆ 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 ಒಂಜಿ ಜೊತೆ ಅನ್ನ ಅನ್ನ. ಹಲೋ ಹಾಂ ಸರ್. ಹಲೋ ಒಂದು ಬೋಳದ ಗೊತ್ತಾ ಹೋಗಿರ್ಲು ಕರೆಕ್ಟಾ ಅಂದೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಎರಡನೇ ನಂಬರ್ ತಯಾರಾಗಲಿ. ಬೋಳಗುತ್ತು ಸತೀಶ್ ನಂಬರದ ನಂಬರದ ಮಲ್ಲ ಬೋಲ್ಕಿದ ಕಂಬಳಡು ಒಂಜನೇ ಬಹುಮಾನದ ತೀರ್ಪಡೆನಿರಲು ಬೋಳದ ಗುತ್ತು ಬಿ ಅದೇ ಹೇಗೆ ಹೊಡಿತು ಅದು ಉಲ್ಟಾ ಹೊಡಿತದ್ದು ನಿಜ ಅದನ್ನು ಹೊಡಿಸಿ ಇದನ್ನು ಬಿಡುದು ಬಿಡ್ಲಿಕ್ಕೆ ಮೂಡುಬಿದ್ರಿ ನ್ಯೂ ಪಡಿವಾಲ್ಸ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಲ್ರನ್ನ ನಾವಿರದ ಮಲ್ಲರು. ಮೂಡುಬಿದ್ರಿ ನ್ಯೂ ಪಡಿವಾಲ್ಸ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಲ್ರನ್ನ ನಾವಿರದ ಮಲ್ಲರ್ಲು ಕರೆಕ್ಟ್ ಜಾತನಲ್ಲ. ಮೂಡುಬಿದ್ರಿ ನ್ಯೂ ಪಡಿವಾಲ್ಸ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಲ್ರನ್ನ ನಾವಿರದ ಮಲ್ಲರ್ಲು ಕರೆಕ್ಟ್ ಜಾತನಲ್ಲ. ನಾವೆರದ ಇಲ್ಲಿ ವಿಭಾಗ, ಬಲದಲ್ಲಿ ವಿಭಾಗ, ನಾವೆರದ ಮಲ್ಲ ವಿಭಾಗ, ಬಲದ ಮಲ್ಲ ವಿಭಾಗ, ನಾಲ್ಕು ವಿಭಾಗದಲ್ಲ ಬಹುಮಾನ ಪಡೆಯ ಮೂಡುಬಿದ್ರಿ ನ್ಯೂ ಪಡಿವಾಲ್ಸ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಲ್ರನ್ನ ನಾಯರ್ದ ಮಲ್ಲರ್ಲು ಕರೆಕ್ಟ್ ಜಾತನಲ್ಲ. ಅದರಲ್ಲಿದ್ದಾನೆ ಸಣ್ಣದರಲ್ಲಿ. ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಒಂಜನ ನಂಬರದ ನಾವರದ ಮಲ್ಲರ್ಲು. ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ, ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಎ 31ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡುಕರ ಕಂಬಳದ ಈ ಒಂದು ಕಂಬಳ ಕೂಟವು ಜಿಲ್ಲಾ ಕಂಬಳ ಸಮಿತಿಯ ಕಾರ್ಯದರ್ಶಿಯಾಗಿದ್ದ ಲೋಕೇಶ್ ಮಚ್ಚೂರು ಕಲ್ಕುಡಿ ಅಂದರೆ ಬದಲೂರು ಮೇರೆಗೆ ಎಂಗಳ ಸಮಿತಿಯ ಪರವಾದ ಬತ್ತಿಂಚಿ ಪೂರ ಕಂಬಳ ಅಭಿನಂದನ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತ ಮಂಡಲಲ್ಲಿ. ಹಲೋ ನಾಯರ್ದ ಮಲ್ಲರ್ಲು ಇಪ್ಪತ್ತಲಿಕ್ಕೆ ಚಾನ್ಸ್ ಬಿಡಲಿಕ್ಕೆ ಹೇಳಿದ್ರೆ ಪೋಣ ಬರ್ತಾರಾ? ರಡ್ಡು ಪಾಲ್ಲ ಕರೆದೆತ್ತರೆ ಉಲೈ ಬಿಡೋರು ಸುಧಾರಣೆ ಇರ್ತಾವೆ ಗೇಟ್ದಾಗಲೆಲ್ಲ ಪರ್ವಾಗಿಲ್ಲ. ಹೂ ಕರೆಂಟ್ ಎತ್ತರ ಅವೇ ಕರೆಂಟ್ ಆಗ್ಲಿ ಗಿಡಿಯವರು ಅಂದ ಕರೆದೆತ್ತು ಉಲೈ ಬರೋರು ಎ ಬಿ ಇತ್ತಿನ ಅಂದ ಆಗ್ಲಿ ಬುಡಿತಿನ ಕರೆಂಟ್ ಗಿಡವರು ಒಂಜಿ ಐಟ್ ಒಂಜಿ ನೆಟ್. ಹಲೋ ನಮಸ್ಕಾರ. ನಮಸ್ಕಾರ ಬನ್ನಿ. ಚಾನ್ಸ್ ಚಾನ್ಸ್ ಬಿಡಲಿ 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 ರತ್ನಾಕರ್ ಪೈಜಿ ಜಾಣ ಆಣ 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 ಸುರಾವ್ ಜತ್ತಿಯರು ಕೋಟಿಗರ್ತ ಮುಗಿನ ಬೇರೆ ರದ್ದು ಕರೆಂಟ್ ಚೀಟಿ ಜತ್ತಿ ಬರ ಸರಿ ಚೀಟಿ ಸರಿ ವಾಲಂಟಿಯರಿಗೆ ಬರೋಣ ವಾಲಂಟಿಯರ್ ಒಳ್ಳೆ ಕೊಡ್ತಾರೆ. ಮತ್ತೆ ಇಲ್ಲಿ ಸ್ಟ್ರೈಟ್ ಕಾಣಬೇಕಲ್ಲ ಸರಿ ಸರ್ ರೆಡಿಯಾ? ಚೆನ್ನೈಗರ ಚೆನ್ನೈಗರ ಚಾನ್ಸ್ ಎದ್ದು ಬಿಡ್ಲೆ. ಸುರುಕು ಬರ್ತಾಗಲಿ ಚೆನ್ನೈ ಕರೆಗೆ ಅವಕಾಶ ಬೇಗ ಬೊಕ್ಕ ಚೀಟಿ ಚಿಕ್ಕಿನ ಕರೆಕ್ಟ್ ಬರು ರದ್ದು ಕರೆಲ್ಲ 4:30 ಗಂಟೆಗೆ ಸರಿಯಾದ ಪೊಲೀಸ್ ಮಲ್ಲಿರ್ಲಿಕ್ಕೆ ಪಂದಣ್ಣ 4.15 ಗಂಟೆ ಆಂಡ್ ನಾಯರ್ದ ಮಲ್ಲರ್ಲಿನ ಚಾನ್ಸ್ ಅವರಿಗೆ ಬಲ್ಲುದ ಮಲ್ಲರ್ಲು ಕರೆಕ್ಟ್ ನಡೆಯುತ್ತಾರೆ ಅದು ಬರೋಡು. ಏರುಂದು ನಲ್ಪ ಜೊತೆ ನಾಬರ್ದ ಮಲ್ಲರು ನಲ್ಪ ಜೊತೆ ನಾಬರ್ದಲ್ಲೂ ಪುದರ್ ಕೊರದು ಕರೆಕ್ಟ್ ಜೊತೆ ಚೆನ್ನೈ ಕರೆಕ್ಟ್ ಚಾನ್ಸ್ ತರಲಿಲ್ಲ. ಬರಡೆ ನಕ್ರ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರ ನಾವರ್ದ ಮಲ್ಲ ಚಾನ್ಸ್ ತರಲು ಚೆನ್ನೈ ಕರೆದಲ್ಲ. ನಕ್ರ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರ ನಾವರ್ದ ಮಲ್ಲ ಚಾನ್ಸ್ ತರಲು ಚೆನ್ನೈ ಕರೆಕ್ಟ್ ತಯಾರ ಒಂದಲ್ಲೇ. ಕೋಟಿ ಕರೆಕ್ಟ್ ನಾವರ್ದ ಮಲ್ಲ ಜತ್ತಿ ಇರಲಿಲ್ಲ. ಕೋಟಿ ಕರೆಕ್ಟ್ ಜತ್ತಿ ಇರಲಿ. ಮಾಣಿ ಮಾಣಿ ನಾಗು ಸಂಜೀವ ಶೆಟ್ಟಿ ರಡ್ನೇ ನಂಬರ್ದ ನಾವರ್ದ ಮಲ್ಲ ಜತ್ತಿ ಇರಲು ಕೋಟಿ ಕರೆಕ್ಟ್ ಅಲ್ಲ. ಸರಿ. ಪುಲಿಕಾಂಡ 7 ಗಂಟೆಗೆ ಜತ್ತನೇರು ಎಡ್ಮ ಗಂಟೆದಲ್ಲಿ ಮುಜಿ ಮುಜಿ ಸುತ್ತ ಗಿಡದ ಎಡ್ಮ ಗಂಟೆಗೆ ಸಾಲು ಗಿಡದ ನೆನಪು ಮಾಡೋದು. ಸಂಜೀವ ಶೆಟ್ಟರ್ನ ರಡ್ನೇ ನಂಬರ್ದ ನಾವರ್ದ ಮಲ್ಲ ಜಾತಿಯಲ್ಲೋ. ಮಾಣಿನಾಗು ಸಂಜೀವ ಶೆಟ್ಟರ್ ರಡ್ನೇ ನಂಬರ್ದ ನಾವರ್ದ ಮಲ್ಲಿರ್ಲೋ. ಮಾಣಿ ನಾಗು ಸಂಜೀವ ಶೆಟ್ಟರ್ನ ಬಿ. ಚಿಕ್ಪಾಡಿನಾಗಿರುತ್ತಿದ್ರಲ್ಲೇ ಅಂತ ತುಂಬಿದೆ. ಲಿಂಬು ಅಂತ. ಕಡೆ ಶಿವಾಲಯ ಮಿತ್ತಿಮಾರು ನಡುಮನೆ ಅಜಿತ್ ಅಕ್ಷಯ್ ಅಕ್ಷತ್ ಸಂಜೀವ ಶೆಟ್ಟರ್ನ ನಾವರ್ದ ಮಲ್ಲೇರ್ಲು. ಕಡೆ ಶಿವಾಲಯ. ಹಲೋ. ಓ ಚಾನ್ಸ್ ತಗೊಂಡ್ಬಿಡು ಪಾವಲಿ. ಅವ ಚೆನ್ನ ಬಿಡ್ಲೆ. ಹಾ. ನಕ್ರೆ ಮಹೋದರ ನಿವಾಸ ಈಶಾನ್ಯ ತುಕ್ರ ಭಂಡಾರನ ನಾವರ್ದ ಮಲ್ಲ ಚಾನ್ಸ್ ತರಲು ಚೆನ್ನೈ ಕರೆಕ್ಟ್. ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರ ನಾವರ್ದ ಮಲ್ಲೆರ್ಲು. ಕಣ್ಣಾಲ ತೆಡ್ತುದು ಸಾಲ್ಪಾಡ್ನ ದಿನಕ್ಲಿತ ಸ್ಟಾಪ್ ವಾಚ್ ಬರ್ತದೆ ಸಾಲ್ಪಾಡ್ನ ದಿನಕುಲ್ ಬತ್ತ ಇನ್ನು ಸೆನ್ಸಾರ್ ಟೈಮಿಂಗ್ಸ್ ಇಡ್ತುದು ಸಾಲ್ನ ಆ್ಯಪ್ ಮುಖಾಂತರ ವಾ ಇರುಕು ವಾ ಸಾಲು ವಾ ಟೈಮಿಂಗ್ಸ್ ಇರುಕು ಎತ್ನೆ ಸಾಲು ಆ್ಯಪ್ ಮುಖಾಂತರನೇ 2 ನಿಮಿಷದಲ್ಲಿ ಸಾಲು ಬರೆದಾಪಣ. ಈ ಮಾತ ವ್ಯವಸ್ಥೆಲ್ ದಾಯ ಪಂಡ ಕಂಬಳ ನಮ್ಮ ಸುಧಾರಣೆ ಕಣಾವಡು ಕಂಬಳಂಜಿ ಪೊರ್ತುಡು ಮುಗ್ಗಿಡು ಪೊರ್ಲುಡಾವಡು. ಬರ್ತಾರೆ ಕೌಡೂರು ಬೇಡು ತುಷಾರ್ ಮಾರಪ್ಪ ಭಂಡಾರನ 2ನೇ ನಂಬರ್ದ ನಾವರ್ದ ಮಲ್ಲೇರ್ಲು. ಕೌಡೂರು ಬೇಡು ತುಷಾರ್ ಮಾರಪ್ಪ ಭಂಡಾರನ 2ನೇ ನಂಬರ್ದ ನಾವೆರ್ದ ಮಲ್ಲ. ಕೌಡೂರು ಬೀಡು ಬಿ. ಪಲ್ಲಣ ಪಲ್ಲಣ ಹಡಗೆ ಸರಿ ಮಲ್ತು ಪಲ್ಲೆ. ಬರ್ತಾರೆ ನಕ್ರ ಮಹೋದರ ನಿವಾಸ ಇಶಾನಿ ನಾರಾಯಣ ಭಂಡಾರನ ನಾವರ್ದ ಮಲ್ಲ ಚಾನ್ಸ್ ತೆರಲು. ದಾದಾ ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರನ. ನೀವು ಮಂಜರ್ದಾಗಲ ಒಂತೆ ಪಿರಪೋಣ್ಣ ಅಂತ ನನ್ನ ಒಂದೇ ಪಿರಪೋಲ್ಯಾ ಎರ್ಲು ಪೂರ ಇಪ್ಪದ ಕರೆಕ್ ಬರ್ಪ ಒಂದೇ ಪಿರಪಲೆ ಒಂತೆ ಪಿರ ಜೋರು ಮಲ್ಪುಜಿ ನಮ್ಮ ನಿಗಿಲಾದಿ ಪಿರಪೋಡು ತೆಲ್ತೊಂದು ಪಿರಪೊಲೆಗೆ ಹಾಂ ಒಂತೆ ಪಿರಪಲೆ ಜೋರು ಮಲ್ಪರ ಇಜ್ಜಿ ಜೋಕುಲಂಡ ಜೋರು ಮಲ್ತ ನೋಡು ನಮಕ್ ಪೂರ ಅರ್ಥ ಆಪುಂಡು ವ್ಯವಹಾರ ಜ್ಞಾನ ಉಂಡು ಕಂಬಳಡಿ ಇಂಚಿ ಇಪ್ಪುಡು ಮನ್ನ ಪೂರ ಗೊತ್ತುಂಡು ಒಂತೆ ಪಿರಪೋಯಟ ಇರ್ಲು ಈ ಕರೆಕ್ ಬತ್ತಡ ಚಾನ್ಸ ಪೊರ್ತು ಒಂಚೂರು ಉಪದ್ರ ಆಪುಂಡು ಅಂಚಾದ ಒಂತೆ ಪಿರಪಲೆ ಒಂಜಿ ಕೋಲ್ ಪಿರಪೋಲ್ಯಾ ಒಂತೆ ಪಿರತ್ಲೆ ನಿಗ್ಲೇರ್ಲಿಗೆ ತೊಂದರೆ ಆಪ ನಾವು ಇಪ್ಪದ ಕರೆಕ್ಟ್ ಗಿಡ ನೀರು ಕೂಡ ಇರು ಇಂಚಿ ಬತ್ತಂಡ ಸೆನ್ಸಾರ್ ಮೂಲು ತೊಂದರೆ ಆಪ. ಭಾರ್ಯ ಬಳ್ಳಿದಡ್ಡ ಗುತ್ತೇಂಡ ಪರಮೇಶ್ವರ ಡೊಮ್ಮಾಯಗೌಡರ ನಾವರ್ದ ಮಲ್ಲ ಚಾನ್ಸ್ ತರಲು ಚೆನ್ನೈ ಕರೆಕ್ಟ್ ಬರಡೆ. ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಂಕು ಭಂಡಾರನ 2ನೇ ನಂಬರ್ದ ನಾವರ್ದ ಮಲ್ಲೇರ್ಲು. ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಂಕು ಭಂಡಾರನ 2ನೇ ನಂಬರ್ದ ನಾವೆರ್ದ ಮಲ್ಲ. ಬೆಳ್ಳಿಪ್ಪಾಡಿ ಕೈಪ ಬಿ. ಪಳ್ಳಿಪ್ಪಾಡಿ ಗರೋಡಿ ಹೊಸಮನೆ ಅನ್ವರ್ ಸಾಹೇಬರ್ನ ನಾವರದ ಮಲ್ಲ ಜಾತಿಯರ್ಲು. ಪಳ್ಳಿಪ್ಪಾಡಿ ಹೊಸಮನೆ ಅನ್ವರ್ ಸಾಹೇಬರ್ನ. ಭಾರ್ಯ ಬಲ್ಲಿದಡ್ಡೆ ಗುತ್ತೆಂಡ ಪರಮೇಶ್ವರ ಡೊಮ್ಮಯ್ಯ ಗೌಡರ ನಾವರದ ಮಲ್ಲ ಚಾನ್ಸ್ತಾರಲೋ. ಭಾರ್ಯ ಬಲ್ಲಿದಡ್ಡೆ ಗುತ್ತೆಂಡ ಪರಮೇಶ್ವರ ಡೊಮ್ಮಯ್ಯ ಗೌಡರನ್ನ. ಹನ್ನೆರಡು 24. ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನ ನಾವರದ ಮಲ್ಲ ಜತ್ತಿಯರ್ಲೋ. ಅಣ್ಣ ಅಲ್ಪ ಕ್ಯಾಮರಾದಕಲು ಜೋಕ್ಲ ಒಂಚೂರು ಪಿರಮಲ್ಪ್ಲೆ. ಆ ಜೋಕ್ಲ ಎದುರು ಬೇದ್ರೆ ಪಿರಮಲ್ಪ್ಲೆ ಅಗ್ಲೇನ್. ಮೂಡಬಿದ್ರಿ ನೀವು ಪಡಿವಾಲ್ಸ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಳ್ರನ್ನ ನಾವರದ ಮಲ್ಲರ್ಲೋ. ಮೂಡಬಿದ್ರಿ ನ್ಯೂ ಪಡಿವಾಲ್ಸ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಳ್ರನ್ನ ನಾವರದ ಮಲ್ಲರ್ಲೋ. ಯಾರವು ಮಾಳ ಆನಂದ ನಿಲಯ ಶೇಖರೇಶ್ ಶೆಟ್ಟರ ನಾವರದ ಮಲ್ಲ ಚಾನ್ಸ್ ತೆರಲು ಚೆನ್ನೈ ಕರೆಟ್. ಪತ್ಲಿ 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 ಪತಲಿ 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 ಆಯ್ತು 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 ಆಂಟ್. ಅಣ್ಣ ಬಲೆ ಕೋಟೆಗೆರೆಗೆ ಬಲೆ. ಅಣ್ಣ ಕೋಟೆಗೆರೆ ಚಾನ್ಸ್ ತಗೊಳ್ಳು ಬಣ್ಣಪ್ಪ ನೋಡು. ಸುಧಾನ ಕೋಟೆಗೆರೆ ಚಾನ್ಸಾ ಕೇಳನೆ ಅಣ್ಣ. ಜತ್ತಿ ಇರಲ್ಲ ಜತ್ತಿ ಇರಲ್ಲ. ಹಾಂ ತಿಂಗಳಾಡಿ ಬಾಲಯ್ಯ ಬಾಳಪ್ಪ ಸುವರ್ಣರ್ನ ರಡ ನಂಬರ್ದ ನಾವರ್ದ ಮಲ ಜತ್ತಿಯರ್ಲು ಕೋಟಿ ಕರೆಟ್. ಚೆನ್ನೈ ಕರೆಟ್ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ನ ನಾವರ್ದ ಮಲ ಚಾನ್ಸ್ ತೆರಲು ಚೆನ್ನೈ ಕರೆಟ್. ಏರ್ ಬರ್ತಾರೆ ಮಾಳದಕಲು ಚೆನ್ನೈ ಕರೆಟ್ ಚಾನ್ಸ್ ತೆರಲು ಕೋಟಿ ಕರೆಟ್ ತಿಂಗಳಾಡಿ ಬಾಲಯ್ಯ ದಕಲು ಜತ್ತಿಯರ್ಲು ಜತ್ತಿಯರ್ಲು. ಮಾಳಾನಂದ ನಿಲಯ ಶೇಖರ ಶೆಟ್ಟರ್ನ ಚಾನ್ಸ್ ತೆರಲು ಚೆನ್ನೈ ಕರೆಟ್. ತಿಂಗಳಾಡಿ ಬಾಲಯ್ಯ ಬಾಳಪ್ಪ ಸುವರ್ಣರ್ನೆರ್ಲು ಎರಡನೇ ನಂಬರ್ದಲ್ಲೂ ಜತ್ತಿಯರ್ಲು ಕೋಟಿ ಕರೆಟ್ ಬಿ. ಬೆಳ್ಳಿಪಾಡಿದ ಕೌಶಲ್ ಶೆಟ್ಟಿ ಮೇರು ಈ ಕಾರ್ಯಕ್ರಮಕ್ಕೆ ಬೈದರು. ಪ್ರಸಾದ್ ಕೌಶಲ್ ಪ್ರಸಾದ್ ಶೆಟ್ಟಿ ಮೇರಿನ ನಮ್ಮ ಪ್ರೀತಿಪೂರ್ವಕವಾದ ಸ್ವಾಗತ ಅಂತಂದಿಲ್ಲ. ಕಮಲ ಸಮಿತಿಯ ಅಧ್ಯಕ್ಷರಾಗಿನ ಚಂದ್ರ ಶೆಟ್ಟಿ ಅವರಿಗೆ ಸಾಲ ಪಡೆದು ಗೌರವಿಸಬೇಕು. ಚಾನ್ಸ್ ತರಲಿಲ್ಲ ತಡಮಲ್ಪರಜ್ಜಿ ಚಾನ್ಸ್ ಇರಲಿಲ್ಲ ಜಲ್ದಿ ಮಲ್ಪಡೋಣ. ತಿಂಗಳಾಡಿ ಬಾಲಯ್ಯ ಬಾಲಪ್ಪ ಸುವರ್ಣರ ಎರಡನೇ ನಂಬರ್ದ ನಾವರದ ಮಲ್ಲ. ತಿಂಗಳಾಡಿ ಬಾಲಯ್ಯ ಬಾಲಪ್ಪ ಸುವರ್ಣರ ಬಿ. ಬಲೆ ಬಲೆ ಬಲೆ. ಸಂಘದ ಸಂಚಾಲಕರು ಮೇರ್ಲಾ ನಮ್ಮ ಮಿತ್ರ ಪ್ರೀತಿ ಈ ಕಾರ್ಯಕ್ರಮಕ್ಕೆ ಬೈದರು. ಒಂದು ಮಿನಿಟ್ ಒಂದು ಮಿನಿಟ್ ಬುಡಕ್ಕಿ ಬುಡಕ್ಕಿ ತಿಂಗಳಾಡಿ ಬಾಲಯ್ಯ ಬಾಲಪ್ಪ ಸುವರ್ಣರ್ನ ಮೋಜಿನ ನಂಬರ್ದ ನಾವರದ ಮಲ್ಲ ಜತ್ತಿಯರ್ಲು ಕೋಟಿ ಕರೆಟೆ. ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ನ ನಾವರದ ಮಲ್ಲ ಚಾನ್ಸ್ ತೆರಲು ಚೆನ್ನೈ ಕರೆಟ್. ಚೆನ್ನೈ ಕರೆಟ್ ಗೊತ್ತಾಗಲಿಕ್ಕೆ ಬಿಡು. ಅಣ್ಣ ಪೊರ್ತಾಂಡು ಪೊರ್ತಾಂಡು ಚಾನ್ಸ್ ತಗಲು ಅಡೇಗೆ ಸರಿ ಮಲ್ತು ಪನ್ನಡು ತಡ ಮಲ್ಪರಜ್ಜಿ. ಮಾಳಾನಂದ ನಿಲಯ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ನ ನಾವರ್ದಮಲ್ಲ ಚಾನ್ಸ್ ತರಲು. ಮಾಳಾನಂದ ನಿಲಯ ಶೇಖರ ಶೆಟ್ಟರ್ನ ನಾವರ್ದಮಲ್ಲ ಚಾನ್ಸ್ ತರಲು. ತಿಂಗಳಾಡಿ ಬಾಲಯ್ಯ ಬಾಲಪ್ಪ ಸುವರ್ಣರ್ನ ಮೂಜನ ನಂಬರ್ದ ನಾವರ್ದಮಲ್ಲ ಜಾತಿ ಇರಲು. 11:86. ತಿಂಗಳಾಡಿ ಬಾಳಯ್ಯ ಸಿ ನಡ ಓ ಓ ಓ ಮಗ ನಾನು ಪುದರ್ ಪುಸತ್ತ ಈ ಜವಣೆ ತಿಂಗಳಾಡಿ ಬಾಲ ಇದಾರೆ ಓ ಜವಣ ಈ ಶುರು ನೀ ಗಮಲ ಗೊತ್ತನಾ. ಶ್ರೀ ವಿಷ್ಣುಮೂರ್ತಿ ದೇವತ ಕೆಲವು ವಿಷಯ ಕೆಲವು ಸಂದರ್ಭ ಮಾತ್ರ ನಮ್ಮ ಪನ್ನರಾಪನ ಪನ್ಯೈನ ಅರ್ಥ ಮಲ್ತೊನ್ನಾಗಲಿ ಬುದ್ಧಿವಂತೇರೆ ಪಂಡದ ಅರ್ಥ ಆದಲ ತೆರೆಯನ್ನಾಗಲಿ ಅಂಚೂರು ಹೆಡ್ಡೇರ್ನಾಗಲಿ ಹಿಡ್ದು ಬೊಕ್ಕಲ ಸುಧಾರನ್ನಾಗಲಿ ಬೇತೇನಿ ಶಬ್ದದ ಪುದರ್ಲುಲ್ಲ ದಯಮಲ್ತ ನಿಗ್ಲಿಗೆ ಪನ್ಯೈನ ಪುರ ಅರ್ಥ ಮಲ್ತೊಲ್ಲ ಮಂಜಟ್ಟಿಗೆ ಮಿತ್ತು ಬತ್ತಿಯುಕ್ಕ ಒವೇ ಸಂದರ್ಭಡ್ಲ ಬೆತ್ತದ ಪ್ರಯೋಗ ಅವಕಾಶ ಇದ್ದಿ. ಶ್ರೀ ವಿಷ್ಣುಮೂರ್ತಿ ದೇವತ ಬೆಳೆಯೂರು ಮೇಗಿನ ಮನೆ ದಿವಾಕರ ಗಣಪ ಭಂಡಾರನ ನಾವರ್ದಮಲ ಚಾನ್ಸ್ ತೆರಲು ಚೆನ್ನೈ ಕರೆಕ್ಟ್. ಅಣ್ಣ ಕೋಟಿಕರಕ್ಕೆ ಬಲೆ ಬಲಣ್ಣ ಕೋಟಿಕರಕ್ಕೆ ಬಲೆ. ಹಲೋ ಓ ಕೋಟಿಕರೆಟ್ಲ ಚಾನ್ಸ್ ತೆರಲಿಲ್ಲ ಬರಡು ಏರಿ ಇರುವೈಲು ಪಾಣಿಲ ಬಾಡ ಪೂಜಾರನ 2 ನಂಬರ್ದ ನಾವರ್ದಮಲ ಚಾನ್ಸ್ ತೆರಲು ಕೋಟಿಕರೆಟ್. ಸರಿ ಶ್ರೀ ವಿಷ್ಣುಮೂರ್ತಿ ದೇವತ ಬೆಳೆಯೂರು ಮೇಗಿನ ಮನೆ ದಿವಾಕರ ಗಣಪ ಭಂಡಾರನ ನಾವರ್ದಮಲ ಚಾನ್ಸ್ ತೆರಲು ಚೆನ್ನೈ ಕರೆಕ್ಟ್. ಕೋಟಿಕರೆಟ್ ಇರುವೈಲು ಪಾಣಿಲ ಬಾಡ ಪೂಜಾರನ 1ನೇ ನಂಬರ್ದನ 2ನೇ ನಂಬರ್ ಬಿ ಇರುವೈಲು ಪಾಂಡಿಲ ಬಾಡ ಪುಷಾರ್ 2ನೇ ನಂಬರ್ ದೆರ್ಲು. ಚೆನ್ನೈ ಕರೆಕ್ಟ್. ಶ್ರೀ ವಿಷ್ಣುಮೂರ್ತಿ ದೇವತ ವಿಷ್ಣುಮೂರ್ತಿ ಮನೆ ದಿವಾಕರ ಗಣಪ ಭಂಡಾರ ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಗಿನ ಮನೆ ದಿವಾಕರ ಗಣಪ ಭಂಡಾರ. ಪಲ್ಲೆ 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 ಅಡೇಗೆ ಪಲ್ಲೆ. ಅಣ್ಣ ಮಂಜುಡದ ಮಿತ್ತು ಬತ್ತಿ ಬೊಕ್ಕ ಹಲವಾರು ಸುಧಾರಣೆ ನಮ್ಮ ಕೊಣದ ನಿಗಲಿಡಿದ ಸುಧಾರಣೆ ಆಬುಜಿಯಿಂದ ಅಂಡ ಬೊಡಿತ ನಂಚಿನ ಆಕ್ಷನ್ ಕಮಿಟಿ ತಗಲಿ ದೆತೊನೇರು ಪುತ್ತೂರು ಕಂಬಳದ ಕಮಿಟಿ ತಗಲಿ ಬಾರಿ ಬರಿಯಾತ ನಿರ್ಧಾರ ದೆತೊನ್ನಾಗಲಿ. ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಗಿನ ಮನೆ ದಿವಾಕರ ಗಣಪ ಭಂಡಾರನ ಚಾನ್ಸ್ ತರಲು. ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಗಿನ ಮನೆ ದಿವಾಕರ ಗಣಪ ಭಂಡಾರನ ನಾದರದ ಮಲ್ಲ ಚಾನ್ಸ್ ದೆರ್ಲು. ಬಲೆ ಬಲೆ 11:34 11:34. ಸಾಣೂರು ಸುಂದರ ಕೆ ಆಚಾರ್ಯನ ನಾವರ್ದಮಲ ಚಾನ್ಸ್ ತೆರಲು ಚೆನ್ನೈ ಕರೆಕ್ಟ್. ಇರುವೈಲು ಪಾಣಿಲ ಬಾಡ ಪೂಜಾರನ 2 ನಂಬರ್ದ ನಾವರ್ದಮಲ ಚಾನ್ಸ್ ತೆರಲು ಕೋಟಿ ಕರೆಕ್ಟ್. ಕೋಟಿಕೆರೆ ಇರುವೈಲು ಪಾಣಿಲ ಬಿ ಚೆನ್ನೈ ಕರೆ ಸಾಣೂರು ಸುಂದರ ಕೆ ಆಚಾರ್ಯನ ನಾವರ್ದಮಲ ಚಾನ್ಸ್ ತೆರಲು. ಸರಿ ಬೋಡ್ತಾರೆ ಸಾಣೂರು ಸುಂದರಕ್ಕೆ ಆಚಾರ ನಾವರ್ದಮಲ ಚಾನ್ಸ್ ತೆರಲು ಚೆನ್ನೈ ಕರೆಕ್ಟ್. ಕೋಟಿ ಕರೆಕ್ಟ್ ಇರುವೈಲು ಪಾಣಿಲ ಬಾಡ ಪೂಜಾರ 2ನೇ ನಂಬರ್ದ ಚಾನ್ಸ್ ತೆರಲು. ಇರುವೈಲು ಪಾಣಿಲ ಬಾಡ ಪೂಜಾರ 2ನೇ ನಂಬರ್ದ ಚಾನ್ಸ್ ತೆರಲು ಕೋಟಿ ಕರೆಕ್ಟ್. ಚೆನ್ನೈ ಕರೆಕ್ಟ್ ಸಾಣೂರು ಸುಂದರಕ್ಕೆ ಆಚಾರ್ಯನ ಚೆನ್ನೈ ಕರೆತ 12:94 ಕೋಟಿ ಕರೆತ 11:73. ಸಿದ್ದಕಟ್ಟೆ ಪಡುಮಹೋತ್ಸವನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ 1ನೇ ನಂಬರ್ದ ನಾವರ್ದಮಲ ಚಾನ್ಸ್ ತೆರಲು ಚೆನ್ನೈ ಕರೆಕ್ಟ್. ಮಾಣಿ ನಾಗು ಸಂಜೀವ ಶೆಟ್ಟರ್ನ ನಾವರ್ದಮಲ 1ನೇ ನಂಬರ್ದ ಜತ್ತಿರ್ಲ ಜತ್ತಿರ್ಲ ಜತ್ತಿರ ಎ ಬಿ ಮಾಣಿ ನಾಗು ಸಂಜೀವ ಶೆಟ್ಟರ್ನ ನಾವರ್ದಮಲ 2ನೇ ನಂಬರ್ದ ಜತ್ತಿರ್ಲು ಕೋಟಿ ಕರೆಕ್ಟ್. ಅಣ್ಣ ಬಲ್ಲುದ ಮಲ್ಲರನ್ನ ಯಜಮಾನರಾಗ್ಲಿ ನಾವಿರದ ಮಲ್ಲರನ್ನ ಚಾನ್ಸ್ ಶುರು ಆತಂದ್ರೆ ನಾವಿರದ ಮಲ್ಲರನ್ನ ಚಾನ್ಸ್ ಬರೀಕ ಬಲ್ಲುದ ಮಲ್ಲರ್ಲು ಕರೆಗೆ ಜಪ್ಪರ ತಯಾರಾದ ಬರಡು. ಹಲೋ ಓ ಶ್ರೀ ಮಾಲಿಂಗೇಶ್ವರ ದೇವರನ್ನ ಅನುಗ್ರಹ ಚಂದ್ರಾ ಶೆಟ್ಟರ ನೇತೃತ್ವ ನಡಪಂಚಿನ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಕೂಟಕ್ಕೆ ಆಗಮಿಸದ ನಂಚಿನ ಕನಪಲ ಅಡ್ಡಪಲ ಇದರಲ್ಲಿ ಯಜಮಾನರಾಗ್ಲಿ ಆತ್ಮೀಯವಾಯಿನ ಸ್ವಾಗತ ಬಯಸುವ ಬಲ್ಲುದ ಮಲ್ಲರನ್ನ ಚಾನ್ಸ್ ಬರೀಕ ಕನಪಲ ಇಬ್ಬಕ ಅಡ್ಡಪಲ ಇದಾಗ್ಲಿ ಕರೆಗೆ ಜಪ್ಪರ ತಯಾರಾದ ಇಪ್ಪಡು. ಸುಧಣ್ಣ ಚಾನ್ಸಾ ಚಾನ್ಸಾ ಜತ್ತಿರ್ಲ. ಹಲವಾರು ಜನ ಗಿಡಪನಗಲು ಶಿಸ್ತಡ್ ಗಿಡ ಒಂದಿಪ್ಪನಗಲೇರು. ಹಲೋ ಓ ಕೋಟಿ ಕರೆಕ್ಟ್ ಒಂಜಿ ಜತ್ತಿ ಇರ್ಲವೆ. ಸರಿ, ಜೀವನ ಪನ್ನಂಚಿನ ಸಮುದ್ರಗೂ ಶಿಸ್ತು ಪನ್ನಂಚಿನ ಸೇತುವೆ ಇತ್ತಂಡ ಏತುಮಲ್ಲ ದೂರಲ್ಲ ನಮ್ಮ ದಾಂಟೋಲಿ. ಜೀವನದ ಶಿಸ್ತಿ ಜಿಂದಾಂಡ ನಮ್ಮನ ಎಲ್ಲಿಯ ತೋಡುನು ದಾಂಟರ್ಲ ಬಂಗಾಪುರಂಚಿನ ದಿನ ಇತ್ತಂಡೆ. ದಯಮಲ್ತನಿಗೆ ಗಮನಿಸೋಡಣ್ಣ, ಕಂಬಳದ ಉಳಿವಿಗೋಸ್ಕರ, ಕಂಬಳದ ಬೆಳವಣಿಗೆಗೋಸ್ಕರ ಮಾಣಿನಾಗು ಸಂಜೀವ್ ಶೆಟ್ಟರ್ 2ನೇ ನಂಬರ್ದ ಜಾತನೇ ಇರಲು. ಅಣ್ಣ ಬಲೆ ಕೋಟಿ ಕರೆಕ ಬಲೆ ಚಾನ್ಸ್ ತಗೊಳ್ಳು ಬಲೆ ಕೋಟಿ ಕರೆಕ್ ಅಣ್ಣ ಚೆನ್ನೈ ಕರೆ ತಗೊಳ್ಳು ಅಂತ ಬರ್ತಾಂಡು ಅಡಗೆ ಸರಿ ಮಲ್ತುಂಡು ತಡ ಮಲ್ಪರಜ್ಜಿ ಚಾನ್ಸ್ ತರಲೇನು. ಸಿದ್ಧಕಟ್ಟೆಪಡು ಮಹೋತ್ಸವ ಸರೋಜಿನಿ ಸಂಜೀವ ಶೆಟ್ಟರ್ ನಾವರದ ಮಲ ಚಾನ್ಸ್ ತರಲು ಚೆನ್ನೈ ಕರೆಟ್. ಅಣ್ಣ ಕೋಟಿ ಕರೆಕ ಬಲೆ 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 ಅಣ್ಣ ಕೋಟಿ ಕರೆಕ ಬಲೆ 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 ಲೆತ್ತೋನೆ ಬಲೆ. ಬಲೆ ಬಲೆ ಎದುರು ಲೆತ್ತೋನೆ ಪಲ್ಲೆಣ್ಣ ಪಲ್ಲೆ ಪಲ್ಲೆ. ಅಣ್ಣ ಪನ್ನೋಡು ಪನ್ನೋಡು ಅಡಗೆ ಸರಿ ಮಲ್ತು ಪನ್ನೋಡು. ಹಲೋ ಓ ಓ ಓ ಇರ್ಲಿ ಚೆನ್ನೈ ಕರೆಕ್ಟ್. ಸಿದ್ಧಕಟ್ಟೆಪಡು ಮಹೋತ್ಸವ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ನಾವರದ ಮಲ ಚೂರು ಜಲ್ದಿ ಮಲ್ಪ ಜಲ್ದಿ ಮಲ್ಪ. ಈ ಪುರ್ತೂರು ನಮ್ಮಡಪ್ಪ ಅಡುವೆ ನಂದಿ ಕೂರ್ದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಡ್ ಯಶಸ್ವಿ ನಿರ್ವಹಣೆ ಮಲ್ತೊಂದು ಪರಂಚಿನ ಪ್ರವೀಣ್ ಈ ಪುತ್ತೂರು ನಮ್ಮಡಪ್ಪ ಕಂಬಳಡ್ ಉಪಸ್ಥಿತರಿಲ್ಲದೆ ಅವರಿಗೆ ಪುತ್ತೂರು ಕಂಬಳ ಸಮಿತಿ ಬರೋದ ಆತ್ಮೀಯವಾದ ಸ್ವಾಗತ ಮಾಡ್ತಾನೆ. ಬೆಳ್ಳಾರ ಕುಂಟೆಪಣ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ ಬೋಡ್ತಾರೆ ಸಿದ್ಧಕಟ್ಟೆಪಡು ಮಹೋತ್ಸವನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ಒಂಜಿನ ನಂಬರ್ದಲ್ಲೋ. ಸಿದ್ಧಕಟ್ಟೆಪಡು ಮಹೋತ್ಸವನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ಒಂಜಿನ ನಂಬರ್ದ ನಾವರ್ದಮಲ್ಲ ಚಾನ್ಸ್ ದರ್ಲು. 13 16 13 16. ಬೆಳ್ಳಾರ ಕುಂಟೆಪಣಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ ನಾವರದ ಮಲ ಚಾನ್ಸ್ ತೆರಲು ಕೋಟಿ ಕರೆಟಿ. ಚೆನ್ನೈ ಕರೆಟಿ ಇರುವೈಲು ಪಾಣಿಲ ಬಾಡ ಪೂಜಾರನ ಒಂಜಿನ ನಂಬರ್ದ ನಾವರದ ಮಲ ಚಾನ್ಸ್ ತೆರಲು ಚೆನ್ನೈ ಕರೆಟಿ. ಕೋಟಿ ಕರೆಟ್ ಬೆಳ್ಳಾರ ಕುಂಟೆಪಣಿ ತಗಲ. ಕೋಟಿ ಕರೆಟ್ ಬೆಳ್ಳಾರೆ ಕುಂಟುಪಣಿ ಇಟ್ಟು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ ಚೆನ್ನೈ ಕರೆಟಿ ಇರುವೈಲು ಪಾಣಿಲ ಬಾಡ ಪೂಜಾರನ ಏ ಏ ಆತ ಅನ್ನಂದಿ ಅಣ್ಣ ಪಣಪೇಲು ಪ್ರವೀಣ್ ಕೋಟೆ ಅನ್ರಿ ಕೂಡ್ಲೆ ತರಕ್ಕೆ ಬರೋಡಿರು. ಕಂಬಳದ ಹಲವಾರು ಜನ ಹಲವಾರು ನಮನದ ಸಂಘಟನೆలు ಇತ್ತಂಡೆ ಪುತ್ತೂರ ಕಂಬಳದ ಒಂದೊಂದು ವರ್ಷ ಒಂದೊಂದು ನಮನದ ಹೊಸತನನ ಕೊರೊಂದಲ್ಲ ಅಂದೆ. ಪುತ್ತೂರು ಭಾಗವಹಿಸಾನ ಇರ್ಲಿಕ್ಕೆ ಒಂದು ವರ್ಷ ಕುಡುತ್ತ ಕೊಡುಗೆ ಇತ್ತಂಡೆ. ಒಂದು ವರ್ಷ ಒಂದೊಂದು ಸಾಲ ಹಾಕಿನಾಗ ನಗದು ಬಹುಮಾನದ ವ್ಯವಸ್ಥೆ ಇತ್ತಂಡೆ. ಒಂದು ವರ್ಷ ಬತ್ತನ ಮಾತ ಜವಣರಿಗೆ ಅಳತ್ತ ನೀರು ಪರ್ಪನ ವ್ಯವಸ್ಥೆ ಇತ್ತಂಡೆ. ಒಂದು ವರ್ಷ ಬಚ್ಚಂಗಿದ ಜ್ಯೂಸ್ ಇತ್ತಂಡೆ. ಈ ವರ್ಷ ಒಂಜಿ ಸಾಲ ಹಾಕಿನ ಇರ್ಲನಗಲಿಗೆ ಗೋಲ್ಡ್, ಸುರುತ ಸಾಲು ಸೋತನಗಲಿಗೆ ಸಿಲ್ವರ್ ಉವೆ ಇತ್ತಂಡೆಲ್ಲ ಭಾಗವಹಿಸಾಯಿನ ಮಾತ ಇರ್ಲಿನಗಲಿಲ್ಲ. ಒಂಜಿ ನೆನಪಿನ ಕಾಣಿಕೆದ ವ್ಯವಸ್ಥೆನೆ ಪುತ್ತೂರ ಕೋಟಿ ಚೆನ್ನೈ ಜೋಡುಕರೆ ಕಂಬಳಡುಂಡು. ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ ನಾವರದ ಮಲ ಚಾನ್ಸ್ ತರಲು. ಬೆಳ್ಳಾರ ಕುಂಟುಮಣಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ ಚಾನ್ಸ್ ತರಲು. 12:59 12:59. ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಸಾಲೆ ಅಂಟ್ರನ ನಾವರದ ಮಲ ಚಾನ್ಸ್ ತರಲು. ಅತ ಎರಡು ಪರ್ ಬಲೆ ಎದುರು ಬಲೆ. ಕೊಕ್ಕಡ ಎಳ್ಳುಗದ್ದೆ ದೀಪಾ ಸುರೇಶ್ ನಾಯ್ಕರ ನಾವರದ ಮಲ ಚಾನ್ಸ್ ತೆರಲು ಕೋಟಿ ಕ್ಯಾರೆಟ್. ಕೊಕ್ಕಡ ಎಳ್ಳುಗದ್ದೆ ದೀಪಾ ಸುರೇಶ್ ನಾಯ್ಕರ ನಾವರದ ಮಲ ಚಾನ್ಸ್ ತೆರಲು ಕೋಟಿ ಕ್ಯಾರೆಟ್ ಚೆನ್ನೈ ಕ್ಯಾರೆಟ್ ಇರುವೈಲು ಪಾಣಿಲ ಎ ಅಣ್ಣ ಕೋಟಿ ಚೆನ್ನೈ ಕ್ಯಾರೆಟ್ ಅಂತ ಬರ್ತಾಂಡು ಬರ್ತಾರೆ. ಇರುವೈಲು ಪಾಣಿಲ ಬಾಡ ಪೂಜಾರನ ಒಂಜಿನ ನಂಬರ್ದ ನಾವರದ ಮಲ ಚಾನ್ಸ್ ತೆರಲು. ಇರುವೈಲ್ ಪಾಣಿಲ ಬಾಡ ಪೂಜಾರನ ಒಂಜಿನ ನಂಬರ್ದ ನಾವರದ ಇರುವೈಲ್ ಪಾಣಿಲ ಬಾಡ ಪೂಜಾರನ ಎ 11:25, 11:25. Talapady Panjala Jayanti Rakshit ಪಕಾಳರ್ ಪಕಾಳಿರ್ನ ನಾವರ್ದಮಲ್ಲ ರವೀಂದ್ರ ಪಕಾಳೇರ್. ಹಲೋ, ಓ ಅವು ಜಯಂತಿ ರಕ್ಷಿತ್ ಅತ್ ರವೀಂದ್ರ ಪಕಳ. ತಲಪಾಡಿ ಪಂಜಲ ಜಯಂತಿ ರವೀಂದ್ರ ಪಕಾಳಿರ್ನ ನಾವರ್ದಮಲ್ಲ ಚಾನ್ಸ್ ತೆರಲು ಚೆನ್ನೈ ಕರೆಟೆ ಕೋಟೆ ಕರೆಟೆ ಕೊಕ್ಕಡ ಎಳ್ಳುಗದ್ದೆ ದಕಲ್. ತಲಪಾಡಿ ಪಂಜಲ ಜಯಂತಿ ರವೀಂದ್ರ ಪಕಾಳಿರ್ನ ನಾವರ್ದಮಲ್ಲ ಚಾನ್ಸ್ ತೆರಲು. ತಲಪಾಡಿ ಪಂಜಳ ತಲಪಾಡಿ ಪಂಜಾಲ ಜಯಂತಿ ರವೀಂದ್ರ ಪಕ್ಕಳೆರ ನಾವರ್ದಮಲ್ಲ 13:20. ಕೊಕ್ಕಡ ಎಳ್ಳುಗದ್ದೆ ದೀಪಾ ಸುರೇಶ್ ನಾಯ್ಕರ ನಾವರ್ದಮಲ್ಲ ಚಾನ್ಸ್ ತೆರಲು. ಕೊಕ್ಕಡ ಎಳ್ಳುಗದ್ದೆ ಕೊಕ್ಕಡ ಎಳ್ಳುಗದ್ದೆ ದೀಪಾ ಸುರೇಶ್ ನಾಯ್ಕರ್ನ 12:25. ಸಿದ್ದಕಟ್ಟೆ ಪಡಮ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ರಡ ನಂಬರ್ದ ನಾವರ್ದಮಲ್ಲ ಚಾನ್ಸ್ ತೆರಲು ಚೆನ್ನೈ ಕರೆಕ್ಟ್. ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಸಾಲೆ ಅಂಡ್ರನ ಏರೋಡ್ ಪರ ಅಣ್ಣ ಕೋಟೆ ಕರೆಕ್ಟ್ ನಿಖಲಣ್ಣ. ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಸಾಲೆ ಅಂಡ್ರನ ನಾವರ್ದಮಲ್ಲ ಚಾನ್ಸ್ ತೆರಲು ಕೋಟೆ ಕರೆಕ್ಟ್. ಚೆನ್ನೈ ಕರೆಕ್ಟ್ ಸಿದ್ದಕಟ್ಟೆ ಪಡಮ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ರಡ ನಂಬರ್ದ ನಾವರ್ದಮಲ್ಲ ಚಾನ್ಸ್ ತೆರಲು. ಒಂಜಿ ವಾಲಂಟಿಯರ್ ಬೋಡಣ್ಣ, ವಾಲಂಟಿಯರ್ ಒಂಜಿ ಬೋಡು. ನಮ್ಮ ಮಾನಿಯರ್ನಾಗಲಿ ಒಂಚೂರು ಮಹಿಳೆಯರಿಗೆ ಅಲ್ಪ ಕಂಬಳ ತೂರ ಅವಕಾಶ ಮಂತ್ ಕೊರಿಯಟ್ಟೆ ಎಡ್ಡೈತೇನೆ. ನಿಗ್ಲಿ ಒಂಚೂರು ಆ ಜಾಗನ ಬುಡ್ದು ಬರೋಲಿ ಎಂಚಿ. ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಸಾಲೆ ಅಂಡ್ರನ ನಾವರ್ದಮಲ್ಲ ಚಾನ್ಸ್ ತರಲು. ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಸಾಲೆ ಅಂದ್ರ ನಾವರ್ದಮಲ್ಲ ಚಾನ್ಸ್ ತರಲು. ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಸಾಲೆ ಅಂಡ್ರನ 11:69, 11:69. ಹಲೋ, ಯಾಕಡೆ ಇರುವ ಸಾಲದಾಗ ಲೆತ್ತದಾಗಲ ಚೀಟ ದೆತ್ತಾತನ್ರಿ. ಮುಂದುವರಿದ ಸ್ಪರ್ಧೆ ಸಿದ್ದಕಟ್ಟೆ ಪಡಮ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ರಡ ನಂಬರ್ದ ನಾವರ್ದಮಲ್ಲ ಚಾನ್ಸ್ ತರಲು. ಸಿದ್ದಕಟ್ಟೆ ಪಡಮ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ರಡ ನಂಬರ್ದ ನಾವರ್ದಮಲ್ಲ ವಿಭಾಗದ ಚಾನ್ಸ್ ತರಲು. ಚೆನ್ನೈ ಕರೆಕ್ಟ್ ಬರೋದು ಪಡ ಸಿದ್ದಕಟ್ಟೆ ಕುಟುಂಬ ಹೊಸಮನೆ ಬಿ 12.15. ಹಲೋ, ನಾಯರ್ದಲ್ಲಿ ವಿಭಾಗದ ಒರಿದಿನ ಸಾಲ್ ಎಂಚ ಕೆದಿಂಜ ಮಂಜರ್ ಪಲ್ಕೆ ಶ್ರೀ ಸತ್ಯಸಾರಮಣಿ ಯುವ ಬಾಂಧವರೆಗಳ ಪುತ್ತಿಲ ಬಂಜಲ್ ಎಂ ಸಿಗಾನ್ರೆಗಳ ಉಡುಪಿ ಕೊರಂಕ್ರಬಾಡಿ ಬಡಮನೆ ವೇರ್ ಕರುಣಾ ಪ್ರಭಾಕರ್ ಶೆಟ್ಟರ್ನ ರಡ ನಂಬರ್ದಲ್ಲೆಗಳ ಈಶ್ವರಮಂಗಲ ಸಾರಕುಟ್ಟೇಲು ಸುಭಿಕ್ಷಾ ಬಿಯರ್ಲೆಗಳ ಪುತ್ತೂರು ಮುಕ್ರಂಪಾಡಿ ತಾರನಾಥ್ ಸಾಲಿ ಅಂಡ್ರೆಗಳ ಮುಲ್ಲೇರಿ ಎಲ್ಲಿಪ್ಪಾಡಿ ಎಡಪ್ಪಾಡಿ ವರ್ಷಿಣಿ ಗಣೇಶರೆಗಳ ಪನೋಲಿ ಬೆಲ್ಲ ಭಂಡಾರದ ಮನೆ ಪುನೀತ್ ಕುಮಾರ್ನ ರಡ ನಂಬರ್ದಲ್ಲೆಗಳ ಮಂಗಲ್ಪಾಡಿ ಮನೆ ತನ್ವಿ ವಿ ಶೆಟ್ಟರ್ನ ರಡ ನಂಬರ್ದಲ್ಲೆಗಳ ಪರಂಗಿಪೇಟೆ ಕರಡಿ ಮನೆ ಸಂಜೀವ ಹೆಗ್ಡೆರೆಗಳ ಸವಣೂರು ಬಿಂಬಿಲಹಳೆ ಮನೆ ಉಷಾ ಕೃಷ್ಣಪ್ಪ ಗೌಡರೆಗಳ ಪುತ್ತೂರು ನೆಲ್ಲಿಕಟ್ಟೆ ಸಂದೀಪೆರ್ನ ರಡ ನಂಬರ್ದಲ್ಲೆಗಳ ಮಾಲಾಡಿ ಬರ್ನ ಸಾವುಲ್ ಹಮೀದೆರೆಗಳ ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಬಾಶಿತಗಳ ಪೆರವಾಜ ಕೃತಿ ಹಾರ್ದಿಕ್ ಕುಲಾಲ್ರೆಗಳ ಬೆಳ್ಳಾರ ನೆಟ್ಟಾರು ಹೇಮನಾಥ ಕೃಷ್ಣಪ್ಪ ಮೂಲ್ಯರೆಗಳ ಬೆಳ್ಳಿಪಾಡಿ ಕೊಟ್ಟಪಟ್ಯ ಸುರೇಶ್ ಕೃಷ್ಣಯ್ಯಾಚಾರ್ಯಗಳ ಕಟೀಲು ಕೊಡೆತ್ತೂರು ಕಿನ್ನಚ್ಚಿ ಲತಾ ಪ್ರಸಾದ್ ಶೆಟ್ಟರ್ಗಳ ಎರ್ಮಾಲ್ ಪುಚ್ಚೊಟ್ಟು ಬೀಡು ಲಾಸ್ಯ ಬಾಲಚಂದ್ರ ಶೆಟ್ಟರ್ನ ರಡ್ಡ ನಂಬರ್ದಲ್ಲಿಗಳ ಮಾನಿಗುತ್ತು ಸಚಿನ್ ಸಚಿನ್ ರೈಕಲ್ನ ಒಂಜ ನಂಬರ್ದಲ್ಲಿಗಳ ಕಾಂತಾಪುರ ಬಾರಾಡಿ ಬೀಡು ನಿಹಾಲ್ ಜೆ ಬಲ್ಲಾಳ್ರೆಗಳ ಮುಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರನ ನಾವರ್ದಮಲ್ಲ ಚಾನ್ಸ್ ತೇರ್ಲು. ಮುಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರನ ನಾವರ್ದಮಲ್ಲ ವಿಭಾಗದ ಚಾನ್ಸ್ ಇರ್ಲು. ಚೆನ್ನೈ ಕರೆಕ್ಟ್ ಬರೋದಿಪುಡ ಮುಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರನ ನಾವರ್ದಮಲ್ಲ ವಿಭಾಗದ ಚಾನ್ಸ್ ಇರ್ಲು 12.11. ಕೊಯ್ಲಬೊಟ್ಟು ಮಜಲು ನಿವಾಸ ಚಂದ್ರಶೇಖರ ದಾಸರುಗಳ ಲೊರಟೋ ಕುರಿಯಾಳ ಸ್ಟ್ಯಾನಿ ಬರ್ಬೋಜಾರೆಗಳ ಮರಿಪಾದ ಕರಾಯ ಕೋಟಿ ಚೆನ್ನ ಫ್ರೆಂಡ್ಸ್ ಕ್ಲಬ್ the ರಡನಮರ್ದಲ್ಲೆಗಳ ಪಟ್ಟೋರಿ ಮಹಾಕಾಳಿ ಪಡಪು ಪುರುಷೋತ್ತಮ ಪೂಜಾರಿಗಳ ಈದು ಭ್ರಮರಾಂಬಿಕೆ ಸುನೀತಾ ಸುಧೀರ್ ಶೆಟ್ಟರ್ಗಳ ವಿಟ್ಲ ಕಂಬಳ ಬೆಟ್ಟು ಕೋಡಿಜಾಲು ಜನಾರ್ದನ ಗೌಡರೆಗಳ ಮಂಜೇಶ್ವರ ಉದ್ಯಾವರ ಪೊನ್ನೆ ಶರತ್ ಕುಮಾರ್ಗಳ ಕಕ್ಕೆಬದವ ಮೈರಶ್ರೀ ಕುಕ್ಕಾಜೆ ಲತೀಶ್ ಪೂಜಾರಿಗಳ ಅರ್ಜೀಲು ಕುಂಜಾಲು ಎನ್ ಧನ್ಯಶ್ರೀ ಹರೀಶ್ ನಾಯಕ್ಕೆರೆಗಳ ನೆಟ್ಟಾರ ಕುಂಟ್ಯಾನ ಮೋನಪ್ಪ ಗೌಡರಿಗಳ ಮರೋಡಿ ಹೊಸಮನೆ ಪ್ರಕಾಶ್ ಡಿಸೋಜರ್ಗಳ ಬೆಂಗಳೂರು ಕೆ ಸುರೇಶ್ ಕುಮಾರ್ಗಳ ವಿಟ್ಟ ಪಂಚಲಿಂಗೇಶ್ವರ ಬಸವನಗುಡಿ ತುಷಾರ್ ರಾಮಣ್ಣ ಗೌಡರಿಗಳ ಕಡಬ ಅಂಗಡಿ ಕೃಷ್ಣಾನಂದ ನಿವಾಸ ಕೃಷ್ಣಮ್ಮ ಸಾಲ್ಯಾನ್ರೆಗಳ ಅನಾರ ಪಟ್ರಮ್ಮೆ ಮೂರ್ಲೆಗುಂಡಿ ಶ್ರೇಷ್ಠ ಶ್ರುತ ಆನಂದಾಚಾರ್ಯಗಳ ಏನಕಲ್ಲು ಸುಹಾಸ್ ಸುವನ್ ಕರುಣಾಕರೆಗಳ ಮುನಿಯಾಲು ಉದಯಕುಮಾರ್ ಶೆಟ್ಟರ್ನ ಒಂಜ ನಂಬರ್ದಲ್ಲೆಗಳ ಸೊರಕೆ ಪ್ರಸಾದ್ ರಾಯ್ಕಲೆಗಳ ಮರಿಪಾದೆ ಕರಾಯ ಕೋಟಿ ಚೆನ್ನೈ ಫ್ರೆಂಡ್ಸ್ ಕ್ಲಬ್ the ಒಂಜ ನಂಬರ್ದಲ್ಲೆಗಳ ಅಳದಂಗಡಿ ಸಿಂಚನ ರವಿಕುಮಾರ್ ರೆಗಳ ನಕ್ರ ಬಲಿಪ ಗುತ್ತು ಶುಭನ್ ಕುಮಾರ್ ಶೆಟ್ಟರ್ಗಳ ಮುಂಡಾಜೆ ಬಾಂಧ ಬಿಟ್ಟು ಲಕ್ಷ್ಮಣರೆಗಳ ಶ್ರೀ ಮಹಾಮಾಯಿ ಕಲ್ಲೇರಿ ಬೋಲ್ನಡ್ಕ ಜಿನ್ನಪ್ಪ ನಾಯಕರೆಗಳ ನೆಟ್ಲಮಕ್ಕಾರು ಅನಿಲ್ ಕ್ರಾಸರಿಗಳ ಪಂಜಿಕಲ್ ಗೊಜ್ಜೆಬೆಲು ವಿಲಿಯಂ ಮ್ಯಾನುವಲ್ ರೋಡ್ ಹೆಸರುಗಳ ಕೊಂಡಾಣ ಸೋವರು ಸಮೀಕ್ಷಾ ಕೃತಿ ಆಳ್ವೆರೆಗಳ ಮುಲಿಕಾರು ಜಾನಮನೆ ಜಿಗೀಶ್ ಜೈನ್ರೆಗಳ ಮಂಗಲ್ಪಾಡಿ ಮಾನಿಬೆಟ್ಟು ತನ್ವಿ ಬಿ ಶೆಟ್ಟನ ಒಂಜ ನಂಬರ್ದಲ್ಲೆಗಳ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಂಗು ಭಂಡಾರನ ಒಂಜಿನ ನಂಬರ್ದ ನಾವರ್ದಮಲ್ಲ ಚಾನ್ಸ್ ತೇರ್ಲು ಚೆನ್ನೈ ಕರೆಕ್ಟ್. ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಂಗು ಭಂಡಾರನ ಒಂಜ ನಂಬರ್ದ ನಾರ್ದಮಲ್ಲ ಚಾನ್ಸ್ ತೇರ್ಲು ಚೆನ್ನೈ ಕರೆಕ್ಟ್. ಕೋಟಿ ಕರೆಕ್ಟ್ ಸುಳ್ಳೆಕ್ಕಂತ ಮಂಗಳ ಅನುದೀಪ್ ಸಂದೀಪ್ ಕುಮಾರನ ಒಂಜಿನ ನಂಬರ್ದ ನಾವರ್ದಮಲ್ಲ ಚಾನ್ಸ್ ತೇರ್ಲು 11.58. ಸುಳ್ಯಕಾಂತ ಮಂಗಳ ಅನುದೀಪ್ ಸಂದೀಪ್ ಕುಮಾರನ 12.56. 11.58 ಚೆನ್ನೈ ಕರೆತ 12.56 ಕೋಟಿ ಕರೆತ ಮುಳಿಕಾರು ಜ್ಞಾನಮನೆ ಜಿಗೀಶ್ ಚೈನ್ರಿಗಳ ಮಂಗಲಪಾಡಿ ಮಾಡಿಬಿಟ್ಟು ತನ್ವಿ ವಿ ಶೆಟ್ಟರ್ನ ಒಂಜ ನಂಬರ್ದಲ್ಲೆಗಳ ಸವಣೂರು ಪರಣಬರ್ಕೆ ಚೇತನ್ ಗಂಗಾಧರ ಗೌಡರೆಗಳ ಶಾಂತಿಗೌಡು ಸಿಂಧು ಬಿಂದು ದಗ್ಲೆಗಳ ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ ಹೆಗ್ಡರ್ನ ಒಂಜ ನಂಬರ್ದಲ್ಲೆಗಳ ಮಾನಿಗುತ್ತು ಸಚಿನ್ ರೈಕಲ್ನ ರಡ ನಂಬರ್ದಲ್ಲೆಗಳ ಜೈ ಕಾರಿಂಜೇಶ್ವರ ಯುವ ಫ್ರೆಂಡ್ಸ್ ಕುಂಟಾಲ್ ಪಲ್ಕೆ ದಗ್ಲೆಗಳ ಉಡುಪಿರ ಬೆಟ್ಟು ದೀಕ್ಷಿತ್ ಕುಮಾರಿ ಶಿವಪಾನರೆಗಳ ಪಡಂಗಾಡಿ ತುಂಬದೊಟ್ಟು ನಮನ್ರಾಜ್ ಜೈನ್ರೆಗಳ ಬಂಗಾಡಿ ಮೊಹಮ್ಮದ್ ಹನೀಫೆರೆಗಳ ಈತ ಜನ ಕರೆದೆ ಪರಬರೋಣ. ಮಾಣಿನಾಗು ಸಂಜೀವ ಶೆಟ್ಟರ್ನ ಮೂಜಿನ ನಂಬರ್ದ ನಾವರ್ದಮಲ ಚಾನ್ಸ್ ತೇರ್ಲು ಕೋಟಿ ಕೆರೆಟ್. ಕೌಡೂರ ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ಒಂಜಿನ ನಂಬರ್ದ ನಾವರ್ದಮಲ ಚಾನ್ಸ್ ತೇರ್ಲು ಚೆನ್ನೈ ಕೆರೆಟ್. ಅಣ್ಣ ನಾವರ್ದಮಲ ಚಾನ್ಸ್ ಗಿಡವರ ಬಾಕಿತ್ ನಗಲು ಅಣ್ಣ ಗೇಡದಡಿ ಬತ್ತ ತಯಾರಿಪ್ಪು ನಗಲು. ಹಲೋ ಮಲ್ಪರ ಜೀವೋ ನಾವಿರ್ದ ಮಲ್ಲೇರ್ನ ಚಾನ್ಸ್ ಬೇರಿಕೆ ಬಲ್ಲುದ ಮಲ್ಲೇರ್ನಲ್ಲಿ ಕರೆಕ್ ಜಪ್ಪರ ತಯಾರಾದ ಬರೋಡು ಅಂದ ತಯಾರಾದ ಬರೋಡು ನಾವರ್ದ ಮಲ್ಲ ಚಾನ್ಸ್ ಅಂತ ಬಾಕಿಂಡು ನಾಲರೆ ಬಂತ 5 ಗಂಟೆ ಆಂಡ್ ಮಾಣಿ ನಾಗು ಸಂಜೀವ ಶೆಟ್ಟರ್ನ ಮೂಜನೇ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ತರಲು. ಮಾಣಿ ನಾಗು ಸಂಜೀವ್ ಶೆಟ್ಟರ್ನ ಮೂಜನೇ ನಂಬರ್ದ ನಾವರ್ದ ಮಲ್ಲರ್ 12.98. ಕುರ್ನಾಡಗುತ್ತು ರಶ್ಮಿ ಸೋಮನಾಥ್ ನಾಯ್ಕರ್ನ ನಾವರ್ದಮಲ ಚಾನ್ಸ್ ತೇರ್ಲು ಕೋಟಿ ಕೆರೆಟ್. ಕೂರ್ನಾಡಗುತ್ತು ರಶ್ಮಿ ಸೋಮನಾಥ್ ನಾಯ್ಕರ್ನ ಚೆನ್ನೈ ಕರೆಕ್ಟ್. ಕೌಡೂರು ಬೇಡು ತುಷಾರ್ ಮಾರಪ್ಪ ಭಂಡಾರನ ಒಂಜಿನ ನಂಬರ್ದ ನಾವರ್ದಮಲ ಚಾನ್ಸ್ ತೇರ್ಲು ಚೆನ್ನೈ ಕರೆಕ್ಟ್. ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ನಾವರ್ದ ಮಲ್ಲ ಬಂಜಿನ ನಂಬರ್ದ ಚಾನ್ಸ್ ತೇರ್ಲು. ಕೌಡೂರು ಬೀಡ್ ತುಷಾರ್ ಮಾರಪ್ಪ ಭಂಡಾರನ ಒಂಜನೇ ನಂಬರ್ದ ನಾವರದ ಮಲ್ಲ ಚಾನ್ಸ್ ದರ್ಲು. ಕೂರ್ನಾರು ಗುತ್ತ ಭಂಡಾರದ ಮನೆ ರಶ್ಮಿ ಸೋಮನಾಥ್ ನಾಯ್ಕರ ನಾವರದ ಮಲ್ಲ ಚಾನ್ಸ್ ತರಲು. 11.80 ಕೌಡೂರು ಬೀಡು ಕೂರ್ನಾಡು ಗುತ್ತು ರಶ್ಮಿ ಸೋಮನಾಥ್ ನಾಯ್ಕರ್ನ 12.97. ಅಣ್ಣ ಬಲೆ ಚೆನ್ನೈ ಕರಕ ಬಲೆ ಚೆನ್ನೈ ಕರಕ ತೊಲೆ ಬಲೆ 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 ಬಲೆ. ಒಳಿಪ್ಪಾಡಿ ಬಡಗುಮನೆ ದಿವಾಕರ್ ಚೌಟೇರ ನಾವರದ ಮಲ್ಲ ಚಾನ್ಸ್ ತರಲು ಕೋಟಿ ಕರೆಕ್ಟ್. ಅಣ್ಣ ಚೆನ್ನೈ ಕರಕ ಬಲೆ. ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನ ನಾವರದ ಮಲ್ಲ ಚಾನ್ಸ್ ತರಲು ಚೆನ್ನೈ ಕರೆಕ್ಟ್. ಒಳಿಪ್ಪಾಡಿ ಬಡಗುಮನೆ ದಿವಾಕರ ಚೌಟೇರ ನಾವರದ ಮಲ್ಲ ಚಾನ್ಸ್ ತರಲು ಕೋಟಿ ಕರೆಕ್ಟ್. ದಾದಿ ಶ್ರೀಯುತ ಕರುಣಾಕರ್ ಶೆಟ್ಟಿ ಮೋರ್ಲಾ ಉಳಪ್ಪಾಡಿ ಬಡಗುಮನೆ ದಿವಾಕರ್ ಚೌಟರ್ನ ಉಳಪ್ಪಾಡಿ ಬಡಗುಮನೆ ಸ್ವಾಗತ ದಿವಾಕರ್ ಚೌಟರ್ 11.59 11.59. ಅಂಜನಿ ಅನಂತಾಡಿ ಗಣೇಶ್ ನಾಯಕ್ ಯುವ ಉದ್ಯಮಿ ಪುತ್ತೂರು ಮೇರ್ಲಾ ಈ ಕಾರ್ಯಕ್ರಮಕ್ಕೆ ಮತ್ತು ಪಾಲ್ಗೊಳ್ಳುತ್ತೇವೆ. ಆರೆಗ್ಲ ಪುತ್ತೂರು ಕಮಲ ಸಮಿತಿಯ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತ. ಅಂಜನಿ ಕುಡಿಯಲಿ 13.39 ಚೆನ್ನೈ ಕರೆ ಯುವ ಉದ್ಯಮಿ ಪುತ್ತೂರು ಮೇರ್ಲಾ ಈ ಕಾರ್ಯಕ್ರಮಕ್ಕೆ ಮತ್ತು ಪಾಲ್ಗೊಳ್ಳುತ್ತೇವೆ. ಆರೆಗ್ಲ ಪುತ್ತೂರು ಕಮಲ ಸಮಿತಿಯ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತ. ವೆಂಕಪ್ಪ ಗೌಡರ ನವರ್ದಮಲ ಚಾನ್ಸ್ ತರಲು ಚೆನ್ನೈ ಕರೆಟೆ. ಅಣ್ಣ ಕೋಟೆ ಕರೆಗೆ ಬಲೆ ಯಾರು ಬರ್ತಾರೆ? ಬಲೆ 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 ಎದುರುಲೆ ಕೋಟೆ ಕರೆ ತಗಲ ಬಲೆ ಬಲೆ ಎದುರು ಬಲೆ ಎದುರು ಬಲೆ. ಅಣ್ಣ ನಾವರ್ದ ಮಲ್ಲ ಚಾನ್ಸ್ ಗಿಡವರು ಬಾಕಿತ್ ನಗಲು. ಅಣ್ಣ ಬಲೆ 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 ತಡ ಮಲ್ಪುರ್ಜಿ ಬಲೆ ಗೇಡ್ದೊಳೆ ಬಲೆ. ಅಣ್ಣ ಎದುರುಲೆ ಕೋಟೆ ಕರೆಗೆ ಬಲೆ. ಶಿವಕ್ಷೇತ್ರ ಇಜ್ಜಕ್ಕಂಗಿತ್ತಲು ದುಮಪ್ಪ ಪೂಜಾರಿನ ನಾವರ್ದ ಮಲ್ಲ ಚಾನ್ಸ್ ತರಲು ಕೋಟೆ ಕರೆಟ್. ಚೆನ್ನೈ ಕರೆಟ್ ಕಕ್ಕೆಬದವ್ ಪೆರಂಗಾಲು ಕೃತಿಕ್ ಬಾಬು ವೆಂಕಪ್ಪ ಗೌಡರನ ನಾವರ್ದ ಮಲ್ಲ ಚಾನ್ಸ್ ತರಲು ಚೆನ್ನೈ ಕರೆಟ್. ಅಣ್ಣ ಚಾನ್ಸ್ ಗಿಡವರು ಬಾಕಿತ್ ನಗಲು ಬಲಣ್ಣ ಬಲೆ ಬಲೆ ಬಲೆ. ಹಲೋ ಓ ಓ ಓ ನಾವರದ ಮಲ್ಲ ವಿಭಾಗ 10 ಜೊತೆ ಇರಲಿಲ್ಲ ಚಾನ್ಸ್ ಮಾತ್ರ ಬಾಕಿ ಪುನಃ ಬಲ್ಲದ ಮಲ್ಲಕಲ್ ತಯಾರಾದ ಉಲ್ಲೇರು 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 ನೀವು ಚಾನ್ಸ್ ಮುಗೀತು ಬಿಡಿ. ಮಂಜೋಟದಡಿ ಬತ್ತ ಆಣಾಗಲಿ ಬಲ್ಲದ ಮಲ್ಲೇರ್ನಾಗ್ಲಿ ಕಟ್ಟ ತಯಾರಾದ ಬಲೆನಾ 14 ಚಾನ್ಸ್ ಬಾಕಿ ಉಂಟು. ಪಲ್ಲೆ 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 ಶಿವಕ್ಷೇತ್ರ ಇಜ್ಜಕ್ಕಂಗಿತ್ತಲು ಧೂಮಪ್ಪ ಪೂಜಾರನ ನಾವರದ ಮಲ್ಲ ಚಾನ್ಸ್ ತೆರಲು. ಶಿವಕ್ಷೇತ್ರ ಇಜ್ಜಕ್ಕಂಗಿತ್ತಲು ಧೂಮಪ್ಪ ಪೂಜಾರನ ನಾವರದ ಮಲ್ಲ ಚಾನ್ಸ್ ತೆರಲು ಕರೆಕ್ಟ್ ಬರೆದುಪ್ಪನ. ಶಿವಕ್ಷೇತ್ರ ಇಜ್ಜಕ್ಕಂಗಿತ್ತಲು ಧೂಮಪ್ಪ ಪೂಜಾರನ 13:31. ಅಣ್ಣ ತಿಂಗಳಾಡ್ದಕ್ಕಲ್ಲ ಏನಾ ಎ ಬಿ ಅಣ್ಣ ತಿಂಗಳಾಡ್ದಕ್ಕಲ್ಲ ತಿಂಗಳಾಡಿ ಬಾಲಯ್ಯ ಬಾಳಪ್ಪ ಸುವರ್ಣನ ವಂಜಿನ ನಂಬರ್ದ ನಾವರದ ಮಲ್ಲ ಚಾನ್ಸ್ ತೆರಲು ಕೋಟಿ ಕರೆಕ್ಟ್. ಪಲ್ಲಣ್ಣ ಪಲ್ಲಣ್ಣ ಪಲ್ಲೆ ಅಡಿಗೆ ಸರಿ ಮತ್ತು ಪಲ್ಲೆ ಬರ್ತಾರೆ. ಕಕ್ಕೆಪದ ಪೆರಂಗಾಲು ಕೃತಿಕ್ ಬಾಬು ವೆಂಕಪ್ಪ ಗೌಡರನ್ನ ನಾವರದ ಮಲ್ಲ ಚಾನ್ಸ್ ತರಲು. ಕಕ್ಕೆಪದ ಪೆರಂಗಾಲ್ ಕೃತಿಕ್ ಬಾಬು ವೆಂಕಪ್ಪ ಗೌಡರನ್ನ ನಾವರದ ಮಲ್ಲ ಚಾನ್ಸ್ ತರಲು. ಕರಿನೆ ಕಂಬಳದ ಎರಡನೇ ಬಹುಮಾನದ ತೀರ್ಪಡೈನ ಕಕ್ಕೆಪದ ಪೆರಂಗಾಲು 12:20. ತಿಂಗಳಾಡಿ ಬಾಲಯ್ಯ ಬಾಳಪ್ಪ ಸುವರ್ಣರನ್ನ ಒಂದನೇ ನಂಬರ್ದ ನಾವರದ ಮಲ್ಲ ಚಾನ್ಸ್ ತರಲು. ತಿಂಗಳಾಡಿ ಬಾಲಯ್ಯ ಬಾಳಪ್ಪ ಸುವರ್ಣರನ್ನ ಒಂದನೇ ನಂಬರ್ದ ನಾವರದ ಮಲ್ಲ ಚಾನ್ಸ್ ತರಲು. 11:96. ಮೋನಪ್ಪಣ್ಣೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ನಾವರದ ಮಲ್ಲ ಒಂದನೇ ನಂಬರ್ದ ಚಾನ್ಸ್ ತೆರಲು. ಚೆನ್ನೈ ಕರೆಟೆ ಕೋಟಿ ಕರೆಟೆ ಬಜಿಂಗಾರು ಕಡಂಬರ ಬಿಟ್ಟು ಉದಯ್ ಕುಮಾರನ ನಾವರದ ಮಲ್ಲ ಚಾನ್ಸ್ ತೆರಲು ಕೋಟಿ ಕರೆಟ್. ಬೋಳದ ಗುತ್ತು ಎ ಚೆನ್ನೈ ಕರೆಟ್. ಬಜಿಂಗಾರು ಕಡಂಬರ ಬಿಟ್ಟು ಉದಯ ಕುಮಾರನ ನಾವರದ ಮಲ್ಲ ಚಾನ್ಸ್ ತೆರಲು. ಬಜಿಂಗಾರು ಕಡಂಬರ ಬಿಟ್ಟು ಉದಯ ಕುಮಾರನ ನಾವರದ ಮಲ್ಲ ಚಾನ್ಸ್ ತೆರಲು. 15:59. ಮಂಜೇಶ್ವರ ಉದ್ಯಾವರಪ್ಪಣ್ಣ ಶರತ್ ಕುಮಾರನ ನಾವರದ ಮಲ್ಲ ಚಾನ್ಸ್ ತೆರಲು ಕೋಟಿ ಕರೆಕ್ಟ್. ಮಂಜೇಶ್ವರ ಉದ್ಯಾವರಪ್ಪನ್ನೇ ಶರತ್ ಕುಮಾರನ್. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಒಂದನೇ ನಂಬರ್ದ ನಾವರದ ಮಲ್ಲ ಚಾನ್ಸ್ ತೆರಲು ಚೆನ್ನೈ ಕರೆಕ್ಟ್. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಒಂದನೇ ನಂಬರ್ದ ಚಾನ್ಸ್ ತೆರಲು. ವೈಟೆ ಚೆನ್ನೈ ಕರೆಕ್ಟಾ? ಪಲ್ಲಣ್ಣ ಪಲ್ಲೆ ಪಲ್ಲೆ ಅಡಿಗೆ ಸರಿ ಮತ್ತು ಪಲ್ಲೆ. ಈ ನಮೂನಿ ಚಾನ್ಸ್ ಗಿಡಂಡ ಕರೆಕ್ಟ್ ಸಾಲದ ಹೊರತು ಬೇಗ ಬತ್ತಂಡ. ಎಲ್ಲಿ ಮಧ್ಯಾಹ್ನ 1 ಗಂಟೆಗೆ ಕಂಬಳದ ಫೈನಲ್ ಸ್ಪರ್ಧೆ ಇದೇ ಬೇಗೋಡು ಬರೋಡು. ಕರೆಕ್ಟ್ ಬರ್ನಾಗ ತಡವನ್ ಪರಬಲ್ಲಿ ಒರಲ್ ಎತ್ತದ ರಡ್ನೇ ಲೆಪ್ಪನಾಗ ಕರೆತೊಲ ಐಪೋಡು ಬರೋಡು ಬರೋಡು. ಮಾತ ಇರ್ಲಿನಾಗಿಲ್ಲ ಸಾಕಾರ ಕೊರಿಯರ್ಟ ಕಂಬಳ ಒಂಜಿ ಪೊರ್ತುಗು ಮುಗಿಯೋಲಿ ಖಂಡಿತ. ಏನೇನ ಮಂಜೇಶ್ವರ ಉದ್ಯಾವರಪ್ಪಣ್ಣ ಶರತ್ ಕುಮಾರನ ನಾವರದ ಮಲ್ಲ ಚಾನ್ಸ್ ತೆರಲು. ಮಂಜೇಶ್ವರ ಉದ್ಯಾವರಪ್ಪಣ್ಣ ಶರತ್ ಕುಮಾರನ ಬಲೆ ಕೋಟಿಕೆರೆ ಬಲೆ. 12:98. 12:98. ಅಣ್ಣ ಬಲೆ ಕೋಟಿಕೆರೆಗೆ ಬಲೆ ಇರಲಿತ್ತಲ್ಲ ಕೋಟಿಕೆರೆಗೆ ಬಲೆ ಅಣ್ಣ ನಿಕರು ಬಲೆ ಐಕಾಲ ಪಟ್ಟೆ ಬಲೆ ಬಲೆ ಕೋಟಿಕೆರೆಗೆ ಬಲೆ ಬಲೆ ಅಣ್ಣ ಚೆನ್ನೈ ಕರೆ ಅಂತ ಬರ್ತಾ ಇದ್ಯಾ? ಇರ್ ಬೋಳದ ಗೊತ್ತಾ? ಅಂದೆ ಬೋಳದ ಗೊತ್ತು ಏನಾ? ಎ ಎ ಕೋಟಿಕರಕ್ಕೆ ಅಣ್ಣ ಕೋಟಿಕರಕ್ಕೆ ಬಲೆ ಐಕಾಲ ಪಟ್ಟೆ ಬಲೆ ಅಣ್ಣ ಒಂತ ಗಟ್ಟಿ ಮಲ್ತೋಲ್ಲ ಒಂತ ಗಟ್ಟಿ ಮಲ್ತೋಲ್ಲ ಚಾನ್ಸ್ ತರಲಿ ತಡ ಮಲ್ಪರ ಅಜ್ಜಿ. ಅಣ್ಣ ಬಲೆ ಕೋಟಿಕರೆಗೆ ಬಲೆ. ಆಯ್ಕಲಪಟ್ಟೆ ಯುವ ಸಹೋದರನ ನಾವರ್ದ ಮಲ್ಲ ಚಾನ್ಸ್ ತರಲು ಕೋಟಿ ಕರೆಟುಲ್ಲ. ಬೋಡ್ತಾರೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ನಾವರ್ದ ಮಲ್ಲ ಒಂಜನ ನಂಬರ್ದ ಚಾನ್ಸ್ ತರಲು. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಒಂಜನೇ ನಂಬರ್ದ ನಾವರ್ದ ಮಲ್ಲ ಕರಿನ ಕಂಬಳದ ಒಂಜನೇ ಬಹುಮಾನದ ತೀರ್ಪಡೇನ ಬೋಳದ ಗುತ್ತು ಎ 1183 1183. ಮಾಣಿ ನಾಗು ಸಂಜೀವ ಶೆಟ್ಟರ್ನ ನಾವರ್ದ ಮಲ್ಲ ಒಂಜಿನ ನಂಬರ್ದ ಚಾನ್ಸ್ ತರಲು ಚೆನ್ನೈ ಕರೆಟ್. ಕೋಟಿ ಕರೆಟ್ ಆಯ್ಕಳಪಟ್ಟೆ ಯುವ ಸಹೋದರನ ನಾವರ್ದ ಮಲ್ಲ ಚಾನ್ಸ್ ತರಲು ಚೆನ್ನೈ ಕೋಟಿ ಕರೆಟ್. ಅಣ್ಣ ನಾವರ್ದ ಮಲ್ಲ ಚಾನ್ಸ್ ಗಿಡವರ ಬಾಕಿತ್ ನಗಲು. ಬಲಣ ಬಲೆ ಬಲೆ ಬಲೆ. ಆಯ್ಕಳಪಟ್ಟೆ ಯುವ ಸಹೋದರನ ನಾವರ್ದ ಮಲ್ಲ ಚಾನ್ಸ್ ತರಲು. ಐಕಳಪಟ್ಟೆ ಯುವ ಸಹೋದರರನ್ನ ನಾವರ್ದ ಮಲ್ಲ ಚಾನ್ಸ್ ತರಲು. ಐಕಳಪಟ್ಟೆ ಯುವ ಸಹೋದರರು 12:10 12:10. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ನಾವರ್ದ ಮಲ್ಲ ರಡನ್ ನಂಬರ್ದ ಚಾನ್ಸ್ ತರಲು ಕೋಟಿ ಕರೆಟ್. ಬೋಳದ ಗುತ್ತು ಬಿ. ಮಾಣಿ ನಾಗು ಸಂಜೀವ ಶೆಟ್ಟರ್ನ ನಾವರ್ದ ಮಲ್ಲ ಒಂಜಿನ ನಂಬರ್ದ ಚಾನ್ಸ್ ತರಲು ಚೆನ್ನೈ ಕರೆಟ್. ಪಲ್ಲೆ ಪಲ್ಲೆ ಅಡಿಗೆ ಸರಿ ಬಂತು ಪಲ್ಲೆ. ಪನ್ನಡು ಪನ್ನಡು ಅಡಿಗೆ ಸರಿ ಬಂತು ಪನ್ನಡು. ಅಣ್ಣ ಪಲ್ಲೆ ಪಲ್ಲೆ ಪಲ್ಲೆ. ಅಣ್ಣ ಚೆನ್ನೈ ಕರೆತಕ್ಕಲು ಅಂತ ಪರ್ತಾಂಡು. ಅಣ್ಣ ಪಲ್ಲೆ ಅಣ್ಣ ಪಲ್ಲೆ ಚೆನ್ನೈ ಕರೆತಕ್ಕಲು ಪರ್ತಾಂಡು ಅಡಿಗೆ ಸರಿ ಬಂತು ಪನ್ನಡು. ಪಲ್ಲೆ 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 ಬಾರಿ ಪಡ್ತಾಂಡು ಬಾರಿ ಪಡ್ತಾಂಡು. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ನಾವರ್ದ ಮಲ್ಲ ರಡ್ನ ನಂಬರ್ದ ಚಾನ್ಸ್ ತರಲು ಕೋಟಿ ಕರೆಟ್. ಚೆನ್ನೈ ಕರೆಟ್ ಮಾಣಿ ನಾಗು ಸಂಜೀವ ಶೆಟ್ಟರ್ನ ಒಂಜಿನ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ತರಲು. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ 2ನೇ ನಂಬರ್ದ ಬೋಳದ ಗುತ್ತು ಬಿ 12:06. ಮಾಣಿ ನಾಗು ಸಂಜೀವ್ ಶೆಟ್ಟರ್ನ ಬಿ ಏನ 12:46 ಏನ? ಕೌಡೂರು ಬೇಡು ತುಷಾರ್ ಮಾರಪ್ಪ ಭಂಡಾರನ ನಾವರ್ದ ಮಲ್ಲ 2ನೇ ನಂಬರ್ದ ಚಾನ್ಸ್ ತರಲು ಚೆನ್ನೈ ಕರೆಕ್ಟ್. ಅಣ್ಣ ಕೋಟಿಕೆರೆ ಕೇರಳ ತೊಲ್ಲೆ ಬಲೆ. ಅಣ್ಣ ಕೋಟಿಕೆರೆಗೆ ಬಲೆ. ಬೋಡ್ತಾರೆ ಕೌಡೂರು ಬೇಡು ತುಷಾರ್ ಮಾರಪ್ಪ ಭಂಡಾರನ ನಾವರ್ದ ಮಲ್ಲ 2ನೇ ನಂಬರ್ದ ಚಾನ್ಸ್ ತರಲು. ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ಬಿ. ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ಬಿ. 11:93. ನನ್ನ ಒಂತೆ ಪಿರವು ಪರ ಒಂತೆ ಪಿರವು ಒಂತೆ ಪಿರವು ಕೇಶವ ಮಂಕು ಭಂಡಾರನ ನಾವರ್ದ ಜಾಬ್ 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 ಪಿರ ಬೋಡೆ ಓನ ಪಿರವಲಿ ಪಿರವಲಿ ಇರ್ನ ಕ್ಯಾಮರಾ ಮೊಬೈಲ್ ದಾರೆ ಮೊಬೈಲ್ ಪಿರ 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 ಪಿರಬಲ್ ಪಿರಬಲ್ ಅಂದ ಎರ್ಲು ಪಿರ ತಿರುಗುವ ತಿರ್ಗ್ಯಡ ಕುಡ ಮೂಲು ಸೆನ್ಸರ್ ಕಟ್ಟ ಅಂದ ಆಗ್ಲು ಕುಡೋರ ಗಿಡ ಅವಡು. ವಿಟ್ಲಪ್ಪಡಾರು ಮನೆ ಸುಕುಮಾರ್ ಶೆಟ್ನ ನಾವರದ ಮಲ ಚಾನ್ಸ್ ತೆರಲು ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಂಕು ಬಂಡಾರನ ರಡ ನಂಬರ್ದ ನಾವರದ ಮಲ ಚಾನ್ಸ್ ತೆರಲು ಚೆನ್ನೈ ಕರೆಕ್ಟ್. ವಿಟ್ಲಪ್ಪಡಾರು ಮನೆ ಸುಕುಮಾರ್ ಶೆಟ್ನ ನಾವರದ ಮಲ ಚಾನ್ಸ್ ತೆರಲು. ಒಂದು ಕುಡರ ಪೊಲ್ಲಂಡ ಕುಡರ ಪೊಲ್ಲಿ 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 ಜಲ್ದಿ ಬೋಡು ಜಲ್ದಿ ಬೋಡು ನಿಗ್ಲು. ಪಳ್ಳಿಪ್ಪಾಡಿ ಕೆರ ಪಳ್ಳಿಪ್ಪಾಡಿ ಗರವಡಿ ಹೊಸಮನೆ ಅನ್ವರ್ ಸಾಹೇಬರ್ನೆರ್ಲು ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಂಕು ಬೆಣ್ಣರನ ರಡ ನಂಬರ್ದ ನಾವರದ ಮಲ ಚಾನ್ಸ್ ತೆರಲು. ಪಳ್ಳಿಪ್ಪಾಡಿ ಗರೋಡಿ ಹೊಸಮನೆ ಅನ್ವರ್ ಸಾಹೇಬರ್ನ ನಾವರದ ಮಲ ಚಾನ್ಸ್ ತೆರಲು. ಪಳ್ಳಿಪ್ಪಾಡಿ ಹೊಸಮನೆ ಅನ್ವರ್ ಸಾಹೇಬರ್ನ ಪಳ್ಳಿಪ್ಪಾಡಿ ಗರಡಿ ಮನೆ ಗರಡಿ ಹೊಸಮನೆ ಅನ್ವರ್ ಸಾಹೇಬರ್ 13:34. ಅಣ್ಣ ಪಲ್ಲೆ ಪಲ್ಲೆ ಚೆನ್ನಾಗಿರತಕ್ಲು ಅಡ ಈಗ ಸರಿ ಮಲ್ತಪ್ಪ ನೋಡು. ಅಣ್ಣ ಅಡಿಗೆ ಒಂದ ಸರಿ ಮಲ್ಪಲೆ ಅಡಿಗೆ ಒಂದ ಸರಿ ಮಲ್ಪಲೆ ತಡಾಣ ತಡಾಣ. ಹಾಂ ಹಾಂ ಏರಿಯ ಓಯ್ ದಾದೇವ್ ಗೋಪಾಲ್ ಅಣ್ಣ ಪರಡು ಪರಡು ಚೆನ್ನಾಗಿರ್ತಕ್ಕಲ್ಲ ಒಂದು ಹಲೋ ಓ ಸಂದೇಶ್ ಭಂಡಾರ್ಲುಲ್ಲೇರಪ್ಪ ಬೆಳ್ಳಿಪಾಡಿ ಕೈಪ ಸಂದೇಶ್ ಭಂಡಾರ್ ಹೊರ ಬರಡು ರೆಫ್ರಿ ಸ್ಟ್ಯಾಂಡ್ ಮುಲ್ಪೆಜ್ಜೇರಿ ಕೊಡ್ತಾರೆ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕ ಭಂಡಾರನ ರಡ ನಂಬರ್ದ ನಾವರದ ಮೇಲೆ ಚಾನ್ಸ್ ತರಲು. ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕ ಭಂಡಾರನ ಬಿ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕ ಭಂಡಾರಿನ ರಡ್ನೇ ನಂಬರ್ ದೆರ್ಲು 11:82 11:82. ಮೂಡಬಿದ್ರೆ ನೀವು ಪಡಿವಾಲ್ಸ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಲ್ಸ್ ಪಡಿವಾಲ್ರನ್ನ ನವರದ ಮಲ ಚಾನ್ಸ್ ತೆರಲು ಚೆನ್ನೈ ಕರೆಕ್ಟ್. ಅಣ್ಣ ಬಲೆ ಕೋಟೆ ಕರೆಕ್ ಬಲೆ. ಅಣ್ಣ ಕೋಟೆಗಾರ ತಗಲು. ಹಲೋ ಅಣ್ಣ ಬಲ್ಲದ ಮಲ್ಲಿರ್ಲಿ ಬರ್ತಾರೆ ಇರಲ್ಲ ಮಂಜುಡದೆ ಮೂಜಿ ನಾಲ್ ಜತೆರ್ಲು ಮಾತ್ರ ಬಾಕಿ ಇಪ್ಪಣ ನಾಲೇ ಜತೆರ್ಲು ಬಾಕಿ ಇಪ್ಪಣ ಐನ ಬೆರಿಕ್ ಬಲ್ಲದ ಮಲ್ಲಿರ್ಲು ಗೌರವ ಆಧಾರ ಪೂರ್ವಕವಾದ ಕರಕಿ ಜಪ್ಪರ ತಯಾರಾದ ಬರಡು. Tingaladi Balayya Balappa ಸುವರ್ಣನ ರಡ್ಡ ನಂಬರ್ದ ನಾವರ್ದ ಮಳ ಚಾನ್ಸ್ ತೆರಲು ಕೋಟಿ ಕರೆಟ್ ಚೆನ್ನೈ ಕರೆಕ್ಟ್ ಮೂಡಬಿದ್ರೆ ನೀವು ಪಡಿವಾಲ್ಸ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಲ್ರನ ನಾವರ್ದ ಮಳ ಚಾನ್ಸ್ ತೆರಲು ಚೆನ್ನೈ ಕರೆಕ್ಟ್. ಬೋಡ್ತಾರೆ ಮೂಡಬಿದ್ರಿ ನ್ಯೂ ಪಡಿವಾಲ್ಸ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಲ್ರನ ನಾವರ್ದ ಮಲರ್ಲು. ಮೂಡಬಿದ್ರಿ ನ್ಯೂ ಪಡಿವಾಲ್ಸ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಲ್ರನ ನಾವರ್ದ ಮಲ್ಲ ಚಾನ್ಸ್ ಇರಲು. ಮೂಡಬಿದ್ರೆ 12-15 12-15. ನಕ್ರ ಮಹೋದರ ನಿವಾಸ ಈಶಾಣಿ ನಾರಾಯಣ ಭಂಡಾರನ ನಾವರ್ದ ಮಲ್ಲ ಚಾನ್ಸ್ ತೆರಲು. ಈಶಾಣಿ ತುಕ್ರ ಭಂಡಾರನ ನಾವರ್ದ ಮಲ್ಲ ಚಾನ್ಸ್ ತೆರಲು ಚೆನ್ನೈ ಕರೆಕ್ಟ್. ನಕ್ರ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರ ನೆರಳು ಚೆನ್ನೈ ಕರೆಕ್ಟಾ? ಕೋಟಿ ಕರೆಕ್ಟೇರು ಕೋಟಿ ಕರೆಕ್ಟ್. ತಿಂಗಳಾಡಿ ಬಾಲಯ್ಯ ಬಾಳಪ್ಪ ಸುವರ್ಣನ ರಡ ನಂಬರ್ದ ನಾವರ್ದ ಮಲ್ಲ ಬೋಡ್ತಾರೆ. ತಿಂಗಳಾಡಿ ಬಾಲಯ್ಯ ಬಾಳಪ್ಪ ಸುವರ್ಣನ ರಡ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ತೆರಲು. ತಿಂಗಳಾಡಿ ಬಾಲಯ್ಯ ಬಾಳಪ್ಪ ಸುವರ್ಣರ್ನ ಬಿ. 12-23 12-3. ಪಲ್ಲಣ್ಣ ಪಲ್ಲೆ ಐನ್ ಜೊತೆ ಚಾನ್ಸ್ ದರ್ಲು ಬಾಕಿ ಉಳ್ಳಣ್ಣ. ಓ ಐನೇ ಐನ್ ಜೊತೆ ಅದಾ ನಾಲಾ ಮೂಜಿ ಜೊತೆ ಇರಲು ಚಾನ್ಸ್ ಬಾಕಿ ಇಲ್ಲ. ಸರಿ ಬರ್ಡಾಗಲಿ ಐನ ಬಿರಿಕ್ ಬಲ್ಲುದ ಮಲ್ಲಿರ್ಲು ಕರೆಕ್ ಚಪ್ಪರ. ಹಲೋ ಓ ತಿಂಗಳಾಡಿ ಬಾಲಯ್ಯ ಸಿ ಉಂಡತೆ ಅಂದೆ ಅವನ್ ಏರು ಗಿಡವಿಜರಿಗೆ ಹಾಕಲು ಗಿಡವಿಜರಾ ಹೆಜ್ಜೆ ಬಡ್ಚಿ ಅಂಚ ಸರಿ ಗಿತ್ತನಗ್ಲೇನು ಗಿಡಪಲೆ ಅದೇ ಪುತ್ತೂರು ಕಂಬಳ ಪ್ರಾರಂಭ ಅನ್ನಾಗ ನಮ್ಮಡಪ್ಪ ದಿವಂಗತ ಮುತ್ತಪ್ಪ ಇಲಾದಿ ನಟ್ಟು ಕಂಬಳದ ಕೂಟೋಡ ಸಂಘಟನೆ ನಡೀತಾರೆ. ಅಂದೆ ಜಯಂತ್ ರೈಕ್ಲಿತ್ತೇರು, ಕೋಡಿಯಾಡಿ ದಿವಾಕರ್ ರೈಕ್ಲಿತ್ತೇರು, ಎಲಿಕ್ಕ ಜಯರಾಜರ್ ಇತ್ತೇರು. ಅಂದೆ ಅಗಲಿ ಇಜ್ಜೆಟ್ಲ ಇನ್ನಿಲ್ಲ ಅಗಲ ನೆನಪುನ ಮಾಡೋಂಡು ಪುತ್ತೂರ ಕಂಬಳಡು ಒಂಜಿ ಸಂಘಟನೆ ಜೊತೆಯಾದಿತ್ತನಾರು. ಪುತ್ತೂರು ಕಂಬಳನೇ ಅತ್ಯಂತ ಎತ್ತಿಡ ಪ್ರೀತಿ ಮಲ್ತೊಂದಿತ್ತನ ಮುತ್ತಪ್ಪ ರೈಕಲ್ ನಮ್ಮಡಪ್ಪ ಇಜ್ಜೆಟ್ಲ ಆ ಪುತ್ತೂರ ಕಂಬಳ ಆರ್ನ ನೆನಪುಡುಂಡು. ಭಾಗವಹಿಸಬನ ಪ್ರತಿ ಒರಿಯಗ್ಲ ಸನ್ಮಾನ್ಯ ಮುತ್ತಪ್ಪ ರೈಕಲ್ನ, ಜಯಂತ್ ರೈಕಲ್ನ, ಕೋಡಿಯಾಡಿ ದಿವಾಕರ್ ರೈಕಲ್ನ, ಎಲಿಕ ಜಯರಾಜರ್ನ ಮೊಗಲ ಮಾತಿರ್ನ ಈ ಕಂಬಳಡಿಪ್ಪನ ಆ ದಿನಕ್ಕಲೇನ ನಮ್ಮ ನೆನಪು ಮಲ್ತನೋ. ಅದೇ ಕಂಬಳ ಅನ್ಪಂಡಂಚ ಕಂಬಳ ನಮ್ಮ ಇಚ್ಚಿಂಡ್ಲ ಒರಿಯೋಡು 2123ನೇ ಇಸ್ವಿಗೆ ನಮ್ಮ ಏರ್ಲ ಪೂಜಾ ಅಂಡ ಕಂಬಳ ಇಪ್ಪುಂಡು. ಕಂಬಳದ ಆದಿನಟ್ಟ ಅಂಡಲ ಕಂಬಳದ ಎಡ್ಡೆ ಸೇವೆ ಮಲ್ತನಾಗ್ಲ ನೆನಪು ಇಪ್ಪುಂಡು. ಕಂಬಳ ಒರಿನ ಪೊರ್ತುಡು ನಮ್ಮ ಮಾತರಪ್ಪ ಒಂಜಾದ ಕಂಬಳ ಒರಿತೊನ್ಗ ಕಂಬಳ ನಮಕ್ ಬೋಡು ನಮ್ಮ ಸಾಂಕಿನ ಇರ್ಲಿನ ಪ್ರೀತಿಯ ಸಾಂಕಿನ ಇರ್ಲಿನೊಟ್ಟಿಗೂ ಬಲಿಪುನ ಕಂಬಳದ ಖುಷಿ ಬೇತೆ ಪನ್ನಂಚಿನ ನೂರಾರು ಜನ ಇರುತ್ತೆ ಯಜಮಾನರಾಗ್ಲಿತ್ತೀರಿ, ಲಕ್ಷಾಂತರ ಮಂದಿ ಕಂಬಳ ಅಭಿಮಾನಿಲಿತ್ತೀರಿ. ಕೆಲವೇ ಕೆಲವು ಸಂಘಟನೆದ ಒಂದು 23 ಕಂಬಳ ಸಂಘಟನೆ ಮಲ್ಪನಂಚಿನ ಅಧ್ಯಕ್ಷರನ್ನಾಗಲ ಮಾಡಪ್ಪ ಇದ್ದಾರೆ. ಮೊಗಲ ಮಾತೆರ್ನ ಪ್ರಯತ್ನ ನಮ್ಮ ಏರಿನ ಮಾತು ಆಯ್ಕೆ ಮಲ್ತು ಕಡಪಡುವನ ಜನಪ್ರತಿನಿಧಿ ಸೇರಿದು ರಾಜ್ಯ ಸರ್ಕಾರ ಕೇಂದ್ರ ಸರ್ಕಾರ ಜೊತೆಯಾದ ರಾಷ್ಟ್ರಪತಿ ಅಂಗೀಕಾರ ಪಡೆದಿನಿ ಕಂಬಳ ಆಯುಷ್ಯನ ಒಂದುಂಡು. ಈ ಕಂಬಳನ ಒರಿಪುನಂಚಿನ ಜವಾಬ್ದಾರಿ ಪ್ರತಿ ಒರಿವನ್ನ ಕೈಟ್ಲ ಉಣ್ಣಣ್ಣ ಗಿಡ್ಪುನಾಗ್ಲಿ ಎರ್ಲೇನ ಮಾದ ಬುಡ್ಪುನಾಗ್ಲಿ ಮಾತಿರ್ಲ ಆ ಪೊರ್ಲುದ ಸಹಕಾರ ಕೊರ್ಲೆ ನಿಗಿಲೇನ ನಿಗಿಲು ಶಿಸ್ತಿಗೆ ಅಳವಡಿಸವನ್ಲೆ. ಉ ಮಾತ ಕಂಬಳಡು ನಮ್ಮ ಮಲ್ಪರ ಬಲ್ಲಿನ ಪನ್ಪನ ಅವೇನು ಚಾಚೂ ತಪ್ಪದೆ ನಿಗಿಲು ಪಾಲಿಸಾಯಟ ಮಾತ್ರ ಕಂಬಳ ದುಂಬುದ ದಿನಕ್ಕಲ ಒರಿಯುಂಡು. ನಮ್ಮ ನಡತು ಪೋಬನ ಸಾದಿಡು ಮುಳ್ಳಿತ್ತಂಡ ದಾಂಟದ ಪೋಬು ನಾವು ಬುದ್ಧಿವಂತಿಕೆ ಅವೇನು ದೆತ್ತಕ್ಕದ ಮಾಂತರಿಗಳ ಪೋಪಿಲೇಕ ಮಲ್ಪುನವೇ ಹೃದಯ ಶ್ರೀಮಂತಿಕೆ. ಅಂಚಿನ ಹೃದಯ ಶ್ರೀಮಂತಿಕೆ ನಮ್ಮ ಇಪ್ಪುಗ ನಮನ ಕಂಬಳ ನಮನಿ ಹೊರ್ತನ್ಗ ಕಂಬಳಡು ಕೆಲವು ಜನ ನಿಗಿಲ್ ಪನ್ಯ ಇನ್ನಕ್ಕೆ ಏನೊಂದು ವಿಚಾರನ ದಯಮಲ್ತದ ನಿಗಿಲ್ ಶಿಸ್ತನ ಅಳವಡಿಸಲ್ನೆ. ಕಂಬಳಗೆ ತೊಂದರೆ ಆಪುನಂಚಿನ ಒವೇ ನಮನದ ಕೆಲಸಲ ನಿಗಲಿಡ್ದ ಅವರ ಬಲ್ಲಿಯಿಂದ ನಿಗಲಿಡ ವಿನಂತಿನ ಮಲ್ತಾನು. ನಕ್ರೆ ಮಹೋದರ ನಿವಾಸ ತುಕ್ರ ಭಂಡಾರನ ನಾವರದ ಮಲ್ಲ ಚಾನ್ಸ್ ತೆರ್ಲೋ. ನಕ್ರೆ ಮಹೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರನ ನಾವರದ ಮಲ್ಲ ಚಾನ್ಸ್ ತೆರ್ಲೋ. ನಕ್ರೆ ಮಹೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರನ 11:91. ಉಸ್ತುವಾರಿ ಸಚಿವರಾದ ಸಾವಿರ ಸಾವಿರ ಜನಕುಲೆಗೆ ಬಂಗೋಡು ಬತ್ತನ ಗಿಜ್ಜಿಯಿಂದ ಪಣಂದೆ ಆ ಪ್ರಜೆಕುಲ್ಲ ಜನಕುಲ್ಲ ಸೇವೆ ಮಲ್ತೊಂದಿಪ್ಪುನ ಮಲ್ಲ ಪುದರು ಬೆಳ್ಳಿಪಾಡಿ ರಮನಾಥ ರೈಕಲ್ಲ. ಸುಳ್ಯಕಾಂತ ಮಂಗಳ ಅನುದೀಪ್ ಸಂದೀಪ್ ಕುಮಾರ್ ಕುಮಾರ್ ಶೆಟ್ನ ಕಂಬಳಕೂಟದ ಗೌರವಾಧ್ಯಕ್ಷರಾದ ಪುತ್ತೂರ್ದ ಕೂಟದ ಪ್ರತಿ ವರ್ಷದ ಬತ್ತೊಂದು ನಂಗೆ ಮಾತಿಗೆ ಒಂದು ಪ್ರೀತಿದ ಪಾತೆರ ಪಾತೆರೊಂದು ಕಂಬಳ ನಾತ್ ಉಮೇದು ಉತ್ತೇಜನ ಕೊಡ್ದು ಕಂಬಳ ಕೂಟರು ನಮ್ಮೊಟ್ಟಿಗೆ ವಿಟ್ಲ ಪಡಾರು ಸುಕುಮಾರ್ ಶೆಟ್ಟರ್ ನಾಪ್ರದ ಮಲ್ಲ ಚಾನ್ಸ್ ತರಲಿ. ವಿಟ್ಲ ಪಡಾರು ಮನೆ ಸುಕುಮಾರ್ ಶೆಟ್ಟರ್ನ 13:24. ಸುಳ್ಯಕಾಂತ ಮಂಗಳ ಅನುದೀಪ್ ಸಂದೀಪ್ ಕುಮಾರ್ ರಡ ನಂಬರ್ದ ನಾವರದ ಮಲ್ಲ ಚಾನ್ಸ್ ತೆರ್ಲೋ. ಸುಳ್ಯಕಾಂತ ಮಂಗಳ ಅನುದೀಪ್ ಸಂದೀಪ್ ಕುಮಾರನ ಬಿಯಾ ಬಿ ಬಿ 12:57. ಅಣ್ಣ ಚಾನ್ಸ್ ತೆರ್ಲೋ. ಹಲೋ ಕಡೆ ಶಿವಾಲಯ ಮಿತ್ತಮಾರು ಅಜಿತ್ ಅಕ್ಷರ್ ಸಂಜೀವ ಶೆಟ್ಟರ್ನ ನಾವರದ ಮಲ್ಲ ಚಾನ್ಸ್ ತೆರ್ಲು. ಚೆನ್ನೈ ಕರಡುಲ್ಲ ಅಡಗಾಂಡ. ಕಡೆ ಶಿವಾಲಯ ಮಿತ್ತಿಮಾರು ಅಜಿತ್ ಅಕ್ಷರ್ ಸಂಜೀವ ಶೆಟ್ಟರ್ನ ನಾವರದ ಮಲ್ಲ ಚಾನ್ಸ್ ತೆರ್ಲು. ಬರ್ತಾರೆ ಕಡೆ ಶಿವಾಲಯ ಮಿತ್ತಿಮಾರು ಅಜಿತ್ ಅಕ್ಷತ್ ಸಂಜೀವ ಶೆಟ್ಟರ್ನ ನಾವರದ ಮಲ್ಲ ಚಾನ್ಸ್ ತೆರ್ಲು. ಕಡೆ ಶಿವಾಲಯ ಮಿತ್ತಿಮಾರು ಅಜಿತ್ ಅಕ್ಷತ್ ಸಂಜೀವ್ ಶೆಟ್ಟನ 12:00 1200. ಅಣ್ಣ ಹಲೋ ಹಲೋ ಚಾನ್ಸ್ ಇರ್ಲು ಅಣ್ಣತ ಚಾನ್ಸ್ ಮುಗಿದ ಅಣ್ಣ. ಬಲ್ಲದ ಮಲ್ಲೇರ್ಲು ಬಲೆ, ಬಲ್ಲದ ಮಲ್ಲೇರ್ಲು ಕಟ್ತಾ ಇರತ್ನಾಗ್ಲಿ ಬಲೆಣ್ಣ. ಬಲ್ಲದ ಮಲಗಳು ಹೋಗಿ ಬಾಲ್ದಗಳ ಬೈದ್ಯರ ಬೈದ್ಯರು ಬರ್ತದ್ ಬಂತೇರೆ 5 ಗಂಟೆಲಿ ಇರುವ ನಿಮಿಷ. ಬಲ್ಲದ ಮಲ್ಲರು ನೆಶ ಮಾರ್ನಾಗ್ಲಿ ಕಟ್ಟ ತಯಾರತ್ನಾಗ್ಲಿ ಬಲೆಣ್ಣ. ಬ್ಯಾಂಡ್ ದಾಗ್ಲಿ ಅಲ್ಪಲ್ಲರು ಕೊಂಚ ಬ್ಯಾಂಡ್ ಶಬ್ದ ಬಾರ್ಸಲ್. ಸಮಯದ ಸದುಪಯೋಗ ಅವಡು ಸಮಯ ನಮ್ಮನ್ನು ಕಾಪುಜಿ. ಸಮಯಕ್ಕೆ ಗೌರವ ಯಾರು ಕೊಡ್ತಾರೋ ಅವರನ್ನು ಸಮಾಜ ಗೌರವಿಸ್ತದೆ. ಅಂಚಾದೆ ಎ ಬಿ ಸಿ ಮಾಣಿ ಅದೇ ಅಗಲ ಒಂಜಿ ಬಾಲ್ದಗಳು ಒಲಿತೇನೆ ಉಂಡಾ ಬರಡೆ ಐಟು ಬಾಲ್ದಾರ ಬಾಲ ಇದಾಯ್ತು ಸಿ ಗಿಡ ಬಿಜೇರು ಬಾಲ ಇದಾಗ್ಲಿ ಸಿ ಗಿಡ ಬಿಜೇರಿಗೆ ಬಾಲ ಇದಾಗ್ಲಿ ಗಿಡ ಬಿಜೇರು. ಅಣ್ಣ ಬಲ್ಲದ ಮಲ್ಲರು ಬರ್ತಾರೆ ಅಣ್ಣ, ಬಲ್ಲದ ಮಲ್ಲರು ಬಲೆ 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 ಗೇಟ್ ಗೇಟ್ ಬರ್ಪೇರು ಬರ್ಪೇರು ಗೇಟ್ ಗೇಟ್ ಓಪನ್ ಬಿಡ್ಚಿ. ಅಲ್ಲಿ ಕೊಂಬುದ ಸ್ವರಕ್ಕೇನು ಬರ್ಪೇರು ಬರ್ಪೇರು ಒಂಜಿ ಪಾಲ್ದಾಗ್ಲಿ ಉಂಡಾ ಒಂಜಿ ಪಾಲ್ದಾಗ್ಲಿ ವಿಜಯಣ್ಣ ಬರಡಿ ಬರ್ತನಾದಾಗ್ಲಿ ಮಲ್ಲೇಜ್ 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 ಬಲೆ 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 ಬಲ್ಲದ ಮಲ್ಲ ಇವಾಗದಾಗ್ಲಿ ಜಪ್ಪರ ಬರ್ತಾಂಡು ನಿಕ್ಲಿ ಬಲಿ ಮಾನಿನಾಗು ಸಂಜೀವ್ ಶೆಟ್ಟನ ನಾಯರ್ದ ಮಲ್ಲ ರಡ್ನೇ ನಂಬರ್ ದತಿ ರಡ್ನೇ ನಂಬರ್ದ ಕೋಟಿ ಕಾಟ ತಾರಂದುಲ್ಲೇರು. ಹಲೋ ಪನ್ನೆ ನಿಜನಾ? ಪನ್ನೆಗ ಮಾಣಿ ನಾಗು ಸಂಜು ಶೆಟ್ಟಿ ರಡ್ಡನೇ ನಂಬರ್ದ ನಾಯರ್ದ ಮಲ್ಲ ಚಾನ್ಸ್ ತೇರ್ಲು ಕೋಟಿ ಕಟ್ಟುಲ್ಲೇರು. ಮಾಣಿ ನಾಗು ಬಿ ಬಿ ಚೆನ್ನೈ ಕರೆಕ್ ಬರ್ಪೇರಾಗ್ಲಿ. ಅವ ಅವ ಚೆನ್ನೈ ಕರೆ. ಬರಡ್ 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 ಬರಡ್. ಮಾಣಿ ಸಸ್ಯ ಎಣ್ಣೆ ಉಳ್ಳೇರು. ಬತ್ತೇರಿ ಬತ್ತೇರಿ. ಮಾಣಿ ನಾಗು ಸಂಜೀವ್ ಶೆಟ್ಟರನ ನಾವೆರ್ದ ಮಲ್ಲ ಚಾನ್ಸ್ ತರಲಿ. ಸೆನ್ಸಾರ್ ಕಟ್ ಮಲ್ಪಣ. ಅವು ಸೆನ್ಸಾರ್ ಎದುರು ಬರ್ತಾರೆ. ಬುಡೊಚ್ಚಿ ಒಂಜಿ ಮಿನಿಟ್. ಬುಡ್ಪುಜ ಬುಡ್ಪುಜ ಚೆನ್ನೈ ಕಟ್ಟ ಬುಡ್ಪೇರು. ಬುಡೊಚ್ಚಿ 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 ಒಂಜಿ ಮಿನಿಟ್ ಪನ್ಪ. ಬುಡ್ಪುಜ ಬುಡ್ಪುಜ ಬುಡ್ಪುಜ. ಪವನ್ ಜನ ಬರೋಡಾ? ಪವನ್ ಉಳ್ಳೇರು ಉಳ್ಳೇರು. ಕಟ್ಪಾಡಿದ ಕಂಬಳದ ಕನಪ್ಪಲಾಯ್ದ ಇರಲಿನ ಫೋಟೋಗ್ರಫಿಗವರ ಅಂತಾರಾಷ್ಟ್ರೀಯ ಮಟ್ಟದ ಪ್ರಥಮ ಬಹುಮಾನ ಬತ್ತಿ ಬೊಕ್ಕ. ಕಂಬಳಗೆ ಬರ್ಪಣಂಚಿನ ಕ್ಯಾಮರಲು ಬೇತೆ ಬೇತನ ಮುಂದ ಕ್ಯಾಮರಲು ಬತ್ತ. ಬೇತೆ ಬೇತೆ ಜನ ಛಾಯಾಗ್ರಾಹಕರ್ನಲ್ಲಿ ಬತ್ತಾರೆ. ವಿದೇಶಿ ಛಾಯಾಗ್ರಾಹಕರ್ನಲ್ಲಿ ಬತ್ತದಲ್ಲ ಕಂಬಳದ ಫೋಟೋಗ್ರಫಿ ಹಿಂದೆತ್ತದೆ ಒಂಜಿ ಪ್ರಯತ್ನ ಮಲ್ತೊಂದುಲ್ಲೇರು. ಬುಡಲಿ ಬುಡಲಿ. ಸರಿ ಸರಿ. ನಿಖಲಿ ಗಿಡವು ನಕ್ಲು ಬರ ಬೇಗ ಬೇಗ ತಯಾರಾವು ನಿಖಲಿ ಇಂಚಿನ ನಿಖಲಿ ಚಾನ್ಸ್ ಗಿಡ ನನಗ. ಇನಿ ಕಂಬಳ ತೂಪುನಂಚಿನ ಜನಕ್ಕಲು ಬಾರ್ಯಾತೆ ಅಭಿಮಾನದ ಬತ್ನಗಲ್ಲಾರು. ಕೆಲವರು ಆರಾಮೋಡು ಇಲ್ಲಲ್ಲಿ ಕುಲ್ಲುದು ಕಂಬಳ ತೂಪುನಗಲ್ಲೇರು. ನೇರ ಪ್ರಸಾರ ವಿದೇಶಕ್ಕೆ ತುಳುವುದಲ್ಲ ಕಂಬಳನ್ನು ತೋದು ಸಂತೋಷ ಪಡಪನಗಲ್ಲೇರು. ಕಂಬಳದ ಸಂಘಟನೆ ತೊಡಗಿಸದು ಕಂಬಳನೊಂಜಿ ಪೊರ್ಲು ಮಲ್ಪುಡು ನನ್ನ ಪ್ರಯತ್ನದ ಸ್ವಯಂ ಸೇವಕರನ ತಂಡ ನಮ್ಮ ಪುತ್ತೂರದ ಕೆಂಪು ಮುಂಡಾಸ್ದಾಗಲಿ ನಮಗೆ ತೋರ್ತೆಕ್ವೇರು. ವೈಟೆ ಪುಂಡಲ್ಲ ಆ ಕೆಂಪು ಮುಂಡಾಸದ ಜವಣೇರು ಪುತ್ತೂರ್ದ ಯಶಸ್ವಿ ಸಂಘಟನೆ ಸಹಕಾರ ಕೊರ್ಪುನಂಚಿನ ಜವಣೇರು ನಮ್ಮ ಪೊಲ್ಲೇರು. ಅತೆ ಅಂದ ಅಂದ. ಮಾಣಿನಾಗು ಸಂಜು ಶೆಟ್ಟನ ನಾಯರ್ದ ಮಲ್ಲ ರಡ್ನೇ ನಂಬರ್ ದೇರ್ಲು. ಮಾಣಿ ಮಾಣಿ ನಾಗು ಸಂಜೀವ ಶೆಟ್ಟನ ರಡ್ನೇ ನಂಬರ್ದ ನಾವೆರ್ದ ಮಲ್ಲ ಚಾನ್ಸ್ ದೇರ್ಲು. ಮಾಣಿ ಬಿ 11:80. ಗೇಟ್ ಬಂದ್. 11:80. ಅಂದ. ಮುರಣಿದ ಕಂಬಳಡು ಬಲ್ಲದಲ್ಲಿ ವಿಭಾಗಡು ಒಂಜನೇ ಬಹುಮಾನ. ಅಣ್ಣ ಬಲ್ಲುದ ಮಲ್ಲೆರ್ಲು ಬಲ್ಲುದ ಮಲ್ಲೆರ್ನಲ್ಲಿ ಬರಡು ಬೈಜಾರ ಒಂಜಿ ಬಾದಕಲ್ಲ ಒಂಜಿ ಬಲ್ಲಗಿಲ್ಲ ತೋಜಿಯರ್ ಮಾರ. ಛೇ ಛೇ ಛೇ. ಐನರೆ ಗಂಟೆಗೆ 4:30 ಗಂಟೆಗೆ ಬಂತ ಚಾನ್ಸ್ ಮುಗಿನ ಬಿರಿಕ್ ತಯಾರಾಪೇರು ಅಂಚಿನ ಅಭಿಪ್ರಾಯ ಇತ್ತಂಡೆ ಕೊಂಬುದ ಸೊರಕೆ ಉಂಡು. ಸೊಂಬುದ ಕೆರು ಕೊಂಬುದ ಸೊರಕೆ ಉಂಡೆ. ಬರ್ವೇರು ಬರ್ವೇರು ಬರ್ವೇರು. ನಾಯರ್ದ ಮಲ್ಲಕ್ಕಲ್ಲಿ ಭಾರಿ ಸಹಕಾರ ಕೊಡ್ತಾನೆ. ಭಾರಿ ಪೊರ್ಲು ಸಹಕಾರ ಕೊಡ್ತೇನೆ. ಚಾನ್ಸ್ ಬಂಡ ಅಂಚಾವುಡು ಅತ್ತ ಅಂದ ಅಂದ. ಮಲ್ಲ ಕಂಡಡಿ ಇರ್ಲಿನ ಗಿಡ ಹೊಂದಿತ್ತನ ದಿನಕ್ಲಿತ್ತ ಎಲ್ಲಿಯ ಬುಟ್ಟಿ ಕಂಡುಗು ಬತ್ತದೆ ಜೋಡುಕರೆ ಕಂಬಳಾತನ ದಿನಕುಲ್ ಬತ್ತ ಇನಿ ಬಯಲು ಪ್ರದೇಶಡ್ ಈ ಜೋಡುಕರೆ ಅದ ಕಂಬಳ ಆಯೋಜನೆ ಮಲ್ಪನಂಚಿನ ಅಂತಗು ಬತ್ತ ಕಂಬಳ ಇನಿ ಇದು ಮಾತ ಪ್ರಸಿದ್ಧಿ ಪಡೆತನದ ಪಂಡ ವಿದೇಶಿ ಪ್ರಜೆಕುಲ್ ಬತ್ತ ಕಂಬಳ ತೂಪು ನಡೆ ಮುಟ್ಟಾಂಡೆ ಬೈಲು ಕಂಡಡು ದತ್ತದ ಕಂಡ ಹದ ಮಂತದ ಕಂಡನ ಬಿತ್ತುನ ದಿನಕಲಿತ್ತ ಆ ಕಂಡದ ಆ ದತ್ತ ಬುಡ್ನ ಪೊರ್ತುಡು ಕುಶಿಟ್ ಪಾರ್ದ್ ಬರೋದಿತ್ತನ ಎರ್ಲಿನ ಪಿರಾಡು ಪಾರ್ದ್ ಬರ್ನ ಸಂಪ್ರದಾಯದ ಲೆಕ್ಕ ಇರು ಗಿಡ್ಪರ ಪ್ರಾರಂಭ ಆಂಡೆ ಐಕೆ ಒಂಟಿ ಕರೆತ ಕಂಬಳಲು ಪ್ರಾರಂಭಾಯ ಕಣ್ಣಾಳ ತೆಡು ಕೊರ್ನಂಚಿನ ಬಹುಮಾನ ತಮ್ಮ ಆತ್ಮೀಯರಿಗೆ ಕೊರ್ಪೇರಿನ ಬನ್ನಂಚಿನ ಭೇದ ಭಾವ ಬರ್ನ ಪೊರ್ತುಡು ಜೋಡುಕರೆ ಕಂಬಳಾದ ಆಯೋಜನೆ ಆಂಡೆ ಏರ್ನ ಏರ್ಲು ದುಂಬರ್ಪನ ಆಯಿರುಕು ಗಿಂದಿನ ಬಹುಮಾನ ತಿಕ್ಕುನ ಹಂತಗು ನಮ್ಮ ಬತ್ತ ಆ ಕಂಬಳಡ್ಲ ಸಮ ಸಮ ಬರ್ನ ಥರ್ಡ್ ಅಂಪೈರ್ದ ಕ್ಯಾಮರಾ ತೂದು ಬಹುಮಾನ ಕೊರ್ನ ಹಂತಗು ಬತ್ತ ಇನಿ ಸೆನ್ಸರ್ಡ್ 0.03 ಸೆಕೆಂಡ್ ಇಡ್ಲ ಡಿಶನ್ ಬರ್ನ ಹಂತಗು ಬತ್ತದ ಅವೆಟ್ಲ ಒರೊರ ಸಮ ಸಮ ಬರ್ಪುನಂಚಿನ ದಿನಕುಲ್ ಬೈದ ಭಾರಿ ಪುರ್ಲುಡಿ ಇರ್ಲಿನ ಸಾಂಕ್ವೇರೆ ಭಾರಿ ವೇಗುಡು ಬಲ್ಪನ ಇರ್ಲಿಲ್ಲ ಆ ವೇಗುಡು ಬಲ್ಪನ ಇರ್ಲಿನ ಜೊತೆ ಬಲ್ಪುನಂಚಿನ ಜವನಿರ್ಲ ಉಲ್ಲೇರೆ ಹೊಸ ಹೊಸ ಜವನಿರ ಕಂಬಳ ಕ್ಷೇತ್ರದ ಪಾದಾರ್ಪಣೆ ಒಂದುಲ್ಲೇರೆ 35 ನಲ್ಪ ಜತೆ ಓ ಆ ಆ ಪೊರಿಪುಗ ಈ ಪುರ್ತುಂಡ ಮಡಪ ವೇದಿಕೆಡು ಅದೇ ಸರಿ ತುಗಣ್ಣ ಬಲ್ಲುದ ಮಲ್ಲೇರ್ಲು ದೇಮಲ್ತಾರೆ ಬರೋಣ ಇಲ್ಲಿ 2 ನಿಮಿಷದಲ್ಲೇ ಮಂಜಾಟೆ ಬತ್ತಾವಡು. ಜಲ್ಲಿಕಟ್ಟು ಸಂಪ್ರದಾಯಬದ್ಧವಾದ ಅಕಲ್ನ ಕ್ರೀಡಾಕೂಟ ಒಂಜಿ ಧಾರ್ಮಿಕ ನೆಲೆಗಟ್ಟದ ಅಡಿಟ್ಲ ಅಂಜನೆ ಕ್ರೀಡಾ ಜಾನಪದ ಕ್ರೀಡೆ ನೆಲೆಗಟ್ಟದ ಅಡಿಟ್ಲ ಆಕಲಿ ಪೊರ್ಲಕಂಡದ ಕಾರ್ಯಕ್ರಮ ಅಂತ ಬರ್ಪಲೇಕನೆ ತುಳುನಾಡದ ಒಂಜಿ ಮಣ್ಣಡು ಬಹುಶಃ ಈ ಒಂಜಿ ಕಂಬಳ ಪಂದ್ನವು ಅನುವಂಶಿಕವಾದ ನಮ್ಮ ಹಿರಿಯಕಲಿ ನಡಪೋದು ಬತ್ತಿತ್ತು. ನಾವು ಸಂಪ್ರದಾಯ ಕಂಬಲವಾದ ಮತ್ತೊಂದು ಕಂಬಳನ್ನು ವರ್ತಮಾನ ದಿನಕ್ಕೂ ಆಧುನಿಕ ರೀತಿಡು ಕಂಬಳ ಕೂಟವಾದ ಮಲ್ತೊಂದು ಇನ್ನು ಜಿಲ್ಲೆಡು ಬೆತ್ತು ಬೆತ್ತಿ ತಿಕ್ಕಡು ಎಡ್ಡೆ ಕಂಬಳ ಕೂಟ ಇನಿ ಇತ್ತಿನ ನಮ್ಮ ತೋದುಲ್ಲ ಐಟ್ ಮೇಲ್ಪಂಕ್ತಿಯಾದ ಕೋಟಿ ಚೆನ್ನಯ್ಯ ಜೋಡುಕರ ಕಂಬಳ ಒಂಜಿ ಕಾಲಡು ವಿನಯ್ ಕುಮಾರ್ ಸೊರ್ಕೆ ಆರ್ನ ನೇತೃತ್ವಡು ಅಂಚನೆ ಮುತ್ತಪ್ರಯಕ್ಲಿನ ಒಂಜಿ ನೇತೃತ್ವಡು ಈ ಕಂಬಳ ಕೂಟ ನಡತ ಐತೆ ಹೊಸ ಚಂದ್ರಾ ಶೆಟ್ಟರ್ನ ಒಂಜಿ ಮುತಾಲಿಕೆಡೆ ಈ ಕಂಬಳ ಕೂಟ ಮಾತ ಕ್ರೀಡಾಭಿಮಾನಿಕ್ಲನ ಸಹಕಾರಡು ಇನಿ ಈ ಒಂಜಿ ಮನ್ನಡು ಇನಿ ಮಲ್ತೊಂದು ಇಪ್ಪುನವು ನಮ್ಮ ತೋಂದುಲ್ಲ. ಬಹಳ ಎಡ್ಡೆ ಪ್ರಸಕ್ತವಾಯಿನ ಜಾಗೊಂದು ಮಾತಾ ಊರ್ಲ ಕಂಬಳ ಉಂಡು. ಆಂಡ ನಗರ ಮಧ್ಯುಡಿಪಿನ ಕಂಬಳ ಬಂದ ಪುತ್ತೂರ್ದ ಕಂಬಳ ಬೇತೆ ಓಯ್ ಊರುಡು ಕಂಬಳ ಆಪುಂಡ ಅವು ಒಂಜಿ ನಗರದ ಮಧ್ಯ ಭಾಗಡು ಕಂಬಳ ಇತ್ತು. ನಗರಕ್ಕೆ ಸೇರ್ದಿತ್ತ ಭಾಗಡು ಇತ್ತಂದ ಅವು ನಗರ ಭಾಗದ ಮುಖ್ಯ ಜಾಗಡಿನ ಕಂಬಳ ಇತ್ತಂದ ಅವು ಪುತ್ತೂರ್ದ ಕಂಬಳ. ಬಹುಶಃ ಮಲ್ಲ ಜನಸಂದಣಿ ಒತ್ತೆ ಪೂಪಿನಂಚಿನ ಬಪ್ಪೆರು ಪೂಪೆರು ಬಪ್ಪೆರು ಪೂಪೆರು ಆ ಲೆಕ್ಕಾಚಾರ ಮಲ್ತಂದ ಪುತ್ತೂರ್ದ ಕಂಬಳಡು ಬಾರಿ ಮಲ್ಲ ಸಂಖ್ಯೆಡು ಬತ್ತು ಪೋಪಿನಂಚಿನ ಜನಕುಲಿಪ್ಪಿನಂಚಿನ ಒಂಜಿ ಕಂಬಳ ಬಂಡ ಪುತ್ತೂರ್ದ ಕಂಬಳ. ಬಹುಶಃ ಇತರ ಕಂಬಳನ್ನು ಹೋಲಿಕೆ ಮಲ್ತದ ವಾಸ್ತವಿಕವಾದ ಬಹುಶಃ ಒಂಜಿ ಪೊರ್ತು ಬತ್ತದ ಒಂಜಿ ಪೊರ್ತು ಮುಲ್ಪ ಇತ್ತದ ಪೋಪಿನಕ್ಲ ಕಡಿಮೆ ಆನಲ್ಲ ಬತ್ತು ಪೋಪಿನಕ್ಲ ಸಂಖ್ಯೆ ಮಲ್ಲ ಸಂಖ್ಯೆ ಪುತ್ತೂರದ ಕಂಬಳ ಉಂಡು ಒಂದೇ ನಾನು ಅರ್ಥ ಮಲ್ತೊಂದೇ ಬಂದ ಪಾತ್ರನ್ನು ಕೂಡ ಯಾನು ಈ ಸಂದರ್ಭ ಜಿಲ್ಲೆದ ವೇ ಕಂಬಳಡು ಅತ್ಯಂತ ಹೆಚ್ಚು ಜನಕುಲು ಕಂಬಳ ವೀಕ್ಷಣೆ ಮಲ್ಪುನ ಕಂಬಳ ಇತ್ತಂದ ಪುತ್ತೂರ್ದ ಕೋಟಿ ಚೆನ್ನೈ ಜೋಡುಕರ ಕಂಬಳ ಬಂದ ಪಾತ್ರ ನಾನು ಈ ಸಂದರ್ಭ ಅಂಚಿನ ಪುಗರ್ತದ ಈ ಕಂಬಳ ಕೂಟ 35 ವರ್ಷಡು ಈ ಇನಿ ಮುಟ್ಟಾಗ ನಡ್ತೊಂದು ಬತ್ತಂದ ಅವು ಮಲ್ಲ ಸಾಧನೆದ ಒಂಜಿ ಕೂಟ ಅಂತ ಬಂದು ಪನ್ನದ ಅಪೇಕ್ಷೆ ಬಂದು ಬೇತೆ ಬೇತೆ ಸಂದರ್ಭಗಳು ಎಂಚಿನ ಎಡರ್ ತೊಡರ್ ಬಂದಾಗಲ ಕಂಬಳನು ಉಂತಾರ ಬಲ್ಲಿ ಒಂದೊಂಜಿನ ಒಂಜಿ ಪ್ರಯತ್ನನು ಮಾತಾ ಟಿಕೆಟ್ ಮಲ್ಪನಾಗಲ ಪುತ್ತೂರ್ದ ಕಂಬಳ ಸಮಿತಿದ ಒಂಜಿ ಬೆಂಬಲದ ಸಹಕಾರದ ಮೂಲಕ ಇನಿ ಕಂಬಳ ನಡ್ತೊಂದು. ಬಹುಶಃ ನಂಗೆ ಮಾತಾ ತೆರಲಿಕ್ಕೊನಿ ಕೆಲವು ಸಾರಿ ಒಂಜಿ ಎಡ್ಡೆ ದೃಷ್ಟಿ ನಮ್ಮ ಮಲ್ತಂದ ಕೆಲವು ಜನಕ್ಕೆ ತೊಂದರೆ ಅಂತ ತೋಜಿದ್ಕೊಂಡು ಅಂಚ ಕೆಲವು ಸರ್ತಿ ಕಂಬುಲಾಗದ ಒಂಜಿ ಹಿಂಸದ ಕೂಟ ಬಂದಂಚಿನ ಪಾತ್ರ ಬಂದಾಗ ಐಕೆ ಎಡರ್ ದೊಡ್ಡ ಬರಪ್ಪನಂಚಿನ ಸನ್ನಿವೇಶ ಬರ್ತಂಡು. ಬಹುಶಃ ಐನು ಮಾತ ಕಂಬಳದ ಕೂಟದಾಗ ಮಾತ ಒಟ್ಟು ಸೇರೊಂದು ಇನ್ನು ಒರಿಪೋಡು ಬಂದಂಚ ದೃಷ್ಟಿಡೆ ಈ ಕಂಬಳ ಕೂಡ ನಡ್ತಂದು. ಎಂಕೊಂಜಿ ವೈಯಕ್ತಿಕವಾದ ಪಾತ್ರ ಪಾತ್ರ ನಂಡ ಎಂಕಲು ಮೂಡೂರು ಪೂಡೂರು ಕಂಬಳ ನರಪತಿ ನರ ಊರೂರು ಪೂಡೂರು ಕಂಬಳ ಮಲ್ಪೋಡು ಬಂದು ಎಂಕಲ್ ಸಮಾನ ಮನಸ್ಕ ಜವನ್ ಮಟ್ಟ ಒತ್ತು ಸೇರೊಂದು ಎಂಕಲ್ ಮಲ್ತಿದ್ದ ವಿಶೇಷ ಬಂದಂದ ಏತೋ ವರ್ಷದ ಕಂಬಳ ನಡತಿದ್ದನಲ್ಲ ಎಂಕೊಂಜಿ ನೋಟಿಸ್ ಬತ್ತಂದು ಎಂಕೊಂಜಿ ನೋಟಿಸ್ ಬತ್ತು ಏರಿಗ್ಲ ನೋಟಿಸ್ ಬೈಜಿ ಐದು ನಿಕ್ಲ ಪಾಡ ಅವು ಡಿಸಿದ ಮೂಲಕ ಹಿಂಗ್ ನೋಟಿಸ್ ಬರ್ತದೆ ಹಿಂಸದ ಕೂಟ ಈ ಮಲ್ತೋಲ್ಲ ಅಂತ. ಮೇನಕಾ ಗಾಂಧಿಯರು ದೇಶದ ಪರಿಸರ ಇಲಾಖೆದ ಮಂತ್ರಿ ಆದ ವನ್ಯಜೀವಿ ಇಲಾಖೆ ಮಂತ್ರಿ ಆದ ಇಪ್ಪನಾಗ ಏನೋ ಒಂಜಿ ಮುಲ್ಪದ ಊರ್ದಕ್ಲಿ ಎಂಕೆ ಆವನ್ ನಕ್ಲಿ ಐಕೊಂಜಿ ಏನ್ ಪರಡಾಪು ಹೇಳ್ಬೇಕ ನೋಟಿಸ್ ಬರ್ತದೆ ಎಂಕೆಲ್ಲ ಜಿಲ್ಲಾ ಕಂಬಳ ಸಮಿತಿಯಲ್ಲಿ ಡಿ ಸಿ ಪೋದು ಮನವರಿಕೆ ಮಾಡ್ತಾರೆ. ಒಂದು ಕೇವಲ ಬಂಟ್ವಾಳ ಡಾಪುನ ಕಂಬಳದ ಸಮಸ್ಯೆ ಅತ್ತು ಇಡೀ ಜಿಲ್ಲೆದ ಮಾತು ತಿಕ್ಕಿಡ್ಲ ಈ ಇಂಚ ಕೂಟ ನಡಪುಂಡ ಅಂಚ ಮಲ್ಲ ವಿಚಾರ ಹತ್ತು ಬಣ್ಣ ಪಾತ್ರ ಬಣ್ಣದು ಒಂಜಿ ಸಮಾಜ ಕೊರ್ಪುನ ಅವು ಪ್ರಾರಂಭ. ಏನಾರ ಒಂಜಿ ಎಲ್ಲ ಪತ್ರಿಕೆ ಇತ್ತು ನಿಂಗೆಲ್ಲ ಊರುಡು ಬಹುಶಃ ಎಂದು ನನ್ನ ಒಂಜಿ ರೀತಿಯ ಅಸಮಾಧಾನ ಸಂದರ್ಭ ಏನನು ಒಂಜಿ ಎರುತ್ತ ಮಿತ್ತು ಕುಲ್ಲ ಉಂತಾದ ಒಂಜಿ ಇಲೆಕ್ಷನ್ ಟೈಮ್ ಬರ್ತನಪ್ಪ. ಇಲೆಕ್ಷನ್ ಟೈಮ್ ಏನನ್ನು ಎರುತ್ತ ಮಿತ್ತು ಕುಳ್ಳದು ಮುಂದೆ ಎರುತ್ತಲೆ ನಾಮಣಿ ಮೇನ ಗೆಲ್ಪಾರ ಬಲ್ಲಿ ಬಣ್ಣ ಒಂಜಿ ಪಾತಿರ್ಲ ಆ ಸಂದರ್ಭ ಬತ್ರಿ ನಾನು ಪಂಡ ದಯ ಬಂಡ ಒಂದು ಕಂಬಳದ ಕೂಟ ಎಂಕ್ಲು ಎಂಕ್ಲು ಅನುಭವಿಸ ಬಹಳ ಜನ ಬೇತೆ ಮಾತಿರಲ್ಲ ಎಂಕ್ಲು ಅನುಭವಿಸ ಬೇರೆ ಎಲ್ಲ ಎಂಕ್ ಪದ ಇಚ್ಛೆ ಬರ್ತದೆ ಎಂಕ ಆಯ್ನ ಅನುಭವ ಎರುತ್ತ ಮಿತ್ತಿ ಅದನ್ನು ಕುಳ್ಳದು ಫೋಟೋ ಪಾಡ್ದು ಪೇಪರ್ ಮೇಗ ಈ ಎರುಳ ಮನೆಯಾಗ ಓಟು ಕೊಡ್ರೆ ಬಲ್ಲಿ ಬಂಡ ಪಾತಿರ್ಲ ಆ ಪತ್ರಿಕೆ ಮೂಲಕ ಬರ್ತದೆ. ಬಹುಶಃ ಕಂಬಳದ ಒಂಜಿ ಒಂಜಿ ಕಂಬಳ ಕೂಟ ಬಂಡ ಅನೇಕ ಜನ ಸಿನಿಮಾದ ಆಕ್ಟರ್ ನಕ್ಲಿ ಮಲ್ಲಕ್ಲಿ ಮಾತ ಬತ್ತದ ಕಂಬಳ ಕೂಟ ಬತ್ತ ಬತ್ತಿಪ್ಪನ ಕಾಲ ಇತ್ತು. ಧರ್ಮಸ್ಥಳ ಹೆಗ್ಗಡ್ರ ಆ ಕಾಲಡು ಒಂದು ಕೂಟ ಹೋಗಿತ್ತು ಕಾಲಡು ಎಂಕೆ 10 ವರ್ಷ ಬಂದ 9 ವರ್ಷ ಎನ್ನ ಕೂಟದ ಅಧ್ಯಕ್ಷತೆ ವಹಿಸೊಂದು ಬಹುಶಃ ಕಂಬಳನ್ನು ಆರನ ಉಪಸ್ಥಿತಿ ಮಾತ್ರ ಕಾಲ ಇತ್ತು. ಎಂಚಿನ ಅದಿಪ್ಪು ಇಡೀ ಕಂಬಳ ನನ್ನ ಒಂಜಿ ಪುಗರ್ಪ ಪಡೆಯಿನಂಚ ಕೂಟ ಒಂಜಿ ರೈತರನ್ನ ಪುರುಷೋತ್ತ ಪುರ್ತು ಪೊರ್ತು ನಡಪಣಂಜೆ ಕಂಬಳ ಕೂಟ ಬಹುಶಃ ಇಂದು ನನಾತ ದಿನ ಒರಿಯೋಡು ಬಂದಂಜ ಆಶೆ ಆಕಾಂಕ್ಷೆ ಎಂಕ್ಲೆನ ಕಾನೂನು ತೊಡಕು ಬಂದಾಗ ಬಹುಶಃ ರಾಜ್ಯ ಸರ್ಕಾರದ ಕರೆಕ್ಟ್ ಆ ಕಾನೂನು ತೊಡಕು ಎಂಕ್ಲು ಪರಿಹಾರ ಮಲ್ಪ ದೃಷ್ಟಿ ಜಿಲ್ಲಾ ಉಸ್ತುವಾರಿ ಸಚಿವ ಎಂಕ್ಲು ಜವಾಬ್ದಾರಿ. ಕೇಂದ್ರಡ್ಲ ಇತ್ತರಂಚ ಸರ್ಕಾರ ಸಹಕಾರ ಮಲ್ತಿನ ಆ ಕಾವಡು ಮಾತೆಲ್ಲ ಎಂಕ್ಲ ನೆನಪು ಪಡಾಪಡು. ಬಹುಶಃ ಇನಿ ಎರುತ್ತ ಯಜಮಾನರ ಪೈಕಿಡು ಹಿರಿಯಾಕ್ಲಿ ಏರುಲ್ಲದ ಅಕ್ಲೆ ಮಾತಾಯ್ತ ಮಾಹಿತಿ ಉಂಡು ಬಲ್ಲ ಪಾತ್ರನ್ನು ಕೂಡ ಯಾನ್ ಈ ಸಂದರ್ಭ ಬಹುಶಃ ಪುತ್ತೂರದ ಕೂಟ ಒಂಜಿ ಎಡ್ಡೆ ಕೂಟ ಪುಗರ್ತದ ಕೂಟ ಈ ಕೂಟ ನನಾತ ಜನ ಇಪ್ಪಡು ಬಂದ ಪಾತ್ರನ್ನು ಪಡೊಂದು ಕಂಬುಲವನ್ನು ಸೂರ್ಯಚಂದ್ರನ ಮುಟ್ಟ ಮುಟ್ಟ ಈ ದರನಾಡು ಯಶಸ್ವಿ ಆದ ನಡಪೊಡಿ ಬಣ್ಣ ಪಾತ್ರನ್ನು ಪಡೊಂದು ಈ ಕಂಬುಲ ಕೂಟ ಶುಭ ನಾರಿಕೆ ಮತ್ತು ನಡ್ಡು ಪಾತ್ರ ಮುಕ್ತ ಜೈ ಜೈ. ನನ್ನ ಬಲದ ಮಲ್ಲರು ಬಲದ ಮಲ್ಲರು ಬಲೆ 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 ಕಟ್ಟ ತಯಾರಾತ್ನಾಗಿ ಬಲೆ ಕಟ್ಟದ ತಯಾರಾತ್ನ ಬಲ್ಲದ ಮಲ್ಲರನಾಗಿ ಬಲೆ. ಕಂಬುಲ ಕೂಟೋಡು ಆ ಮಣ್ಣದ ಕಮ್ಮೆನ ಏಪಲ ಮೇಲೈಸೊಂದು ಪುಡು ಸೂರ್ಯ ಚಂದ್ರ ಇಪ್ಪುನ ಮುಟ್ಟ ಇಂಚಿನ ಕೂಟ ಯಶಸ್ವಿಯಾದ ದೇವರನ್ನ ಹಾರೈಕೆ ನಡತೊಂದು ಬರಡ ಪಂಪುನ ಮಲ್ಲ ಪಾತ್ರೆದೊಟ್ಟಿಗೆ ನಂಗೆ ಪ್ರೀತಿದ ನುಡಿಕೊರ್ನ ಸನ್ಮಾನ್ಯ ರಮನಾಥ ರೈಕಲೇನು ಮಾತೆದ ಪರವಾದ ಅವರಿಗೆ ವಂದನೆ ಅರ್ಪಣೆ ಮಲ್ತೊಂದುಲ್ಲ. ಬಣ್ಣ ಬತ್ತೇರ್ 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 ಬಲ್ಲದ ಮಲ್ಲರು ಬತ್ತೇರ್ ಬತ್ತೇರ್ ಬತ್ತಾನ್ ಬತ್ತೇರ್ ಬರಂದಿಲ್ಲ ಬತ್ತೇರ್ ಬತ್ತೇರ್ ಬತ್ತೆ ಅಪ್ಪಣೆ. ಈತ ಬೊಟ್ಟು ಈ ಸಭೆ ಅದೇ. ಈಗ ನಾಲ್ಕರ ಗಂಟೆಗೆ ಪಂತ ಸುಧಣ್ಣ ಕತ್ತಲಿಡ್ದು ಮುಂಜಿ ಬಲ್ಲದೇರು ಜಪ್ಪಗ ಪುರ್ಲು ಪಣದಾಗ್ಲಿ ಅವಕಾಶ ಕೊಡ್ತಾ. ಬಲ್ಲಿ ಬಲ್ಲಿ. ಅಂದೆ ಸೀನಿಯರ್ ಮೋಸ್ಟ್ ಇರ್ಲನಾಗ್ಲೆ ಮರ ಸುಂದರ ಇರ್ಲಿ ಕಂಬಲರ್ ಪಾಲ್ ಪಡೆಪನಾಗ್ಲೆ ಒಂಜಿ ಮದುಮಯನ ಸಿಂಗಾರದ ರೂಪ ಇಪ್ಪುಂದು ಬಂಡ ಬಲ್ಲದ ಮಲ್ಲಿರ್ಲೆ ನಾ ಪುರ್ಲುಂತು ವರಂದೆ ಕಾತರದ ನಿರೀಕ್ಷೆ ಇಪ್ಪುನಗ್ಲು ಅತೆ ಮಾರ್ಚ್ 2ನೇ ತಾರೀಕು ದಾನಿ ಮೂಡೂರು ಪಡೂರ್ದ ಕಂಬಳ. ಈ ಕಂಬಳ ಮಾತಿರಲ್ಲ ಇರಲ ಯಜಮಾನ್ರನಕ್ಲು ಬರ್ತಾರೆ ಮಾತ ಕಂಬಳಾಭಿಮಾನಿಲು ಪ್ರೀತಿದ ಬರಡು ಪಂಡದು ಮೋಕೆದ ಲೆಪ್ಪೋಲಿನ ಕೊರೊಂದುಲ್ಲೇರು. ಮಾರ್ಚ್ 2ನೇ ತಾರೀಕಿಗೆ ಬಂಟ್ವಾಳದ ಮೂಡೂರು ಪಡೂರು ಜೋಡುಗರೆ ಕಂಬಳ. ಅಣ್ಣ ಬರ್ತಾರೆ ಬಲ್ಲದ ಮಲ್ಲರು ಬರ್ತದ ಅಣ್ಣ ಬ್ಯಾಂಡ್ ತಗ್ಲೆ ಬರಲ್ಲ ಬ್ಯಾಂಡ್ ತಗ್ಲೆ ಬ್ಯಾಂಡ್ ಹಾ ಬ್ಯಾಂಡ್ ರೆಡಿ ಎರ್ಲು ರೆಡಿ ಕೊಂಬುದ ಸೊರಕೆಯಿಂದ ಬಲೆ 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 ಸಮಿತಿ ಅಣ್ಣ ನಿರಂಜನ್ ರೈಕ್ಲೆ. ಕಂಬಳ ಬೇಗ ಮುಗಿಯೋಣ ಮತ್ತೆ ವ್ಯವಸ್ಥೆ ಅವನು ಅಂದ ಅಂದ ರಾತ್ರಿ ಐತೆ ನನ್ನ ಸಾಲು ಸುರಾಯಿ ಬೊಕ್ಕ ವಾಯಿರ್ಲಿಲ್ಲ ಕಾಪರಜ್ಜಿ ರಡ್ಡು ಮಿನಿಟ್ದಲ್ಲಿ ಕರೆಕ್ ಬತ್ತೆ ಬತ್ತನೆ ಎರಡು ಬುಡುಬನೆ ಸುರೂರ್ದೆ ನಿಯಮ ಅಲ್ಪಗ ಅಂದ ಅಂದ ತೂಕ ಏನು ಮಾತ ಬರ್ತೀರಿ ತೂಕ ಅಂದೆ ಬರ್ತಾರ ಹಾ ಅಲ್ಲಿ ಗೌರವ ಅಧ್ಯಕ್ಷರನ್ನ ಇರ್ಲು ಬತ್ತ ಎರ್ಮಾಳ್ ಅದೇ ಅದೇ ಸೂತ ಕಂಬಳ ಹಿಡ್ದಕ್ಕಲ್ಲ ಬರ್ಲಿ ಅಲ್ಲಿ ಮೋರ್ಲ ಕರುಣಾಕರ್ ಶೆಟ್ಲಲ್ಲೇ ಮ್ಯಾಂಗ್ಳೂರ್ ಯೂನಿವರ್ಸಿಟಿ 25 ವರ್ಷ ಅವ್ರನ್ನ 100 ಮೀಟರ್ ದಾಖಲೆನೆ ಏರಿಡ್ಲ ಬ್ರೇಕ್ ಮಲ್ಪರಾತಜಿ ಅದೇ ಅಣ್ಣ ಬಲೆ ಬರಪಣಾಗ್ಲಿ ಇದಪ್ಪಲೆ ಇದಪ್ಪಲೆ ಹಲೋ ಹಲೋ ಆ ತಿಂಗಳಾಡಿ ಬಾಳೆಯಾದ ಸಿ ಇರ್ಲಿ ಗಿಡ ಅಲ್ಲಿ ಸಾಲು ಪತ್ತು ಇರುತ್ತಾ ಪತ್ತು ಜೀರ ಸಾಲಾಗಿ ಬರ್ತಾರೆ ಬರ್ತಾರೆ ಅಲ್ಲ ವಿಜಯಣ್ಣ ಓ ಆ ಸಿ ಕಾಡು ಬೆಟ್ಟಾಡಿಗೆ ಬದಿಯೆಲ್ಲ ಯಾವಾಗ ಸರಿ ಅದೇ ಸಾಲು ಪಾಡೋಡ ಒಡ್ಚಾಂದ್ ಕೇಂದ್ರ ಅಡಿಯವರು ತಿಂಗಳಾಡಿ ಬಾಳೆಯಾದಗ್ಲೂರು ಇಡಬಲೆ ತಿಂಗಳಾಡಿ ಬಾಳೆಯಾದಗ್ಲೂರು ಬರೋಣ ತಿಂಗಳಾಡಿ ಬಾಳ ರೋಹಿತ್ ಬಂಗೇರ್ ರೋಹಿತ್ ಬಂಗೇರ್ ರೋಹಿತ್ ಬಂಗೇರ್ ಹೊರಾಡಿ ಬೋಡು ಹಲೋ ವಿಜಯಣ್ಣ ಓ ಬಲ್ಲದ ಮಲೆ ಭಾಗದ ಏತ್ ಪಾಲ್ ಬರ್ತಾರೆ ಬರ್ತಾರೆ ನಾಲ್ಕು ಪಾಲ್ದಾಗಿ ಬರ್ತಾರೆ ಬಲ್ಲದ ಮಲೆ ಭಾಗದ ಯಜಮಾನರ ಗಮನಿಸಬಹುದು ಜತ್ತಿ ನೀರ್ಲೆ ಮುಲ್ಪ ಗಂತಾಪ ತಡ ಮಂತಾರೆ ಅಮಲ್ ಪೂಜಾರಿ ಕಚ್ಚಪಾರ್ದು ಬಲ್ಲು ಕೊರತೆ ಬರೋಡು ಅಂತ ಜಯಪಣ್ಣನ ಬುಪ್ಪ ಅಂಬಲ ಸಮಿತಿ ಪಣ್ಣನಿಲ್ಲ ಸರಿ ಜಯಪಣ್ಣನ ಇತ್ತನೆ ತಡ ಹಾಕೊಂಡು ಅಂದ ನನ್ನ ಮುಲ್ಪ ಗಂತದಲ್ಪ ತಡ ಮಂತಾರೆ ಜಿ ವಾ ಕಾರಣಗಳ ಚಾನ್ಸ್ ಗಿಡನಾಗಲ್ಲ ಜತ್ತಿ ಇರುಳ್ನ ತಡವನ್ ಬರೀ ಜಿ ಮಂತರನೇ ಜಿ ಸರಿ ಹಾ ಶಶಿಕಿರಣ್ ಅಣ್ಣ ಇಲ್ಲಿ ಬರಡು ಇರ್ಲಿಗೆ ಇರ್ಲಿನ ಯಜಮಾನರಿಗೆ ಗೌರವದ ಶಾಲ್ ಪಾಡ್ದು ಕರಕಿ ಜಪ್ಪಾರು ಇದು ಐನ್ ಜೊತೆ ಬರ್ತಾರೆ ಐನಾಂಡ ಆಜಾಂಡ ಜಪ್ಪಗತ್ತ ಒಂದು ನಿಮಿಷ ಒಂದು ನಿಮಿಷ ಅಣ್ಣ ಬ್ಯಾಂಡ್ದಾಗ್ಲಿ ಶ್ರೀ ಮಾಲಿಂಗೇಶ್ವರ ದೇವರನ್ನ ಅನುಗ್ರಹ ಶ್ರೀ ಮಾಲಿಂಗೇಶ್ವರ ದೇವರನ್ನ ಎದುರ್ದ ದೇವರ ಮಾರುಗದ್ದೆಡೆ 31ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಮಲಕುಟಗೆ ಬಲ್ಲಮಲ್ಲ ವಿಭಾಗದಲ್ಲೂ ಕರೆಕ್ಕೆ ಜಾತನಲ್ಲೇರೆ ಎರಮಾಲ್ ರೋಹಿತ್ ಹೆಗಡರ್ನ ಬಲ್ಲದ ಮಲ್ಲೆರ್ಲು ಕಟ್ಪಾಡಿ ಕಂಬಳದ ಅಧ್ಯಕ್ಷರೇ, ಜಿಲ್ಲಾ ಕಂಬಳ ಸಮಿತಿಯ ಗೌರವಾಧ್ಯಕ್ಷರೇ, ಈ ವರ್ಷದ ನರಿಂಗಾನದ ಕಂಬಳಡೆ ಬಲ್ಲಮಲ್ಲ ವಿಭಾಗದ ಎರಡನೇ ಬಹುಮಾನದ ತೀರ್ಪು ಸರಿ ಸುಮಾರು 88ನೇ ಇಸ್ವಿದ ಬೊಕ್ಕಲ ಕಂಬಳ ಕುಟ್ಟಡು ಪಾಲು ಪಡೆದಿದ್ದ ಬಲ್ಲದ ಮಲ್ಲದ ಎರ್ಲಿನ ಯಜಮಾನ್ರಿ ಒಬ್ಬ ಅಥ್ಲೆಟ್ ಆದಿಪ್ಪನಾರು ಎರ್ಮಾಲ್ ರೋಹಿತ್ ಹೈಡರ್ನ ಬಲ್ಲದ ಮಲ್ಲೆರ್ಲು ಕರೆಕ್ ಜಾತನಲ್ಲ ಕಕ್ಕೆಪದ ಪೆರಂಗಾಲ್ ಕೃತಿಕ್ ಗೌಡರ್ಲ ಇಂದೇರಣ್ಣ ಜವಣ ಹಿಂತಿರುಗಿ ಕೊರಿಂಜೆ ರೋಹಿನಾಥ್ ಆ ಇರ್ಲಿನ ಗಿಡಪ್ಪನಂಚಿನ ಓಟಗಾರನಾಗಿ. ಈ ಪೊರ್ತುಂಡ ನಮ್ಮಡಪ್ಪ ಕೊಳಕ್ಕೆ ಇರುವತ್ತರು ಅಶೋಕ್ ಕೋಟೆ ಅಂದ್ರೆ ಕಂಬಳ ಕೂಟದ ಯಶಸ್ವಿ ಸಂಘಟನಕಾರಿ ಪ್ರೋತ್ಸಾಹಕರ ಅಶೋಕ್ ಕೋಟೆ ಉಳ್ಳೇರಿ, ಸಾಣೂರು ಸೇನರ ಬಿಟ್ಟು ಜಗದೀಶ್ ಪೂಜಾರ್ ಉಳ್ಳೇರಿ, ಜಿಲ್ಲಾ ಕಂಬಳ ಸಮಿತಿದ ಮಾಜಿ ಅಧ್ಯಕ್ಷರೈನ ಪಿ ಆರ್ ಶೆಟ್ಟರ್ ಉಳ್ಳೇರಿ. ಮಗಳು ಮಾತಾ ಈ ಬಲ್ಲುದ ಮಲ್ಲೆರು ಜಪ್ಪನ ಪೊರ್ತುಡು ನಮ್ಮಡಪ್ಪ ಜೊತೆ ಒಂದುಲ್ಲೇರು. ಅಂಚನಿ ಭಾಸ್ಕರ್ ಎಸ್ ಕೋಟ್ಯಾನ್ರನ ಸುಪುತ್ರಿ ಪವನ್ ಕೋಟ್ಯಾನ್ರ. ಬಹುಶಃ ಒಂಜಿ ಕುಟುಂಬ ನಿರಂತರ ಕಂಬಳ ಕೂಟೋಡು ನಮ್ಮ ಇಪ್ಪಡು ನಮ್ಮ ಜೋಕುಲಿಗಿಲ ಕಂಬಳದ ಉಮೇದೊಂಡು ಕಂಬಳ ನಿರಂತರ ನಮ್ಮ ಪಾಲ್ಪಡಿರೋದನ್ನ ಉಮೇದದ ಕುಟುಂಬ ಈ ಬಲ್ಲುದ ಮಲ್ಲೆರು ಜಪ್ಪನ ಪೊರ್ತುಡು ನಮ್ಮಡಪ್ಪ ಜೊತೆ ಅಂದುಲ್ಲೇರೆ. ಅಂಚನೆ ಅಶೋಕ್ ಕೋಟ್ಯಾನ್ನ ಸುಪುತ್ರೆ ಅಶ್ಮಿತ್ ಕೋಟ್ಯಾನ್ರೆ ಪಿ ಯು ಸಿದ ಹುಡುಗಿ ಶನಿವಾರ ಐತಾರ ಶಾಲೆಗೆ ರಜೆ ಪಡೆದು ಕಂಬಳಡೆ ಪಾಲ್ ಪಡೆಯುವ ಉಮೇದ್. ಒಂದು ಕಂಬಳ ಒಂದು ಕಂಬಳದ ಉಮೇದ್ ಬನ್ನು ನೆಕ್ ನಮ್ಮ ಎರ್ಲಿನ ಜೊತೆ ಪಾಲ್ ಪಡೆಯುವುದನ್ನ ಉದಯೋನ್ಮುಖ ಯುವಕರನಾಗಲಿ ಕಂಬಳ ಕೂಟಾಡ್ ನಂಗೆ ತಿಕ್ಕುವೇರೆ. ನಿರಂತರ ಐನು ತಲೆಮಾರದ ಎರ್ಲಿನ ಕಟ್ಟದೆ ಇತ್ತೆಲ್ಲ ಕಂಬಳ ಕೂಟದ ಆಸಕ್ತಿ ಬೆಳೆ ಒಂದಪ್ಪನಂಚಿನ ಜೋಕುಲ್ಲ ಈ ಕಂಬಳ ಕೂಟೋಡು ಪಾಲ್ ಪಡೆಯುವ ವಿಶೇಷ ಆಸಕ್ತಿ ವಹಿಸುವ ನಾವು ಈ ಕಂಬಳದ ಹೆಚ್ಚುವರಿ ವಿಶೇಷತೆ ಈ ಕಂಬಳದ ಮಿತ್ತಿತ್ತನಂಚಿನ ಅಭಿಮಾನ ಪ್ರೀತಿ ಈ ಕಂಬಳದ ಆ ಉಳಿವಿಗೋಸ್ಕರ ಹೋರಾಟ ಮಲ್ದನಂಚಿನ ಮಾತ್ರ ಕೊರನಂಚಿನ ತೃಪ್ತಿಯಿಂದ ಭಾವನೆ ಮಲ್ತನ್ವಾ. ಉಂದಾ ಸರಪಾಡಿ ಕೆಳಗಿನ ಬಳ್ಳಿ ಲಿಯೋ ಆಂಟೋನಿ ಫರ್ನಾಂಡಿಸ್ ಸರ್ನ. ಹಕ್ಕೇರಿ ಸುರೇಶ್ ಶೆಟ್ಟರ ಇರ್ಲಿನ ಗಿಡಪುರಂಚಿನ ಓಟಗಾರೆ. ಕರ್ನಾಟಕ ಕ್ರೀಡಾ ರತ್ನ ಪ್ರಶಸ್ತಿನ ಪಡೆಯಿನಂಚಿನ ಒಕ್ಕಾಡಿಗೋಳಿ ಅಕ್ಕೇರಿ ಸುರೇಶ್ ಶೆಟ್ಟಿ ಆ ಇರ್ಲಿನ ಗಿಡಪುರಂಚಿನ ಓಟಗಾರ. ಹತ್ತೂರು ಕಂಬಳಲ್ಲಿ ಪುತ್ತೂರು ಕಂಬಳದ ವಿಶೇಷತೆ ಸರಿಸುಮಾರು 92ನೇ ಇಸ್ವಿಡ್ ಪ್ರಾರಂಭ ಆದ 31ನೇ ವರ್ಷದ ಕಂಬಳೋತ್ಸವ ನಮ್ಮ ಪಾಲ್ಪಡೆ ಒಂದಲ್ಲ. ಕಂಬಳ ಪೊರ್ಲ ಒಡು ಕಂಬಳ ಪೊರ್ತುಗು ಮುಗ್ಯೋಡು ಮಾತೆರ್ನ ಪೊರ್ಲುದ ಸಾಕಾರನಕ್ಕೆ ಏನೊಂದು ಈ ಬಲ್ಲುದ ಮಲ್ಲರ್ಲೆನಗಲಿ ಕರೆಕ್ಟ್ ಜಪ್ಪನ ಈ ಪೊರ್ತುಡು ನಮ್ಮಲ್ಲ. ಕೊಳಕೆ 21 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರ ಒಂದನೇ ನಂಬರ್ದ ಬಲದ ಮಲ್ಲೆರ್ಲು. ಕೊಳಕೆ 21 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರ 2ನೇ ನಂಬರ್ದ ಬಲದ ಮಲ್ಲೆರ್ಲು ಕರೆಕ್ಟ್ ಜಾತನಲ್ಲೇರಿ. ಕೊಳಕೆ 21 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರ ಎ, ಕೊಳಕೆ 21 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರನ ಬಿ ಎರ್ಲು ಕರೆಕ್ಟ್ ಜಾತನಲ್ಲ. ಈ ವರ್ಷದ ಕಕ್ಕೆ ಬದವದ ಕಂಬಳಾಡು ಒಂದನೇ ಬಹುಮಾನ, ಬಾರಾಡಿದ ಕಂಬಳಾಡು ಒಂದನೇ ಬಹುಮಾನದ ತೀರ್ಪಡೆಯಿನಾಗಲಿ, ಮಿಯಾರದ ಕಂಬಳಾಡು 2ನೇ ಬಹುಮಾನದ ತೀರ್ಪಡೆಯಿನಾಗಲಿ, ಮೂಲ್ಕಿದ ಕಂಬಳಾಡು 2ನೇ ಬಹುಮಾನದ ತೀರ್ಪಡೆಯಿನ ಕೊಳಕ್ಕೆ 21 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರನ ಎ, ಕೊಳಕೆ 21 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರನ ಬಿ ಎರ್ಲು ಕರೆಕ್ಟ್ ಜಾತಂದುಲ್ಲ. ಕರ್ನಾಟಕ ಕ್ರೀಡಾರತ್ನ ಪ್ರಶಸ್ತಿ ಪಡೆಯಿನ ಕೊಳಕ್ಕೆ 21 ಆನಂದಿರು ಅಂಚನೆ ಬೈಂದೂರು ವಿವೇಕ್ ಪೂಜಾರು ಆ ಎರ್ಲನ್ ಗಿಡಪುರಂಚಿನ ಓಟಗಾರನಾಗಲಿ. ಒಂಟಿಗಟ್ಟೆ ರಿತೇಶ್ ಬೊಕ್ಕೊಂಜಿ ಪೊಸ ಜವಣೆ ಆ ಇರ್ಲಿನ ಗಿಡಪುರಂಚಿನ ಉಮೇದದ ಓಟಗಾರನಾಗಲಿ. ಕಂಬಳ ಕ್ಷೇತ್ರದ 5 ದಶಕದ ಮಿತ್ತು ಇರ್ಲಿನ ಕಟ್ಟದ ಇನ್ನಿಲ್ಲ ಕಂಬಳ ಕುಟ್ಟೋಡು ಪಾಲ್ ಪಡೆದ ಬಹುಮಾನ ಪಡೆಬನ ಅಪರೂಪದ ಇರುತ್ತೆ ಯಜಮಾನ್ರೆ. ಕೊಳಕ್ಕೆ 21 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರನ 1ನೇ ನಂಬರ್ದ ಬಲ್ಲದಮಲ್ಲ, ಕೊಳಕ್ಕೆ 21 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರ 2ನೇ ನಂಬರ್ದ ಬಲ್ಲದ ಮಲ್ಲಿರ್ಲು ಕರೆಕ್ ಜತ್ತಂದುಲ್ಲೇರಿ. ಹೊಸಬೆಟ್ಟು ಏರಿಮಾರು ಗೋಪಾಲಕೃಷ್ಣ ಭಟ್ರನ ಬಲದ ಮಲ್ಲೆರ್ಲು. ಹೊಸಬೆಟ್ಟು ಏರಿಮಾರು ಗೋಪಾಲಕೃಷ್ಣ ಭಟ್ರನ ಬಲ್ಲುದ ಮಲ್ಲೆರ್ಲು ಕರೆಕ್ಟ್ ಜಾತನಲ್ಲ. ಬಲ್ಲದ ಎಲ್ಲಿ ವಿಭಾಗ ಇರ್ತದೆ ಬಹುಮಾನ ಪಡೆದ ಬಲ್ಲದ ಮಲ್ಲ ವಿಭಾಗ ಇಡ್ಲ ಬಹುಮಾನ ಪಡೀನಿ ಇರುತ್ತೆ ಜಮಾನ್ರೆ. ಹೊಸಬೆಟ್ಟು ಏರಿಮಾರು ಗೋಪಾಲಕೃಷ್ಣ ಭಟ್ರನ ಬಲ್ಲುದ ಮಲ್ಲೆರ್ಲು ಕರೆಕ್ಟ್ ಜಾತನಲ್ಲ. ಮಾಳ ಆದೀಶ್ ಅದೇ ಇಡಪ್ಪನೆ ಆದೀಶ್ ಪೂಜಾರಿ ಮಾಳ ಹೊಸ ಜವಣೆ ಇತ್ತದ ಅತ್ಯಂತ ಕಿರಿಯ ಪ್ರಾಯಡು ಇತ್ತದ. ಈ ವರ್ಷದ ಕಕ್ಕೆ ಪದವದ ಕಂಬಳಡು ಬಲ್ಲುದ ಎಲ್ಲಿ ವಿಭಾಗಡೆ ಒಂಜನೇ ಬಹುಮಾನದ ತೀರ್ಪಡೆಯಿನ ಒಬ್ಬ ಓಟಗಾರೆ ಮಾಳ ಆದೀಶ್ ಪೂಜಾರ್ ಈ ಎರ್ಲಿನ ಗಿಡ ಪುನಂಚಿನ ಓಟಗಾರೆ. ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟರ್ ಒಂಜಿಲ್ ನಂಬರ್ದ ಬಲ್ಲ ಮಲ್ಲ. ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟರ್ ರಡ್ನೇ ನಂಬರ್ದ ಬಲ್ಲದ ಮಲ್ಲರ್ಲೋ. ಅಡಗನನ್ನಿಕೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳದ ಅಧ್ಯಕ್ಷರೇ. ಈ ವರ್ಷದ ಮೂಡಬಿದ್ರದ ಕಂಬಳದ ಒಂಜನೇ ಬಹುಮಾನದ ತೀರ್ಪಡೆಯಿನಾರು. ಕರಿನ ವರ್ಷ ಪುತ್ತೂರದ ಕಂಬಳದ ಒಂಜನೇ ಬಹುಮಾನದ ತೀರ್ಪಡೆಯಿನಾರು. ಆಯ್ತಾ ದುಮೂರು ವರ್ಷ ಪುತ್ತೂರದ ಕಂಬಳದ ಬಲ್ಲದ ಮಲ್ಲ ವಿಭಾಗದ ಒಂಜನೇ ಬಹುಮಾನದ ತೀರ್ಪಡೆಯಿನಾರು. ಕ್ರೀಡಾರತ್ನ ಪ್ರಶಸ್ತಿನ ಪಡೆಯಿನ ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟರ್ನ ಒಂದನೇ ನಂಬರ್ದ ಬಲ್ಲದ ಮಲ್ಲ. ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟರ್ನ ಎರಡನೇ ನಂಬರ್ದ ಬಲ್ಲದ ಮಲ್ಲೆರ್ಲು ಕರೆಕ್ಟ್ ಜಾತೊಂದಲ್ಲ. ಕಂಬಳ ಕ್ಷೇತ್ರದ ನಿರಂತರ 32 ವರ್ಷ ಕಂಬಳಲ ಆಯೋಜನೆ ಮಂತದೆ. 32 ವರ್ಷಲ ಬಲ್ಲದ ಮಲ್ಲ ವಿಭಾಗದ ಇರ್ಲೇನು ಕಟ್ಟದೆ ನಿರಂತರ ಕಂಬಳ ಕುಟ್ಟೋಡು ಪಾಲು ಪಡೆಬನ ಇರುತ್ತೆ ಶಮಾನ್ರೆ. ಕೊಳಚೂರು ಕೊಂಡೆಟ್ಟು ಸುಕುಮಾರ್ ಶೆಟ್ಟರ್ನ ಎ, ಕೊಳಚೂರು ಕೊಂಡೆಟ್ಟು ಸುಕುಮಾರ್ ಶೆಟ್ಟರ್ನ ಬಿ ಎರ್ಲು ಕರೆಕ್ಟ್ ಜಾತೊಂದುಲ್ಲೇರೆ. ಬಜಗೋಳಿ ಜೋಗಿ ಬಿಟ್ಟು ನಿಶಾಂತ್ ಶೆಟ್ರಲ, ರಕ್ಷಿತ್ ಶೆಟ್ಟಿ ಮಂಗಲ್ಪಾಡಿ, ಅಭಿಷೇಕ್ ಕೊಟ್ಟಾರೆ ಈ ಎರ್ಲನ ಗಿಡ ಪುರಂಚಿನ ಓಟಗಾರನಾಗಲಿ. ಹರಕ್ಕಳ ಕೈಡೇಲ್ ಗೊತ್ತು ಮಿಥುನ್ ಎಂ ರೈಕಲ್ನರ್ಲು. ಹರಕ್ಕಳ ಕೈಡೇಲ್ ಗೊತ್ತು ಮಿಥುನ್ ಎಂ ರೈಕಲ್ನ ಬಲ್ಲದ ಮಲ್ಲೆರ್ಲು ಕರೆಕ್ಟ್ ಜಾತೊಂದುಲ್ಲೇರೆ. ಈ ವರ್ಷದ ಮೂಡಬಿದ್ರದ ಕಂಬಳಡೆ ಎರಡನೇ ಬಹುಮಾನದ ತೀರ್ಪಡೆಯಿನಾರು. ಹರಕ್ಕಳ ಕೈಡೇಲ್ ಗೊತ್ತು ಮಿಥುನ್ ಎಂ ರೈಕಲ್ನ ಕರ್ನಾಟಕ ಪ್ರದೇಶ ಕಾಂಗ್ರೆಸ್ ಸದಸ್ಯರ್ಲ ಅದು ಪುನಃ ಸನ್ಮಾನ್ಯ ಮಿಥುನ್ ಎಂ ರೈಕಲ್ನ ಬಲ್ಲದ ಮಲ್ಲೆರ್ಲು ಕರೆಕ್ಟ್ ಜಾತೊಂದಿಲ್ಲ. ವಿಜಯರಶತ್ಪುರ ಶ್ರೀನಿವಾಸ್ ಗೌಡರೇ ಆ ಎರ್ಲನ್ ಗಿಡ ಪುರಂಚಿನ ಓಟಗಾರೆ. ಅಂಚನಿ ತರಬೇತುದಾರರು ಮಾರ್ನಾಡ್ ರಾಜೇಶರ್ ಆ ಎರ್ಲಿನೊಟ್ಟಿಗೂ ಬನ್ಯಂದೆತ್ತ ಇತ್ತೆಲ್ಲ ಒಂಜಿ ಬಕ್ಕರೆ ಆ ಎರ್ಲಿನ ಸುರುತರ ಉಂಡು ಗಿಡಪ್ಪನಾರೆ. ಹರೆಕ್ಕಳ ಕೈಡೇಲ್ ಗೊತ್ತು ಮಿಥುನ್ ಎಂ ರೈಕಲ್ನ ಬಲ್ಲುದ ಮಲ್ಲಿರ್ಲು ಕರೆಕೆ ಜತ್ತೊಂದುಲ್ಲೇರೆ. ಶ್ರೀಕಾಂತ ಭಟ್ರ ಒಂಜನೇ ನಂಬರ್ದ ಬಲ್ಲಮಲ್ಲ. ನಂದಳಿಕೆ ಶ್ರೀಕಾಂತ ಭಟ್ರ ಎರಡನೇ ನಂಬರ್ದ ಬಲ್ಲಮಲ್ಲ. ನಂದಳಿಕೆ ಶ್ರೀಕಾಂತ ಭಟ್ರ ಭೋಜನೇ ನಂಬರ್ದ ಬಲ್ಲದ ಮಲ್ಲಿರ್ಲು ಕರೆಕ್ಟ್ ಜತ್ತಂದಿಲ್ಲೇರು. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಎ, ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಿ, ನಂದಳಿಕೆ ಶ್ರೀಕಾಂತ ಭಟ್ರನ ಸಿ. ಈ ವರ್ಷದ ಇದಮುಟ್ಟದ ಕಂಬಳಡೆ ಬಲ್ಲದ ಮಲ್ಲ ವಿಭಾಗದ ಅತಿ ಹೆಚ್ಚು ಬಹುಮಾನ ಪಡೆಯಿನಾರೆ. ಕರಿನ ಕಂಬಳಡೆ ಎ ಬೊಕ್ಕ ಬಿ ಎರ್ಲು ಬಹುಮಾನ ಪಡೆಯಿನಾರೆ. ಅಡುವದ ಕಂಬಳಡೆ ಒಂದನೇ ಎರಡನೇ ಬಹುಮಾನದ ತೀರ್ಪು ಪಡೆಯಿನಾರೆ. ಈ ವರ್ಷದ ಬೆಂಗಳೂರದ ಕಂಬಳಡೆ ಬಲಮಲ್ಲ ವಿಭಾಗದ ಒಂದನೇ ಬಹುಮಾನದ ತೀರ್ಪು ಪಡೆಯಿನಾರೆ. ಕಂಬಳ ಕೂಟಡು ನಿರಂತರ ಪಾಲು ಪಡೆಯುವ ಜೊತೆ ಎ ಬಿ ಸಿ ಮೂಜಿ ಜೊತೆ ಇರ್ಲೇನೆ ಬಲ್ಲಮಲ್ಲ ವಿಭಾಗ ಇರ್ತದೆ ಕರೆಕ್ ಜತ್ತದೆ ಬಹುಮಾನ ಪಡಬನ ಅಪರೂಪದ ಇರುತ್ತೆ ಯಶಮಾನ್ರೆ. ಒಂಜಿ ರಾಕೆಟ್ ಬೊಲ್ಲೆ ಆ ಪೊರ್ತದ ದಿನಟ್ಟ ಇನ್ನು ಭಾರಿ ಆತ ಬಹುಮಾನ ಪಡೆಯಿನೇರು. ರಾಕೆಟ್ ನೀ ಬಲ್ತದೆ ನಂದಳಿಕೆ ಶ್ರೀಕಾಂತ ಭಟ್ರಿಗೆ ಭಾರಿ ಆತ ಪುದರ್ ಕಣತನ ಇರುಕೋ ಆ ಎರು ಅಗಲಿನ ಪೊರ್ತುಡು ನಮ್ಮ ನರಮನೆಗೆ ವಾನಮನಿದ ಸಂಸ್ಕಾರ ಮಲ್ಪನ ಆ ರೀತಿದ ಸಂಸ್ಕಾರ ಮಲ್ತ ಪ್ರೀತಿನ ಒಂಜಿ ಮೆರುಗುನು ಕೊರ್ನ್ಯಾರು ಇರ್ಲಿನ ಆತ ಪೊರ್ಲುಡು ಸಾಂಕುನ ಅಪರೂಪದ ಇರುತ್ತೆ ಯಶಮಾನ್ರೆ. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಎ, ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಿ, ನಂದಳಿಕೆ ಶ್ರೀಕಾಂತ ಭಟ್ರನ ಸಿ ಎರ್ಲು ಕರೆಕ್ಟ್ ಜಾತಂದಲ್ಲ. ಬೊಮ್ರಾಣ ವಂದಿತ್ ಶೆಟ್ರೆ, ಕಾವೂರು ತೋಟ ಸುದರ್ಶನ್ ರೇ, ಮಂಜುನಾಥ್ ಗೌಡ್ರ, ಬಾಯಿಂದೂರು ಮಂಜುನಾಥ್ ಗೌಡ್ರ. ಆ ಎರ್ಲೇನೆ ಗಿಡಪ್ಪನಂಚಿನ ಓಟಗಾರೆ ಅಂಚನೆಯ ಬೋಡಂಡ ಅಗತ್ಯ ಬೋಂಡ ರೆಂಜಾಳ ಶಿವಾನಂದೇರ್ ಅಗತ್ಯಗೂ ಬೋಡಂಡ ಶಿವಾನಂದಿರ್ಲ. ಪ್ರದೀಪ್ ಮರಣೆ ಪ್ರದೀಪ್ ಅದ ಸರಿ ಮರಣೆ ಪ್ರದೀಪ್ ಬೊಕ್ಕ ಆ ಎರ್ಲಿನ ಗಿಡಪ್ಪನಂಚಿನ ಓಟಗಾರನಾಗಲಿ ಕಂಬಳ ಕೂಟಡು ಹಲವಾರು ಯುವಕರು ಇರು ಗಿರ್ತರು ಪುದರ್ ಪಡೆಯನಗಲೇರು ಹಲವಾರು ಜನ ನಮ್ಮ ಗಿಡತ್ತ ಬಹುಮಾನ ಬಲದಮಲ್ಲ ಒಂಜಿ ನಂಬರ್ ದರ್ಲು ಕೊಳಕ್ಕೆರತ್ತೂರು ಎ, ಕೊಳಕ್ಕೆರತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರ ಒಂಜನೇ ನಂಬರ್ದ ಬಲ್ಲವಲ್ಲರ್ಲ. ಕೊಳಕ್ಕೆ ಇರುವತ್ತೂರು ಎ. ಪುಣಚ್ಚ ಬೈಲ್ ಗೊತ್ತು ಕಿಯಾರ ರಂಜಿತ್ ರೈಕಲ್ನ ಬಲ್ಲದ ಮಲ್ಲರ್ಲು. ಪುಣಚ್ಚ ಬೈಲ್ ಗೊತ್ತು ಕಿಯಾರ ರಂಜಿತ್ ರೈಕಲ್ನ ಒಂದನೇ ನಂಬರ್ದ. ಪುಣಚ ಬೈಲ್ ಗೊತ್ತು ಕಿಯಾರ ರಂಜಿತ್ ರೈಕಲ್ನ ಎರಡನೇ ನಂಬರ್ದ ಬಲ್ಲದ ಮಲ್ಲರ್ಲು ಕರೆಕ್ಟ್ ಜತ್ತೊಂದಿಲ್ಲ. ನಮ್ಮ ಊರ್ದ ಕಂಬಳಡಿ ಇರುಟ್ಟು ಕರೆಕ್ಟ್ ಜಪ್ಪಡು. ನಮ್ಮ ಊಡು ನಮ್ಮನ ಊರ್ದ ಗಿಡತ್ತದೆ ಬಹುಮಾನ ಪಡೆಯುವುದನ್ನ ಉಮೇದದ ಇರುತ್ತೆ ಯಶಮಾನನಗಲೇರು. ತಮ್ಮ ಸ್ನೇಹಿತರನ್ನ ಪುದರಡು ಎರುಗಿಡತ್ತದೆ ಅಭಿಮಾನ ಪೂರ್ವಕವಾದ ಎರುಗಿಡಪ್ಪನಗಲೇರು. ಕಂಬಳ ಕೂಟಣಿ ಅಂಚ ನಮ್ಮ ಸಂಬಂಧಿಕರನ್ನ ಪುದರಡೆ ಆ ಊರ್ದ ನಮ್ಮ ಸಂಬಂಧಿಕರಿತ್ತಿಂದ ಅಗಲ್ನ ಪುದರಡ್ಲ ಎರುಗಿಡಪ್ಪನಗಲೇರು. ಪುಣಚ ಬೈಲ್ಗುತ್ತು ಕಿಯಾರ ರಂಜಿತ್ ರೈಕಲ್ನ ಒಂದನೇ ನಂಬರ್ದ ಬಲದ ಮಲ್ಲ. ಪುಣಚ ಬೈಲ್ಗುತ್ತು ಕಿಯಾರ ರಂಜಿತ್ ರೈಕಲ್ನ ಎರಡನೇ ನಂಬರ್ದ ಬಲದ ಮಲ್ಲಿರ್ಲು ಕರೆಕ್ ಜತ್ತಂದಿಲ್ಲ. ಭಟ್ಕಳ ಶಂಕರ್ ಬೊಕ್ಕ ಪಟ್ಟೆ ಗುರುಚರಣ್ ಆ ಇರ್ಲೇನೆ ಗಿಡಪ್ಪನಂಚಿನ ಓಟಗಾರನಾಗಲಿ. ಈ ವರ್ಷದ ಬೆಂಗಳೂರದ ಕಂಬಳಡೆ ಎರಡನೇ ಬಹುಮಾನದ ತೀರ್ಪು ಪಡೆತನಾಗಲಿ. ಈ ವರ್ಷದ ಬೆಂಗಳೂರದ ಕಂಬಳದ ಎರಡನೇ ಬಹುಮಾನ ಮೂಲ್ಕಿ ಅರಸು ಕಂಬಳಡೆ ಒಂದನೇ ಬಹುಮಾನದ ತೀರ್ಪು ಪಡೆಯನೇರ್ಲು. ಇಂಥ ದಿನ ಪುಣಚ್ಚ ಬೈಲ್ಗುತ್ತು ಕಿಯಾರ ರಂಜಿತ್ ರೈಕಲ್ನ ಎ ಬೊಕ್ಕ ಬಿ ಎರ್ಲು ಕರಿಕ್ ಜತ್ತೊಂದುಲ್ಲೇರು. ಜತ್ತಿ ಇರ್ಲಿ ತಡಮನ್ ಪರಾಜಿ ಅಂದ. ಕಚ್ಚೆ ಬರೋದು ಬರೋಡು ಕಚ್ಚೆ ಪಡೋದು. ಬಲ್ಲು ಕೊರತೆ ಬರೋಡು ಬರೋಡು. ಗಂತಿ ತಡೆ ಬರೋಡು ಬರೋಡು. ವಾ ಕಾರಣಗ ತಡಮನ್ ಪೊರ್ಚಿ ಅಂದ ಬಂದಾಗ ತಡ ಆತ ನಿಗ್ಲು ಅದೇ ನನ್ನ ತಡಮನ್ ಪರಜ್ಜಿ. ಕಂಬಳದ ಕೂಟಡಿ ಎರ್ಲಿನ ಪುದರಡಿ ಜೋಡುಕರೆ ಆತನ ಕಂಬಳದ ಊರು ಪುತ್ತೂರು. ನಿಡ್ಪಳ್ಳಿ ಜೀವಂದರಾರಿಗಿರ್ನ ಎರ್ಲಿನ ಜಯಗೋಪಾಲ ಅನ್ವನ್ನ ಎರ್ಲಿನ ಪುದರಡಿ ಜೋಡುಕರೆ ಕಂಬಳ ಮಲ್ತದೆ ಆನಿದ ದಿನ ಆಯೋಜನೆ ಮಲ್ತನಂಚಿನ ಊರು ನಮ್ಮ ಪುತ್ತೂರದ ನಿಡ್ಪಳ್ಳಿ. ಆ ದಿನ ಆ ಜಯಗೋಪಾಲೆ ಪಾರ್ನ ಪುರ್ಲುನು ತುದು ಸಂತೋಷ ಪಡೆತನ ಹಲವಾರು ಜನ ಅಭಿಮಾನಿಲೊಲ್ಲೇರೆ. ಆ ಜತ್ತಿಯಲ್ಲಿ ದಾಯ ದುಂಬು ದುಂಬು ದಾಯ ಪೋಪರಿ ಜತ್ತಿಯಲ್ಲಿ ನಡೆಗೆ ಸರಿ ಮಾಡ್ಕೊಂಡ್ರೆ ಜನಗಳಿಗೆ ದಾಯಕ ದುಂಬು ದುಂಬು ಜತ್ತಿಯರ್ಲಿಗೆ. ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳರ್ನ ಒಂದನೇ ನಂಬರ್ದ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳರ್ನ ಎರಡನೇ ನಂಬರ್ದ ಬಲ್ಲದ ಮಲ್ಲೆರ್ಲು ಕರೆಕ್ಟ್ ಜಾತನಲ್ಲ. ಕೊಳಕಿರತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೊಟ್ಟೆ ಬಲ್ಲದ ಮಲ್ಲ ಎರಡನೇ ನಂಬರ್ ತೇರ್ಲು ಕೊಳಕಿರತ್ತೂರು ಬಿ. ಕರೆದ ಬರಂದು ಪುನರ್ಲು ಕೊಳಕಿರುವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರನ ಬಿ. ಏರ್ ಏರವು ಒಂದು ಏನಾ ಸುಧಾನ ವರಿಂಚಬಲೆ ರೆಂಜಲ. ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳರ್ನ ಒಂದನೇ ನಂಬರ್ದ ಬಲ್ಲಮಲ್ಲ. ನೂಜಿಪ್ಪಾಡಿ ಪ್ರವೀಣ್ ಹೊಳ್ಳರ್ನ ಡಾಕ್ಟರ್ ಪ್ರವೀಣ್ ಹೊಳ್ಳರ್ನ ಎರಡನೇ ನಂಬರ್ದ ಬಲ್ಲದ ಮಲ್ಲಿರ್ಲು ಕರೆಕ್ಟ್ ಜಾತವನಲ್ಲ. ನೂಜಿಪ್ಪಾಡಿ ಕೇಚಪ್ಪಯ್ಯರ್ನ 96 97ನೇ ಇಸ್ವಿಡ್ ಬಲ್ಲದ ಎಲ್ಲಿ ವಿಭಾಗದ ಆನಿದ ದಿನ ಬಲ್ಲದ ಎಲ್ಲಿ ವಿಭಾಗದ ಬಹುಮಾನ ಪಡೆಯನೇರುತ್ತೆ ಯಜಮಾನ್ರೆ. ನೂಜಿಪ್ಪಾಡಿ ಕೇಚಪ್ಪಯ್ಯರ್ನ ಪುದರ್ ನಮಕೆಂದ ಇಂಚಪ್ಪದ ಮೋಜಿ ವರ್ಷಡು ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳೆರು, ನೂಜಿಪ್ಪಾಡಿ ಪ್ರವೀಣ್ ಹೊಳ್ಳೆರು ನಾಸಾ ವಿಜ್ಞಾನ ಸಂಸ್ಥೆಯಡಿ ಬೇಲಡಿತ್ತದೆ, ಯು ಎಸ್ ಎಡ್ ಬೇಲಡಿತ್ತಂದಲ್ಲ ನಮ್ಮ ಊರ್ದ ಕಂಬಳಡೆ ಎರ್ಲೇನು ಗಿಡತ್ತದೆ ಸಂತೋಷ ಪಡಬನ ಅಪರೂಪದ ಇರುತ್ತೆ ಯಜಮಾನ್ರೆ. ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ ಒಂದನೇ ನಂಬರ್ದ ಬಲ್ಲಮಲ್ಲ. ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ ಎರಡನೇ ನಂಬರ್ದ ಬಲ್ಲದ ಮಲ್ಲರ್ಲು ಕರೆಕ್ಟ್ ತಂದಲ್ಲ. ಬಾರಾಡಿ ನತೇಶರು ಅಂಚನೆ ಬಾಯಿಂದೂರು ವಿಶ್ವನಾಥರೇ. ಪ್ರದೀಪ್ ಆ ಎರ್ಲೇನು ಗಿಡಪ್ಪನಂಚಿನ ಓಟಗಾರೆ ಹೊಸ ಜವಣೆ ಮುರಣಿದ ಕಂಬಳಡು ಸೆಮಿಫೈನಲ್ ಹಂತ ಮುಟ ಗಿಡದನ ಪ್ರದೀಪ್ ಎತ್ತರಡು ಒಂಚೂರು ಕುದ್ದಿ ಎತ್ತಂಡಲ್ಲ ಒಂಜಿ ಗರ್ವಡು ಏರು ಗಿಡಪ್ಪನಂಚಿನ ಹೊಸ ಜವಣೆರ್ನಗಲು ನಂಗೆ ಕಂಬಳಡ್ ತೋರ್ತಿಕ್ವಿರಿ ಮರಣೆ ಸೂರಾಲ್ ಪ್ರದೀಪ್ ಆ ಎರ್ಲೇನು ಗಿಡಪ್ಪನಂಚಿನ ಓಟಗಾರೆ. ಕಂಬಳದ ಕೂಟುಡು ಕರಿಕಿ ಜಪ್ಪನ ಪೊರ್ತು ಬಹುಶಃ ಅಂತಾರಾಷ್ಟ್ರೀಯ ಒಲಿಂಪಿಕ್ಸ್ ಡೇ ಇಂಡಿಯಾದ ಫ್ಲಾಗ್ ಪತ್ತೊಂದು ದುಮ್ಮುದ ದಿನತ್ಲ ನಮ್ಮ ಪೋಂದಿತ್ತ ಈ ಪೊರ್ತು ನಮ್ಮಡಪ್ಪ ರಾಜೀವ್ ಶೆಟ್ಟಿ ಕಬಡ್ಡಿದ ರಾಶಿವಣ್ಣ ಉಳ್ಳೇರೆ. ಸರಪಾಡಿ ಕೆಳಗಿನ ಬಲ್ಲಿ ಲಿಯೋ ಹ್ಯಾಂಟನ್ ಪೆರ್ನಾಡಿಸರ್ನ ಬಲ್ಲದ ಮಲ್ಲ ಕೋಟಿ ಕಟ್ಟ ಬಂದಿ. ಸರಿ ಆ ಕರಿಕ್ ಜಪ್ಪನ ಪೊರ್ತುಡು ನಮ್ಮನ್ನ ಇಂಟ್ರೊಡ್ಯೂಸ್ ಮಲ್ಪನಂಚಿನ ಕ್ರಮ ನಮ್ಮ ಒಲಿಂಪಿಕ್ ಎಂಚ ಪರಿಚಯ ಮಲ್ತೊಂದು ಪೋನ ಅಂಚಿನಿ ಕಂಬಳಡ್ಲ ಮಲ್ಪೋಡು ನನ್ನಂಚಿನ ಪ್ರಯತ್ನ ನಮ್ಮ ನಾವು ಗೆಂದುನು 16 ಜನ ಮಾತ್ರ ಆಜಿ ವಿಭಾಗಡು ಅಂಡ ಭಾಗವಹಿಸ್ತಾಯಿನ 24 ಜೊತೆ ಇರ್ಲೆಗ್ಲ ಆ ಇರ್ಲೆನಟು ಕರಿಕ್ ಜಪ್ಪಡು ಆ ಇರ್ಲೆನಟುಗು ನಮ್ಮ ತೋಜಡು ಪಾರ್ನ ನಂಗೆ ಬಹುಮಾನ ತಿಕ್ಕೊಡು ನನ್ನ ಪ್ರಯತ್ನ ಮಲ್ಪನೆ ಇರುತ್ತೆ ಯಜಮಾನನಾಗಲಿ ನಮ್ಮಡಪ್ಪ ಕಮಲೋತ್ಸವಡು ಪಾಲ್ ಪಡೆಯೊಂದುಲ್ಲೇರೆ. ಇಂದು ಕಂಬಳದ ಮಣ್ಣದ ಗುಣ ಪ್ರಕೃತಿ ಹಿಡಿದಿಕ್ಕಿನಂಚಿನ ಮಣ್ಣು ಪ್ರಕೃತಿ ಹಿಡಿಪುನಂಚಿನ ನೀರು ಪ್ರಕೃತಿ ನಮ್ಮ ಸಾಧು ಪ್ರಾಣಿಲಿನ ಸಾಂಕದ ಉಳುಮೆ ಮಲ್ತೊಂದು ಇತ್ತು ನಂಚಿನ ದಿನತ್ತ ಇರ್ಲೇನೆ ಇನಿಲ ಸಾಂಕದ ನಮ್ಮ ಇರ್ಲಿನ ಗಿಡ ತೊಂದಿಲ್ಲ ಅವು ತುಳುನಾಡದ ವಿಶೇಷತೆ. ಮಾತಾ ಜಿಲ್ಲೆ ಬೋರ್ಲಿಂದ ನಮ್ಮನ ಜಿಲ್ಲೆ ನಮ್ಮ ಇರ್ಲಿಂದಪ್ಪುವ ಬೇತೆ ಜಿಲ್ಲೆದ ಮಾತಾ ಇರ್ಲಿನ ಆ ಗೋಣನ್ ಜಿಲ್ಲೆನೆ ಮೂಜಿ ವರ್ಷಾನಗನಿ ಕಸಾಯಿಖಾನೆಗೆ ಪೊಂಡ ನಮ್ಮ ಜಿಲ್ಲೆಡ 30 ವರ್ಷ ಮುಟ್ಟ ಪೊರ್ಲುಡು ಸಾಂಕದ ಆ ಎರ್ಲೆಗೆ ಒಂಜಿ ಜೀವ ಆ ಜೀವ ರಕ್ಷಣೆ ಕೊರ್ಬುನಂಚಿನ ಅಪರೂಪದ ಇರುತ್ತ ಯಶಮಾನನಾಗಲಿ ನಮ್ಮನ ಕಂಬಳ ಕುಟುಂಬ ನಂಗೆ ತುವರ್ ತಿಕ್ವೇರು ಒಂದು ಕಂಬಳದ ವಿಶೇಷತೆ. ಓ ನಡುದಂಡ ಬುಡ್ದು ಬಲೆ ಅಣ್ಣ ಬಲ್ಲುದ ಮಲ್ಲರ್ಲಿನ ಚಾನ್ಸ್ ತ ಬೆರೀಕೆ ಕನೆಪ್ಪಲಾಯಿ ಬೊಕ್ಕ ಅಡ್ಡಪಲಾಯಿ ಇರ್ಲಿನಾಗಲಿ ಕಟ್ಟದ ಕರಗಿ ಜಪ್ಪರ ತಯಾರಾದ ಬರಡು ಬಲ್ಲುದ ಇರ್ಲಿನ ಚಾನ್ಸ್ the ಬೆರೀಕೆ ಕನಪ್ಪಲಾಯಿ ಬೊಕ್ಕ ಅಡ್ಡಪಲಾಯಿ ಇರ್ಲಿನಾಗಲಿ ಕರಗಿ ಜಪ್ಪರ ತಯಾರಾದ ಬರಡು ಕನಪ್ಪಲಾಯ್ದರ್ಲು ಅಡ್ಡಪಲಾಯ್ದರ್ಲು ಕರಗಿ ಜತ್ತನ ಬೆರೀಕೆ ನಾಯರ್ದ ಎಲ್ಲರನಾಗಲಿ ಸಾಲಗನಿಗಲಿ ತಯಾರವಡಣ್ಣ ನಾಯರ್ದ ಎಲ್ಲರನ್ನ ಯಜಮಾನನಾಗಲಿ ಅದಿದ್ ಗಮನಿಸವಡು ಅಡ್ಡಪಲಾಯಿ ಕನಪ್ಪಲಾಯ್ದರ್ಲು ಕರಗಿ ಜತ್ತನ ಬೆರೀಕೆ ನಾಬಿರ್ದ ಎಲ್ಲೆರ್ಲಿನ ಸಾಲ್. ಹೊಸಬಟ್ಟೆ ಏರಿಮಾರು ಗೋಪಾಲಕೃಷ್ಣ ಭಟ್ರನ ಬಳದ ಮಲ್ಲೇರ್ಲು. ಹೊಸಬೆಟ್ಟು ಏರಿಮಾರು ಗೋಪಾಲಕೃಷ್ಣ ಭಟ್ರನ. ಹೊಸಬೆಟ್ಟು ಏರಿಮಾರು ಗೋಪಾಲಕೃಷ್ಣ ಭಟ್ರನ ಬಲ್ಲ ಮಲ್ಲ ಎತ್ತಿರ್ಲು. ಹೊಸಬೆಟ್ಟು ಏರಿಮಾರು ಗೋಪಾಲಕೃಷ್ಣ ಭಟ್ರನ. ಬಲ್ಲದ ಮಲ್ಲ ವಿಭಾಗ 15 ಜಾತಿಯರ್ಲು ಕರೆಗೆ ಜಾತಾರಣ್ಣ. ಎರ್ಮಾಲ್ ರೋಹಿತ್ ಹೆಗಡೆರ್ನ, ಸರಪಾಡಿ ಕೆಳಗಿನ ಬಳ್ಳಿ ಲಿಯೋ ಆಂಟೋನಿ ಫೆರ್ನಾಂಡಿಸರ್ನ, ಕೊಳಕೆ ಇರುವತ್ತರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರ 1ನೇ ನಂಬರ್ದ, ಕೊಳಕೆ ಇರುವತ್ತರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರ 2ನೇ ನಂಬರ್ದ, ಹೊಸಬೆಟ್ಟಿ ಏರಿಮಾರು ಗೋಪಾಲಕೃಷ್ಣ ಭಟ್ರನ, ಕೊಳಚೂರು ಕೊಂಡೆಟ್ಟು ಸುಕುಮಾರ್ ಶೆಟ್ಟರ್ನ 1ನೇ ನಂಬರ್ದ, ಕೊಳಚೂರು ಕೊಂಡೆಟ್ಟು ಸುಕುಮಾರ್ ಶೆಟ್ಟರ್ 2ನೇ ನಂಬರ್ದ, ಹರಕಳ ಕೈಡಿಯಲ್ ಗೊತ್ತು ಮಿಥುನ್ ಎಂ ರೈಕಲ್ನ, ನಂದಳಿಕೆ ಶ್ರೀಕಾಂತ ಭಟ್ರನ 1ನೇ ನಂಬರ್ದ, ನಂದಳಿಕೆ ಶ್ರೀಕಾಂತ ಭಟ್ರ 2ನೇ ನಂಬರ್ದ, ನಂದಳಿಕೆ ಶ್ರೀಕಾಂತ ಭಟ್ರನ 3ನೇ ನಂಬರ್ದ, ಪುಣಚಬೈಲ್ ಗುತ್ತು ಕಿಯಾರ ರಂಜಿತ್ ರೈಕಲ್ನ 1ನೇ ನಂಬರ್ದ, ಪುಣಚಬೈಲ್ ಗುತ್ತು ಕಿಯಾರ ರಂಜಿತ್ ರೈಕಲ್ನ 2ನೇ ನಂಬರ್ದ, ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೇರ್ನ 1ನೇ ನಂಬರ್ದ, ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೇರ್ನ 2ನೇ ನಂಬರ್ದ ಇರ್ಲು ಕರೆಕ್ ದತ್ತದೆ 15 ಜತೆ ಇರ್ಲು ಬಲ್ಲದ ಮಲ್ಲ ವಿಭಾಗಗಳು ಸ್ಪರ್ಧೆ ಇಡಲೇರು. ಕೊಳಚೂರ್ ಕೊಂಡಟ್ಟು ಸುಕುಮಾರ್ ಶೆಟ್ಟಣ ಬಳದ ಮಲ್ಲ 1ನೇ ನಂಬರ್ದಲ್ಲೂ. ಕೊಳಚೂರ್ ಕೊಂಡಟ್ಟು ಸುಕುಮಾರ್ ಶೆಟ್ಟಣ 1ನೇ ನಂಬರ್ದ ಬಲ್ಲ ಮಲ್ಲ. ಕೊಳಚೂರ್ ಕೊಂಡಟ್ಟು ಎ. ಹಲೋ. ಓ ಪುತ್ತೂರದ 31ನೇ ವರ್ಷದ ಕೋಟಿ ಚೆನ್ನ ಜೋಡುಕರೆ ಕಮಲ ಕೂಟಗ್ ಒಂಜಿ ಪೊರ್ತೊಡು ಇರ್ಲೆಂಗಿಡಾದ ಬಹುಮಾನ ಪಡೆಯಿನಾರು. ಈ ಮೇಟು ಇರ್ಲು ಬುಡ್ಪವನ ಅಲ್ಪ ತೀರ್ಪುಗಾರ ಆದಿಪ್ಪುನಾರು, ಇರ್ಲೆನ ಯಜಮಾನ್ರಲ್ಲ ಆದಿಪ್ಪುನಾರು. ಅಲ್ಲಿಪ್ಪಾದೆ ಅಪ್ಪು ಯಾನೆ ವೆಲರಂಡೇಶ್ವರ್ ಈ ಪೊರ್ತೊಡು ಭಾಗವಹಿಸಿದ್ರೆ ಈ ಪೊರ್ತೊಡು ಯಾನು ಪುತ್ತೂರು ಕೋಟಿ ಚೆನ್ನ ಜೋಡುಕರೆ ಕಮಲ ಸಂಯುಕ್ತ ಪರವಾದ ಇರ್ಲೆನ ಯಜಮಾನ್ರಗಳ ಪರವಾದ ಸಮಸ್ತ ಕಮ್ಮಲ ಅಭಿಮಾನಗಳ ಪರವಾದ ಅಲ್ಲಿಪ್ಪಾದೆ ಅಪ್ಪು ಯಾನೆ ವೆಲರಂಡೇಶ್ವರನ ಆತ್ಮೀಯವಾದ ಸ್ವಾಗತ ಮಂತಂದುಳು. ಪಲ್ಲೆ ಅಂದನ್ ಪದಕ ಅಂದೆ ಪಂಡ ಅಂದ ಎಕಡೆ ಪಂಡ ಪುತ್ತೂರದ ಕಂಬಳಡು ಹೊಸ ವರ್ಷಡು ಹದಾಲು ಹೊಸ ಹೊಸ ತನ್ನ ಕೊರಿಯನಮ್ಮ. ಈ ವರ್ಷದ ಕಂಬಳಡು ಪ್ರಥಮ ಸುತ್ತುಡು ಗೆನ್ನಿನಾಗೆ ಬಂಗಾರದ ಪದಕ, ಸೋತನಗಳಿಗೆ ಬೆಳ್ಳಿ ಪದಕನ ಭಾಗವಹಿಸೈನ ಮಾತಾ ಎರ್ಲೆಗಳು ಒಂಜಿ ಗೌರವ ತಿಕ್ಕೊಡು, ಒಂಜಿ ನೆನಪಿನ ಕಾಣಿಕೆ ತಿಕ್ಕೊಡು. ಒಂದು ಪುತ್ತೂರ ಕಂಬಳದ ವಿಶೇಷತೆ ಅದೇ. ಆ ಆ ಆ ಆ ಪ್ರಥಮ ಬಕ್ಕ ದ್ವಿತೀಯ ಬತ್ತನಗಳಿಗೆ ಆ ಆ ಆ ಆ ಆ ಆ ಸರಿ. ಅಣ್ಣ ನೂಜಿ ಪಾಡ್ದಾಕಲಿ ಬೊಕ್ಕ ಪದವ ಕಣ್ಣಕಲು ಒಂಚೂರು ಪಿರ ಅಡಿಗೆ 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 ಅಂತೀರಿ ಮುಖ್ಯ. ಸರಿ ಮಾತೆರ್ಲು ಪುರ್ತುಗು ಕರೆಕ್ ಬರೋಡಣ್ಣ. ಪುರ್ತುಗು ಸರಿಯಾದ ಬತ್ತನಗಲಿಗೆ ಮಾತೆರಗಿಲ್ಲ ಒಂಜಿ ಪದಕದ ವ್ಯವಸ್ಥೆ ಉಂಡು. ಪ್ರಥಮ ಸುತ್ತುದ ಗೆಂದಿನಾಗಿ ಬಂಗಾರದ, ಸೋತುಂಡಲ ಬೆಳ್ಳಿಯ ಪದಕ ಉಂಡು. ರಡ್ಡು ಜನ ಯಜಮಾನರನಗಲೇನು ವೇದಿಕೆದ ಬಲಭಾಗಡೆ ವಿಕ್ಟರಿ ಸ್ಟ್ಯಾಂಡ್ ಮಲ್ದೇರು. ಒಂಜಿ ಕ್ರೀಡಾಪಟುಕುಲಿನ ಗೌರವಿಸವಲೆಕನಿ ಎರ್ಲಿನ ಯಜಮಾನರನಗಲೇನ ಉತ್ತದೆ ಒಂಜಿ ಬೆಳ್ಳಿ ಪದಕ ಅಂಚನೆ ಚಿನ್ನದ ಪದಕ ಕುರ್ದು ಗೌರವಿಸವರುಂಡು. ನನ್ನ ಮಾತಿರ್ಲ ಒಂಜಿ ಸಂತೋಷೊಡನಿಗೆ ಸ್ವೀಕಾರ ಮನ್ಪೊಡು. ಭಾಗವಹಿಸಾಯಿನಗಲಿ ಒಂಜಿ ನೆನಪಿನ ಶಕ್ತಿ ನಮ್ಮ ಕೊರಡು ಒಂದು ಪನ್ನಂಚಿನ ಉದ್ದೇಶ ಒಂದು ರಜಾಕ್ ಅಮರ್ ಅಕ್ಬರ್ ಅಂತೋನಿ ಪನ್ನ ಕ್ರಿಕೆಟ್ ಪಂದ್ಯಾಟನ ಆಯುಷ್ಯನ ಮಲ್ತನಂಚಿನ ಒಬ್ಬ ಉದಾರಿ ಈ ಒಂಜಿ ಪುರ ಕೊಡುಗೆಯನ್ನು ಕೊಡ್ತೇವೆ. ಹಲೋ ತಡ ಒಂಜಿ ಮನ್ಪರಿಜ್ಜಿ ಜತ್ತಿ ಇರಲ್ಲ ಚಾನ್ಸ್ ಇರಲ್ಲ ಐನಾತ್ ಬೇಗ ಬಿಡು ಜತ್ತಿ ಇರಲಿ ತಡ ಮನ್ಪರಿಜ್ಜಿ ಅತ ಇರ್ಲು ಉಂತಾರೆ ಕೆಂಜಿ ಉಂತವನ ಚಿಕ್ಕ ಪ್ರಯತ್ನ ಅಡಿಗೆ ಸರಿ ಇತ್ತಂದ್ರೆ ಪನ್ನೋಡು. ಬೇತೆ ಬೇತೆ ನಮ್ಮಂದ ಕ್ಯಾಮರಲ್ಲಿ ಬರ್ತದ ವಾ ದೂರ ಹಿಡ್ದು ಏತು ದೂರ ಹಿಡ್ದು ಎತ್ತಂಡ ಪೊರ್ಲು ಬರ್ಬಿಡೊಂದು ಅಗಲೇ ಗೊತ್ತೊಂದು. ಕೆಲವು ಸತಿ ಫೋಟೋದ ಎತ್ತೊಂದು ಬೋಪೇರು ಇಟ್ಟು ಏತು ಮಂತ ಬತ್ತಂದ್ರೆ ಆಗಲಿ ಪಂಡೆ ಎಟ್ಟು ಗೊತ್ತಾಗ್ಬಂಡು. ಕೆಲವು ಎಡೆಡ್ಡೆ ಫೋಟೋకు ಅಂತಾರಾಷ್ಟ್ರೀಯ ಮಟ್ಟದ ಛಾಯಾಚಿತ್ರ ಸ್ಪರ್ಧೆ ಕಂಬಳದನಿ ಫೋಟೋಕುಲ ಪ್ರಥಮ ಬಹುಮಾನ ಬತ್ತಿ ಬೊಕ್ಕ ಭಾರ್ಯಾತ ಜನ ಈ ಕಂಬಳಕ್ಕೆ ಬತ್ತೆ ಫೋಟೋಗ್ರಫಿಗೆ ಬರ್ತಾರೆ. ಇರ್ಲೇನು ಕಟ್ಟದ ಬಹುಮಾನ ಪಡೆಬನಗಲು ಇಲ್ಲರೆ ಫೋಟೋಗ್ರಾಫಿ ಇಡ್ಲ ಖಾಲಿ ನಮ್ಮಡ ಇತ್ತನ ಕ್ಯಾಮರೋಡ ಎತ್ತನ ಫೋಟೋಕು ಬಹುಮಾನ ಬರ್ಪುಣು ಅಂತ ಪನ್ನ ನಿರೀಕ್ಷೆ ಉಳ್ಳಾರ. ರಾಷ್ಟ್ರೀಯ ಛಾಯಾಚಿತ್ರ ಸ್ಪರ್ಧೆಡೆ ಬಲ್ಲದ ಮಲ್ಲ ವಿಭಾಗದ ಇರ್ಲೆಗೆ ನಾ ಫೋಟೋಗೂ ಪ್ರಥಮ ಬಹುಮಾನ ಬತ್ತದನ್ನೆಲ್ಲ ಉಂಡು. ಅಷ್ಟೋ ಮೋಹನ್ ದೆತ್ತನಂಚಿನ ಪಟ ರಾಷ್ಟ್ರೀಯ ಛಾಯಾಚಿತ್ರ ಸ್ಪರ್ಧೆದ ಬಲ್ಲದ ಮಲ್ಲ ವಿಭಾಗದ ಇರ್ಲನೆ ಪ್ರಥಮ ಬಹುಮಾನ ಬತ್ತಂಡ ಮಂಗಳೂರದ ಎಣೊಪ್ಪಯ್ಯದ ಹುಸೇನ್ ದೆತ್ತನಂಚಿನ ಫಟಕ್ಕೂ ಕನಪ್ಪಲಾಯದ ವಿಭಾಗದ ಫಟಕ್ಕೂ ಅಂತಾರಾಷ್ಟ್ರೀಯ ಮಟ್ಟದ ಛಾಯಾಚಿತ್ರ ಸ್ಪರ್ಧೆಡೆ ಬಹುಮಾನ ಬತ್ತದಂಡೆ. ಡಾಕ್ಟರ್ ಅಖ್ತರ್ ಹುಸೇನ್ ಎಣಪ್ಪಯ್ಯ ಕಾಲೇಜ್ದ ಪ್ರೊಫೆಸರ್ ಇಟ್ಟು ಹುಸೇನ್ ಒಂದು ಬತ್ತಿತ್ತು. ನಾನು ಇದು ಆರ್ಟಿಕಲ್ ಬರೇನಾಗ ಹುಸೇನ್ ಬತ್ತಿತ್ತು. ಸುಕುಮಾರ್ ಶೆಟ್ಟನ ಬಲದ ಮಲ್ಲ ಎರಡನೇ ನಂಬರ್ ತೇರಲು ಕೊಳಚೂರು ಕೊಂಡೊಟ್ಟು ಬಿ ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟ ಎರಡನೇ ನಂಬರ್ ಕೊಳಚೂರು ಕೊಂಡೊಟ್ಟು ಬಿ. ಪಲ್ಲೆ ಅತ್ಯಂತ ಟೈಮಿಂಗ್ಸ್ ಅತ್ಯಂತ ಕನಿಷ್ಠ ಟೈಮ್ ಗಿಡ ಏನಿಂಜ ಓಟಗಾರಾಗ ಒಂಜಿ ಚಿನ್ನದ ಪದಕನ ಕೊರ್ನ ಅಂತಿನ ವ್ಯವಸ್ಥೆ ಪುತ್ತೂರ್ದ ಕಂಬಳ ಉಂಟು. ಅಭಿನವ್ ಅಭಿನವ್ ಅಭಿರಾಮ್ ಅಭಿರಾಮ್ ಫ್ರೆಂಡ್ಸ್ ದಗ್ಲೆ ಬಲ್ತನ ಜಬಣೆರೆಗ್ ಕಮ್ಮಿ ಟೈಮಿಂಗ್ಸ್ ಪಾರ್ನಿ ಇರ್ಲೇನು ಗಿಡತನಾಗ ಅವು ಚಾನ್ಸ್ ಡಿಪ್ಪರೆ ಅವು ಸಾಲ್ ಇಪ್ಪರೆ ಅವು ಫೈನಲ್ ಡಿಪ್ಪರೆ ಅವು ಸಮಯ ದಾಖಲೀಕರಣಗಳು ಕನಿಷ್ಠ ಸಮಯ ದಾಖಲೀಕರಣ ಆಯ್ನೆ ಇರ್ಲೇನು ಗಿಡೈನ್ಯಾಗ ಒಂಜಿ ಚಿನ್ನದ ಪದಕ ಕೊರ್ದು ಗೌರವಿಸವರು. ಕಂಬಳನ ತೂದು ಸಂತೋಷ ಪಡೆಯಿನಗಳಿಗೆ ಭಾರ್ಯಾತು ಖುಷಿ ಆಪುಂಡು. ಆ ಖುಷಿನ ವ್ಯಕ್ತಪಡಿಸವರ ನಮರ್ದ ಈನಲ್ಲ ಕೊಡುಗೆ ಕೊರಡು ನನ್ನಂಚಿನ ಮಲ್ಲ ಮನಸ್ಸದ ಉದಾರ ದೇಣಿಗೆ ಕೊರ್ನಗಳಿಲ್ಲರೆ ಉದಾರ ಮನಸ್ಸಿನ ಬಹುಮಾನ ಕೊರ್ಪನಗಳಿಲ್ಲರೆ ಗೆಂದು ನಂಚಿನ ಶಕ್ತಿನ ಮಾಡಬಹುದು. ಅಣ್ಣ ಬಲದ ಮಲ್ಲ ವಿಭಾಗದ ಯಜಮಾನರ ಗಮನಿಸಲಿ ಗಿಡ ಒಂದು ಪಾಯಿಂಟ್ ಹಾಕಲು ಚಾನ್ಸ್ ಗಿಡ ಇರಲೇನು ಗೇಟ್ ದಡೆ 21 ಬಲೆ ಚೆನ್ನೈ ಕರೆ ಖಾಲಿ ಉಂಡು ಚಾನ್ಸ್ ಗಿಡವಲಿ ಚಾನ್ಸ್ ಹಾಕಲು ಬಲೆ. ಹಲೋ 31ನೇ ವರ್ಷದ ಪುತ್ತೂರು ಕೋಟಿ ಚೆನ್ನೈ ಜೋಡುಕರೆ ಕಮಲ ಕುಟ್ಟಾರೆ ಬಲ್ಲದ ಎಲ್ಲಿ ವಿಭಾಗ 25 ಜೊತೆ ಪಾಲ್ ಪಡಿತಾರಣ್ಣ. ಸುರೂತ ಸರ್ತಿದ್ದ ಸಾಲು 7 ಜೊತೆ ಇರ್ಲಿಕ್ಕೆ ಒತ್ತೆ 18 ಜೊತೆ ಇರ್ಲಿಕ್ಕೆ ಒರಂಬ ಸಾಲ್ ಒತ್ತೆ ಮುಡುವೆ ದಿವಸ ಬಿಟ್ಟು ಏರಿ ಮಾರ್ಬರ್ಕೆ ಚೇತನ್ ಚಂದ್ರಾಸ ಸಾಧು ಸನಿಲರ್ನ ಒಂಜಿನ ನಂಬರ್ ತಿರ್ಲಿಗೆ ಸತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ಒಂಜಿನ ನಂಬರ್ ತಿರ್ಲಿಗೆ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳರ್ನ 2ನೇ ನಂಬರ್ ತಿರ್ಲಿಗೆ ಬೆಳುವಾಯಿ ಪೆರೋಡಿ ಪುತ್ತಿಗುತ್ತು ಕೌಶಿಕ್ ದಿನಕರ್ ಶೆಟ್ರಿಗೆ ಮುಡಾರ್ಕೊಂಡಿ ಬೆಟ್ಟು ಶರಣ್ ಪೂಜಾರ್ರಿಗೆ ಶಿವರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣಾರಿಗೆ ಸತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ 2ನೇ ನಂಬರ್ ತಿರ್ಲಿಗೆ ಸಾಲ 80 ಬಡಗ ಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ರಿಗಿಲ್ಲ ಬಜಗೋಳಿ ಪ್ರೇಮ ನಿಲಯ ಹರ್ಷ ಸುಂದರ್ ಶೆಟ್ರಿಗಿಲ್ಲ ಕಾಂತಾವರ ಬಾರಾಡಿ ಬೀಡು ಮೌರ್ಯ ಗೌತಮ್ ಶೆಟ್ರೆಗ್ಲ ಬಂಟ್ವಾಳ ಕಲಾಯಿ ನಿಖಿಲ್ ಪವನ್ ಪೂಜಾರ್ರೆಗ್ಲ ಬೆಳ್ಳಾರೆ ನೆಟ್ಟಾರು ಹೇಮನಾಥ್ ಕೃಷ್ಣಪ್ಪ ಮೂಲ್ಯರೆಗ್ಲ ಬಂಗಾಡಿ ದೇವಪಾಲ್ ದಿನಕರ್ ರಾಜರೆಗ್ಲ ಕಕ್ಕೆಪದವು ಕಕ್ಕ ಇಂದಿರಾ ಮಾಬಲ್ ರೈಕ್ಲೆಗ್ಲ ಶ್ರೀ ಮಮ್ಮಾಯಿ ಕಲ್ಲೇರಿ ಬೋಳ್ನಡ್ಕ ಗಿರಿಜಾ ನಾಯ್ಕರೆಗ್ಲ ಮೂಡಿಬಿದ್ರಿ ಹೊಸಬೆಟ್ಟಿ ಏರಿ ಮಾರ್ಬರ್ಕೆ ಚೇತನ್ ಚಂದ್ರಾಸ ಸಾಧು ಸನಿಲರ್ನ ರಡ್ನೇ ನಂಬರ್ ದೇರ್ಲೆಗ್ಲ ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯಗ್ಲ ಕೊಂಡಾಣ ನಮ್ಮ ಜಮನೆರೆಗ್ಲ ವೇಣೂರ್ ಪೆರುಮುಡ ದಿವಂಗತ ಕಿಸ್ತುಲ್ ಓಬೇರ್ನ ಇಲ್ಲದಿರ್ಲೆಗ್ಲ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳೆರ್ನ ಒಂದಿನ ನಂಬರ್ ದಿರ್ಲೆಗ್ಲ ಕೌಡೂರ್ ರಂಜಿತ್ ಜಯಭಂಡಾರ್ರೆಗ್ಲ ಕೊಯ್ಲ ಬುಟ್ಟಮಜಲ್ ನಿವಾಸ ಚಂದ್ರಶೇಖರ್ ದಾಸರೆಗ್ಲ ಮಾಂಗಾಜೆ ಸತ್ಯಶ್ರೀನಿಲಯ ದನ್ಮಿ ಲಿಖಿತ್ ಕುಮಾರ್ ರೆಗ್ಲ ಹರಕಳ ಕೈಡೇಲ್ ಗೊತ್ತು ಮಿಥುನ್ ಎಂ ರೈಕುಲ್ನ ಬಲದ ಮಲ್ಲೇರ್ಲು. ಹರಕಳ ಕೈಡೇಲ್ ಗೊತ್ತು ಮಿಥುನ್ ಎಂ ರೈಕುಲ್ನ ಬಲದ ಮಲ್ಲೇರ್ಲು. ಮುಡಾರ್ ಬಜೆಗೋಳಿ ರಮ್ಯಾ ರತ್ನಾಕರ ಮಡಿವಾಳೆರೆಗಿಲ ಕೂರ್ನಾಡ್ ಗೊತ್ತು ಭಂಡಾರ ಮನೆ ಸ್ವಯಂ ನಾಯಕಿಯರೆಗಿಲ ಒಂಬ ಸಾಲದ ಪದ್ದೆಮ್ಮ ಜೊತೆ ಕರೆದೆ ಪರಬರೋಣ ನಾವೆರ್ದ ಎಲ್ಲೆರನ ಸಾಲ ಬರಿಕೆ ಬಲ್ಲುದ ಎಲ್ಲೆರನ ಸಾಲ ಬಂದು ಅಣ್ಣ ಬಲದ ಮಲೆ ವಿಭಾಗದಾಗಲು ಗಿಡ ಒಂದು ಬೋಯಿನಾಗಲು ಚಾನ್ಸ್ ಗಿಡಿಯಾರ ಬಲಿ ಚೆನ್ನೈ ಕರೆ ಖಾಲಿ ಉಂಡು. ಹಲೋ ಚೆನ್ನೈ ಕರೆಕ್ಟ್ ಇತ್ತು ಚಾನ್ಸ್ ಗಿಡಪ್ಪನಕ್ಕೆ ಬರಡು ಚಾನ್ಸ್ ಗಿಡಪ್ಪನಕ್ಕೆ ಬರಡು ಗಿಡ ಒಂದು ಪೋಡು ಬಲ್ಲದ ಮಲ್ಲೆರನ್ನ ಚಾನ್ಸ್ ತಬಿರಿಕ್ ಕನಪ್ಪಲಾಯಿ ಬೊಕ್ಕ ಅಡ್ಡಪಲಾಯಿ ವಿಭಾಗದಲ್ಲಿ ಕರೆಕ್ ಜಪ್ಪರ ತಯಾರಾದ ಬರಡು ಅಕ್ಕಲು ತಯಾರಾವಡು ಅತ ಅಕ್ಕಲ ಬಿರಿಕ್ ನಾಯರ್ ದೆಲ್ಲ ವಿಭಾಗದ ಸಾಲದ ಅಕ್ಕಲು ತಯಾರಾವಡು ತಯಾರಾವಡು ನಾಯರ್ ದೆಲ್ಲ ಸಾಲದ ಬಿರಿಕ್ ಬಲ್ಲದ ಎಲ್ಲಿ ವಿಭಾಗದ ಅಕ್ಕಲು ತಯಾರಾವಡು ತಯಾರಾವಡು ಐಟ್ ಏಳು ಜೊತೆ ಇರಲು ಒತ್ತೆ ಉಂಡು ಒಂದು ಆಗಲಿ ಒತ್ತೆ ಗಿಡವರ ಬೋಡು ನನ್ನ ಅಪೇಕ್ಷೆ ಉಳ್ಳಿರೆ ಒತ್ತೆ ಗಿಡ ಉಡಂಡ ಗೇಟ್ ದಲ್ಪನಿ ಬಲ್ಲು ಕೊರಿಯಟ ಮಾತ್ರ ಉಲಾಯಿ ಬತ್ತಕ ಬಲ್ಲು ಗಿತ್ತುಕೊ ರಜ್ಜಿ ಗೊಣ್ಣೆಡ್ ಹಣ್ಣ ಗೇಟ್ ದಲ್ಪನಿ ಪತ ನೋಡು ಬತ್ತಲೆ ಕನಿ ಬುಂಡ ಮಾತ್ರ ಒಂದು ಚಂದ್ರ ಸನಿಲರೆಗಲ ಉಮೇಶ್ ಕರ್ಕೆರೆಗಲ ಜವಾಬ್ದಾರಿ ನೆತ್ತ ಸುಧಣ್ಣ ಅಲ್ಪ ತೂ ನೋಡ ಇನ್ನು ಮಾತ್ರ ಸುಧಣ್ಣೆ ತೂಜಿನ್ನ ಅಂದ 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 ಬಲ್ಲದ ಎಲ್ಲಿ ಏಳು ಒತ್ತೆ ಉಂಟು ಅಂದೆ ಆ ಸಾಲದ ಬರ್ತುಗೆ ಬರಡು ಏಪೇ ಬರೋಣ ಪೊರ್ತದ ಆ ಪೊರ್ತಿಗೆ ಏಳು ಪಾದಲಕ್ಕಲ್ಲ ಬರಡು ಏಳು ಪಾದಲಕ್ಕಲ್ಲ ಬಣ್ಣಗ ಬಲ್ಲು ಕೊರತೆ ಬರಡು ಗೇಟ್ ಬರ್ನಾನಿ ಬಲ್ಲು ಕೊರತು ಬರಡು ಗಂತದಲ್ಪ ಗಿಡ ಒಂದು ಬರಡು ಒಂದೊಂದು ಮಿನಿಟ್ ಇಡು ರೆಡ್ ರೆಡ್ ಕರೆಕ್ಟ್ ಗಿಡದ ಬತ್ತಾವಡು ಮೂಜಿ ಮಿನಿಟ್ ಮಾತ್ರ ಅಂದ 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 ನಿಖಿಲ್ ತಡಮನ್ ಪರ ತಡಮನ್ ಪರವಲ್ಲಿ ಅಣ್ಣ ಬರದಮಲ್ಲ ವಿಭಾಗದಾಗಲಿ ಗಿಡ ಒಂದು ಬೋಯಿನಾಗಲಿ ಚಾನ್ಸ್ ಗಿಡ ಬಲೆತ್ತೆ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಲದ ಮಲ್ಲ ಒಂಜೆ ನಂಬರ್ ದೇರ್ಲು. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಒಂಜನೇ ನಂಬರ್ದ ಮಲ್ಲ ಮಲ್ಲರ್ಲು ಈ ವರ್ಷದ ಇದಮುಟ್ಟದ ಕನ್ನಡ ಬಲ್ಲ ಮಲ್ಲ ವಿಭಾಗಡು ಅತಿ ಹೆಚ್ಚು ಬಹುಮಾನ ಪಡೆಯನೇರ್ಲು ನಂದಳಿಕೆ ಎ. ಹಲೋ ವಿಜಯನ ಓ ಬಲದ ಮಲೆ ವಿಭಾಗದ ಗಿಡ ಒಂದು ಪೋಯಿನಾಗ ಚಾನ್ಸ್ ಗಿಡ ಬೈಚೇರು ಬೈಚೇರು ಬರ್ಜೇರಾ ಅಣ್ಣ ಸುರುಕು ಪೋಯಿನಾಗಲೇ ಇಲ್ಲಿ ಚೆನ್ನೈ ಕರೆಕ್ಟ್ ಗಿಡಪರ ಅವಕಾಶ ಉಂಡು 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 ಬೇಗ ಆ ಪೋಲಿ 176 ಜತೆರ್ಲು ಇದಮುಟ 31ನೇ ವರ್ಷದ ಪುತ್ತೂರ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಡು ಪಾಲ್ಪಡೆಯೊಂದುಲ್ಲಾರಣ್ಣ. ಬಲದ ಮಲ್ಲ ವಿಭಾಗದ ಅತಿ ವಿಶಿಷ್ಟ ರೀತಿಯಡು ಭಾರಿ ಒಂಜಿ ಮಂಡೆ ಹಾಕದ ಪಾರ್ನೆ ಇರ್ಲಿತ್ತಂಡ ಅವು ನಿಡ್ಪಳ್ಳಿ ಜೀವಂದರ ಆರಿಗೇರ್ನ ಜಯಗೋಪಾಲ ಇರ್ಲು ಆ ಪುತ್ತೂರದ ನಿಡ್ಪಳ್ಳಿ ಹಿಡಿತನ ಆನಂದ ದಿನತ್ತ ಭಾರಿ ಪೊರ್ಲುಡು ಪಾರೊಂದಿತ್ತನೇ ಇರ್ಲು ಕಂಬಳಡು ಭಾರಿ ಆತ ದಡಿಟ್ಟು ಪಾರ್ದು ಇರ್ಲಿನ ನೀರ್ದ ಶಬ್ದನೇ ಪಿದೆ ಇಡುತ್ತದ ಒಂದೇ ಇರ್ಲು ಪಾರ್ನೊಂದು ಬನ್ನಂಚಿನ ರಡಿ ಜೊತೆ ಇರ್ಲಿ ಇತ್ತಂಡವು ಪಲಿಮಾರಾಗಿದ್ದ ಕರಿಯ ನಾರಾಯಣ ದೇವಾಡಿಗೆರ್ನಲ ಮೊಗರು ಪಾಕ ಬಿಟ್ಟು ಲಕ್ಕಣ್ಣ ಶೆಟ್ರನೇ ಇರ್ಲಿಲ್ಲ. ಮುರಣಿದ ಅಡವೆ ನಂದಿ ಕೂರದ ಕಂಬಳಡೆ ಮೊಗರು ಪಾಕ ಬಿಟ್ಟು ಲಕ್ಕಣ್ಣ ಶೆಟ್ರಿಗೆ ಗೌರವದ ಸನ್ಮಾನ ಎಲ್ಲ ಬಂದಿದ್ದಾರೆ. ಏತು ದೂರುಡು ಇತ್ತಂಡಲ್ಲ ಆ ಶಬ್ದಡೆ ಆ ಇರ್ಲು ಪಾರ್ನಂದ ಆಲೋಚನೆ ಮಲ್ಪಲಿ ಬಾರ್ಯಾತು ಪೊರ್ಲುಡು ಏರ್ಲ ಪನಂದೆ ಚಪ್ಪಾಳೆ ತಟ್ಟದನ ಅಪರೂಪದ ಏರ್ಲಿ ಇತ್ತಂಡ ಅವು ಬೈಲ್ದ ಕುಟ್ಟಿಲ್ಲ ಇರುವ ಇಲ್ದ ರಾಜೆಲ್ಲ ಪಾರ್ದನ ಮೂಲ್ಕಿದ ಕಂಬಳಡ ಪಲಿಮಾರು ಆಗಿದ್ದ ಕರಿಯ ಪಲಿಮಾರು ದೇವೇಂದ್ರ ಕೋಟ್ಯಾನ್ರ ಗಿಡತನ ಕುಳಚೂರು ಕೊಂಡಿಟ್ಟು ಸುಕುಮಾರ್ ಶೆಟ್ರನೆರ್ಲು ಆ ಎರ್ಲು ಪಾರ್ನ ಪೊರ್ತುಗು ಇಡೆ ಕೋಡಿಗೆ ಎಂಚ ಬತ್ತದಂದು ಗೊತ್ತಿದ್ದ ಅಂಚಿನ ಆ ಪೊರ್ಲುದ ಓಟ ಇತ್ತಂಡೆ ಬಾರಿ ಎಲ್ಲಿ ಏರುಟು ಬಾರಿ ಬಹುಮಾನ ಪಡೆಯನೇರು ಇತ್ತಂಡ ಆ ಮುನ್ಕೂರ್ದ ರಾಕೆಟ್ ಬುಲ್ಲೆ ಬಲದ ಮಲ್ಲ ವಿಭಾಗಡೆ ಬಾರ್ಯಾತ ಬಹುಮಾನ ಪಡೆಯನ ಆ ವೇಗದ ದಿನಕ್ಕಲಿಡ್ಲ ಆ ಎರ್ಲಿನ ಗಿಡದ ಬಹುಮಾನ ಪಡೆಯಿನಾರೆ ಕೆಲ್ಲಪುತ್ತಿಗೆ ರಘುಚಂದ್ರ ಜೈನ್ರ ಮಾಣಿ ಸಂಜೀವ ಶೆಟ್ರು ಆ ಇರ್ಲಿನ ಗಿಡತ್ತದ ಬಹುಮಾನ ಪಡೆಯಿನಾರು. ಅತಿ ಎಲ್ಲಿಯ ಎರು ಅತಿ ಹೆಚ್ಚು ಬಹುಮಾನ ಪಡೆಯಿನ ಬಲ್ಲದೇರು ಇತ್ತಂಡ ಅವ್ರು ರಾಕೆಟ್ ಬೊಲ್ಲೆ. ಈ ಪುರ್ತುಂಡು ನಮ್ಮಡಪ್ಪ ಬಂಗಾಡಿ ಸುದೇಶ್ ಕುಮಾರ್ ಆರಿಗೇರ್ ಕಾಂಡಿನ ಬೈದೀರ್ ಎಕಡೆ ಹೋದೇರಾ ಅರ್ನ ಮೀಸೆ ಇತ್ತೆ ಮೂಲ್ ತುಳಿನಂಗ್ ಲಂಚ ಎಲ್ಲೇ ಜೋಡು ಮಲ್ಲ ಮೀಸೆ ಗಿಡ ಒಂದಿತ್ತೇರಪ್ಪ. ಸುರತ್ಕಲ್ ಮಾಧವ ಪ್ರಭುಕಲ್ ಎರ್ಲೇನ ಗಿಡನಾಗ ಎರ್ಲೇನ ಮಿತ್ತಿಡ್ದು ಅರ್ನ ಮೀಸೆನ ತೋಜ. ಶ್ರೀಕಾಂತ ಭಟ್ರನ ಬಲದ ಮಲ್ಲ ರಡ್ನೇ ನಂಬರ್ ದೇರ್ಲು. ನನ್ನಳಿಕೆ ಶ್ರೀಕಾಂತ ಭಟ್ರನ ರಡ್ನೇ ನಂಬರ್ದ ಬಲ್ಲ ಮಲ್ಲ ಕರಿನ ಕಂಬಳದ ರಡನೆ ಬಹುಮಾನದ ತೀರ್ಪಡೆನೇರ್ಲು ನನ್ನಳಿಕೆ ಬಿ. ಬಲಿ ಬಲಿ ಅಣ್ಣ ಬಲಿ ಚಾನ್ಸ್ ಗಿಡ ಒಣಕ್ಲಿ ಬಲಿ ಗೇಟ್ ಅಲ್ಪ ಓಪನ್ ಉಂಟು ಏರ್ ಬೈದಾರು ಚಾನ್ಸ್ ಗಿಡ ಬಲಿ. ಅಣ್ಣ ಬಲೆ ಬಳ್ಳದ ಮಲೆ ವಿಭಾಗದ ಚಾನ್ಸ್ ಗಿಡ ನಕಲು ಬಲೆ ಒಂಜಿ ಪಾಲ್ ದಕಲ್ ತೋಜೊಂದುಳ್ಳರು ಈತ್ ಪಾಲ್ ದಕಲ್ ಗಿಡ ಒಂದು ಪಾಯರು ನಲ್ಲ ಬೈಜಾರ್ ದಾದ ಕತೆ ದಾನ ನಿಕ್ಲ ಜಪ್ಪನಗಣೆ ತಡ ಪಿರ ಚಾನ್ಸ್ ಗಿಡ ಯಾರ ತಡನಾ ನಾಯರ್ದ ಎಲ್ಲಿ ವಿಭಾಗ ದಕಲ್ನ ಸಹಕಾರ ನಾಯರ್ದ ಮಲ್ಲ ವಿಭಾಗ ದಕಲ್ನ ಸಹಕಾರ ಬಲ್ಲದ ಎಲ್ಲಿ ವಿಭಾಗ ದಕಲ್ನ ಸಹಕಾರ ಬಾರಿ ಪುರ್ಲಿತ್ರನ ಬಲ್ಲದ ಮಲ್ಲರ್ನಾಗ್ಲಿ ಚಾನ್ಸ್ ಗಿಡ ಗಿಡ್ತದೆ ತಿಕ್ಕೋಡು ಅದೇ ಸಹಕಾರ ಕೊರಡು. ಬಲ್ಲದ ಮಲ್ಲ ವಿಭಾಗದ ಅತಿ ಹೆಚ್ಚು ಬಹುಮಾನ ಪಡೆತನಂಚಿನ ಮೂಲ್ಕಿ ಪೈಯೊಟ್ಟದ ನಾಗರಾಜಗ್ ಸುರುಕದ ಇರುಕುಲ ಒಂಜಿ ಸನ್ಮಾನ ಅದು ಭಾರತೀಯ ಅಂಚೆ ಇಲಾಖೆ ಹಿಡಿದು ಅಂಚೆ ಚೀಟಿಲ ಬಿಡುಗಡಾತನ ಇರು ಕಂಬಳ ಕುಟ್ಟೋಡು ಪುದರಮಲ್ತನಂಚಿನ ಮೂಲ್ಕಿ ಪೈಯೊಟ್ಟದ ನಾಗರಾಜೆ ಅನಂತರ ಮೂಲ್ಕಿ ನಾಗರಾಜನ ಅಂಚೆ ಚೀಟಿನ ಬಿಡುಗಡೆ ಆದೀತನು. ಬಹುಶಃ ಕಟ್ಪಾಡಿದ ಕಂಬಳದ ಸನ್ಮಾನ ಐನ ಹಿಡಿದು ಬೊಕ್ಕ ಹಿಡಿದು ಬೊಕ್ಕ ಬಲದ ಮೂಲ ವಿಭಾಗಗಳ ಅತಿ ಹೆಚ್ಚು ಬಹುಮಾನ ಪಡೆಯಿನ ಕೊಳಚೂರು ಕೊಂಡಿಟ್ಟು ಸುಕುಮಾರ್ ಶೆಟ್ರನ್ನ ಚೆನ್ನಾಗ ಬಾರ್ಯಾತ ಕಡೆ ಇರುಕು ಸನ್ಮಾನ ಆಡ ಅಂದ ಅಂದ ನರಿಂಗಾಣದ ಕಂಬಳಡ್ಲ ಮುರಣಿ ಸನ್ಮಾನ ಆಡ. ಅಂಚೆನೆ ಬೆಂಗಳೂರದ ಕಂಬಳಡೆ ನಂದಳಿಕೆ ಶ್ರೀಕಾಂತ ಭಟ್ರಿನ ಪಾಂಡು ಪುದರ್ದ ಇರುಕು ಅತ್ಯಂತ ಹೆಚ್ಚು ಬಹುಮಾನ ಪಡೆದು ಒಂಜಿ ದಶಕದ ಮಿಂಚಿನ ಇರು ಆ ಇರುಕುಲ ಸನ್ಮಾನ ಆಡ. ಬಹುಶಃ ನಮ್ಮ ಪ್ರೀತಿ ಸಾಂಕಿನ ಇರ್ಲಿಲ್ಲ ಗೌರವಿಸದ ಸನ್ಮಾನ ಪಡೆಂಡ ಐಟು ತಿಕ್ಕುನಂಚಿನ ಸಂತೋಷ ಪಡಬನಂಚಿನ ಇರುತ್ತ ಯಜಮಾನರನಾಗಲ್ಲ ಕಂಬಳ ಅಭಿಮಾನಿ ಇಲ್ಲ ಒಳ್ಳೆಯರು ಇರುತ್ತ ಯಜಮಾನರಿಗೆ ಪುದರ್ ಕಣತ್ ಕುರ್ನ್ಯ ಆ ಇರುಕುಲ ಒಂಜಿ ಗೌರವದ ಸನ್ಮಾನ ತಿಕ್ಕುನಂಚಿನ ಒಂಜಿ ಪರಂಪರೆ ಬುಳಿದು ಬರ ಒಂದುಂಡು. ಅಂಚನೆ ಭಾಗವಹಿಸೈನ ಸತತ ಆಜಿ ಕಂಬಳಾಡು ನಿರಂತರ ಡಬ್ಬಲ ಹ್ಯಾಟ್ರಿಕ್ ಮಾಡಿ ನಂಚಿನ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಮುಜೆ ನಂಬರ್ ದೇರ್ಲು ನಂದಳಿಕೆ ಸಿ ಕರಡ ಬರದ ಪ್ರೇರಲು ನಂದಳಿಕೆ ಶ್ರೀಕಾಂತ ಭಟ್ರನ ಮೂಜನೇ ನಂಬರ್ದ ಬಲ್ಲಮಲ್ಲ ನಂದಳಿಕೆ ಸಿ ಮೂಲ್ಕಿದ ಕಂಬಳ ಸತತವಾದ ಆಜಿ ಸಲ ಫೈನಲ್ ಪ್ರವೇಶ ಮಾಡಿದ ಕಾರ್ಕಳದ ಮುಖೇಶ್ ಕಂಬಳ ಅಭಿಮಾನಿಗಳನ್ನ ಅತ್ಯಂತ ಹೆಚ್ಚು ಅಭಿಮಾನ. ಪಡೆಯಿನೇರು ಕಂಬಳ ಕೂಟಡು ಹಲವು ಎರ್ಲು ಬಲ್ಲದ ಮಲ್ಲ ವಿಭಾಗಡೆ ಬಹುಮಾನ ಪಡೆದು ಗೌರವ ಕೊರ್ನೆ ಇರ್ಲಿಗಿಲ್ಲ ಗೌರವ ಸನ್ಮಾನ ತಿಕ್ಕದಂಡೆ ನಾವೆರ್ದ ಮಲ್ಲ ವಿಭಾಗದ ಬಹುಮಾನ ಪಡೆಯಿನ ಇರುವೈಲ್ ಪಾಣಿಲದ ತಾಟೆ ಬೋಳದ ಗುತ್ತು ದೋಣಿ ಈ ನಾಲ್ ಎರ್ಲಿಗೆ ನರಿಂಗಾಣದ ಕಂಬಳಡೆ ಸನ್ಮಾನ ಗೌರವ ಈ ಸರ್ತಿದ ಕಂಬಳದ ಆಯೋಜನೆ ಆತನ ಕಂಬಳ ಪಂಡ ಅಂಚ ನಮ್ಮ ಸಾಂಕಿನ ಎರ್ಲಿಗೆ ಪುರ್ಲದ ಗೌರವ ತಿಕ್ಕಣ ನಮಕ್ಕೆಲ್ಲ ಖುಷಿ ನನಾತಿ ಇರು ಸಾಂಕೊಡು ಇನಿ ಕಂಬಳ ಕೂಟಡು ಪಾಲ ಪಡೆಬನ ಜನ ಮುರಣಿದ ಮೂಡಬಿದ್ರಿದ ಕಂಬಳಡು 270 ಎಡಮ್ಮ ಜೊತೆರ್ಲು ಪಾಲು ಪಡೆದಿತ್ತೇರೆ. ಇನಿತ್ತ ಕಂಬಳಡು ಇದ ಮುಟ್ಟ 176 ಜೊತೆರ್ಲು ಕಂಬಳ ಕೂಟಡು ಸ್ಪರ್ಧೆಡು ಭಾಗವಹಿಸ ಒಂದೊಲ್ಲೇರೆ. ಕಂಬಳ ಕೂಟ ನಮ್ಮನ್ನು ನಿರಂತರವಾದ ಆಕರ್ಷಣೀಯವಾದುಂಡು, ಇರು ಗಿಡಪನಗಳಿಗೆ ಪ್ರೋತ್ಸಾಹ ಒಂದುಂಡು, ಕಂಬಳ ತೂಬನಗಳಿಗೆ ಬಾರ್ಯಾತಿ ಖುಷಿ ತಿಕ್ಕೊಂದುಂಡು. ಆ ಸಂತೋಷ ತಿಕ್ಕನ ತಾನಡು ನಮ್ಮಲ್ಲ 31ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳದ ಬಲ್ಲದ ಮಲ್ಲ ವಿಭಾಗದ ಚಾನ್ಸ್ದ ಪೊರ್ತುಡು ನಮ್ಮ ಭಾಗವಹಿಸ. ಅಣ್ಣ ಬ್ಲೂ ಕಲರ್ ಶರ್ಟ್ ದಾರ ಇರ್ ಪೋನ್ ಇಪ್ಪನಾರ ಒಂಚೂರು ಬರೀಟ ಬೋಲ್ಯಾ ಅರೆ ಸ್ವಯಂ ಸೇವಕರ ಅಂದದೆ ಅಣ್ಣ ಕ್ಯಾಮರಾದಾರೆ ಬ್ಲೂ ಶರ್ಟ್ ಕ್ಯಾಮರಾ ಕ್ಯಾಮರಾ ಬೇತೆ ಶರ್ಟ್ ಬ್ಲೂ ಉಂಡು. ಅಣ್ಣ ಜೋಕ್ಲೆ ನೀವು ಫಿದಾ ಬಿಡೋರ್ಚಿ ಒಳ್ಳೆ ಒಳ್ಳೆ ತೊಂದರೆ ಜೋಕಲು ಪಿದಬಲೆ ಪಿದಬಲೆ ಇರಲು ಬರಬೇಡಿ. ಬರಿಕುಂದಲ್ ಬರಿಕುಂದಲಲ್ಲಿ ವೇಣೂರು ಪೆರುಂಬುಡ ಕಿಸ್ತುಲು ಬೇರೆ ಇಲ್ಲದಾಗಲಿ ಬರೋಡಣ್ಣ ಒಂಜಿ ಕರೆದೆ ಪರ ಬರೋಡು. ವೇಣೂರು ಪೆರುಂಬುಡ ಕಿಸ್ತುಲು ಬೇರತ ದಿವಂಗತ ಕಿಸ್ತುಲು ಬೇರ ಬಜಗೋಳಿ ಪ್ರೇಮನ ಇಲ್ಲದಾಗ ದಾತ ತಾತ ಹರಿ ಸರಿ ಮಂತಲ್ಲಿ ಗಟ್ಟಿ ಮಂತಲ್ಲಿ ಅಣ್ಣ ಬಲ್ಲುದ ಮಲ್ಲರನ್ನು ಚಾನ್ಸ್ ತಬರಿಕ್ ಕನೆಪ್ಪಲಾಯಿ ಬೊಕ್ಕ ಅಡ್ಡಪಲಾಯ್ದಾಗಲಿ ಕರಿಕ್ ಜಪ್ಪರ ತಯಾರಾದ ಬರೋಡು. ವೇಣೂರು ಪೆರುಮುಡದಾಗಲಿ ಬರೋಡು ಕಿಸ್ತುಲೋ ಪೆರ್ನ ಇಲ್ಲದಾಗಲಿ. ಹಲೋ ದಾನೆ ಚೆನ್ನೈ ಕರಿಕೇರ್ಲ ಬತ್ತೀರೆ ಚಾನ್ಸ್ ಗಿಡ ನಕಲು ಒಂಜಿ ಒಂಜಿ ಪಾಲ್ ದಕ್ಲಿ ಜೇರಿ ಅಣ್ಣ ಬಲ್ಲುದ ಮಲ್ಲಿರ್ಲು ಚಾನ್ಸ್ ಗಿಡರ ಪೂಡತ್ತ ಗಿಡದಡೆ ನಮ್ಮ ಕುಡ್ಲದಾಗಲಿ ನೇರ ಪ್ರಸಾರ ಕೊರೊಂದುಲ್ಲೇರೆ, ಅಭಿಮತ ಚಾನಲ್ದಾಗಲಿ ನೇರ ಪ್ರಸಾರ ಕೊರೊಂದುಲ್ಲೇರೆ. ಪುತ್ತೂರ್ದಾಗ್ಲ ಉಂಡ ಪುಣಚ ಬಯಲುಗತ್ತು ಕಿಯಾರ ರಂಜಿತ್ ರಾಯ್ಕೊಲ್ನ ಬಲದ ಮಲ್ಲ ಒಂಜಿ ನಂಬರ್ ದೇರ್ಲು ಪುಣಚ ಪುಣಚ ಬಯಲುಗುತ್ತು ಎ ಬಯಲುಗುತ್ತು ಕಿಯಾರ ರಂಜಿತ್ ರಾಯ್ಕಲ್ಲ ಒಂಜನೇ ನಂಬರ್ದ ಬಲದ ಮಲ್ಲಿರ್ಲು. ಬುಡ್ಲೆ ಚಾನ್ಸ್ ಗಿಡಾರ ಚಾನ್ಸ್ ಆಗಿ ಬರ್ತಾರ ಚಾನ್ಸ್ ಗಿಡಾರ ಬರ್ತಾರ ಬರ್ತೀರಿ ಬರ್ತೀರಿ ಉಳ್ಳೇರು ಗೇಟ್ ದೆಪ್ಪಲಿ ಹಲೋ ಚಾನ್ಸ್ ತಗಲ ದಾನೆ ಕತೆ ಚಾನ್ಸ್ ತಗಲ ಒಂಜಿ ಪಾಲ್ ದಕ್ಲಿ ಬರ್ತೀರಿ ಬರ್ ಬರ್ ಬರ್. ಹರೆಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಎಂ ರೈಕಲ್ನ ಬಲದ ಮಲ್ಲ ಚಾನ್ಸ್ ತೇರ್ಲು ಚೆನ್ನೈ ಕರೆಕ್ಟ್. ಹರೆಕ್ಕಳ ಕೈಡಿಯಲ್ಲಿ ಗೊತ್ತು ಮಿಥುನ್ ಎಂ ರೈಕಲ್ನ ಬಲ್ಲದ ಮಲ್ಲ ಚಾನ್ಸ್ ತೇರ್ಲು ಚೆನ್ನೈ ಕರೆಕ್ಟ್ ತಯಾರ. ಅಣ್ಣ ಬಲ್ಲದ ಮಲ್ಲಿರ್ಲು ಐನಾತ್ ಜಲ್ದಿ ಎಣ್ಣೆಗೆ ಚಾನ್ಸ್ ಗಿಡಾರ ಬರಡು. ಬಲ್ಲದ ಮಲ್ಲಿರ್ನ ಚಾನ್ಸ್ ಬರಿಗೆ ಕನಪಲ ಇಬ್ಬ ಅಡ್ಡಪಲ ಇದಾಗಲಿ ಕರೆಗೆ ಜಪ್ಪರ ತಯಾರಾದ ಬರೋಣ. ದಾತ ದಾತ ಮನ್ಪೋರ್ ನಿಕ್ಲು ಪುತ್ತೂರು ಸುದ್ದಿ ಚಾನಲ್ ದಗಲಿ ಕೇಬಲ್ ನಂಬರ್ 92 ಯೂಟ್ಯೂಬ್ ಚಾನಲ್ ನೇರ ಪ್ರಸಾರ ಉಂಡು. ನಮ್ಮ ಕುಡ್ಲದಗಲ ನೇರ ಪ್ರಸಾರ ಉಂಡು. ಅಭಿಮತ ಚಾನಲ್ ದಗಲ ನೇರ ಪ್ರಸಾರ ಉಂಡು. ಬೊಕ್ಕ ಕೆಲವೊಂದು ಮೊಬೈಲ್ ಇತ್ನಾಗಲೇ ಹಾಗಾಗಲಿ ಬೋಡಿತ್ನಾಗಲಿ ಈಗ ನೇರ ಪ್ರಸಾರ ಕೊರೊಂದು ಇಪ್ಪೇರು. ಹಾಗಾಗಲೇ ಬೋಡಿತ್ತನಂಚಿನ ಮೊಬೈಲ್ದ ಫೋಟೋಗ್ರಾಫಿನ ಮಂತೊಂದು ಇಪ್ಪೇರು. ಒಂಜಿ ವಾಲಂಟಿಯರ್ ಬೆಲೆನಾ ಅಡ್ಡಪ್ಪಲಾಯ್ ಕನಪ್ಪಲಾಯ್ ಇದರಲ್ಲಿ ಕರಗಿ ಜತ್ಲಗೆ ನಾಬೆರ್ದ ಎಲ್ಲಿರನ ಸಾಲೆ, ನಾಬೆರ್ದ ಎಲ್ಲಿರನ ಸಾಲೆ ಬೆರಿಕೆ ಬಲ್ಲುದ ಎಲ್ಲಿರನ ಸಾಲೆ. ಅಣ್ಣ ನಾಬೆರ್ದ ಎಲ್ಲಿರನಾಗಲ್ಲ ಬಲ್ಲುದ ಎಲ್ಲಿರನಾಗಲ್ಲ ಸಾಲ್ಗೆ ತಯಾರವಡು. ನೂಜುಪ್ಪಾಡೆ ಡಾಕ್ಟರ್ ಪ್ರವೀಣ್ ಒಳ್ಳೆರ್ನ ಬಲದ ಮಲ್ಲ ಒಂಜಿ ನಂಬರ್ ತೇರ್ಲು. ನೂಜುಪ್ಪಾಡೆ ಡಾಕ್ಟರ್ ಪ್ರವೀಣ್ ಒಳ್ಳೆರ್ನ வெளியே ನಂಬರ್ ಮಲ್ಲ ಮಲ್ಲರ್ಲೋ ನೂಜಿಪ್ಪಾಡೆ ಏ ಲೆಕ್ಕ ಲೆಕ್ಕ ಪಡೆದು ಅಣ್ಣ ಚಾನ್ಸ್ ಗಿಡ ಬಲೆ ಒಂಜೇ ಒಂಜಿ ಒಂಜಿ ಪಾದಾಗಲಿ ಮಾತ್ರ ಅಪ್ಪಣ ಕರೆಕ್ಟ್. ಓ ಹರೆಕ್ಕಳ ಕೈಡಲ್ ಗೊತ್ತು ಮಿಥುನ್ ಎಂ ರೈಕಲ್ನ ಬಲದ ಮಲ್ಲ ಚಾನ್ಸ್ ತರಲು. ಹರೆಕ್ಕಳ ಕೈಡಲ್ ಗೊತ್ತು ಮಿಥುನ್ ಎಂ ರೈಕಲ್ನ ಬಲದ ಮಲ್ಲ ಚಾನ್ಸ್ ತರಲು. ಹರೆಕ್ಕಳ ಕೈಡೇಲ್ ಗೊತ್ತು 11:65 11:65. ಅಣ್ಣ ಬಲದ ಮಲ್ಲ ವಿಭಾಗದಾಗ ದಾದ ಕತೆ ದಾದ ನಿಖಲ್ನ ದಾದ ಕತೆ ಚಾನ್ಸ್ ಗಿಡ ಎಲ್ಲ ಬಂದು ಬರ್ಬೇಕು ಗಿಡ ಒಂದು ಬೋತಾರೆ ಕಡೆ. 12 ಗಂಟೆಗೆ ಏರು ಜತ್ತದ ಆಚೆ ಗಂಟೆಗೆ ಕಂಬಳ ಮುಗಿತನ ದಿನಕ್ಕುಲೆ ನಮ್ಮ ತೂತ ಮುಜಿ ಮೂಜಿ ಸರ್ತಿ ಗಿಡದೆ ಸಾಲ್ಗೆ ಪತ್ತದ ಆಚೆ ಗಂಟೆದಲ್ಲೇ ಫೈನಲ್ ಹಂತದ ಸ್ಪರ್ಧೆಯಲ್ಲಿ ಮುಗಿಯೊಂದಿತ್ತು. ಇನ್ನು ಆಚೆ ಗಂಟೆಗೆ ಕರೆಕ್ ಜತ್ತದೆ ಒಂಜಿ ಸರ್ತಿ ಗಿಡ ಪರಿಪುನ ಚಾನ್ಸ್ದ ಪೊರ್ತುಲ್ಲ ನಂಗೆ ಸಮಯಗೂ ನಮ್ಮ ಬರ್ರ ಇದ್ದಿಂದ ಪಂಡ ಕರೆ ಕಾಲಿ ಜೀವನ ದಾದ ಕತೆ. ತಾತ ಪೊಕ್ಕಡ್ಲಂದು ಕಟ್ಟದ ಬಣ್ಣಗಳ ತಡ ಚಾನ್ಸ್ಗೆ ಬರ್ರ ಇರ್ತಿಲ್ಲ ತಡ ತೈರ್ದು ಬೊಕ್ಕ ಬತ್ತದ ಗಿಡ ಒಂದು ಪೋಯಿನಾಗಲಿ ಗಿಡ ಒಂದು ಪೋಯಿರು. ಅದೇ ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟರ್ ಎರಡನೇ ನಂಬರ್ದ ಜತ್ತಿರ್ಲು. ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟರ್ ಎರಡನೇ ನಂಬರ್ದ ಜತ್ತಿರ್ಲು. ಕೊಳಚೂರು ಕೊಂಡಟ್ಟು ಬಿ. ನಮ್ಮ ಪುತ್ತೂರದ ಕೂಟೋಡು ಉಪಸ್ಥಿತರುಳ್ಳೇರು ಶ್ರೀಯುತ ಮೊಹಮ್ಮದ್ ಬಡಗಣ್ಣೂರೇ ಪ್ರೀತಿಪೂರ್ವಕವಾದ ಕೂಟಗೂ ಸ್ವಾಗತ. ಗಂಡರೆಯ ಗುಂಡಿಗೆಯ ವಕ್ತಾರರಾಗಿ ಪುನಃ ಅಮಲ ರಾಮಚಂದ್ರ ರಾಜ್ಯ ವಕ್ತಾರರು ಶ್ರೀಯುತ ಅಮಲ ರಾಮಚಂದ್ರ ಮೇರೆಲ್ಲ ಅತ್ಯಂತ ಪ್ರೀತಿದೆ. ನಿಖಿಲ್ ಚಾನ್ಸ್ ಗಿಡ ಬತ್ತಿ ಜರ ಅಡ್ಡ ಬಲೆ ಕಣಪ್ಪ ಇದೆ ಜಬ್ರಾ ಬೇಕು ಅಂದ ಅಂದ ಬೊಕ್ಕ ಒಂಜಿ ಕರೆಕ್ಟ್ ಗಿಡ ಒಂದು ಬೋಡವು ಅಂದ ಅಣ್ಣ ಅಡ್ಡ ಬಲೆ ಕಣಪದಾಗ ಬರ್ತಾರ ಗಿಡ ಬಲೆ ಬತ್ತಾರ ನಾನು ಜಪ್ಪಡವನಾಗ್ಲೇನು ಹಾ ಅಡ್ಡ ಬಲೆ ಕಣಪದಾಗ ಬತ್ತಾರ ನಾನು ಎಂಗಲ್ ಜಬಳಬ ಅದಾ ಹಾ ಬತ್ತಿ ಜೇರು ಬತ್ತನ ಜಪಣೆ ಸುಧನ್ನ ಹಾ ವಿಜಯಣ್ಣ ಓ ಬತ್ತಾರ ನನ್ನ ಅಡ್ಡ ಬಲ ಜಪಡವಣೆ ಜಪಡವನ ಸರಿ ಅಣ್ಣ ಅಡ್ಡ ಪಲ ಕಣಪಲ ಕಟ್ತಾರ ಅಡ್ಡ ಬಲೆ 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 ಪುಣಚ ಬಯಲಗೊತ್ತು ಕಿಯಾರ ರಂಜಿತ್ ರೈಕುಲ್ನ ಬಲದ ಮಲ್ಲ ರಡ್ನೇ ನಂಬರ್ದ ಜತ್ತಿಯರ್ಲು ಪುಣಚ ಬಯಲಗೊತ್ತು ಬಿ ಪುಣಚ ಬಯಲಗೊತ್ತು ಬಿ ಹಲೋ ಓ ಚಾನ್ಸ್ ಇರ್ಲು ಬರ್ತಾರಾ ಚಾನ್ಸ್ ದಾಖಲು ಬೈಜಿರ್ ಅಣ್ಣ ಬಲ್ಲದ ಮಲ್ಲ ವಿಭಾಗದ ಇರಲಿ ಯಜಮಾನ್ರಗುಲ್ ದಯದಿದ್ದು ಗಮನಿಸೋಡು ಕರೆಕ್ ಜತ್ತು ಮಿತ್ತು ಬತ್ನಗಳು ಚಾನ್ಸ್ ಗಿಡೋರು ಆ ತರಕ್ಕೆ ಪೋಡು ಕನಪಲಾಯ್ದ ಅಡ್ಡಪಲಾಯ್ದ ಇರಲು ಬತ್ತೇರು ನನ್ನ ಪಕ್ಕ ಚಾನ್ಸ್ ತಡ ಹಾಪುಂಡು ಕರಿಕಟ್ಟದ ಇರಲಿ ಉಂತಾರ ಆಪುಜಿ ದಯದಿದ್ದು ಗಮನಿಸೋಡು ಇತ್ತೆ ಜತ್ತಿನ ಹಾಕಲು ಬತ್ತೇರ್ನಾಂಡ ಅಂದು ರಡ್ಡು ಕರೆ ಎಲ್ಲ ಖಾಲಿ ಆಪುಂಡು ಖಾಲಿ ಅವರ ಬಲ್ಲಿ ಎಕಡೆ ಎಂತೂ ಕರೆ ಖಾಲಿ ಆದಿತ್ತು ನಾಕಲು ಬತ್ತಿ ಜೇರು ಬಂದಿದ್ದು ಅಂದು ಕರೆಕ್ ಜಪ್ಪುನಗೊಂತ ತಡ ಆತನು ಹಲೋ ಓ ಓ ಜತ್ತಿಯರ್ಲಿ ಎತ್ತಿ ಉಳ್ಳೇರೆ ಜತ್ತಿಯರ್ಲ ಒಂಜಿ ಭಾಗದಾಕಲು ಮಾತ್ರ ಇಪ್ಪುನು ಹಾ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಒಳ್ಳೇರ್ನ ಬಲದ ಮಲ್ಲ ರಡ್ನೇ ನಂಬರ್ ದಿರ್ಲು ಕೋಟಿ ಕರೆಕ್ಟ್ ಹಾ ಅಣ್ಣ ಅಲ್ಪ ಚಾನ್ಸ್ ದಾಖಲೆ ಬಿಡ್ಲಿ ಗೇಟ್ ನೂತ್ತ ಎಲ್ಪತ್ತಾಜಿ ಜತೆ ಇರಲು ಇತ್ತಿನಟ್ಟ ಕನಪಲಾಯ್ದ ಇರಲು ಅಡ್ಡಪಲಾಯ್ದ ಇರಲು ಕರೆಕ್ ಜಪ್ಪರಲ್ಲ ಅಣ್ಣ ಬಲ್ಲದ ಮಲ್ಲ ಈ ಭಾಗದ ಇರಲಿನ ಜಮನ್ರಗಳು ಕರೆಕ್ ಜತ್ತೆ ಮಿತ್ತು ಪೋಯಿನಾಗಲು ಚಾನ್ಸ್ ಗಿಡವರೆ ಕೂಡ್ಲೆ ಆ ತರಕ್ಕೆ ಬೋಡು ತಡಮಲ್ಪರ ಇಜ್ಜಿ 15 ಜತೆ ಬಲ್ಲದ ಮಲ್ಲ ಈ ಭಾಗದ ಇರಲು ಎರ್ಮಾಲ್ ರೋಹಿತ್ ಹೆಗ್ಡೇರು ಸರಪಾಡಿ ಕೆಳಗಿನ ಮಲ್ಲಿ ಲಿಯೋ ಆಂಟನಿ ಫೆರ್ನಾಂಡಿಸೇರು ಕೊಳಕೆ ಇರುತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯನ ಎ ಬಿ ಹೊಸಬೆಟ್ಟು ಏರಿಮಾರ್ ಗೋಪಾಲ್ ಕೃಷ್ಣ ಭಟ್ರು ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟನ ಒಂಜಿನೇ ಬೊಕ್ಕ ರಡ್ಡ ನಂಬರ್ ದೆರ್ಲು ಹರೆಕಳ ಕೈಕೆಣ್ ಕೈಡೇಲು ಗುತ್ತು ಮುತ್ತುಂಡಿ ಅಂಬ್ರಾಯ್ಕಲು ಪ್ರವೀಣ್ ಒಳ್ಳೇರ್ನ ಬಲದ ಮಲ್ಲ ರಡ್ನೇ ನಂಬರ್ ಜತ್ತಿಯರ್ಲು ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳರ್ನ ನೂಜಿಪ್ಪಾಡಿ ಎ ಬಿ ಬಿ ಬಿಯಾ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಲದ ಮಲ್ಲ ಒಂದನೇ ನಂಬರ್ದ ಚಾನ್ಸ್ ತೇರ್ಲು ಚೆನ್ನೈ ಕರೆಕ್ಟ್ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಲದ ಮಲ್ಲ ಚಾನ್ಸ್ ತೇರ್ಲು ಒಂದನೇ ನಂಬರ್ ತಿರ್ಲು ಚೆನ್ನೈ ಕಟ್ತಾರ ಅಂದ್ಲಿ ಅಣ್ಣ ಅವ್ರಿಗೆ ವಾಲಂಟಿಯರ್ ಬಲೆ ನಾಟಕಲ ಪೋಲೆ ಉಲ್ಲರ ಚಂದ್ರಶೇಖರ ರೈಕುಲ್ ಶೆಟ್ರು ಉಲ್ಲರತಿ ಉಲ್ಲರತ ಮುಳಿಜೇರು ಏಪಲ ಕೈకి ತಿಕ್ಕುನಾರು ವಾರ ತಿಕ್ಕುನ ಏಪಲ ಉಪ್ಪಿನಂಗಡ್ದ ಕಂಬ್ಲಡ್ಲ ಪುತ್ತೂರ್ದ ಕಂಬ್ಲಡ್ಲ ಅರ್ನ ಬಾರಿ ಮಲ್ಲ ಸೇವೆ. ಅತಿ ಆ ತಾರೀಕು ಈ ತಾರೀಕು ಏತು ಸಾರಿ ಪೋಪೇರು ಬರ್ಪೇರು ಇಜ್ಜಿ. ಒಂಜಿ ವ್ಯಾಯಾಮ ಲೆಕ್ಕ ಅಂದನ್ ಅತ್ತ ಸೀದಾ ನಡತೊಂಬ ಕುಂದಾಪುರ ಬೈಂದೂರು ಮುಟ್ಟುದಾವು ಅಂದ್ ಕಿಲೋಮೀಟರ್ ಲೆಕ್ಕ ಮಂತು ಅಂದಂದು. ಹಾ ಪಟಾಕಿ ಈತ್ ಬೇಕು ಬಿಡ್ಪಾರ. MH 12 HL 76 92 ಏನ ಏನ ಗಾಡಿ ಅವು? ಆಲ್ಟೋ 800 MH 12 HL 76 92 ಪಟಾಕಿ ಬಿಡ್ಪುನ ಅಲ್ಪ ಸುಡುಮದ್ದು ಅಲ್ಪ ದೀತೇರು ಸುಡುಮದ್ದು ತುಂಡ್ಲ ಸುಡುದು ಬೋವು ದಯದಿದ ಗಾಡಿ ದೆಪ್ಪಡಲ್ತು. ದೀತನ ಜನ ತಿಕ್ಕೇರು ಆರಾಡೆ ಪೋಯರು. ಕುಡೊಂಜಿ KA 03 MC 91 93 ಉಂದುಲ ಸುಡುಮದ್ದು ಸುಡುಪುನಲ್ಪ ಉಂಡು ಸುಡುಮದ್ದು ಒಟ್ಟು ಒಟ್ಟುಗು ಸುಡುತ್ತು ಪೋವು ಗಾಡಿ ದೆಪ್ಪುಲೆ ಅಂದು. ಪುತ್ತೂರುದ ಮಾಸ್ಟರ್ ಪ್ಲಾನರಿ ಪಂಡ ಪುತ್ತೂರು ತಾಲೂಕುಗೆ ಸಿಮೆಂಟಿನ ಪರಿಚಯ ಸುರೂಟು ಸಿಮೆಂಟಿನ ಪರಿಚಯ ಏನಕಲು ಮಾಸ್ಟರ್ ಪ್ಲಾನರ್ ಆನಂದಿರ್ ದಾತ ಕತೆ ದಾತ ಕತೆ ಅಂದ್ರೆ ಗೊತ್ತಾಗ್ಬಿಟ್ಟೈತಿ. ಚಾನ್ಸ್ ಗಿಡ ಶ್ರೇಷ್ಠವಾಯಿನ ಕಾರ್ಯದ ಮೂಲಕ ಪುತ್ತೂರು ತಾಲೂಕು ಬೇತೆ ಬೇತೆ ನಮೂನೆ ಚಾನ್ಸ್ ಗಿಡ ರೈತ ಉದಾಸೀನ ದಯಿಂದ ಗೊತ್ತಾಗ್ಬಿಟ್ಟೈತಿ. ನಂದಳಿಕೆ ನಂದಳಿಕೆ ದಾಖಲೆ ಮುಜಿಬಾಲ್ ದಾಖಲೆ ಬರ್ತೀರಿ ಬರ್ತೀರಾ? ಮುಜಿಬಾಲ್ ದಾಖಲೆ ಬಿದೆ ಇಲ್ಲಿ ದೊಡ್ಡ ಬಾಲ್ ದಾಖಲೆ ಉಳ್ಳೇ ಇಲ್ಲಿ ಅರ್ಜುನರು ನಮ್ಮ ಪುತ್ತೂರು ನಕಲಾನ ಬಾಕಿ ದಾಖಲು ಬರ್ವೇರಿ ಬಾಕಿ ದಾಖಲೆ ನೆಕ್ಕ ತುಂಬು ಗಿಡ ಒಂದು ಬೈ ನಕಲು ಬರ್ವೇರಿ ಪ್ರೀತಿ ಸ್ವಾಗತ ಮಲ್ತೊಂದುಲ್ಲ ಏರ್ಲಾವ್ ಅಡ್ಡಪಡ ಕಣಪ ದಾಖಲೆ ಬತ್ತಂದಲ್ಲ ಅಕ್ಲೆಗೆ ಕೋಟಿ ಕರೆಕ್ಟ್ ಮಾತ್ರ ಗಿಡ ಯಾರ ಒರಿ ವಾಲಂಟಿಯರ್ ಬರಡು ಅಂಚನೆ ಆರ್ ಕೆ ದಾರ್ಲ ನೆಟವಲ್ಪಲ ಕೈತಲ್ ಚೆಡ್ಡವರ ಬರಡು ನಂದಳಿಕೆ ಬಿ ಕೋಟಿಗೆರೆಕ್ ಬಲಿ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಪಳ್ದಮಲ್ಲ ಒಂದೇ ನಂಬರ್ದ ಚಾನ್ಸ್ ತೇರ್ಲು ಚೆನ್ನೈ ಕರೆಕ್ಟ್. ಜತ್ತಿಯರ್ಲು ಆಣತ ಜತ್ತಿಯರ್ಲು ಮುಗಿದಾದ ಕಡೆ ಆಣತ. ಕೋಟಿಗೆರೆ ಕ್ಲಿಯರ್ಲ ಬರ್ತೀರಾ? ಕೋಟಿಗೆರೆಕ್ಕೆ ಬಾಲ ಇಜ್ಜಿ ಮೂಜಿ ಪಾಲ್ ದಾಖಲೆ ನಂದಳಿಕೆ ದಾಖಲೆ ಇಪ್ಪು ಅಕ್ಲು ಚೆನ್ನೈ ಕಡೆ ಬಿಡ್ಬೇಕು ಕೋಟಿಗೆರೆ ಬಿ ಎರ್ಲಿಂಗ್ ಗಿಡ ಬೇರೆ ನಲ್ಲಿ ಕೊಡು ಅದ ಮೂಜಿ ಜೊತೆ ಇರ್ಲಿಲ್ಲ ತಯಾರು ಮಲ್ತೊಂಬ ಬತ್ತೇರು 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 ಒಂಜೊಂಜಿ ಜೊತೆ ಇತ್ತು ಬತ್ತಜೇರು ಒಂಜೊಂಜಿ ಜೊತೆ ಇತ್ತು ನಕಲು ಬತ್ತಿಜೇರು ಎರಡು ಜೊತೆ ಇತ್ತು ನಕಲ ಬತ್ತಿಜಿ ಬತ್ತಿಜೇರು ದಾದಾ ಕಥೆಂದೇ ಗೊತ್ತಿಜ್ಜಿ ಎರಡಕ್ಕೇನು ಎರಡಕ್ಕೇನು ನಮ್ಮ ನಮ್ಮನೆ ಪಾತ್ರ ನಾನು ಸುದರ್ಶನ್ ನಾಯ್ಕರ್ ಇದ್ದಾರಾ? ಸುದರ್ಶನ್ ನಾಯ್ಕರ್ ಉಳ್ಳೇರು ಉಳ್ಳಾರ? ಆರಂಡ ದಾದ ಮಲ್ಪುನಿ ಇರುಬತ್ತಿಜಿ ಹೊರಗೆ ಪೋತು ಪತ್ತೊಂದು ವಾರ ರಾಪುಂಡ ಆರಂಡ ದಾದ ಮಲ್ಪುನು ದಾದ ಮೈಕ್ ಅಂತ ಹಾಕೊಂಡಂಚ ಬಯ್ಯ ಬಯ್ಯನ ಗಂಚೇನಿ ಶುರು ಹಾಕೊಂಡು ಬತ್ತೆ ಆರ್ಕೆದ ಜವಳಿ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಲದ ಮಲ್ಲ ಒಂದೇ ನಂಬರ್ದ ಚಾಂತೇರ್ಲು ಚೆನ್ನೈ ಕಟ್ಟು ಬಂದಿಪ್ಪಣ ನಂದಳಿಕೆ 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 ಶ್ರೀಕಾಂತ್ ಭಟ್ರ ಒಂಜನ್ನ ಬರ್ದ ಬಲ್ಲದ ಮಲ್ಲ ಚಾನ್ಸರ್ ಚೆನ್ನೈ ಕಟ್ಟು ಬಂದಿಪ್ಪ 11:63 11:63. ವಾಲಂಟಿಯರ್ ಬತ್ತಿಜರಣ್ಣ ಆ ತಾರೀಕು ಪೋರೆ ಒರಿ ವಾಲಂಟಿಯರ್ ಬೋಡು. ನಂದಲಿಕೆ ಶ್ರೀಕಾಂತ ಭಟ್ರನ ಬಲದಮಲ್ಲ ಮೂಜನೇ ನಂಬರ್ ದೆರ್ಲು ಕೋಟಿ ಕರೆಕ್ಟ್. ಎರಡನೇ ನಂಬರ್ ಹಾ ನಂದಲಿಕೆ ಬಿ ಕೋಟಿ ಕರೆಕ್ಟ್. ಚೆನ್ನೈ ಕರೆಕ್ಟ್ ಎರ್ಮಲ್ ದಕ್ಕಲ್ ಬಲಿ. ಚೆನ್ನೈ ಕರೆಕ್ಟ್ ಎರ್ಮಾಲ್ ರೋಹಿತ್ ಹೆಗ್ಡೆನ ಬಲದಮಲ್ಲ ಚಾಂತೇರ್ಲು. ಚಂದ್ರಶೇಖರ ಶೆಟ್ರ್ ಬೋರ್ಡ್ ಬೋರ್ಡು ಈ ಮೇಕಲ ಬೋರ್ಡ್ ಆರು ಒಂಜಿ ಟಪ್ಪಾಲುಂಡು. ಓಹೋ ಇರೇಗೆ ತಲುಪೊಡ್ಸೋಡುತ್ತವೇನು ಅವ ಆರೆ ಅವಡ ಬೇತೆಜ್ಜರ ಇರಲ್ಲ ಬೇತೆರ್ಲ ತಿಕ್ಕು ಜರತ್ತಿ ಆ ನಮ್ಮನೆ ಕೆಂಪು ಸಾಲು ಕೊಡ್ತುಂಡು ಆರಾಂಡೆದಲ್ಲ ತಿಕ್ಕು ಇರು ಅದೇ ಅರೆ ಕೊಂಚ ಬುಡಿ ಬೇಸರಂದಿಜ್ಜಿ ಏತ್ ಸರ್ ಲೆತ್ತಂಡ್ಲ ಎದಾಗ ಲೆತ್ತಂಡಲ ಬರ್ಪೇರು ಆನಂದ್. ನಂದಲಿಕೆ ಶ್ರೀಕಾಂತ ಭಟ್ರನ ಬಲದಮಲ್ಲ ಎರಡನೇ ನಂಬರ್ದ ಚಾಂತೇರ್ಲು ಕೋಟಿ ಕರೆಕ್ಟ್. ನಿರ್ಮಲ್ ರೋಹಿತ್ ಹೆಗ್ಡೆನ ಬಲದಮಲ್ಲ ಚಾಂತೇರ್ಲು ಚೆನ್ನೈ ಕರೆಕ್ಟ್. ನಂದಲಿಕೆ ಬಿ ಕೋಟಿ ಕರೆಕ್ಟ್, ನಿರ್ಮಲ್ ಚೆನ್ನೈ ಕರೆಕ್ಟ್. ಹಲೋ ಓ ಚಾನ್ಸ್ಗೆ ಬತ್ತೇರಿ ಅಣ್ಣ ಲೇಟ್ ಆಜಾ ಚಾನ್ಸ್ಗೆ ಬತ್ತೇರಿ ಬುಡ್ನಕ ತಡ ಒಂದುಂಡ ಸುಧನ್ಯ ಉಳ್ಳೇರಿ ಒಂಜೇರು ಉಂತಾರಕ್ಕೇನೊಂದಿಜ್ಜಿ ನಾನು ಉಂತಾವಡೆ ದಾದ ತಡವನ್ ಬರಜ್ಜಿ ಚಾನ್ಸ್ ಇರಲಿ ತಡವನ್ ಪುಣ ಕ್ರಮನಿಜ್ಜಿ ದಾದ ನಿಗಲ್ ಬೊಕ್ಕಲ್ಲ ಮೇರೊಂಚು ಬೇರೆ ಹಲೋ ಓ ಓ ಶೆಟ್ರು ಬರ್ತೀರಾ? ಶೆಟ್ರು ಇಲ್ಲ ಅಲ್ಲ, ಎಂತ ಮಾಡೋದು ಈಗ? ಹಲೋ ಓ ಓ ನಿಗುಲ್ ತಡ ಮಲ್ತಳ್ಳಿತ್ತೆ ನಾವಿರ್ದ ಮಲ್ಲ ವಿಭಾಗದಲ್ಲಿ ಸಾಲು ಓದುವೆ ಒಂಜಿ ಮಿಂಟ್ ಹಾ ಈ ರಡ್ಡ್ ಜತೆ ಇರ್ಲುಲ್ಲ ಕರೆಕ್ಟ್ ಐಕಿಂದ ಐತೆ ಕಾಪುನು ಒಂಜಿ ಮಿಂಟ್ ಉಂತುಲೆ ತಡ ಮಲ್ತ ಡೌನ್ ಐತೆ ಬುಡ್ಪೇರು ಬುಡ್ಪುನ್ನೆ ತಡ ಇಜ್ಜಿ ಕಾರಣಗಳ ತಡ ಇಜ್ಜಿ. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಲದ ಮಲ್ಲ ರಡ್ಡಿ ನಂಬರ್ದ ಚಾನ್ಸರ್ಲು. ನಂದಳಿಕೆ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಬಲ್ಲದ ಬಲ್ಲ ರಡ್ಡೆ ನಂಬರ್ದ ಚಾನ್ಸರ್ಲು ಕೋಟಿ ಗಂಟೆ ಬರಂದಿಪ್ರ ನಂದಳಿಕೆ ಬಿ 12:32. ನಾವಿರ್ದ ಮಲ್ಲ ವಿಭಾಗಡು 30 ಜೊತೆಯರ್ಲು ಕೂಟೋಡು ಪಾಲ್ ಪಡೆದ ಒಂಜಿ ಜೊತೆಯರ್ಲಿಗೆ ಒತ್ತೆ 19 ಸಾಲು ಒತ್ತೆ ಬೋಳದ ಗೊತ್ತು ಸತೀಶ್ ಶೆಟ್ರ ಒಂಜಿ ನಂಬರ್ ದರ್ಲೆಗ್ ಸಾಲು ಕಕ್ಕಬದಾವ್ ಪೆರಂಗಾಲು ಕೃತಿಕ್ ಬಾಬು ವೆಂಕಪ್ಪ ಗೌಡರೆಗ್ಲ ಬಜಿಂಗಾರು ಕಡಂಬರ ಬೆಟ್ಟು ಉದಯ ಕುಮಾರ್ ರೇಗ್ಲ ಇರುವಲ್ ಪಾಣಿಲ ಬಾಡ ಪೂಜಾರಿನ ಒಂಜಿ ನಂಬರ್ ದರ್ಲೆಗ್ಲ ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯಗಳ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಗಿನ ಮನೆ ದಿವಾಕರ ಗಣಪ ಭಂಡಾರಿಗಳ ಪಳ್ಳಿಪಾಡಿ ಗರೋಡಿ ಹೊಸಮನೆ ಅನ್ವರ್ ಸಾಹೇಬರೆಗಳ ಬಿಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಒಂಜಿ ನಂಬರ್ದಲ್ಲಿಗಳ ಶಿವಕ್ಷೇತ್ರ ಇಜ್ಜ ಕಂಗಿತ್ತಲು ದುಮಪ್ಪ ಪೂಜಾರ್ರೆಗಳ ಉಳೆಪಾಡಿ ಬೆಡಗುಮನೆ ದಿವಾಕರ ಚೌಠೇರಿಗಳ ವಿಟ್ಲ ಪಡಾರು ಮನೆ ಸುಕುಮಾರ್ ಶೆಟ್ರೆಗಳ ಕೃಷ್ಣಾಪುರ ನಾಡುಮನೆ ಪರಮೇಶ್ವರ ಸಾಲ್ಯಾನ್ರೆಗಳ ತಲಪಾಡಿ ಪಂಜಾಲ ಜಯಂತಿ ರವೀಂದ್ರ ಪಕ್ಕಳಿರೆಗಳ ಇರುವೈಲ್ ಪಾಣಿಲ ಬಾಡ ಪೂಜಾರನ ರಡ್ನ ನಂಬರ್ದಲ್ಲೆಗಳ ಸಿದ್ದಕಟ್ಟೆ ಪಡಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟನ ಒಂಜಿನ ನಂಬರ್ದಲ್ಲೆಗಳ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಬಂಡರನ ಒಂಜಿನ ನಂಬರ್ದಲ್ಲೆಗಳ ಮಾಣಿ ಸಾಗು ಸಂಜೀವ ಶೆಟ್ಟನ ಮೂಜಿನ ನಂಬರ್ದಲ್ಲೆಗ್ ಮಾಣಿ ಸಾಗು ಸಂಜೀವ ಶೆಟ್ಟನ ರಡ್ನ ನಂಬರ್ದಲ್ಲೆಗಳ ಮಂಜೇಶ್ವರ ಉದ್ಯೋರ ಪನ್ನೆ ಶರತ್ ಕುಮಾರ್ ರೇಗಳ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರನ ರಡ್ನ ನಂಬರ್ದಲ್ಲೆಗಳ ಕೂರ್ನಾಡುಗುತ್ತು ಬಂಡಾರ ಮನೆ ರಶ್ಮಿ ಸೋಮನಾಥ ನಾಯ್ಕರೆಗಳ ಮಾಳಾ ಆನಂದ ನಿಲಯ ಶೇಖರಿಯ ಶೆಟ್ರೆಗಳ ಸಾಣೂರು ಸುಂದರಕೆ ಆಚಾರ್ಯಗಳ ನಕ್ರೆ ಮಹೋದರ ನಿವಾಸ ಇಸಾನಿ ತುಕ್ಕರ ಭಂಡಾರಗಳ ಬೆಳ್ಳಾರೆ ಕುಂಟುಪನಿಗುತ್ತು ಪ್ರಮೋದ್ ಸುರೇಶ್ ಶೆಟ್ರೆಗಳ ಎರ್ಮಾಲ್ ಎರ್ಮಾಲ್ ರೋಹಿತ್ ಹೆಗ್ಡರ್ನ ಬಲ್ಲದ ಮಲ್ಲ ವಿಭಾಗದ ಚಾನ್ಸರ್ಲು ಚೆನ್ನೈ ಕಂಡು ಬಂದಿಪ್ಪನ ಎರ್ಮಾಲ್ 11:97. ಕೌಡೂರು ಬೀಡ್ ತುಷಾರ್ ಮಾರಪ್ಪ ಭಂಡಾರನ ರಡ್ಡ ನಂಬರ್ ದರ್ಲೆಗಳ ಸುಳ್ಯಕಾಂತ ಮಂಗಲ ಅನುದೀಪ್ ಸಂದೀಪ್ ಕುಮಾರ್ನ ರಡ್ಡ ನಂಬರ್ ದರ್ಲೆಗಳ ತಿಂಗಳಾಡಿ ಬಾಳೆಯ ಬಾಳಪ್ಪ ಸುವರ್ಣರ್ನ ಒಂಜಿನ ನಂಬರ್ ದರ್ಲೆಗಳ ಮಾಣಿ ಸಾಗು ಸಂಜೀವ ಶೆಟ್ಟನ ಒಂಜಿನ ನಂಬರ್ ದರ್ಲೆಗಳ ಕಡೆ ಶಿವಾಲಯ ಮಿತ್ತಿಮಾರು ಅಜಿತ್ ಅಕ್ಷತ್ ಸಂಜೀವ ಶೆಟ್ರೆಗಳ ಸುಳ್ಯಕಾಂತ ಮಂಗಲ ಅನುದೀಪ್ ಸಂದೀಪ್ ಕುಮಾರ್ನ ಒಂಜಿನ ನಂಬರ್ ದರ್ಲೆಗಳ ಐಕಳ ಬಟ್ಟೆ ಯುವ ಸಹೋದರರೆಗಳ ಬೋಳದಗುತ್ತು ಸತೀಶ್ ಶೆಟ್ಟರ್ನ ರಡ್ಡೆ ನಂಬರ್ ದರ್ಲೆಗಳ ಮುಗ್ಗದೈಪಿಲ ಪ್ರಶಾಂತ ವೆಂಕಪ್ಪ ಪೂಜಾರ್ರೆಗಳ ಕೊಕ್ಕಡ ಎಳ್ಳುಗದ್ದೆ ದೀಪ ಸುರೇಶ್ ನಾಯ್ಕೆರೆಗಳ ಸಿದ್ದಕಟ್ಟೆ ಪಡಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟನ ರಡ್ಡ ನಂಬರ್ದಲ್ಲೆಗಳ ಭಾರ್ಯ ಬಲ್ಲಿದಡ್ಡ ಗುತ್ತಂಡ ಪರಮೇಶ್ವರ ಡೊಂಬಯ್ಯ ಗೌಡರೆಗ್ ಮೂಡುಬಿದ್ರೆ ನೀವು ಪಡಿವಾಲ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಲ್ರೆಗಳ ತಿಂಗಳಾಡಿ ಬಾಲಯ್ಯ ಬಾಲಪ್ಪ ಸುವರ್ಣರ್ನ ರಡ್ಡ ನಂಬರ್ ದರ್ಲೆಗಳ ರಂಜಿತ್ ರಾಯ್ಕೊಳ್ಳ ಒಂದೇ ನಂಬರ್ ಬಲದ ಚಾನ್ಸರ್ಲು ಕೋಟಿ ಕರೆಟ್ ಕೋಟಿಕೆರೆ ಪುಣಚಬೈಲಗುತ್ತು ಏಗ್ ಚೆನ್ನೈ ಕೆರೆ ಕೊಳಕೆರತ್ತೂರು ಏಗ್. ನಾವಿರ್ದ ಮಲ್ಲ ವಿಭಾಗದ 32 ಜೊತೆಯರ್ಲಿನ ಯಜಮಾನ್ರಗಳು 14 ಸಾಲ್ಗೆ ಕರ ನಿರ್ಣಯ ಮಲ್ಪರೆ ಕೂಡಲೇ ಇತ್ತಾರೆ ಬರೋಡು. ನಾವಿರ್ದ ಮಲ್ಲ ವಿಭಾಗದ ಜೊತೆ ನಿರ್ಣಯ ಮಲ್ತನ ಕರ ನಿರ್ಣಯ ಮಲ್ಪರೆ ಇದು ಬರೋಡು. ಕೊಳಕೆ ಇರುವತ್ತರು ಭಾಸ್ಕರ ಸುಬ್ಬಯ್ಯ ಕೋಟೆಯನ್ನ ಒಂಜಿನ ನಂಬರ್ದಲ್ಲೂ ಚೆನ್ನೈ ಕರಟುಲ್ಲ. ಸರಿ ಬಂತು ಸರಿ ಬಂತಲ್ಲಿ ರಡ್ಡ ಬಂದಾಗ ಸರಿ ಬಂತಲ್ಲಿ ಚಾನ್ಸ್ ಇರಲಿ. ರತ್ನಾಕರ್ ಅವ್ರು ಕೆಂಪು ಸಾಲದಲ್ಲಿ ವಾಲಂಟಿಯರ್ ಕೇನ್ಲೆಗೆ ಅಂದ ಅವ್ರು ಇಡೇ ಬರ್ರಿ ಅಲ್ಲ. ಕೋಟಿಗರಟ್ಟಿಯರಣ್ಣ ಕೋಟಿಗರಟ್ಟಿಯರು ಪುಣಚ ಬೈಲು ಕೋಟಿಕರೆಟ್ ಪುಣಚ ಬೈಲು ಏನ ಎ ಪುಣಚ ಬೈಲು ಗುತ್ತು ಕಿಯಾರ ರಂಜಿತ್ ರೈಕಲ್ನ ಒಂಜಿನ ನಂಬರ್ದಲ್ಲೂ ಕೋಟಿಗರಟ್ಟುಲ್ಲ ಕೊಳಕೆ ಇರುವತ್ತೂರು ದಕ್ಕಲು ಚೆನ್ನೈ ಕರೆಟ್ಟುಲ್ಲ. ತಡಾಂಡು ತಡಾಂಡು ಅಡ್ಡಪಲಾಯ್ದ ಕನಪಲಾಯ್ದ ಇರಲು ತಯಾರಾದ ಬತ್ತೇರು ಬತ್ತೇರಾ ಅಂದು ಬತ್ತೇರು ಜಪಡ ಉಣ್ಣಿ ಇಂದುದಲ್ಲ ಚೆನ್ನೈ ಕೈಟೆ ಗಿಡ ಮನ್ಪುಜೇರಿಲ್ಲ ದೇಪಂಡ ಬನ್ನಾಗ ತಡ ಆತನತೆ ಓ ಚಾನ್ಸ್ ಗಿಡ ಬಣ್ಣ ತಡ ಆತನತೆ ಅಂಚೆ ತಡ ಆತಂಡು ಕೋಟಿ ಕರೆಟ್ ಗಿಡ ಹೊಡಗಲು ಚೆನ್ನೈ ಕರೆಟ್ ಗಿಡಪ್ಪನಗಲು ಅಂತ ಬೇಗ ಗಿಡಪ್ಪಡು ಬೊಕ್ಕ ಅವಕಾಶ ಇಪ್ಪು ಅಕ್ಲೇನ್ ಜಪಡಾಯಿ ಬೊಕ್ಕ ಕೋಟಿ ಕರೆಟ್ ಮಾತ್ರ ಚಾನ್ಸ್. ಹಲೋ ಇದು ಚಾನ್ಸ್ ತಡಾಪುನಂಡ ಕಣಪಲ ಎಡ್ಡಪಲ ಜಪಡಗನ ಅತ್ತತ್ತ ಐಕಿಗೆ ಎತ್ತಿ ಅಲ್ಪ ಒಂಜಿ ಕೇಂದ್ರ ಬಂಡ್ಲಿ ಬುಡುಪೇರಂದು ಮಿತ್ತೆ ಮೊಕಲು ಬುಡುಜೇರಂದು ಬಂಡೆ ಅತ್ತಿಯಾನ ಕೋಟಿ ಕರೆಕ್ಟ್ ಚಾನ್ಸ್ ಮಲ್ಪುಗ ಕಣಪಲ ಎಡಕುಲು ತಯಾರಾದ ಬತ್ತಿರ್ನ ಅಡ್ಡಪಲ ಎಡಕುಲು ಬತ್ತಿರ್ನ ಚೆನ್ನೈ ಕರೆಕ್ಟ್ ಜಪಡಗನ ಅಂದು ಅದಕ್ಕೆ ರಡ್ಡ ಪಾಲ್ದಾಕ್ಲೆ ಗಿಡ ನಡಬೇಕ ಜಪಡ ಉಣ್ಣಿ ಓ ರಡ್ಡ ಪಾಲ್ದಾಕ್ಲೆ ಉಳ್ಳೆ ಇರುತ್ತೆ ಗಿಡ ಬಾಕಿ ದಾಖಲೆ ಕೋಟಿ ಕರೆಕ್ಟ್ ಗಿಡ ಯಾನೀರು ದಾದ ಬಣ್ಣ ಗೊತ್ತುಂಡಿರೇಗ ಗೊತ್ತಾನ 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 ಅಕುಲ್ ತಯಾರಾಪನ ವಿಷಯ ಎತ್ತು ಅಲ್ಪ ವ್ಯವಸ್ಥೆ ಇತ್ತನಕೆಲ್ಲ ಕೇಳಲಿ ಆ ಸುಧಣ್ಣಡ ಮತ್ತೆ ಕೇಂದ್ರ ಬಣ್ಲೆ ಇಂಕ ಕೇನ್ ಕೇನ್ಗ ಇಂಕ ಅರ್ಜೆಂಟ್ ಉತ್ತರ ಬೋಡುಂದಲ್ಲ ಮಸರಜ್ಜಿ. ಸರಿ ಸರಿ ಸುಧಣ್ಣ ಇಡವಲೆಗೆ ಗಂಟೆ ಏಳ ನಲ್ಲ ಏರ್ಲು ಕರೆಕ್ ಜೈಜ ಅಂತ ಬಣ್ಣ ನಿಕ ಅರ್ಥ ಇಜ್ಜ ಸುಧಣ್ಣ ಇಡಬಲಿ ಕಣಬಲ ಬರ್ತಾರ ಅಣ್ಣ ನಿಕಲಿಂಚ ಚೆನ್ನೈ ಕರೆಕ್ಟ್ ಗಿಡ ಬರ ಬಡವಾಂಡ್ಲ ದೇರ್ಪಲ ಅಲ್ಪ ತಯಾರಿ ಇತ್ತಾರ ಚೆನ್ನೈ ಕರೆಕ್ಟ್ ಪೂರ ನಾಲ್ಕು ದಕ್ಕಲ ಕಣಪಲ ಇದಕ್ಕಲು ಅಡ್ಡಪಲ ಇದಕ್ಕಲು ಉಲ್ಲರ ಇಜ್ಜರ ಅಕ್ಕಲಿಗಲ ಮಸರ ಜಪಗ ಅಂದ ಯಾನಲ್ಲ ಅಕ್ಕಲ ಮಸರ ಉಳ್ಳಿರ ನಿನ್ನಿ ಇಜ್ಜರಿಗೆ ಬೈ ಇಜ್ಜರಿಗೆ ಅಂದ ಕಣಪಲ ಇದಕ್ಕಲು ಅಡ್ಡಪಲ ಇದಕ್ಕಲು ತಯಾರಾತಡ ಮಂಜೊಟ್ಟಿಗೆ ಬಲೆ ಒಂಜಿ ಕರೆಕ್ಟ್ ಅನ್ಲ ಚಾನ್ಸ್ ಮಲ್ತು ಕರೆಕ್ಟ್ ಜಪಡಕ ದಾಯಗನ್ ಬಂಡ ಒಂಜಿ 4-5 ಗಂಟೆಗೆ ಕಣಪಲ ಇದೆ ಅಡ್ಡಪಲ ಇದಿರ್ಲು ಕರೆಕ್ಟ್ ಜಪ್ಪೋಡು ಗಂಟೆ 7 ನಲ್ಲ ಇರ್ಲು ಕರೆಕ್ಟ್ ಜೈಜ ಅನ್ಪಂಡ ಆ ಕಣಪಲ ಇದು ಸ್ಪರ್ಧೆ ತುಯರಿಂದ ಒಂಜಾತ್ ಜನ ಬರ್ಪಿನಕುಲ್ಲೇರು ಇತ್ತೆ ಒಂತೆ ಬರ್ತಾನ ಪೂರ ಇಲ್ಲಾಗ ಬೋಪೇರು ಒಂದು ಕಂಬಳ ಬಂಡೆ ಈತೆ ಇಂದು ಒಂದು ಬೋರ್ಡ್ ಅನಿಕ್ಲಿ ಎಲ್ಲ ಬನ್ನ ಕಣಪಲ ಪೂರ ಕಂಬಳ ಕ್ಷೇತ್ರೋಡು ಮಲ್ಲ ಸ್ಪರ್ಧೆ ಅನ್ಪಂಡ ಕಣಪಲ ಇದ ಸ್ಪರ್ಧೆ ಒಂಜಾತಿ ಜನ ಕೇಂದ್ರ ಉಂಡು ಅವು ನೀರು ರಟ್ಟು ನಿಂಚ ಆ ಪಲಾಯ್ದ ಇಟ್ಟು ಹೊಟ್ಟೆ ಉಂಡ ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂದ್ರೆ ಮಲ್ಲದ ಮಲ್ಲ ಒಂದನೇ ನಂಬರ್ದ ಚಾನ್ಸ್ ಇರಲು ಚೆನ್ನೈ ಕರೆಕ್ಟ್ ಬರದಪ್ಪನ ಕೊಳಕಿರುವತ್ತೂರು ಎ 11:49 11.49. ಹಲೋ ಇನ್ನಿದ ಕಂಬಳಡು ಬೆಸ್ಟ್ ಟೈಮಿಂಗ್ ಟೋಟಲ್ ಕಂಬಳಡು ಎಡ್ಡೆ ಟೈಮಿಂಗ್ ಬತ್ತನ ಏರ್ಲೈನ್ ಗಿಡ ಏನಾರೆ ವಿಶೇಷವಾಯಿನ ಬಂಗಾರದ ಪದಕ ಉಂಡು ಏರು ಪುಣಚ ಬೈಲುಗುತ್ತು ಕೆ ಆರ್ ರಂಜಿತ್ ರೈಕಲ್ ಒಂದೇ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ಇರಲು. ಪುಣಚ ಬೈಲುಗುತ್ತು ಕೆ ಆರ್ ರಂಜಿತ್ ರೈಕಲ್ ಒಂದೇ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ಇರಲು ಕೋಟಿ ಕರೆಕ್ಟ್ ಬರೋದಪ್ಪನ 12:91. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಮುಜನ ನಂಬರ್ದ ಚಾನ್ಸ್ ತೇರ್ಲು ಚೆನ್ನೈ ಕರೆಟ್. ಹಲೋ ಓ ಕಂಬಳ ತಡ ಆಪುನತ್ತು ತಡ ಮಲ್ಪುನೊಂದು ಪಣ್ಪುನ ಆರೋಪ ನಮ್ಮ ಮಿತ್ತುಂಡು ಅಂದು ನಮ್ಮ ಮಾತೆರನ ಮಿತ್ತಲ ಉಂಡು ತಡ ಮಲ್ಪುನು ಆಪುನ ತಿಂದು ಅಂದು ಅಂಚ ಪುತ್ತೂರುದ ಕಂಬಳ ತಡ ಮಲ್ಪೆರೆ ಬಲ್ಲಿ ತಡ ಆಪುನ ವಿಷಯ ಬೇತೆ ಅವಂದು ತಡ ಆವಂದೆ ಕಂಬಳ ಮುಗಿಯೋಡು ಪಣ್ಪುನ ಪ್ರಯತ್ನ ಅಂದು ಆ ನಿಟ್ಟಿಡು ಮಾತ ನಲ್ಲ ಸ್ಪರ್ಧೆಯಲ್ಲಿ ಶುರುವಾತುಜ ಇಜ್ಜಿ ಸ್ಪರ್ಧೆ ಡಿಪ್ಪುನ ಮಾತ ಇರಲಿನ ಯಜಮಾನರನಕಲಲ್ಲ ಒಂಜಿ ವಿಶೇಷವಾಯಿನ ವಿನಂತಿ ಉಂಡು ನಮ್ಮಡ್ದಾದ ಕಂಬಳ ತಡ ಆಡೊಂದು ಆಯರಬಲ್ಲಿ ಎರ್ಲು ಕರೆಕ್ ಬನ್ನಾಗ ತಡ ಆಪಿನಿ ಕರೆಕ್ ಬತ್ತಿ ಬೊಕ್ಕ ತಡ ಆಪಿನಿ ಅವು ಮಾತ ಆಯರಬಲ್ಲಿ ಖಂಡಿತ ಆಯರಬಲ್ಲಿ ಕಂಬಳ ಪೊರಡು ಮುಗಿಯುಲೆಕ್ಕ ಮಾತಿರ್ಲ ಒಂಜಿ ಸಾಕಾರ ಕೊರಡು ಭಾಗವಹಿಸೊಂದು ಇಪ್ಪುನ ಮಾತ ಇರ್ಲಿನ ಯಜಮಾನರನಕಲಿಗೆ ಇರ್ಲಿನ ಒಟ್ಟುಗು ಬೈದಿನಕಲಿ ಮಾತೆರಗ್ಲ ಆ ಮಹಾಲಿಂಗೇಶ್ವರ ಸ್ವಾಮಿ ಸದ್ಬುದ್ಧಿ ಆರೋಗ್ಯ ಕೊರಡು ಪ್ರಾರ್ಥನೆ ಮಲ್ತೊಂದು ಇಪ್ಪನು ಅವಂದು ಅತ ಮಾತೆರ ಸಹಕಾರ ಅಗತ್ಯ ಉಂಟು ಸದ್ಬುದ್ಧಿ ಬತ್ತನ ಆರೋಗ್ಯ ತನ್ನ ಅತಿಗೆ ಬರ್ಪುಂಡು ಅಂದು ಬುದ್ಧಿ ಸರಿ ಇಜ್ಜಿನ ಆರೋಗ್ಯ ಸರಿ ಇಜ್ಜಿಂದ ಲೆಕ್ಕ ಖಂಡಿತ ಬರ್ಪು ಅಂಚ ದೇವರ ಕೇಣ್ಣಗ ದುಡ್ಡು ಕೇಣಿರ ಬಲ್ಲಿಗೆ ಇಜ್ಜಿ ಒಂಜಿ ಎಡ್ಡೆ ಬುದ್ಧಿ ಕೊರ್ಲಿ ಆರೋಗ್ಯ ಕೊರ್ಲಿ ಒಂದು ರಡ್ಡು ಕೊರ್ನ ದುಡ್ಡು ಸಂಪಾದನೆ ಮಲ್ಪೆ ಅಂತ ಪಣ್ಪುನ ತಾಕತ್ತು ಬೋಡು ಅಂದು ದುಡ್ಡೇ ಕೇಂದ್ರ ದೇವ್ರ ಕೊರ್ಪುಜೇರು ಕೊರ್ಪುಜೇರು ನಮ್ಮ ದಾದ ಪ್ರಯತ್ನ ಬರ್ಪನ ಐತ ಮಿತ್ತು ನಮ್ಮ ಪೂರ ಜೀವನ ಜೀವ ಮಾತ ಒರಿದಿಪ್ಪುಂಡು ಅಂದು ಕೊಂಕಣಿ ಭಾಷೆ ಬಂಡ ಜೀವನ ಅಂದ ಬಂಡ ಜೀವ ಇಜ್ಜಿಂದಿ ಅತ ಒಂದು ಗೊತ್ತುಂಡ ಗೊತ್ತುಂಡ ಒಂಜಿ ಮಿನಿಟ್ ಒಂಜಿ ಜೀವನ ಅಂದ ಬಂಡ ಇಂಚಿನ ಬಲ್ಲಿ ಜೀವನ ಬಂಡ ಹಾಗೆ ಅಲ್ಲೋ ಮೊಳೆ ಅರೆ ಉಂತಲೆ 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 ಸರಿ ಮಂತಲ್ ನಡಿಗೆ ನಂದಳಿಕೆ ಶ್ರೀಕಾಂತ ಭಟ್ರ ಮುಜಾ ನಂಬರ್ದ ಚಾಂತೇರ್ಲು ಚೆನ್ನೈ ಕಡೆ ಅಂದು ತಡಮಲ್ ಪೆರಿಜಿ ಜಿ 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 ಅವ್ಲು ದಾರೆ ಸುಧಣ್ಣಿ ದಾದೆ ಬಂಡೀರು ಸುಧಣ್ಣಿ ಪಂಡೀರು ಮಾತೆರ್ಲ ತಡಮನ್ಪ ಅಂದ ಚಾಂತೇರ್ಲ ಗಿಡ ಉಡು ತಡಮನ್ ಪರಜ್ಜಿ ದುಂಬೆ ತಡ ಆತಂಡು ಇತ್ತ ಅಡ್ಡ ಪಲ್ಯ ಕಣಪದಾಗ ಬತ್ತೇರ್ನ ಚೆನ್ನೈ ಕಡೆ ಗಿಡ ಅವಕಾಶ ಇಜ್ಜಿ ಇತ್ತ ಚೆನ್ನೈ ಕಡೆ ಇತ್ತನಕಲು ಬೇಗ ಬೇಗ ಗಿಡ ಉಡು ಮತ್ತ ಬಂದದ್ದು ಬತ್ತದ ಪಂಡದ ಬೇರೆ ಅಣ್ಣ ಕಣಪಲ್ಯ ಬರ್ತಾರ ಬರ್ತೀರಾ ಒಂದ್ ಜೊತೆ ಬರ್ತೀರಾ ಕೊಳಕಿರೊತ್ತರು ಭಾಸ್ಕರ್ ಸುಬ್ಬಯ್ಯ ಕೋಟಿ ಆಂಡ್ರನ ಬಲದ ಮಲ್ಲ ಎರಡನೇ ನಂಬರ್ ಚಾಂಗ್ ತೇರ್ಲು ಕೋಟಿ ಕರೆಟ್ ನಂದಳಿಕೆ ಶ್ರೀಕಾಂತ ಭಟ್ರ ಮುಜಾ ನಂಬರ್ ತೇರ್ಲು ಚೆನ್ನೈ ಕರೆಟ್ ಅಂದ್ ಬುಡ್ಪ ಬಿಡತ್ತ ಬಿಡು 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 ಗಂಜ ತಡ ಮಂಪರಿಜ್ಜಿ ಇತ್ತ ಅಲ್ಲಿ ಕಣಪಲ್ ಅಡ್ಡ ಬಲದಾಗ ಬತ್ತೀರ ನನಗೆ ಇತ್ತಾಗ ಬೊಕ ಚೆನ್ನೈ ಕರೆಟ್ ಗಿಡ ಇಜ್ಜಿ ಚೆನ್ನೈ ಕರೆಟ್ ಗಿಡ ಇಜ್ಜಿ ಎಕ್ಕಡೆ ಇಂಕಲ್ ನಿರ್ಣಯ ಮಂತದ ಇಕ್ಕಲು ಎಕಡೆ ಕಟದ ಬಣ್ಣಗನೆ ತಡ ಆತಂడి ಚಾನ್ಸ್ ಗಿಡ ಇರಲ್ಲ ಈ ನಮ್ಮ ತಡ ಮಂತಾರ್ನಂಡ ಅಡ್ಡ ಬಳೆ ಕಣಪದಾಗ ಜಬಲ ಒಂದೇ ಕಡೆ ಗಿಡ ಒಂದು ಬೋಡು ಈಗ ಸಾಕಾರ ಕೊರಡು ನಿಕ್ಲು ಮಾತೆಲ್ಲ ಕೊರಡು. ಹಲೋ 176 ಜೊತೆ ಇರಲು ಇತನೇಟ ಕರೆಕ್ ಜೈದ 176 ಜೊತೆ ಇರಲಿನ ಯಜಮಾನರಗ್ಲೇನು ಕೊಣತ್ ಕೈತಲ್ಲ ಉಂತಂಡಲ್ಲ ಅಕ್ಲೇಡ್ದಲ್ಲ ಸಮಸ್ಯೆ ಇಜ್ಜಿ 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 నేను ಒಪ್ಪೋರಾಯಿರು ಒಪ್ಪನ ಸಂಗತಿ ಉಂಡ ಒಪ್ಪೋಡೆ ಆಪುಂಡು ಅತ ಒಪ್ಪೋಡೆ ಆಪುಂಡು ದಾಕ್ಷಿಣ್ಯ ನೋಡ್ಬಿಡ್ಚು ಒಪ್ಪೋರಾಯ್ ಜಗಣ್ಯ ಅಂದು ಒಪ್ಪೋಡೆ ಆಪುಂಡು ಈ ಒಪ್ಪಿಜಿನ್ಲೆ ಎಂಕ ತಾರೆ ಬೆಚ್ಚೇಜಿ ಒಪ್ಪೋರಾಯ್ಜ ಗೋಡೆ ಬೊಕ ಅಕೊಳ ಜವಾಬ್ದಾರಿ ಅಂದು ಕೊಡ್ತಾರೆ. ಭಾಸ್ಕರ್ ಸುಬ್ಬಯ್ಯ ನಂಬರ್ ದೇರ್ಲು ಕೊಳಕಿರುವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟಿ ಅಂದ್ರ ಬಲ್ಲದ ಮಲ್ಲ ಎರಡನೇ ನಂಬರ್ದ ಚಾನ್ಸ್ ದೇರ್ಲು ಕೋಟಿ ಕರೆಕ್ಟ್ ಬರಂದು ಪುನಃ ಕೊಳಕಿರುವತ್ತೂರು ಕೊಳಕ್ಕೆ ಕೊಳಕ್ಕೆ ಇರುವತ್ತೂರು ಬಿ 13.38 13.38. ಬಲೆ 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 ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಲದ ಮಲ್ಲ ಮೂಜನ ನಂಬರ್ ದೇರ್ಲು ನಂದಳಿಕೆ ಸಿ ನಂದಳಿಕೆ ಶ್ರೀಕಾಂತ ಭಟ್ರ ಮೂಜನ ನಂಬರ್ ದೇರ್ಲು ಚೆನ್ನೈ ಕರೆಕ್ಟ್ ಬರಂದು ಪುನಃ ನಂದಳಿಕೆ ನಂದಳಿಕೆ ಸಿ 11.75 11.75. ಖಾಲಿ ಸ್ವರ ಮಾತ್ರ ಕೊರ್ರಿ ಆ ಕೆರೆಜಿ ಅವ ಸರಪಾಡಿ ಕೆಳಗಿನ ಬಲ್ಲಿ ಲಿಯೋ ಆಂಟನಿ ಪೆರ್ನಾಡಿಸರ್ನ ಬಲದ ಮಲ್ಲ ಚಾಂತೇರ್ಲು ಕೋಟಿ ಕರೆಕ್ಟ್. ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಗೋಲ್ಲೇರ್ನ ಒಂದೇ ನಂಬರ್ದ ಬಲದ ಮಲ್ಲ ಚಾಂತೇರ್ಲು ಚೆನ್ನೈ ಕರೆಕ್ಟ್. ಏತಾ ಪಲ್ಲಿಕೊರ್ಲೆ ಪಲ್ಲಿಕೊರ್ಲೆ ಪಲ್ಲಿಕೊರ್ಲೆ. ಹಾಂ ಹಾಂ ಹಲೋ ದಾಲ ಬಂಡಾರ ಇರು ಇಜ್ಜಿ ದಾಲ ಬಂಡ ಮುಲ್ಲೇರು ದಾಲ ಬಂಡಾರ ಬಂಡಿರು. ಏರುಳ್ಳೇರು ಕರೆಕ್ಟ್. ನೂಜುಪಾಡಿ ಡಾಕ್ಟರ್ ಪ್ರವೀಣ್ ಒಳ್ಳೆಯರ್ನ ಬಲದಮಲ್ಲ ಒಂದೇ ಚಾಂತೇರ್ಲು ಚೆನ್ನೈ ಕರೆಕ್ಟ್. ಸರಪಾಡಿ ಕೆಳಗಿನ ಬಳ್ಳಿ ಲಿಯೋ ಆಂಟನಿ ಫೆರ್ನಾಂಡಿಸ್ ಬಲದ ಬೋರ್ತಾರೆ. ಸರಪಾಡಿ ಕೆಳಗಿನ ಬಳ್ಳಿ ಲಿಯೋ ಆಂಟನಿ ಫೆರ್ನಾಂಡಿಸ್ ಬಲದ ಮಲ್ಲ ಚಾಂತೇರ್ಲು. ಸರಪಾಡಿ ಕೆಳಗಿನ ಬಳ್ಳಿ ಲಿಯೋ ಆಂಟನಿ ಫರ್ನಾಂಡಿಸ್ನ ಬಲದ ಮಲ್ಲ ಚಾನ್ಸ್ ಇರಲು ಕೋಟಿ ಕರೆಕ್ಟ್ ಬರಂದೊಪ್ಪನ ಸರಪಾಡಿ ಸರಪಾಡಿ ಕೆಳಗಿನ ಬಳ್ಳಿ 14:46 14.46. ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟನ ಬಲದಮಲ್ಲ ಒಂದೇ ನಂಬರ್ದ ಚಾಂತೇರ್ಲು ಕೋಟಿ ಕರೆಕ್ಟ್. ಎರಡನೇ ನಂಬರ್ದ ಚಾಂತೇರ್ಲು ಕೋಟಿ ಕರೆಕ್ಟ್. ಹಲೋ ಆದ್ಯತೆ ಇರ್ಲಿನ ಚಾನ್ಸ್ ಬಾಕಿ ಉಂಡು. ಕಣಪಲ ಬತ್ತನ ಜಪಡ ಒಳ್ಳೆ ಹತ್ತಿರ ಪಕ್ಕ ಬಿಡ್ಬೋವರ ಬುಡ್ಪವನ ಸುಧಾರಣೆ. ರಾಜವಣ್ಣ ಓ 5 ಮಿನಿಟ್ ಮುರಿದು ಮುಗಿಪ್ಪ ಮುಲ್ಪ 5 ಮಿನಿಟ್ 5 ಮಿನಿಟ್ ಬೊಡ್ಚಿ ಎನ್ನಲೆ ಕೊಂಡು 2 ಮಿನಿಟ್ 7 ಮಿನಿಟ್ ಇಪ್ಪಾಡು ಎಪ್ಪಾಡು ಬಲೆ ಬಲೆ ಬಲೆ. ಹಲೋ ಹಲೋ ಅವಳು ಸುಧಾಕರ್ ಶೆಟ್ಟರು ಇಜ್ಜಿ ಇಜ್ಜರಾ? Thank you. Welcome. Kolchur B Kotigarattu. Hello hello ದಾನೆ ಇರ್ಲು ಬರೋದು ನಿಜ ಬುಡ್ಪ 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 ಚೆನ್ನೈ ಕರೆ ತಗೊಳ್ದಾನೆ ಚೆನ್ನಾಗಿ ತಗೊಳ್ಳು ಬುಡ್ಪುಳ್ಳಿ ನೂಜಿ ಪಾಡಿದಾಕಲು ಚೆನ್ನಾಗರಟು. ಸಿದ್ಧಕಟ್ಟೆ ಪಡುಮದಕ್ಕಲು ಒಂಜಿ ಬರೋಡಣ್ಣ ಮಾಳದಕ್ಕಲು ಬರೋಡು. Hello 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 ಹಾ ಬಚಾವ್ ಏನಲ್ಲ ಬಿ ಎಸ್ ಎನ್ ಎಲ್ ಟವರ್ದ ಲೆಕ್ಕ ಅತ್ತ not reachable ಅಂತ ಕೆಲವು ಸಂಗತಿಗಳನ್ನು ಮೈಕ್ ಆಫ್ ಅಂತ ಬಂದು 5 ನಿಮಿಷ 3 ನಿಮಿಷ ಆದಾಂಡು 3 ನಿಮಿಷ ಬುಕ್ಗಳು ಹಾಳು ಬಂತೆ ರಾಂದಿತ್ತೆ. ಓ ಪಾತೆರಣ ಹಾಳು ಬಂತೆ ರಾಂದು ಮಗಳು ಕೇಂಜಿ ಪಾತೆರಣ ಹಾಳು ಬಂತೆ ರಾಂದು. ಹ್ಮ್ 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 ಅವು ಕೆಲವು ಮೈಕ್ ಆಫ್ ಅಂತ ಮುಗಿಡ ಬಂದ್ಬಿಡೆ ಅಂತ. ಆಯ್ಕಳ ಪಟ್ಟೆದಕ್ಲು ಸಿದ್ಧಕಟ್ಟೆ ಪೊಡಂಬದಕ್ಲು ಮೂಡು ಬಿದ್ರೆ ನೀವು ಪಡಿವಾಳ್ಸದಕ್ಲು ಸಿದ್ಧಕಟ್ಟೆ ಪೊಡಂಬದಕ್ಲು ಅವರು ಒಂಜೆತ್ತ ಬಜಿಂಗಾರು ಕಡಂಬರ ಬೆಟ್ಟದಕ್ಲು ಮಾಳದಕ್ಲು ಈತ ಜನ ಬರೋಡಣ್ಣ ಬೊಕ್ಕದಕ್ಲು ಮತ್ತೆ ಕಾತೊಂದು ಉಲ್ಲೇರು ನಿಕ್ಲೇನು. ಪಟಾಕಿ ಪಟಾಕಿ ಗಾಡಿ ಉಂಡುಗೇನ ಆಯ್ತು ಅಡ್ಡಿಟ್ಟಿದ್ದೀವಿ ಓಡು ಪಟಾಕಿ. ಹಲೋ ಮುಲ್ಪ ಪುತ್ತೂರ್ದ ಬೆಡಿ ಪುದರಪೋಯಿನ ಸಂಗತಿ ಕಂಬಳಡ್ಲ ವಿಶೇಷವಾಯಿನ ಒಂಜಿ ಬೆಡಿ ಪ್ರದರ್ಶನ ಉಂಡು. ಅಲ್ಪ ಬೆಡಿ ಪುಡಪ್ಪನ ಅಲ್ಪ ಕಾರ್ ಮತ್ತ ವೆಹಿಕಲ್ ದೀತರ್ಗೆ ಐನ ಅಲ್ಪ ದೆಪ್ಪೊಡಂಡು ಒಲ್ಪ ಅಂದ್ ಗೊತ್ತು ಜಂಡ ಒಲ್ಪ ಜಾಗ ಒಲ್ಪ ಒಂದು ಕೈ ನೀಟಂಡ ಅಕ್ಲೆ ಗೊತ್ತಾಪಣ ಕಾರ್ ದೀತಿನ ಅಕ್ಲೆಗ್ ಶಿವದೇವರನ ಪ್ರತಿಮೆದ ಆಪೆದ ಮೇಟ್ ಏನಾನ್ಲ ಗಾಡಿ ದೀತರ್ನ ಗಾಡಿ ಅಲ್ಪ ದೆಪ್ಪೊಡು ಇಜಿನ ನಿಕಲ್ನ ಗಾಡಿ ದರಿಟ್ಟು ಪಟಾಕಿ ದೀಪೇರು ಪಟಾಕಿ ಬಿಡೋಣ ಗಾಡಿ ದನೆ ಹೆಂಗ್ ಗೊತ್ತುಜಿ ದಿಕ್ಕೇಳ್ದ ಅಂಬಳೆ ಒಂದು ಬದನೆ ಸೂಟ್ ಪಡ್ಲಿಕ್ಕೆ ಅವು ಹೆಂಗ್ ಗೊತ್ತುಜಾ ಅಂದ್ ಒಂತೆ ತಡ ಇಜ ಬೊಕ್ಕ ದಾದ ಮಲ್ತೊಂದುಲ್ಲ ನಿಕುಲು ಏರು ನೂಜಿಪ್ಪಾಡಿ ಡಾಕ್ಟರ್ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳಿರ್ನ ಒಂದೇ ನಂಬರ್ ದೆಲ್ಲು ಚೆನ್ನೈ ಕರೆಕ್ಟ್ ಬರೋದಪ್ಪನ ನೂಜಿಪ್ಪಾಡಿ ನೂಜಿಪ್ಪಾಡಿ ಎ 12:22 12.22 ಕೋಟಿ ಕರೆಕೆ ಬರ್ತೀರಿ ಕೋಟಿ ಕರೆಕ್ಟ್ ಕೊಳಚೂರು ಚೆನ್ನೈ ಕರೆಕೆ ಬರ್ತೀರಿ ಪುಣಚ ಬೈಲು ಬಿ ಪುಣಚ ಬೈಲು ಬಿ ಪುಣಚ ಬೈಲು ಗೊತ್ತು ಕೆ ಆರ್ ರಂಜಿತ್ ರೈಕಲ್ ಎರಡನೇ ನಂಬರ್ ದೇರು ನನ್ನ ಮೂರು ಜೊತೆ ಇರಲಿ ಚಾನ್ಸ್ ಬಾಕಿ ಏತ ಬೇರೆ ಅಡ್ಡಪಲ ಕಣ್ಣಪಲ ಇದಕ್ಕೂ ಅಣ್ಣ ಪೂರ ತಯಾರಾವ್ ನಿಗಳು ತಯಾರ ಆತೇರಿಗೆ ಸುದ್ದಿ ಬರ್ತೇನೆ. ಹ್ಮ್ ಚೆನ್ನೈಗರ ತಕಲ ಭಾರಿ ತಡಾಡು ಕೋಟಿಗೆ ಕೋಟಿಗರ ತಕಲ ಪಲ್ಲೆ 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 ಹಲೋ ಹಲೋ ದಾನಿ ಕತ್ತಿಟ್ಟುಲ್ಲರಿ ಕೋಟಿಗರ ತಕಲು ಬುಡಿಯ ತಯಾರ ಒಂದುಳ್ಳೇರು ಕೊಂಡೋಟ ತಕಲು ದಾನಿ ಮಲ್ತೊಂದುಳ್ಳೇರು ಬುಡುಪೇರು ಕೊಳಚೂರು ಕೊಂಡೋಡು ಸುಕುಮಾರ್ ಶೆಟ್ಟರ್ನ ಬಲ್ಲ ಬಲ್ಲ ಒಂದನೇ ನಂಬರ್ದ ಚಾನ್ಸ್ ಇರಲು ಕೋಟಿ ಕರೆಕ್ಟ್ ಬರೋದಪ್ಪನ ಕೊಳಚೂರು ಕೊಂಡೊಟ್ಟು ಕೊಳಚೂರು ಕೊಂಡೊಟ್ಟು ಎ 11.75 11.75 ಚೆನ್ನೈ ಕರೆಕ್ಟು ಪುಳಿಂಚ ಬೈಲುಗುತ್ತು ಸಿಯಾರ ರಂಜಿತ್ ರೈಕಲ್ನ ಬಿ ಹಲೋ ಹಲೋ ಚೆನ್ನೈ ಕರೆ ತಗೊಳ್ದಾನೆ ರೆಡಿ ತಯಾರಾಯರು. ಹ್ಮ್ ಪುತ್ತೂರ್ದ ಕಂಬಳೋಡು ವಿಶೇಷವಾದ ಪ್ರಥಮ ಸಾಲ್ಡ್ ಗೆಂದಿನ ಸೋತುನ ಏರ್ಲಿನಕಲಿಗೆ ವಿಶೇಷವಾಯಿನ ಪದಕಲು ಕೊರ್ಪುನಂಚಿನ ಒಂದು ಕಾರ್ಯಕ್ರಮ ಉಂಡು. ಸುರೂತ ಸಾಲ್ಡ್ ಗೆಂದಿನ ಏರ್ಲಿಗೆ ಬಂಗಾರದ ಕಲ್ಲರದ ಪದಕ, ಸೋತುನ ಏರ್ಲಿಗೆಲ ಬುಳ್ಳಿದ ಪದಕ ಬಣ್ಣದ ಪದಕ. ಪುಣಚ ಬೈಲುಗುತ್ತು ಕೆ ಆರ್ ರಂಜಿತ್ ರೈಕಲ್ ಎರಡನೇ ನಂಬರ್ ಇರಲು ಚೆನ್ನೈ ಕರೆಕ್ಟ್ ಬರೆದು ಚಾನ್ಸ್ ಇರಲು ಪುಣಚ ಬೈಲುಗುತ್ತು ಕೆ ಆರ್ ರಂಜಿತ್ ರೈಕಲ್ ಎರಡನೇ ನಂಬರ್ ಇರಲು 13.52 13.52. ರಾಜವಣ್ಣ ಓ ಎಕಡೆ ಕೊಳಚೂರು ಬಿ ಯಾವ ಎಕಡೆ ಬತ್ತನ ಬಿ ಎಕಡೆ ಬತ್ತನ ಬಿ ತಯಾರ ನೀರು ಚೆನ್ನಾಗಿ ಕರೆಕ್ಟ್ ನೂಜಿಪಾಡಿ ತಕಲು ಚೆನ್ನಾಗಿ ಕರೆಕ್ಟ್ ತಯಾರಾವೊಂದುಳ್ಳೇರು. ಹಲೋ ಹಲೋ ಪನ್ಲೆ ಇತ್ತೆ ಬರ್ಪುನವು ಕೋಟಿಗರೆಟ್ಟು ಹೊಸಬೆಟ್ಟು ಏರಿಮಾರು ಏರಿಮಾರು ತಕ್ಕ ತಯಾರಾವುದು ಗೋಪಾಲಕೃಷ್ಣ ಭಟ್ಟರು ವಾಗರೆಟ್ಟು ಕೋಟಿಗರೆಟ್ಟು ಹಲೋ ಬರೋಡತ್ತ ಇರ್ಲು ಬರೋಡತ್ತ ಬರ್ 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 ಕಣಪಲ ಕಾತೊಂದು ಉಳ್ಳಿರಿ ಬತ್ತೇರಾ ಎಕಡೆ ಬತ್ತೀರಿ ಮಾರ್ರೆ ರಡ್ಡೇ ಸಾಲು ರಡ್ಡೆ ಸಾಲ ಹತ್ತು ರಡ್ಡು ಜೊತೆ ರಡ್ಡು ಜೊತೆ ಅಂದು ರಡ್ಡು ಜೊತೆ ಮೂರು ಜೊತೆ ಉಂಟು ಕೋಟಿ ಕರೆಕ್ಟ್ ಹೊಸಪೇಟೆ ಏರಿಬಾರು ಗೋಪಾಲಕೃಷ್ಣ ಭಟ್ರನ ಚಾನ್ಸ್ ಇರಲು ಚೆನ್ನೈ ಕರೆಕ್ಟ್ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೇರ್ನ ಎರಡನೇ ನಂಬರ್ ಇರಲು ಅದೇ ಒಂಜಿ ಪಟಕ ಬಿಡುಪಲ್ಲ ಸುಧಣ್ಣ ಆಂಡೆ ಅಂದೆ ಬೆಡಿತ ಸಾಹೇಬಿಯರು ಫೋನ್ ಬಂತಂದ್ರೆ ಕಾರ್ ಜೆತ್ತಿಜೇರಿಗೆ ಅಲ್ತು ಜೆತ್ತಿಜೇರಿಗೆನಾ ಒಂಜಿ ಬರೀಟು ಪುಡಪ್ಲೆ ಬುಕ್ಕ ತುಕ ಅಂದಂದು ಕಾರ್ ರಾಂಡ ಗೊತ್ತಾಗ್ಬಿಡತ್ತ ಗೊತ್ತೇರಲ್ಲ ಏರು ಹೊಸಬಟ್ಟಿ ಏರಿಮಾರು ಹೊಸಬೆಟ್ಟಿ ಏರಿಮಾರು ಗೋಪಾಲಕೃಷ್ಣ ಭಟ್ರನ್ನ ಬಲ್ಲದ ಮಲ್ಲ ಚಾನ್ಸ್ ಇರಲು ಕೋಟಿ ಕರೆಕ್ಟ್ ಬರೋದಪ್ಪನ ಹೊಸಬೆಟ್ಟು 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 ಏರಿಮಾರು ಗೋಪಾಲಕೃಷ್ಣ ಭಟ್ರನ 13 18 13.18 ನೂಜಿಪಾಟ್ ದಗುಲ್ದಾನೆಗೆ ಹಲೋ ಹಲೋ ನೂಜಿಪಾಡಿ ದಗುಲ್ದಾನೆಗೆ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ ರಡ್ಡೆ ನಂಬರ್ ತೆರಲು ನೂಜಿಪಾಡಿ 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 ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ ರಡ್ಡೆ ನಂಬರ್ ತೆರಲು 12:50 12.50 ಅಣ್ಣ ಬ್ಯಾಂಡ್ಗಳು ಮತ್ತಿದ್ದ ಕಣಪಲ್ಲ ಇರಲು ಜಪ್ಪನಾಗ ಬ್ಯಾಂಡ್ ತಗೊಳ್ ಬೋಡತ್ತೆ ಬೋಡು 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 ಓ ವಿನಾಯಣ್ಣ ಬತ್ತೀರಾ? ಓ ಕತೆನ ವಿನಾಯಣ್ಣ ಬತ್ತೀರಿಗೆ ಬತ್ತೀರಾ ಬತ್ತೀರಾ? Hello MH 12 MH 12 L H L 7692 7692 Alto ಗಾಡಿ, ಕೆ ಎ 03 MC 9193 800 ಗಾಡಿ, ಪಟಾಕಿ ಪುಡಪ್ಪನ ಅಲ್ಪ ಉಂಡುಗೆ ಆಯ್ತು ಬಿರಾಡ್ಲುಂಡ. ನನ್ನೊಂದು ಕೆ 03 MA 6411 800 ರಡ್ಡ 800 ಒಂಜಿ ಆಲ್ಟೋ ಗಾಡಿ, ಪಟಾಕಿ ಪುಡಪ್ಪನ ಅಲ್ಪ ಉಂಡುಗೆ ನಿಖಲೆ ಗಾಡಿ ಬೋಡಂಡ ಇನ್ ದಮ್ಮ ಅಲ್ಪಡ್ದೆ ಪೋಡು ಈಗಿಂದ ಎಲ್ಲ ನಿಗುಲ್ ದಮ್ಮ ಬಾಡಾಪುಂಡು ಎಂಗಲ್ಲ ಗಾಡಿ ಪೋಂಡು ದಮ್ಮ ಕೊರ್ಲಿ ಅಂದು ಬುಡೋಡು ಬುಡೋಡಕ್ಲು ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟರ್ನ ಬಲ್ಲದ ಬಲ್ಲ ಒಂದನೇ ನಂಬರ್ ಚಾನ್ಸ್ ಇರಲು ಚೆನ್ನೈ ಕರೆಕ್ಟ್ ಬರೋದಪ್ಪನ ಕೊಳಚೂರು ಕೊಳಚೂರು ಕೊಂಡೊಟ್ಟು ಕೊಳಚೂರು ಕೊಂಡೊಟ್ಟು ಎ 13 14 13.14 ಅಣ್ಣ ಬ್ಯಾಂಡ್ ಹಾಕ್ಲು ಕಣಪಲ ಇದೆ ಅಡ್ಡಪಲ ಇರಲು ಕರೆಕ್ಟ್ ಜಾತಂದುಲ್ಲ ಬ್ಯಾಂಡ್ ಹಾಕ್ಲು ಅಲ್ಲ ಒಂಜಿಗಳಿಗೆ ಅಲ್ಪ ಇತ್ತಿನ ಅಲ್ಪನೆ ಉರ್ತಂಡ್ಲಾವು. ನಿರಂಜನ್ ರೈಕ್ಲೆ ಶಾಲ್ ಪಾಡ್ನೋಕಲ್ ಬರಡು. ನಿರಂಜನ್ ರೈಕ್ಲೆ ಕಣಪಲ ದೇರ್ಲು ಕರೆಕ್ಟ್ చెప్పారుಲ್ಲ ಶಾಲ್ ಪಾಡ್ನೋಕಲ್ ಮೂಲು ಏರ್ಲ ಇಜ್ಜೇರು. ಶಶಿಕಿರಣ್ ರೈಕ್ಲು ತಂಡ ಒಟ್ಟಿಗೆ ಬರಡು. ಕಣಪದ ಏರ್ಲು ಕರೆಕ್ಟ್ చెప్పారు ಕಾತೊಂದು ಮೂಲು ಅಂದ್ ಬೊಕ ಎಕಡೆ ಒಂಜಿ 50 ಸಾಲ್ ಬತ್ತೊಂದು ಪಾರ ಬರಂತೀರಿ ಬತ್ ಅಂದ ಬುಲ್ ತಗೊಂಡು ಬತ್ತೀರಾ. ಬ್ಯಾಂಡ್ ರಕ್ಲು ಆಮೇಟ್ ಉಳ್ಳಾರ ಅಣ್ಣ, ಬ್ಯಾಂಡ್ ರಕ್ಲು ಬ್ಯಾಂಡ್ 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 ಅಡೆ ಪೋಡುಂದಿ ಜಲ್ಪಟ್ಟೆ ಶಬ್ದ ಮಲ್ತನಲ್ಲ ಯಾರು. ಅಂದು ಉರಿಪ್ಪುಣ್ಲ ಪಟ್ಟುಣ್ಲ ಅಣ್ಣ. ಕಣಪಲ ದಕ್ಲು ಬಲಿ, ಕಣಪಲಾಯ್ ದಕ್ಲು ಅಡ್ಡಪಲಾಯ್ ದಕ್ಲು ಬಲಿ. ಚಂದ್ರವಣ್ಣ ಬರಡು, ಇರ್ಲು ಬರಡು ಬರಡು. 31ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಗು ಕಣಪಲಾಯದಂಚನೆ ಅಡ್ಡಪಲಾಯದೇರ್ಲು ಕರೆಕ್ಟ್ ಜಾತೊಂದುಲ್ಲ. ಬಾರ್ಕೂರ್ ಶಾಂತಾರಾಮ್ ಶೆಟ್ಟರ್ನ ಕಣಪಲಾಯದೇರ್ಲು ಬಲೆ ಬಲೆ ಕಟ್ಟದಾಯನಕುಲು ಬಲೆ. 7:30 ಗಂಟೆ ಅಂಡ್ ರಾಜಣ್ಣ ಓ ಆ ಕಣಪಲದ ನೀರು ತೂಪನಾಗ್ಲ ಮುಜ್ಜಾನ ಏನ್ ಮತ್ತ ಮುರಳೀಧರ್ ರೈಕುಲು ಪದ್ಮನಾಭ ಪಕ್ಕಲ ಕುಂಡಾಪು ಬುಕ್ಕಕ್ಲಿ ಒತ್ತುವರಿಯಲ್ಲೇ ತೊಂಡಾಡತ ಅಂದು ಇದೆ ಮುರಳೀಧರ್ ರೈಕುಲು ಪದ್ಮನಾಭ ಪಕ್ಕಲೇರೆ ಐದು ಪಕ್ಕ ಮೇರೆ ಕೇಶವ ಭಂಡಾರ್, ಕೇಶವ ಭಂಡಾರ್ ಅಂದ ಅಂದು ಅಂದ ಅಂದ್ ಕರೆಕ್ಟ್. 3 ಜನ ಬಾರಿ ಶೋಕಾಪಡು ಅಂದು ಹಾಗೆ ಮಾತ್ರ ಒಂಜಿ ಪಂತಿರಣ್ಣ ಒರ್ಮ ಗಂಟೆ ತುಲೈ ಕಣಪಲಯದ ವ್ಯವಸ್ಥೆ ಮುಗಿಯೋಡಿಗೆ ಮುಗಿಪುಲೇಕ ಒಂಜಿ ಪ್ರಯತ್ನ ಮಲ್ಪೊಡೊಂದು. 7:30 ಗಂಟೆಗೆ ಕಣಪಲದೇರ್ಲು ಕರೆಕ್ಟ್ ಜೈದ. 10:30 ಗಂಟೆ ತುಲೈ ಕಣಪಲದೇರ್ಲು ಸ್ಪರ್ಧೆ ಮುಗಿಯೋಡು. 10 ಗಂಟೆ ತುಲೈ ಮುಗಿನ ಎಡ್ಡೆ 10:30 ಆಗಲೇ 3 ಗಂಟೆ ಅವಕಾಶ ಕೊಡ್ತಾ ಅವು ಕರಿನ ಕಂಬಳ ಕೊಡ್ತಾ. ಬೇತೆ ಬೇತೆ ಮರ್ಗಿಲೇಡು ಧರ್ಮ ಕಾರ್ಯವನ್ನು ಮಲ್ತೊಂದು ಪುನಃ ಯುವಕೆ ಯುವ ನಾಯಕಿ ಶ್ರೀಯುತ ಅರುಣ್ ಕುಮಾರ್ ಪುತ್ತಿಲ ನಮ್ಮ ಪುತ್ತೂರದ ಕೂಟకు ಬತ್ತದ ನಮ್ಮೊಟ್ಟಿಗೆ ಉಪಸ್ಥಿತರುಳ್ಳರೆ. ಶ್ರೀಯುತ ಅರುಣ್ ಕುಮಾರ್ ಪುತ್ತಿಲ ಮೇರೇನ ಅತ್ಯಂತ ಪ್ರೀತಿಪೂರ್ವಕವಾದ ಪರವಾದ ಮಲ್ಪಡೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಬಲೆ ಮಂಜಟ್ಟು ಉಂಟದ ದಾದ ಸಮಸ್ಯೆ ಬಲೆ. ನಾರಾವಿ ಯುವರಾಜ್ ಜೈನ್ರನ್ನ ಅಡ್ಡಪಲಾಯ್ದಿರ್ಲು, ನಾರಾವಿ ಯುವರಾಜ್ ಜೈನ್ರನ್ನ ಅಡ್ಡಪಲಾಯ್ದಿರ್ಲು ಕರೆಕ್ಟ್ ಜಾತ ಪುನಕ್ಲು. ಶ್ರೀಯುತ ಇಂಥ ಸನ್ಮಾನವನ್ನು ಪಡೆಪುಣ ಆದಿ ಜನ ಸಾಧಕರನ್ನೊಟ್ಟಿಗೆ ಸಾಧಕರೆಡೆ ಶ್ರೀಯುತ ಜೈಗುರು ಆಚಾರ್ ಹಿಂದಾರು ಹೈನುಗಾರಿಕೆದ ಮುಖಾಂತರವಾದ ಒಂಜಿ ಯುವಕೆ ಎಂಚ ಸಾಧನೆ ಮಲ್ಪೊಳಿ ಪನ್ಪುಣ ಸಾಧಕೆ ಆದ ಮೂರ್ದು ಬೈದಿನ ಶ್ರೀಯುತ ಜೈಗುರು ಆಚಾರ್ ಹಿಂದಾರು ಮೇಲಿನ ಅತ್ಯಂತ ಪ್ರೀತಿದೆ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಎರ್ಲಿನ ಕರೆಕು ಜಪ್ಪಡದು ಆ ಶಾಲ್ ಪಾಟ್ರೆ ಉಂಟೆ ತಡೆ ಮುಟ್ಟ ಎರ್ಲಿನ ಪತ್ತೊಂದು ಬೋರ್ಡು ಇಜಿನ ಎರ್ಲು ಅಂಬಿ ಪಾಟ್ನ ಬಡಕೆ ಬೇತೆ ಎರ್ಲಿಗೆ ಜಪ್ಪೆರೆ ಅಪ್ಪುಜಿ ಐಕೊಂತೆ ಎದುರು ಉಂತಾದಿನಿ ಬರಿಪನೋಕ್ಲೇನೆ ಶಾಲ್ ಪಾಟ್ನೋಕ್ಲೇನ್ ಮಾತ ಕಲೆ ಯಕ್ಷಗಾನಗು ನಿಕುಲ್ ನಿಕಲ ಕ್ರಮ ಕೊಡ್ಪುಜಾರು ದಾಯ ಅವಳು ಉಂತೊಂದೇರು ನಿಕಲೆ ಗೊತ್ತಾಪುಜಿ. ಕಡಬ ಶ್ರೀನಿವಾಸ ರೈಕುಲು ಇನಿ ಸನ್ಮಾನ ಪಡೆಯರುಳ್ಳೇರು ಅರೆಲ್ಲ ಅತ್ಯಂತ ಪ್ರೀತಿ ಇದೆ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಬಲೇಡ ಬಲೆ ಬಲೆ. ನಳಿನ್ ಕುಮಾರ್ ಕಟೀಲ್ ಅಭಿಮಾನ ಬಳಗದ ಕಣಪಲಾಯದ 1ನೇ ನಂಬರ್ ತೆರಲು. ನಳಿನ್ ಕುಮಾರ್ ಕಟೀಲ್ ಅಭಿಮಾನ ಬಳಗದ ಕಣಪಲಾಯದ 2ನೇ ನಂಬರ್ ತೆರಲು ಕರೆಕ್ಟ್ ಜಾತ ಒಂದುಲ್ಲ. ಶ್ರೀಯುತ ಸುಜಿತ್ ಕುಮಾರ್ ಶೆಟ್ಟಿ ಕಡಬ. ಕಣಪಲ ಐದಕ್ಲು ಅಡ್ಡಪಲ ಐದಕ್ಲು ಅಣ್ಣ ಕಟ್ಟದ ಐನಕ್ಲು ಬಲೆ ಬಲೆ ತಡೆಮಲ್ ಪುಡ್ಜಿ. ಒಂಜಿ ಪಿದಯೂರುಡ್ಲ ಒಂಜಿ ಕ್ಯಾಟರಿಂಗ್ ಸಂಸ್ಥೆನೆ ಆರಂಭ ಮಲ್ತದೆ. ಈ ಮಣ್ಣದ ಕರಿನ ಕಂಬಳಡು ಉದ್ಯಮ ಕ್ಷೇತ್ರ ಬಾರಿ ಪೊರ್ಲುದ ಸಾಕಾರ ಕೊರ್ತಿನ ಕಣಪಲ ಐದಕ್ಲು ಕಲೆ ಎಂಚಿನುಂಡು. ಏರು ಜತ್ತದ ಮೂಜಿ ಗಂಟೆದೊಳಗೆ ಸ್ಪರ್ಧೆ ಮುಗಿಯೋಡು ಪಣ್ಣಕ್ಕೆ ಪೊರ್ಲುದ ಸಾಕಾರ ಕೊರ್ದು ಕಂಬಳ ಶ್ರೀಯುತ ಸುಧೀರ್ ಕುಮಾರ್ ಅಕಲೇಟದಾದ ಕಂಬಳ ತಡ ಆತಜಿ ಕರಿನವ ಸ್ವಾಗತ ವಾರದ. ಅತಿ ಅಣ್ಣ ಕಣಪಲ ಐದಿರ್ಲು ಕರೆಕ್ಟ್ ಜತ್ತದ ಕೇಶವ ಭಂಡಾರಿ ಮುರಳೀಧರ್ ರೈಕುಲು ಪಕ್ಕಳೇರು. ಶ್ರೀಯುತ ಸುರೇಶ್ ಬಲೆ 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 ನಮ್ಮ ಇನ್ನಿತ ಕಾರ್ಯಕ್ರಮಕ್ಕೂ ಆಗಮಿಸಿದ ಸನ್ಮಾನ್ಯ ಸುರೇಶರಣೆ ಅವು ಸವಣೂರು ಸುಜೀತ್ ಅಣ್ಣನ ಸುಜೀತ್ ಅಣ್ಣನ ಕೇಶವಣ್ಣ ಬರ್ತೀರಿ, ಮುರಳೀಧರ್ ರೈಕುಲು ಪಕ್ಕಳೇರ್ಲ ಬರ್ತೀರಿತ್ತೆ. ಅವಳು ಪಮ್ಮಣ್ಣೆಲ್ಲ ಬರ್ತೀರಿ ರಾಜು ಅಣ್ಣ ಪಮ್ಮಣ್ಣೆಲ್ಲ ಪಮ್ಮಣ್ಣೆಲ್ಲ ಬರ್ತೀರಾ? ಬರ್ತೀರಿ ಬರ್ತೀರಿ. ಹೊರ ನಿಶಾನ್ ಪಮ್ಮಣ್ಣ ನೀರೇ ಬಾರಿ ಶೋಕು ತುಬೇರೆ. ಮಿತ್ತು ಬಾರಿ ಅಪ್ಪಜಿ ತಿರ್ತು ಉಂಟು. ಮುರಳೀಧರ್ ರೈಕುಲು ಕೇಶವ ಭಂಡಾರ್ಲು ಶ್ರೀಯುತ ಸುರೇಶರನ್ನ ಅತ್ಯಂತ ಗೌರವಪೂರ್ವಕವಾದ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಬಾರ್ಕೂರು ಶಾಂತರಾಮ್ ಶೆಟ್ಟನ ಗಣಪಳ ಕೋಟಿ ಕರೆಟ್. ಅಡ್ಡಪಲ ಐದಕ್ಲು ಕಣಪಲ ಐದಕ್ಲು ಒಂತೆ ಎರ್ಲೇನು ಎದುರು ಲೆತ್ತೊಂದು ಉಂತಲ್ಲಿ ಎಂದು ಜಪ್ಪೇರು ತುಂಬಿ ಪಂಟೆ ಅಂಡ ನಿಗುಲು ನಿಗಲ್ನ ಕ್ರಮ ಅಂದು ಗೊತ್ತಾಂಡ್ರಿ ಸ್ವಲ್ಪ ಎದುರು ಹೋದ್ರೆ ಅಲ್ಲಿ ಅದೇ ಮಾಡೋದಲ್ವಾ, ಹಾಗೆ ಇಳಿಲಿಕ್ಕೆ ಅವಕಾಶ ಆಗ್ತದಲ್ಲ, ಅದಕ್ಕೆ ಹೇಳಿದ್ದು. ಹೊಸ್ಮಾರು ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಕುಮಾರ್ ಸುರೇಶ್ ಶೆಟ್ಟರ್ನ ಅಡ್ಡಪಲ ಇದಿರಲು ಕರೆಕ್ಟ್ ಜಾತೊಂದಿಲ್ಲ. ಹೊಸ್ಮಾರು ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಶೆಟ್ಟರ್ನ ಅಲ್ಪ ಟಾಂಕಿ ದಾಪಿದ ಮೇಟ್ ಇರ್ಲಿನ ಕಟ್ಟುಪಾಡು ಅಲ್ಪ ಲೈಟ್ ಇಜ್ಜಿಗೆ ಆರ್ಕೆ ದಕ್ಲು ಹೊರ ತೂಡು ಅಲ್ಪ ಟಾಂಕಿ ದಾಪಿದ ಮೇಟ್. ಹಲೋ ಕಣಪಲ ಇದಕ್ಲು ಅಂಚನೆ ಅಡ್ಡಪಲ ಇದಕ್ಲು ಜತ್ತಿ ಕೂಡಲೇ ನಾಯರ್ದ ಎಲ್ಲಿ ಇರಲಿ ಚಾನ್ಸ್ ಸಾಲು ಅಣ್ಣ ನಾಯರ್ದ ಎಲ್ಲಿ ಬೇಕಾದ ಎರಡನೇ ಯಜಮಾನ್ರ ಗಮನಿಸಲಿ ಅಡ್ಡಪಾಲದ ಚಾಂತ ಬರೀಕ ನಾಯರ್ದ ಎಲ್ಲಿ ಬೇಕಾದ ಸಾಲ ದಾಖಲೆ ನಿಖಲ್ ತಯಾರಾವಡು. ಮಾರ್ಚ್ 1ನೇ ತಾರೀಕಿಗೆ ಬಂಗಾಡಿ ಕೊಳ್ಳಿದ ಕಂಬಳ, ಬಂಗಾಡಿ ಕೊಳ್ಳಿದ ಕಂಬಳದ ಜಿಲ್ಲೆದ ಒಂಜಿ ವೈಶಿಷ್ಟ್ಯಪೂರ್ಣವಾಯಿನ ಒಂಜಿ ಸುದೆತ್ತ ಬರಿಟಾಪುನ ಪೊರ್ಲುದ ಕಂಬಳ ಕೂಟ. ಈ ಕೂಟಕ್ಕೂ ಬರಡು ಪಂಡದು ಆ ಕೂಟದ ವ್ಯವಸ್ಥೆ ದಾಖಲೆ ಆಗಮಿಷಯನ ಬಂಗಾಡಿ ಕೊಳ್ಳಿದ ಕಂಬಳದ ಪದಾಧಿಕಾರಿಲಿನ ಅತ್ಯಂತ ಗೌರವಪೂರ್ವಕವಾದ ಕೂಟಗೂ ಸ್ವಾಗತ ಮಲ್ತೊಂದುಲ್ಲ. ರಂಜನ್ ಗೌಡ್ರನ ಅಧ್ಯಕ್ಷತೆ ನಡಪುನಂಚಿನ ಬಂಗಾಡಿ ಕೊಳ್ಳಿದ ಕಂಬಳ ಪದಾಧಿಕ ಬೈದಿನ ಪದಾಧಿಕಾರಿನಾಗ್ಲಿ ಅತ್ಯಂತ ಪ್ರೀತಿಪೂರ್ವಕವಾದ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಬಲಿನ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಕಣಪಲಾಯ್ದಿರ್ಲು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಪಲಾಯ್ದಿರ್ಲು ಕರೆಕ್ಟ್ ಜಾತೊಂದುಲ್ಲ. ಈ ವರ್ಷದ ಕಂಬಳಡು ಕಣಪಲಾದ ವಿಭಾಗಡು ಜನ ಅಡ್ಡಪಲಾಯ್ದ ವಿಭಾಗಡು ಅತಿ ಹೆಚ್ಚು ಬಹುಮಾನ ಪಡೆಯಿನ ಇರ್ಲು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಕಣಪಲಾಯ್ದಿರ್ಲು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಪಲಾಯ್ದಿರ್ಲು ಕಣಪಲಾಯ್ದಕ್ಲು ಅಂಚನೆ ಅಡ್ಡಪಲಾಯ್ದಕ್ಲು ಕರೆಕ್ಟ್ ಜಪ್ಪರೆ ಬಾಕಿ ಇತ್ತನಕ್ಲು ತಡ ಮಲ್ಪಂದೆ ಬರೋಡಣ್ಣ ಕಣಪಲದಿರ್ಲು ಮಾತ್ರ ನಾಲ್ ಹೆಚ್ಚ ತಡ ಅಣ್ಣ ನಾಲ್ ನಾಲ್ಕರ ಗಂಟೆ ದುಲೈ ಕರೆಕ್ಟ್ ಜತ್ತ ಆವಡಿತ್ತನು ಅಂಡ ಇನಿ 7:30 ಗಂಟೆಗೆ ಕರೆದ ಎರ್ಲು ಕರೆಕ್ಟ್ ಜತ್ತೊಂದುಲ್ಲ. ಬಾರ್ಕೋರು ಶಾಂತರಾಮ್ ಶೆಟ್ಟನ ಕಣಪಲಾಯ್ದಿರ್ಲು ಕೋಟಿ ಕರೆಕ್ಟ್. ಬಾರ್ಕೋರು ಶಾಂತರಾಮ್ ಶೆಟ್ಟನ ಕಣಪಲಾಯ್ದಿರ್ಲು. ಬಾರ್ಕೋರು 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 ಶಾಂತಾರಾಮ್ ಶೆಟ್ಟರ್ನ ಕಣಪಲಾಯ್ದಿರ್ಲು. ಹಲೋ, ಮಾಜಿ ಸದಸ್ಯರು ಈ ವರ್ಷ ಬೆಂಗಳೂರು ಕಂಬಳ ಮಲ್ತ ಬೆಂಗಳೂರು ಕಂಬಳ ಮಲ್ಪುನಾಗ ಮೈಸೂರು ದಕ್ಲು ಅಂತ ಜನ ಹಾಕೊಂಡಿರು ಕಂಬಳ ಮೈಸೂರ್ಲ ಮಲ್ಪೋಡು ಒಂದು ಮೈಸೂರಿನವರು ಕೂಡ ಒಂದು ವಿಶೇಷವಾದ ಅಭಿಮಾನ ಈ ಕಂಬಳದ ಮೇಲೆ ತೋರಿಸಿಕೊಂಡು ಇವತ್ತು ಮಂಜು ಕಿರಣ್ ರವರು ನಮ್ಮ ಜೊತೆ ಇದ್ದಾರೆ. ಅವ್ರ ತಾಯಿ ಮನೆ ಕುಂದಾಪುರ, ಹಾಗೆ ಅವರೇ ಹೇಳ್ತಾ ಇದ್ದಾರೆ ನಾವು ಕ್ರಾಸ್ ಕುಂದಾಪುರ ಕರಾವಳಿ ಮತ್ತು ಮೈಸೂರು ನಾವು ಕ್ರಾಸ್ ಅಂತ. ಸೊ ಹಾಗಾಗಿ ಮೈಸೂರಿನಲ್ಲೂ ಒಂದು ಕಂಬಳ ಮಾಡುವಂತ ಒಂದು ಆಲೋಚನೆಯಲ್ಲಿ ಇದ್ದಾರೆ ಸದಸ್ಯರೇ. ಅತ್ಯಂತ ಮೈಸೂರು ಕಂಬಳ ಕಂಬಳ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ ಶ್ರೀಯುತ ಸರ್ವೋತ್ತಮ ಗೌಡ್ರಲ್ಲ ಜಿಲ್ಲಾ ಪಂಚಾಯತದ ಮಾಜಿ ಸದಸ್ಯರಾದ ಜನರ ಸೇವೆದ ಮೂಲಕ ನನಾತ್ ಜನಕುಲಿಗೆ ಕೆಲಸ ಕಾರ್ಯ ಮಲ್ತನಾರು ಶ್ರೀಯುತ ಸರ್ವೋತ್ತಮ ಗೌಡ್ರಲ್ಲ ನಮ್ಮ ಕೂಟೋಡು ಉಪಸ್ಥಿತರುಳಿದ್ದಾರೆ ಎಲ್ಲ ಅತ್ಯಂತ ಪ್ರೀತಿಪೂರ್ವಕವಾದ ಕೂಟೋಡು ಸ್ವಾಗತ ಮಲ್ತೊಂದುಲ್ಲ. ನಳಿನ್ ಕುಮಾರ್ ಕಟೀಲ್ ಅಭಿಮಾನಿ ಬಳಗದ ಕಳಪಲಾದಿರಲು ನಳಿನ್ ಕುಮಾರ್ ಕಟೀಲ್ರನ್ನ ಅಭಿಮಾನಿದ ಕಣಪಲಾಯ್ದ ಒಂದನೇ ನಂಬರ್ ದಿರ್ಲು. ಬಲೆ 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 ಅಣ್ಣ ನಾಯರ್ ದಲ್ಯ ಯಜಮಾನ್ರ ಅಡ್ಡಪ್ಪಲ ಚಾಂತ ಬೇರಿಕೆ ನಾಯರ್ ದಲ್ಯ ಇಪ್ಪದ ಸಾಲು ನಿಖಲ್ ತಯಾರವರು. ಜೈ ತುಳುನಾಡು ಪುತ್ತೂರು ಸರ್ವೆ ಬಟ್ಟಿಯಾಡಿ ಕಿಶೋರ್ ಭಂಡಾರ ಇರಲಿಲ್ಲ, ಈಶ್ವರ ಮಂಗಲ ಸಾರುಕೋಟೆಯಲು ಕೃಷ್ಣ ಪ್ರಸಾದ್ ಇರಲಿಲ್ಲ, ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ ಅಡ್ಡ ನಂಬರ್ ಇರಲಿಲ್ಲ. ಈ ಭಾಗದ ಜಿಲ್ಲಾ ನಾಯಕರಾದ ಶ್ರೀಯುತ ನಜೀರ್ ಮಠ ನಮ್ಮ ಮಿತ್ರ ಚಾವಡಿ ಉಪಸ್ಥಿತರುಳ್ಳ ಶ್ರೀಯುತ ನಜೀರ್ ಮಠ ಅತ್ಯಂತ ಪ್ರೀತಿ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದು. ಸರ್ ಹರೀಶ್ ಹವೀಶ್ ಹರೀಶ್ ಶಾಂತಿ ಇರಲಿಲ್ಲ, ಇಚ್ಲಂಪಾಡಿ ವೀಡು ನಾಗೇಶ್ ಪೂಜಾರಿ ಇರಲಿಲ್ಲ, ಮುನಿಯಾಳ್ ಉದಯ್ ಕುಮಾರ್ ಶೆಟ್ಟ ರೆಡ್ ನಂಬರ್ ಇರಲಿಲ್ಲ, ಅಡಲ್ಕಟ್ಟೆ ಚಂದ್ರಾಸನ ಇರಲಿಲ್ಲ, ಬೋಳಂತೂರು ಬಂಡಸಾಲ ರಿಯನ್ ರಾಮ್ ಪ್ರಸಾದ್ ಜಿ ರೇಖಲ್ ಇರಲಿಲ್ಲ, ಸುಳ್ಯ ಮರ್ಕಂಜ ಶಾಂತಪ್ಪ ರೇಖಲ್ ಇರಲಿಲ್ಲ, ಪುಂಚತ್ತಾರು ಪೈಕ ಲಕ್ಷ ಪ್ರಶಾಂತ್ ಗೌಡ ಇರಲಿಲ್ಲ, ದೇಲಂಪಾಡಿ ಮಯ್ಯಾಳ ಪುಷ್ಪಾವತಿ ಶಶಿಧರ ಶೆಟ್ಟಿ ಗೋವಾ ಹಳಿಯೂರು ಮಿತ್ತೊಟ್ಟು ಹೋಟೆಲ್ ಉದ್ಯಮಿಲು ನಮ್ಮ ಮಿತ್ರ ಚಾವಡಿ ಉಪಸ್ಥಿತರುಳ್ಳರೆ ಶ್ರೀಯುತ ಶಶಿಧರ ಶೆಟ್ಟಿ ಅತ್ಯಂತ ಪ್ರೀತಿಪೂರ್ವಕವಾದ ಗೌರವ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಪತ್ತಿ ಜತೆಯಲ್ಲೂ ಲೆತ್ತಬಂಡ ಬೇರೆ ಮಾತ ಸಾಲ ದಾಖಲೆ ತಯಾರಾದ ಬರಡು ಬಲಿ. ಕಡಪಲೈದಕ್ಲು ಒಂಜಿ ನಟ್ಟಪಲೈದಕ್ಲು ಅಣ್ಣ ನಲ್ಲ ಕಟ್ರೆ ಬಾಕಿ ಉಲ್ಲರಿಗೆ ನಿಗಲ್ನ ಎಂಜಿನ ಕತೆ ಎಂದು ಗೊತ್ತಾಪಜಿ ಒಂಜಿ ಪಣ್ಪರ್ ಎಂಕ್ಲೆಗ್ ಮೈಕಗೆ ಎಂಜಿಂದು ಆ ಹುಡುಗಿ ಅಲ್ಪ ಏರ್ಕುಲ್ಲ ಏನು ನಿನ್ನ ಏರ್ಕುಲ್ಲ ಏನಲ್ಪ ಕುಲ್ಲೊಂದು ಪಂಡ ಕುಲ್ದು ಅಯ್ಯ ಇಲ್ಲ ಹಲೋ ಎರ್ಲು ಕರೆಕ್ಟ್ ಇದ್ದೀನಿ ಎರ್ಲು ಬರೋಡು ಹ್ಮ್ ಹ್ಮ್ ನೇರ್ ಬೊಕ್ಕ ಏರೆಗ್ ಸಾಲು ಸಾಲು ಅಂದ ಅಕ್ಲೆ ಪಂಡನ ಪಂಡ ಬತ್ತೇರಾ 10 ಜೊತೆ ಇರ್ಲಿ ಪಂಡು ಐತೆ ಬಿರಿಕ ಮಾತೆಲ್ಲ ಸಾಲ ತಯಾರಾದ ಬರೋಡು ಅಂಕರ್ ಜಾಲದಕ್ಕಲ್ಲ ಪಾತಿಲ್ದಕ್ಕಲ್ಲ ಒಂದು ಕರೆಕ್ಟ್ చెప్పారు ಬಾಕಿ ಉರ್ಲೇರು ಅಡ್ಡಪಲ್ಲದಕ್ಕಲ್ಲ ಚಾಂತ ಬಿರಿಕ ಅಕ್ಲೆ ಸಾಲಿಗೆ ತಯಾರಾದಿ ಕೊಡು ಅಂದು ಹಲೋ ಕಣಪಲ ಇದಕ್ಲೆಗ್ ಸ್ಪರ್ಧೆಗೆ ಜತ್ತದ 3 ಗಂಟೆದ ಅವಕಾಶ ಕೊಡ್ತಾರೆ. ಕರಿನ ಕಮ್ಮಳಡು ಅಕಲು ಬತ್ತಲ್ ಗೇಟ್ ದಲ್ಪ ಕಾತು ಅಂತನಾಗ ಗೇಟ್ ಇಡು ಬುಡ್ತು ಜೇರಂದು ಸುದ್ದಿ ಅಂಚಾದು ಕಣಪಲದ ಇರ್ಲಿ ನಕಲು ಬತ್ತನಪ್ಪ ಮಾತೆರ್ಲ ಒಟ್ಟಿಗೆ ಬರಡು ಒರಿಯರಿ ಬರ್ಪೇನತ್ತು ಸಾಲದ ಮಧ್ಯೋಡು ಮಾತೆರ್ಲ ಒಟ್ಟಿಗೆ ಬತ್ತಂಡ ಕಣಪಲ ಇದಕ್ಲು ಮಾತೆರ್ಲ ಬತ್ತಿ ಬೊಕ್ಕ ಅಕ್ಲೆ ಗೇಟ್ ಓಪನ್ ಮಲ್ತುಕೊಡು ಅಕ್ಲೇನ್ ಬಿಡ್ಪಾವಡು ಸಾಲದ ಮಧ್ಯೋಡು ಅನ್ಲಾವು ಅಂದ ಅವು ಮುರಾಡಿ 3 ಗಂಟೆಗಳಲ್ಲಿ ಸ್ಪರ್ಧೆ ಮುಗಿಯೋಡು ಪಂಡು ಜತ್ತನ ಎರ್ಲಿನ ಮರ ಸುತ್ತ ನಕಲು ಮರ ವಿಚಾದ ನೇಜಿ ಬೊಕ್ಕ ತಡ ಅಂಡ ಎರ್ಲು ಅತ್ತವು ಕಂಡೀಷನ್ ಪೂರಕವಾದ ಅಕುಲ ಸ್ಪಂದನ ಮಲ್ಪುನಗ ನಮ್ಮಲ್ಲ ಅಕ್ಲೆಗೆ ಅನುಕೂಲ ಮಲ್ತು ಕೊರಡು ನನ್ನ ನಿಕುಲು 4 ಜನ ಜವಣಿ ಅಲ್ಪಡ್ದು ಮಿತು ಬಲಿ ನಮೇ ರಾಮೇಲ ದುಮೇಲ ಮಿತು ಬಲಿ ಅಕಲ ಪುದರ್ ಗೊತ್ತು ಇವಾಗ ಅಂಚ ಅಣ್ಲಂಜಿ ನಾರಾವಿ ಯುವರಾಜ್ ಜೈನರ ನಡ್ಡಬಲದೇರ್ಲು ನಾರಾವಿ ಯುವರಾಜ್ ಜೈನರ ನಡ್ಡಬಲದೇರ್ಲು ಕೋಟಿ ಕರೆಟ ಬರೋದಪ್ಪನ ನಾರಾವಿ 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 ವಿಟ್ಲ ಉಪ್ಪಿನಂಗಡಿ ಬ್ಲಾಕ್ದ ಅಧ್ಯಕ್ಷರು ನಮ್ಮೊಟ್ಟಿಗೆ ಏಪಲ ಉಪ್ಪುನಾರ್ ಡಾಕ್ಟರ್ ರಾಜಾರಾಮ್ ಕೆ ಬಿ ಇನಿಲ ಬೊಲ್ಪುರ್ದ ಬೊಕ್ಕ ಎನ್ನ ಕರ್ತವ್ಯ ಎನ್ನ ಜವಾಬ್ದಾರಿ ಪನ್ಪುನ ಇಲೆಟ್ಟು ನಮ್ಮೊಟ್ಟಿಗೆ ಒಂಜಿ ಇತ್ತೆ ಬಯ್ಯದ ಮುಖ್ಯ ಉಪಸ್ಥಿತರುಳ್ಳೇರು 16ನೇ ಸಾಲು 7ನೇ ಸಾಲು ಮಲ್ಪೊಡುಗೆ ರಾಜಾರಾಮ್ ಕೆ ಬಿ ಮೇರೆನ ಅತ್ಯಂತ ಗೌರವಪೂರ್ವಕವಾದ ಪುತ್ತೂರದ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಅಣ್ಣ ಬ್ರಹ್ಮ ಅವರ ಅಂದಾಡ್ದಕ್ಕಲ್ಲ ಸಿರ್ತಾಡಿ ಬಂಗಾರ ಬೆಟ್ಟದಕ್ಕಲ್ಲ ನಾಯರ್ ದಲಿಯಬದ ಸಾಲದಕ್ಕಲ್ಲ 7ನೇ ಸಾಲಿಗೆ ನಿಕ್ತಾ ಇರೋದು ಬರೋಡ್ ನಿಕ್ಲು ನಾಯರ್ ದಲಿಯಬದ ಯಜಮಾನರು ಗಮನಿಸಲಿ ಅಡ್ಡಪಲೆದ ಚಾಂತ ಬೇರೆ ನಾಯರ್ ದಲಿಯಬಗದ ಸಾಲು ನಿಕ್ ಸಾಲಿಗೆ ತಯಾರಾದ ಬರೋಡನ್ನು ಸಹಕಾರ ಕೊರಡು. ನಳಿನ್ ಕುಮಾರ್ ಕಟೀಲ್ ಅಭಿಮಾನಿ ಬಲಗದ ಕನಪಳೆದೇರ್ಲು ಕೋಟಿ ಕರೆಟ್ ಇರುವೈಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ನ ಅಡ್ಡಪಲ ಇದಿರ್ಲು. ಅಣ್ಣ ನಾ ಇರ್ತೇನೆ ಸಾಲ ದಾಖಲೆ ಬಲೆ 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 ಅಡ್ಡ ಬಲೆ ದಾಖಲೆ ಬಿಡೋದು. ನಳಿನ್ ಕುಮಾರ್ ಕಟೀಲ್ ಅಭಿಮಾನಿ ಬಳಗದ ಕಣಪ್ಪಾಲಯದ ಎರಡನೇ ನಂಬರ್ ದೇರ್ಲು. ನಳಿನ್ ಕುಮಾರ್ ಕಟೀಲ್. ನಳಿನ್ ಕುಮಾರ್ ಕಟೀಲ್ ಅಭಿಮಾನಿ ಬಳಗದ ಕಣಪಾಲಯದ ಎರಡನೇ ನಂಬರ್ ದೇರ್ಲು. ನಳಿನ್ ಕುಮಾರ್ ಕಟೀಲ್ ಅಭಿಮಾನಿ ಬಳಗ ಬಿ. ಬೋಲಾರ ತುಷಾಲ್ ಕೆ ಪೂಜಾರನ ಕಣಪಾಲಯದಿರಲು ಕೋಟಿ ಕರೆಟ್. ಬಲಿ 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 ಬಲಿ. ಸುಧಾನ ಸುಧಾಕರ್ ಶೆಟ್ರು ಅಲ್ಪ ಸುಧಾ ನಿಜ ಬಲಿ. ಯೂಸುಫ್ ಹಾಜಿ, ಯೂಸುಫ್ ಹಾಜಿ ಕೈಕಾರ ಉದ್ಯಮಿಲಾದ ಈ ಕಂಬಳಗೊಂಜಿ ಪೋಷಕರಾದ ನಮ್ಮೊಟ್ಟಿಗೆ ಬರ್ತದೆ ಪಾಲು ಪಡೆಯೊಂದು ಪುನಃ ಯೂಸುಫ್ ಹಾಜಿ ಕೈಕಾರ ಮೇಲಿನ ಅತ್ಯಂತ ಪ್ರೀತಿ ಸ್ವಾಗತ ಮಲ್ತೊಂದುಲ್ಲ. ಶ್ರೀ ಮಹಾಲಿಂಗೇಶ್ವರ ದೇವರನ್ನ ಒಂಜಿ ಪರಮ ಭಕ್ತರಾದ ಆ ಮಹಾಲಿಂಗೇಶ್ವರ ದೇವರನ್ನ ಗಣಪತಿ ದೇವರನ್ನ ಗುಡಿ ಕಟ್ಟವನ ಸೇವೆ ಕೈಕೊಂಡಾರು ಉಮೇಶ್ ನಾಡಾಜೇರು. ಒಂಜಿ ಉದ್ಯಮಿಲಾದ ಮಾತೆರೆಲ್ಲ ಒಂಜಿ ಪ್ರೀತಿ ವಿಶ್ವಾಸೋಡು ಗುರುತಿಸೋನಾರು ಉಮೇಶ್ ನಾಡಾಜೇರು. ಒಂಜಿ ಮಲ್ಲ ಮನಸ್ಸದ ಮಲ್ಲಾದಿಗೆದ ತುಲುವೆ ಎಂದೇ ಪನೊಳಿ ಮಾತೆರೆಲ್ಲ ಕೊಂಡಾಟೋಡು ಪ್ರೀತಿ ಮಲ್ಪುನ ದೇವರನ್ನ ಭಕ್ತರಾದುಪ್ಪುನ ಉಮೇಶ್ ನಾಡಾಜೆ ಬೇತೆ ಬೇತೆ ಕ್ಷೇತ್ರ ಅಂಕರ್ಜಾಲ್ ಶ್ರೀನಿವಾಸ್ ವಿರ್ಮಲ್ ಶೆಟ್ಟರ್ನ ಕಣಪಲ ಪಾತಿಲ ಮೆಲ್ಲ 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 ಪುತ್ತೂರ್ದ ಕೂಟಗೂ ಸ್ವಾಗತ ಮಲ್ತೊಂದು ಪಾತಿಲ ರವಿರಾಜ್ ಶೆಟ್ಟರ್ನ ಕಣಪಲ ಎರ್ಲು ಕರೆಕ್ಟ್ ಜತ್ತೊಂದುಲ್ಲ. ಒಂಜಿ ಎರ್ಲು ಕರೆಕ್ಟ್ ಜಪ್ಪನಗ ಒಂಜಿ ಅವಳು ಗಂತಿಗೆ ಬನ್ನಗ ಎರ್ದೂರು ಏರು ಉಳ್ಳಿನ ತೂ ಒಂದು ಎರ್ಲಿನ ಸ್ಪೀಡ್ ಕಣಲಿ ಈ ಕ್ರಮಕ್ಕುಲ್ ಮಾತ ದಾಯಗಿಂದ ಅಂದಾಜ ಒಂದಿಜ್ಜಿ ಮುರಣಿ ನರಿಂಗಾಣದ ಕಮ್ಮಲಡು ಅವ್ರು ಏರು ತಡಿಗೆ ಬೂರ್ದೇರು ನಿಕ್ಲ ಬರ್ಪನ ಸ್ಪೀಡ್ ದಿಕ್ಲತ್ತು ಬಂಡ್ಯಾನು ಏರು ಅಂಡ ನಿನ್ನ ಮಾತವಂತೆ ದಾಯ ಹದ್ದು ಬಸ್ತು ಮಲ್ಪೆರೆ ಅಪ್ಪುಜಿ ದಾದ ಇಟ್ಟು ವಿಶೇಷ ಉಂಡು. ಹಲೋ ದಾನೆ ಶಶಿಕಿರಣ್ ರೈಕ್ಲೆ ಮುನ್ ಬೇರೆ ಉಂಡು ಈಗ ಅಂಗಡಿ ಬಾಕಿಲ್ ಬಾರ್ ದೂರ ಬೈನಿ ಮಾತಾಡುಗ ತೊಂದರೆ. ಶಶಿಕಿರಣ್ ರೈಕ್ಲು ನಿರಂಜನ್ ರೈಕ್ಲೆ ಅಣ್ಣ ಪಲ್ಲೆ ಓಲೆ ಆರು ಬೋಡತ್ತಾರು ಮುಲಿ ಜೇರ್ ಮುಲು ಎರ್ಲು ಕರೆಕ್ಟ್ ಜೈದ ಶಾಲ್ಪಾಡು ಹೊಡಿಚಾಕಲಿಗೆ ಜವಾಬ್ದಾರಿ ಜಾರಿಗೆ ಜವಾಬ್ದಾರಿ ಅಂದೆ ಶಶಿಕಿರಣ್ ರೈಕಲೆ ದಯಮಲ್ತದ ಎರು ಜಪ್ಪು ನಾಡಿ ಸಾಲು ಪಾಡ್ರೆ ಪೋಡು ಆರು ನನ್ನ ಗಿರಾಕಿ ಜಿನ್ ಬಂದ ಅಂಗಡಿ ಬಂದ್ ಮಲ್ದಿನಿ. ಕಿರಣ್ ಎಂಟರ್ಪ್ರೈಸಸ್ ಪುತ್ತೂರುದ ಮಾಲಕೇರಿ ಶ್ರೀಯುತ ಕೇಶವ ನಾಯ್ಕ ನಾಯಕ್ ಮೈರಾ ಮೇರೆ ಬತ್ತ ನಮ್ಮೊಟ್ಟಿಗೆ ಉಪಸ್ಥಿತರುಳ್ಳೇರೆ ಅರಿನ ಅತ್ಯಂತ ಗೌರವಡು ಈ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಹಲೋ ಎರ್ಲು ಬರಡು ಮುಡ್ಪಾವಡು ಚೂರು ಸಂದರ್ಭ ಪಡಿತೀರಿ. ಶ್ರೀಯುತ ಸಾಲದರ್ಲು ಬರ್ತೀರಾ? ಚಂದನ್ ಎಜಿಎಂ ಅಡ್ಡಪಲ ಚಾನ್ಸ್ ಗಿಡಾರೆ ಕೂಡಲೇ ತರಕ್ ಬೋರ್ಡ್ ಅಂತಾನೆ ಸಾಲದರ್ಲು ತಯಾರಾವು. Infra marketing market private limited ಮೇರೆ 31ನೇ ವರ್ಷದ ಸುರುತ ಸ್ಪರ್ಧೆ ಒಂದು ಕನಿಷ್ಠ 8 ಗಂಟೆ ಗಂಟಲು ಮುಗಿಯೋಡು ಶುರುವಾವು. ಪ್ರೀತಿ ಬೈದಿನ ಚಂದನ್ ರೇಣೆ ಪ್ರೀತಿಪೂರ್ವಕವಾದ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಕಣಪಲ ಐದಕ್ಕಲು ಒಂಜನೆ ಅಡ್ಡಪಲ ಐದಕ್ಕಲು ಕರೆಕ್ಟ್ ಜಪ್ಪರೆ ಬಾಕಿ ಇತ್ತಿಂದ ಅಣ್ಣ ಒಂದು 2 ಮಿನಿಟ್ದಲ್ಲೇ ಬರೋಡು. 2 ಮಿನಿಟ್ ಮುಗಲಿನ ಶಾಲೆಪಾಟ್ನ ಶಶಿಕಿರಣ್ ರೈಕ್ಲಿನ್ ಮತ್ತೆ ಉಂತಾರೆ ಪಂಡ್ತಾರೆ. 2 ಮಿನಿಟ್ ಮುಗ ಪೋಪೇರಕ್ಲು ಹೆಂಗೋ ತುಜ. ಶ್ರೀಯುತ ಭೋಜರಾಜನ್ರೆ ಭೋಜರಾಜ್ ಶೆಟ್ರೆ ಭೋಜರಾಜ್ ರೈಕಲು ಸಿನಿಮಾ ಕ್ಷೇತ್ರೋಡು ಒಂಜಿ ಆತೆ ಉದರ ಮಲ್ತದೆ. ಬೆಂಗಳೂರು ಉದ್ಯಮ ಕ್ಷೇತ್ರೋಡು ಉದರ ಮಲ್ತೊಂದು ಪುನಃ ಶ್ರೀಯುತ ಭೋಜರಾಜ್ ರೈಕಲು ಪುತ್ತೂರ್ದ ನಮ್ಮ ಕೂಟಕ್ಕೆ ಬೈದರೆ ಅರಿನ ಅತ್ಯಂತ ಪ್ರೀತಿಪೂರ್ವಕವಾದ ಕೂಟಕ್ಕೆ ಸ್ವಾಗತ ಮಲ್ತೊಂದುಲ್ಲ. ನಿಗುಲ್ ಮತ್ತೆ ಉಲೈಬಲಿ ನಿಗುಲ್ ದಾನೆ ಅಲ್ಪ ಅಲ್ಪ ಒಂದು ನಿಖಲ್ ಎಂಚಿನ ಅಣ್ಣ ಉಲೈಬಲಿ ಆಮೆ ಕರೆನೆ ತೋಜಿ ನಿಖಲ್ ನಾವ ಸೈಡ್. ಹಲೋ ಮಕ್ಕಳು ತಡ ಮಲ್ತಿದ್ದೀರಾ? ಚೂರು ತಡ ಅಂದು ದಯಡು. ಮನ್ಪೊಡು ತಡ ಮನ್ಪೊಡು ಬಿಡ್ಲಿ ಬಿಡ್ಲಿ ಕಣಪಲ ದಕ್ಲಿ. ಹಲೋ ಕಣಪಲ ದಕ್ಲಿಗೆ 7:30 ಗಂಟೆ ಹಿಡಿದು 10:30 ಗಂಟೆದಲ್ಲಿ ಸ್ಪರ್ಧೆ ಮುಗಿಪೇರೆ ಒಂದು ಪಂಟ ಮಾತಿರ್ಲ ಒಟ್ಟಿಗೆ ಬರೋಡು. ಒಂಜಿ ಐನು ಆಜ್ ಜೊತೆ ಕಣಪಲ ದೇರ್ಲು ಇತ್ತಿಂದ ಒರಿ ತಡ ಮಲ್ತನ ಮಾತಿರ್ಲ ಪುದರ್ ಬರಪಲೆಕ ಆಯರ್ ಬಲ್ಲಿ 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 ತಡ ಮಲ್ತನಕ್ಲಿಗೆ ಪುದರ್ ಬರೋಡು. ಗೌರವ ಶೆಟ್ಟಿ ಬೆಂಗಳೂರು ಉದ್ಯಮ ಮತ್ತೊಂದು ನಮ್ಮ ಪುತ್ತೂರದ ಆಗಮಿಸಿದ ಶ್ರೀಯುತ ಗೌರವ ಶೆಟ್ಟೇನೆ ಅತ್ಯಂತ ಸ್ವಾಗತ ಮಲ್ತೊಂದುಲ್ಲ. ಹಲೋ ಅಲ್ತ ದಾದ ಕಣಪಲ ಲಿಸ್ಟ್ ಉಂಡ ಐಟ್ ಬರೆನಗ ತಡ ಏರ್ ಮಲ್ತಿನಿಂದ ಒಂಜಿ ಬರೆಯೋಡ ಅಪ್ಪಣ. ಸರಿ ಸರಿ ಶ್ರೀಯುತ ಪುತ್ತು ಹಾಜಿ ಬಾಯಾರು ಮಾಲಕರು B K build mart Sudanna Sudarshan Naik ಇಡಲಿ ಆರ್ನ ಮಗೆ ಶ್ರೀಯುತ ಮೋಯಿನು ಬಿ ಕೆ ಬಾಯಾರು ಮೇರೆ ಆಗಮಿಸಿದ್ದಾರೆ. ಆಗಮಿಸಿನ ಮೋಯಿನು ಬಿ ಕೆ ಬಾಯಾರು ಮೇರೇನು ಅತ್ಯಂತ ಪ್ರೀತಿ ಸ್ವಾಗತ ಮಲ್ತೊಂದುಲ್ಲ. ಶಾಸಕರೇ ಬೋಲಾರ ತುಷಾಲ್ ಕೆ ಪೂಜಾರ ಗಣಪಲ ಇದಿರಲು. ಬೋಲಾರ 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 ತುಷಾಲ್ ಕೆ ಪೂಜಾರನ ಗಣಪಲ ಇದಿರಲು. ತನ್ನ ದೇಕಿದ ವ್ಯಕ್ತಿ ಸುಪ್ರೀಂ ಕೋರ್ಟ್ ಬುಡನ್ ವಕಾಲತ್ತನ್ನು ಪಾಡದೆ ಕಮ್ಮಲಗೊಂಜಿ ನ್ಯಾಯ ಕೊರಪಾಯಿನಾರೆ ಪುತ್ತೂರದ ಶಾಸಕರೇ ಅಶೋಕ್ ಕುಮಾರ್ ರೈಕಲೆ ಬೆಂಗಳೂರಿನ ಕಂಬಳದ ಆಯೋಜನೆ ಮಲ್ತದೆ. ಆ ಕಂಬಳ ಒಂಜಿ ವಿಶ್ವವ್ಯಾಪ್ತಿ ಜನಮಂದಿಲೇನು ಸೇರ್ಪಡೆ ಮಲ್ತದೆ. ಒಂಜಿ ಆತ ಪುದರ್ ಪುಗರ್ತೇನೆ ಕಂಬಳದ ಅಭಿಮಾನನು ಮಾತೆರೆಗಳ ಪುಟ್ಟಾಯಿನಾರೆ ಅಶೋಕ್ ಕುಮಾರ್ ರೈಕಲ್ ಉಪ್ಪಿನಂಗಡಿ ವಿಜಯ ವಿಕ್ರಮ ಕಂಬಳ ಕೂಟದ ಅಧ್ಯಕ್ಷರಾದೆ, ಬೆಂಗಳೂರದ ಕಂಬಳ ಕೂಟದ ಸಮಿತಿಯ ಅಧ್ಯಕ್ಷರಾದೆ ಪುತ್ತೂರದ ಆಗಮಿಸಿದ ನಮ್ಮ ಶಾಸಕರೇ, ಪುತ್ತೂರು ವಿಧಾನಸಭಾ ಕ್ಷೇತ್ರದ ಶಾಸಕರೇ, ಕಂಬಳ ಸಮಿತಿಯ ಗೌರವ ಸಂಚಾಲಕರಾಯನ ಸನ್ಮಾನ್ಯ ಅಶೋಕ್ ಕುಮಾರ್ ರೈಕ್ಲೇನು ಅತ್ಯಂತ ಪ್ರೀತಿಪೂರ್ವಕವಾದ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ರೈ ಎಸ್ಟೇಟ್ ಚಾರಿಟೇಬಲ್ ಟ್ರಸ್ಟ್ದ ಕಾರ್ಯಾಧ್ಯಕ್ಷರು ಶ್ರೀಯುತ ಸುದೇಶ್ ಶೆಟ್ಟಿ ಶಾಂತಿನಗರ ಆಗಮಿಸಿದ್ದಾರೆ. ಅರೆಲ್ಲ ಅತ್ಯಂತ ಪ್ರೀತಿದೆ ಸ್ವಾಗತ ಮಲ್ತೊಂದುಲ್ಲ. ಅಂಚನೆ ಟ್ರಸ್ಟ್ದ ಪ್ರಮುಖರಾಯಿನ ಶ್ರೀಯುತ ನಿಹಾಲ್ ಶೆಟ್ರ್ ಉದ್ಯಮಿಲು ಪುತ್ತೂರು ಶ್ರೀಯುತ ಡ್ಯಾಶ್ ಮಾರ್ಕೆಟಿಂಗ್ ಕಂಪನಿದ ಶ್ರೀಯುತ ನಿಹಾಲ್ ಶೆಟ್ರ್ ಎಲ್ಲ ಪ್ರೀತಿಪೂರ್ವಕವಾದ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಹಲೋ, ಮುಪ್ಪತ್ತೊಂದನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ ಜೋಡುಕರೆ ಕಂಬಳ ಕೂಟಡು ಕಣಪಲಾಯ ವಿಭಾಗದ 6 ಜೊತೆ, ಬಲ್ಲದ ಮಲ್ಲ ವಿಭಾಗದ 15 ಜೊತೆ, ಬಲ್ಲದ ಎಲ್ಲಿ ವಿಭಾಗದ 25 ಜೊತೆ, ಅಡ್ಡಪಲಾಯ ವಿಭಾಗದ 4 ಜೊತೆ, ನಾಯರದ ಮಲ್ಲ ವಿಭಾಗದ 40 ಜೊತೆ, ನಾಯರದ ಎಲ್ಲಿ ವಿಭಾಗದ 87 ಜೊತೆ, 187 ಜೊತೆ ಇರಲು 31ನೇ ವರ್ಷದ ಕೂಟೋಡು ಪಾಲ್ಪಡೆ ಒಂದು ಕಂಬಳ 10:30 ಗಂಟೆಗೆ ಕಾಂಡೆ ಉದೀಪನೆ ಅದು ಈತನೇಟ ಇರಲು ಕರೆಕ ಜೊತ್ತೊಂದು ಲಬುಂಡ ಒಂದೇ ಒಂಜಿ ಸ್ಪರ್ಧೆ ಆತಜಿ. 10:32 ಕರೆ ಉದ್ಘಾಟನೆ ಆತನ್ರಿ. 8:32 ಸುರುತ ಸ್ಪರ್ಧೆ ಶುರು ಆವಡು. ಅದ ರಾಜವಣ್ಣ ವಾ ಪೊರ್ತುಟ್ಲ 32 ಬಿಡ್ರೇಜಿ ರಾಜವಣ್ಣ. 3 2 ಎಷ್ಟು? 3 2 ಎಷ್ಟು? ಪಂಚಮಂ ಕಾರ್ಯಸಿದ್ಧಿ ಇನ್ಬಣ್ಬೇಕು. ಬಯ್ಯದ ಸಭಾ ಕಾರ್ಯಕ್ರಮ ಪ್ರಾರಂಭ ಮಲ್ಪೋಡ. ಅವು ಪಿರವ್ರದ್ದು ಒಂಚೂರು ಪಾತಿರೋಕಿ ಪುತ್ತೂರಿನ ಇನ್ನಷ್ಟು ತಾರಾ ಮೆರುಗು ಈ ಸಮಾರಂಭದಲ್ಲಿ ಹೆಚ್ಚುತ್ತಾ ಇದೆ. ಚಿತ್ರ ತಾರೆಯರಾದ ಖ್ಯಾತ ನಟಿ ಎಂಬ ಬಿರುದನ್ನು ಪಡೆದಿರುವ ನಮ್ಮ ಕಂಬಳಕ್ಕೆ ಆಗಮಿಸಿದ್ದಾರೆ ಸೋನು ಗೌಡ್ರವರು, ಹಾಗೆಯೇ ಖ್ಯಾತ ನಟಿಯಾದ ನೇಹಾ ಗೌಡ್ರವರು. ಎಲ್ಲರೂ ಒಮ್ಮೆ ಚಪ್ಪಾಲೆಯಿಂದ ಅವರನ್ನು ಸ್ವಾಗತಿಸಿಕೊಳ್ಬೇಕು. ಸೋನು ಗೌಡ ಮತ್ತು ನೇಹಾ ಗೌಡ್ರವರು ನಮ್ಮ ವರನಟಿಯರಾದಂತಹ ಮಾಜಿ ಶಾಸಕರು ಶ್ರೀಮತಿ ಶಕುಂತಲಾ ಟಿ ಶೆಟ್ಟಿ ಅವರು ಅವರನ್ನು ಪ್ರೀತಿಯಿಂದ ನಮ್ಮ ಮಾರ್ಗದರ್ಶಕರಾದ ಶಕುವಕ್ಕ ಪ್ರೀತಿಯಿಂದ ಅವರನ್ನು ಸ್ವಾಗತಿಸಬೇಕಾಗಿ ಶಾಲು ನೀಡಿ ಸ್ವಾಗತಿಸಬೇಕಾಗಿ ವಿನಂತಿಸ್ತಾ ಇದ್ದೇವೆ. ಬಂಧುಲೆ, ಸತ್ಯದ ಮಣ್ಣೆ, ನ್ಯಾಯದ ನಿರೆಲಿ, ಧರ್ಮದ ಕೂಟ, ನಿಷ್ಠೆದ ಕಜ್ಜ ಒಂದು ಪುತ್ತೂರುದ ಪರಂಪರೆ ನಡಪುನ ನಮ್ಮ ನಮ್ಮುನ ದೇವರು ಶ್ರೀ ಮಹಾಲಿಂಗೇಶ್ವರ ದೇವರನ್ನ ಪುಣ್ಯದ ದೇವರ ಮಾರು ಕಂಡು ನಡಪುನ ಸುರೇಶ್ ಶೆಟ್ಟನಾಟ ಬಲ ಇದರಲು ಹೊಸ್ಮಾರು ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಶೆಟ್ಟನ ಅಡ್ಡಪಲ ಇದಿರಲು. ಹಲೋ, ಪುರ್ಲುದ ಕೂಟ ಶ್ರೀ ಮಹಾಲಿಂಗೇಶ್ವರ ದೇವರಿಗೆ ಸಭಾ ಕಾರ್ಯಕ್ರಮ ಅಡ್ಡಪುರ್ದು ಪೂಜ್ಯ ಪಾಡೊಂದು ಆ ಪುಣ್ಯ ಕೀರ್ತಿನ ಪಡೆಯುವ ಕೂಟನೆ 30 ವರ್ಷದುಂಬು ಪ್ರಾರಂಭ ಆಯಿನ ಕೂಟ ಪುತ್ತೂರ್ದ ಕೋಟಿ ಚೆನ್ನಯ ಜೋಡುಕರೆ ಕಂಬಳ ಕೂಟ. ಬಲ್ನಾಡದ ಅಪ್ಪೆ ಉಲ್ಲಾಲ್ತಿ ಅಪ್ಪೆನೆ ಆ ಸಿರಿಸಿಂಗಾರಡು ಮಾತಿರ್ಲ ಭಕ್ತಿಡು ಪೂಜೆ ಮಲ್ತೊಂದು ಪ್ರಸಾದನ ಪಡೆಯೊಂದು ಕಾರಣಿಕದ ದೈವ ದೇವರಿಗೆ ಸಮಾನವಾಯಿನ ದೈವ ಪಂಪುನ ಪುಗರ್ತಿನ ಪಡೆಯುಣ್ಣ ಕಾನತ್ತೂರುದ ನಾಲ್ವರು ದೈವಂಗಳಿಗೆ ಅಡ್ಡಬೂರ್ದು ಪೂಜ್ಯ ಪಾಡೊಂದು ಧರ್ಮಸ್ಥಳದ ಶ್ರೀ ಮಂಜುನಾಥ ದೇವರನ್ನ ಪೂಜೆ ಪುರಸ್ಕಾರವನ್ನು ಮಲ್ತೊಂದು ಕರೆ ಉದಿಪಣದ ಪೊರ್ತುಡು ಆ ಪ್ರಸಾದನು ಕರೆಕ್ ಪಾಡದು ಆ ಮಣ್ಣದ ಭೂಮಿ ದಪ್ಪೆಗೆ ಪೂಜ್ಯ ಪಾಡೊಂದು ಮಲ್ಪುನ ಕೂಟೋನೇ ಆ ಪುತ್ತೂರದ ಕೂಟ ಶ್ರೀ ಮಹಾಲಿಂಗೇಶ್ವರ ಮಣ್ಣದ ಕೂಟ. 30 ವರ್ಷಗದುಂಬು ಮಾನ್ಯ ಶಾಸಕರಾಯನ ವಿನಯ ಕುಮಾರ್ ಸೊರಕೆರ್ನ ನೇತೃತ್ವಡು ಅಪಗ ಯುವಕರ್ನ ಕಣ್ಮಣಿ ಆದಿತ್ತನ ಕೀರ್ತಿಶೇಷ ಜಯಂತ ರೈಕುಲು ಕಟ್ಟಿನ ಕೂಟೋನೇ ಈ ಪುತ್ತೂರದ ಕೂಟ. ಧರ್ಮಸ್ಥಳದ ಧರ್ಮಾಧಿಕಾರಿರು ರಾಜಶ್ರೀ ಡಿ ವೀರೇಂದ್ರ ಹೆಗ್ಡೇರ್ನ ಶುಭಾಶೀರ್ವಾದೋಡು ಅಪಗದ 5 ಬೊಕ್ಕ ಜಯಂತನ್ನರ್ದ ಬೊಕ್ಕ ಈ ಪೊಸತನನ್ನು ಈ ಕೂಟ ಕೊರ್ನಾರು ಜಯ ಕರ್ನಾಟಕದ ಸಂಸ್ಥಾಪಕರಾಯನ ಕೀರ್ತಿಶೇಷ ಮುತ್ತಪ್ಪ ರೈಕುಲು. ಅಂಚಾದೆ ಪುತ್ತೂರ್ದ ಕೂಟಗೂ ಪುತ್ತೂರ್ದ ಕೂಟೋನೇ ಸಾಟಿ ಪನ್ಪುನ ಹೆಗ್ಗಳಿಕೆ ಪುತ್ತೂರ್ದ ಕೂಟಗೊಂಡು. ಪುತ್ತೂರ್ದ ಕೂಟೋಡು ಬಂದ ಮಾತಿರೆಗಲ ಎಲ್ಲ ನಿಜಮಾಂಟ ನಕಲಿಗೆ ಬತ್ತು ಸೇರೋಣ ಮಾತ ಕಂಬಳ ಅಭಿಮಾನಿ ನಕಲಿಲ್ಲ ಗೊತ್ತುಂಡು ಎಂಕಿಲ್ ಬತ್ತು ಸೇರೊಂದನೆ ಪುತ್ತೂರ್ದ ಮಹಾಲಿಂಗೇಶ್ವರನ ರಡ್ನೆ ಜಾತ್ರೆಗೆ ಸಮಾನವಾಯಿನ ಕಂಬಳ ಕೂಟಗು ಅಂಕರ್ಜಾಲು ಶ್ರೀನಿವಾಸ ಬಿರ್ಮನ್ ಶೆಟ್ಟನ ಶ್ರೇಷ್ಠ ಕಣಪಲ ಇದಿರ್ಲು. ಮಣ್ಣದ ಮೇಲಿರ ಉಪ್ಪುನಿ ಅಂಕರ್ಜಾಲು ಕೂಟೋಡು ಮಾತ ಕೂಟೋಡ್ಲ ಒಂಜೇ ಇಪ್ಪುನಿ ಎಂಕಿಲ್ ಪುತ್ತೂರ್ದ ಕೂಟೋಡು ಭಾಗವಹಿಸೋಡು ಆ ಪುತ್ತೂರ್ದ ಕೂಟೋಡು ಎಂಕಿಲ್ ಮರ್ಯಾದಿನಿ ಪಡೋಡು ಪನ್ಪುನ ಇರ್ಮೆನ ಇಪ್ಪುನ ಎರ್ನ ಯಜಮಾಂಟನಕ್ಲ ಬತ್ತದು ಭಾಗವಹಿಸೋಣ ಶ್ರೇಷ್ಠ ಕೂಟೋನೇ ಆ ಪುತ್ತೂರ್ದ ಕೂಟ. ಇನಿ 31ನೇ ವರ್ಷ ಉದಿಪನ ಬೊಲ್ಪು ನಡತ ನಾಡ ಇತ್ತೆ ಬಯ್ಯದ ಸಭಾ ಕಾರ್ಯಕ್ರಮಡು ನಮ್ಮ ಮಾತ ಬತ್ತದು ಭಾಗಿಲಾತ ಬತ್ತನ ಮಾತ ಬಿಣ್ಣೆರ್ ನಕಲು ಗಣ್ಯರ್ ನಕಲು ಮಲ್ಲ ಸಾಧಕರ ನಕಲು ಆಜಿ ಜನ ಸಾಧಕರಿಗೆ ಸನ್ಮಾನ ಉಂಡು ಮುಕ್ಕಳು ಮಾತ ಬತ್ತದು ಮಿತ್ತ ಚಾವಡ್ಡು ಕೈ ಸೇರೊಂದಿರು ಬೈದಿನ ಮಾತೆರೆಲ್ಲ ಅರ್ತಿ ಪಿರ್ತಿಡು ಹಿರಿಯ ಸಹೋದರತ್ವಡು ಎಂಕ್ಲಿನ ಮಾತೆರೆಲ್ಲ ಒಂಜಿ ಮಾರ್ಗದರ್ಶನ ಕೊರೊಂದು ಪುತ್ತೂರು ಕೋಟಿ ಚೆನ್ನೈ ಜೋಡುಕರೆ ಕಂಬಳ ಕೂಟದ ಅಧ್ಯಕ್ಷರ ಒಂದು ಮಾತೆರೆಲ್ಲ ಪ್ರೀತಿಡು ಕೊತೊಂದು ಪೋಪುನಾರು ಎನ್ ಚಂದ್ರ ಶೆಟ್ರು ಬತ್ತಿನ ಮಾತ ಬಿನ್ನೆರೆಗಳ ಪ್ರೀತಿದ ಸ್ವಾಗತವನ್ನು ಮಲ್ಪಡು ಬಣ್ಣದ ಆರಡ ಪ್ರೀತಿಡು ಕೇನೊಂದುಲ್ಲೆ. 35ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಕಂಬಳ ಈ ಕಂಬಳ ಕೂಟ ಬೊಲ್ಪು ಕಾಂಡೆ 10:30 ಗಂಟೆಗೆ ಉದಿಪನಾತನು ಮಾಲಿಂಗೇಶ್ವರ ದೇವರನ ಆಶೀರ್ವಾದ ನಟ್ಟೊಂದು 31ನೇ ವರ್ಷದ ಈ ಕೋಟಿ ಚೆನ್ನಯ್ಯ ಕಂಬಳ 31ನೇ ವರ್ಷದ ಪಂಡ ಕಂಬಳ ಇತ್ತೆ ನಿರಂಜನ್ ರೈಕ್ಲು ಪಂಡ್ಲೆಕಣಿ ವಿನಯ್ ಕುಮಾರ್ ಸೊರಕೆ ಪುತ್ತೂರು MLA ಆದಿಪುಣಗ ಎನ್ನ ಆತ್ಮೀಯ ಮಿತ್ರೆ ದಿವಂಗತ ಜಯಂತ್ ರೈಕ್ಲು ಬೊಕ್ಕ ಮಠಂದ ಬೆಟ್ಟು ದಿವಾಕರ್ ರೈಕ್ಲು ಮುಗುಲ್ನ ಮುಂದಾಳತ್ವರು ಹಲವು ಜನ ಅಪಗ ಇತ್ತೆ ನಮ್ಮ ಕಣ್ಣೆದುರು ಇಜ್ಜೇರು ಕೆಲವು ಜನ ಪೂರ ಸೇರಿದು ಅಪಗ ಜವಣೀರು ಪೂರ ಸೇರಿದು ಸಮಾಧಾನದ ಮೂಲಕ ಈ ಕಂಬಳ ಕಾರ್ಯ ಮಲ್ತ ಐದು ಬೊಕ್ಕ 10 ವರ್ಷದ ಬೊಕ್ಕ ದಿವಂಗತ ಅಣ್ಣೆ ಮುತ್ತಪ್ರೈಕಲ್ನ ಸಾರಥ್ಯೋಡು ಈ ಕಂಬಳ ಕೂಟ ನಡತೊಂದು ಬತ್ತನು ಆ ಪೊರ್ತುಡು ಭಾರಿ ವಿಜೃಂಭಣೆಡು ಪುತ್ತೂರದ ಕಂಬಳ ನಡತೊಂದು ಬತ್ತನು ಇತ್ತೀಪಗ 2-3 ವರ್ಷಕ್ಕೂ ತುಂಬು ಆರ್ಲ ಅಸೌಖ್ಯದ ನೆಟ್ಟು ತೀರುಬೈರು ಐದು ಬೊಕ್ಕ ಈ ಕಂಬಳ ಭಾರಿ ಮಾತಾ ಜನಕಲ ನಮ್ಮ ಆತ್ಮೀಯರನ್ನಾಗ್ಲಿ ಕೆಲವು ಜನ ನಮ್ಮ ಈ ವೇದಿಕೆ ಅಗಲ್ನ ಪೂರ ಸಹಾಯಡು ಈ ಕಂಬಳ 31 ವರ್ಷಲ ಈ 31ನೇ ವರ್ಷ ನಡತೊಂದುಂಡು. ಈ ಕಂಬಳ ಪ್ರಾರಂಭ ಮಲ್ತನ ಆ ಪೊರ್ತುರ್ದು ನಮ್ಮ ಒಟ್ಟಿಗೆ ಇತ್ತ ಇತ್ತೆ ನಮ್ಮ ಪುತ್ತೂರು ಕಂಬಳದ ಮಾತ ಐದು ಬೊಕ್ಕ ನಮ್ಮ ಸುಧಾಕರ್ ಶೆಟ್ರು ಈ ಕಂಬಳ ಸದಾ ಸಂಚಾಲಕರಾದಿತ್ತೇರು. ಅಪಗ ಎಂಕ್ಲೆಗ್ ಈ ಕರೆತ್ತಾವು ಬೇತೆ ವಾ ಮುಲ್ಪದ ನೆತ್ತ ಇಂತ ಜವಾಬ್ದಾರಿ ಆರ್ದೆ ತೋಂದಿತ್ತೇರು. ಆರ್ಲ ಕನ್ನ ಸತ್ತಿ ಅಶೋಕ್ ಕೊಡು ತೀರ್ಪೋಯರು. ಅಂಚ ಪುತ್ತೂರದ ಕಂಬಳ ಈ 31 ವರ್ಷಲ ಇನ್ನು ಮಲ್ತೊಂದು ಬತ್ತನ ಈ ಪೊರ್ತುಗು ನಮಕ್ ಈ ವರ್ಷ ಈ ಕಂಬಳದ ಒಂಜಿ ಜವಾಬ್ದಾರಿ ಗೌರವ ಸಂಚಾಲಕರಾದ ನಮ್ಮ ಅಶೋಕ್ ಕುಮಾರ್ ರೈಕ್ಲು ಪುತ್ತೂರದ ಶಾಸಕರಾದ ಆತ್ಮೀಯರಾಯಿನ ಎನ್ನ ಸಹೋದರಾಯಿನ ಅಶೋಕ್ ಕುಮಾರ್ ರೈಕ್ಲು ಈ ಕಂಬಳದ ಗೌರವ ಸಂಚಾಲಕರಾದ ಅಶೋಕ್ ರೈಕ್ಲು ಪುತ್ತೂರು ಉಪ್ಪಿನಂಗಡಿದ ಕಂಬಳದ ಅಧ್ಯಕ್ಷರಾದ ಉಲ್ಲೇರು ವಿಜಯ ವಿಕ್ರಮ ಕಂಬಳದ ಆರು ಎಮ್ ಎಲ್ ಎ ಆಯ್ನ ದುಃಖ ಬ್ಯಾಂಗ್ಳೂರು ಒಂಜಿ ಕಂಬಳ ಮಲ್ಪೇರ ಪಿದಾಡಿಯರು. ಅಪಗ ಮಾತೇರ್ನ ಬ್ಯಾಂಗ್ಳೂರು ಕಂಬಳ ಆವ ಅನ್ಪನ್ಪ ಒಂಜಿ ಪ್ರಶ್ನಾರ್ಥಕ ಚಿಹ್ನೆ ಬನ್ನಗ ಐನು ಜವಾಬ್ದಾರಿ ಜೊತೊಂದು ಪುತ್ತೂರದ ಒಂಜಿ ಶಾಸಕರು ಬ್ಯಾಂಗ್ಳೂರು ಪೋದು ಒಂಜಿ ನಮ್ಮ ರಾಜಧಾನಿ ಒಂಜಿ ಕಂಬಳ ಮಲ್ತೇರು. ಆ ಕಂಬಳ ಭಾರಿ ಯಶಸ್ವಿ ಆದ ನಡತುಕೊಂಡು ಅವು ನಮ್ಮ ಪುತ್ತೂರದ ಕ್ಷೇತ್ರದ ಜನತೆಗೆ ಒಂಜಿ ಹೆಮ್ಮೆ ಆಂಡ್ ದಾಯಪಂಡ ನಮ್ಮ ಎಮ್ ಎಲ್ ಎ ಬೋದು ಬ್ಯಾಂಗ್ಳೂರು ಒಂಜಿ ಕಂಬಳ ಮಲ್ತೇರು. ಚಪ್ಪಾಳೆ ಬಟ್ಟಿರಬಲ್ಲ ಖುಷಿ ಆಯ್ತು ಬ್ಯಾಂಗ್ಳೂರು ಕಂಬಳ ಮಲ್ತಿರ ಒಂಜಿ ಟೈಮ್ ಅವರು ಯಾನು ಅನ್ನೆ ಮೊತ್ತ ಪ್ರೈಕ್ಲೆಡ ಪಣ್ಣೊಂದು ಬೇಜಾರು ಮಕ್ಕಳು ಕಂಬಳ ಬ್ಯಾಂಗ್ಳೂರು ಮಲ್ಪುಗ ಒಂಜಿ ಆಲೋಚನೆ ಮಲ್ತೊ ಇತ್ತೇರು. ಬೊಕ್ಕ ಕೆಲವು ಜನ ಅಪಸ್ವರ ದಿತ್ತೇರು ಆರು ಬೊಕ್ಕ ಬುಡಿಯರೇನು ಅಂಚಾದ ಆರು ಮಲ್ಪಂದಿನ ಕೆಲಸವನ್ನು ನಮ್ಮ ಅಶೋಕ್ ಕುಮಾರ್ ರೈಕ್ಲು ಮಲ್ತೇರು ಬ್ಯಾಂಗ್ಳೂರು. ಐಕ್ ನಮ್ಮ ಕ್ಷೇತ್ರದ ಜನಕಲ್ನ ಪರವಾದ ಮಾತ ಕಂಬಳ ಮೇಲೆ ನಮ್ಮೆಲ್ಲ ಪರವಾದ ಅರೆ ಕೊಂಚ ಅಭಿನಂದನೆ ಸಲ್ಲಿಸ ಒಂದು 31ನೇ ವರ್ಷದ ಕಂಬಳ. ಈ ಕಂಬಳಗು ನಾವು ವೇದಿಕೆ ಹಿಡಿತು ನಮ್ಮ ಕೆಲ ಮಾತ ಹೆಚ್ಚಿನ ನಮಕ್ ಸಂಪೂರ್ಣ ಸಹಕಾರ ಕೊಡ್ತೀರಿ. ಈ 31ನೇ ವರ್ಷದ ಕಂಬಳ ಕೂಟ ಇನ್ನು ಕಾಂಡೆ ಉದಿಪನಾಡು ನಮ್ಮ ಮಾಲಿಂಗೇಶ್ವರ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರನ ಕೇಶವ ಪ್ರಸಾದ್ ಮುಲಿಯರು ಬೊಕ್ಕ ಈ ಉಲ್ಪದ ಕೂಟದ ಒಂದು ಅಧ್ಯಕ್ಷರಾದ ನಮ್ಮ ಹಿರಿಯರಾಯಣ ಸೀತಾರಾಮ ರೇಖಲು ಹೋಯ್ತಾ ಬೊಕ್ಕ ಅನೇಕ ಗಣ್ಯ ಅತಿಥಿಗಳ ಮುಖಾಂತರ ಕಾಂಡದ ಉದಿಪನ ಕಾರ್ಯ ಈತೆ ಬಯ್ಯದ ಕಾರ್ಯಕ್ರಮ ನಮ್ಮ ಪುತ್ತೂರು ಕ್ಷೇತ್ರದ ಜನಪ್ರಿಯ ಶಾಸಕರು ಆತ್ಮೀಯರು ಸಹೋದರರಾಯನ ಅಶೋಕ್ ಕುಮಾರ್ ರೈಕ್ಲು ನಮ್ಮ ಈ ಸಮಾರಂಭದ ಅಧ್ಯಕ್ಷ ಸ್ಥಾನ ವಹಿಸಿಕೊಂಡಿರು. ಆರೆಗೆ ನಮ್ಮ ಕೋಟಿ ಚೆನ್ನೈ ಕಂಬಳ ಸಮಿತಿಯ ಪರವಾದ ಬೊಕ್ಕ ಮಾತ ಜನಕಲ್ನ ಪರವಾದ ಸ್ವಾಗತವನ್ನು ಪಣ್ಣೊಂದುಲ್ಲೆ. ಅವೇ ನಮ್ಮ ಈ ಕಂಬಳ ಕೂಟಡು ನಮ್ಮ ಪುತ್ತೂರು ರಡ್ಡು ಟರ್ಮ್ 10 ವರ್ಷ ಎಮ್ ಎಲ್ ಎ ಆದ ಹೊರ ಎಂ ಪಿ ಆದ ಕಾಪು ಕ್ಷೇತ್ರಡು ಎಮ್ ಎಲ್ ಎ ಆದ ಐದು ಕರ್ನಾಟಕ ಸರ್ಕಾರದ ನಗರಾಭಿವೃದ್ಧಿ ಸಚಿವರಾದ ನಮ್ಮ ಕಂಬಳ 31ನೇ ವರ್ಷ ಮುಟ್ಟಲ ಪುತ್ತೂರು ಕೋಟಿ ಚೆನ್ನೈ ಕಂಬಳದ ಗೌರವ ಅಧ್ಯಕ್ಷರಾದಿಪ್ಪನ ಶ್ರೀಮಾನ್ ವಿನಾಯಕ್ ಕುಮಾರ್ ಸೊರಕೆಗೆ ನಮ್ಮ ಮಾತ ಪುತ್ತೂರು ಕ್ಷೇತ್ರದ ಜನಕಲ ಪರವಾದ ಸ್ವಾಗತವನ್ನು ಪಣ್ಣೊಂದುಲ್ಲೆ. ಬುಕ್ಕೊರ್ತಿ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಪಲ ಕೋಟಿ ಕರೆಕ್ಟ್ ನಮ್ಮ ಕಮಲ ಕೂಟಡು ನಾಲ್ಕು ಮಾರ್ಗದರ್ಶನ ಕೊರೊಂದು ಇಂದು ಮಲ್ತೊಂದು ಸಹಾಯ ಮಲ್ತೊಂದು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ ಮಾಜಿ ಶಾಸಕಿ ಹಿರಿಯರಾಯನ ಅಕ್ಕ ಶಕುಂತಲಾ ಶೆಟ್ಟರ್ ವೇದಿಕೆ ಆರೆಗ್ಲ ಸ್ವಾಗತ ಪಣ್ಣೊಂದುಲ್ಲೆ. ನಿಶಾಂದಲ್ಪ ಆಚರಣೆ ನಿಶಾಂದಲ್ಪ ಬಿನ್ನಿ ಎಂಕಲ್ನ ದುಂಬು ವಿಜಯ ಬ್ಯಾಂಕ್ ಇತ್ತು ಇತ್ತೆ bank of Baroda bank of ಬರೋಡಾದ regional manager Devaprasad Shetty ಉತ್ಸಾಹಿ ಯುವಕಿ ಜವನಿ ಆ ನಮ್ಮ ವೇದಿಕೆ ಆರೆಗ್ಲ ಕಮಲ ಸಮಿತಿ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತವನ್ನು ಪಣ್ಣೊಂದುಲ್ಲೆ. ಈ ಕಮಲ ಕೂಟಡು ಡಿಸಿಸಿ ಬ್ಯಾಂಕ್ದ ಡೈರೆಕ್ಟರ್ಲ ಪುತ್ತೂರು ತಾಲೂಕು ಬಂಟರ ಸಂಘದ ಅಧ್ಯಕ್ಷರ್ಲ ಆತ್ಮೀಯರಾಯನ ಸಸಿಕುಮಾರ್ ರೈ ಬಾಲ್ಯೊಟ್ಟು ವೇದಿಕೆ ಆರೆಗ್ಲ ಸ್ವಾಗತ ಪಣ್ಣೊಂದುಲ್ಲೆ. ಬುಕ್ಕೋರಿ ಬಿನ್ನೆ ನಮ್ಮ ಅರುಣ್ ಕುಮಾರ್ ಪುತ್ತಿಲ ಎನ್ನ ಆತ್ಮೀಯರಾಯನ ಅರುಣ್ ಕುಮಾರ್ ಪುತ್ತಿಲ ಹಿಂದೂ ಮುಖಂಡರು ಆರ್ಲ ವೇದಿಕೆ ಆರೆಗ್ಲ ಸ್ವಾಗತ ಪಣ್ಣೊಂದುಲ್ಲೆ. ಬುಕ್ಕೋರಿ ಇನ್ನಿತ ಸನ್ಮಾನ ಸ್ವೀಕಾರ ಮಲ್ಪೆರಪ್ಪಿನ ರವೀಂದ್ರ ಶೆಟ್ಟಿ ನುಲಿಯಾಲು ವೇದಿಕೆ ಆರೆಗ್ಲ ಸ್ವಾಗತ ಪಣ್ಣೊಂದುಲ್ಲೆ. ಬುಕ್ಕೋರಿ ಇದು ಸನ್ಮಾನ ಸ್ವೀಕಾರ ಮಲ್ಪೆರ ಪುನಂಜನ ಮಾನಿ ಸಾಗು ಉಮೇಶ್ ಶೆಟ್ಟಿ ಕಂಬಳ ಕ್ಷೇತ್ರಡು ಆರೆಗ್ ಸನ್ಮಾನ ನಡೆಪೆರುಂಡು ಆರ್ಲ ವೇದಿಕೆ ಉಳ್ಳೇರು. ಬುಕ್ಕೋರಿ ಎನ್ನ ಆತ್ಮೀಯರು ಎಸ್ ಆರ್ ಕೆ ಲಾಡರ್ದ ಮಾಲಕೇರ್ಲ ಸಮಾಜ ಸೇವಕರ್ಲಾಯನ ಕೇಶವ ನಮ್ಮ ವೇದಿಕೆ ಸ್ವಾಗತ ಪಣ್ಣೊಂದುಲ್ಲೆ. ಬಾರ್ಕೂರು ಬುಕ್ಕೋರಿ ಬಾರ್ಕೂರು ಬಾರಿ ಪುದರ್ ಪಡೆಯಿನ ಉದ್ಯಮಿ ಆಚಾರ ಇಂದ ಆರ್ಲ ವೇದಿಕೆ ಆರೆಗ್ಲ ಸ್ವಾಗತ ಪಣ್ಣೊಂದುಲ್ಲೆ. ಬುಕ್ಕೋರಿ ಸನ್ಮಾನ ಸ್ವೀಕಾರ ಮಲ್ಪೆರ ಯಕ್ಷಗಾನ ಕ್ಷೇತ್ರದ ಕಡಬ ಶ್ರೀನಿವಾಸ ರೇಕ್ಲಿ ವೇದಿಕೆ ಆರೇಗ್ಲ ಸ್ವಾಗತ ಪಂಡೊಂದುಲ್ಲೆ. ನವೀನ್ ಕುಮಾರ್ ಕಟೀಲ್ ಅಭಿಮಾನಿ ಬಳಗದ ಕಣಪಲೆದ ಒಂಜನ್ ನಂಬರ್ ದೆರ್ಲು ಚೆನ್ನೈ ಬುಕ್ಕ ರಿಸರ್ವ್ ಬ್ಯಾಂಕ್ the ಬುಕ್ಕೋರಿ ಬಿನ್ನಿ ರಿಸರ್ವ್ ಬ್ಯಾಂಕ್ the ಮಾಜಿ ಡೈರೆಕ್ಟರ್ ಆಯ್ನ ನವೀನ್ ಭಂಡಾರ್ಲು ವೇದಿಕೆ ಆರೇಗ್ಲ ಸ್ವಾಗತ ಪಂಡೊಂದು. ಆರ್ನ ಸಹೋದರ ಆಯ್ನ ಕರ್ನಲ್ ಜಗದ್ಯೋತ್ ದಾಸ ರೈಕಲ್ ಉಳ್ಳೇರು ಆರೇಗ್ಲ ಸ್ವಾಗತ. ಬುಕ್ಕ ಜಗಜ್ಜೀವನ್ ದಾಸರ ಎಂಕ್ಲ ವಿಜಯ ಬ್ಯಾಂಕ್ the AGM ಆದಿತ್ಯರು ಆರ್ಲ ವೇದಿಕೆ ಆರೇಗ್ಲ ಸ್ವಾಗತ ಪಂಡೊಂದುಲ್ಲೆ. ಬುಕ್ಕೋರಿ ತಾಲೂಕು ಬಿಲ್ಲೋದಂಗದ ಅಧ್ಯಕ್ಷರು ಆತ್ಮೀಯರಾಯನ ಸತೀಶ್ ಕುಮಾರ್ ಕೆಡಂಜಿ ವೇದಿಕೆ ಆರೇಗ್ಲ ಸ್ವಾಗತ. ಬುಕ್ಕೋರಿ ಬಿನ್ನೆ ಸುದೇಶ್ ಶೆಟ್ಟಿ ಶಾಂತಿನಗರ ಕಾರ್ಯಾಧ್ಯಕ್ಷರು Rai estate N educational trust ಆರ್ಲ ವೇದಿಕೆ ಆರೇಗ್ಲ ಸ್ವಾಗತ ಪಂಡೊಂದುಲ್ಲೆ. ಬುಕ್ಕೋರಿ ಯುವ ಉದ್ಯಮಿ ಆತ್ಮೀಯರಾಯನ ನಿಯಾಲ್ ಪಿ ಶೆಟ್ಲ ವೇದಿಕೆ ಆರೇಗ್ಲ ಸ್ವಾಗತ. ಬುಕ್ಕ ಬುಕ್ಕ ರಡ್ಡು ಜನ ಸಿನಿಮಾ ನಟಿನಗಲುಳ್ಳೇರು ಸೋನು ಗೌಡ ಬುಕ್ಕ ನೇವ ಗೌಡ ಮುಗಲೇಗಲ ಕಂಬಳ ಸಮಿತಿ ಪರವಾದ ಹಾರ್ದಿಕವಾಯನ ಸ್ವಾಗತ ಪಂಡೊಂದುಲ್ಲೆ. ಬುಕ್ಕ ನಮ್ಮ ಭಾರಿ ಆತ್ಮೀಯರು ಏನು ಕಾಂಡೆಪುರ ಪಂಡ ಪಂತ್ಯಾರಡ ಉಮೇಶ್ ನಾಡಾಜಿಂದ ಎಕರ್ಲ ಪಂಡೇರು ಈ ಕಂಬಳ ಕೂಟ ಎಂಗ್ಲು ಅನ್ನೆ ಮುತ್ತಪ್ರೈ ತೀರುವೈನಕ್ಕ ಮಾತೇರ್ಲ ಪಣ್ಣೊಂದಿತ್ತೇರು ನನ್ನ ಪುತ್ತೂರು ಕಂಬಳ ಬಾರಿ ಬಂಗ ಉಂಡು ಅನ್ನೆ ಇದ್ದೀರು ಆ ಪೊರ್ತುಗೂ ನಮ್ಮ ಒಟ್ಟಿಗೆ ಉಮೇಶ್ ನಾಡಾಜರ ಪಾತೇರಿಯರು ವಾ ನಮ್ಮನೆಲ್ಲ ಪುತ್ತೂರದ ಕಂಬಳ ಕೋಟಿ ಚೆನ್ನಯ ಕಂಬಳ ಉಂತ್ಯರ ಬಲ್ಲಿ ಅವು ಈರ್ನ ಮುಂದಾಳತೋ ನಡಪೋಡು ಐಕೆ ಎಂಕಲ ಎಂಚಿನ ಬೋಡಲ್ಲ ಸಹಕಾರ ಎಂಕಲ ಕೊರ್ಪಂದು ಪಂಡದ ಹಲವು ಜನ ಒಂಜಿ ಉಮೇಶ್ ನಾಡೇಜ್ ಇಪ್ಪು ಬುಕ್ಕೊಂಜಿ ರಾಧಾಕೃಷ್ಣ ನಾಯ್ಕೇರಿಪ್ಪು ಸುಜೀತ್ ಶೆಟ್ರಿಪ್ಪು ಅಜಿತ್ ಶೆಟ್ರಿಪ್ಪು ಜ್ವರ ಮಾಲೂರಿಪ್ಪು ಗಂಗಾಧರ್ ಶೆಟ್ಟಿ ಕೈಕರಪ್ಪು ಭರತ್ ಕುಮಾರ್ ಆರಿಗೇರಿಪ್ಪೇರು ಈಶ್ವರ ಭಟ್ರಿಪ್ಪೇರು ಮಾತ ವಾ ನಮ್ಮನೆಲ್ಲ ಪುತ್ತೂರದ ಕಂಬಳ ನಡಪೋಡು ಪಂಡದು ನಮಕ್ ಬೆರಿಸಾಯ ಉಂತನ ಮುಗಲೇ ಮಾತೇರೆಗಳ ಏನು ಕಂಬಳ ನಮ್ಮ ಕೋಟಿ ಚೆನ್ನೈ ಕಂಬಳ ಸಮಿತಿ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತ ಪಣ್ಣೊಂದು. ವೇದಿಕೆ ಇತ್ತನ ಮಾತ ಗಣ್ಯರ್ಲ ದಿಂಜ ಗಣ್ಯರು ವೇದಿಕೆ ಮಾತ ಗಣ್ಯರೆಗಳ ಮುಖ ಮೂಲ ಎಂಕಲ ಕಬಡ್ಡಿದ ಮಾತ ಕಬಡ್ಡಿದ ಬ್ಯಾಂಕ್ ಆಫ್ ಬರೋಡದ ಕಬಡ್ಡಿದ ಪ್ಲೇಯರ್ನಗಳುಳ್ಳೇರು ಅಗ್ಲೇಗಳ ಸ್ವಾಗತ ಪಣ್ಣೊಂದು. ದೃಶ್ಯ ಮಾಧ್ಯಮ ಪತ್ರಿಕಾ ಮಾಧ್ಯಮ ಪೂರ ಗೋನೇರ್ನ ಯಜಮಾನನಗಳು ಗೋನೇರ್ ಗೋನೇರು ಬೆರಿ ಎರು ಬೆರು ಬೆರಿವತ್ತು ನಗ್ಲಿಗೆ ಮಾತೇರೆಗಳ ಮೂಲ ಸೇರ್ನ ಕಂಬಳ ಅಭಿಮಾನಿಗೆ ಮಾತೇರೆಗಳ ಪುತ್ತೂರು ಕೋಟಿ ಚೆನ್ನೈ ಕಂಬಳ ಸಮಿತಿ ಪರವಾದ ಹಾರ್ದಿಕವಾಯಿನ ಸ್ವಾಗತ ಬಯಸೊಂದುಲ್ಲೆ. ಅಕ್ರಮ ಸಕ್ರಮ ಸಮಿತಿದ ಸದಸ್ಯರು ತಾಲೂಕು ಪಂಚಾಯತ್ ಮಾಜಿ ಅಧ್ಯಕ್ಷರು ಮಹಮ್ಮದ್ ಬಡಗಣ್ಣೂರು ಅಂಚನೆ ಮಾತೆರ್ಲ ನಮ್ಮಕ್ಕಳ ಪನ್ಪುನ ದೃಷ್ಟಿಕೋನ ಈ ಒಂದು ಪ್ರೀತಿಪೂರ್ವಕವಾದ ನಮ್ಮಕ್ಕಳು ಪನ್ಪುನ ಉಡಲ್ದ ಉಲೈದ ಪ್ರೀತಿ ಮಮಕಾರೋಡು ಬತ್ರ ಮಾತ ಬಿನ್ನೆರೆಲ್ಲ ಸ್ವಾಗತ ಮಲ್ತೊನ್ನ ಅಧ್ಯಕ್ಷರು ಧನ್ಯವಾದವನ್ನು ಸಮರ್ಪಣೆ ಮಲ್ತೊಂದು. ಇತ್ತೆ ಒಂದು ಅತೀವವಾಯಿನ ಮುಖ್ಯವಾಯಿನ ಕಾರ್ಯಕ್ರಮ ಶ್ರದ್ಧಾಂಜಲಿ. ನಮ್ಮನ್ನು ಅಗಲ್ದು ಪೋಯಿನಕಲೇನು ನಮ್ಮ ನೆನಪು ಮಲ್ಪನವು ನಮ್ಮ ಕೆಲಸ, ಅವು ನಮ್ಮ ಜವಾಬ್ದಾರಿ. ಮಾನ್ಯ ನೆಲ್ಲಿಕಟ್ಟೆ ಸುಧಾಕರ್ ಶೆಟ್ರು ಶ್ರದ್ಧಾಂಜಲಿ ಕಾರ್ಯಕ್ರಮ ಒಂಚೂರು ಪುತ್ತೂರದ ಮಾತೋಬಾರ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿಯ ಅಧ್ಯಕ್ಷರಾದ ಜನ ಮೆಚ್ಚುನ ದೇವರ ಮೆಚ್ಚುನ ಕೆಲಸವನ್ನು ಮಲ್ತನಾರು ಸುಧಾಕರ್ ಶೆಟ್ರು. ಕಿಲ್ಲೆ ಮೈದಾನದ ಗಣೇಶೋತ್ಸವನು ಒಂಜಿ ಅಪೂರ್ವವಾಯಿನ ರೀತಿಯ ಮಲ್ತದು ಬೇತೇರಿಗಳ ಮಲ್ಪೆರ ಸಾಧ್ಯತೆ ಪನ್ಪುನ ಒಂಜಿ ಧಾರ್ಮಿಕ ಕೆಲಸ ಕಾರ್ಯನ ಮಲ್ತು ತೋಜಾಯಿನಾರು ಅವು ನೆಲ್ಲಿಕಟ್ಟೆ ಸುಧಾಕರ್ ಶೆಟ್ರು. ಬೇತೆ ಬೇತೆ ಮರ್ಗಿರಿಡು ಜನಸೇವೆಯನ್ನು ಮಲ್ತೊಂದು ಜನಕುಲ್ನ ಕೆಲಸ ಕಾರ್ಯನೇ ಮಲ್ಪುಣವು ಎನ್ನ ಧ್ಯೇಯ ಎನ್ನ ಜೀವನ ಪನ್ಪುನ ಜೀವನಾಧಾರೋಡು ಕೆಲಸ ಕಾರ್ಯ ಮಲ್ತದು ತೊಯ್ಪಾಯಿನಾರು ಸುಧಾಕರ್ ಶೆಟ್ರು. ಮಾತ್ರ ಎತ್ತು ಪುತ್ತೂರು ಕಂಬಳಕೂಟದಲ ಸಂಚಾಲಕರ ಒಂದು ಎಂಕ್ಲೇನ ಮಾತು ಒಂಜಿ ಹಿರಿಯನ್ನ ಲೆಕ್ಕ ಬತ್ತದ ಮಾರ್ಗದರ್ಶನ ಕೊಡುದು ಅಂಚತ್ತು ಇಂಚ ಪನ್ಪುಣ ತಿದ್ದದು ಕೆಲಸ ಕಾರ್ಯ ಮಲ್ಪ ಹೊಂದಿತ್ತನಾರು ಅವು ಹಿರಿಯರು ಸುಧಾಕರ್ ಶೆಟ್ರು. ಇನಿ ಕೀರ್ತಿಶೇಷ ಸುಧಾಕರ್ ಶೆಟ್ರು ನಮ್ಮೊಟ್ಟಿಗೆ ಜಿಲ್ಲಾ ಆರು ಮಲ್ತಿನ ಆದರ್ಶವಾಯಿನ ಕೆಲಸಲು ನಮ್ಮ ನೆನಪುಡುಲ್ಲ. ಆರ್ನ ಆ ಒಂಜಿ ಪ್ರೀತಿದ ಕೆಲಸ ಆರ್ನ ಅರೆಗೆ ದೇವರು ದೇವರು ಪೊರ್ಲುದ ಸನ್ಮಾರ್ಗವನ್ನು ಕೊರಡು ಪಂಡದು ದೇವರ ನಟ್ಟುಕೊಂಡ್ರೆ ಮಾತ್ರ ಮಾತಿರಲ್ಲ ಒಂಜಿ ನಿಮಿಷ ಲಕ್ಕದೊಂತದು ಮೌನ ಪ್ರಾರ್ಥನೆಯ ಮುಖಾಂತರ ಚಿರಶಾಂತಿನ ಕೋರೋಡು ಪಂಡು ವಿನಂತಿ ಮಲ್ತೊಂದುಲ್ಲೆ. ಅಸತೋಮ ಸದ್ಗಮಯ, ತಮಸೋಮ ಜ್ಯೋತಿರ್ಗಮಯ, ಮೃತ್ಯೋಮ ಅಮೃತಂಗಮಯ, ಓಂ ಶಾಂತಿ ಶಾಂತಿ ಶಾಂತಿ. ಆ ಆತ್ಮಗು ನನಾಥ ದೇವರು ಶಾಂತಿ ಕೊರಡೊಂದು ದೇವರು ನಟ್ಟೊಂದು ಇತ್ತೆ ಸಭಾ ಕಾರ್ಯಕ್ರಮ ಮುಂದುವರಿಸುವುದಿಲ್ಲ. ಪ್ರಾಸ್ತಾವಿಕವಾದ ಕಂಬಳ ಕೂಟದ 30 ವರ್ಷೋಡು ಗೌರವಾಧ್ಯಕ್ಷರಿರ್ತದೆ, 31ನೇ ವರ್ಷದ ಗೌರವಾಧ್ಯಕ್ಷ ಆದಿತ್ತೊಂದು ಕಂಬಳ ಕೂಟದ ಬಗ್ಗೆ ಅತೀವವಾಯಿನ ಸಂತೋಷ ಉಪ್ಪುನಾರು ಎಂಕಲ ಗೌರವಾಧ್ಯಕ್ಷರು ಮಾನ್ಯ ವಿನಯನ್ನೇ ಅರೆ ನಮ್ಮೂರುದಾರು ಪುತ್ತೂರುದಾರು ಶ್ರೀಯುತ ವಿನಯ ಕುಮಾರ್ ಸೊರಕೆರೆ ಈ ಕಂಬಳ ನಡತ್ತ ಬತ್ತನ ಸಾದಿಲಾರಿಗೆ ಮಾತೆಲ್ಲ ವಿಚಾರಧಾರೆಗಳು ಗೊತ್ತುಂಡು. ರಡ್ಡು ಮದಿಪುದ ಮುಖಾಂತರವಾದ ಪ್ರಾಸ್ತಾವಿಕವಾದ ಎಂಕಲಿ ನುಡಿ ಕೊರಡೊಂದು ಬಂದು ಗೌರವಪೂರ್ವಕವಾದ ವಿನಯ ನಡ ವಿನಂತಿ ಮಲ್ತೊಂದುಲ್ಲ. ಕಣಪಲ ಡಬಲ್ ಆಯ್ತಾ ಸಾಲದಾಕ್ಲು ಬಂದ ಬನ್ಲೆ ಒಂಚೂರು ಕರೆ ರಿಪೇರಿ ಆದುಂಡು. ಸುರೂತ ಸಾಲದಾಕ್ಲು ಮಕ್ಕಳು ಈಶ್ವರ ಮಂಗಳದಾಕ್ಲು ಇಲ್ಲೇರಿ ಜೈತು ಬರೋದು ಕರೆ ರಿಪೇರಿ ಅವನ್ನೆಲ್ಲ ಉಂಡು ಎಂಕ್ಲೆಗೆ. ಸರಿ ಸರಿ ಶ್ರೀ ಮಹಾಲಿಂಗೇಶ್ವರ ಅವು ಬುಡೊಂದು ಆಯಿ ಬೊಕ್ಕ ಬನ್ಲೆ ದೇವರನ್ನು ಪ್ರಾರ್ಥನೆ ಮತ್ತೊಂದು ಚಾನ್ಸ್ ಹಾಕಲ್ಲ ಬರ್ಬಿರುತ್ತೆ. ಇನ್ನಿತ ಈ ಸಮಾರಂಭದ ಸಭಾಧ್ಯಕ್ಷರು ವಹಿಸೈನಂಚಿನ ನಿಖಿಲ್ ಬಾರಿ ಪೊರ್ತಾ ಇದ್ದೆ ಈ ಕ್ಷೇತ್ರದ ಜನಪ್ರಿಯ ಶಾಸಕರು ಕೋಟಿ ಚೆನ್ನಯ್ಯ ಈ ಕಂಬಳದ ಗೌರವ ಸಂಚಾಲಕರಾಂಚಿನ ಅಶೋಕ್ ರೇಕ್ಲೆ ಮುಲ್ತ ಮಾಜಿ ಶಾಸಕರು ಎಂಕ್ಲೆ ಪೂರ ಮಾರ್ಗದರ್ಶನ ಕೊರೊಂದಿತ್ತನಂಚಿನ ಶ್ರೀಮತಿ ಶಕುಂತಲಾ ಶೆಟ್ರೆ, ಶ್ರೀಯುತ ಅರುಣ್ ಪುತ್ತಿಲ್ರೆ, ನವೀನ್ ಕುಮಾರ್ ಕಟೀಲ್ ಅಭಿಮಾನಿ ಬಳಗದ ಕಣಪಾಲಯದ ಒಂಜನ್ ನಂಬರ್ ತೆರ್ಲು ಮಾತಾ ಸನ್ಮಾನಗು ಪಾತ್ರ ಅಂಚಿನ ಗಣ್ಯ ನಳಿನ್ ಕುಮಾರ್ ಕಟೀಲ್ ಅಭಿಮಾನ ಬಳಗದ ಕಲ್ಲ ಕಣಪಾಲ ಇದೆರ್ಲು. ವೇದಿಕೆ ನಂಚಿನ ಮಾತಾ ಗೌರವಾನ್ವಿತರಕ್ಲೆ ಚಲನಚಿತ್ರ ನಟ ನಟಿಯರೇ, ಅಡ್ಡಪಳೆದ ಚಾಂತೇರ್ಲು, ಕಂಬಳ ಸಮಿತಿದ ಅಧ್ಯಕ್ಷರಾಂಚಿನ ಚಂದ್ರ ಶ್ರೀಕುಲೆ, ನಾರವಿ ಮಾತ ಪದಾಧಿಕಾರಿನಕ್ಲೆ, ಸದಸ್ಯರಕ್ಲೆ, ಮಾಧ್ಯಮದ ಪತ್ರಕರ್ತ ಮಾಧ್ಯಮದ ಸ್ನೇಹಿತರೆ, ಕಂಬಳದ ಎರ್ಲಿನ ಮಾಲಕರ್ನಕ್ಲೆ, ತೀರ್ಪುಗಾರನಕ್ಲೆ, ಈ ಕಂಬಳೋಡು ಭಾಗವಹಿಸ ಮಾತ ಕಮಲದ ಅಭಿಮಾನಿ ಬಂಧುಲೆ, ಪುತ್ತೂರ್ದ ಕೋಟಿ ಚೆನ್ನಯ್ಯ ಕಂಬಳಗೂ ಐನವೇ ಆಂಚಿನ ಒಂದು ಇತಿಹಾಸ ಉಂಟು. 30 ವರ್ಷದ ಕಂಬಳದ ಕೂಟ ನಡಪುಡ್ದು 31ನೇ ವರ್ಷದ ಕಂಬಳದ ಕೂಟಗೋಸ್ಕರ ಮಾತ ಒಟ್ಟು ಸೇರ್ದ. ಶ್ರೀ ಮಾಲಿಂಗೇಶ್ವರ ದೇವರನ ಅನುಗ್ರಹಡು ಧರ್ಮಸ್ಥಳದ ಧರ್ಮಾಧಿಕಾರಲ ಅಂಚಿನ ವೀರೇಂದ್ರ ಹೆಗ್ಡರ್ನ ಆಶೀರ್ವಾದಡು ಈ ಕಂಬಳನು ದಿವಂಗತ ಜಯಂತ ರೈಕುಲು ಆರ್ನ ನೇತೃತ್ವಡು ಮಾತ ಈ ಭಾಗದ ಮಾತ ಜವಣರೆಲ್ಲ ಒಟ್ಟು ಸೇರಿದು ಕರೆ ನಿರ್ಮಾಣ ಮಾಡ್ತದೆ. ಸಾಧಾರಣ 35 ವರ್ಷೋಡು ಉಂತನಂಚಿನ ಕಂಬಳನು ಪ್ರಾರಂಭ ಮಲ್ಪಂಚಿನ ಕೆಲಸ ಕಾರ್ಯ ಚಾಲನೆ ಆಂಡ್. ನೆಕ್ ಹೆಚ್ಚು ನಿಮಿಷ ಈ ಭಾಗಡು ಸುಳ್ಯ ಉಪ್ಪು ಅದನ್ನ ಪುತ್ತೂರು ಉಪ್ಪು ಈ ಭಾಗಡು ಭತ್ತದ ಬೇಸಾಯ ಕಡಿಮೆ ಆದ ಇನಿ ಅಡಿಕೆ ಅಥವಾ ತೆಂಗು ರಬ್ಬರ್ ಎಂದು ಪುರ ಬೆಲೆ ಜಾಸ್ತಿ ಆಯ್ನ ಸಂದರ್ಭಡು ನಮ್ಮ ಕೃಷಿತ ಜಾನಪದ ವಾಂಚಿನ ಕ್ರೀಡೆ ಉಂತ್ಯರ ಬಲ್ಲಿ ಪಡ್ಪುರಂಚಿನ ಉದ್ದೇಶಕ್ಕೋಸ್ಕರ ಈ ಕಂಬಳನ್ನು ಮುಂದುವರ್ಸ ಅವರಂಚಿನ ಕೆಲಸ ಕಾರ್ಯ ಆಡು. ನೆಕ್ ಸಂಪೂರ್ಣವಾದ ಸಹಕಾರ ಕೊರ್ನಕ್ಲೆ ಇರುತ್ತ ಮಾಲಕಿರ್ನಕ್ಲೆ. ಇನಿ ಉಡುಪಿ ಜಿಲ್ಲೆ ಹಿಡ್ದಲ ಬಾರ್ಕೂಡ್ ದಿಂಚಿ ಶಾಂತರಾಮ್ ಶೆಟ್ರನ್ ತುಯ್ಯ ಮೂಲು ಇಡೀ ಈ ಭಾಗದ ಈ ಕೂಟನು ಎಡ್ಡೆ ಮಲ್ತದ ಹೆಚ್ಚಿನ ನಿಮಿಷ ರೋಹಿತ್ ಹೆಗ್ಡೇರ್ ಇತ್ತೇನೆ, ಸುಕುಮಾರ್ ಶೆಟ್ಟರ್ ಇತ್ತೇನೆ, ಆತನ ಭಾಸ್ಕರ್ ಕೋಟ್ಯಾನ್ರ್ ಇತ್ತೇನೆ, ಆತನ ಅನೇಕ ಇನಿ ಈ ಕೂಟನು ಎಡ್ಡೆ ರೀತಿ ನಡಪರ ಅವಕಾಶ ಕಲ್ಪದ. ಇಂಚಿನ ಸಂದರ್ಭಡು ಈ ಕಂಬಳ ಹೆಚ್ಚಿಗೆ ಒಂಜಿ ರೀತಿದ ಕಂಬಳದ ಕೂಟಗು ಪಟ್ಟಣ ರೀತಿ ನಡೆದಾರ ಹೆಚ್ಚಿಗೆ ಒಂಜಿ ರೀತಿಯ ಕಂಬಳಡು ಕಂಬಳದ ಅಭಿಮಾನಕ್ಲು ಸೇರಿದಂಚಿನ ಊರು ಪಂಡ ಪುತ್ತೂರ್ದ ಕಂಬಳ ಪಂಡ ಪ್ರತೀತಿ. ಇನ್ನು ಆ ದೃಷ್ಟಿಡೆ ಈ ಕಂಬಳ ನಡ್ತೊಂಚಿನ ಸಂದರ್ಭ ಈ ಸಂದರ್ಭಡು ಕಂಬಳ ಉಂತುಲಾ ಪಂಚಿನ ಪರಿಸ್ಥಿತಿ ಬಂದಾಗ ದಿವಂಗತ ಮುತ್ತಪ್ಪ ರೇಖಲು ಐಕೆ ಚಾಲನೆ ಕೊರದು ಪುನರುಪಿ ಕಂಬಳ ಈತು ವರ್ಷಟ್ಲ ಎಡ್ಡೆ ರೀತಿ ನಡಪನೆಂಚಿನೆಗೆ ಚಾಲನೆ ಕೊರನಂಚಿನ ನಿಂತಿದ ವ್ಯಕ್ತಿ. ಇನ್ನು ಅನೇಕ ಜನ ಈ ಕಂಬಳಗೋಸ್ಕರ ಶ್ರಮ ಪಟ್ಟ ನಕ್ಲೆ ದೈವಾಧೀನರಾಗ್ತಾರೆ. ಇನಿ ಜಯಂತ್ ರೇಖಲು ನಮ್ಮೊಟ್ಟಿಗೆ ಇಜ್ಜೇರು, ಮುತ್ತಪ್ಪ ರೇಖಲು ನಮ್ಮೊಟ್ಟಿಗೆ ಇಜ್ಜೇರು, ಇತರೆ ಶ್ರದ್ಧಾಂಜಲಿ ಮಾತ್ರ ಸುಧಾಕರ್ ಶೆಟ್ರೆ ರಾತ್ರಿ ಪಗಲಿ ಕಂಬಳದ ಉಸ್ತುವಾರಿ ನಿದ್ದೆ ತಂದು ಸಂಪೂರ್ಣವಾದ ಸಹಕಾರ ಕೆಲಸಕಾರ ಮಾಡ್ತಿದ್ದಾರೆ. ಅವೇ ರೀತಿಯೇ ಸುಧಾ ದಿವಾಕರ್ ರೇಖಲುಪ್ಪು, ಸುಧಾ ಮಾಣಿಕ್ಯ ರೂಪು, ಶ್ರೀಪತಿ ಎಳಿಕಾ ಉಪ್ಪು, ಅದರ ಲೂಯಿಸ್ ಸುಂದರೇಶ್ ಅತ್ತಾಜೆ ರೂಪು, ಅನೇಕ ಮಂದಿ ಇನಿ ಈ ಕಂಬಳದ ಕೂಟಕ್ಕೂ ಕಾರಣೀಭೂತರಾಂಜನ ಅಕ್ಲೆ ಇನಿ ನಮ್ಮ ಒಟ್ಟಿಗೆ ದೈವಾಧೀನ ಅಪೂರ್ವಾಂಚನ ಕೊಡುಗೆ ಕೊಡ್ತೇನೆ. ಈ ಕೂಟ ಎಡ್ಡ ರೀತಿ ನಡಪಡು ಬಂದ್ಬಿಡಿಗೋಸ್ಕರ ಪ್ರವೀಣ್ ನಾಯ್ಕೆರ್ಲ ಈ ಕೂಟದ ಅಧ್ಯಕ್ಷರಾಗಿದ್ದಾರೆ, ಸತೀಶ್ ನಾಯ್ಕೆರ್ಲ ಈ ಕೂಟದ ಅಧ್ಯಕ್ಷರಾಗಿದ್ದಾರೆ, ಈ ಕೂಟದ ಜವಾಬ್ದಾರಿ ಬುಕ್ಕ ಬಾರಿ ಪೊರ್ಲುಡು ಇನಿ ಮುಂಜಿ ಚೂರ್ಲಾಯ್ಟ್ ಕಿಂಚಿತ್ತು ಕೊರತೆ ಆದ ರೀತಿಯೇ ಕೂಟವನ್ನು ಎಡ್ಡ ರೀತಿ ನಡಪುಣಂಚಿನ ಕೆಲಸ ಕಾರ್ಯ ಮಲ್ತದುಲ್ಲೇರು. ಹೆಚ್ಚು ನಿಮಿಷ ಈ ಕೂಟಗೂ ಭಾರಿ ಒಂಜಿ ರೀತಿಯ ಪಾವಿತ್ರತೆ ಕಲೆ ಉಂಡು. ಮಾಲಿಂಗೇಶ್ವರ ದೇವರನ್ನ ಎದುರು ನಡಪುಣಂಚಿನ ಕೂಟ ಈ ಕೂಟಗೂ ಏರು ಬತ್ತೆರ ಅಕಲೆ ಎಮ್ ಎಲ್ ಎ ಪೋತುಂಡು ಪೆರಪ ಅಕಲೆ ಎಮ್ ಎಲ್ ಎ ಆತೇರು. ಯಾನ್ ಅರುಣ್ ಪುತ್ತಿಲಂಟ ಪಂಡೆ ಈರು ಬತ್ತದ ಕುಲ್ದಾರ ಮೂಲು. ಹೆಚ್ಚಿನ ಅಂಶ ಇಂದು ಈ ಕೂಟ ದುಂಬುಪುರ ಈ ಕೂಟ ನಡ್ತಾ ಇತ್ತು ನಂಚಿನ ಪುತ್ತೂರುಡು ಇಂದು ಕಾಂಗ್ರೆಸ್ದ ಕೂಟ, ಉಪ್ಪಿನಂಗಡಿದ ಕೂಟ, ಅವು ಬಿಜೆಪಿದ ಕೂಟ ಅಂದು. ಹೆಚ್ಚಿನ ಅಂಶ ಅಶೋಕ್ ರೈಕುಲು ಇನಿ ಮೂಳು ಬತ್ತು ಸೇರ್ನೆ ಹಿಡ್ದು ಬುಕ್ಕ ಅಶೋಕ್ ರೈಕುಲ್ನ ಎಮ್ ಎಲ್ ಎ ಆತೀರಿ. ಇನಿ ಬೆಂಗಳೂರು ಈ ರಡ್ಡು ಕೂಟಲು ಒಟ್ಟು ಸೇರ್ನೆ ಹಿಡ್ದು ಬುಕ್ಕ ಬೆಂಗಳೂರು ಕಂಬಳ ಮಲ್ಪಡಿನ ತಾಕತ್ತು ಬೈದನು. ಸುತ್ತ ಅಶೋಕ್ ರೈಕುಲ ನೇತೃತ್ವಡು ಇನಿ ಇಡೀ ನಮ್ಮ ತುಳುನಾಡ್ದ ಜನಕ್ಕೂ ವಿಸ್ಮಯ ಆಪಡ ರೀತಿಡೆ ಬೆಂಗಳೂರು ಇನಿ ಕಂಬಳ ಉತ್ಸವನ ಕಾರ್ಯಕ್ರಮ ನಡತಾನೆ. ಏರ್ಲ ಕನಸುಗಳ ನೆನಪೇರ ಸಾಧ್ಯ ಇಜ್ಜಿ. ಆ ದೃಷ್ಟಿಡೆ ಎಂಕಲ ಹೆಂಚಿನ ಕಂಬಳ ಸಮಿತಿ ದಕ್ಕಲ ಜಿಲ್ಲಾ ಸಮಿತಿ ದಕ್ಕಲ ಹೆಂಚಿನ ಆಕಾಂಕ್ಷೆ ಇತ್ತನ ನಮ್ಮ ಕಂಬಳಗೆ ಹೆಚ್ಚಿಗೆ ರೀತಿಯ ಮಾನ್ಯತೆ ತಿಕ್ಕೋಡು, ಕಂಬಳ ಇನಿ ಪ್ರಚಾರ ಬರೋಡು, ನಮ್ಮ ರೈತರ ರೆಕ್ಕಲ್ನ ಈ ಒಂಜಿ ಜಾನಪದ ವೀರ ಕ್ರೀಡೆ ಹೆಂಚಿರುಂಡು ಅದೆತ್ತ ತಾಕತ್ತು ಇಡೀ ಜಗತ್ತಿಗೆ ವಿಶ್ವಗೂ ದೇಶ ಗೊತ್ತಾವಡು ಒಬ್ಬ ದೃಷ್ಟಿಗೋಸ್ಕರ ಹೆಚ್ಚಿನ ವಿಷಯ ಅನೇಕ ವರ್ಷದ್ದು ನಮ್ಮ ನಿರೀಕ್ಷೆ ಮಾಡಿದ್ದ ಆ ಕೆಲಸ ಬೆಂಗಳೂರು ಇನಿ ಆತನು. ಇನಿ ಆ ದೃಷ್ಟಿಡಿ ಇನಿ ಈ ಪುತ್ತೂದ ಕೂಟಲ ಎಡ್ಡೆ ರೀತಿ ನಡ್ಪಡಿಸಿನ ಅವಕಾಶ ಮಾತ ನಿಂತ ವೈಶಿಷ್ಟ್ಯತೆ ಹೆಚ್ಚಿನ ವಿಷಯ ಕೆಂಪು ಗುಂಡಾಸು ಕಟ್ಟದಂಚಿನ ಈ ಯುವಕರ ನಕಲು ಪದಾಧಿಕಾರ ನಕಲು ಸದಸ್ಯರ ನಕಲು ನಿರಂತರವಾದ ನೆಕ್ಕೋಸ್ಕರ ದುಡಿಮೆ ಮಲ್ತೊಂದು ಹೆಚ್ಚಿನ ಅಂಶ ಈ ಕೂಟವನ್ನು ಎಡ್ಡೆ ಆಹಾರಗೋಸ್ಕರ ಶ್ರಮ ಪಟ್ಟದಂಚಿನ ಅನೇಕ ಜನ ಇನ್ನು ತೀರ್ಪುಗಾರನ ಕ್ಲುಪ್ಪು, ಏರು ಉಡುಪುನ ಕ್ಲುಪ್ಪು, ಆತನ ಏರು ಕಟ್ಟುನ ಕ್ಲುಪ್ಪು, ಆತನ ಎರುತ್ತ ಮಾಲಕನ ಕ್ಲುಪ್ಪು, ಮಾತರ್ನ ಸಾಕಾರೋಟ್ಲ ಮಾಲಿಂಗೇಶ್ವರ ದೇವರನ್ನ ಈ ಸನ್ನಿಧಿಟ್ ಸಮಸ್ತ ಬಾಂಧವ್ಯರ ನಕಲು ನೆಟ್ಟು ಒವ್ವೇ ರೀತಿಯ ಧರ್ಮ ಜಾತಿ ಭೇದ ಒವ್ವೇ ರೀತಿಯ ವ್ಯತ್ಯಾಸ ಇಜ್ಜಂದೆ ಮಾತೆರ್ಲ ಈ ಕೂಟೋಡು ಭಾಗವಹಿಸದೆ ಇನ್ನು ಇತ್ತೀಚಿನ ದಿನ ಈ ಕೂಟೋಡು ಚಲನಚಿತ್ರ ನಟಿ ನಕಲ್ನ ಬಸದೆ ಈ ಕೂಟಗೂ ಒಂದು ರೀತಿಯ ಆಕರ್ಷಣೆ ಕೊರ್ಪೊರೇಷನ್ ರೀತಿ ಕೆಲಸ ಕಾರ್ಯ ನಡ್ತದುಂಡು. ಎಡ್ಡ ರೀತಿಯ ಕೂಟವಾದ ಪರಿವರ್ತನೆ ಆವೊಂದುಂಡು. 31ನೇ ಒಂಜಿ ಕೂಟದ ಈ ಒಂಜಿ ಕಂಬಳದ ಕಾರ್ಯಕ್ರಮ ಇನ್ನು ಎಡ್ಡ ರೀತಿ ನಡಪುಣಂಚಿನ ಸಂದರ್ಭಡು ಹೆಚ್ಚಿನ ಅಂಶ ನೆಕ್ಕೋಸ್ಕರ ಸಾಕಾರ ಮಲ್ತನಕ್ಲ ಅನೇಕ ಜನಕ್ಕಳು ಇದಿನ ಈ ಕೂಟ ನಡಪೇನೆ ಸಾಧ್ಯ ಇಜ್ಜಿ. ಶ್ವೇತ ಚಂದ್ರಾಶ್ರಯಕಲ್ನ ನೇತೃತ್ವಡು ಮಾತಾ ಪದಾಧಿಕಾರಿಗಳು ಪೂರ ಸೇರ್ದು ಈ ಸರ್ತಿ ಮಲ್ಲ ಶಕ್ತಿ ಅಶೋಕ್ ರೈಕುಲು ಮೂಲ ಶಾಸಕ ಅದು ಬರ್ತದೆ ನೆಕ್ ಗೌರವ ಸಲಹೆಗಾರರ ಅದು ಯಾಕೆ ಈ ಕೂಟವು ಹೆಚ್ಚಿಗೆ ರೀತಿ ಒತ್ತು ಕೊರ್ಪಂಚ ಕೆಲಸ ಕಾರ್ಯ ಮಾಡ್ತಿದ್ದಾರೆ. ಇನಿ ಮೆಕ್ಕಲ ಮಾತ್ರ ಸಹಕಾರೊಟ್ಲ ಈ ಕೂಟ ಪೊರ್ಲುಡು ನಡ್ತಾನೆ. ಮಾಲಿಂಗೇಶ್ವರನ ದೇವರ ಅನುಗ್ರಹಟು ನಿರಂತರವಾದ ಈ ಶಾಶ್ವತವಾದ ಈ ಕೂಟ ನಡಪಡೆ. ಈ ಒಂಜಿ ಕ್ರೀಡೆ ಎಡ್ಡೆ ರೀತಿ ಪುತ್ತೂರ್ದ ಕೂಟಗೆ ಎಂಚಿನ ಪುದರುಂಡ ಆ ಪುದರು ನಾಲ್ನ ಇನಿ ಎತ್ತರಗು ಏರ್ ಮಂಚಿನ ಅವಕಾಶ ಲಾವಡೆ ಹೆಚ್ಚಿನ ಅಂಶ ಬರಣಿ ಬೆಂಗಳೂರು ಎಂಚಿನ ಕೂಟೋಟ್ಲ ಪುತ್ತೂರ್ದ ಕಂಬಳದ ಕೂಟದಕ್ಕಲೇ ಪದಾಧಿಕಾರದಕ್ಕಲೆ ಮಲ್ಲ ಜವಾಬ್ದಾರಿ ದತ್ತ ಕೆಲಸ ಕಾರ್ಯ ಮಾಡ್ತಾರಂಚಿನ ಹಿನ್ನೆಲೆ ಇತ್ತರಂಚಿನ ಸಂದರ್ಭಡು ಹೆಚ್ಚಿನ ಅಂಶ ವರ್ಷ ವರ್ಷಗೂ ಈ ಕೂಟ ಎಡ್ಡೆ ರೀತಿದು ಆ ದುಂಬರಡು ಪಂದ ಆಶಿಸ ಒಂದು ಎಲ್ಲ ಒಂಜಿ ಗೌರವ ಅಧ್ಯಕ್ಷ ದಿಶೆಡೆ ಎನ್ನ ಕೊಡುಗೆ ದಾಲೈಜಿ ಪ್ರತಿ ವರ್ಷ ಹೆಚ್ಚಿನ ಅಂಶ ಮಲ್ಲ ಒಂಜಿ ರೀತಿಯ ಕೆಲಸ ಕಾರ್ಯ ಆಗ್ತದೆ. ಅದೇ ರೀತಿ ಶ್ರೀಯುತ ರಮನಾಥ್ ರೈಕುಲು ಮೂಡೂರು ಪಡೂರು ಕಂಬಳನ್ನು ಪ್ರಾರಂಭ ಮಾಡ್ತಾರೆ. ಅಪಗಲ ಆ ಕೂಟೋಡಿ ನಾನು ಗೌರವ ಅಧ್ಯಕ್ಷ ಆದಿತ್ತೆ. ಅವೇ ರೀತಿ ಮೂಡುಬಿದ್ರೆಡೆ ಅಭಯಚಂದ್ರ ಜೈನರು ಅವಳೊಂಜಿ ಕೂಟವನ್ನು ಪ್ರಾರಂಭ ಮಾಡ್ತಾರೆ. ಅವಳ ಗೌರವಾಧ್ಯಕ್ಷ ಆದ ಪುಣಚಿನ ಅವಕಾಶ ತೆಗಿತದೆ. ಒಂಜಿ ಸಂದರ್ಭಡು ಕಂಬಳಗೊಂಜಿ ಆಪತ್ತು ಬರ್ಪು ಬರ್ಪದಿಸಿಡಿ ಕಿಂಚಿತ್ ಅಳಿಲ ಸೇವೆ ಮಲ್ಪಂಚಿನ ಈ ಕ್ರೀಡೆ ಒಡಿಯೋಡು ಬರ್ಪದಿಸಿಡಿ ಅಳಿಲ ಸೇವೆ ಮಲ್ಪಂಚಿನ ಈ ಸಂದರ್ಭಡು ಹೆಚ್ಚು ನಿಮಿಷ ಈ ಒಂಜಿ ಕಂಬಳ ಇನಿ ನಿಶಾನೆಗೆ ನೀರು ಪಾಡ್ಲಂಚಿನ ಕೆಲಸ ಕಾರ್ಯ ಬೆಂಗಳೂರು ಕಂಬಳದ ಮುಖಾಂತರ ಆತನ ಬಂದು ಈ ಸಂದರ್ಭ ಪಣೊಂದು ಯಾರು ಈ ಸಂದರ್ಭಡು ಅಶೋಕ್ ರೈಕ್ಲೆಗೆ ಪ್ರತ್ಯೇಕವಾದ ನಿಖಿಲ ಮಾತ್ರ ಸಮಸ್ತ ಬಾಂಧವರ ಪರವಾದ ಅಭಿನಂದನೆ ಸಲ್ಲಿಕೆ ಮಲ್ತೊಂದು. ನಾನೆಲ್ಲ ವರ್ಷ ವರ್ಷ ಬೆಂಗಳೂರು ಕಂಬಳ ನಡಪಡೆ ಎಡ್ಡೆ ರೀತಿ ತೆರಪ ನಮ್ಮ ತುಳುನಾಡದ ಸಂಸ್ಕೃತಿ ಜಾನಪದ ಕ್ರೀಡೆ ಹೆಚ್ಚಿನ ಉಂಡು ಅದಕ್ಕೆ ಹೆಚ್ಚಿಗೆ ರೀತಿಯ ಮಾನ್ಯತೆ ತಿಕ್ಕುನಂಚಿನ ಅವಕಾಶ ಲಾವಾಡು ಅದಕ್ಕೆ ದೇವರನ್ನ ಮಾಲಿಂಗೇಶ್ವರ ದೇವರನ್ನ ಮಾತ ಧರ್ಮದ ದೇವರನ್ನ ಕಲ್ಲ ಅನುಗ್ರಹ ಪ್ರಾರ್ಥನೆ ಮಾಡ್ತದೆ ಏನೊಂದು ಪಾತ್ರ ಉಂಟು. ಉಡಲ್ದೊಲೈದ ಪ್ರೀತಿದ ಮಮಕಾರದ ಪಾತ್ರದ ಮೂಲಕ ಕಂಬಳದ 31 ವರ್ಷದ ಆ ಪಜ್ಜೆಲೆ ನೆನಪು ಮಲ್ತನ ಕಂಬಳದ ಗೌರವಾಧ್ಯಕ್ಷರು ಸನ್ಮಾನ್ಯ ವಿನಯ ಕುಮಾರ್ ಸೊರಕೆರೆಗೆ ಮಾತಿನ ಪರವಾದ ಪ್ರೀತಿಯ ಚಪ್ಪಾಳೆ ದೊಟ್ಟಿಗೆ ಅಭಿನಂದನೆ ವಂದನೆ ಅರ್ಪಣೆ ಮಲ್ತೊಂದುಲ್ಲ. ನಮ್ಮ ಕಂಬಳ ಕೂಟಕ್ಕೂ ಡಾಕ್ಟರ್ ರವಿನಾರಾಯಣರು ಖ್ಯಾತ ವೈದ್ಯರು ನೆಹರು ನಗರ ಆಗಮಿಸಿದರೆ ಅವರೆಲ್ಲ ಅತ್ಯಂತ ಪ್ರೀತಿದೆ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಶ್ರೀಯುತ ಸುಬ್ಬಯ್ಯ ನಾಯಕ್ ಪುತ್ತೂರಿನ ಎಸಿಎಫ್ ಸುಬ್ಬಯ್ಯ ನಾಯಕರೆಲ್ಲ ಅತ್ಯಂತ ಪ್ರೀತಿದೆ ಪುತ್ತೂರದ ಕಂಬಳ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಇತ್ತೆ ಅತ್ಯಂತ ಮುಖ್ಯವಾದ ಕಾರ್ಯಕ್ರಮ ಅವು ಸನ್ಮಾನ ಕಾರ್ಯಕ್ರಮ. ಆಜಿ ಜನ ಸಾಧಕರಿಗೆ ಸನ್ಮಾನ ಉಂಟು. ಸುರುಕು ಮೂಜಿ ಜನನು ಸನ್ಮಾನ ಮಲ್ತದೆ ಅವಿದ ಬೊಕ್ಕ ಕೂಡ ಮೂಜಿ ಜನಕ್ಕೂ ಬೊಕ್ಕ ಮಲ್ಪುವ ಚೂರ ಟೇಬಲ್ ಹಂಚಿದ್ದಿಲ್ಲ ಟೇಬಲ್ ಹಂಚಿದಿಲ್ಲ ಟಿಪಾಯ್ ಕಂಬಳ ಕ್ಷೇತ್ರಡು ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿನ ಪಡೆಯಿನಾರು ಅನೇಕ ಇರುತ್ತೆ ಯಜಮಾನಿ ಶ್ರೀಯುತ ಮಾನಿ ಸಾಗು ಉಮೇಶ್ ಶೆಟ್ಟರ್ ತಮ್ಮನದ ಗದ್ದಿಗೆ ಓಲಗಾವ್ ನಳಿನ್ ಕುಮಾರ್ ಕಟೀಲ್ ಅಭಿಮಾನಿ ಬಳಗದ ಕಲ್ನ ಸಂಸ್ಥೆ ಕಟ್ಟದೆ ನಿಮ್ಮಲ್ಲ ಪುದಾರ್ನ ಬಲ್ತನ ಶ್ರೀಯುತ ಕೇಶವ ಗೌಡ್ರಲ್ಲ ಗದ್ದಿಗೇಡು ಸನ್ಮಾನದ ಗದ್ದಿಗೇಡು ಓಲಗಾವಡು ಹಿರಿಯರು ಧಾರ್ಮಿಕ ಕ್ಷೇತ್ರಡು ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರಾಯನ ಸನ್ಮಾನ್ಯ ರವೀಂದ್ರ ಶೆಟ್ಟಿ ನುಳಿಯಾಲು ಮೇರ್ಲ ಈ ಗದ್ದಿಗೇಡು ಓಲಗಾವಡು ಪಂಡದು ವಿನಂತಿನ ಮಲ್ತೊಂದು ಮಾನಿ ಸಾಗು ಉಮೇಶ್ ಶೆಟ್ಟರ್ನ ತಮ್ಮಣದ ಓಲೆನು ಓಲೆ ಓದೋಡು ಪಂಡದು ಕಂಬಳದ ಸದಸ್ಯರಾಯನ ಗಣೇಶ್ ರೈ ಬಿಲಿಯೂರು ಮೇಡ ವಿನಂತಿ ಮಲ್ತೊಂದುಲ್ಲೆ. ಕಲ್ಲೇರು ದಿಲೀಪ್ ಕೋಟಿ ಚೆನ್ನಯ್ಯ ಜೋಡುಕರ ಕಂಬಳ ಸಮಿತಿ ರಿಜಿಸ್ಟರ್ಡ್ ಪುತ್ತೂರು. ಸನ್ಮಾನ ಪತ್ರ. ಹಲವಾರು ಸಾಧನೆಗಳೊಂದಿಗೆ ನಮ್ಮೂರ ಹೆಸರನ್ನು ಹತ್ತೂರಿಗೆ ಪಸರಿಸಿದ ಸಾಧಕರು, ಸಾರ್ಥಕ ಬದುಕಿನ ನಿದರ್ಶಕರು ಆಗಿರುವ ಶ್ರೀ ಮಾಣಿಸಾಗು ಉಮೇಶ್ ಶೆಟ್ಟಿ ಇವರಿಗೆ ಅಭಿಮಾನದಿಂದ ಸಲ್ಲಿಸುವ ಸನ್ಮಾನ ಪತ್ರ. ದಕ್ಷಿಣ ಕನ್ನಡ ಜಿಲ್ಲೆ ಬಂಟ್ವಾಳ ತಾಲೂಕಿನ ಮಾಣಿ ಗ್ರಾಮದ ಸಾಗು ಹೊಸಮನೆ ದಿವಂಗತ ಮಹಾಬಲ್ ಶೆಟ್ಟಿ ಮತ್ತು ಗಿರಿಜಾ ಎಂ ಶೆಟ್ಟಿ ಅವರ 4ನೇ ಸುಪುತ್ರರಾಗಿ ತಾರೀಕು 1-6-1968ರಲ್ಲಿ ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆಯಲ್ಲಿ ಮತ್ತು ತಮ್ಮ ಪ್ರೌಢ ವಿಜ್ಞಾನ ವಿಭಾಗದಲ್ಲಿ ಪುತ್ತೂರಿನ ಕೊಂಬೆಟ್ಟು ಸರ್ಕಾರಿ ಜೂನಿಯರ್ ಕಾಲೇಜಿನಲ್ಲಿ ಪಡೆದಿರುತ್ತೀರಿ ಹಾಗೂ ತಮ್ಮ ಡಿಪ್ಲೊಮಾ ಇನ್ ಮೆಕ್ಯಾನಿಕಲ್ ಡ್ರಾಫ್ಟ್ಸ್ಮ್ಯಾನ್ ಪದವಿಯನ್ನು ಮಂಗಳೂರಿನ ಗವರ್ಮೆಂಟ್ ಐಟಿಐನಲ್ಲಿ ಪಡೆದಿರುತ್ತೀರಿ. ತಾವು ತಮ್ಮ ಉದ್ಯೋಗ ಕ್ಷೇತ್ರದಲ್ಲಿ ಬೆಂಗಳೂರಿನ ಪ್ರತಿಷ್ಠಿತ ಎನ್ಎಂಸಿ ಕಂಪನಿಯಾದ ಶೆಟ್ರಾನ್ ಲಿಮಿಟೆಡ್ ಹಾಗೂ ಮುಂಬಯಿಯ ಓರಿಯೆಂಟಲ್ ಕಂಟೈನರ್ಸ್ ಲಿಮಿಟೆಡ್ ಕಂಪನಿಯಲ್ಲಿ ಅತಿ ಉನ್ನತ ಹುದ್ದೆಯಾದ ಜನರಲ್ ಮ್ಯಾನೇಜರ್ ಆಗಿ ಕಾರ್ಯವನ್ನು ನಿರ್ವಹಿಸಿರುತ್ತೀರಿ. ತಾವು ತಮ್ಮ ವೈವಾಹಿಕ ಜೀವನವನ್ನು 1997ರಲ್ಲಿ ಅವರ ಶ್ರವಣ್ 2 ಮಕ್ಕಳ ಜೊತೆ ಸುಖ ಸಂಸಾರವನ್ನು ನಡೆಸಿರುತ್ತೀರಿ. ತಾವು 2000 ಮುಂಬಯಿಯ ಕ್ಷೇತ್ರವನ್ನು ಆರಂಭಿಸಿ ಉಲ್ಲಾಲ್ ಪ್ರೈವೇಟ್ ಎಂಬ ಉದ್ಯಮದ ಡೈರೆಕ್ಟರ್ ಆಗಿ ನಡೆಸಿಕೊಂಡು ಬಂದಿರುವಿರಿ ಹಾಗೂ ತಮ್ಮ ಉದ್ಯಮ ಕ್ಷೇತ್ರದಲ್ಲಿ ಉಲ್ಲಾಲ್ತಿ ಪಾಲಿಮರ್ ಹಾಗೂ ಎಂಟರ್ಪ್ರೈಸಸ್ ಎಂಬ ಉದ್ಯಮವನ್ನು ನಡೆಸಿಕೊಂಡು ನಿರ್ವಹಿಸುತ್ತಾ ತನ್ನ ಗ್ರಾಮದ ಅನೇಕ ಯುವಕ ಯುವತರಿಗೆ ಉದ್ಯೋಗವನ್ನು 9 ವರ್ಷಗಳ ಹಿಂದಿನ ಇಷ್ಟವಾದ ಕಲೆಯಾದ ಕಂಬಳ ಕ್ಷೇತ್ರದಲ್ಲಿ ತಾವು ತಮ್ಮನ್ನು ಕಳೆದ 8 ತೊಡಗಿಸಿಕೊಂಡು ಕಂಬಳದ ಪೋಷಕರಾಗಿರುತ್ತೀರಿ ಹಾಗೂ ತನ್ನ ಹುಟ್ಟೂರಿನ ಅನೇಕ ಧಾರ್ಮಿಕ ಕ್ಷೇತ್ರಗಳಿಗೆ ಕೊಡುಗೈದಾನಿಯಾಗಿದ್ದೀರಿ. ವಿಶ್ವದ ಇಂಟರ್ನ್ಯಾಷನಲ್ ಮಾಣಿ ವಲಯದ ಪದಾಧಿಕಾರಿಯಾಗಿ ಅನೇಕ ವೈದ್ಯಕೀಯ ಶೈಕ್ಷಣಿಕ ಕ್ಷೇತ್ರಗಳಿಗೆ ಕೊಡುಗೈ 12-06 2024ರ 31ನೇ ವರ್ಷದ ಕೋಟಿ ಜೋಡುಕರೆ ಕಂಬಳದ ವೇದಿಕೆಯಲ್ಲಿ ಗಣ್ಯರ ಸಮ್ಮುಖದಲ್ಲಿ ಶ್ರೀ ಮಾಲಿಂಗೇಶ್ವರ ದೇವರು ಆಯುರಾರೋಗ್ಯ ಭಾಗ್ಯ ಕೊಟ್ಟು ಕಾಪಾಡಲಿ ಎಂಬ ಶುಭ ತಮ್ಮನ್ನು ಗೌರವಿಸಿ ಸನ್ಮಾನಿಸಲು ಪಡುತ್ತೇವೆ. ಶೆಟ್ಟಿ ಅಧ್ಯಕ್ಷರು, ಕೆ ವಸಂತ್ ಕುಮಾರ್ ರೈ ದುಗ್ಗಳ ಸಂಚಾಲಕರು, ಈಶ್ವರ್ ಭಟ್ ಪಂಜಿಗುಡ್, ದಿನೇಶ್ ಕುಲಾಲ್ ಪಿ ಪ್ರಧಾನ ಕಾರ್ಯದರ್ಶಿಗಳು ಹಾಗೂ ಸರ್ವ ಸದಸ್ಯರು, ಕಂಬಳ ಸಮಿತಿ ಪುತ್ತೂರು. ವಂದನೆಗಳು ಗಣೇಶ್ ರಾಜರೈಕಲೆ. ದಯಮಲ್ತದ ಉಮೇಶ್ ಅಣ್ಣನ ಧರ್ಮ ಪತ್ನಿ ಕಂಬಳ ಬೈದಾರೆ ಶುಭಕ್ಕ ಅವಳು ಉಲ್ಲಾರೆ. ದಯಮಲ್ತ ಮಿತ್ತ ಚಾವಡಿ ಬಲೆ ಪಂಡದ ಬಲೆ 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 ಪಟದೆ ಬಲೆ ಮಿತ್ತ ಚಾವಡಿ ಬಲೆ. ವಂದನೆಗಳು ಇತ್ತೆ ಕೇಶವ ಗೌಡ ಎಸ್ ಆರ್ ಕೆ ಮೇರ್ನ ಶ್ರೀಯುತ ಕೃಷ್ಣ ಪ್ರಸಾದ್ ಆಳ್ವೇರು ಕಾರ್ಯದರ್ಶಿಲು ಓದಲು ಪಂಡದ ವಿನಂತಿ ಮಲ್ತೊಂದುಲ್ಲೆ. ಶುಭಕ್ಕ ಬಲೆ. ಜೈ ತುಳುನಾಡು ಪುತ್ತೂರು ಶ್ರೀ ಮಲ್ಲಿಂಗೇಶ್ವರಾಯ ನಮಃ. ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಸಮಿತಿ ಸಾರುಕೋಟೆಯಲ್ಲಿ ಕೃಷ್ಣ ಪ್ರಸಾದ್ ಇದರ ವತಿಯಿಂದ ಅರ್ಪಿಸುವ ಸನ್ಮಾನ ಪತ್ರ. ಹಲವಾರು ಸಾಧನೆಗಳೊಂದಿಗೆ ನಮ್ಮೂರ ಹೆಸರನ್ನು ಹತ್ತೂರಿಗೆ ಪಸರಿಸಿದ ಸಾಧಕರು ನಿದರ್ಶನವಾಗಿರುವ ಶ್ರೀಯುತ ಕೇಶವ ಅಮೈ ಇವರಿಗೆ ಅಭಿಮಾನದ ಸಲ್ಲಿಸುವ ದಿವಂಗತ ನೋಣಯ್ಯಗೌಡ ಮತ್ತು ರಾಮಕಟಿ ದಂಪತಿಗಳ ಮಗನಾಗಿ ಜನಿಸಿ ಪ್ರೌಢ ಶಿಕ್ಷಣವನ್ನು ಅದೇ ರೀತಿ ಪದವಿ ಪೂರ್ವ ಶಿಕ್ಷಣ, ಅದೇ ರೀತಿ ಪದವಿ ಪೂರ್ವ ಕಾಲೇಜನ್ನು ಪೂರೈಸಿ ITI ಶಿಕ್ಷಣವನ್ನು ಮಂಗಳೂರಿನ ಸರ್ಕಾರಿ ITI college ಸೇರಿಕೊಂಡಾಗ ಕಣ್ಣಿನ ದೃಷ್ಟಿ ಸಮಸ್ಯೆಯಿಂದ ಗ್ಲುಕೋಮಾ ಆಗಿ ಅರ್ಧಕ್ಕೆ ಮೊಟಕುಗೊಳಿಸಲಾಯಿತು. 1999ರಲ್ಲಿ ತೆಂಕಿಲದ ಸೋದರ ಮಾವ ಟಿ ರಾಮಣ್ಣಗೌಡ ಅವರ ಅಂಗಳದಲ್ಲಿ ಆರಂಭವಾದ ಉದ್ಯಮದಿಂದ ಇಂದು ಮುಕ್ರಂಬಾಡಿಯಲ್ಲಿ SRK ladders strong robust Kisan ಎಂಬ ಹೆಸರಿನ ಸ್ವಂತ ಉದ್ಯಮವನ್ನು ಹುಟ್ಟುಹಾಕಿ 70ಕ್ಕೂ ಅಧಿಕ ಜನರಿಗೆ ಉದ್ಯೋಗವನ್ನು ನೀಡಲಾಗಿದೆ. ಅಗ್ರಿ ಟಿಂಕರಿಂಗ್ ಫೆಸ್ಟ್ನಲ್ಲಿ ರಾಜ್ಯ ಮಟ್ಟದ ಅನ್ವೇಷಣಾ ಪ್ರಶಸ್ತಿ, national federation trust of blind ಇನ್ನಿಂದ ಕೊಡಮಾಡುವ ಕುಮಾರ ನಾಯರ್ ಸಾಧನಾ ಪ್ರಶಸ್ತಿಯನ್ನು ಕೂಡ ಗಿಟ್ಟಿಸಿರುತ್ತಾರೆ. ಕೃಷಿ ಉಪಯೋಗಿ ಮರ ಹತ್ತುವ ವಿವಿಧ ವಿನ್ಯಾಸದ ಏಣಿಗಳು ಇವರ ಈ ಒಂದು ಬಹಳ ಸಾಧನೆ. ಔಷಧಿ ಸಿಂಪಡಿಸುವ ಪರಿಕರಗಳು, ಗೃಹೋಪಯೋಗಿ ಏಣಿಗಳು, ಕಾಳುಮೆಣಸು ಬೇರ್ಪಡಿಸುವ ಯಂತ್ರ, ವಿವಿಧ ಮಾದರಿಯ ಅಟ್ಟದ ಏಣಿಗಳು ಕರ್ನಾಟಕ ಮತ್ತು ಕರ್ನಾಟಕದ ಗಡಿದಾಟಿ ಕೇರಳ, ತಮಿಳುನಾಡು, ಆಂಧ್ರ ಪ್ರದೇಶದ ರಾಜ್ಯಾದ್ಯಂತ ಇವರ ರೈತ ಸ್ನೇಹಿ ಕೃಷಿ ಪರಿಕರಗಳು ದೊರೆಯುತ್ತದೆ. ಶ್ರೀಮತಿ ಪತ್ನಿ ಮಾಲತಿ ಪೀಡಿ ಮತ್ತು ಮಗ ಗಗನ್ ಅವರೊಂದಿಗೆ ಸುಖ ದಾಂಪತ್ಯದಿಂದ ಸಂತೃಪ್ತಿಯಿಂದ ಬದುಕುವ ಬಾಳುವ ಜೀವನ ನಿಮ್ಮದಾಗಲಿ. ಸಂಚಾಲಕರು ವಸಂತಕುಮಾರ್ ರೈ, ಕೋಶಾಧಿಕಾರಿ ಈಶ್ವರ ಭಟ್ಟು, ಪ್ರಧಾನ ಕಾರ್ಯದರ್ಶಿ ದಿನೇಶ್ ಕುಲಲ್ ಹಾಗೂ ಸದಸ್ಯರು ಕಂಬಳ ಸಮಿತಿ ಪುತ್ತೂರು. ಹಲೋ ಒಂಜಿ ನಾವೆದ ಮಲ್ಲೆಲ್ಲನ ಮುಂದುವರಿದ ಭಾಗ ಒಂಜಿ 4 ಸಾಲು ಹೋದರುಂಡು. ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ರಡನ ನಂಬರ್ ಕೊಕ್ಕಡ ಎಳ್ಳುಗದ್ದ ದೀಪ ಸುರೇಶ್ ನಾಯ್ಕರೆಗಳ ಆಯ್ಕಲ್ಪಟ್ಟೆ ಯುವ ಸಹೋದರರೆಗಳ ಬಾರ್ಯ ಬಳ್ಳಿ ದೊಡ್ಡ ಗುತ್ತಿಯಂಡ ಪರಮೇಶ್ವರ ಡೊಂಬಯ್ಯಗೌಡರೆಗಳ ಮುಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರಿಗಳ ತಿಂಗಳಾಡಿ ಬಾಲಯ ಬಾಲಪ್ಪ ಸುವರ್ಣ ನಡ ನಂಬರ್ ದರ್ಲೆಗಳ ಸಿದ್ದಕಟ್ಟೆ ಪಡಂಬ ಸುಮನೆ ಸರೋಜಿನಿ ಸಂಜೀವ ಶೆಟ್ಟನ ನಡ ನಂಬರ್ ದರ್ಲೆಗಳ ಮೂಡುಬಿದ್ರೆ ನ್ಯೂ ಪಡಿವಾಳ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಳ್ ರೇಗಳ ದಯದೀದ್ ಎನ್ಮ ಜೊತೆ ಕರಣಿ ಬರಬರಡು. ಹತ್ತೂರಿಗೆ ಪಸರಿಸಿದ ಸಾಧಕರು ಸಾರ್ಥಕ ಬದುಕಿನ ನಿದರ್ಶನವೂ ಆಗಿರುವ ರವೀಂದ್ರ ಹಲೋ ಯಾನು ಉಮೇಶ್ ಕರ್ಕರ್ ಬರೋಡು ಬನ್ನ ಅವೇ ಕಡೆ ಎಲ್ಲೂ ಜಪ್ಪನಾಗ ಏತು ಪಯ್ಯ ಬಿಡ್ತಾನೆ ಗೊತ್ತು ಒದಿಯೇ ಪನ್ನುಲು 1960ರಂದು ನಡ್ಡಿಯಲು ದಿವಂಗತ ರಾಮಣ್ಣ ಅಲ್ಪ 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 ಅದು ಬನ್ನಗತ್ತ. ಶ್ರೀಮತಿ ಯಮುನಾ ದಂಪತಿಗಳ 7 ಜನ ಮಕ್ಕಳಲ್ಲಿ 4ನೆಯವರು ತಾವು. ಬೆಳೆಯುವ ಸಿರಿ ಮೊಳಕೆಯಲ್ಲಿ ಎಂಬ ಮಾತಿನಂತೆ ವಿದ್ಯಾರ್ಥಿ ದೆಸೆಯಿಂದಲೇ ನಾಯಕತ್ವದ ಗುಣಗಳನ್ನು ತಮ್ಮದಾಗಿಸಿಕೊಂಡವರು. ತಂಬುತಡ್ಕ ಆದರ್ಶ ಯುವಕ ಮಂಡಲದ ಸ್ಥಾಪಕ ಅಧ್ಯಕ್ಷರಾಗಿ ಸಹಿ ಎನಿಸಿಕೊಂಡ ತಾವು ರಾಜಕೀಯ ಕ್ಷೇತ್ರದಲ್ಲಿಯೂ ಇರ್ದೆ ಬೆಟ್ಟಂಪಾಡಿ ಮಂಡಲದ ಉಪಪ್ರಧಾನರಾಗಿ ಜನಾನುರಾಗಿಯಾದವರು. ಜನಪರ ಕೆಲಸಗಳಾದ ಕರ್ನಪ್ಪಾಡಿ ಸೇತುವೆ ನಿರ್ಮಾಣ, ಸಂಪರ್ಕ ರಸ್ತೆಗಳು, ಕುಡಿಯುವ ನೀರಿನ ಯೋಜನೆಗಳು, ವಿದ್ಯುತ್ ಪರಿವರ್ತಕಗಳ ಜೋಡಣೆ, ಪರಿಶಿಷ್ಟ ಜಾತಿ ಕಾಲೋನಿ ಅಭಿವೃದ್ಧಿ ಮುಂತಾದ 10 ಹಲವು ಕಾರ್ಯಗಳನ್ನು ಮಾಡುತ್ತಾ ಪರಿಸರದ ಜನತೆಯ ಪ್ರೀತಿಯನ್ನು ಗಳಿಸಿರುತ್ತೀರಿ. ಸ್ಥಳೀಯ ಮುಂಡೂರು ಶಾಲಾಭಿವೃದ್ಧಿ ಸಮಿತಿಯ ಅಧ್ಯಕ್ಷರಾಗಿ 15 ವರ್ಷಗಳ ಕಾಲ ಆ ಶಾಲೆಯ ಸರ್ವತೋಮುಖ ಅಭಿವೃದ್ಧಿಗಾಗಿ ತಮ್ಮ ಕೊಡುಗೆಯನ್ನು ನೀಡಿ ಧಾರ್ಮಿಕ ಕ್ಷೇತ್ರದಲ್ಲಿ ತಮ್ಮ ಕೆಲಸ ಅನನ್ಯವಾದುದು. ಪುತ್ತೂರು ಮಹತೋಬಾರ ಶ್ರೀ ಮಹಾಲಿಂಗೇಶ್ವರ ದೇವಲದ ಉತ್ಸವ ಸಮಿತಿಯ ಸದಸ್ಯರೂ ಆಗಿದ್ದು, ನಿಡ್ಪಳ್ಳಿ ಶ್ರೀ ಕಿನ್ನಿಮಾಣಿ ಪೂಮಾಣಿ ರಾಜನ್ ದೈವಸ್ಥಾನ ಪುನರ್ ನಿರ್ಮಾಣದ ಕಾರ್ಯದಲ್ಲಿ ಅಪಾರ ಶ್ರಮ ನಿಮ್ಮದು. ಸಂಪ್ಯ ಶ್ರೀ ವಿಷ್ಣುಮೂರ್ತಿ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿ ಅಧ್ಯಕ್ಷರಾಗಿ ಸೇವೆ. ಮಣ್ಣಾಪು ಮೊಟ್ಟೆತಡ್ಕ ಶ್ರೀ ಕೊರಗಜ್ಜ ಕ್ಷೇತ್ರದ ಗೌರವಾಧ್ಯಕ್ಷರು ಮತ್ತು ಅದರ ಸರ್ವಾಂಗೀಣ ಅಭಿವೃದ್ಧಿಗೆ ಕಾರಣಕರ್ತರು. ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನ ವಠಾರದ ಸಾರ್ವಜನಿಕ ಶ್ರೀ ಗಣೇಶೋತ್ಸವ ಸಮಿತಿಯ ಉಪಾಧ್ಯಕ್ಷರಾಗಿಯೂ ಸೇವೆ ಸಲ್ಲಿಸಿದವರು ನೀವು. ಪಾಣಾಜೆ ಸಹಕಾರಿ ಬ್ಯಾಂಕಿನ ಆಡಳಿತ ಮಂಡಳಿಯ ಸದಸ್ಯರಾಗಿ ಸೇವೆ ಸಲ್ಲಿಸಿದ ನೀವು ಸಹಕಾರಿ ಕ್ಷೇತ್ರದಲ್ಲಿಯೂ ತಮ್ಮನ್ನು ತೊಡಗಿಸಿಕೊಂಡಿರುತ್ತೀರಿ. ಮಂದಾರ ಶೈಕ್ಷಣಿಕ ಟ್ರಸ್ಟ್ ಬೆಂಗಳೂರು ಇದರ ಆಶ್ರಯದಲ್ಲಿ ಮಂಗಳೂರಿನಲ್ಲಿ ನಡೆದ 5ನೇ ವಿಶ್ವ ಕನ್ನಡ ವಚನ ಸಾಹಿತ್ಯ ಮತ್ತು ಸಾಂಸ್ಕೃತಿಕ ಸಮ್ಮೇಳನ 2019 ಹಾಗೂ ಕನ್ನಡ ರಾಜ್ಯೋತ್ಸವ ಸಂಭ್ರಮದಲ್ಲಿ ವಿವಿಧ ಕ್ಷೇತ್ರದಲ್ಲಿ ಸಾಧನೆಗೈದವರಿಗೆ ನೀಡುವ ಜ್ಞಾನ ಮಂದಾರ ಸೇವಾರತ್ನ ರಾಷ್ಟ್ರೀಯ ಪುರಸ್ಕಾರಕ್ಕೆ ಭಾಜನರಾದದ್ದು ನಿಮ್ಮ ಸೇವಾ ಕೈಂಕರ್ಯಕ್ಕೆ ಹಿಡಿದ ಕೈಗನ್ನಡಿ. ಕೊರೋನಾ ಸಮಯದಲ್ಲಿ ಆರ್ತರನ್ನು ಗುರುತಿಸಿ ಆಹಾರ ಸಾಮಗ್ರಿ ನೀಡಿದ್ದೀರಿ. ಆರ್ಯಾಪು ಗ್ರಾಮದ ಸಿಂಹವನದಲ್ಲಿ ಸುಮಾರು 13 ಲಕ್ಷ ವೆಚ್ಚದಲ್ಲಿ ನುಲಿಯಾಲು ಸಭಾಭವನ ನಿರ್ಮಿಸಿ ಲೋಕಾರ್ಪಣೆ ಮಾಡಿದ್ದೀರಿ. ತಮ್ಮ ಸುಖಮಯ ಬದುಕಿನ ಪಾಲುದಾರಿಣಿ ಅಮಿತಾ ಮಠಂತಬೆಟ್ಟು, ಮಕ್ಕಳಾದ ಸೂರಜ್ ಕುಮಾರ್, ಸುಜೀರ್ ಕುಮಾರ್ ಮತ್ತು ಸಜಿತ್ ಕುಮಾರ್ ರೊಂದಿಗೆ ಮುಕ್ರಂಪಾಡಿಯಲ್ಲಿ ನುಲಿಯಾಲು ನಿವಾಸದಲ್ಲಿ ಸಂತೋಷ ಸಂಭ್ರಮದ ಬದುಕು ನಿಮ್ಮದು. ಸಮಾಜಕ್ಕೆ ಇನ್ನೂ ಹೆಚ್ಚಿನ ಸೇವೆ ಮಾಡುವ ಯೋಗ ಭಾಗ್ಯ ನಿಮ್ಮದಾಗಲಿ. ಅದಕ್ಕೆ ಪೂರಕವಾದ ಆಯುಷ್ಯ ಆರೋಗ್ಯ ಭಾಗ್ಯ ನಿಮಗೆ ಶ್ರೀ ದೈವದೇವರು ಕರುಣಿಸಲಿ ಎನ್ನುವ ಸದಾಶಯದೊಂದಿಗೆ 2024ರ 31ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳದ ವೇದಿಕೆಯಲ್ಲಿ ಗಣ್ಯರ ಸಮ್ಮುಖದಲ್ಲಿ ಇವರಿಗೆ ಪುತ್ತೂರು ಶ್ರೀ ಮಹಾಲಿಂಗೇಶ್ವರ ದೇವರು ಆಯುರಾರೋಗ್ಯ ಭಾಗ್ಯ ಕೊಟ್ಟು ಕಾಪಾಡಲಿ ಎಂಬ ಶುಭ ಹಾರೈಕೆಯೊಂದಿಗೆ ಶ್ರೀಯುತರನ್ನ ಗೌರವಿಸಿ ಸನ್ಮಾನಿಸಲು ಸಂತೋಷ ಪಡುತ್ತೇವೆ. ಶ್ರೀಯುತ ವಿನಯ್ ಕುಮಾರ್ ಸೊರಕೆ, ಇವರ ಗೌರವಾಧ್ಯಕ್ಷರು ಶ್ರೀಯುತ ಅಶೋಕ್ ಕುಮಾರ್ ಎಸ್ ಶಾಸಕರು ಇವರ ಗೌರವ ಸಂಚಾಲಕತ್ವ ಶ್ರೀಮತಿ ಶಕುಂತಲಾ ಟಿ ಶೆಟ್ಟಿ ಮಾಜಿ ಶಾಸಕರು ಪುತ್ತೂರು ಇವರ ಗೌರವ ಉಪಸ್ಥಿತಿಯಲ್ಲಿ ಶ್ರೀಯುತ ಚಂದ್ರಾಜ್ ಶೆಟ್ಟಿ ಅಧ್ಯಕ್ಷರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ, ಕೆ ವಸಂತಕುಮಾರ್ ರೈ ದುಗ್ಗಲ ಸಂಚಾಲಕರು, ಈಶ್ವರ್ ಭಟ್ ಪಂಜಿಗುಡ್ಡೆ ಕೋಶಾಧಿಕಾರಿ, ದಿನೇಶ್ ಕುಲಾಲ್ ಪಿ ವಿ ಪ್ರಧಾನ ಕಾರ್ಯದರ್ಶಿ ಹಾಗೂ ಸದಸ್ಯರು, ಕಂಬಳ ಸಮಿತಿ ರಿಜಿಸ್ಟರ್ಡ್ ಪುತ್ತೂರು ದಕ್ಷಿಣ ಕನ್ನಡ. ಧನ್ಯವಾದಗಳು. ತಮ್ಮನದ ಓಲೇನ ವಚನ ಮಲ್ತನ ಪ್ರಸಾದ್ ಪಾನಾಜೆ ಮೇರೆಗೆಲ ಧನ್ಯವಾದಗಳು. ಭಾರೀ ಸಂತೋಷಡು ಮೂಜಿ ಜನ ತ್ರಿಮೂರ್ತಿಲೆಗೆ ತಮ್ಮನ ಒಂದುಂಡು. ಕಂಬಳ ಕ್ಷೇತ್ರದ ಒಂದು ಧ್ರುವ ತಾರೆ ಅನೇಕ ವರ್ಷೋಡು ಎರುಕಟ್ಟನ ಮಾಣಿಸಾಗು ಉಮೇಶ್ ರೈಕಲಿಗೆ, ಉಮೇಶ್ ಮಹಾಬಲ ಶೆಟ್ಟರಿಗೆ, ಅಂಜನೆ ಎಸ್ ಆರ್ ಕೆ ಲ್ಯಾಡರ್ಸ್ದ ಉದ್ಯಮಿಲು, ಪುದರ್ ಪುಗರ್ತೇನ ಪಡೆಯಿನ ಉದ್ಯಮಿ ಶ್ರೀಯುತ ಕೇಶವ ಗೌಡ್ರು. ಒಂಜಿ ಲೋಕಗೆ ಕಣ್ಣು ಕೊರ್ಪುನ ಮಲ್ತನಾರು ಬೊಲ್ಪು ಕೊರ್ನಾರು ಕೇಶವ ಗೌಡ್ರು. ಒಂಜಿ ಆತು ಜನಕ್ಕೆ ಉದ್ಯೋಗ ಕೊರ್ನಾರು ಆ ಕೇಶವ ಗೌಡ್ರಿಗೆ ತಮ್ಮನ. ಅಂಚನೆ ನುಳಿಯಾಲು ರವೀಂದ್ರ ಶೆಟ್ಟರಿಗೆ ಧಾರ್ಮಿಕ ಕ್ಷೇತ್ರೋಡು ಒಂಜಾತ ಕೆಲಸ ಕಾರ್ಯ ಬಿಡ್ತಲೆ ಬಿಡ್ತಲೆ ಕೈಂಕರ್ಯಡ್ಲ ತಾನೂರಿ ಕೆಲಸ ಕಾರ್ಯಡು ಭಾಗಿಲಾದ ಆ ಧರ್ಮ ಕಾರ್ಯ, ಸೇವಾ ಕಾರ್ಯ, ಸಾಮಾಜಿಕ ಕೈಂಕರ್ಯಡು ಕಾರ್ಯನು ಮಲ್ತಿನಾರು ರವೀಂದ್ರ ಶೆಟ್ಟರಿಗೆಲ್ಲ ಈ ಸಂದರ್ಭಡು ಚೆನ್ನೈ ಕರೆಕ್ಟ್ ಈಶ್ವರ ಮಂಗಲ ಸಾರಕೋಟೆ ನಾಯರ್ ವಿಭಾಗದ ಅರ್ಪಣೆ ಮಲ್ಪುಣ ಸಾಲು ತಮ್ಮನ ಸನ್ಮಾನ 31ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟದ ಅರ್ತಿ ಪಿರ್ತಿದ ಸನ್ಮಾನ ಶ್ರೀ ಮಹಾಲಿಂಗೇಶ್ವರ ದೇವರೇ ನಮ ನಮ್ಮನ ಉಲ್ಲಾಯಿ ಮಾತ್ರೆಗಳ ಇಂಚೆಂಚಿನ ಎಣ್ಣೆ ಹೊಂದಿರ ಆ ಸರ್ವ ರೀತಿಯ ಯೋಗ ಭಾಗ್ಯನು ದೇವರ ಅನುಗ್ರಹ ಮಲ್ಪಡು ಪಂಡದ ದೇವರ ನಟ್ಟೊನ್ನದ ಪುಣ್ಯ ಪ್ರಸಾದದ ದ್ಯೂತಕವಾಯಿನ ಈ ತಮ್ಮನದ ಕಾರ್ಯಕ್ರಮ ಒಂದು ಪುತ್ತೂರದ 31ನೇ ವರ್ಷದ ಕೂಟದ ತಮ್ಮನದ ಕಾರ್ಯಕ್ರಮ. ಜೈ ತುಲ್ನಾಡ್ ಪುತ್ತೂರು ಸರ್ವೆ ಪಟ್ಯಾಡಿ ಕಿಶೋರ್ ಭಂಡಾರನಲ್ಲಿ ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಮಂಗಲ ನಮ್ಮ ಮೂಜಿ ಜನಕ್ಕೂ ಕೂಡ ತಮ್ಮನ ಬಲಿಪೇರೆ ಅಡ ಜೈ ತುಳುನಾಡು ಪುತ್ತೂರು ಸರ್ವೆ ಬಟ್ಯಾಡಿ ಕಿಶೋರ್ ಭಂಡಾರನೆರ್ಲು ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಈಶ್ವರ ಮಂಗಲ ಸಾರಕೋಟೆಲು ಕೃಷ್ಣ ಪ್ರಸಾದ್ ಎರ್ನೆರ್ಲು. ಕೋಟಿ ಕರೆತ್ತ ಕೋಟಿ ಕರೆತ್ತ ಕೋಟಿ ಕರೆತ್ತ ಜೈ ತುಳುನಾಡು ಪುತ್ತೂರು ಸರ್ವೆ ಬುಟ್ಟಾಡಿ ಕಿಶೋರ್ ಭಂಡಾರ ನೆರ್ಲು 12:57. ಪುತ್ತೂರು ಮೇರೆಲ್ಲ ಅತ್ಯಂತ ಪ್ರೀತಿ ನಮ್ಮ ಪುತ್ತೂರದ ಕೂಟಕ್ಕೂ ಸ್ವಾಗತ ಮಲ್ತೊಟ್ಟಿಗೆ ಇತ್ತೆ ಕೂಡ 3 ಜನಕ್ಕೂ ಸನ್ಮಾನ ಉಂಡು. ದೀಪಕ್ ರೈ ಪಾನಾಜೆ ಅನಿವಾರ್ಯ ಕಾರಣದವರ ಇಂದು ಸಮ್ಮಾನಗೂ ಬರಿಯರಾಪಜಿ ಪನ್ಪುಣ ಶ್ರೀಯುತ ಜೈಗುರು ಆಚಾರ್ ಹಿಂದಾರು ಹೈನುಗಾರಿಕೆ ಕ್ಷೇತ್ರೋಡು ಒಂಜಿ ಚಾರ್ದೆಪ್ಪುಲೆನ್ನ ಹೈನುಗಾರಿಕೆ ಕ್ಷೇತ್ರೋಡು ಒಂಜಿ ಗ್ರಾಮಾಂತರ ಪ್ರದೇಶೋಡು ಒಂಜಿ ಯುವ ಶಕ್ತಿ ಎಂಚ ಆ ಪೆತ್ತಲೆನೆ ಪಾಲನೆ ಪೋಷಣೆ ಮಲ್ತದ್ದು ಹೈನುಗಾರಿಕೆ ಕ್ಷೇತ್ರೋಡು ಪುದರ್ ಮಲ್ಪೊಳಿ ಪನ್ಪುಡೆಕ್ ಜೈಗುರು ಆಚಾರ್ ಆಚಾರ್ ಹಿಂದಾರು ಮೇರ್ ನಿದರ್ಶನ. ಅಂಚನೆ ಯಕ್ಷಗಾನ ಕ್ಷೇತ್ರೋಡು ಒಂಜಾತ್ ಪುಗರ್ತೇನೆ ಪುದರ್ನ ಮಲ್ತನಾರು ಶ್ರೀಯುತ ಕಡಬ ಶ್ರೀನಿವಾಸ ನಿರ್ಮಲ್ ಪುಚ್ಚುಟ್ಟು ಬಿಡು ಲಾಸ್ಯ ಬಾಲಚಂದ್ರ ಶೆಟ್ಟನ ನಂಬರ್ದ ಓಲೇನು ದಿನೇಶ್ ಪಿ ವಿ ಪ್ರಧಾನ ಕಾರ್ಯದರ್ಶಿ ಕಂಬಳ ಸಮಿತಿ ಮೇರೆ ಓದಲು ಪಂದು ವಿನಂತಿ ಮಲ್ತೊಂದುಲ್ಲೆ. ಕಂಬಳ ಸಮಿತಿ ಪುತ್ತೂರು 31ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ 27/1/24 ಪುತ್ತೂರು ಮಹಾಲಿಂಗೇಶ್ವರ ದೇವಳದ ಎದುರಿನ ದೇವರ ಮಾರುಗದ್ದೆಯಲ್ಲಿ ಹಲವಾರು ಸಾಧನೆಗಳಿಂದ ನಮ್ಮೂರ ಹೆಸರನ್ನು ಹತ್ತೂರಿಗೆ ಪ್ರಸರಿಸಿದ ಸಾಧಕರು, ಸಾರ್ಥಕ ಬದುಕಿನ ನಿದರ್ಶನವಾಗಿರುವ ಶ್ರೀಯುತ ಜೈಗುರು ಆಚಾರ್ ಹಿಂದಾರ್ ಇವರಿಗೆ ಅಭಿಮಾನದಿಂದ ಸಲ್ಲಿಸುವ ಸನ್ಮಾನ ಪತ್ರ. ಹಿಂದಾರ್ ಭಾಸ್ಕರ್ ಆಚಾರ್ಯ ಹಾಗೂ ಸುಜಾತ ಆಚಾರ್ಯ ಇವರ ಸುಪುತ್ರರಾಗಿ 10/9/1990ರಲ್ಲಿ ಜನಿಸಿದರು. ತನ್ನ ಪ್ರಾಥಮಿಕ ಶಿಕ್ಷಣವನ್ನು ಸಾಂದೀಪನ ವಿದ್ಯಾಸಂಸ್ಥೆಯಲ್ಲಿ ಮುಗಿಸಿ ತನ್ನ ಇಂಜಿನಿಯರಿಂಗ್ ವಿದ್ಯಾಭ್ಯಾಸವನ್ನು ವಿವೇಕಾನಂದ ಇಂಜಿನಿಯರಿಂಗ್ ಕಾಲೇಜ್ ಪುತ್ತೂರಲ್ಲಿ ಮುಗಿಸಿ ದಿಲೀಪ್ ಕಾನ್ಲಿನ್ನಲ್ಲಿ ಸೇವೆ ಮಾಡಿ ಮರಳಿ ಹುಟ್ಟಿದ ನಾಡಿಗೆ ಬಂದು ಕೃಷಿ ಕ್ಷೇತ್ರದಲ್ಲಿ ತನ್ನ ತಂದೆಯೊಂದಿಗೆ ತೊಡಗಿಸಿಕೊಂಡರು. ಕೃಷಿಯೊಂದಿಗೆ ಹೈನುಗಾರಿಕೆಯಲ್ಲಿ ವೈಜ್ಞಾನಿಕ ತಂತ್ರಜ್ಞಾನ ಹೊಂದಿ ಅದರ ಅಭಿವೃದ್ಧಿ ಕಾರಣರಾದರು. ಸದ್ಯ 130 ದನಗಳ ವಿಶಾಲ ಹೈನು ಉದ್ಯಮವನ್ನು ಸುಸಜ್ಜಿತವಾಗಿ ನಿರ್ವಹಿಸುತ್ತಿದ್ದು ದಿನಕ್ಕೆ 700 ಉತ್ಪಾದಿಸಿ ಉದ್ಯಮ ಕ್ಷೇತ್ರದಲ್ಲಿ ಪೆಟ್ರೋಲ್ ಬಂಕ್, ಲೋಕೋಪಯೋಗಿ ಕಾಮಗಾರಿ ಕ್ಷೇತ್ರದಲ್ಲಿ ತನ್ನ ಎಳೆಯ ವಯಸ್ಸಿನಲ್ಲಿ ಕೃಷಿ ಕ್ಷೇತ್ರಕ್ಕೆ ಸಾವಯವ ಗೊಬ್ಬರ ಬಳಕೆಯ ಬಗ್ಗೆ ಹಳ್ಳಿಯಲ್ಲಿ ಪ್ರಚಾರ ಮಾಡಿ ಯಶಸ್ಸು ಪಡೆದಿದ್ದು ಉತ್ತಮ ಹೈನುಗಾರಿಕೆಗೆ ದಕ್ಷಿಣ ಕನ್ನಡದಲ್ಲಿ ಮಾರಾಟ ಸಂಘ, ವಿಜಯ ಕರ್ನಾಟಕ ಉತ್ತಮ ರೈತ ಪ್ರಶಸ್ತಿ ಪಡೆದ ಹೆಮ್ಮೆ ಇವರದು. ನಗರ 31ನೇ ವರ್ಷದ ಕೋಟಿಚಿನ ಜೋಡುಕೊರೆ ಕಂಬಳದ ವೇದಿಕೆಯಲ್ಲಿ ಗಣ್ಯರ ಸಮ್ಮುಖದಲ್ಲಿ ಇವರಿಗೆ ಪುತ್ತೂರು ಶ್ರೀ ಮಹಾಲಿಂಗೇಶ್ವರ ದೇವರು ಆಯುರಾರೋಗ್ಯ ಭಾಗ್ಯ ಕೊಟ್ಟು ಕಾಪಾಡಲಿ ಎಂಬ ಶುಭಾರೈಕೆ ಶ್ರೀ ಗೌರವಿಸಿ ಸನ್ಮಾನಿಸುವ ಸಂತೋಷ ಪಡಿಸುತ್ತಾರೆ. ವಿನಯಕುಮಾರ್ ಸೊರಕೆ ಗೌರವಾಧ್ಯಕ್ಷರು, ಅಶೋಕ್ ಕುಮಾರ್ ರೈ ಗೌರವ ಸಂಚಾಲಕರು, ಎನ್ ಚಂದ್ರರಾಜ್ ಶೆಟ್ಟಿ ಅಧ್ಯಕ್ಷರು, ವಸಂತ ಕುಮಾರ್ ಇದ್ದುಗಳ ಸಂಚಾಲಕರು, ಈಶ್ವರ ಭಟ್ ಸಂಜುಗುಡ್ಡೆ ಕೋಶಾಧಿಕಾರಿ, ದಿನೇಶ್ ಕುಲಲ್ಪೈ ಪ್ರಧಾನ ಕಾರ್ಯದರ್ಶಿ ಹಾಗೂ ಸದಸ್ಯರು ಕಂಬಳ ಸಮಿತಿ. ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ ಹೆಗ್ಡೆ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್, ಕರಾಯಾಣ ಬಲ್ಲಾರಿಯ ಗುಣಕರ್ ಮಡಿವಾಳರನ್ನೆರಲು ಚೆನ್ನೈ ಕರೆಕ್ಟ್. ಇಂತಕದ ಅಧ್ಯಕ್ಷರೇ, ಪ್ರತಿ ವರ್ಷದ ಪುತ್ತೂರದ ಕೂಟಗೂ ಬತ್ತೊಂದು ಕೋಟಿ ಕರೆತ್ತ ಕೋಟಿ ಕರೆತ್ತ ಕೋಟಿ ಕರೆತ್ತ 1307 ಉಡುಪಿ ಬ್ರಹ್ಮಗಿರಿ ಪ್ರಥಮ್ ಗಣನಾಥ ಹೆಗಡೆ ನಂಬರ್ ತೆರಲು ಆಗಮಿಸಿದ್ದಾರೆ. ಅತ್ಯಂತ ಪ್ರೀತಿ ಪುತ್ತೂರದ ಕೂಟಗೂ ಸ್ವಾಗತ ಮಲ್ತೊಂದುಲ್ಲ. ಶ್ರೀಯುತ ನವೀನ್ ಶೆಟ್ಟಿ ನೆಹರು ನಗರ ಮೇರ್ಲ ಪುತ್ತೂರದ ಕೂಟ ಆಗಮಿಸಿದ್ದಾರೆ. ಅತ್ಯಂತ ಪ್ರೀತಿ ಸ್ವಾಗತ ಮಲ್ತೊಂದುಲ್ಲ. ಶ್ರೀಯುತ ವಿಖ್ಯಾತ್ ಬುಕ್ಕ ವಿಜೇತ್ ರೈ ಸುಳ್ಯ ಮುಕುಲ್ಲ ಉದ್ಯಮಿಲು ಪುತ್ತೂರದ ಕೂಟ ಆಗಮಿಸಿದ್ದಾರೆ. ಅತ್ಯಂತ ಪ್ರೀತಿ ನಮ್ಮ ಪುತ್ತೂರದ ಕೂಟಕ್ಲೇನೆ ಸ್ವಾಗತ ಮಲ್ತೊಂದುಲ್ಲ. ಇತ್ತೆ ಶ್ರೀಯುತ ಕಡಬ ಶ್ರೀನಿವಾಸ್ ರೈಕಲ್ನ ತಮ್ಮಣದ ಓಲೆನೆ ಓದೊಡು ಪಂಡದು ಶ್ರೀಯುತ ಯೋಗೀಶ್ ಸಾಮಾನಿ ಸಂಪಿಗೆ ಮಠದ ಬಿಟ್ಟು ಮೆರಡ ಭಿನ್ನಯ ಮಲ್ತೊಂದುಲ್ಲೆ. ಓಂ ಶ್ರೀ ಮಹಾಲಿಂಗೇಶ್ವರಾಯ ನಮಃ. ಕೋಟಿ ಚೆನ್ನಯ್ಯ ಜೋಡುಕೊರೆ ಕಂಬಳ ಸಮಿತಿ ಪುತ್ತೂರು ಇದರ 31ನೇ ವರ್ಷದ ಜೋಡುಕರೆ ಕಂಬಳದ ಈ ಸುದಿನ ಸಮಾಜದಲ್ಲಿ ಹಲವಾರು ಸಾಧನೆಯೊಂದಿಗೆ ನಮ್ಮೂರ ಹೆಸರನ್ನು ಹತ್ತೂರಿಗೆ ಪಸರಿಸಿದ ಸಾಧಕರು, ಸಾರ್ಥಕ ಬದುಕಿನ ನಿದರ್ಶನವೂ ಆಗಿರುವ ಶ್ರೀಯುತ ಕಡಬ ಶ್ರೀನಿವಾಸ ರೈ ಇವರಿಗೆ ಅಭಿಮಾನದಿಂದ ಸಲ್ಲಿಸುವ ಸನ್ಮಾನ ಪತ್ರ. ಕಡಬ ತಾಲೂಕು ಮರ್ದಳ ಸಮೀಪದ ಕೋಡಂದೂರು ರಾಮಣ್ಣರೈ ಮತ್ತು ಕುಸುಮಾವತಿ ದಂಪತಿಗಳ ಮಗನಾಗಿ 1974ರಲ್ಲಿ ಜನಿಸಿದ ತಾವು ಬಡತನದ ನಡುವೆ ತಮ್ಮ ವಿದ್ಯಾಭ್ಯಾಸವನ್ನು 5ನೇ ತರಗತಿಗೆ ನಿಲ್ಲಿಸಿ ಬದಿಕ ಉದ್ಯೋಗವನ್ನು ಅರಸುತ್ತಾ ಮುಂಬೈಗೆ ಪ್ರಯಾಣ ಬೆಳೆಸಿದರು. ಚಿಕ್ಕದಿನಿಂದಲೇ ತನ್ನ ಊರಾದ ಕಡಬದ ಸುತ್ತಮುತ್ತಲಿನ ಪರಿಸರದಲ್ಲಿ ಯಕ್ಷಗಾನ ನೋಡುತ್ತಿದ್ದಾಗ ಇಂತಹ ಕಲೆಯಲ್ಲಿ ತಾನೂ ಭಾಗವಹಿಸಬೇಕು ಎನ್ನುವ ಕನಸು ಹುಟ್ಟಿಕೊಂಡಿತು. ಮುಂಬೈಯಲ್ಲಿ ಗೀತಾಂಬಿಕಾ ಯಕ್ಷಗಾನ ಮಂಡಳಿಯಲ್ಲಿ ಯಕ್ಷಗಾನ ಕಲಿತರು. ಬಳಿಕ ಊರಿಗೆ ಬಂದು ಭರತನಾಟ್ಯವನ್ನು ಚಿತ್ರನಟಿ ದಿವಂಗತ ಕಲ್ಪನಾರವರ ನಾಟ್ಯ ಗುರುಗಳಾದ ವಿಠಲ್ ರಾವ್ ಕಂಕನಾಡಿ ಅವರಲ್ಲಿ ಕಲಿತುಕೊಂಡರು. ಹಾಸ್ಯ ಪಾತ್ರದಲ್ಲಿ ಅಭಿನಯಿಸಿ ಪ್ರೇಕ್ಷಕರನ್ನು ರಂಜಿಸಿದರು. ಪೌರಾಣಿಕ ಯಕ್ಷಗಾನದಲ್ಲಿ ಮೋಹಿನಿ, ಮಾಲಿನಿ, ತ್ರಿಲೋಕ ಸುಂದರಿ, ಭಾಗೀರಥಿ ಹಾಗೆ ತುಳು ಪ್ರಸಂಗಗಳಲ್ಲಿ ಮಿಜಾರು ಅಣ್ಣಪ್ಪನವರ ಜೊತೆಗೆ ಪಾತ್ರದಲ್ಲಿ ಅಭಿನಯಿಸಿ ಜನಪ್ರಿಯರಾಗಿದ್ದರು. ಸುಮಾರು 34 ವರ್ಷಗಳಿಂದ ಊರು ಪರವೂರು ವಿವಿಧ ಕಡೆ ತಮ್ಮ ಕಲಾ ಸೇವೆಯನ್ನು ಪ್ರಸರಿಸಿ ಅಪಾರ ಕಲಾಭಿಮಾನಿಗಳನ್ನು ಕಟ್ಟಿಕೊಂಡಿರುತ್ತಾರೆ. ಪ್ರಸ್ತುತ 10 ವರ್ಷಗಳಿಂದ ಬಪ್ಪನಾಡು ಮೇಳದಲ್ಲಿ ವೃತ್ತಿ ಕಲಾವಿದರಾಗಿ ಕಲಾ ಸೇವೆಯನ್ನು ಗೈತಿದ್ದಾರೆ. ತಮ್ಮ ಕಲಾ ಸೇವೆಯನ್ನು ಗುರುತಿಸಿ ಅನೇಕ ಪ್ರಶಸ್ತಿ ಪುರಸ್ಕಾರಗಳು ತಮ್ಮನ್ನು ಒಲಿದು ಬಂದಿದೆ. 2022 ಮೇ 1ರಂದು ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಕಾಯಕರತ್ನ ಪ್ರಶಸ್ತಿ, ಬಳಿಕ 2022 ಜುಲೈಯಲ್ಲಿ ತುಳು ಸಾಹಿತ್ಯ ಅಕಾಡೆಮಿ ಪ್ರಶಸ್ತಿಯನ್ನು ಪಡೆದುಕೊಂಡಿರುತ್ತಾರೆ. ಸ್ವಸ್ತಿಕ್ ಫ್ರೆಂಡ್ಸ್ ಪುಂಜಲ್ಕಟ್ಟೆ ಇವರ ವತಿಯಿಂದ ಸ್ವಸ್ತಿ ಶ್ರೀ ರಾಜ್ಯ ಪ್ರಶಸ್ತಿಯನ್ನು ಕೂಡ ಪಡೆದುಕೊಂಡಿರುತ್ತಾರೆ. ಜೊತೆಗೆ ಸಾಂಸಾರಿಕ ಜೀವನದಲ್ಲಿ ಅಣ್ಣ ಈ ಸಾಲಾನಗ ನನಗೆ ಸೂಕೊಟ್ರು ಕೊರ್ನಾಡತ್ತ. ಮಕ್ಕಳಾದ ಕೀರ್ತನ್ ರೈ ಹಾಗೂ ಶರಣ್ ರೈ ಎಂಬ ಎರಡು ಗಂಡು ಮಕ್ಕಳನ್ನು ಪಡೆದು ಸುಖಿ ಓಡ್ತೊಂಡರ. ಸಂಸಾರ ನಡೆಸುತ್ತಿದ್ದಾರೆ. 2024ರ 31ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡುಕೊರೆ ಕಂಬಳ ವೇದಿಕೆಯಲ್ಲಿ ಮಾನ್ಯ ವಿನಯ್ ಕುಮಾರ್ ಸೊರಕೆ ಗೌರವಾಧ್ಯಕ್ಷತೆಯಲ್ಲಿ ಹಾಗೂ ಗೌರವ ಸಂಚಾಲಕರ ಇರುವೆಲ್ ದೊಡ್ಡ ಗೊತ್ತು ದಾಖಲೆ they ತಡಮನ್ ಪೊಚ್ಚಿ ಸಾಲ್ ತರಲಿಲ್ಲ ಈಗ ದಾದ ಕುಸಾಲ್ ಗೊಬ್ಬ ನಂದು ಗೊತ್ತಾಗ ಜೊತೆ. ಇರುವೆಲ್ ದೊಡ್ಡ ಗೊತ್ತು ಜಗದೀಶ್ ಶೆಟ್ಟನ ಅಡ್ಡಪಲ್ಲದ ಜತ್ತಿಯರ್ಲು. ಇರುವೆಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟನ ಅಡ್ಡಬಲಾಯ್ದ ಜತ್ತಿಯರ್ಲು ಇರುವೈಲು ದೊಡ್ಡ ಗುತ್ತು. ಬಲೆ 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 ಬರಂಗಾಯ ದಾಖಲೆ ಬಲೆ ಬರಂಗಾಯ ಸಿದ್ದಕಟ್ಟ ಕೆರೆ ಬಳಿ ತಕ್ಕಲೆ ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಬರಂಗಾಯ ಕೌಶಲ್ಯ ಆದ್ಯ ನಿಸರ್ಗ ಜವನೀರ್. ಚಂದ್ರ ಶೆಟ್ರೆ ಮಾರ್ಗದರ್ಶಕರಾಯನ ಶಕುಂತ ಪೂರ ರಾಕೇಶ್ ಮಲ್ಯರ ಪೂರ ಬಿನ್ನೆರ್ನ ಉಪಸ್ಥಿತಿ ಅತ್ಯಂತ ಪ್ರೀತಿ ನಡಪುಣಂಚಿನ ಈ ಸನ್ಮಾನದ ಕಾರ್ಯಕ್ರಮ ಜೈಗುರ್ ಆಚಾರ್ ಹಿಂದಾರಿಗೆ ಒಂದು ಅಪ್ರತಿಮ ಛಲದ ಮೂಲಕ ಶ್ರಮದ ಮೂಲಕ ಒಂಜಿ ಗ್ರಾಮೀಣ ಪ್ರದೇಶೋಡು ಹೈನುಗಾರಿಕೆ ಪೆತ್ತ ಸಾಂಕದ ಆ ಪೆತ್ತದ ಪೇರದ ಉತ್ಪನ್ನದ ಮೂಲಕ ಒರಿ ಸಮರ್ಥ ಹೈನುಗಾರೆ ಆದ ಮೂರ್ದು ಬತ್ತನಾರು ಜೈಗುರು ಆಚಾರ್ ಹಿಂದಾರಿಗೆ ಅಂಚನೆ ಕಡಬ ಶ್ರೀನಿವಾಸ ರೈಕಲಿಗೆ ತೆಂಕು ತಿಟ್ಟದ ಗಂಡು ಕಲಿತ ಮೂಲಕ ಯಕ್ಷಗಾನ ಕ್ಷೇತ್ರೋಡು ಅಪಾರವಾಯಿನ ಪ್ರೀತಿ ಮನ್ನಣೆ ಪಡೆಯಿನಾರು ಕಡಬ ಶ್ರೀನಿವಾಸ ರೈಕಲು. ಅವೇತೋ ಪ್ರಸಂಗಲೆಡೆ ಕಲೆನು ದೆರ್ತ ಪತ್ತದ ಕಲಿತ ಬಿರ್ದು ಬಾವಲಿನ ಎತ್ತರಗೆ ನೆಗೆತ್ತು ಕೊರ್ನಾರು ಕಡಬ ಶ್ರೀನಿವಾಸ ರೈಕಲು. ಮುಕುಲೆಗೆ ಮುಕುಲು ನಂಬುನ ದೈವ ದೇವರು ಶ್ರೀ ಮಹಾಲಿಂಗೇಶ್ವರ ದೇವರು ವಿಶೇಷವಾದ ಯೋಗ ಭಾಗ್ಯಗಳನ್ನು ಕರುಣಿಸವಾಡು ಪಂಡದು ದೇವರ ಪ್ರಾರ್ಥನೆ ಮಲ್ತೊನುವ ಇತ್ತೆ ನಮ್ಮನ ಉದ್ದೇಶದ ಶಕು ಅಕ್ಕ ಪುತ್ತೂರು ವಿಧಾನಸಭಾ ಕ್ಷೇತ್ರದ ಮಾಜಿ ಶಾಸಕರಾದ ಕಂಬಳದ ನಂಗೆ ಮಾತು ಸಲಹೆ ಅವರ ಉಪಸ್ಥಿತಿ ರೂಪುನ ಇಂಕಲ ಮಾತಿರಲ್ಲ ಮೋಕೆದಕ್ಕ ಶಕುಂತಲಾ ಟಿ ಶೆಟ್ಟಿ ರಡ್ಡು ಮೋಕೆದ ಪಾತೇನ ಜಿಲ್ಲೆಡೆ ಭಾರಿ ಜನ ಸೇರ್ನ ಭಾರಿ ಪೊರ್ಲುದ ಭಾರಿ ಮೆಚ್ಚಿಗೆದ ಕಂಬಳದ ಗುರ್ಕಾರ್ಮೆ ಸಿದ್ದಗಡ್ಡ ಕೆರೆ ಬಳಿ ಲತೀಫರ್ನೆರ್ಲು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಬರಂಗಾಯ ಕೌಶಲ್ ಆದ್ಯ ನಿಸರ್ಗ ಜವನ್ ನೆರ್ಲು ಎಂಚಿನ ಅಂದು ಪಂಡದ ವಿಶ್ವ ಚೆನ್ನೈ ಕರೆತ ಚೆನ್ನೈ ಕರೆತ ಚೆನ್ನೈ ಕರೆತ 13-11 ಸಿದ್ದಕಟ್ಟಕೆರೆ ಬಳಿ ಲತೀಫೆರ್ನೆರ್ಲು. ಅಂಕರ್ಜಾಲು ಶ್ರೀನಿವಾಸ ಬಿರ್ಮಣ ಶೆಟ್ಟನ ಕಣಪಾಲದ ಬಿನ್ನೆರೆ ಇರ್ಲು ಚೆನ್ನೈ ಬಂದುಲೆ. ಬಹುಶಃ ಕಮಲ ವರ್ಷ ನಮ್ಮ ತೂಪ ಈ ಬೆಂಗಳೂರು ಕಮಲ ಕೊನದು ದಾನೆ ಆಂಡ್ ನೆನೆತ್ತಂಡ ಕಮಲ ಎಂಚಿನ ಅಂದು ಬಣ್ಣದು ಇಡೀ ವಿಶ್ವ ಗೊತ್ತಾಂಡ್ ಜೊತೆಟ್ ಇಂದು ಆಯ್ತಾ ಎಡೆಟ್ಟೆ ನಂಗೆ ಇನಿ ಇಷ್ಟು ಜನ ಸೇರ್ತಾರೆ. ಹಲೋ ಸುರುತ್ತ ಸಾಲ ಪ್ರಾರಂಭ ಅದೇ ಸಾಲ ಅಂಡಿತ್ತು ಮುಂಚಿನ ನಾಲ್ಕು ಸಾಲ ಅಂಡತಿ ಯಾರು ಪಣ್ಪುಣೆ ನೋಡಕ್ಕೇನು ಬೊಗೈರ್ ಬರ್ತೀನಿ ಇತ್ತೆ ಮೂಜಿ ಸಾಲ ಅಂಡು ಮೂಜಿ ಸಾಲ ಆಯ್ನ ಗೆಂದು ನಕಲಿಗಿಲ್ಲ ಸೋತು ನಕಲಿಗಿಲ್ಲ ವಿಶೇಷವಾಯಿನ ಪವಂದ ಪುರಸ್ಕಾರ ಉಂಡು ವೇದಿಕೆದ ಬಲತ ಬರೀಟು ವಿಶೇಷವಾಯಿನ ಮೂಜಿ ಫೀಟದ ವೇದಿಕೆ ಮಲ್ದಂಡು ಅಂಚ ಏರ್ ಮಾತ ಸ್ಪರ್ಧೆ ಪಾಲ್ಪಡೆದರ ನಾಯರದ ಎಲ್ಲಿ ವಿಭಾಗಡು ಜೈ ತುಳುನಾಡು ದಕ್ಕುಲ ಈಶ್ವರ ಮಂಗಲ ದಕ್ಕುಲ ವೇದಿಕೆ ದಡಿಪೋಡು ಉಡುಪಿ ಬ್ರಹ್ಮಗಿರಿ ತಕ್ಕುಲ ಕರಾಯ ಆನೆಪಲ್ಲ ದಕ್ಕುಲ ಪೋಡು ಸಿದ್ದಕಟ್ಟೆ ಕೆರೆಬಳ್ಳಿ ತಕ್ಕುಲ ಬರಂಗಾಯ ಕೌಶಲದ ಆದ್ಯ ನಿಸರ್ಗ ಜವಣ ಇರಲ ಪೋಡು. ಹಲೋ ದಯದೀಲ್ ಸ್ಪರ್ಧೆ ಡಿಪ್ಪನ ಇರಲ ನಿಜಮಾಂತಕುಲು ಗಮನಿಸಲಿ ಪುತ್ತೂರದ 31ನೇ ವರ್ಷದ ಕಂಬಳ ಕೂಟೋಡು ಸುರೂತ ಸಾಲ್ಡ್ ಗೆಂದು ನಕಲಿಗಿಲ್ಲ ಸೋತು ನಕಲಿಗಿಲ್ಲ ಬಂಗಾರದ ಬೊಳ್ಳಿದ ಪದಕ ಕೊರ್ಪನಂಚಿನ ಕಾರ್ಯಕ್ರಮ ಉಂಡು. ಸಾಲ ಆಯಿ ಕೂಡಲೇ ಎಲ್ಲ ಯಜಮಾನರು ವೇದಿಕೆದ ಬಲತ ಬರಿಟ್ಟು ವಿಶೇಷವಾಗಿ ವೇದಿಕೆ ನಿರ್ಮಾಣ ಮಲ್ದಂಡು ಅಲ್ಪ ಪೋದ ಪವಮಾನ ಆ ಪದಕವನ್ನು ಸ್ವೀಕಾರ ಮಲ್ಪಡೊಂದು ವಿನಂತಿ ಮಲ್ತಂದುಲ್ಲ. ಆ ಗೋಣೆರಡು ಏತೊ ಪವರ್ ಉಂಡು ಇಲ್ಲದಾಯನ ಗೌರವವನ್ನು ಒರಿಪೆರಬಡಾದು ಪೆದ್ದಿನ ಜೋ ಒಂಜೇತ ಕನ್ನಡ ನೀರು ಹರಿಯುವಂತುಂಡು. ಅಡೆ ಉಂತಲೆ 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 ಈರ್ಲವರ ಬ್ಯಾಟಿಂಗ್ ಮಲ್ತಾರೆ ಈರ್ನ ಒತ್ತ ಕೊಲ್ಲದಂಚಿನ ರಾಕೇಶಲ ಬ್ಯಾಟಿಂಗ್ ಆತಂಡು ನಿಕ್ಲೆಗೆಲ್ಲ ಕಾಲ ಬರುವುದು ಪಂಡೊಂದು ಎಡ್ಡೆ ಅವಕಾಶಕ್ಕೊರ್ನ ಮಾತುಗಳು ಒಂದಿಸ ಅದನ್ನು ಪಾತ್ರ ಅಂತವೆ. ಜೈ. ಬಾರಿ ಪೊರ್ಲುಡು ತನ್ನ ಪ್ರೀತಿದ ಪಾತ್ರವನ್ನು ವ್ಯಕ್ತಪಡಿಸಿ ಶಕುವಕ್ಕಾಗಿ ವಂದನೆಗಳು. ಮಜಾ ಭಾರತ ಖ್ಯಾತಿದ ಧನ್ರಾಜ್ ಆಚಾರ್ಯವರು ನಾವು ಪುತ್ತೂರಿನ ಕೂಟಕ್ಕೆ ಆಗಮಿಸಿದ್ದಾರೆ. ಮತ್ತೊಮ್ಮೆ ಚಪ್ಪಾಳೆಯೊಂದಿಗೆ ಅವರನ್ನ ಸ್ವಾಗತಿಸಿಕೊಳ್ಳೋಣ. ಇತ್ತೆ ಒಂದು ವಿಶೇಷ ಕಾರ್ಯಕ್ರಮ ಒಂದು ಮಲ್ತನ ಕೆಲಸ ಕೊರಪುನಂಚಿನ ಆ ಸೇವೆಗೆ ಸಂದೈತ ಮಲ್ಪುನ ಪುತ್ತೂರ್ದ ಕಂಬಳ ಸಮಿತಿದ ಉಡಲ್ ದಿಂಜಿನ ಕಾರ್ಯಕ್ರಮ ಒಂದು ಅಶೋಕ್ ರೈಕಲೆಗೆ ಮಲ್ಪುನಂಚಿನ ಸನ್ಮಾನ ದಯ ಮಲ್ತದ ಶಾಸಕರೇನು ಸ್ವೀಕಾರ ಮಲ್ತೋಡತ್ತೆಗೆ ಮಾತೆರ್ಲ ಸಮಿತಿದಕ್ಲ ಅರ್ತಿ ಪಿರ್ತಿದೆ ಇರೇನೆ ಮೋಕೇರಿ ಲೆತ್ತೊಂದುಳ್ಳಿರು ಆ ತಮ್ಮನದ ಗದ್ದಿಗೆಗೆ ದಯ ಮಲ್ತದೆ ಆ ಬೆಂಗಳೂರು ಕಂಬಳ ಮಲ್ಪುನ ಮುಖಾಂತರವಾದ ಕಂಬಳದ ಕೀರ್ತಿ ಪತಾಕೆನು ಈ ಮಣ್ಣದ ಮಲ್ಲಾದಿಗೇನು ದೆತ್ತು ತೋಜಾಯಿನಾರು ಅಶೋಕ್ ಕುಮಾರ್ ರೈ ಕೋಡಿಂಬಾಡಿ ಶಾಸಕರು, ನಮ್ಮ ಶಾಸಕರೇ ಅಂಚನೆ ಅಂಕರ್ಜಾಲ್ ಶ್ರೀನಿವಾಸ ಬಿರ್ಮಣ ಶೆಟ್ಟರ್ನ ಹೈಕೋರ್ಟ್ ಮಾತ್ರ ಸುಪ್ರೀಂ ಕೋರ್ಟ್ ಉಪ್ಪಿನಂಗಡಿ ವಿಜಯ ವಿಕ್ರಮ ಕಂಬಳ ಸಮಿತಿ ಪರ ಅಧ್ಯಕ್ಷರಾದ ಆ ವಕಾಲತ್ತನ್ನು ಪಾಡದೆ ಕಂಬಳದ ದುಣ್ಣ ಬಣ್ಣನು ದೆತ್ತು ಬರ್ತದೆ ಕಂಬಳಗೆ ನ್ಯಾಯ ದಿಕ್ಕುಲೆಕ್ಕ ನ್ಯಾಯ ಕೊರ್ಪಾಯಿನಾರು ಆ ದೇವರ ನಡ್ಲ ಐಟು ಸಮ ಮಂತನಾರು ಅಶೋಕ್ ಕುಮಾರ್ ರೈಕಲ್ ಇಂಚಿತ್ತಿ ಕಂಬಳದ ಕೀರ್ತಿನ ಬೆಲಗೈಸಾನ ಇರೆಗೆ ಪುತ್ತೂರದ ಕಂಬಳೋಡ ಹರ್ಗವಾದ ಇದು ಶಾಸಕರಾದ ಇತ್ತಲ್ಲ ಎಂಕಲ ಈ ಒಂಜಿ ಪ್ರೀತಿದ ಮಾತೆರಲ್ಲ ಉಡಲ್ ದಿಂಜಿನ ತಮ್ಮನ ಮಾನ್ಯ ಅಶೋಕ್ ಕುಮಾರ್ ರೈಕಲೆಗೆ ವಿನಾಯಕ್ ಕುಮಾರ್ ಸೊರಕೆರೆ ಪುತ್ತೂರು ಕಂಬಳ ಸಮಿತಿದ ಅಧ್ಯಕ್ಷರೇ ಮುಕುಲು ಮಾತೆರ್ಲ ಅರ್ತಿ ಪಿಟ್ಟಿಡು ಆ ಒಂಜಿ ದುಣ್ಣ ಬಣ್ಣ ಪ್ರೀತಿದ ಮೌಲ್ಯನ ಎತ್ತರ ಮಲ್ತನ ಇರೆಗೆ ಎಂಕಲ ಮಾತ ಹೃದಯಾಂತರ ಅಳದ ಆ ತಮ್ಮನ ಬಲ್ಮನ ಪೊರ್ಲುದ ತಮ್ಮನನ್ನು ಸ್ವೀಕಾರ ಮಲ್ತನ ಶಾಸಕರಿಗೆ ಧನ್ಯವಾದಗಳು. ಇತ್ತೆ ನಮನು ಉದ್ದೇಶದ ಶ್ರೀಯುತ ಶಶಿಕುಮಾರ್ ರೈ ಬಾಲಿಯೊಟ್ಟು ಲಡ್ಡು ಪಾತ್ರದ ಮದಿಪು ಕೊರಡು ದಯಮಲ್ತದೆ ಶಶಿಯನ್ನೇ ವೇದಿಕೆದ ಬರಡು ಪಣ್ಣದು ವಿನಂತಿ ಮಂತು ಶಶಿಯನ್ನ ಬಲೆ ಆ ಪೊರ್ಲುದ ಕುಲ್ಲುದೆ ಪೊರ್ಲುದ ಶುಭಾಶಯನ ಪಟ್ಟೊಂದೇರು. ಇತ್ತೆ ಶ್ರೀಯುತ ಅರುಣ್ ಕುಮಾರ್ ಪುತ್ತಿಲ ಲಡ್ಡು ಶುಭಾಶಯದ ಪಾತೆರ ಪಾತೆರ ವೇದಿಕೆ ಬಲೆ ಲಡ್ಡು ಪಾತೆರ ಪಾತೆರೊಂದು ಆ ನುಡಿತ ಮದಿಪುಡು ಕೊರ್ಲೆ ಪಂಡದು ವಿನಂತಿ ಮಲ್ತೊಂದು. ನಮ್ಮೆಲ್ಲರ ಆರಾಧ್ಯ ಮೂರ್ತಿ ಮಹತೋಬಾರ ಶ್ರೀ ಮಹಾಲಿಂಗೇಶ್ವರ ದೇವರಿಗೆ ಸಾಷ್ಟಾಂಗ ಪ್ರಣಾಮಗಳನ್ನು ಸಲ್ಲಿಸ್ತಾ ಜಯಂತ್ ರೈ ವೇದಿಕೆಯಲ್ಲಿ ನಡೆಯುವಂತಹ ಈ ಕಂಬಳ ಕೂಟದ ಸಭಾ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸಿಕೊಂಡಿರ್ತಕ್ಕಂಥ ನಮ್ಮೆಲ್ಲರ ನೆಚ್ಚಿನ ಶಾಸಕರಾಗಿರುವಂತಹ ಅಶೋಕ್ ಕುಮಾರ್ ರೈ ಅವರೇ, ವೇದಿಕೆಯಲ್ಲಿ ಉಪಸ್ಥಿತರಿರ್ತಕ್ಕಂಥ ಪುತ್ತೂರಿನಲ್ಲಿ ಕಂಬಳವನ್ನ ಅತ್ಯಂತ ಯಶಸ್ವಿಯಾಗಿ ಜಾತ್ಯತೀತವಾಗಿ ಧರ್ಮಾತೀತವಾಗಿ ಭಾವೈಕ್ಯತೆಯ ಮುಖಾಂತರ ಇಡೀ ಸಮಾಜವನ್ನ ಒಗ್ಗೂಡಿಸಬೇಕು ಅಂತಕ್ಕಂಥ ಯೋಚನೆಯ ನಡುವೆ ಇದಕ್ಕೆ ಶಕ್ತಿಯನ್ನು ಕೊಟ್ಟಿರ್ತಕ್ಕಂಥ ಮಾನ್ಯ ವಿನಯ್ ಕುಮಾರ್ ಸೊರಕೆ ಅವರೇ, ಶ್ರೀಮತಿ ಶಕುಂತಲಾ ಶೆಟ್ಟಿ ಅವರೇ, ಹಲೋ, ಈ ಕಂಬಳ ಸಮಿತಿಯ ಅಧ್ಯಕ್ಷರು, ಇವತ್ತು ಈ ಕಂಬಳವನ್ನ ಅತ್ಯಂತ ಯಶಸ್ವಿಯಾಗಿ ಹೇಗೆ ಸಾಗಿಸ್ತಾರೆ ಅನ್ನುವಂತ ಪ್ರಶ್ನೆ ಬಂದಾಗ ಚಂದ್ರಹಾಸರ ಮುಖದಲ್ಲಿರುವಂತಹ ಮಂದಹಾಸವೇ ಇವತ್ತು ಈ ಕಂಬಳದ ಯಶಸ್ವಿಗೆ ಪೂರಕವಾಗಿ ಕೆಲಸ ಮಾಡಿದೆ ಅನ್ನೋದನ್ನ ನಾವೆಲ್ಲ ತಿಳ್ಕೊಂಡಿದ್ದೇವೆ. ಈ ಹಿನ್ನೆಲೆಯಲ್ಲಿ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಜಾತ್ರೆಯ ನಂತರ ನಡೆಯತಕ್ಕಂತಹ ರಥೋತ್ಸವದ ದಿವಸ ನಡೆಯತಕ್ಕಂತಹ ರೀತಿಯ ಕಾರ್ಯಕ್ರಮ ಇವತ್ತು ಕಂಬಳದ ಅಲ್ಲಿ ಎಲ್ಲರೂ ಕೂಡ ಸೇರಿಕೊಂಡು ಈ ಜನಪದ ಕ್ರೀಡೆಯನ್ನ ಉಳಿಸಬೇಕು ಅನ್ನತಕ್ಕಂತ ಸಂಕಲ್ಪದ ದಿಸೆಯಲ್ಲಿ ಸಹಕಾರ ಕೊಟ್ಟಿರ್ತಕ್ಕಂಥ ಜ್ಯೋತಿ ಸದಾಶಿವ ಸುರೇಶ್ ಶೆಟ್ಟರ್ನ ಅಭಿನಂದನೆಯನ್ನ ಸಲ್ಲಿಸ್ತಾ ಕಂಬಳ ನಿಲ್ತದೆ ಅನ್ನತಕ್ಕಂತ ಸಂದರ್ಭಗಳು ಆತಂಕಗಳು ಎದುರಾದಾಗ ಆ ಸಂದರ್ಭದಲ್ಲಿ ಈ ಜನಪದ ಕ್ರೀಡೆಯನ್ನ ಉಳಿಸೋದಕ್ಕೆ ವಿಶೇಷವಾಗಿರ್ತಕ್ಕಂತ ಶಕ್ತಿಯನ್ನು ಕೊಟ್ಟಿದ್ರು ಶಾಸಕರಾಗಿರುವಂತಹ ಅಶೋಕ್ ರೈ ಅವರು ಅನ್ನೋದನ್ನ ಉಲ್ಲೇಖ ಮಾಡಬೇಕಾಗ್ತದೆ. ಇವತ್ತು ವಿಶ್ವಕ್ಕೆ ಕಂಬಳನ್ನ ಪರಿಚಯ ಮಾಡುವಂತಹ 1288 ಬೆಂಗಳೂರಿನಲ್ಲಿ ಮೊನ್ನೆ ನಡೆದಿರತಕ್ಕಂತಹ ಕಂಬಳ ಇದೊಂದು ಐತಿಹಾಸಿಕ ಕಾರ್ಯಕ್ರಮವಾಗಿ ರೂಪುಗೊಂಡಿದೆ. ಈ ಪುತ್ತೂರಿನ ಹೆಸರನ್ನ ಮತ್ತೆ ವಿಶ್ವಕ್ಕೆ ತೋರಿಸತಕ್ಕಂತಹ ಕೆಲಸ ಕಾರ್ಯ ಅಶೋಕ್ ರೈ ಅವರ ಮುಖಾಂತರ ಆಗಿದೆ. ಮುಂದಿನ ನೂರಾರು ವರ್ಷಗಳ ಕಾಲ ಆ ಸೂರ್ಯ ಚಂದ್ರರು ಇರುವವರೆಗೆ ಈ ಕಂಬಳ ಅತ್ಯಂತ ಯಶಸ್ವಿಯಾಗಿ ಸಾಗಲಿ. ಆ ಚಂದ್ರಹಾಸರ ಕೆಲಸಕ್ಕೆ ಶಕ್ತಿಯನ್ನು ತುಂಬತಕ್ಕಂತ ಎಲ್ಲ ಕೆಲಸ ಕಾರ್ಯಗಳನ್ನು ನಾವೆಲ್ಲರೂ ಮಾಡೋಣ ಅನ್ನತಕ್ಕಂತ ಆಶಯದ ಜೊತೆಗೆ ಈ ಕಂಬಳಕ್ಕೆ ಶುಭವನ್ನ ಹಾರೈಸ್ತಾ ನನ್ನ ಎರಡು ಮಾತನ್ನು ಮುಗಿಸ್ತೇನೆ. ಜೈ ಹಿಂದ್. ಬಾರಿ ಪೊರ್ಲುಡು ಬೆಂಗಳೂರದ ಕಂಬುಲಲ್ಲ ಪುಗರ್ ಪುಗರ್ ಪುದರ್ ಪುಗರ್ತೇನ ಪಡೆಯನ್ನು ಪಂಡೊಂದು ಮಾತೆರೆಗೆಲ ಪೊರ್ಲುದ ಶುಭಾಶಯನ ಪಟ್ಟಣ ಪ್ರೀತಿದ ಅರುಣ್ ಕುಮಾರ್ ಪುತ್ತಿಲ ಮೇರೆಗೆ ಧನ್ಯವಾದನು ಸಮರ್ಪಣೆ ಮಲ್ತದ್ದು. ಇತ್ತೆ ಸೋನುಗೌಡ ನೀವಲ್ಲ ಇಂತಿ ನಿನ್ನ ಪ್ರೀತಿಯ ಕೀರು ಗೂರಿನ ಗಯ್ಯಾಳಿಗಳು ಉಪೇಂದ್ರ ಜೊತೆ I love you, Puneeth Rajkumar ಜೊತೆ ಯುವರತ್ನ, ಇವಾಗ ವಿಜಯ ರಾಘವೇಂದ್ರ ಜೊತೆ ಮರೀಚಿ, ಮುಂದೆ ವಿನಯ್ ರಾಜ್ಕುಮಾರ್ ಜೊತೆ ಡ್ಯಾನಿಲ್ ಬ್ರದರ್ಸ್ ಇಂಚಿತ್ತಿ ಥಿನೆಂಟ್ ಮುಂತಾದ ಚಲನಚಿತ್ರ ಮಾಡಲಿಕ್ಕಿದ್ದಾರೆ ಸೋನುಗೌಡ್ರವರು. ನಮ್ಮನ್ನು ಉದ್ದೇಶಿಸಿ ಕಂಬಳದ ವಿಚಾರಧಾರೆಗಳಲ್ಲಿ ನಮಗೆಲ್ಲರಿಗೂ ಒಂದು ಶುಭಾಶಯ. ದಯವಿಟ್ಟು ಬಲ್ಲದ ಎಲ್ಲಿರ್ಲಿನ ತಯಾರಿಪ್ಪಡು ಐನ ಬರೀಕ್ ನಾವಿರದ ಮಲ್ಲೇರ್ಲಿನ ಸಾಲು. ನಮಸ್ಕಾರ ಪುತ್ತೂರು ಎಂಚ ಉಳ್ಳಪೂರ. ತುಂಬ ಖುಷಿಯಾಗತ್ತೆ ಕಂಬಳಕ್ಕೆ ಬಂದಿದ್ದು. 2021 ಮುಲ್ಕಿಗೆ ಬಂದಿದ್ದೆ. ಆವಾಗ ಒಂದು ಪ್ರೇಕ್ಷಕರಾಗಿ ಒಂದು ಅಭಿಮಾನಿಯಾಗಿ ಬಂದಿದ್ದು. ಕಂಬಳ ಹೇಗಿರತ್ತೆ ಬರೀ ಟಿ ವಿನಲ್ಲಿ ನೋಡಿದ್ದೆ ಅಷ್ಟೇ, ಬಟ್ ಹೇಗಿರತ್ತೆ ಅಂತ ಅವಾಗ ಬಂದಿದ್ದು. ಬಟ್ ಇವಾಗ ನನಗೆ ಈ ಒಂದು ವೇದಿಕೆಯನ್ನು ಕೊಟ್ಟಿರೋ ಎಲ್ಲ ಹಿರಿಯ ವ್ಯಕ್ತಿಗಳಿಗೆ ನನ್ನ ಹೃತ್ಪೂರ್ವವಾದ ನಮಸ್ಕಾರಗಳನ್ನ ಹೇಳ್ತೀನಿ. ಹಾಗೆ ಇಲ್ಲಿ ಅಧ್ಯಕ್ಷರಾದ ಅಶೋಕ್ ರಾಯ್ ಸರ್ ಆಗಿರ್ಬೋದು, ಇಲ್ಲಾಂದರೆ ಚಂದ್ರ ಸರ್, ಶೆಟ್ಟಿ ಸರ್ ಆಗಿರ್ಬೋದು, ಸೊ ಎಲ್ಲರಿಗೂ thanks ಹೇಳೋಕ್ಕೆ ಇಷ್ಟಪಡ್ತೀನಿ. ಒಂದು ಹೇಳೋಕ್ಕೆ ಇಷ್ಟಪಡ್ತೀನಿ, ನಮ್ಮ ಚಲನಚಿತ್ರ ಕಾಂತಾರ ಆಗಿರ್ಬೋದು, ಇವಾಗ ಇಡೀ ವಿಶ್ವಪೂರ ಎಲ್ಲರೂ ಕಂಬಳ ಬಂದು ನೋಡ್ತೀನಿ ಅಂತ ಹೇಳ್ತಾರೆ. ಸೊ ಈ ಒಂದು ವೇದಿಕೆಯಲ್ಲಿ ರಿಷಬ್ ಶೆಟ್ಟಿ ಸರ್ thanks ಹೇಳಕ್ ಇಷ್ಟಪಡ್ತೀನಿ. ಹಾಗೆ ಅಶೋಕ್ ರೈ ಸರ್ಗೆ. ಪುತ್ತೂರು ಸರೋವರದ 31 ವರ್ಷದಿಂದ ಮಾಡ್ಕೊಂಡ್ ಬಂದಿರೋ ಇದು 100 ವರ್ಷ ಆಗ್ಲಿ. ಹಾಗೆ ಎಲ್ಲ ಮಕ್ಕಳು ಎಲ್ಲರಿಗೂ ಇದೊಂದು ಪುತ್ತೂರು ಸರೋವರ ಹವೀಶ್ ಹರೀಶ್ ಶಾಂತಿಯರ್ನರ್ಲು 1183 ಸೃಷ್ಟಿ ಮಾಡಿಕೊಟ್ಟಿದ್ದಕ್ಕೆ ಎಲ್ಲ ಹಿರಿಯರಿಗೆ ನನ್ನ ಹೃತ್ಪೂರ್ವವಾದ ವಂದನೆಗಳು. Thank you so much. Dialogue ಗೊತ್ತಿಲ್ಲ, ಬಟ್ ನಿಮ್ಮ ಅವರ ಇತ್ತೀಚೆಗೆ ಫಿಲಮ್ ರಿಲೀಸ್ ಅಂತ ಒಂದು ಫಿಲಂ ಸಪ್ತಸಾಗರದಾಚೆ ಎಲ್ಲೋ, ಆ ಫಿಲಂ ಹಾಡ್ನ ಹಾಡ್ತೀನಿ. ಮೂಲ ವೇದಿಕೆ ಭಾಷಣ ಒಂದು ಒಂತೆ ಅಗತ್ಯ ಐದು ಬುಕ್ಕ ಪಾತ್ರ ಗಂಧ. ಕರಗೋ ಕರಗೋ ಮುಗಿಲೇ ಕಿರಣವ ಮುಗಿಲ ಕೇಳಿದೆ, ನಾನು ಜೊತೆಗೆ ಬರಲೇ, ಅಲ್ಲೊಂದಿದೆ ದೋಣಿ ತೇಲಾಡುತ್ತಾ, ಏಕಾಂತವಾಗೀಗ ಮರೆಯಾಗುತ್ತಾ, ನಾವೇ ಕಂಡ ಕನಸು ಅನಲೆ, ಅದಕ್ಕೆ ನಿನ್ನ ಹೆಸರ ಇಡಲೇ. Thank you so much. ಪದ್ಯ ಕೇಳಲಿಲ್ಲ, thank you. ನಾವು ವಾಪಸ್ ಕೊಡ್ಲಿಕ್ಕೆ ಆಗುದಿಲ್ಲ, ಪದ್ಯ ಕೇಳಲಿಲ್ಲ ನಿರಂಜನ ನಾಯ್ಕಲೆ. ಪದ್ಯ ಕೇಂದಿನ ಜೋ ಪದ್ಯ ಕೇಳಿ ಮ್ಯೂಸಿಕ್ ಉಂಟಾ? ಮ್ಯೂಸಿಕ್ ಒಂಡೆ ಪಾಲಿ ಖಾಲಿ ಖಾಲಿ ಪಂಪಿನ ಅನ್ಲಕ್ಕೆ ನೋಡತ್ತ ಮೊನ್ನೆ ಜಾತರ ಏತು ಪೊರ್ಲು ಗೊತ್ತು. ಸೋನಗೌಡರು ಒಂದು ಒಳ್ಳೆಯ ಸಂಗೀತದೊಂದಿಗೆ ನಮ್ಮನ್ನ ಮನೋರಂಜಿಸ್ತಾರೆ. ಮತ್ತೊಮ್ಮೆ ಚಪ್ಪಾಳೆಯೊಂದಿಗೆ ಅವರಿಗೆ ಧನ್ಯವಾದವನ್ನು ಅರ್ಪಣೆ ಮಾಡುವ. ಅಶೋಕ ರೈಕೆಲ್ಲ ಒತ್ತಡಂಗಿಲೆ ಗೊತ್ತು ಇತ್ತೆ ಒರ್ತಿನ ಪಾತಿರ್ಪದ ರೈಕ್ ಡೈರೆಕ್ಟ್ ಈ ಅಧ್ಯಕ್ಷತೆ ಅಂಚಾದ ನೇಹಗೌಡ ಪಾತಿರುವರಿಗೆ. ನೇಹಗೌಡ ತಾವು ಮಾತಾಡ್ತೀರಾ? ಒಂದು ಶುಭಾಶಯದ ಮಾತು ಬನ್ನಿ ದಯವಿಟ್ಟು. ನೇಹಗೌಡ ಪಾತಿರುವರು ಬೊಟ್ಲೆ ಚಪ್ಪಾಳೆ. ಇಲ್ಲಿರೋ ಪ್ರತಿಯೊಬ್ಬರಿಗೂ ನನ್ನ ನಮಸ್ಕಾರಗಳು, ಹಾಗೆ ವೇದಿಕೆ ಮೇಲಿರೋ ಎಲ್ಲ ಗಣ್ಯರಿಗೂ ನನ್ನ ನಮಸ್ಕಾರಗಳು. ತುಂಬ ತುಂಬ ಖುಷಿ ಆಗ್ತಿದೆ ಇಲ್ಲಿ ಬಂದು. ನಾನು ಮೊಟ್ಟ ಮೊದಲನೇ ಬಾರಿಗೆ ಕಂಬಳಕ್ಕೆ ಬಂದಿರೋದು. ಆ್ಯಂಡ್ ಪುತ್ತೂರು ಗೊತ್ತೋ ಗೊತ್ತಿಲ್ಲನೋ ನಂಗೆ ತುಂಬ ಹತ್ರ ಅಂತ ಅನ್ಸುತ್ತೆ, because ನನ್ನ ಗಂಡ ಇಲ್ಲೇ ಓದಿರೋರು, ಇಲ್ಲಿ ಹುಟ್ಟಿಲ್ಲ, ಬಟ್ ಇಲ್ಲಿ ಇಲ್ಲಿ ಜೀವನ ಹೇಗೆ ಮಾಡೋದು ಅಂತ ಈ ಊರು ನನ್ನ ಗಂಡಂಗೆ ಹೇಳ್ಕೊಟ್ಟಿದೆ. ಅವ್ರು ಸಾಕಷ್ಟು ಸ್ಟೋರೀಸ್ ನನಗೆ ಹೇಳುವಾಗ ಪುತ್ತೂರು ಜನದ ಬಗ್ಗೆ, ಈ ಊರ ಬಗ್ಗೆ ನನಗೆ ಪ್ರೀತಿ ಬಂತು. ನಾನು ಇದೇ ಮೊದಲನೇ ಬಾರಿಗೆ ಬಂದಿರೋದು, ಬಟ್ ಅದೇ ನನ್ನ ಊರಿಗೆ ಬಂದಿದ್ದೀನಿ ಅನ್ನಷ್ಟೇ ನನಗೆ ಖುಷಿ ಆಗ್ತಿದೆ. ಆ್ಯಂಡ್ ನೀವೆಲ್ಲರೂ ನಿಮ್ಮ ಜನ, ಲೈಕ್ ರಕ್ಷಿತ್ ಶೆಟ್ಟಿ ಆಗಿರ್ಬೋದು, ರಿಷಬ್ ಶೆಟ್ಟಿ ಆಗಿರ್ಬೋದು, ಎಲ್ಲರಿಗೂ ಸಾಕಷ್ಟು ಪ್ರೀತಿ ಕೊಡೋದಂತೂ ನೋಡ್ತಾ ಇರ್ತೀವಿ. ಎಸ್ಪೆಷಲಿ ಬಿಗ್ ಬಾಸ್, ಬಿಗ್ ಬಾಸಲ್ಲಿ ಯಾರೋ ಶೆಟ್ರು ಬಂದ್ಬಿಟ್ರೆ ಅಂತೂ ಎಲ್ಲರೂ ಸಖತ್ ವೋಟ್ ಮಾಡ್ತೀರಾ. ಈ ವಿಷಯ ನಮ್ಗೆಲ್ಲರಿಗೂ ಬಂದಿದೆ. ಈ ಸಲ ಇನ್ನೊಂದು ಸಪೋರ್ಟ್ ಮಾಡ್ತಿದ್ದೀರಾ? ಎಲ್ಲರ ಮುಖದಲ್ಲೂ ಖುಷಿ ಕಾಣ್ತಿದ್ದಾರೆ, ಜೋಶ್ ಅಂತೂ ಇಲ್ಲ. ಯಾಕೆ? ಓಕೆ, ಒಂದು ಕಂಬಳಕ್ಕೆ ಜೈ ಅಂತ ಹೇಳಿ. ಜೈ ಹೇಳ್ತಾರೆ, ನೀವು ಕಂಬಳ ಅಂತ ಹೇಳಿ. ಜೈ ಕಂಬಳ, ಕಂಬಳ, ಕಂಬಳ. ಸಖತ್ ಖುಷಿ ಆಗತ್ತೆ. ಎಲ್ಲರೂ ಇದು, ಇವರೆಲ್ಲರೂ ಇದನ್ನ ಏರ್ಪಡಿಸಿದ್ರೆ thank you. ಇಲ್ಲಿ ಇವರೆಲ್ಲರೂ ಕಷ್ಟಪಟ್ಟು ಇದನ್ನ ಏರ್ಪಡಿಸಿದ್ರೆ, ಅದೇ ರೀತಿ ಇದರಲ್ಲಿ ಭಾಗವಹಿಸಿರೋರಿಗೆ ಪ್ರತಿಯೊಬ್ಬರಿಗೂ ಒಂದು ಜೈ ಅಂತ ಹೇಳಲೇಬೇಕು. ಯಾಕಂದ್ರೆ ಅವರಿಲ್ಲ, ಇವರಿಲ್ಲ, ಇವರಿಲ್ಲ, ಅವರಿಲ್ಲ ಅಲ್ವಾ? ಸೊ ಇದರಲ್ಲಿ ಭಾಗವಹಿಸಿರೋ ಎಲ್ಲರಿಗೂ ನನ್ನ ಕಡೆಯಿಂದ ಜೈ, ಎಲ್ಲರಿಗೂ ಒಳ್ಳೇದಾಗ್ಲಿ. ಈ ಕಂಬಳ ನಮ್ಮ ಅಕ್ಕ ಹೇಳ್ದಂಗೆ 31 ವರ್ಷ ಆಗಿದೆ, ಇನ್ನ ಹಲವಾರು ವರ್ಷ ಸಕ್ಸಸ್ಫುಲ್ ಆಗಿ ನಡೀಲಿ ಅಂತ ಕೇಳ್ಕೊಳ್ತೀನಿ. ಇಡೀ ಪುತ್ತೂರು ಜನತೆಗೆ ನನ್ನ ಕಡೆಯಿಂದ ಆಲ್ the very best. ಇಲ್ಲಿ ನಮ್ಮನ್ನ ಕರೆಸ್ಕೊಂಡಿದ್ದಕ್ಕೆ, ಈ ಒಂದು ವೇದಿಕೆ ಕೊಟ್ಟಿದ್ದಕ್ಕೆ ಧನ್ಯವಾದಗಳು. Thank you. ಬಾರಿ ಚಂದವಾಗಿ ತಮ್ಮ ಪ್ರೀತಿಯ ಮಾತುಗಳನ್ನ ನಮಗೆ ನೀಡಿದ್ದೀರಾ. ನೇಹಗೌಡರವರಿಗೆ ಕೂಡ ವಂದನೆಗಳು. ಇತ್ತೆ ದೇವಪ್ರಸಾದ್ ಶೆಟ್ಟಿ ರಡ್ಡು ಶುಭಾಶಯದ ಪಾತೆರ ಪಾತೆ ಮಾತೆರೊಂಡು ಬ್ಯಾಂಕ್ ಆಫ್ ಬರೋಡಾದ ರೀಜನಲ್ ಮ್ಯಾನೇಜರ್ ಆದ ಈ ಒಂಜಿ ಕೃಷಿಕರ್ನ ಕೂಟಗೂ ರಡ್ಡು ಶುಭಾಶಯದ ಪಾತೆರ. ವೇದಿಕೆ ಮೇಲಿರುವ ಗಣ್ಯರಿಗೂ ಹಾಗೂ ಇಲ್ಲಿ ನೆರೆದಿರುವ ಎಲ್ರಿಗೂ ನನ್ನ ನಮಸ್ಕಾರಗಳು. ಪುತ್ತೂರು ಕಂಬಳ ಅಂತ ಹೇಳಿದರೆ ನಮಗೆ ಬ್ಯಾಂಕ್ ಆಫ್ ಬರೋಡಾ ಮತ್ತು ನಮ್ಮ ಪುತ್ತೂರು ಕಂಬಳ ಅಂತ ಹೇಳಿದರೆ ನಮಗೆ ನಮ್ಮದೇ ಕಂಬಳ ಅಂತ ಯಾವಾಗಲೂ ಫೀಲ್ ಆಗ್ತದೆ. ಯಾಕಂತ ಹೇಳಿದರೆ ನಮ್ಮ ಚಂದ್ರ ಸಣ್ಣ ಇದ್ದಾರೆ, ಚಂದ್ರ ಸಣ್ಣ ನಮ್ಮ ಬ್ಯಾಂಕ್ ಆಫ್ ಬರೋಡಾದವರು. ಹಾಗಾಗಿ ನಮಗೆ ಯಾವಾಗಲೂ ಕೂಡ ನಮಗೆ ಪುತ್ತೂರು ಕಂಬಳ ಅಂತ ಹೇಳಿದ್ರೆ ನಮ್ಮದೇ ಕಂಬಳ ಅಂತ ಆ ಥರ ಫೀಲ್ ತಂದುಕೊಟ್ಟಿದ್ದಾರೆ. ನಾನು ಚಂದ್ರ ಸಣ್ಣ ಅವರ ಟೀಮ್ಗೆ ನಾನು ಅಭಿನಂದನೆಯನ್ನು ಸಲ್ಲಿಸ್ತಾ ಇದ್ದೇನೆ. ಇಷ್ಟು ಜನರು ಒಟ್ಟಾಗಿದ್ದಾರೆ ಅಂತ ಹೇಳಿದ್ರೆ ಅವರ ಪ್ರೀತಿ ಇದರಲ್ಲಿ ತೋರ್ತಾ ಇದೆ, ಕಂಬಳದ ಇದರಲ್ಲಿ. ಹೀಗೆ ಈ ಕಾರ್ಯಕ್ರಮ ಮುಂದೆನೂ ನಡೀತಾ ಇರಲಿ ಅಂತ ಹೇಳ್ತಾ ಒನ್ಸ್ ಅಗೇನ್ ನಾನು ಎಲ್ರಿಗೂ ಶುಭ ಹಾರೈಸ್ತಾ ಇದ್ದೇನೆ. ಧನ್ಯವಾದಗಳು. ಶುಭ ಅವಸರದಲ್ಲಿ ಶುಭಾಶಯವನ್ನು ನೀಡಿದ ದೇವಪ್ರಸಾದ್ ಶೆಟ್ಟಿಯವರಿಗೆ ವಂದನೆಗಳು. ಇತ್ತೆ ಮಾತೆಲ್ಲ ನಿರೀಕ್ಷೆ ಉಪ್ಪುನ ಕಂಬಳನ್ನು ಗೆಂದಾದ ಕೊರಿಯರೆ ನಂಗೆ ಮಾತೆಲ್ಲ ಪ್ರೇರಣೆ ಕೊಡ್ತನ ಕಂಬಳದ ಅಧ್ಯಕ್ಷರಾದ ಸಮರ್ಥವಾದ ಕಂಬಳನ ಆಯೋಜನೆ ಮಲ್ತನ ಹಲೋ, ಬರ್ತಾರಾ? ದೇವರ ಅನುಗ್ರಹ 31ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡುಕೆರೆ ಕಂಬಳದ ಸಭೆಟ್ಟು ಈ ಕಂಬಳದ ಗೌರವಾಧ್ಯಕ್ಷರಾದ ವೇದಿಕೆ ಡಿಪ್ಪುನಂಚಿನ ಹಿರಿಯರು ಆತ್ಮೀಯರಾಯನಂಚಿನ ಮಾಜಿ ಶಾಸಕರಾಯನಂಚಿನ ವಿನಾಯಕ್ ಕುಮಾರ್ ಸೊರಕೆರೆ, ನಳಿನ್ ಈ ಕುಮಾರ್ ಕಂಬಳದ ಕಟೀಲ್ ಅಧ್ಯಕ್ಷರು ಆತ್ಮೀಯರು ಎನ್ನ ಸಹೋದರ ಸಮಾನರನಂಚಿನ ಚಂದ್ರ ಶೆಟ್ರೆ, ಕಂಬಳದ ಪ್ರಧಾನ ಕಾರ್ಯದರ್ಶಿಯಾದಂಥ ದಿನೇಶ್ ಪಿ ವಿರೇ, ಆತ್ಮೀಯರಾಯನ ಪಂಜುಗುಡ್ಡ ಈಶ್ವರ್ ಭಟ್ರೆ, ದೇವಿ ಪ್ರಸಾದ್ ಶೆಟ್ರೆ, ಆತ್ಮೀಯರಾಯನ ಶಶಿಕುಮಾರ್ ರೈ ಬಾಲಿಯೋಟ್ರೆ, ರವೀಂದ್ರ ನುಡಿಯಾಲು ರವೀಂದ್ರ ಶೆಟ್ರೆ, ಉಮೇಶ್ ಶೆಟ್ರೆ, ಕೇಶವ ಸನ್ಮಾನ ಸ್ವೀಕಾರ ಮಲ್ತನಂಚಿನ ಕೇಶವಣ್ಣ, ಕಡಬ ಶ್ರೀನಿವಾಸ ರೈಗಳಿಗೆ ನವೀನ್ ಭಂಡಾರ್ಲೆ, ಕರ್ನಲ್ ಜಗನೀಶ್ ರಾವ್ರೆ, ಸತೀಶ್ ಕುಮಾರ್ ಕೆಡಂಜರೆ, ಸುದೇಶ್ ಶೆಟ್ರೆ, ನಿಹಾಲ್ ಶೆಟ್ರೆ, ಸೋನು ಗೌಡ್ರೆ, ನೇಹಾ ಗೌಡ್ರೆ, ಮಹಮ್ಮದ್ ಬಡಗನ್ನೂರ್ರೆ, ರಾಕೇಶ್ ಮಲ್ಲಿರೆ, ವೇದಿಕೆದ ಮಿತ್ತಿತ್ತಿನಂಚಿನ ಮಾತ ಗಣ್ಯಾದಿ ಗಣ್ಯರೇ, ದಯಬಂಡ ಅಧ್ಯಕ್ಷನದಲ್ಲಿಟ್ಟು ಒಂದೇ ಜನತಾಲ್ಲ ಪುದಾರ್ ಪನೋಡು ಸಾಧಾರಣ ಪುದಾರ್ ಪುರ ಪಂಡೆ ನನ್ನ ಎರ್ನಾಲ್ನ ಪುದಾರ್ ಪಂಡ್ರೆ ಬಾಗಿತ್ತನ ಕ್ಷಮೆ ಕೊರಲೆ ಪುದಾರ್ ಪಂಡ್ರೆ ಪುದಾರ್ ಪಂಡ್ರೆ ಆಪಚಿ ಕಂಬಲಾಡಿ ಒಂಜಿ ಆತಿ ಜನ ಬಾರಿ ಪೊರ್ಲುಡು ನಮ್ಮ ಮುಲ್ಪ ಸೇರ್ದು ಇನಿ ಬಾರಿ ಸಂತೋಷ ಆಪುಂಡು. ಪುತ್ತೂರುದ ಕಂಬಳಡು ನಮ್ಮ ಚಂದ್ರ ಶೆಟ್ರೆ ಬುಕ್ಕ ಐಕಿದುಂಬು ಮಾರ್ಗದರ್ಶನ ಕೊರ್ನಂಚಿನ ವಿನಯ್ ಕುಮಾರ್ ಸೊರಕೆ ದಿವಂಗತ ಮುತ್ತಪ್ಪ ರೈಕೊಲ್ನ ಒಂಜಿ ನೇತೃತ್ವಡು ದುಂಬು ಬಾರಿ ಪೊರ್ಲು ನಡ್ತೊಂದು ಇನಿ ಕೂಡ ಪುತ್ತೂರುದ ಬ್ಯಾಂಗ್ಳೂರ್ದ ಕಂಬಳ ಬುಂಡ ಹೈಯೆಸ್ಟ್ ಜನ ಸೇರಿನಂಚಿನ ಒಂಜಿ ಒಡ್ಡೆ ಕಂಬಳ ಬಂಡ ಪುತ್ತೂರು ಮನೆಯರ ಎಂಗ್ಲ ಇಷ್ಟ ಪಡ್ಪೋ ದಾಯ ಬಂಡ ಹೆಚ್ಚಿನ ಜನ ಹೆಚ್ಚಿನ ಎರುಕುಲು ಹೆಚ್ಚಿನ ಜನ ಸೇರಿನಂಚಿನಂಚಿನ ಕಂಬಳ ಬಂಡ ಅವು ಪುತ್ತೂರುದ ಕಂಬಳ. ಇನಿ ನಮ್ಮ ಕಂಬ ಸುಮಾರು ಭಾರಿ ಕಷ್ಟದ ಪರಿಸ್ಥಿತಿ. ಕಂಬಳ ಶುರು ಮಲ್ಪನಗ ನಮ್ಮ ಆ ಕಾರ್ಯಕ್ರಮಕ್ಕೆ ಹೋದು ಆ ಜಾಗೆಯನ್ನು ತೂನಗನೆ ಎಂಗಳಿಗೆ ಕಂಬಳ ಮಲ್ಪನಗ ಭಾರಿ ತವಕೆ ಇತ್ತು. ಸುಮಾರು ಜನ ಒಂಜಿ 10-15 ವರ್ಷದ ನಮ್ಮ ಸುಮಾರು ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆ ಕರಾವಳಿ ಭಾಗದ ಸುಮಾರು 20 ಲಕ್ಷ ಜನ ಬ್ಯಾಂಗ್ಳೂರು ಉಳ್ಳೇರು. ಅಕಲೊಂದು ಆಸೆ ಇತ್ತು ಏನು ಏಪ ವಿಧಾನಸಭೆ ತುಳು ಆನಿಯೇ ಸನ್ಮಾನ ತುಳು ಸಂಘ ಕೈತಲು ಬರ್ತೇರು ಬತ್ತದ ಬಂಡೇರು ನಮ್ಮ ಭಾರಿ 10-15 ವರ್ಷದ ಎಂಕಲ ಬೇಡಿಕೆ ಉಂಟು. ಬ್ಯಾಂಗ್ಳೂರು ಕಂಬಳ ಮಲ್ಪಡು ಪನ್ಪುನ ಒಂಜಿ ಆಸೆಡ್ ಎಂಕಲ ಉಲ್ಲೋ ಪನ್ಪುನ ವಿಚಾರನ ಉಲ್ಲೇಖ ಮಾಡ್ತೇವೆ. ಏನಪ್ಪ ತುಳುತ್ತ ಬಗ್ಗೆ ನಮ್ಮ ಪಾತ್ರ ಭಾರಿ ಮಲ್ಲ ವಿಚಾರ ಐನ ಒಟ್ಟಿಗೂ ಕಂಬಳನ್ನ ತೋಜಾವುನ ಮುಖಾಂತರ ತುಳುತ್ತ ಭಾಷೆಗೆ ಒಂಜಿ ಒತ್ತು ಕೊರಪುನ ಜನ ಕೆಲಸ ಅವಡ ಪನ್ಪುನ ವಿಚಾರನ ಬನ್ನಾಗ ಎಂಗ್ಲ ಸೀದಾ ಪೋಯಿನೆ palace ground 88 palace ground ಹೋದಾನಾಗ ಅಲ್ಪ ಜಾಗೆನ್ ತೂದು ಭಾರಿ ಖುಷಿ ಆಂಡ್ ಮಹಾರಾಣಿಡ ಐನ ಅನುಮತಿಗೆ ನೇರ ಪೋಯೋ ಮಹಾರಾಣಿ ಬಂದರು ಕಂಬಳ ಯಾಕಂತ ಹೇಳಿದ್ರೆ ನಾವು ಕುದುರೆ ಸಾಕುವಂತ ವ್ಯವಸ್ಥೆಯಲ್ಲಿ ಇರುವವರು, ನಾವು ಕಂಬಳಕ್ಕೆ ಅನುಮತಿ ಕೊಡ್ಲಿಕ್ಕೆ ಆಗುವುದಿಲ್ಲ. ಏನಾದ್ರೂ ಅನುಮತಿ ಕೊಡಬೇಕು ಅನ್ನುವ ವಿಚಾರ ಬಂದರು. ಹೊರಗೆ ಬಂದು ಮಾಧ್ಯಮದವರಿಗೆಲ್ಲ ಹೇಳಿ ಆಗಿದೆ ನಾವು ಕಂಬಳ ಬ್ಯಾಂಗ್ಳೂರಿನಲ್ಲಿ ಮಾಡ್ತೇವೆ ಅಂತ. ಬುಕ್ಕ ಮತ್ತೆ ಆನಂದ ನಮಿಗೂ ಹಠ ಬಿತ್ತು, ಯಾಕೆ ಕಂಬಳ ಮಾಡ್ಲಿಕ್ಕೆ ಆಗುದಿಲ್ಲ. ನಾವು ಈ ಕಂಬಳ ಅಂತ ಹೇಳಿದ್ರೆ ಇದು ಬರೀ ಕ್ರೀಡೆ ಅಲ್ಲ, ಎಲ್ಲ ದೈವ ದೇವರುಗಳ ಒಂದು ಪ್ರಾರ್ಥನೆಯಿಂದ ಆಶೀರ್ವಾದದಿಂದ ನಡೆಯುವಂತ ಈ ಒಂದು ವೀರ ಕ್ರೀಡೆ ದಕ್ಷಿಣ ಕನ್ನಡದ ಕ್ರೀಡೆ. ನಾನು ಅವತ್ತೇ ಅನಿಸ್ಕೊಂಡೆ ನಮಗೆ ದೇವರ ದಯೆ ಇದೆ, ಮುಂದಿನ ದಿವಸ ನಾವು ಖಂಡಿತ ಬ್ಯಾಂಗ್ಳೂರಿನಲ್ಲಿ ಕಂಬಳ ಮಾಡ್ತೇವೆ ಅನ್ನೋ ಒಂದು ವಿಚಾರ ನಮ್ಮ ಮನಸ್ಸಿನಲ್ಲಿ ಇತ್ತು. 10 ದಿವಸದ ನಂತರ ಅದೇ ಮರಾಣಿ ನನಗೆ ಪ್ಯಾಲೇಸಿನಿಂದ ಫೋನ್ ಮಾಡಿ ಕರೆದ್ರು, ನೀವು ಬರಬೇಕು, ನಿಮ್ಮ ಹತ್ರ ಮಾತುಕತೆ ಮಾಡಬೇಕು ಅನ್ನೋ ವಿಚಾರವನ್ನು ನಮ್ಮ ಗಮನಕ್ಕೆ ತಂದರು. ನಾವು ಪುನಃ ಹೋಗುವಾಗ ಅವರು ರಾಜಪುರೋಹಿತರ ಹತ್ರ ಪ್ರಶ್ನೆಯಲ್ಲಿ ಕೇಳುವಾಗ ಈ ಪ್ಯಾಲೇಸ್ ಗ್ರೌಂಡ್ನಲ್ಲಿ ಕಂಬಳ ಮಾಡಬೇಕು, ಅದು ಪೂರಕವಾಗಿ ಬರ್ತದೆ, ನಿಮಗೂ ಒಳ್ಳೆದ ಆಗ್ತದೆ ಅನ್ನೋ ವಿಚಾರ ಅವರ ರಾಜಪುರೋಹಿತರು ಹೇಳಿದ ಪ್ರಕಾರ ಕಣ್ಣು ನಮಗೆ ಕಂಬಳ ಮಾಡಲಿಕ್ಕೆ ದೇವರ ಆಶೀರ್ವಾದ ಇದೆ ಅಂತ ನಮಗೆ ಗೊತ್ತಾಯಿತು. ಬಹುಶಃ ಮುಂದಿನ ವರ್ಷಾನುಗಟ್ಟಲೆ ಏನು ಸೂರ್ಯಚಂದ್ರರು ಇರುವವರೆಗೆ ಕಂಬಳ ಮಾಡಬೇಕು ಅನ್ನೋ ಅನಿಸಿಕೆ ನಮಗೆ ಬ್ಯಾಂಗ್ಳೂರಿನಲ್ಲಿದೆ. ಬಹುಶಃ ರಾಜ ಪುರೋಹಿತರು ಹೇಳುವ ಮುಖಾಂತರ ನಮಗೆ ಅನುಮತಿ ಸಿಕ್ಕಿದೆ ಅಂತ ನಾನು ಅಂದ್ಕೊಳ್ತಾ ಇದ್ದೇನೆ. ಆ ರೀತಿ ಕಂಬಳ ಮಾಡುವಂತ ಒಂದು ವ್ಯವಸ್ಥೆಗೆ ನಾವು ಅಲ್ಲಿ ಕೈ ಹಾಕಿದ್ದೀವಿ. ಆ ನಂತರ ತುಂಬಾ ಜನ ಇದರ ಬಗ್ಗೆ ಮಾತಾಡ್ತಾ ಇದ್ರು, ಯಾವ ರೀತಿ ಕಂಬಳ ಮಾಡ್ತಾರೆ, 150 175 ಜೊತೆ ಕೋಣಗಳಲ್ಲಿ ಹೋಗ್ಲಿಕ್ಕಿದೆಯಾ? ಇಲ್ಲಿ ಪಕ್ಕ ನನ್ನ ಆತ್ಮೀಯರು ನಿರಂಜನ್ ರೈಗಳು ನಿಂತಿದ್ದಾರೆ, ಆ ಕಡೆ ಚಂದ್ರ ಶೆಟ್ರು ಇದ್ದಾರೆ, ಬೇರೆ ಬೇರೆ ಒಪಿನಿಯನ್ ಅವರ ವಿಚಾರಗಳನ್ನು ತಿಳಿಸಿದ್ರು. ಅಶೋಕ್ ರೈಗಳೇ 25 ಜೊತೆ 25 ಜೊತೆ ಓಡಿಸುವ ಭಾರಿ ಕಷ್ಟ ಆದೀತು ಅನ್ನೋ ವಿಚಾರ ನನ್ನ ಗಮನಕ್ಕೆ ತಂದಿದ್ರು. ನಾವು ಮುಂದೆ ಇದ್ದ ಇದ್ದಂತ ಹೆಜ್ಜೆಯನ್ನು ಹಿಂದೆ ತೆಗೆಯಲೇ ಇಲ್ಲ. ಕೋನಗಳ ಯಜಮಾನರಲ್ಲಿ ಸತತ 3-4 ಬಾರಿಯ ಅವರ ಜೊತೆಯಲ್ಲಿ ಸಂಪರ್ಕವನ್ನು ಮಾಡಿ, ಅವರ ಹತ್ರ ಮಾತುಕತೆಯನ್ನು ಮಾಡಿ, ಅವರಿಗೆ ಹುರಿದುಂಬಿಸಿ ಅವರ ಅನುಮತಿಯನ್ನು ಕಾಡಿ ಬೇಡಿ ಕೇಳಿ 150 ಕೋಣಗಳನ್ನು ಬ್ಯಾಂಗ್ಳೂರಿನಲ್ಲಿ ಓಡಿಸುವಂತಹ ಕೆಲಸ ಮಾಡಿದ್ರೆ ಇವತ್ತು ಎಲ್ಲ ಕೋನದ ಯಜಮಾನರಿಗೆ ನಾವು ಅಭಿನಂದನೆ. ಇದೆಲ್ಲ ಆಗಿರುವುದು ಯಜಮಾನರುಗಳೆಲ್ಲ ನಾವು ನಂಬಿ ಬಂದಿರುವಂತಹ ದೈವ ದೇವರ ಆಶೀರ್ವಾದದಿಂದ, ನಿಮ್ಮ ಶುಭ ಹಾರೈಕೆಗಳಿಂದ ಆಗಿದೆ ಅಂತ ನಾನು ಹೇಳಲಿಕ್ಕೆ ಇಚ್ಛೆ ಪಡ್ತಾ ಇದ್ದೇನೆ. ನಾವೆಲ್ಲ ಅವರು ಆ ನಂತರ ಕಂಬಳ ಮಾಡುವಾಗ ಒಂದಷ್ಟು ಜನ ಹೇಳಿದ್ರು, ಒಂದು ಕಂಬಳ ಆಬುಜಿ ಅಂತ, ಇದು ಕಂಬಳ ಆಗುದಿಲ್ಲ, ಇದರ ಹಿಂದೆ ಮುಂದೆ ಮುಂದೆ ಬರ್ಲಿಕ್ಕೆ ಒಂದಷ್ಟು ಜನ ಹಿಂದೆ ಮುಂದೆ ನೋಡಿದ್ರು, ಇದಕ್ಕೆ 4-5 ಕೋಟಿ ರೂಪಾಯಿ ಬೇಕಾಗ್ಬೋದು, ಯಾವ ರೀತಿ ಮಾಡುವುದು, ನಾವು ಮುಂದೆ ಮಾಡ್ತೇನೆ ಅಂತ ಹೋಗುವಾಗ ಮುಖ್ಯಮಂತ್ರಿಗಳು ಇದಕ್ಕೆ ಒಪ್ಪಿಗೆಯನ್ನು ಕೊಟ್ಟರು. ಮುಖ್ಯಮಂತ್ರಿ ನನ್ನ ಹತ್ರ ಹೇಳಿದ್ರು, ಯಾಕೆ ಅಶೋಕ್ ರೈ ಅವರೇ ನೀವು ಕರಾವಳಿ ಭಾಗದ ಈ ಕಂಬಳವನ್ನು ಬ್ಯಾಂಗ್ಳೂರಿಗೆ ಯಾಕೆ ತರ್ತೀರಿ ಅನ್ನೋ ವಿಚಾರವನ್ನು ಹೇಳಿದ್ರು. ನಾನು ಹೇಳಿದೆ, ಮುಖ್ಯಮಂತ್ರಿಗಳು ನಾವು 20 ಲಕ್ಷ ಜನ ಇದ್ದೇವೆ, ನಾವು ತುಳುವರು, ನಾವು ದಕ್ಷಿಣ ಕನ್ನಡ ಜಿಲ್ಲೆಯವರು, ನಮ್ಮ ಕಂಬಳವನ್ನು ಇಡೀ ವಿಶ್ವಕ್ಕೆ ತೋರಿಸುವಂತ ವಿಚಾರವನ್ನು ಹೇಳಿದಾಗ ಕೋಟಿ ರೂಪಾಯಿ ಕೊಡುವ ಮುಖಾಂತರ ಕರ್ನಾಟಕದ ಮುಖ್ಯಮಂತ್ರಿಯವರು 1 ಕೋಟಿ ರೂಪಾಯಿ ಕೊಡುವ ಮುಖಾಂತರ ನಮಗೆ ಹುರಿದುಂಬಿಸುವಂತಹ ಒಂದು ಕೆಲಸವನ್ನು ಮಾಡಿದರು. ಅವತ್ತು ಕಂಬವನ್ನು ನೋಡಿ ನನ್ನ ಹತ್ರ ಹೇಳಿದರು, ಅಶೋಕ್ ನಾನು 5,000 ನಿರೀಕ್ಷೆ ಮಾಡಿದ್ದೆ, ನೀವು ದಕ್ಷಿಣ ಕನ್ನಡ 7-8 ಲಕ್ಷ ಜನ ಬಂದು ಈ ಕಂಬಳವನ್ನು ನೋಡಿದ್ದಾರೆ ಅಂತ ಹೇಳಿ ಕೂತು ನಮಗೆ ಅಭಿನಂದನೆ ಹೇಳಿ, ಅದರ ಜೊತೆಯಲ್ಲಿ ಕಂಬಳದ ಏನು ನಾವು ಕರಾವಳಿ ಭಾಗದ ಮಂತ್ರಿಯವರು ಏನಿದ್ದಾರೆ ಕರ್ನಾಟಕ ಸರ್ಕಾರದ ಸಿದ್ದರಾಮಯ್ಯನವರು, ಅವರಿಗೆ ಅಭಿನಂದನೆಯನ್ನು ಹೇಳಲಿಕ್ಕೆ ನಾನು ಇಚ್ಛೆ ಪಡ್ತಾ ಇದ್ದೇನೆ. ನಾವು ಕಂಬಳವನ್ನು ಮಾಡುವಾಗ ಕಂಬಳ ಇಲ್ಲ 7-8 ಕೋಟಿ ಖರ್ಚು ಮಾಡಲಿಕ್ಕೆ ಸಾಧ್ಯ ಇಲ್ವ ಅನ್ನೋ ಅಭಿಪ್ರಾಯ ಎಲ್ಲರಿತ್ತು. ಯಾವತ್ತು ಕೋನಗಳ ಯಜಮಾನರುಗಳು ನಿರ್ವಹಣೆ ಮಾಡುವವರು ನಮಗೆ ಸಹಕಾರ ಕೊಟ್ರ ಎಲ್ಲರೂ ಕಂಬಳ ನಮ್ಮ ಜೊತೆಯಲ್ಲಿ ಬಂದು ಮುಂದೆ ನಿಂತುಕೊಂಡು ಈ ಕಂಬಳವನ್ನು ಯಶಸ್ವಿ ಅಂತ ಕೆಲಸ ಆಯಿತು. ಒಂದು 10 ಜನ ಕೋಣಗಳ ಯಜಮಾನರುಗಳು ಬೇರೆ ಬೇರೆ ಸಮಿತಿಯಲ್ಲಿ ಕೆಲಸ ಮಾಡಿದವರು ನಮ್ಮ ನೋಡಿ, ಅಶೋಕ್ ರೈಗ್ಲೆ ನೀವು ಬ್ಯಾಂಗ್ಳೂರಲ್ಲಿ ಕಂಬಳ ಮಾಡಿದ್ರೆ ಒಂದು ಇದು ಅಂತಿಮವಾದ ಕಂಬಳ ನಿಂತು ಹೋಗ್ತದೆ, ಇಲ್ಲಿ ರಾಷ್ಟ್ರ ವ್ಯಾಪ್ತಿಗೆ ಮುಟ್ತದೆ ಉಲ್ಲೇಖ ಮಾಡಿದರು. ಇವತ್ತು ನಿಮ್ಮ ಅಭಿಪ್ರಾಯದಂತೆ ಈ ಕಂಬಳ ಇಡೀ ರಾಷ್ಟ್ರಕ್ಕೆ ಪರಿಮಿತಿ, ಇಡೀ ರಾಷ್ಟ್ರಕ್ಕೆ ವ್ಯಾಪಿಸುವಂತ ಇದು ನಮ್ಮ ದೈವ ದೇವ. ಕಂಬಳಕ್ಕೆ ಎಷ್ಟೋ ಜನ ಅದಕ್ಕೆ ಉಲ್ಟಾ ಎಷ್ಟೋ ಉಪದ್ರವಗಳನ್ನು ಕೊಟ್ಟರು. ಪೇಟದವರು ಹಿಂಸೆ ಕೊಡ್ತಾ ಬಂದರು. ಸುಮಾರು 15 ವರ್ಷದಿಂದ ಪೇಟದವರು ನಿರಂತರ ನಮ್ಮ ಮೇಲೆ ಹೋರಾಟವನ್ನು ಮಾಡಿದರು. ನಾವು ಯಾವತ್ತೂ ಜಗಲಿಲ್ಲ. ಪೇಟದವರು ಏನೇನು ಹೋರಾಟ ಮಾಡ್ತಾರೆ, ಕಂಬಳ ಸಮಿತಿ ಮತ್ತೆ ನಾವು ಸೇರಿಕೊಂಡು ಇವತ್ತಿನವರಿಗೆ ನಿರಂತರ ಹೋರಾಟ ಮಾಡಿಕೊಂಡು ಇವತ್ತು ಸುಪ್ರೀಂ ಕೋರ್ಟಿನಲ್ಲಿ ಕೂಡ 5 ಸದಸ್ಯರ ನ್ಯಾಯಾಧೀಶರ ಬೆಂಚು ನಮ್ಮ ಕಂಬಳದ ಪರವಾಗಿ ಅನುಮತಿಯನ್ನು ಆದೇಶವನ್ನು ಕೊಟ್ಟಿದ್ರೆ ಅದಕ್ಕೆ ಉಪ್ಪಿನಂಗಡಿಯ ವಿಜಯ ವಿಕ್ರಮ ಕಂಬಳದ ಅಧ್ಯಕ್ಷರಾದ ನಾನೇ ಸಾಕ್ಷಿ. ಯಾಕಂತ ಹೇಳಿದ್ರೆ ಸುಪ್ರೀಂ ಕೋರ್ಟಿನಲ್ಲಿ ಯಾರು ಕೂಡ ಅಫಿಡವಿಟ್ ಹಾಕ್ಲಿಲ್ಲ, ಯಾರು ಕೂಡ ಇಂಪ್ಲೀಡಿಂಗ್ ಪಿಟಿಷನ್ ಹಾಕ್ಲಿಲ್ಲ. ಉಪ್ಪಿನಂಗಡಿಯ ವಿಜಯ ವಿಕ್ರಮ ಕಂಬಳದ ಅಧ್ಯಕ್ಷರಾಗಿ ನಾನು ಸುಪ್ರೀಂ ಕೋರ್ಟ್ ಅಲ್ಲಿ 3.5 ವರ್ಷ ಮಾಡಿ ಸುಪ್ರೀಂ ಕೋರ್ಟ್ ಅಲ್ಲಿ ಕೂಡ ಕಂಬಳದ ಪರವಾಗಿ ಆದೇಶವನ್ನು ಕೊಡಿಸುವಂತದ್ದು ಕೆಲಸ ಆಗಿದೆ. ಅದೆಲ್ಲ ನಿಮ್ಮ ಸಹಕಾರದಿಂದ. ಸಾಕಲಿಕ್ಕೆ ಅವಕಾಶ ಇಲ್ಲದ್ದು ಈ ಮಂಗಗಳ ಹಾಕ್ಲಿಕ್ಕೆ ಯೋಗ್ಯತೆ ಇಲ್ಲದ ನಮ್ಮಂತ ಕಂಬಳದಲ್ಲಿ ಏನು ಮಾಡ್ಲಿಕ್ಕೆ ಸಾಧ್ಯ ಇಲ್ಲ. ಸುಪ್ರೀಂ ಕೋರ್ಟ್ ಅನುಮತಿ ಆಗಿದೆ ನಮಗೆ, ರಾಜ್ಯ ಸರ್ಕಾರ ಕೇಂದ್ರ ಸರ್ಕಾರದಿಂದ ಸುಗ್ರೀವಾಜ್ಞೆ ಅನುಮತಿ ಆಗಿದೆ. ಯಾರನ್ನು ಕಂಬಳವನ್ನು ತಡೆಯಲಿಕ್ಕೆ ಸಾಧ್ಯ ಇಲ್ಲ. ಇಡೀ ವಿಶ್ವದಲ್ಲಿ ಇವತ್ತು ಬ್ಯಾಂಗ್ಳೂರಿನಲ್ಲಿ ಕಂಬಳ ಮಾಡಿದ್ದಾರೆ, ಇವತ್ತು ಮುಂಬೈನವರು ಕಂಬಳ ಮಾಡಿ ಆಶಯವನ್ನು ವ್ಯಕ್ತಪಡಿಸಿದ್ದಾರೆ. ಮುಂದಿನ ದಿವಸದಲ್ಲಿ ದುಬೈಯಲ್ಲಿ ಕಂಬಳ ಮಾಡ್ತೇವೆ, ಮುಂದಿನ ದಿವಸದಲ್ಲಿ ಡೆಲ್ಲಿಯಲ್ಲಿ ಕಂಬಳ ಮಾಡ್ತೇವೆ, ಇಡೀ ವಿಶ್ವಕ್ಕೆ ಕಂಬಳ. 13:57. ಗೋವಿಂದ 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 ಗೋವಿಂದ. ಜೈ ಜೈ ಅಂದ್ ಜಯವಾಗಲಿಂದ ಬಂಡ್ಲಿ ಜೈಯಿಂದ ಬಂಡ ಶಾರ್ಟ್ ಅಂಡವು. ಜೈ. ಪಾತಿಲ ಹೊಸಮನೆ, ಪಾತಿಲ ಹೊಸಮನೆ ರವಿರಾಜ್ ಶೆಟ್ಟರ್ನ ಕನಪಲ ಇದೆರಲು. ಬೋಳಾರ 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 ತ್ರಿಶಾಲ್ ಕೆ ಪೂಜಾರಿನ ಕನಪಲ ಇದೆರಲು. ಧಾರ್ಮಿಕ ನಾಯಕೆ ಅರುಣ್ ಕುಮಲ್ ಪುತ್ತಿರ ಅರ್ಲ ನಮ್ಮೊಟ್ಟಿಗೆ ಈ ಈ ಕೂಟೋಟು ಭಾಗವಹಿಸಿದ್ದಾರೆ. ಅರೆಗಳ ವಿಶೇಷವಾದ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದುಲ್ಲ. ನಮ್ಮೊಟ್ಟಿಗೆ ಚಿತ್ರ ಚಿತ್ರ ನಟಿಕಲ್ ಐನಂಚಿನ ಸೋನು ಗೌಡ ಅಂಚೆ ನೇಹಾ ಗೌಡ ಬೆಂಗಳೂರು ಈ ಕಾರ್ಯಕ್ರಮ ವಿಶೇಷವಾದ ಬತ್ತದ ಬತ್ತದ ನಮ್ಮೊಟ್ಟಿಗೆ ಸೇರುವಂತಾರೆ. ಅಗಲಿಗಳ ವಿಶೇಷವಾದ ಧನ್ಯವಾದಗಳು ಮೇಡಮ್. ಮಜಾ ಭಾರತದ ಖ್ಯಾತಿದ ಧನರಾಜ್ ಆಚಾರ್ ನಮ್ಮೊಟ್ಟಿಗೆ ಭಾಗವಹಿಸುತ್ತಾರೆ. ಆರೆಗಳ ವಿಶೇಷವಾದ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದುಲ್ಲ. ನಮ್ಮ ಈ ಕಾರ್ಯಕ್ರಮ ಸನ್ಮಾನ ಸ್ವೀಕಾರ ಮಲ್ತನಂಚಿನ ನಮ್ಮ ಹಿರಿಯರು ಮುರಳೀಧರ್ ಕ್ಷೇತ್ರದ ವಿಶೇಷ ಸಾಧನೆ ಮಲ್ತನಾರು ಮಾಣಿಸಾಗು ಉಮೇಶ್ ಶೆಟ್ರೆ ಆರೆಗಳ ವಿಶೇಷವಾದ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದುಲ್ಲ. ಅಂಚನೆ ಎಸ್ ಆರ್ ಕೆ ಲ್ಯಾಡರ್ತ ಮಾಲಕರು ಕೇಶವಗೌಡರು ನಮ್ಮೊಟ್ಟಿಗೆ ಉಳ್ಳೇರು. ಆರೆಗಳ ವಿಶೇಷವಾದ ಧನ್ಯವಾದ. ರವೀಂದ್ರ ಶೆಟ್ಟಿ ನುಲಿಯಾಲ್ ಧಾರ್ಮಿಕ ಕ್ಷೇತ್ರ ನಮ್ಮ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರು ಆರ್ಲ ನಮ್ಮೊಟ್ಟಿಗೆ ಉಳ್ಳೇರು. ಆರೆಗಳ ವಿಶೇಷವಾದ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದುಲ್ಲ. ಹೈನುಗಾರಿಕೆ ಕ್ಷೇತ್ರದ ವಿಶೇಷವಾದ ಸಾಧನೆ ಮಲ್ತನಂಚಿನ ಜಯಗುರು ಆಚಾರ್ಯ ಇಂದಾರ್ ಆರ್ ಅಂಚನೆ ಯಕ್ಷಗಾನ ಕ್ಷೇತ್ರದ ವಿಶೇಷ ಸಾಧನೆ ಮಲ್ತಂಜನ ಕಡಬ ಶ್ರೀನಿವಾಸ ರೈಕಲ ನಮ್ಮೊಟ್ಟಿಗೆ ಆರೆಗಳ ಧನ್ಯವಾದ ಸಮರ್ಪಣೆ. ಈ ಕಾರ್ಯಕ್ರಮದ ಕೂಟದ ಈ ಕಂಬಳ ಕೂಟಕ್ಕೂ ವಿಶೇಷವಾದ ಸಹಕಾರ ಕೂರ್ನಂಚಿನ ನಮ್ಮ ಪುತ್ತೂರದ ಅನೇಕ ಹಿರಿಯರುಳ್ಳರು. ಅಂಚನೆ ವಿಶೇಷವಾದ ನಮ್ಮ ಈ ಕಂಬಳ ಕೂಟದ ಒಟ್ಟಿಗೆ ನಮ್ಮೊಟ್ಟಿಗೆ ಸೇರಿನಂಚಿನ ಪೂರ ಕಂಬಳಾಭಿಮಾನಿಗಳ ಕಂಬಳಾಭಿಮಾನಿಗಳ ನಮ್ಮ ಕಂಬಳ ಕೂಟದ ಪರ್ವತ ಅನಂತ ಅನಂತ ಧನ್ಯವಾದ ಸಮರ್ಪಣೆ ಮಾಡ್ತಾರೆ. ಅಂಚನೆ ಈ ಕಂಬಳನು ನಮ್ಮ ಮೂಲ ಇತ್ತನಲೆಕ್ಕನೆ ನಮ್ಮ ದೃಶ್ಯ ಮಾಧ್ಯಮ ఆయన ಪ್ರಚಾರ ಮಲ್ತದೆ, ನಂಗೆ ಸಹಕಾರ ಮಲ್ತದೆ ದೃಶ್ಯ ಮಾಧ್ಯಮ ಅಂಚನೆ ಪತ್ರಿಕಾ ಮಾಧ್ಯಮ ಅಂಚನೆ ನಮ್ಮ ಈ ನಮ್ಮ ಜನಕುಲಿಗಳ ನಂಗೆ ಸಹಕಾರ ಕೋರ್ನ ಪೂರ ಜನಕುಲಿಗಳ ನಮ್ಮ ನಮ್ಮ ಕೂಟದ ಪರವಾತ ಅನಂತ ಅನಂತ ಧನ್ಯವಾದ. Thank you sir. ಪೊರ್ಲುದ ನುಡಿತ್ತ ಭಿನ್ನಯಡು ಮಾತೆರೆಗಳ ಸೋಲೋ ಇತ್ತದ ಸೊಲ್ಮೆ ಸಂದಾಯ್ತ ಮಲ್ತಿನ ಸಂಚಾಲಕರು ವಸಂತ್ ಕುಮಾರ್ ರೈಕಲಿಗಳ ಮೋಕೆದ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದುಲ್ಲ. ಬರೀ ಚೀತು ಮಾರೆ ಸುದರ್ಶನ್ ನಾಯ್ಕರ್ ಇಡಬಲಿ ಇಡಬಲಿ ಭಾರಿ ಬಂದ ಸಮಸ್ಯೆ ವಿಶೇಷವಾದ ವ್ಯಕ್ತಿ ನಮ್ಮ ಕೀರ್ತಿಶೇಷ ಜಯಂತರೈ ವೇದಿಕೆಯಲ್ಲಿದ್ದಾರೆ. ಅವರು ಧನರಾಜ್ ಆಚಾರ್ಯರವರು. ಅನೇಕ ಖ್ಯಾತಿ ಪ್ರಖ್ಯಾತಿಗಳಿಂದ ನಮ್ಮನ್ನ ಗುರುತಿಸಿಕೊಂಡ ಧನರಾಜ್ ಆಚಾರ್ಯರವರಿಂದ ಈಗ ಎರಡು ಶುಭಾಶಯದ ಮಾತುಗಳು. ಮಾತೇರಿಗ್ಲ ಸೊಲ್ಮೇಲು ಒಂದು ಪುತ್ತೂರದ ಜಾತ್ರೆನ ಆತ ಕಮಲದ ಜಾತ್ರೆನ ಅಂದ್ ಗೊತ್ತಾವುಜಿ ಆತ ಪುತ್ತೂರುಡು ಪತ್ತೂರಿನ ಜನ ಸೇರಿದರು ನಿಕ್ಲಾಗ ಮಾತ ಸೊಲ್ಮೇಲೆ ಬಂದೊಂದು ಫಸ್ಟ್ ಆರಾಧ್ಯ ದೇವರು ಮಾಲಿಂಗೇಶ್ವರ ದೇವರನ್ನ ನೆಂತೊಂದು ಮುಲ್ಪ ಬತ್ತಿನ ಸೇರಿದನ ಕಂಬಳ ಅಭಿಮಾನಿಗಳಿಗೆ ನಾನು ಧನ್ಯವಾದ ತಿಳಿಸೊಂದಿರ್ಲೆ. ಈ ಒಂಜಿ ಕಾರ್ಯಕ್ರಮನ ಈ ಸ್ಟೇಜಿಗೆ ಬರ್ಪುನ ಒಂಜಿ ಮಲ್ಲ ಭಾಗ್ಯ ಅಂದ ನೆಂತೊಂಬೆ ದಯಪಂಡ ಎಲ್ಲೇ ಪರ್ತಿಗೆ ಇಂಚ ಇಂಚ ಕಂಬ್ಳಗ್ ಬನ್ನಗ ಈ ಒಂಜಿ ಸ್ಟೇಜ್ಗೆ ಯಾನ್ ಅಲ್ಪರ್ದು ತಗೊಂಡಿತ್ತೆ ಇತ್ತೆ ಈ ವೇದಿಕೆಗೆ ಏನನ್ನ ಲೆತ್ತದು ಒಂಜಿ ಎರಡು ಪಾತೆರೆ ಅವಕಾಶ ಬಂದು ಗೊತ್ತಿನ ಕಂಬಳ ಸಮಿತಿಗೆ ಯಾನು ಏಪಲ ಚಿರಋಣಿ ಅದಿಪ್ಪೆ. ಯಾನು ಬರ್ಪುನ ಈ ಒಂಜಿ ಫೆಬ್ರವರಿ 16th ಯಾನೊಂಜಿ ಆಕ್ಟ್ ಮಂತಿನ ಒಂಜಿ ಮೂವಿ ಪ್ರಮೋಷನ್ಗೆ ಯಾನು ಬೈದೆ ಅಂಚನೆ ಮಾ ಒಂಜಿ ಆ ಪ್ರಮೋಷನ್ಗೆ ಎಂಕ್ ವೇದಿಕೆ ಕಲ್ಪಿಸಿನ ಈ ಕಂಬಳ ಸಮಿತಿಗೆ ನಾನು thanks ಪನ್ಪೆ. ಫೆಬ್ರವರಿ 16th ಯಾನು ಮೇನ್ ಲೀಡೆಡ್ ಆಕ್ಟ್ ಮಂತಿನ ಅಬ್ಬಬ್ಬ ಮೂವಿ ಕೆ ಎಂ ಚೈತನ್ಯ ಡೈರೆಕ್ಷನ್ ಮಂತಿನ ಅಬ್ಬಬ್ಬ ಕನ್ನಡ ಮೂವಿ ಬರೋದುಂಡು. ನಿಕ್ಲೆನ ಮಾತೆರ್ನಲ ಸಪೋರ್ಟ್ ಇಪ್ಪಡು. ಒಂಜಿ ಎಲ್ಲೆ ಮೊಬೈಲ್ಡ್ ಯಾನ್ ಬರೋದಿತ್ತೆ ಇತ್ತೆ ಆಯ್ ಬೊಕ್ಕ ಕಿರುತೆರೆ ಟಿವಿಡ್ ಗಿಚ್ಚಿ ಗಿಲಿ ಗಿಲಿಟ್ ಆಕ್ಟ್ ಮಂತೆ ದುಂಬುಗು ಇಂದು ಪೂರ ಸಾಧ್ಯ ಆಯಿನ ನಿಕ್ಲೇನ ಕೊರ್ನ ಪ್ರೀತಿ ಪ್ರೋತ್ಸಾಹರ್ದು. ಆ ಪ್ರೀತಿ ಪ್ರೋತ್ಸಾಹ ಇಂಚನೆ ಇಪ್ಪಡು. ಫೆಬ್ರವರಿ 16th release ಆಪುನ ಅಂಚಿನ ಅಬ್ಬಬ್ಬ ಸಿನಿಮಾ ಮಾತೆರ್ಲ ತೂಲೆ ಸಪೋರ್ಟ್ ಮನ್ಪುಲೆ. ಪುತ್ತೂರ್ದ ಈ ಒಂಜಿ ನಿಕ್ಲೇನ ಹುಡುಗಾಗ ಸಪೋರ್ಟ್ ಮನ್ಪುಲೆ ಎಂದು ಈ ವೇದಿಕೆ ಮುಖಾಂತರ ಯಾನಕ್ಕೆ ಏನಂದಲ್ಲೇ ಮಾತಾ ಬತ್ತಿನ ಬಂಧುಲೆಗ್ ಯಾನು ನವಿತೊಂದಲ್ಲೆ. Thank you, thank you so much ಈ ವೇದಿಕೆ ಕಲ್ಪನೆಗೆ. Thank you. ತನ್ನ ಪ್ರೀತಿದ ನುಡಿನ ಕೊರ್ನ ಧನರಾಜ್ ಆಚಾರ್ಯಗಳ ಮಾತರ ಪರವಾದ ಪ್ರೀತಿದ ಸೊಲ್ಮೇಲು. ವೇದಿಕೆದ ಬಲಮೈಟ್ ವಿಕ್ಟರಿ ಸ್ಟ್ಯಾಂಡರ್ಡ್ ವಿಜಯ ವೇದಿಕೆಡ್ ಪ್ರಥಮ ಸುತ್ತದ ಗೆಲ್ತನಿರ್ಲಿಗಿಲ್ಲ ಪರಾಜಿತ ಇರಲಿ ಯಜಮಾನರನಾಗಲಿಲ್ಲ ಪೊರ್ಲುದ ಪದಕದ ವ್ಯವಸ್ಥೆ ನಡತೊಂದುಂಡು. ವೇದಿಕೆದ ಬಲತಮೈಟ್ ಮಾತ ಸಾಲದ ಪ್ರಥಮ ಸುತ್ತ ಸಾಲದ ಇರಲಿ ಯಜಮಾನ ಚೆನ್ನೈ ಒಳಕಡಮ ಕಟ್ಟ ಮನೆದಕ್ಕಳು ಕೋಟಿ ಕರೆಕ್ಟ್. ಚೆನ್ನೈ ಕರೆತ ಚೆನ್ನೈ ಕರೆತ ಚೆನ್ನೈ ಕರೆತ 12:72 ಅಳಿಯೂರು ಮಿತ್ತೊಟ್ಟು ಸೀತಾರಾಮ್ ಆನಂದ ಶೆಟ್ಟರ್ನೇರ್ಲು. ಇರುವೇಳು ದೊಡ್ಡ ಗೊತ್ತು ಜಗದೀಶ್ ಶೆಟ್ಟನ ಅಡ್ಡ ಬಲದ ಚಾನ್ಸ್ ತೆರಲು ಚೆನ್ನೈ ಕರೆಟ್. 187 ಜತೆಯರ್ಲಿನ ಭಾಗವಹಿಸುವಿಕೆದ 31ನೇ ವರ್ಷದ ಕೂಟ. ನಾವೆರ್ದ ಎಲ್ಲಿ ವಿಭಾಗಡು 97, ಬಲ್ಲದ ಎಲ್ಲಿ ವಿಭಾಗಡು 25, ನಾವೆರ್ದ ಮಲ್ಲ ವಿಭಾಗಡು 40, ಬಲ್ಲದ ಮಲ್ಲ ವಿಭಾಗಡು 15, ಕಡಪಲೈಡ್ ಆಜಿ ಅಡ್ಡಪಲೈಡ್ 4 ಒಟ್ಟಿಗೆ 187. ಪುತ್ತೂರ್ದ ಕೂಟೋಡು 31ನೇ ವರ್ಷದ ಕೂಟೋಡು 187 ಜತೆಯರ್ಲು ಕೂಟೋಡು ಭಾಗವಹಿಸದ. ಬಂಟ್ವಾಳದ ಮುಡೂರು ಪಡೂರು ಜೋಡುಕರೆ ಕಂಬಳ ಕೂಟ ಮಾರ್ಚ್ 2ನೇ ತಾರೀಕಿದ ಶನಿವಾರದಾಣಿ ಆತ ಪಿಯೂಷಣ್ಣ ಅಂದು ಆ ಕಂಬಳ ಕೂಟದ ஒரு ಅಧ್ಯಕ್ಷರಾದ ಅವು ಗೌರವಾಧ್ಯಕ್ಷತೆ ಇತ್ತೆ ನಮ್ಮೊಟ್ಟಿಗೆ ಬತ್ತನ ಇದು ಬತ್ತದು ನಂಗೆ ಸುಭಾಷದ ಪಾತೆರ ಪಟ್ಟಣಾರು ರಮನಾಥ ರೈಕಲು ಅದು ಬೇತೆ ಕಾರ್ಯದ ನಿಮಿತ್ತ ಪೋತೇರು. ಐತ ಒಟ್ಟಿಗೆ ಅಧ್ಯಕ್ಷರಾದ ಪಿಯೂಷ ರೋಡ್ರಿಗಸ್ ಇರಲ್ಲ ನಮ್ಮನ್ನು ಪೂರೈನ ಲಿಪ್ಪೆ 2ನೇ ತಾರೀಕಿದ ಮಾರ್ಚಿದ 2ನೇ ತಾರೀಕಿದ ಕಾರ್ಯಕ್ರಮಕ್ಕೂ ನಮ್ಮನ್ನು ಅತ್ಯಂತ ಪ್ರೀತಿದೆ ಕಂಬಳದ ಎರ್ಲಿನ ಯಜಮಾನನಕ್ಲೇನೆ ಕಂಬಳದ ಅಭಿಮಾನಿನಕ್ಲೇನೆ ಕಂಬಳದ ಮಾತೆರೆಲ್ಲ ಮೋಕೆಡ ಬಲೆ ಪನ್ಪುಣ ಪಾತೆರದವರು ಅವು ಪಿಯೂಷ ರೋಡ್ರಿಗಸ್ ಅಧ್ಯಕ್ಷರನ್ನ ನೆಲೆಟ್ಟು ನಮ್ಮ ಮಿತ್ತ ಚಾವಡಿದೆ ಅವರ ಉಪಸ್ಥಿತಿಯಲ್ಲಿ ಅತ್ಯಂತ ಗೌರವಪೂರ್ವಕವಾದ ಪಿಯೂಷ ರೋಡ್ರಿಗಸ್ ನಮ್ಮ ಪ್ರೀತಿದೆ ಸ್ವಾಗತ ಮಲ್ತೊಂದುಲ್ಲ. ಅಣ್ಣ ವಿಟ್ಲ ಗೊತ್ತು ತೆಕ್ಕಾರ ಅನಾಲಿಕೆ ತಕೊಳ್ಳಾರ ನೆತ್ತ ಈ ನೆಕ್ಕ ಸಾಲಿಜ್ಜೆ ನೆತ್ತ ಬೇರೆ ತಯಾರಳಿ. ಪ್ರತಿ ವರ್ಷಲ ನಮ್ಮ ಕಾಣತ್ತೂರು ನಾಲ್ವರು ದೈವಂಗಲದ ಅವು ಅತಿ ಶ್ರೇಷ್ಠವಾಯಿನ ಕಾರಣಿಕ ಕ್ಷೇತ್ರ ಅವು ಕಾಣತ್ತೂರು. ಕಾಣತ್ತೂರು ನುಡಿ ಪಂಡ ಅವು ಖಂಡಿತವಾದಲ ಆಪುನು ಕಾರ್ಯಡೆ ಆಪುನು ಪನ್ಪುಣ ಶ್ರೇಷ್ಠವಾಯಿನ ಪಾತೆರ ಹಿರಿಯಕಲ್ನ ಪಾತೆರ ಆ ನುಡಿತ ಲೆಕ್ಕನೆ ಆ ನಡೆಟ್ಟ ಪಣ್ಣ ಪಾತೆರ ಸತ್ಯವಾದ ಮೂರ್ದು ಬೈದವು ಆ ಕಾಣತೂರದ ಕ್ಷೇತ್ರದ್ದು. ಪ್ರತಿ ವರ್ಷಲ ಕಾಣತೂರದ ಕ್ಷೇತ್ರದ ಪ್ರತಿ ಅನುವಂಶಿಕ ಮುಕ್ತೇಶ್ವರ ನಕಲು ನಮ್ಮಾಡಿ ಬತ್ತೊಂದು ನಂಕ್ ನಂಕೊಂಜಿ ಪವನದ ಕೊಡುಗೆಲ್ನ ಕೊರ್ಪುನಕಲು ಕಾಣತ್ತೂರು ದಕ್ಲು ಆ ದೇವರನ ಪ್ರಸಾದ ಅಂದು ನಮ್ಮ ಸ್ವೀಕಾರ ಮಲ್ತೊನುವ. ಈ ವರ್ಷಲ ಸನ್ಮಾನ್ಯ ಮಾಧವನ್ ನಾಯರ್ ಅರ್ನ ಸಂಘಟಿಗರನೊಟ್ಟಿಗೆ ಏ ಪೊಲಕಲು ಇನ್ನುವೇ ಪೊರ್ತುಗು ಬರ್ಪುಣಿ. ಈ ವರ್ಷಲ ಬತ್ತದೆ ನಮ್ಮ ಮಿತ್ತ ಪ್ರೀತಿ, ಆ ವಿನಯನ್ನ ಮಿತ್ತಿತ್ತಿನ ಅಭಿಮಾನ, ಕಂಬಳದ ಮಿತ್ತಿತ್ತಿನ ವಿಶ್ವಾಸದ ಮಿತ್ತೆ ಪುತ್ತೂರದ ಕೂಟ ಆಗಮಿಸಿದ್ರೆ ಆಗಮಿಸೇನ ನಾಯರ್ ಒಟ್ಟಿಗೆ ಬತ್ತನ ಮಾತ ಸಂಘಟಿಗರೆಲ್ಲ ಅತ್ಯಂತ ಪ್ರೀತಿಡೆ ಈ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲೆ. ಅರೆಗೆ ಗೌರವದ ಮಾನಾದಿಗದ ಶಾಲು ಪಾರ್ದು ಕೂಟಕ್ಕೆ ಎದ್ಕೊಂಡು ಪಂಡು ವಿನಂತಿ ಮಲ್ತೊಂದುಲ್ಲ ಶ್ರೀಯುತ Madhavan Nair, professor professor K P Madhavan Nair, ಅಂಜನೆ K P Karunakar Nair, K P Jayarajan, K P Shabarinath, K P Shyam Kundar, K P Shanath Kumar, K P Sangeeth ಅಂಜನೆ ಅವರೊಟ್ಟಿಗೆ ಬತ್ತನ ಆ ದೇವರನ ಪ್ರಸಾದನ ಪತ್ತೊಂದು ಬತ್ತದೆ ನಂಗೆ ಮಾತರೆಗಲ ಈ ಒಂಜಿ ಮಿತ್ತ ಚಾವಡಿ ನನಾತ್ ಪುಣ್ಯದ ಮನ್ನಾಪುಲೆಕ ನಮ್ಮೊಟ್ಟಿಗೆ ಸರ್ವ ರೀತಿಯ ಸಹಕಾರ ಕೊರ್ನ ಶ್ರೀಯುತ ಹರೀಶ್ ರೈಕೆಲ್ಲ ಪ್ರತಿ ವರ್ಷಲ ಅಕ್ಲಿನ ಮಾತಲ್ಲೇ ತೊಂದು ಬರ್ತದೆ ನಮ್ಮ ಊರುದಾರ ಲೆಕ್ಕ ನಂಗೆ ಅಟ್ಟಣೆ ಮಲ್ತು ಕೊರ್ಪ ಹರೀಶ್ ರೈಕೆಲ್ಲ ಬೈದಾರೆ ಮತ್ತೆ ಶಾಲ್ ಪಾಡ್ಯಾರಿ ಹರೀಶ್ ರೈಕ್ಲಿನ ಶಾಲೆ ಅತ್ಯಂತ ಗೌರವಡು ಭಕ್ತಿಡು ಪ್ರೀತಿಡು ಕಾಣತ್ತೂರದ ಆ ಕಾರಣಿಕದ ನೆಲೆ ಇನ್ನೊಂದು ಇಲ್ಲಿ ಮಾತ್ರ ಸ್ವಾಗತ ಮಲ್ತೊಂದಿಲ್ಲ. ಶ್ರೀಯುತ ಮಾಧವನ್ ನಾಯರ್ ಅವರು ಆ ಕ್ಷೇತ್ರದ ಒಂದು ಪ್ರಸಾದವನ್ನ ತರುವುದ ಒಟ್ಟಿಗೆ ಪ್ರತಿ ವರ್ಷ ದಯಮಲ್ತದ ಅವರೊಂದು ಅರೆ ಆ ಸನ್ಮಾನದ ಗದ್ದಿಗೆ ಅವರನ್ನ ಸ್ವೀಕಾರ ಮಾಡಬೇಕು. ಪುತ್ತೂರಿನ ಕೋಟಿ ಮ್ಯಾನೇಜಿಂಗ್ ಟ್ರಸ್ಟಿ ಮಾಧವ ಎಲ್ಲರ ಭಕ್ತಿ ಭಾವದ ಶಕ್ತಿಯ ಆ ನೆಲೆ ಕಾರಣಿಕದ ಕ್ಷೇತ್ರವಾದ ಕಾಣತ್ತೂರಿನ ಪ್ರತಿ ವರ್ಷದ ಸೇವೆಯನ್ನ ಅಲ್ಲಿಯ ಭಕ್ತಿಯ ಭಾವವನ್ನ ನಮಗೆ ನೀಡುವ ಸಹಕಾರವನ್ನ ಎಲ್ಲವನ್ನ ಈ ಸಂದರ್ಭದಲ್ಲಿ ನೆನೆಸಿಕೊಂಡು ಅತ್ಯಂತ ಪ್ರೀತಿಯಿಂದ ವಿನಯ್ ಕುಮಾರ್ ಸೊರಕೆ ಅವರು, ಕಂಬಳದೆಲ್ಲ ಸಮಿತಿಯವರು, ಪಿಯೂಷ್ ರೋಡ್ರಿಗಸ್ ಅವರು, ಚಂದ್ರ ಶೆಟ್ಟಿ ಅವರು ಎಲ್ಲರೂ ಸೇರಿಕೊಂಡು ಅತ್ಯಂತ ಭಕ್ತಿಯಿಂದ ಪ್ರೀತಿಯಿಂದ ಅರ್ಪಣೆ ಮಾಡುವ ನಮ್ಮ ಪ್ರೀತಿಯ ಮಮತೆಯ ಈ ಒಂದು ಸನ್ಮಾನ ಕಾರ್ಯಕ್ರಮ ಅದು ಮಾಧವನ್ ನಾಯರ್ ಅವರಿಗೆ ನಮ್ಮ ಎಲ್ಲರ ಭಕ್ತಿಯ ಭಾವದ ಕ್ಷೇತ್ರ ಕಾನೂರು ಕ್ಷೇತ್ರದ ಮಾಧವನ್ ನಾಯರ್ ಅವರಿಗೆ. ಬೆಂಗಳೂರದ ಉದ್ಯಮಿಲು ಶ್ರೀಯುತ ಸುಹಾಸ್ ರೈಕುಲು, ಬಾಂಬೆದ ಉದ್ಯಮಿಲು ಶ್ರೀಯುತ ಸುಹಾಸ್ ರೈಕುಲು ಈ ಮನ್ನದ ಕಮ್ಮೆನ ಬಂಡನೆ ಅಂಚನೆ ತುಳುನಾಡದ ಕಮ್ಮೆನ ಪತೊಂದ ಬಾಂಬೆಗೆ ಪೋದು ಉದ್ಯಮಿಲಾದುಪ್ಪುನ ಸುಹಾಸ್ ರೈಕುಲ್ಲ ಪ್ರವೀಣ್ ರೈಕುಲು ನಮ್ಮ ಪುತ್ತೂರದ ಕೂಟ ಆಗಮಿಸಿದರೆ ಅತ್ಯಂತ ಪ್ರೀತಿಡೆ ಮೋಕೆಡೆ ಶಿವರಾಮ ಆಲ್ವೇರು ಶಾರದ ಮಾನಾದಿಗೆ ಮಲ್ಪುಡಕ್ಲಿಗೆ ಬಂದು ವಿನಂತಿ ಮಲ್ತೊಂದುಲ್ಲ. ಹಲೋ ಖುಷಿ ತೊಂದಿ ಸಂಗತಿ. ಪ್ರದೀಪ್ ಪಾಂಬಾರು 31ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನೈ ಜೋಡುಕರ ಕಂಬಳಡು ಕನಪಲಾಯ್ದ ವಿಭಾಗಡು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನಗಳು ಆಜನಕೋಲ್ ನಿಶಾನಿಗೆ ನೀರು ಪಾರ್ದರು ರಡ್ಡದ ಈತ್ತಿನ ಕೂಡ ತಾಟಿಬಿಟ್ಟಾರ ಪುರುಷೋತ್ತಿ ಪೂರ ಆಜರಕೋಲ್ ನಿಶಾನಿಗೆ ನೀರು ಪಾಡ್ನ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಏರ್ಲಿನ ಪಲೈಮೊಳ್ಳಿ ಮೊಟ್ಟುದರು ಬೈಂದೂರು ಮಹೇಶ್ ಪೂಜಾರ್ 12:99 ಇತ್ತ ಬತ್ತನ. ಚೆನ್ನೈ ಕ್ರಿಕೆಟ್. ಅಡವಂತಲಿ ಗಡ್ಡ ಬದ್ದಕ್ಲು ಮತ್ತು ಬಿರಿಕ್ ಅನಂತಾಡಿ ವೈಶಾಖ್ ವೈಭವ್ ಮಡಿವಾಳ್ರೆಗ್ಲ ಕಾರಿಂಜ ಕೊಂಬೇಲ್ ಗೊತ್ತು ಪ್ರಶಾಂತ್ ಪೂಜಾರ್ಲ ಬರೋಡು. ನಾವಿರ್ದು ಎಲ್ಲೆಲ್ಲ ಸಾಲ್ ಬಾರಿ ತಡ ಉಂಡು ಇಜ್ಜ ಓ ಕಣಪಲೆ ದಕ್ಕಲ ಡಬಲೆ ದಕ್ಕಲು ಅವು ಒಂದೇ. ಐದು ಕಣಕ್ಕೆ ಲೆಪ್ಪರ್ಲ ಗೊತ್ತಿಜತ್ತೆ ಈಗ. ನನ್ನ ಲೆಪ್ಪಲಿ ಓ ದಾನ್ ಲೆಪ್ಪಲ್ಲೆ. ಮತ್ತೆ ಬೇರೆ ಅನಂತಾಡಿ ವೈಶಾಖ್ ವೈಭವ್ ಮಡಿವಾಳ ಕಾರಂಜ ಕೊಂಬೆಲ್ಲು ಗುತ್ತು ದಾಖಲೆ ಬರಡು. 13 ಜನ ಸಾಲకు ಸರಪಾಡಿ ಮೀಯಾರು ಉಡುಪಿ ಕೊರಂಗರ ಬಾರ ದಾಖಲೆ ಬರಡು. 14ನೇ ಸಾಲకు ಪುತ್ತೂರು ನೆಲ್ಲಿಕಟ್ಟೆ ನಿಡ್ವಾಲ ಪುದುವಡಿ ದಾಖಲೆ ಬರಡು. 15ನೇ ಸಾಲಿಗೆ ಸ್ಟ್ಯಾನಿ ಪಿಂಟೋರ್ ಅವರು ಫಿಲೋಮಿನಾ ಕಾಲೇಜಿನ ಕ್ಯಾಂಪಸ್ ಡೈರೆಕ್ಟರ್ ಅವರು ಸ್ಟ್ಯಾನಿ ಪಿಂಟೋರ್ ಆಗಮಿಸಿದ್ದಾರೆ. ಅವರನ್ನ ಅತ್ಯಂತ ಗೌರವಪೂರ್ವಕವಾಗಿ ಪುತ್ತೂರಿನ ಕೋಟಿ ಚೆನ್ನೈ ಜೋಡುಕರೆ ಕಂಬಳ ಕೂಟಕ್ಕೆ ಆದರಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇವೆ. ಶ್ರೀಯುತ ಸುಧಾಕರ ಪೂಜಾರಿ ಬಡೆಕೋಡಿ ಕೇಪು, ಪ್ರಗತಿಪರ ಜೇನು ಕೃಷಿಕರು, ಒಂಜಿ ರಾಜ್ಯ ಪ್ರಶಸ್ತಿ ಸಿಯರ್ನೇಟ್ ಜೇನುಡು ಪಡೆಯೋಡು ನಾಡ ಒಂಜಿ ಏತ್ ಕಷ್ಟ ಬತ್ತುಪ್ಪೇರ ಪನ್ಪುಣೆ ನಮ್ಮ ನಿಂತೊಣ್ಗ. ಪ್ರಗತಿಪರ ಜೇನು ಕೃಷಿಕರ ಒಂದು ಒಂಜಿ ರಾಜ್ಯ ಪ್ರಶಸ್ತಿದ ಪುರಸ್ಕೃತರ ಒಂದು ಶ್ರೀಯುತ ಸುಧಾಕರ ಪೂಜಾರಿನಿ ನಮ್ಮೊಟ್ಟಿಗೆ ಉಪಸ್ಥಿತರುಳ್ಳ ಮುಖ್ಯ ಭಿನ್ನರಾದೆ ಅತ್ಯಂತ ಪ್ರೀತಿಪೂರ್ವಕವಾದ ಅರೇನು ಸ್ವಾಗತ ಮಲ್ತೊಂದುಲ್ಲ. ವಿಟ್ಲ ಕಲಾಯಿ ಗೊತ್ತದಕ್ಲು ಕೋಟಿ ಚೆನ್ನೈ ಕರೆಟ್ ತೆಕ್ಕಾರು ಆನಲಿಕೆ ದಕ್ಕಲು. ಕೋಟಿ ಕರೆತ ಕೋಟಿ ಕರೆತ ಕೋಟಿ ಕರೆತ 1284 ವಿಟ್ಲ ಕಲಾಯಿ ಗೊತ್ತು ಗೋಪಾಲಕೃಷ್ಣ ಶೆಟ್ಟನರ್ಲು. ನಳಿನ್ ಕುಮಾರ್ ಕಟೀಲ್ ಅಭಿಮಾನಿ ಬಳಗದ ಒಂಜೇ ನಂಬರ್ದ ಕಣಪ್ಪಲ ಎದಿರ್ಲು ಚೆನ್ನೈ ಕರೆಕ್ಟ್ ರಡ್ನೇ ನಂಬರ್ದನ ರಡ್ನೇ ನಂಬರ್ ದಿರ್ಲು ಚೆನ್ನೈ ಕರೆಕ್ಟ್. ಅನಂತ ಕೊಂಬೆಲ್ ದಕ್ಕಲನ ಬರಡು ಅವು ಪಾತಿಲ ಅಂಕರ್ಜಾಲ್ ಅಂಕರ್ಜಾಲ್ ದಕ್ಕಲು ಕೋಟಿ ಕರೆಕ್ಟ್ ಕಣಪ್ಪಲ ತಡ ಬರ ಜಡೆಗೆ ಸರಿ ಅಂತ ಬಿಡು. ಅಂಕರ್ಜಾಲ್ ಶ್ರೀನಿವಾಸ್ ಬಿರ್ಮಾನ್ ಶೆಟ್ಟನ ಕಣಪಲ ದೇರ್ಲು ಕೋಟಿ ಕರೆಕ್ಟ್. ಅಣ್ಣ ನಿಖಲ್ ಬಾಲೆ ಅನಂತಾರ ದಾಖಲ ಕಾರಿಂಜ ಕೊಂಬೇಲ್ ಗೊತ್ತೋಲ್ಲಾರ ಕಾರಿಂಜ ಕೊಂಬೇಲ್ ಗೊತ್ತೋಲ್ಲಾರ ಅನಂತಾರ ದಾಖಲಾರ ಹಾ ಉಲ್ಲಾರ ಬಲ್ಲಿ. ತುಳು ಸಿನಿಮಾದ ಪಿಲಿ ಸಿನಿಮಾ ಬಂದ್ಬಿಡ ಸಿನಿಮಾನ ಮಲ್ತನ ನಮ್ಮ ಊರುದ ಯುವಕಿ ಶ್ರೀಯುತ ಭರತ್ ಭಂಡಾರ್ಲು ನಮ್ಮ ಪುತ್ತೂರ್ದ ಕೂಟೋಡು ಉಪಸ್ಥಿತಿಯರುಳ್ಳೇರೆ. ಶ್ರೀಯುತ ಭರತ್ ಭಂಡಾರ್ಲೇನೆ ಮಾತೆರ ಪರವಾದ ಈ ಕೂಟೋಡು ಸ್ವಾಗತ ಮಲ್ತೊಂದುಲ್ಲ. ಒಂಜಿ ಪಿಲಿನ್ ಪನ್ಪುನ ಹೊಸ ಕಲ್ಪನೆದ ಚಿತ್ರಣ ಮಲ್ತೊಂದು ತಾನು ನಾಯಕ ನಟೆ ಆದ ಮಲ್ತಿನ ಸಿನಿಮಾ ಅವು ಪಿಲಿ ಸಿನಿಮಾ. ಭರತ್ ಭಂಡಾರ್ಲೇನ ಅತ್ಯಂತ ಪ್ರೀತಿಪೂರ್ವಕವಾದ ಪುತ್ತೂರ್ದ ಕೂಟಗೂ ಸ್ವಾಗತ ಮಲ್ತೊಂದುಲ್ಲ. ಸರಿ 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 ಅಡಿಗೆ ನಾಯದಲ್ಲಿ ಸಾಲದ ಬೇರೆ ನಿಖಿಲ ಅಡೆ ಉಂತಲೆ ಹಂಕರ್ಜಾಲ್ ಶ್ರೀನಿವಾಸ್ ಬಿರ್ಮಾನ್ ಶೆಟ್ನ ಕಣಪಳ ಇದೇರ್ಲು. ಹಂಕರ್ಜಾಲ್ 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 ಶ್ರೀನಿವಾಸ ಬಿರ್ಮಣ ಶೆಟ್ಟನ ಕನಪಲ ಇದೇರ್ಲು. ಏರಿ ಏರಿ ಅವು ಬೈ ಏರೋ ನಾನೇ ನಳಿನ್ ಕುಮಾರ್ ಕಟೀಲ್ ಅಭಿಮಾನಿ ಬಳಗದ ಎರಡನೇ ನಂಬರ್ದ ಕಣಪಳ ಇದೇರ್ಲು. ನಳಿನ್ ಕುಮಾರ್ ಕಟೀಲ್ ಅಭಿಮಾನಿ ಬಳಗದ ಕಲ್ನ ರಡನ ನಂಬರ್ದ ಕನಪಲ ಇದೆರ್ಲು ಏರ್ಲ ಮಂತಿ ಜನ ಭಾರಿ ಹುಷಾರಲ್ಲ ನಿಖಿಲ್. ವಂಚನೆ ಮಾತಿಲ್ಲ. ಏ ದೊಡ್ಡ ಮಣಿಪದ ಗುರು ನಮಗ ಐದೇ ಪುಣ್ಯ. ಹಾ ಪ್ರಾಣಿ ಜಾತಿಲಿ ಅಂತ ಜರ ಇದು ನಮ್ಮ ಇಲ್ಲಲ್ಲಿ ಸಂಕ ಬತ್ತ ಒಂಜಿ ಅವೆಂಚ ಅತ್ತ ಅನಂತಾಡಿ ವೈಶಾಖ ವೈಭವ ಮಡಿವಾಳರನೆಲ್ಲ ಕೋಟಿ ಕರೆಕ್ಟ್. ಕಾರಿಂಜ ಕೊಂಬೆಲ್ ಗೊತ್ತು ಪ್ರಶಾಂತ್ ಪೂಜಾರನೆಲ್ಲ ಚೆನ್ನೈ ಕರೆಕ್ಟ್. ಮತ್ತು ಬೇರೆ ಸರಪಾಡಿ ಮಿಯಾರ್ ಸುರೇಶ್ ಶೆಟ್ಟರ್ನೆಲೆಗಳ ಉಡುಪಿ ಕೊರಂಗರಪಾಡಿ ಭುವಿ ಸತೀಶ್ ಕುಮಾರನ ಏರ್ಲೆಗಳ ಪುತ್ತೂರು ನೆಲ್ಲಿಕಟ್ಟೆ ಸಂದೀಪ್ ಪೇರ್ನ ಒಂದನೇ ನಂಬರ್ದೆಲೆಗಳ ನಿಡ್ವಾಲ್ ಪುದುವೆಟ್ಟು ಚೇತನ್ ಸಮೀತರ್ನ ಇರಲೆಗಳ ಗಿರಿಜಾ ರೋಡ್ ಲೈನ್ಸ್ ಕೋಟಗಾಡಿ ಕೂಸಪೂಜನ ಇರಲೆಗಳ ಬೆಟ್ಟಂಪಾಡಿ ಚೇತನ್ ಗಣೇಶ್ ರೈಕುಲ್ ಇರಲೆಗಳ ಪುತ್ತೂರು ಕೊರಿಯ ಮುಂಜೆ ಪಾರು ಕೊರೆಗಳ ಕುರೂರಗೋಳಿ ಪುಣಿಕಿದಾಡಿ ದಿನೇಶ್ ಪೂಜಾರಿಗಳ ಉಡುಪಿ ಕೊರಂಗರಪಾಡಿ ಪಡುಮನೆ ವೀರ ಕರ್ಣ ಪ್ರಭಾಕರ್ ಶೆಟ್ನ ಒಂದನೇ ನಂಬರ್ದೆಲೆಗಳ ಸಾಲತ್ತೂರು ಪಾಣಾಚಕೋಡಿ ಜವನೇರನ ಕೂಟದಕ್ಲೆಗಳ ಬರ್ಪಾರೆ ಬಲಿ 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 ಇಂತ 19ನೇ ಸಾಲ 16ನೇ ಸಾಲಕ್ಕೆ ಸರಪಾಡ ದಾಖಲ ಉಡುಪಿ ಕೊರಂಗಪಾಡ ದಾಖಲ ಬಲಿ. ಹಾಂ ಅನಂತಾಡ ದಾಖಲೆ ಕೋಟಿ ಕರಡಿ ಚೆನ್ನೈ ಕರಡಿ ಕಾರಿಂಜ ಕೊಂಬೇಲ್ ಗುತ್ತು ದಾಖಲೆ. ದೂರ ದುಂಬು ದುಂಬು ಅಡಿಗೆ ಉಂಟಲ್ಲಿ. ಸರಪಾಡಿ ಮೇಯರ್ ದಕ್ಕಲಾರ ಉಡುಪಿ ಕುರಂಗ್ರಪಾಡಿ ದಕ್ಕಲಾರು. ಐಸಿ ದಾದ ನಿಕ್ಲು ಮಧ್ಯೋಡು ಉಳ್ಳಾರು ರೀ ರೊಟ್ಟ ಪಂದ ಉಂತೇಲಾಲಿ ಅಡೆ ಉಂತಲಿ. ನಮ್ಮ 31ನೇ ವರ್ಷದ ಈ ಕಂಬಳಕೂಟಕ್ಕೆ ಪ್ರವಣ್ ಕುಮಾರ್ ಆರ್ ಶಿಕ್ಷಣ ಇಲಾಖೆ ಬೆಂಗಳೂರು ಅವರು ಆಗಮಿಸಿದ್ದಾರೆ. ಅವರಿಗೆ ಆತ್ಮೀಯವಂತ ಸ್ವಾಗತವನ್ನು ಬಯಸ್ತಾ ಇದ್ದೇವೆ. ಬಿ ಕೆ ಶಿವಕುಮಾರ್ ಅಧ್ಯಕ್ಷರು, ದಾವಣಗೆರೆ ತಾಲೂಕು ಅಡಿಕೆ ಮಾರಾಟ ಸಂಘ ಅದರ ಅಧ್ಯಕ್ಷರು ಕೂಡ ಆಗಮಿಸಿದ್ದಾರೆ. ಅವರಿಗೂ ಆತ್ಮೀಯವಂತ ಸ್ವಾಗತವನ್ನು ಬಯಸ್ತಾ ಇದ್ದೇವೆ. ಎಚ್ ಜಿ ಮಲ್ಲಿಕಾರ್ಜುನ ನಿರ್ದೇಶಕರು, ದಾವಣಗೆರೆ ತಾಲೂಕು ಅಡಿಕೆ ಮಾರಾಟ ಸಂಘ ಅವರು ನಮ್ಮೊಂದಿಗಿದ್ದಾರೆ. ಅವರಿಗೂ ಆತ್ಮೀಯವಂತ ಸ್ವಾಗತವನ್ನು ಬಯಸ್ತಾ ಇದ್ದೇವೆ. ಎಚ್ ಕೆ ದೇವರಾಜ್ ಶ್ರೇಷ್ಠ ಕೃಷಿ ಪ್ರಶಸ್ತಿ ವಿಜೇತರು ಅವರು ನಮ್ಮೊಂದಿಗಿದ್ದಾರೆ, ದಾವಣಗೆರೆಯವರು. ಅವರಿಗೂ ವಿಶೇಷವಾದಂತಹ ಸ್ವಾಗತವನ್ನು ಬಯಸ್ತಾ ಇದ್ದೇವೆ. ಹಾಗೆ ನಾಗರಾಜ್ ವ್ಯವಸ್ಥಾಪಕರು, ಡಿಸಿಸಿ ಬ್ಯಾಂಕು ದಾವಣಗೆರೆ ಅವರು ಇಲ್ಲಿ ನಮ್ಮ ಕಂಬಳದ ಕೂಟದ ವಿಶೇಷವನ್ನು ನೋಡಲಿಕ್ಕೆ ಅವರು ಆಗಮಿಸಿದ್ದಾರೆ. ಅವರಿಗೆ ವಿಶೇಷವಾಗಿ ಅವರಿಗೆ ನಮ್ಮ ಕಂಬಳ ಕೂಟದ ಪರವಾಗಿ ಅನಂತ ಅನಂತ ವಂದನೆಗಳನ್ನು ಸಲ್ಲಿಸ್ತಾ ಇದ್ದೇವೆ. ಹಲೋ ಅನಂತಾಡಿದಕ್ಲು ಕೋಟಿ ಕೋಟಿ ಕರೆಕ್ಟ್, ಕಾರಿಂಜ ಕೊಂಬೇಲು ಗುತ್ತದಕ್ಲು ಚೆನ್ನೈ ಕರೆಕ್ಟ್. ಎರು ಉಂತ ಬರತ್ತೆ ನಿಕಲ್ ತಾನೆ ಉಂತಾರ ನಿಕ್ಲೆಗ್. ಅಣ್ಣ ವಾಲಂಟಿಯರ್ಸ್ ಉಲ್ಲಾರ ಒಂಜಿ ರಡ್ಡ್ ಜನ ವಾಲಂಟಿಯರ್ಸ್ ಬಲೆ. ಮೂಜಿ ಮೂಜಿ ಜನ ಉಲ್ಲಾರ ಮಾರಾಯ. ನಿಕಲ್ ಅಂಚೆ ಪೋಣ ಅಂಚೆನೆ ಅಂಚೆನೆ ನಾವು ನಿಕಲ್ನ ಮತ್ತೆ ಯಾವ್ದು ಹಾಕ್ಲೆ ಇರು? ಹಾಂ ನಿಖಲ್ ತುಂಬೋದು. ನನ್ನ ಅಲ್ಪ ಬೇಲಿದ ಉಲಾಯಿಡು ಸುಮಾರು ಜನ ಬರ್ತಾರ ಪೊರ್ತ ಕುಪ್ಪಿಲ್ಲಕ ಕೆಲವು ಜನ ಉಂಟು. ಎರ್ಲೆನ ಕುಮುಲ್ ತನ್ನ ಪನ್ನೊಂದು ಅವಳು ಆ ಶಾಲೆ ಕತ್ತಲೆಗ್ಲ ಬಂದು ಜೋಕುಲು ಶಾಲೆ ಬತ್ತು ಅಂದ ಪಲ್ಲಿ ಬಾರಿ ಜನ ಜೋಕುಲು ಅಂಡ ಜೋಕುಲು ಪನಕ ಮಲ್ಲಕಲ್ ಅಂಚಿನ್ನ.